ಈ ನೆಲದ ಸ್ವದೇಶಿ ಚಿಂತನೆ ಏನಿದೆಯೋ, ರಾಷ್ಟ್ರೀಯತೆ ಆಲೋಚನೆಗಳೇನಿದೆಯೋ ಅದಕ್ಕೆ ವೇಗ ಕೊಡಬೇಕು ಅನ್ನುವಂಥ ಕಾರಣಕ್ಕಾಗಿ ಸೈನಿಕನಾಗಿದ್ದುಕೊಂಡು ನಿವೃತ್ತಿಯ ನಂತರ ಸಾಮಾಜಿಕ ಧಾರ್ಮಿಕ ಜೀವನಕ್ಕೆ ತನ್ನನ್ನು ತೆರೆದುಕೊಂಡಿರುವಂಥ ಆದರಣೀಯ ಯುವ ಬಂಧು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮತ್ತು ಅವರ ತಂಡ ಮಂಗಳೂರಿನ ಹೃದಯ ಭಾಗದಲ್ಲಿ ಕಂಬಳ ಆಯೋಜನೆಯ ಕನಸು ಕಂಡು ಕನಸಿಗೆ ಪರಿಕಲ್ಪನೆಯ ರೂಪ ಸಿಕ್ಕಿ ಅದರ ಆರಂಭವಾಗಿ ಇಂದಿಗೆ 9 ವರ್ಷ ತುಂಬುತ್ತಾ ಇದೆ ಬಂಧುಗಳೇ. 9ನೇ ವರ್ಷದ ಮಂಗಳೂರು ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆಯ ಉದ್ದೀಪನದ ಕಾರ್ಯಕ್ರಮಕ್ಕೆ ನಾವೆಲ್ಲ ಸಾಕ್ಷಿ ಆಗ್ತಾ ಇದ್ದೇವೆ. ಕೆರೆಯ ಮಧ್ಯದಲ್ಲಿ ಮಂಜೊಟ್ಟಿಯ ಪಾರ್ಶ್ವದಲ್ಲಿ ದೀಪವನ್ನು ಪ್ರಜ್ವಾಲನೆ ಮಾಡುವ ಮುಖೇನವಾಗಿ ಮಂಗಳೂರು ಕಂಬಳಕ್ಕೆ ಅಧಿಕೃತವಾದ ವಿದ್ಯುಕ್ತವಾದಂಥ ಚಾಲನೆಯನ್ನು ನೀಡ್ತಾ ಇದ್ದಾರೆ ಹಿರಿಯರಾಗಿರುವಂಥ ಆದರಣೀಯ ಚಿತ್ತರಂಜನ್ ಜಿ ಅವರು, ನಮ್ಮ ಜೊತೆಗೆ ಹಿರಿಯರಾಗಿರುವಂಥ ಸುನೀಲ್ ಆಚಾರ್ಯ ಅವರು. ಇವ್ರನ್ನೆಲ್ಲ ಹಿರಿಯರ ಸಮ್ಮುಖದಲ್ಲಿ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರು, ಮಂಗಳೂರು ಕಂಬಳದ ಅಧ್ಯಕ್ಷರು, ಈ ಪರಿಕಲ್ಪನೆಯ ರೂವಾರಿಗಳು ಆಗಿರುವಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರ ಉಪಸ್ಥಿತಿಯಲ್ಲಿ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ಭಾಗವಹಿಸುವಿಕೆಯೊಂದಿಗೆ ಕಂಬಳ ಕೋಣೆಗಳ ಮಾಲೀಕರು, ತೀರ್ಪುಗಾರರು, ನಗರದ ಎಲ್ಲ ಸಹೃದಯ ಯುವ ಬಂಧುಗಳ ಸಾಮೀಪ್ಯದಲ್ಲಿ ಮಂಗಳೂರು ಕಂಬಳದ ಉದ್ದೀಪನ ಆಗ್ತಾ ಇದೆ. ದೀಪ ಪ್ರಜ್ವಾಲನೆಯ ಮೂಲಕವಾಗಿ ದೂರದಲ್ಲಿರುವಂಥ ಎಲ್ಲ ಬಂಧುಗಳು ಈ ಉದ್ದೀಪನ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಆಗಬೇಕಾಗಿ ತಮ್ಮಲ್ಲಿ ಅತ್ಯಂತ ಪ್ರೀತಿಯಿಂದ ವಿನಮ್ರವಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಹಿರಿಯರಾಗಿರುವಂತ ಆದರಣೀಯ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್ ಅವರ ಉಪಸ್ಥಿತಿ ಇದೆ. ಬಿ ಆರ್ ಶೆಟ್ಟಿ ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಪ್ರಾಯಶಃ ಕಂಬಳದ ಆರಂಭೋತ್ಸವದ ಹೊತ್ತಿನಲ್ಲಿ ವಿಶೇಷವಾಗಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ದೀಪ ಪ್ರಜ್ವಾಲನೆಯ ಮೂಲಕವಾಗಿ 9ನೇ ವರ್ಷದ ಮಂಗಳೂರು ಕಂಬಳಕ್ಕೆ ವಿದ್ಯುಕ್ತವಾದಂತ ಚಾಲನೆ ಸಿಗ್ತಾ ಇದೆ. ತಾಯಿಯ ಆರಾಧನೆಯ ಕ್ಷೇತ್ರ ಕಟೀಲಿನ ಅಸ್ರಣ್ಣರ ಆಗಮನ ಆಗ್ತಾ ಇದೆ. ಅವರ ಉಪಸ್ಥಿತಿ ನಮಗೆ ಧನ್ಯತೆಯನ್ನು ನೀಡ್ತಾ ಇದೆ ಅಂತ ಭಾವಿಸಿಕೊಳ್ತಾ ಇದ್ದೀವಿ. ಕೀರ್ತನ್, ಕಂಬಳವನ್ನು ನಿಷೇಧಿಸುವ ಮೂಲಕ ಇಲ್ಲಿಯ ಮಣ್ಣಿನ ಮೂಲ ಸತ್ವಕ್ಕೆ ಕೊಡಲಿ ಹೆಟ್ಟು ಕೊಟ್ಟು ನಮ್ಮ ಸಂಸ್ಕೃತಿಗೆ ಧಕ್ಕೆ ತರುವ ಪ್ರಯತ್ನ ನಡೆದಾಗ ಅದರ ವಿರುದ್ಧ ನಡೆದ ಪ್ರಬಲ ಹೋರಾಟ, ಆ ಪ್ರಬಲ ಹೋರಾಟದಿಂದ ಹುಟ್ಟಿಕೊಂಡ ಕಿಚ್ಚಿನ ಧ್ವನಿ ಅನಾವರಣವೇ ಮಂಗಳೂರು ಕಂಬಳ. ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದ ಆರಂಭೋತ್ಸವ ದೀಪ ಪ್ರಜ್ವಾಲನೆಯ ಮೂಲಕವಾಗಿ ನಡೆದಿದೆ. ಹಿರಿಯರು, ಬೇರೆ ಬೇರೆ ಸಾಮಾಜಿಕ, ಧಾರ್ಮಿಕ, ರಾಜಕಾರಣ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡಿರುವಂಥ ಎಲ್ಲ ಬಂಧುಗಳ ಉಪಸ್ಥಿತಿಯೊಂದಿಗೆ ಜಿಲ್ಲೆಯ ಮಂಗಳೂರು ಹೃದಯದ ಎಲ್ಲ ಯುವ ಬಂಧುಗಳ ಭಾಗವಹಿಸುವಿಕೆಯೊಂದಿಗೆ ಮಂಗಳೂರು ಕಂಬಳದ 9ನೇ ವರ್ಷದ ಆರಂಭೋತ್ಸವ ಆಗಿದೆ. ಬಂಧುಗಳೇ, ನೀವೆಲ್ಲ ಈ ಕಂಬಳೋತ್ಸವಕ್ಕೆ ಸಾಕ್ಷೀಭೂತರಾಗಿದ್ದೀರಿ ಅಂತ ಭಾವಿಸಿಕೊಳ್ತಾ, ಬಂಧುಗಳೇ, ಮಂಗಳೂರು ಕಂಬಳಕ್ಕೆ 9ನೇ ವರ್ಷ. ಇನ್ನೊಂದೆಡೆ ನಮಗೆಲ್ಲ ನಮ್ಮ ಭಾವಪ್ರಪಂಚಕ್ಕೆ ಶಕ್ತಿ ಕೊಡುವ ಸುಮಾರು 150 ವರ್ಷಗಳ ಹಿಂದೆ ಈ ದೇಶದ ಜನಸಾಮಾನ್ಯನಿಂದ ಹಿಡಿದು ಕಿಡಿ ಹೊತ್ತಿಸುವ ಕ್ರಾಂತಿಕಾರಿಯವರೆಗೆ ತಾಯಿ ಭಾರತಿಗಾಗಿ ಪ್ರಾಣಾರ್ಪಣೆ ಮಾಡುವ ಮುಖೇನವಾಗಿ ಹವಿಸ್ಸುಗಳ ರೂಪದಲ್ಲಿ ತನ್ನನ್ನು ಅರ್ಪಿಸಿಕೊಂಡ ಕೋಟ್ಯಾಂತರ ಭಾರತೀಯರಿಗೆ ಚೈತನ್ಯ ನೀಡಿದ ರಣಗೀತೆ, ಅಮರಗೀತೆ ಯೋಗಿ ಬಕಿಂ ಚಂದ್ರ ಚಟರ್ಜಿ ಅವರಿಂದ ಸೃಜಿಸಲ್ಪಟ್ಟ ಒಂದೇ ಮಾತು ನಮಗೆ 150ರ ಸಂಭ್ರಮ. ಬಂಧುಗಳೇ, 1875ರಲ್ಲಿ ಬಂಗಾಳದ ದೈನಿಕ ಬಂಗದರ್ಶನದಲ್ಲಿ ಬಕಿಂ ಚಂದ್ರರ ಒಂದೇ ಮಾತರಂ ಗೀತೆ ಮೊತ್ತ ಮೊದಲ ಬಾರಿಗೆ ಪ್ರಕಟಗೊಂಡ್ರೆ, ಅದೇ ಬಕಿಂ ಚಂದ್ರ ಅವರ 1882ರಲ್ಲಿ ಪ್ರಕಟಗೊಂಡ ಆನಂದಮಠ್ ಕಾದಂಬರಿಯಲ್ಲಿ ಒಂದೇ ಮಾತರಂ ಗೀತೆ ಮೊತ್ತ ಮೊದಲ ಬಾರಿಗೆ ಸಾಹಿತ್ಯ ಪ್ರಪಂಚಕ್ಕೆ ಇಳಿದರೆ, 1892ರಲ್ಲಿ ಈ ದೇಶದ ಸ್ವಾತಂತ್ರ್ಯಕ್ಕೆ ದಿಕ್ಕು ದೆಸೆಯನ್ನು ಕೊಡಬಲ್ಲ ರಾಷ್ಟ್ರೀಯ ಕಾಂಗ್ರೆಸ್ ಅಧಿವೇಶನದಲ್ಲಿ ಮೊತ್ತ ಮೊದಲ ಬಾರಿಗೆ ಒಂದೇ ಮಾತರಂ ಗೀತೆ ಘಂಟಾಘೋಷವಾಗಿ ಹಾಡಲ್ಪಟ್ರೆ ನಮಗೆಲ್ಲ ನೆನಪಿರುವಂತೆ 1905 ಬ್ರಿಟಿಷ್ ಸರ್ಕಾರ ಅವತ್ತು ಈ ದೇಶವನ್ನು ವಿಭಜಿಸಬೇಕು, ಈ ದೇಶವನ್ನು ಜಾತಿಯ ನೆಲೆಯಲ್ಲಿ, ಧರ್ಮದ ನೆಲೆಯಲ್ಲಿ, ಸಮುದಾಯದ ನೆಲೆಯಲ್ಲಿ ವಿಭಜಿಸಬೇಕು, ಬಂಗಾಳ ವಿಭಜನೆಯ ಕಲ್ಪನೆಯನ್ನು ಮುಂದಿಟ್ಟು ಇಡೀ ಬಂಗಾಳವನ್ನು ವಿಭಜಿಸಲು ಹೊರಟಾಗ ಈ ದೇಶದಲ್ಲಿ ಮೂಡಿ ಬಂದ ಸ್ವದೇಶಿ ಮಂತ್ರ ಅದು ಮತ್ತೆ ಯಾವುದು ಅಲ್ಲ, ವಂದೇ ಮಾತರಂ. ಬಂಧುಗಳೇ, 1875 ನವೆಂಬರ್ 7ರಂದು ಮೊತ್ತ ಮೊದಲ ಬಾರಿಗೆ ವಂದೇ ಮಾತರಂ ಬಂಗಾಳದ ಪತ್ರಿಕೆ ಬಂಗದರ್ಶನದಲ್ಲಿ ಕಾಣಿಸಿಕೊಂಡ ಆ ಸಂದರ್ಭಕ್ಕೆ 150ರ ವರ್ಷ, 150ರ ಸಂಭ್ರಮ. ವಂದೇ ಮಾತರಂಗೆ 150ರ ಸಂಭ್ರಮದ ಹೊತ್ತಿನಲ್ಲಿ ಈ ದೇಶದ ವರ್ತಮಾನದ ಚಿಂತನೆಗಳಿಗೆ ಧ್ವನಿ ಕೊಡಬಲ್ಲ ರಾಷ್ಟ್ರದ ಸಮಗ್ರತೆ, ಸಾರ್ವಭೌಮತೆ, ದೇಶದ ಏಕತೆಗೆ ಮಾರ್ಧನಿಯಾಗಿ ವೈಭವವನ್ನು ನೀಡಬಲ್ಲ ವಂದೇ ಮಾತರಂ ಗೀತೆ ಅದು ಬರೀ ಗೀತೆಯಲ್ಲ, ಅದು ತ್ಯಾಗ, ಅದು ಶೌರ್ಯ, ಈ ದೇಶದ ಅನನ್ಯತೆಯ ಸಂಕೇತ ಅನ್ನುವುದನ್ನು ದೇಶದ ಉದ್ದಗಲಕ್ಕೂ ವ್ಯಾಪಿಸಬೇಕು ಅನ್ನುವಂಥ ಈ ದೇಶದ ಪ್ರಧಾನಮಂತ್ರಿ, ಈ ದೇಶದ ಕೇಂದ್ರ ಸರ್ಕಾರದ ಕಲ್ಪನೆ, ಆ ಕಲ್ಪನೆಯ ಒಂದು ಭಾಗವೇ ಗೋಲ್ಡ್ ಪಿಂಚ್ ಸಿಟಿ ಬಂಗ್ರಕುಳೂರಿನ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಆರಂಭೋತ್ಸವದ ಸನ್ನಿವೇಶದಲ್ಲಿ ಬಂಧುಗಳೇ, ಈ ದೇಶದ ಲೋಕಸಭಾ ಸಂಸದರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಸಂಸದರು, ಮಂಗಳೂರು ಕಂಬಳದ ಸಂಘಟಕರು, ಕಲ್ಪನೆಯ ಉರಾರಿಗಳು ಆಗಿರುವಂತ ಬ್ರಿಜೇಶ್ ಚೌಟ ಅವರು ಈ ಕಂಬಳೋತ್ಸವದಲ್ಲಿ ದೇಶದ ರಣಗೀತೆ 1950 ಜನವರಿ 24ರಂದು ಈ ದೇಶದ ಮೊತ್ತ ಮೊದಲ ರಾಷ್ಟ್ರಾಧ್ಯಕ್ಷರಾಗಿರುವಂತ ಬಾಬು ರಾಜೇಂದ್ರ ಪ್ರಸಾದ್ ಅವರ ದಿಗ್ದರ್ಶನದಲ್ಲಿ ಈ ದೇಶದ ರಾಷ್ಟ್ರಗೀತೆಯ ಸ್ಥಾನವನ್ನು ಪಡೆದಂತ ವಂದೇ ಮಾತರಂ ವರ್ತಮಾನದ ತಲ್ಲಣಗಳಿಗೆ ಉತ್ತರ ಕೊಡಬೇಕು. ಈ ದೇಶದ ಸಾರ್ವಭೌಮತೆಯನ್ನು ಪ್ರಪಂಚದ ಉದ್ದಗಲಕ್ಕೂ ವ್ಯಾಪಿಸಬಲ್ಲ ರಣಗೀತೆ ಅಮರ ಮಂತ್ರ ವಂದೇ ಮಾತರಂ ದೇಶದ ಉದ್ದಗಲಕ್ಕೂ ಝೇಂಕರಿಸಬೇಕು. ಆ ಝೇಂಕಾರದ ಒಂದು ಭಾಗವೇ ಮಂಗಳೂರು ಕಂಬಳೋತ್ಸವದ ಮಂಗಳೂರು ಮಹಾನಗರದ ಹೃದಯ ಭಾಗದಲ್ಲಿರುವಂಥ ಗೋಲ್ಡ್ ಪಿನ್ ಸಿಟಿಯ ಕಂಬಳೋತ್ಸವದ ಆರಂಭೋತ್ಸವದ ವೇದಿಕೆಯಲ್ಲಿ ವಂದೇ ಮಾತರಂ ಗಾನ ನಡೀತಾ ಇದೆ. ರಮೇಶ್ ಎಆರ್, ಡಾಕ್ಟರ್ ರಮಾಕುಮಾರ್ ಇವರ ಸುಪುತ್ರಿಯಾಗಿರುವಂಥ ರಮೇಶ್ ಅವರ ಮಾರ್ಗದರ್ಶನದಲ್ಲಿ, ಸಂಯೋಜನೆಯಲ್ಲಿ ನಾಡಿನ ನಗರದ ಸರಿಸುಮಾರು 16 ಕಾಲೇಜುಗಳ ವಿದ್ಯಾರ್ಥಿನಿಯರ ಭಾಗವಹಿಸುವಿಕೆಯೊಂದಿಗೆ ಸಮವಸ್ತ್ರವನ್ನು ಧರಿಸಿಕೊಂಡಿರುವಂಥ 150 ಸಹೋದರಿಯರ ಉಪಸ್ಥಿತಿಯೊಂದಿಗೆ ದಯವಿಟ್ಟು ಸುತ್ತಮುತ್ತ ಇರುವಂಥ ಎಲ್ಲ ಯುವ ಬಂಧುಗಳು, ಸುತ್ತಮುತ್ತ ಇರುವಂಥ ಎಲ್ಲ ಯುವ ಬಂಧುಗಳು ವಂದೇ ಮಾತರಂ ಗೀತೆಯ ಮಾರ್ಥನಿಗೆ ನೀವು ಸಾಕ್ಷೀಭೂತರಾಗಬೇಕು. ದೇಶದ ಸ್ವಾತಂತ್ರ್ಯಕ್ಕೆ ಹವಿಸ್ಸುಗಳಾಗಿ, ದೇಶದ ಸ್ವಾತಂತ್ರ್ಯ ಹೋರಾಟ ಅನ್ನುವಂಥ ಯಜ್ಞಕ್ಕೆ ತಮ್ಮನ್ನು ಅರ್ಪಿಸಿಕೊಳ್ಳಿಕ್ಕೆ ಈ ದೇಶದ ಜನಸಾಮಾನ್ಯನಿಂದ ಹಿಡಿದು ಲಕ್ಷಾಂತರ ಕ್ರಾಂತಿಕಾರಿಗಳಿಗೆ ದಿಗ್ದರ್ಶನ ನೀಡಿದ ರಣಗೀತೆ, ಅಮರಗೀತೆ ಬಕಿಂ ಚಂದ್ರರ ವಂದೇ ಮಾತರಂ, ತಾಯಿ ನಾನು ನಿನಗೆ ನಮಸ್ಕರಿಸ್ತೇನೆ ಅನ್ನುವ ಹಾಡಿಗೆ ನಾವೆಲ್ಲ ಸಾಕ್ಷೀಭೂತರಾಗಬೇಕು. ನಾಡಿನ, ಜಿಲ್ಲೆಯ, ನಗರದ ಸರಿಸುಮಾರು 16 ಕಾಲೇಜುಗಳ ವಿದ್ಯಾರ್ಥಿನಿಯರು ರಮೇಶ್ ಅವರ ಮಾರ್ಗದರ್ಶನದಲ್ಲಿ, ಮ್ಯೂಸಿಕ್ ಆರ್ಟಿಸ್ಟ್ಗಳ ಉಪಸ್ಥಿತಿಯಲ್ಲಿ, ಫ್ರೀಡಂ ಫೈಟರ್ಸ್ಗಳ ವೇಷಧಾರಣೆಯೊಂದಿಗೆ ಈ ವಂದೇ ಮಾತರಂ ಗೀತೆ ಝೇಂಕಾರಗೊಳ್ಳಲಿಕ್ಕಿದೆ. ಧ್ವನಿ ನೀಡುವಂಥ ಎಲ್ಲ ಸಹೋದರರಿಗೆ ವೇದಿಕೆಯಿಂದ ಮತ್ತೊಮ್ಮೆ ಆತ್ಮೀಯವಾದಂಥ ಸ್ವಾಗತವನ್ನು ಬಯಸ್ತಾ, ಈ ಕಾರ್ಯಕ್ರಮದ ವೀಕ್ಷಣೆಯ ಬಂಧುಗಳು, ಶ್ರೋತೃಗಳು ನೆನಪಿಟ್ಕೊಳ್ಬೇಕು, ಮಂಗಳೂರು ಕಂಬಳ 8 ವರ್ಷದ ಹಿಂದೆ ಕಾಣಿಸಿಕೊಂಡದ್ದು ಕೂಡ ಸ್ವದೇಶಿ ಮಂತ್ರದ ಹಿನ್ನೆಲೆಯಲ್ಲೇ. ಈ ದೇಶದಲ್ಲಿ ಸ್ವದೇಶಿತನಕ್ಕೆ ಕಿಚ್ಚನ್ನು ಹತ್ತಿದಂಥ ವಂದೇ ಮಾತರಂ ಗೀತೆ ಒಂದೆಡೆಯಾದರೆ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅವಿಭಾಜಿತ ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆ, ಮಣ್ಣಿನ ಸತ್ವ ಕಂಬಳಕ್ಕೆ ಪೆಟ್ಟು ಬಿದ್ದಾಗ ಕಂಬಳ ನನ್ನ ದುಂಬುಲ ಅನ್ನುವಂಥ ಪರಿಕಲ್ಪನೆಯೊಂದಿಗೆ ಕಂಬಳಕ್ಕೆ ಉತ್ಸಾಹದ ಮೆರುಗು ನೀಡಿ, ಕಂಬಳ ಅನ್ನುವಂಥದ್ದು ಈ ನೆಲದ ಅನನ್ಯತೆ, ನಮ್ಮ ಸಂಸ್ಕೃತಿಯ ಅನಾವರಣ ಮಾಡಲೇಬೇಕು ಅನ್ನುವಂಥ ಕಲ್ಪನೆಯ ಕೂಸು ಮಂಗಳೂರು ಕಂಬಳಕ್ಕೆ 9 ವರ್ಷ ರಾಷ್ಟ್ರದ ಅಮರ ಗೀತೆ, ರಣಗೀತೆ ವಂದೇ ಮಾತರಮಿಗೆ 150ರ ಸಂಭ್ರಮ. ಆ ಸಂಭ್ರಮದ ಹೊತ್ತಲ್ಲಿ ಮಂಗಳೂರು ಕಂಬಳೋತ್ಸವದ ಆರಂಭೋತ್ಸವದ ಸಂದರ್ಭದಲ್ಲಿ ಮಂಗಳೂರು ನಗರದ 16ಕ್ಕೂ ಮಿಕ್ಕ ಕಾಲೇಜ್ ವಿದ್ಯಾರ್ಥಿನಿಯರಿಂದ 150 ಸಂಖ್ಯೆಯ ಸಮವಸ್ತ್ರಧಾರಿಣಿ ವಿದ್ಯಾರ್ಥಿನಿ ಸಹೋದರರಿಂದ ಭಾರತದ ರಾಷ್ಟ್ರಧ್ವಜವನ್ನು ಕೈಯಲ್ಲಿ ಹಿಡಿದು ನೂರಾರು ಯುವ ಪ್ರತಿನಿಧಿಗಳ ಸಮ್ಮುಖದಲ್ಲಿ ಜಿಲ್ಲೆಯ ಸಂಸದ, ಮಂಗಳೂರು ಕಂಬಳದ ರೂವಾರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ಮಾರ್ಗದರ್ಶನದಲ್ಲಿ ಇದೀಗ ವಂದೇ ಮಾತರಂ ಗೀತೆಯ ಝೇಂಕಾರ. Malaya. ತಾಯಿ, ಕೋಟಿ ಕೋಟಿ ಮಧುರ ಕಂಠಗಳಿಂದ ನಿನ್ನನ್ನು ಸ್ತುತಿಸ್ತೀನಿ ಅಮ್ಮ. ನಿನ್ನ ರಕ್ಷಣೆಗೆ ಕೋಟಿ ಕೋಟಿ ಕೈಗಳಿಂದ ಆಯುಧಗಳನ್ನು ಹಿಡಿದು ನಿನಗೆ ರಕ್ಷಣೆಗೆ ಸದಾ ಸಿದ್ಧವಾಗಿರ್ತೀನಿ ತಾಯಿ ಭಾರತಿ. ನೀನು ಅಬಲೆಯಲ್ಲ, ನೀನು ನಮ್ಮನ್ನೆಲ್ಲ ರಕ್ಷಿಸುವಳು ಅಮ್ಮ. ನಿನ್ನ ಬಂಧುಗಳೇ, ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟకు ಆಗಮಿಸಿ ನಿಂಚಿನ ನಾಗರದ ಎಲ್ಲಿರನಗಲೇನ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೋಣ. ನಮ್ಮ ದೇಶಗೀತೆ ಐನ ವಂದೇ ಮಾತರಂ ಪಣದೆ ಕಾರ್ಯಕ್ರಮ ನಮ್ಮ ವಿದ್ಯುತ್ ಆದ ಉದ್ಘಾಟನೆ ಮಂತದ ನಾಗರದ ಎಲ್ಲಿರನಗಲೆ ಒಮ್ಮೆ ಕಾಲು ಗಂಟೆಗೆ ಸರಿಯಾದ ಮಂಜಡೆ ಕಡ್ದು ತಾರಾದ ಬರಡು ಪ್ರಾರಂಭ ಆದ 30 ನಿಮಿಷ ಮಾತ್ರ ಮಂಜಟ್ಟೆ ಜಪ್ಪರ ಅವಕಾಶ. ಆ ನಂತರ ಬತ್ತನಿಗೆ ನೇರವಾದ ಚಾನ್ಸ್ಗೆ ಗಿಡಪರ ಅವಕಾಶ ಉಂಟು. ಮಾತ ಇರ್ಲನ ಯಶಮಾರ್ನಗಳೇನೆ ನನರ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಕರೆಕ್ ಜಪ್ಪರ ತಯಾರಾದ ಬರಡು ನಿಗಲಿಡ ವಿನಂತಿ ಮಲ್ತೊಳವಣ್ಣ. ಸಮಯದ ಬಗ್ಗೆ ಓಯನ ಮನದ ರಾಜಿಲೇಜಿ ಪನ್ನೆಂಚಿನ ಸಮಯ ಕೊರ್ನೆಂಚಿನ ನಿಗದಿತ ಸಮಯ ಇರಲು ಕರೆಕ್ ಜಪ್ಪರ ತಯಾರಾದ ಬರಡು. ಒಂದೇ ಮಾತರಂ ಗೀತೆಯನ್ನು ಮರ್ಧನಿಸಿದ ಸರಿಸುಮಾರು 12-16 ಕಾಲೇಜುಗಳಿಂದ ಆಗಮಿಸಿ Mangaluru ಕಂಬಳೋತ್ಸವದ ವೇದಿಕೆಯಲ್ಲಿ ವಂದೇ ಮಾತರಂ ಗೀತೆಯ 150ನೇ ವರ್ಷವನ್ನು ಅರ್ಥಪೂರ್ಣವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಆಚರಣೆ ಮಾಡಲು ಸಹಕರಿಸಿದಂತೆ ಎಲ್ಲ ವಿದ್ಯಾರ್ಥಿನಿ ಸಹೋದರರಿಗೆ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಿಂದ ಅತ್ಯಂತ ಪ್ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. Nitte PU college Mangaluru, Sharada PU college Mangaluru, Trisha college of commerce Mangaluru, Chaitanya techno school Mangaluru, S D M college business, S D M college of business and management Mangaluru, B G S composite P U college Mangaluru, Shri Ramakrishna P U college Mangaluru, Swastika international business college Mangaluru, Saint Aloysius college Mangaluru, Kendra P U college Mangaluru, Kendra degree college Mangaluru, A J institute of engineering Mangaluru, S D M law college Mangaluru, Govinda Das degree college Mangaluru, Trisha college of commerce Mangaluru, Narayan Guru college Katipalla ಎಲ್ಲ ವಿದ್ಯಾಸಂಸ್ಥೆಗಳ ಆಡಳಿತ ಮಂಡಳಿಗೆ, ಅಲ್ಲಿಯ ಪ್ರಾಚಾರ್ಯರಿಗೆ, ಅಧ್ಯಾಪಕ ಬಂಧುಗಳಿಗೆ, ವಿಶೇಷವಾಗಿ ಆರಂಭೋತ್ಸವದ ವೇದಿಕೆಯಲ್ಲಿ ವಂದೇ ಮಾತರಂ ಗೀತೆಗೆ ಧ್ವನಿಯಾದ ಕಂಠವನ್ನು ನೀಡಿದ ಎಲ್ಲ ಪ್ರೀತಿಯ ವಿದ್ಯಾರ್ಥಿನಿಯರಿಗೆ, ವಿಶೇಷವಾಗಿ ಎಲ್ಲ ಸಹೋದರಿ ಬಂಧುಗಳಿಗೆ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಿಂದ ಅತ್ಯಂತ ಪ್ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮ್ಯೂಸಿಕ್ ಆರ್ಟಿಸ್ಟ್ಗಳಾಗಿ ಭಾಗಿಯಾದಂಥ ದಿಶಾನ್ ಕೆ ಪೂಜಾರಿ, ಸುದರ್ಶನ್, ಅನ್ವಿತ್, ಗೌರವ್, ಗುರುಕೀರ್ತನ್, ಶುಜನ್ ಎಲ್ಲ ಬಂಧುಗಳಿಗೆ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ, ವಿಶೇಷವಾಗಿ ಸ್ವಾತಂತ್ರ್ಯ ಹೋರಾಟಗಾರರ ವೇಷಧಾರಣೆಯನ್ನು ಮಾಡಿರುವಂಥ ಭಗತ್ ಸಿಂಗ್ ವೇಷವನ್ನು ಧರಿಸಿರುವಂಥ ದೈವಿಕ್ ರೈ, ಸುಭಾಷ್ ಚಂದ್ರ ಬೋಸ್ ಅವರ ವೇಷಧಾರಣೆಯನ್ನು ಮಾಡಿರುವಂಥ ಯಶಸ್, ಸಂಗೊಳ್ಳಿ ರಾಯಣ್ಣನಾಗಿ ಕಾಣಿಸಿಕೊಂಡ ಸಮರ್ಥ್, ಕಿತ್ತೂರು ರಾಣಿಯಾಗಿ ಕಾಣಿಸಿಕೊಂಡಂಥ ಧೃತಿ, ಒನಕ್ಕೆ ಒಬ್ಬವಳಾಗಿ ಕಣ್ಮುಂದೆ ಬಂದಂಥ ಧ್ವನಿ, ಬಿ ಆರ್ ಅಂಬೇಡ್ಕರ್ ಆಗಿ ಕಾಣಿಸಿಕೊಂಡಂಥ ಸಮೃದ್ಧ ಪಿ ಹೆಗಡೆ, ಬಾಲ್ ಗಂಗಾಧರ್ ತಿಲಕ್ ಅವರ ರೂಪದಲ್ಲಿ ನಮ್ಮ ಮುಂದೆ ಬಂದಿರುವಂಥ ಸಮರ್ಥ್ ಎಸ್ ಭಟ್, ಮಹಾತ್ಮ ಗಾಂಧಿಯಾಗಿ ಕಾಣಿಸಿಕೊಂಡಂಥ ಪ್ರಯೋದಿತ್ ಟಿ, ಸರೋಜಿನಿ ನಾಯ್ಡು ಆಗಿರುವಂಥ ಅತ್ರೇಯ, ಮಂಗಳ ಪಾಂಡೆಯ ರೂಪದಲ್ಲಿ ನಮ್ಮ ಮುಂದೆ ಬಂದಿರುವಂಥ ಧ್ಯಾನ್ ಶೆಟ್ಟಿ, ಈ ಎಲ್ಲ ಬಂಧುಗಳಿಗೆ, ಪ್ರೀತಿಯ ಎಲ್ಲ ವಿದ್ಯಾರ್ಥಿ ಯುವ ಬಂಧುಗಳಿಗೆ ಕಂಬಳದ ಕಡೆಯಿಂದ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ, ಒಂದೇ ಮಾತರಂ ಗೀತೆಯ ಈ ಸವಿ ಹೊತ್ತಲ್ಲಿ ರಂಗೋಲಿಯ ಮೂಲಕವಾಗಿ ಒಂದೇ ಮಾತರಂ ಗೀತೆಗೆ ಮೆರುಗು ತಂದಿರುವಂಥ ಮೋಕ್ಷ, ಚೈತನ್ಯ, ದೀಕ್ಷಾ, ನಿಶ್ಮಿತಾ, ತನ್ವಿ, ಪ್ರತಿಮಾ, ಶ್ರವಣ್ ಎಲ್ಲ ಪ್ರೀತಿಯ ಬಂಧುಗಳಿಗೆ ಮತ್ತೊಮ್ಮೆ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ, ಕೆನರಾ ವರ್ಕ್ ಅನ್ನು ಮಾಡಿರುವಂಥ ಅನೂಪ್ ಶೆಟ್ಟಿ ಸೂರಿಂಜೆ, ರಾಹುಲ್ ಇವರಿಗೆ ಮಂಗಳೂರು ಕಂಬಳದ ವತಿಯಿಂದ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ, ಈ ವಂದೇ ಮಾತರಂ ಗೀತೆಯ ಸಂಯೋಜನೆಯನ್ನು ಮಾಡಿರುವಂಥ ಕುಮಾರಿ ರಮ್ಯಶ್ರೀ ಎ ಆರ್ ಇವರಿಗೆ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಮಂಗಳೂರು ಕಂಬಳದ ವತಿಯಿಂದ ಸಲ್ಲಿಸ್ತಾ ಇದ್ದೀವಿ. ಬಂಧುಗಳೇ, ಈಗಾಗಲೇ ತಮ್ಮ ಮುಂದೆ ನೀವು ನಿವೇದನೆ ಮಾಡಿರುವಂತೆ ವಂದೇ ಮಾತರಂ ಗೀತೆ ಹುಟ್ಟಲ್ಪನೆಯ ಯೋಚನೆ, ಆ ಯೋಚನೆಯ ಯೋಚನೆಯೇ ವಂದೇ ಮಾತರಮಿನ 150ರ ಸಂಭ್ರಮದ ಕಾರ್ಯಕ್ರಮ. ಬಂಧುಗಳೇ, ದೇಶದ ಡೆಲ್ಲಿಯಲ್ಲಿ ಕೇಂದ್ರ ಭಾಗದಲ್ಲಿ ವಂದೇ ಮಾತರಂನ 150ರ ಸಂಭ್ರಮದ ಮಾರ್ಧ್ವನಿ ಮುಳುಗಿದರೆ, ದೇಶದ ಕೆಳಭಾಗ ಕನ್ಯಾಕುಮಾರಿಯ ತಪ್ಪಲಲ್ಲಿ ತಾಯಿ ಭಾರತೀಯ ಪಾದತಳದ ಪಾರ್ಶ್ವದಲ್ಲಿ ಮಂಗಳೂರು ನಗರದಲ್ಲಿ ಈ ಜಿಲ್ಲೆಯ ಹೆಮ್ಮೆಯ ಸಂಸದ, ಮಂಗಳೂರು ಕಂಬಳ ಕೂಡ ಕಂಡದ್ದು ಸ್ವದೇಶಿ ಚಿಂತನೆಯ ಆಧಾರದ ಮೇಲೆ. ಪೇಠ ಅನ್ನುವಂಥ ಚಿಂತನಾಶೀಲ ಆಲೋಚನೆ ಈ ನೆಲವನ್ನು ಸಂಸ್ಕೃತಿಯ ನೆಲದಲ್ಲಿ ತುಂಡರಿಸಬೇಕು. ಪ್ರಾಣಿ ಹಿಂಸೆ ಅನ್ನುವಂಥ ನೆಪದಲ್ಲಿ ಕಂಬಳ ನಿಷೇಧಕ್ಕೆ ಹೊರಟಾಗ ಇದು ಈ ನೆಲದ ಸತ್ವ, ನಮ್ಮ ನಾಡಿನ ಸಂಸ್ಕೃತಿ, ಈ ಸಂಸ್ಕೃತಿ, ಈ ಸತ್ವ ಮತ್ತೊಮ್ಮೆ ಬೆಳಗಬೇಕು. ಬೆಳಗಬೇಕಾದ್ರೆ ಯುವ ಮನಸ್ಸುಗಳಲ್ಲಿ ನೆಲದ ಸಾಂಸ್ಕೃತಿಕ ಚಿಂತನೆಯನ್ನು ಗಟ್ಟಿಗೊಳಿಸಬೇಕು ಅನ್ನುವಂಥ ಕಲ್ಪನೆಯ ಕೂಸಾಗಿ ಹುಟ್ಟಿದ್ದೆ ಮಂಗಳೂರು ಕಂಬಳ. ಆ ಕಂಬಳಕ್ಕೆ 9ರ ಸಂಭ್ರಮ. 9ರ ಸಂಭ್ರಮದ ಈ ಹೊತ್ತಿನಲ್ಲಿ ದೇಶದ ರಣಗೀತೆ, ಅಮರಗೀತೆ ವಂದೇ ಮಾತರಮನ್ನು ಮಂಗಳೂರಿನಲ್ಲಿ ಮಾತ್ರ ಅಲ್ಲ, ಈ ನೆಲದಲ್ಲಿ ಎದ್ದ ಧ್ವನಿ ನಾಡಿನ ಉದ್ದಗಲಕ್ಕೂ ಹಬ್ಬಬೇಕು ಅನ್ನುವಂಥ ಹಂಬಲವೇ ಈ ಒಂದೇ ಮಾತರಂ ಗೀತೆಯ ಮರ್ಧನಿಯ ಚಿಂತನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರದು. ಬಂಧುಗಳೇ, ಕಂಬಳೋತ್ಸವ 9ನೇ ಕಂಬಳೋತ್ಸವ. ಈ ಕಂಬಳೋತ್ಸವದ ಆರಂಭೋತ್ಸವ ದೀಪ ಪ್ರಜ್ವಾಲನೆಯ ಮೂಲಕವಾಗಿ ಆಗಿದೆ. ಇದೀಗ ಸಭಾ ವೇದಿಕೆಯಲ್ಲಿರುವಂಥ ಎಲ್ಲ ಬಂಧುಗಳನ್ನು ಕಂಬಳೋತ್ಸವದ ರೂವಾರಿ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಪ್ರಾಸ್ತಾವಿಕ ಮಾತುಗಳ ಜೊತೆಗೆ ಈ ಕಂಬಳೋತ್ಸವದಲ್ಲಿ ಭಾಗಿಯಾಗಿರುವಂಥ ಎಲ್ಲರನ್ನು ಸ್ವಾಗತಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಒಂದೇ ಒಂದು ನಿಮಿಷ. 1ನೇ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವ ನಡಪನಂಚಿನ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ನಾವೆರದ ಎಲ್ಲರನಾಗಲಿ ಸ್ಪರ್ಧೆಗೆ ಕರೆ ಜತ್ತೊಂದಲ್ಲೇರು. ಎರ್ಮಾಳ್ ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಮುಂದಿನ ನಂಬರ್ದ ನಾವೆರದ ಇಲ್ಲಿಯ. ಎರ್ಮಾಳ್ ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 10ನೇ ನಂಬರ್ದ ನಾವೆರದ ಎಲ್ಲಿರಲು. ಕಮಲ ಕ್ಷೇತ್ರಕ್ಕೆ ಇಂಚೆಪ್ಪದ ವರ್ಷ ಬರ್ತದೆ. ಒಂದು ಸಮಯಕ್ಕೆ ಸರಿಯಾದ ಕರೆಗೆ ಜಪ್ಪನ ಮುಖಾಂತರ ಈ ಕಮಲಕ್ಕೆ ವಿದ್ಯುಕ್ತ ಚಾಲನೆ ಕೊಡ್ತಾರೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಎ, ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಬಿ ಎರ್ಲು ಕರೆಗೆ ಜತ್ತದ. ರತ್ನಾಕರ್ ಟೈಮ್ ಆನ್. ನಾನು ಆಬಿರದ ಎಲ್ಲರನ್ನ ಗಮನಿಸಲಿ. 30 ನಿಮಿಷದಲ್ಲಿ ಮಾತಾಡಲಿಲ್ಲ ಮಂಜೊಟ್ಟಿಗೆ ಬತ್ತ ಕರೆಗೆ ಜತ್ತದ ಅವಡು. ಆ ನಂತರ ಬತ್ತರ ನನ್ನ ನೇರವಾದ ನಿಗಲಿ ಚಾನ್ಸ್ಗೆ ಗಿಡ್ಪರ ಅವಕಾಶ. ಒಂದು ಕಮ್ಮಲ ಸಮಿತಿ ಮಂತ್ರಂಜನ ತೀರ್ಮಾನ ಮಾತಾಡಲ ಪೊರುಳುದ ಸಹಕಾರ ಕೊರಡು ಒಂದು ನಿಗಲಿಡ ವಿನಂತನ ಮಲ್ತನುವ ಕಡ್ಡ ಮಾತ ಮಂಜುರ್ದಡಿ ಬಲೆ. ಮಾತರೆಗ್ಲ ಸೊಲ್ಮೆನ ಸಂದಾಯತಮ್ಮಂತೊಂದು ಕಾವೂರು ಮಹಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದನ ಬೇಡೊಂದು, ಪುರಲ್ದಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದನ ಬೇಡೊಂದು. 1ನೇ ವರ್ಷದ ಮಂಗಳೂರು ಕಂಬಳ ನಮ್ಮ ತುಳುವ ನೆಲತ ಬಂದುಲೆಗ್ ವರ್ಮ ಅಂದ ಪಂಡ ಬಾರಿ ವಿಶೇಷವಾಯನ ಸಂಗತಿ. ಆ ಅಪ್ಪೆನ ನವದುರ್ಗೆಲ ರೀತಿಡ್ ಆರಾಧನೆ ಮಂತೊಂದು ಬದುಕುನಂಚಿನ ಒಂಜಿ ಅಪರೂಪದ ಜನಜೀವನ ಇತ್ತಿನಂಚಿನ ಈ ತುಳುವ ನೆಲಟ್ ಈ 1ನೇ ವರ್ಷದ ಮಂಗಳೂರು ಕಂಬಳ ಮಾತೆರ್ನಲ ಒಟ್ಟು ಸೇರಿಗೆಡಿ ನೀ ಬಾರಿ ಪೊರ್ಲುಡು ಕರೆಕ್ಟ್ ದೀಪ ಪತ್ತದು ನಮ್ಮ ಮಾತೆರ್ಲ ಉದ್ಘಾಟನೆ ಮಂತದ. ಸೇರಿರುವಂಥ ಎಲ್ಲ ಆತ್ಮೀಯ ಬಂಧುಗಳೇ, 8 ವರ್ಷದ ಹಿಂದೆ ಈ ಮಂಗಳೂರು ಮಹಾನಗರದಲ್ಲಿ ನಾವೆಲ್ಲ ಯುವಕರು ಸೇರಿ ಬೇರೆ ಬೇರೆ ಸಂಘಟನೆಗಳಲ್ಲಿ ಕೆಲಸ ಮಾಡ್ತಿರುವಂಥ ಸಂದರ್ಭದಲ್ಲಿ ನಮ್ಮ ತುಳುನಾಡಿನ ಅಸ್ಮಿತೆ, ಈ ಮಣ್ಣಿನ ಶಕ್ತಿ, ಈ ಮಣ್ಣನ್ನು ಆರಾಧಿಸಿ ಬಂದುಕೊಂಡಿರುವಂಥ ತುಳುವರ ಸ್ವಾಭಿಮಾನಕ್ಕೆ ಪೆಟ್ಟು ಕೊಡುವಂಥ ಪ್ರಯತ್ನ ಕಂಬಳವನ್ನು ನಿಲ್ಲಿಸುವ ಮುಖಾಂತರ, ಕಂಬಳವನ್ನು ನಿಷೇಧಿಸುವ ಮುಖಾಂತರ ಆದಂಥ ಸಂದರ್ಭದಲ್ಲಿ ನಾವೆಲ್ಲ ಯುವ ಮನಸ್ಸುಗಳು ಒಟ್ಟಾಗಿ ಒಂದಾಗಿ ಯೋಚನೆ ಮಾಡಿ ಈ ತುಳುವ ನೆಲದ ಅಸ್ಮಿತೆಯನ್ನು ಉಳಿಸಬೇಕು, ನಮ್ಮ ಸ್ವಾಭಿಮಾನವನ್ನು ಬಡಿದೆಬ್ಬಿಸಬೇಕು ಅನ್ನುವಂಥ ಯೋಚನೆಯ ನೆಲೆಯಲ್ಲಿ ಕಂಬಳವನ್ನು ಪುನರಾರಂಭಿಸಲು, ಕಂಬಳದ ನಿಷೇಧವನ್ನು ತೆಗೆದುಹಾಕಲು ಜನಮಾನಸವನ್ನು ಜೋಡಿಸಿ, ಎಲ್ಲರನ್ನ ಜೋಡಿಸಿ ಮಂಗಳೂರಿನಲ್ಲಿ ಜಿಲ್ಲಾ ಕಂಬಳ ಸಮಿತಿಯ ನೇತೃತ್ವದಲ್ಲಿ ಪ್ರಾರಂಭವಾದಂಥ ಹೋರಾಟದಲ್ಲಿ ಪಾಲ್ಗೊಂಡು ಆ ಹೋರಾಟದಿಂದ ಪ್ರೇರಣೆ ಪಡೆದು ಮಂಗಳೂರು ನಗರದಲ್ಲಿಯೂ ಒಂದು ಕಂಬಳ ಆಗಬೇಕು, ನಮ್ಮ ಮುಂದಿನ ಪೀಳಿಗೆ ಈ ಕಂಬಳದಲ್ಲಿ ಪಾಲ್ಗೊಳ್ಳಬೇಕು, ಈ ಮಣ್ಣಿನ ಶಕ್ತಿಯೊಂದಿಗೆ ಜೋಡಿಸಿಕೊಳ್ಳಬೇಕು, ಈ ಮಣ್ಣಿನ ಅನುಭೂತಿಯನ್ನು ಅವರು ಪಡೀಬೇಕು. ಕಂಬಳ ಸೂರ್ಯ ಚಂದ್ರ ಇರುವ ಕಾಲದವರೆಗೆ ಕಂಬಳ ಈ ನೆಲದಲ್ಲಿ ಇರಬೇಕು ಅನ್ನುವಂಥ ಉದ್ದೇಶವನ್ನು ಇಟ್ಕೊಂಡು ಪ್ರಾರಂಭವಾದಂಥ ಒಂದು ಸಣ್ಣ ಪ್ರಯತ್ನ ಮಂಗಳೂರು ಕಂಬಳ. ಸನ್ಮಾನ್ಯ ಪ್ರಕಾಶ್ ಶೆಟ್ಟಿ ಅವರ ಮಾರ್ಗದರ್ಶನದೊಂದಿಗೆ, ಸಹಕಾರದೊಂದಿಗೆ ಅವರ ಜಾಗದಲ್ಲಿ ಪ್ರಾರಂಭವಾದಂಥ ರಾಮ ಲಕ್ಷ್ಮಣ ಜೋಡುಕರೆಯಲ್ಲಿ 8 ವರ್ಷ ಹಿಂದೆ ಪ್ರಾರಂಭ ಆದಂಥ ಕಂಬಳಕ್ಕೆ ಇವತ್ತು ನವವರ್ಷದ ಸಂಭ್ರಮ. ಈ ನವವರ್ಷದ ಸಂಭ್ರಮವನ್ನು ನವ ವಿಧದಲ್ಲಿ ಆಚರಿಸಬೇಕು. ಆ ಸಂದರ್ಭದಲ್ಲಿ ನಾವು ಮಾಡಿದಂಥ ಕಲ್ಪನೆ, ಈ ಕಂಬಳ ಆಲ್ ಇನ್ಕ್ಲೂಸಿವ್ ಆಗಬೇಕು, ಎಲ್ಲರನ್ನ ಜೋಡಿಸಿಕೊಂಡು ಆಗಬೇಕು, ಮಕ್ಕಳಿಂದ ಹಿಡಿದು ಹಿರಿಯರವರೆಗೆ, ಸಮಾಜದ ಎಲ್ಲ ಜಾತಿ ಧರ್ಮ ತುಳುನಾಡಿನಲ್ಲಿರುವ ಎಲ್ಲ ಬಂಧುಗಳನ್ನು ಜೋಡಿಸಿಕೊಂಡು ಈ ಕಂಬಳ ಮಾಡಬೇಕು ಅನ್ನುವಂಥ ಉದ್ದೇಶವನ್ನು ಇಟ್ಕೊಂಡು ಮಾಡಿದಂಥ ಕಂಬಳ ಈ ವರ್ಷ 9ನೇ ವರ್ಷದ ಕಂಬಳ. ನವವರ್ಷ ನವವಿಧದ ರೀತಿಯಲ್ಲಿ ಇದನ್ನು ಆಚರಿಸಬೇಕು ಅನ್ನುವಂಥ ಕಲ್ಪನೆಯನ್ನು ಇಟ್ಕೊಂಡು ಈ ಕಂಬಳವನ್ನು ಪ್ರಾರಂಭ ಮಾಡಿದ್ದೇವೆ. ಬಂಧುಗಳೇ, ಅದರಲ್ಲಿ ಒಂದು ಈ ವರ್ಷ 150ನೇ ವರ್ಷ ವಂದೇ ಮಾತರಂ. ಕೇಶವ ಬಂಗೇರರು ತುಂಬ ಸುಂದರವಾಗಿ ವಂದೇ ಮಾತರಂನ ಮಹತ್ವವನ್ನು ನಮಗೆ ತಿಳಿಸಿದರು. ಬಂಧುಗಳೇ, ನಾವು ಭಾರತವನ್ನು ಕೇವಲ ಒಂದು ಭೂಮಿಯ ಭಾಗವಾಗಿ ನೋಡ್ತಾ ಇಲ್ಲ. ಈ ನೆಲ ನಮ್ಮ ಅಸ್ತಿತ್ವದ ಮೂಲ ಸ್ವರೂಪ ಇದು. ಈ ನೆಲ ನಮಗೆಲ್ಲರಿಗೂ ಪೂಜನೀಯ ಭಾವನೆ ಇರುವಂಥ ಒಂದು ನೆಲ. ಸನಾತನವಾದ ಭಾರತೀಯ ಸಂಸ್ಕೃತಿ ಈ ನೆಲಕ್ಕೊಂದು ವಿಶೇಷ ಮಹತ್ವವನ್ನು ಕೊಟ್ಟಿದೆ. ಸನ್ಮಾನ್ಯ ಅಟಲ್ ಬಿಹಾರಿ ವಾಜಪೇಯಿ ಅವರ 100ನೇ ವರ್ಷವನ್ನು ಆಚರಣೆ ಮಾಡ್ತಾ ಇರುವಂಥ ಈ ಸಂದರ್ಭದಲ್ಲಿ ಅಟಲ್ ಬಿಹಾರಿ ಅವರು ಒಂದು ಮಾತನ್ನು ಹೇಳಿದರು ಯಾವತ್ತು, ಈ ನೆಲ ಕೇವಲ ಒಂದು ಭೂಭಾಗ ಅಲ್ಲ, ಇದು ಜೀತಾ ಜಾಗ್ತಾ ಒಂದು ಜೀವಂತ ನೆಲ ಅನ್ನುವಂಥದ್ದನ್ನು ಹೇಳಿದರು. ಇದರಲ್ಲಿರುವ ಕಲ್ಲಿಗೂ ನೀರಿಗೂ ಎಲ್ಲದಕ್ಕೂ ಮಹತ್ವವನ್ನು ಕೊಟ್ಟಿದ್ರು. ಅಂಥ ಒಂದು ವಿಶೇಷವಾದ ಭಾರತದಲ್ಲಿ ನಾವಿದ್ದೇವೆ. ಬಂಧುಗಳೇ, ಈ ನೆಲ ನಮ್ಮ ಜನನಕ್ಕೆ ಮಾತ್ರ ಅಲ್ಲ, ನಮ್ಮ ಅಸ್ತಿತ್ವಕ್ಕೂ ಕಾರಣ ಅನ್ನುವಂಥದ್ದನ್ನು ನಾವು ನೆನಪಿಸಬೇಕು. ಆ ಕಾರಣಕ್ಕೆ ನಮ್ಮ ಸನ್ಮಾನ್ಯ ಪ್ರಧಾನಮಂತ್ರಿ ಈ 150ನೇ ವರ್ಷವನ್ನು ಒಂದು ಅಭೂತಪೂರ್ವ ರೀತಿಯಲ್ಲಿ, ಜನ ಅಭಿಯಾನದ ರೀತಿಯಲ್ಲಿ ಆಚರಿಸಬೇಕು ಅನ್ನುವ ಕರೆಯನ್ನು ನಮಗೆ ಕೊಟ್ಟಿದ್ದಾರೆ. ಹಾಗಾಗಿ ಈ ಬಾರಿಯ ಮಂಗಳೂರು ಕಂಬಳದಲ್ಲಿ 9 ವಿಧದಲ್ಲಿ ಆಚರಿಸುವಂತಹ ಸಂದರ್ಭದಲ್ಲಿ ಅದರಲ್ಲಿ ಮೊದಲನೆಯದಾಗಿ ವಂದೇ ಮಾತರಂ 150 ಅಭಿಯಾನವನ್ನು ನಾವು ಮಂಗಳೂರಿನಲ್ಲಿ ಆಚರಿಸಬೇಕು, ನಾವು ಮಂಗಳೂರು ಕಂಬಳದಲ್ಲಿ ಆಚರಿಸಬೇಕು, ನಾವು ತುಳುವರು ಇದನ್ನು ಆಚರಿಸಬೇಕು ಅನ್ನುವ ದೃಷ್ಟಿಯಿಂದ ಈ ಅಭಿಯಾನವನ್ನು ನಮ್ಮ ಕಂಬಳದಲ್ಲಿ ಜೋಡಿಸಿಕೊಂಡಿದ್ದೇವೆ. ವಂದೇ ಮಾತರಂ ಆ ಸಂದರ್ಭದಲ್ಲಿ ಇಡೀ ರಾಷ್ಟ್ರವನ್ನು ಬಡಿದೆಬ್ಬಿಸಿದಂಥ ಗೀತೆ ಅದು. ಯಾವುದೋ ನೆಗೆಟಿವ್ ದೃಷ್ಟಿಯಿಂದ ಅಲ್ಲ, ಆ ಸಂದರ್ಭದಲ್ಲಿ ಇದ್ದಂಥ ಭಾರತ ಸಾಮಾಜಿಕವಾಗಿ ಕೆಳಗುಂದಿತ್ತು, ಮಾನಸಿಕವಾಗಿ ನಾವು ಕುಂದಿದ್ದೆವು, ಆರ್ಥಿಕತೆ ನಮ್ಮ ಕುಂದಿತ್ತು. ಬ್ರಿಟಿಷರು ಈ ನೆಲವನ್ನು ದೋಚಿ ನಮ್ಮ ಆರ್ಥಿಕತೆಯನ್ನು ಬುಡಮೇಲು ಮಾಡಿದಂಥ ಸಂದರ್ಭದಲ್ಲಿ ಬಂಕಿಂ ಚಂದ್ರ ಬಾಬು ಅವರು ಒಂದು ಘೋಷವಾಕ್ಯವನ್ನು ಕೊಟ್ಟರು, ವಂದೇ ಮಾತರಂ ಅನ್ನುವಂಥ. ಆ ವಂದೇ ಮಾತರಂ ಕಾಶ್ಮೀರದಿಂದ ಕನ್ಯಾಕುಮಾರಿಯವರೆಗೆ ಪ್ರತಿಯೊಬ್ಬರನ್ನ ಬಡಿದೆಬ್ಬಿಸಿ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಾಡಲಿಕ್ಕೆ ನಮ್ಮೆಲ್ಲರನ್ನ ಒಟ್ಟುಗೂಡಿಸಿದಂಥ ಒಂದು ಅಪರೂಪದ ಗೀತೆ, ನಮ್ಮ ಸ್ವಾಭಿಮಾನವನ್ನು ಬಡಿದೆಬ್ಬಿಸಿದಂಥ ಗೀತೆ. ಇವತ್ತು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯವರ ಸಂಕಲ್ಪದ ವಿಕಸಿತ ಭಾರತದ ಕಡೆಗೆ ಹೆಜ್ಜೆ ಹಾಕ್ತಾ ಇರುವಂಥ ಭಾರತಕ್ಕೆ ಮತ್ತೊಮ್ಮೆ ಅದೇ ರೀತಿಯ ಸ್ಫೂರ್ತಿಯ ಅಗತ್ಯ ಇದೆ. ಅದೇ ರೀತಿ ನಮ್ಮ ಸ್ವಾಭಿಮಾನವನ್ನು ಬಡಿದೆಬ್ಬಿಸುವ ಅಗತ್ಯ ಇದೆ. ನಮ್ಮ ಒಳ್ಳೆತನವನ್ನು ಜಗತ್ತಿಗೆ ಹೇಳುವಂಥ ಅಗತ್ಯ ಇದೆ. ನಮ್ಮ ಒಳ್ಳೆತನವನ್ನು ನಾವು ತಿಳಿದುಕೊಳ್ಳುವಂಥ ಅಗತ್ಯ ಇದೆ. ಮಂಗಳೂರಿಗೂ ಅದೇ ರೀತಿಯ ಅಗತ್ಯ ಇದೆ ಅನ್ನುವಂಥದ್ದನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಮಂಗಳೂರು 2.0ವನ್ನು ನಾವು ಕಟ್ಟಬೇಕಾಗಿದೆ. ಒಂದು ವಿಕಸಿತ ದಕ್ಷಿಣ ಕನ್ನಡವನ್ನು ನಿರ್ಮಾಣ ಮಾಡಬೇಕಾಗಿದೆ. ಆ ವಿಕಸಿತ ದಕ್ಷಿಣ ಕನ್ನಡದಲ್ಲಿ ಮಂಗಳೂರಿನ ಬಗ್ಗೆ ತಪ್ಪು ಅಭಿಪ್ರಾಯಗಳನ್ನು ಬಿಂಬಿಸುವವರ ವಿರುದ್ಧ ಹೋರಾಟವನ್ನು ಕೂಡ ಮಾಡಬೇಕಾಗಿದೆ. ಮಂಗಳೂರಿನ ಒಳ್ಳೆತನವನ್ನು ಜಗದಗಲ ಪಸರಿಸಬೇಕಾದ ಅಗತ್ಯವಿದೆ. ಅದಕ್ಕೆ ವಂದೇ ಮಾತರಂ ನಮಗೆ ಪ್ರೇರಣೆ ಆಗಲಿ, ವಂದೇ ಮಾತರಂ ನಮಗೆ ಪ್ರೇರಣೆ ಆಗಲಿ ಅನ್ನುವಂಥದ್ದನ್ನು ನಾನು ಈ ಸಂದರ್ಭದಲ್ಲಿ ಆಶಿಸ್ತಾ ಇದ್ದೇನೆ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಅವರ ಕರೆಯಂತೆ ನಾನು ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಜನರಿಗೂ ಕರೆಯನ್ನು ಕೊಡ್ತಾ ಇದ್ದೇನೆ. ಈ ವಂದೇ ಮಾತರಂ ಹಾಡನ್ನು ನಮ್ಮೆಲ್ಲ ಕಾರ್ಯಕ್ರಮಗಳಲ್ಲಿ ಜೋಡಿಸಬೇಕು. ಎಲ್ಲೆಲ್ಲಿ ಆಗ್ತದ ಅಲ್ಲೆಲ್ಲ ವಂದೇ ಮಾತರಂ ಮೊಳಗಬೇಕು. ಅದು ಭಜನಾ ಮಂದಿರ ಇರ್ಬೋದು, ಕ್ರೀಡಾ ಕಾರ್ಯಕ್ರಮಗಳಿರ್ಬೋದು, ಧಾರ್ಮಿಕ ಇರ್ಬೋದು, ದೇವಸ್ಥಾನಗಳಿರ್ಬೋದು, ಧಾರ್ಮಿಕ ಕ್ಷೇತ್ರಗಳಿರ್ಬೋದು, ಕಾಲೇಜುಗಳಿರ್ಬೋದು, ಶಾಲೆ ಇರ್ಬೋದು. ಮುಂದಿನ ಒಂದು ವರ್ಷ ಈ ವಂದೇ ಮಾತರಂ ಅಭಿಯಾನ ನಮ್ಮೆಲ್ಲರಲ್ಲೂ ರಾಷ್ಟ್ರಭಕ್ತಿಯ ಆ ಭಾವವನ್ನು ಬೆಳೆಸುವಲ್ಲಿ, ರಾಷ್ಟ್ರಭಕ್ತಿಯ ಜಾಗರಣ ಮಾಡುವಲ್ಲಿ, ಈ ನೆಲದ ಬಗ್ಗೆ ಅಭಿಮಾನ ಮೂಡಿಸುವಲ್ಲಿ, ವಿಕಸಿತ ಭಾರತದ ಸಂಕಲ್ಪಕ್ಕೆ ಕೈ ಜೋಡಿಸುವಲ್ಲಿ ನಮಗೆಲ್ಲ ಪ್ರೇರಣೆ ಆಗಲಿ ಅಂತ ಆಶಿಸ್ತಾ ಈ ಮಂಗಳೂರು ಕಂಬಳದಲ್ಲಿ ವಂದೇ ಮಾತರಂನ ಈ ಅಭಿಯಾನವನ್ನು ನಾವು ಮಾಡಿದ್ದೇವೆ. ಅದೇ ರೀತಿ 9 ಬೇರೆ ಬೇರೆ ಚಟುವಟಿಕೆಗಳಲ್ಲಿ ಕಳೆದ ವರ್ಷ ಮಾಡಿದ ಹಾಗೆ ನಾವು 4 ಸ್ಪರ್ಧೆಗಳನ್ನು ಈ ಮಂಗಳೂರು ಕಂಬಳ 9ನೇ ವರ್ಷದಲ್ಲೂ ಇಟ್ಟಿದ್ದೇವೆ. ಅದು ಪೇಂಟಿಂಗ್ ಸ್ಪರ್ಧೆ, ಫೋಟೋಗ್ರಫಿ ಸ್ಪರ್ಧೆ, ರೀಲ್ಸ್ನ ಸ್ಪರ್ಧೆ ಮತ್ತು ವಿಶೇಷವಾಗಿ ಇವತ್ತಿನ ಆಧುನಿಕ ಯುಗದಲ್ಲಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಮುಖಾಂತರ ಕ್ರಿಯೇಟಿವನ್ನು ಸ್ಥಾಪಿಸಬೇಕು, ಕ್ರಿಯೇಟಿವನ್ನು ಸೃಷ್ಟಿಸಬೇಕು ಅನ್ನುವಂಥ ದೃಷ್ಟಿಯಿಂದ Creative ಯೋಧ ಅನ್ನುವಂಥ ಒಂದು ಸ್ಪರ್ಧೆಯನ್ನು ಕೂಡ ಇಟ್ಟಿದ್ದೇವೆ. ಈ ಮಂಗಳೂರು ಕಂಬಳದ ಪರಿಕಲ್ಪನೆಯನ್ನು, ಈ ಕಂಬಳದ ಪರಿಕಲ್ಪನೆಯನ್ನು, ನಮ್ಮ ತುಳುನಾಡಿನ ಅಸ್ಮಿತೆಯ ಪರಿಕಲ್ಪನೆಯನ್ನು ನಿಮ್ಮ ಮನಸ್ಸಿಗೆ ಬಂದ ಹಾಗೆ ತುಂಬ ಸುಂದರವಾದ ರೀತಿಯಲ್ಲಿ ಎ ಅನ್ನು ಉಪಯೋಗಿಸಿಕೊಂಡು ಕ್ರಿಯೇಟಿವ್ ಯೋಧ ಸ್ಪರ್ಧೆಯನ್ನು ಕೂಡ ಈ ಕಂಬಳದಲ್ಲಿ ನಾವು ಇಟ್ಕೊಂಡಿದ್ದೇವೆ. ಅದೇ ರೀತಿ ಈ ಬಾರಿ ಈ ತುಳುನಾಡಿನ ಹೆಮ್ಮೆಯ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ, ಪರಕೀಯರ ವಿರುದ್ಧ ಮೊದಲನೇ ಬಾರಿಗೆ ಹೋರಾಟ ಮಾಡಿದಂಥ ರಾಣಿ ಅಬ್ಬಕ್ಕರ 500ನೇ ಜನ್ಮ ವರ್ಷಾಚರಣೆಯನ್ನು ಆಚರಣೆ ಮಾಡ್ತಾ ಇರುವಂಥ ಈ ಸಂದರ್ಭದಲ್ಲಿ ರಾಣಿ ಅಬ್ಬಕ್ಕರ ಒಂದು ಚಿತ್ರಕಲಾ ಪ್ರದರ್ಶನವನ್ನು ನಾವು ತುಕಾರಾಮ್ ಪೂಜಾರಿ ಅವರ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಜೊತೆಗೆ ಸೇರಿಕೊಂಡು ಇವತ್ತು ಈ ಕಂಬಳದ ಗದ್ದೆಯಲ್ಲಿ ಇಟ್ಟಿದ್ದೇವೆ ಅನ್ನುವಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಪ್ರಧಾನಮಂತ್ರಿಗಳು ಏಕ್ ಪೇಡ್ ಮಾಕಿ ನಾಮ್ ಅನ್ನುವಂಥ ಒಂದು ಕರೆಯನ್ನು ಕೊಟ್ಟಿದ್ದಾರೆ. ಒಂದು ಗಿಡವನ್ನು ತಮ್ಮ ತಾಯಿಯ ಹೆಸರಿನಲ್ಲಿ ಇಟ್ಟು ಅದನ್ನು ಪೋಷಿಸಿ ಬೆಳೆಸಬೇಕು, ಈ ನೆಲದ ಪರಿಸರದ ಸಂರಕ್ಷಣೆ ಆಗಬೇಕು. ಹೇಗೆ ಒಂದೇ ಮಾತರಂನಲ್ಲಿ ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಅಂತ ಈ ನೆಲವನ್ನು ಬಣ್ಣಿಸಿದಾರ, ಆ ರೀತಿ ನಮ್ಮ ನೆಲ, ನಮ್ಮ ಮರಗಿಡಗಳನ್ನು ಪೂಜಿಸುವಂಥ ಭಾವನೆ ಇರುವಂಥ ಈ ಸನಾತನವಾದ ಸಂಸ್ಕೃತಿ ಜಾಗೃತ ಆಗಬೇಕು. ತಾಯಿಯ ರೀತಿಯಲ್ಲಿ ಆ ಗಿಡವನ್ನು ಪೋಷಿಸಿ ಬೆಳೆಸಬೇಕು ಅನ್ನುವಂಥ ರೀತಿಯಲ್ಲಿ ಮಕ್ಕಳಿಗೆಲ್ಲ ಕರೆಯನ್ನು ಕೊಟ್ಟಿದ್ದಾರ. ಆ ಏಕ್ ಪೇಡ್ ಮಾಕಿನಾಮ್ನ ಅಭಿಯಾನ ಕೂಡ ಈ ಕಂಬಳದ ಗದ್ದೆಯಲ್ಲಿ ಆಗಲಿಕ್ಕಿದೆ. ನಾನು ವಿನಂತಿ ಮಾಡೋದು, ಬಂದ ಎಲ್ಲ ಮಕ್ಕಳು ಅಲ್ಲಿರುವಂಥ ಕೌಂಟರ್ಗೆ ಹೋಗಿ ಒಂದು ಗಿಡವನ್ನು ತೆಗೆದುಕೊಂಡು ಆ ಸೆಲ್ಫಿಯನ್ನು ಕ್ಲಿಕ್ ಮಾಡಿ ಪ್ರಧಾನಮಂತ್ರಿಗಳನ್ನು ಕೂಡ ಟ್ಯಾಗ್ ಮಾಡಿ ಮನೆಗೆ ಹೋಗಿ ಆ ಗಿಡವನ್ನು ನೆಟ್ಟ ಹೇಗೆ ತಾಯಿ ನಿಮ್ಮನ್ನು ಪೋಷಿಸ್ತಾರೋ ಅದೇ ರೀತಿಯಲ್ಲಿ ನೀವು ತಾಯಿಯನ್ನು ಪೋಷಿಸಿದ ರೀತಿಯಲ್ಲಿ ಆ ಗಿಡವನ್ನು ಬೆಳೆಸಬೇಕು ಅನ್ನುವಂಥ ಕರೆಯನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಕೊಡ್ತಾ ಇದ್ದೇನೆ. ಜೊತೆಗೆ ನಾನು ಚುನಾವಣೆ ಮುಗಿದ ಕೂಡಲೇ ಮಂಗಳೂರಿನ ಕೆಲವು ವೃದ್ಧಾಶ್ರಮಗಳಿಗೆ ಹೋಗಿದ್ದೆ. ಆ ವೃದ್ಧಾಶ್ರಮಗಳಿಗೆ ಹೋದಂಥ ಸಂದರ್ಭದಲ್ಲಿ ಅಲ್ಲಿರುವಂಥ ಹಿರಿಯರು ನನಗೆ ಆಶೀರ್ವಾದವನ್ನು ಮಾಡಿದರು. ಚುನಾವಣೆಯ ಪೂರ್ವದಲ್ಲಿ ಮಾಡಿದರು, ಚುನಾವಣೆ ನಂತರ ಅವರಿಗೆ ಧನ್ಯವಾದಗಳನ್ನು ಹೇಳಲಿಕ್ಕೆ ಹೋಗಿದ್ದೆ ನಾನು. ಅವರ ಪ್ರೀತಿಯ ಆಶೀರ್ವಾದವನ್ನು ಪಡೆದುಕೊಂಡು ಈ ನೆಲದ ಸೇವೆಯನ್ನು ಮಾಡುವಂಥ ಒಂದು ಅಪರೂಪದ ಅವಕಾಶವನ್ನು ನನ್ನ ಪಾರ್ಟಿ, ನನ್ನ ಕಾರ್ಯಕರ್ತರು, ಈ ನೆಲದ ಎಲ್ಲ ಬಂಧುಗಳು ನನಗೆ ಕೊಟ್ಟಿದ್ದಾರೆ. ಅವರನ್ನು ನೆನಪಿಸುವಂಥ, ಅವರನ್ನು ಕೂಡ ಈ ಕಂಬಳಕ್ಕೆ ತಂದು ಈ ಕಂಬಳವನ್ನು ವೀಕ್ಷಿಸುವಂಥ ಒಂದು ಅವಕಾಶವನ್ನು ಮಾಡಿಕೊಡಬೇಕು ಅನ್ನುವಂಥದ್ದನ್ನು ನನ್ನ ಕಂಬಳ ಸಮಿತಿಯ ಬಂಧುಗಳಲ್ಲಿ ವಿನಂತಿಯನ್ನು ಮಾಡಿದ್ದೆ. ಅವರ ಮಕ್ಕಳು ಇರ್ತಿದ್ರೆ ಪ್ರಾಯಶಃ ಅವರನ್ನು ಇಲ್ಲಿ ಕರ್ಕೊಂಡು ಬಂದು ಈ ರೀತಿಯ ಕಂಬಳವನ್ನು ತೋರಿಸ್ತಿದ್ರು. ಮಕ್ಕಳಿರುವಂಥ ಸಂದರ್ಭದಲ್ಲಿ ಅವರು ಈ ರೀತಿಯ ಕಂಬಳದಲ್ಲಿ ಪಾಲ್ಗೊಳ್ತಿದ್ರು. ಆದರೆ ಇವತ್ತು ಅನಿವಾರ್ಯ ಕಾರಣಕ್ಕೆ ಅವರು ಆಶ್ರಮದಲ್ಲಿ ಇರಬೇಕಾದಂಥ ಪರಿಸ್ಥಿತಿ ಇದೆ. ಅವರನ್ನೆಲ್ಲ ಈ ಕಂಬಳದ ಕರೆಗೆ ತಂದು ನಮ್ಮ ಕಂಬಳ ಸಮಿತಿ ಎಲ್ಲ ಸದಸ್ಯರಲ್ಲಿ ನಾನು ವಿನಂತಿಯನ್ನು ಮಾಡೋದು, ಮಕ್ಕಳ ರೀತಿಯಲ್ಲಿ ಅವರನ್ನು ಇಲ್ಲಿ ತಂದು ನಾವು ಈ ಕಂಬಳವನ್ನು ನೋಡುವಂಥ ಒಂದು ಅವಕಾಶವನ್ನು ಕೊಡಬೇಕು, ಅವರ ಬಾಲ್ಯವನ್ನು ನೆನಪಿಸುವಂಥ ಒಂದು ಅವಕಾಶವನ್ನು ಕೊಡಬೇಕು, ಅವರಿಗೆ ಪ್ರೀತಿಯನ್ನು ತೋರಿಸುವಂಥ ಅವಕಾಶ ಕೊಡಬೇಕು. ಆ ಆಶ್ರಮದ ಎಲ್ಲ ಆಶ್ರಮನ ನಡೆಸುವವರಿಗೆ ನಾನು ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಧನ್ಯವಾದಗಳನ್ನು ಕೊಡ್ತಾ ಇದ್ದೇನೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ, ಇವತ್ತು ಅವರ ಮಕ್ಕಳಿಲ್ಲದಿದ್ದರೂ ಕೂಡ ಅವರನ್ನು ಸಲಹುವಂಥ, ಸಾಕುವಂಥ, ಪ್ರೀತಿಯನ್ನು ತೋರಿಸುವಂಥ ಕೆಲಸವನ್ನು ನೀವು ಮಾಡ್ತಾ ಇದ್ದೀರಿ. ಮಂಗಳೂರು ಕಂಬಳದ ಕಡೆಯಿಂದ ಒಂದು ಸಣ್ಣ ಪ್ರಯತ್ನ, ಅವರಿಗೆ ನಮ್ಮ ಪ್ರೀತಿಯನ್ನು ತೋರಿಸುವಂಥ ಒಂದು ಪ್ರಯತ್ನವನ್ನು ಕೂಡ ಈ ಕಂಬಳದಲ್ಲಿ ನಾವು ಮಾಡ್ತಾ ಇದ್ದೇವೆ ಅನ್ನುವಂಥದ್ದನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಇದರ ಜೊತೆಗೆ ಕೊನೆಯದಾಗಿ ನನ್ನ ವಿಶೇಷವಾದಂಥ ಒಂದು ನಂಬಿಕೆ ಮತ್ತು ಕಲ್ಪನೆ, ಬ್ಯಾಕ್ ಟು ಊರು ಅನ್ನುವಂಥದ್ದು. ನಮ್ಮೂರು ವಿಶೇಷವಾದಂಥ ಊರು. ನಾನು ಸೈರಿನಲ್ಲಿ ಕೆಲಸ ಮಾಡಿ ದೇಶದ ಬೇರೆ ಬೇರೆ ಭಾಗವನ್ನು ನೋಡಿ ಬಂದಿದ್ದೇನೆ. ಬಂಧುಗಳೇ, ನಾನು ಅತ್ಯಂತ ವಿಶ್ವಾಸದಿಂದ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ, ಈ ತುಳುವ ನೆಲ, ದಕ್ಷಿಣ ಕನ್ನಡ ಕರಾವಳಿ ಅಂತ ಏನು ಕರಿತೀವ ಮಂಗಳೂರು, ಇದೊಂದು ವಿಶೇಷವಾದ ನೆಲ. ಧಾರ್ಮಿಕವಾಗಿ, ಸಾಂಸ್ಕೃತಿಕವಾಗಿ, ಆಧ್ಯಾತ್ಮಿಕವಾಗಿ ಅತ್ಯಂತ ಶ್ರೀಮಂತಿಕೆಯನ್ನು ಇಟ್ಕೊಂಡು ಸಂಸ್ಕಾರಯುತವಾಗಿ ಬದುಕುವಂಥ ಒಂದು ಅಪರೂಪದ ಜನಜೀವನ ಇರುವಂಥ ಪ್ರದೇಶ ದಕ್ಷಿಣ ಕನ್ನಡ, ಮಂಗಳೂರು, ಕರಾವಳಿ, ತುಳುನಾಡು. ಈ ತುಳುನಾಡು ಬೆಳಿಬೇಕು, ತುಳುನಾಡು ಭಾರತದ ಆರ್ಥಿಕತೆಗೆ ಒಂದು ದೊಡ್ಡ ಶಕ್ತಿಯನ್ನು ಕೊಡಬೇಕು ಅನ್ನುವಂಥದ್ದು ನನ್ನ ಕಲ್ಪನೆ. ಹಾಗಾಗಿ ಒಂದು ಸಂದರ್ಭದಲ್ಲಿ ನಮ್ಮೂರನ್ನು ಬಿಟ್ಟು ಬೇರೆ ಬೇರೆ ಭಾಗಕ್ಕೆ ಕೆಲಸಕ್ಕೋಸ್ಕರ, ಉದ್ಯಮವನ್ನು ಸ್ಥಾಪಿಸಲಿಕ್ಕೋಸ್ಕರ, ತಮ್ಮ ಮನೆಯನ್ನು, ಮಕ್ಕಳನ್ನು ಸಾಕಲಿಕ್ಕೋಸ್ಕರ, ಮನೆಯ ಹೆತ್ತವರನ್ನು ಸಾಕಲಿಕ್ಕೋಸ್ಕರ ಬೇರೆ ಬೇರೆ ಭಾಗಕ್ಕೆ ಹೋದಂಥ ಬಂಧುಗಳಿದ್ದಾರೆ. ಆ ಸಂದರ್ಭದಲ್ಲಿ ಪರಿಸ್ಥಿತಿ ಭಿನ್ನವಾಗಿತ್ತು. ಆ ಸಂದರ್ಭದಲ್ಲಿ ಇಲ್ಲಿ ಅವಕಾಶಗಳಿರಲಿಲ್ಲ. ಆ ಸಂದರ್ಭದಲ್ಲಿ ಪೂರಕವಾದ ಬೆಂಬಲವನ್ನು ಕೊಡುವಂಥ ವ್ಯವಸ್ಥೆಗಳಿರಲಿಲ್ಲ, ಸಂಸ್ಥೆಗಳಿರಲಿಲ್ಲ, ಸರ್ಕಾರ ಇರಲಿಲ್ಲ ಅನ್ನುವಂಥದ್ದನ್ನು ಕೂಡ ಈ ಸಂದರ್ಭದಲ್ಲಿ ನೆನಪಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಆದರೆ ಇವತ್ತು ಪರಿಸ್ಥಿತಿ ಬದಲಾಗಿದೆ. ಇವತ್ತು ಮಂಗಳೂರು ದೇಶದಲ್ಲಿಯೇ 8ನೇ ಸ್ವಚ್ಛ ನಗರ, ದೇಶದಲ್ಲಿಯೇ 10ನೇ ಅತ್ಯಂತ ಸುರಕ್ಷಿತ ನಗರ, ದೇಶದಲ್ಲಿಯೇ 50 ಆರ್ಥಿಕತೆಯಲ್ಲಿ ಅತ್ಯಂತ ಸದೃಢವಾಗುವಂಥ ಇರುವಂಥ ಒಂದು ನಗರವು ಮಂಗಳೂರು ಅನ್ನುವಂಥದ್ದನ್ನು ನೆನಪಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಹಾಗಾಗಿ ಮಂಗಳೂರನ್ನು ಕಟ್ಟಬೇಕಾದ್ರೆ ನಮ್ಮೂರವರಲ್ಲದೆ ಬೇರೆಯವರಿಂದ ಕಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಈ ಮಂಗಳೂರನ್ನು ಕಟ್ಟುವಂಥ ನನ್ನ ಕನಸಿನಲ್ಲಿ ನಮ್ಮೂರಿನ ಬಂಧುಗಳು ಬೇರೆ ಬೇರೆ ಕಡೆ ಯಾರಿದ್ದಾರ ಅವರೆಲ್ಲ ಈ ಮಂಗಳೂರಿನ ಬಗ್ಗೆ ಯೋಚಿಸಬೇಕು, ಬ್ಯಾಕ್ ಟು ಊರಿನ ಬಗ್ಗೆ ಯೋಚಿಸಬೇಕು ಅನ್ನುವಂಥ ವಿನಂತಿಯನ್ನು ನಾನು ಅವರಲ್ಲಿ ಮಾಡಿದ್ದೇನೆ. ಮಂಗಳೂರಿನ ಬೇರೆ ಬೇರೆ ಬಂಧುಗಳು ದೊಡ್ಡ ದೊಡ್ಡ ಉದ್ಯಮದಲ್ಲಿ ಇದ್ದರೆ ನಿಮ್ಮೊಂದು ಸಣ್ಣ ಸಂಸ್ಥೆಯನ್ನಾದರೂ ಇಲ್ಲಿ ಕಟ್ಟಬೇಕು, ಸಣ್ಣ ಆಫೀಸನ್ನಾದರೂ ಇಲ್ಲಿ ಮಾಡಬೇಕು. ದೊಡ್ಡ ಸಂಸ್ಥೆಯಲ್ಲಿ ಉದ್ಯೋಗದಲ್ಲಿದ್ದರೆ, ದೊಡ್ಡ ಹುದ್ದೆಯಲ್ಲಿ ತಾವಿದ್ದರೆ ತಮ್ಮ ಸಂಸ್ಥೆಯವರ ಹತ್ರ ಮಾತನಾಡಿ ಆ ಸಂಸ್ಥೆಯನ್ನು ಕೂಡ ಇಲ್ಲಿ ತರುವಂಥ ಪ್ರಯತ್ನವನ್ನು ತಾವು ಮಾಡಬೇಕು. ಮಂಗಳೂರಿನ ನಮ್ಮ ಮಕ್ಕಳು, ನಮ್ಮ ಯುವಕರು ಹೊಸ ಯೋಚನೆಗಳನ್ನು, ಯೋಜನೆಗಳನ್ನು ಹಾಕಿದರೆ ಅದಕ್ಕೆ ಬೆಂಬಲವನ್ನು ತಾವು ಕೊಡಬೇಕು. ಹೇಗೆ ತಾವು ಈ ನೆಲದ ದೇವಸ್ಥಾನಗಳನ್ನು ಅಭಿವೃದ್ಧಿ ಪಡಿಸಿದ್ದೀರಾ, ಈ ನೆಲದಲ್ಲಿ ಸಾಂಸ್ಕೃತಿಕ ಶ್ರೀಮಂತಿಕೆ ಉಳಿಲಿಕ್ಕೆ ನಮ್ಮೂರಿನ ಬಂಧುಗಳು ಹೊರ ದೇಶದಲ್ಲಿ, ಮುಂಬೈಯಲ್ಲಿ, ಬೆಂಗಳೂರಲ್ಲಿ ಇರುವವರು ಹೇಗೆ ಆರ್ಥಿಕವಾಗಿ ಬೆಂಬಲವನ್ನು ಕೊಡ್ತಾ ಬಂದಿದ್ದೀರಾ, ಅದೇ ರೀತಿ ಈ ನೆಲದಲ್ಲಿ ಅಶಕ್ತರು ಯಾರಿದ್ದಾರಾ, ಈ ನೆಲದಲ್ಲಿ ಹೊಸ ಯೋಚನೆ ಕಲ್ಪನೆಗಳನ್ನು ಇಟ್ಕೊಂಡು ಉದ್ಯಮವನ್ನು ಸ್ಥಾಪನೆ ಮಾಡಬೇಕು ಅನ್ನುವಂಥ ತುಡಿತ ಇರುವಂಥ ಯುವಕರಿಗೆ ತಾವು ಬೆಂಬಲವಾಗಿರಬೇಕು, ತಾವು ಆ್ಯಂಕರ್ ಆಗಬೇಕು ಅನ್ನುವಂಥ ವಿನಂತಿಯನ್ನು ನಾನು ಮಾಡಿದ್ದೆ. ಯಾವ್ಯಾವ ಊರಲ್ಲಿ ತಾವಿದ್ದೀರಾ ಅಲ್ಲೆಲ್ಲ ತಾವು ಸುತ್ತಮುತ್ತಲಿನ ಆ ಊರಿನ ಬಂಧುಗಳಲ್ಲಿ ಮಂಗಳೂರಿನ ಬಗ್ಗೆ ಮಾತನಾಡಬೇಕು, ದಕ್ಷಿಣ ಕನ್ನಡದ ಬಗ್ಗೆ ಮಾತನಾಡಬೇಕು, ಇಲ್ಲಿಯ ಸಾಂಸ್ಕೃತಿಕ ಶ್ರೀಮಂತಿಕೆಯ ಬಗ್ಗೆ ಮಾತನಾಡಬೇಕು, ಈ ನೆಲದ ವಿಶೇಷತೆಯ ಬಗ್ಗೆ ಮಾತನಾಡಬೇಕು, ಈ ನೆಲದ ತಿಂಡಿ ತಿನಿಸುಗಳ ಬಗ್ಗೆ ಮಾತನಾಡಬೇಕು, ಈ ನೆಲದ ದೇವಸ್ಥಾನದ ಬಗ್ಗೆ ಮಾತನಾಡಬೇಕು, ಕಟೀಲಿನ ಬಗ್ಗೆ ಮಾತನಾಡಬೇಕು, ಕುಕ್ಕೆ ಸುಬ್ರಹ್ಮಣ್ಯದ ಬಗ್ಗೆ ಮಾತನಾಡಬೇಕು, ಸೋಮನಾಥ ದೇವಾಲಯದ ಬಗ್ಗೆ ಮಾತನಾಡಬೇಕು, ಮಂಗಳಾದೇವಿಯ ಬಗ್ಗೆ ಮಾತನಾಡಬೇಕು, ಸಸಿಹಿತ್ಲು ಬೀಚ್ನ ಬಗ್ಗೆ ಮಾತನಾಡಬೇಕು, ಈ ನೆಲದ ಪ್ರೇಕ್ಷಣೀಯ ಸ್ಥಳಗಳ ಬಗ್ಗೆ ಮಾತನಾಡಬೇಕು, ಈ ನೆಲದ ಅಂಬಾಸಿಡರ್ಗಳು ಆಗಬೇಕು ಅನ್ನುವಂಥ ಕಲ್ಪನೆಯೊಂದಿಗೆ ಬ್ಯಾಕ್ ಟು ಊರು ಅಭಿಯಾನವನ್ನು ಪ್ರಾರಂಭ ಮಾಡಿದೆ. ನಾನು ಈ ಸಂದರ್ಭದಲ್ಲಿ ಇವತ್ತಿನ ಕಂಬಳದ ವೇದಿಕೆಯಲ್ಲಿ ಸಾಯಂಕಾಲದ ಹೊತ್ತಿಗೆ 9 ಆ ರೀತಿಯ ಸಾಧಕರನ್ನು ಬೇರೆ ಬೇರೆ ಭಾಗದಲ್ಲಿದ್ದು ಇವತ್ತು ಮಂಗಳೂರಿಗೆ ಬಂದು ಉದ್ಯಮವನ್ನು ಸ್ಥಾಪಿಸಿ ಉದ್ಯೋಗವನ್ನು ಸೃಷ್ಟಿಸುವಂಥ ಒಂದು ಅಪರೂಪದ ಪ್ರಯತ್ನವನ್ನು ಮಾಡಿರುವಂಥ 9 ಸಾಧಕರನ್ನು ಇವತ್ತು ಕೂಡ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಬಂಧುಗಳೇ, ಈ ರೀತಿಯಾಗಿ ನವವಿಧದಲ್ಲಿ ನವವರ್ಷದ ಸಂಭ್ರಮವನ್ನು ನಾವು ಆಚರಣೆ ಮಾಡ್ತಾ ಇದ್ದೇವೆ. ಈ ನವವರ್ಷದ ಸಂಭ್ರಮವನ್ನು ಹೆಚ್ಚು ಮಾಡಲಿಕ್ಕೆ ಇವತ್ತು ಉದ್ಘಾಟನೆಯ ಸಂದರ್ಭದಲ್ಲಿ ನಮ್ಮ ಉದ್ಘಾಟನೆಯನ್ನು ಮಾಡಿರುವಂಥ ನಮ್ಮೆಲ್ಲರ ಪ್ರೀತಿಯ ಗರುಡಿ ಕ್ಷೇತ್ರದ ಶ್ರೀ ಕೆ ಚಿತ್ತರಂಜನ್ ಅವರು ಕಳೆದ ಈ ಕಂಬಳ ಪ್ರಾರಂಭವಾಗಿನಿಂದ ಇವತ್ತಿನವರೆಗೆ ಈ ಕಂಬಳದ ದೀಪ ಪ್ರಜ್ವಲನೆಯನ್ನು ಮಾಡಿ ಆ ಕರೆಯನ್ನು ಉದ್ಘಾಟನೆ ಮಾಡಿ ನಮಗೆಲ್ಲರಿಗೂ ಆಶೀರ್ವಾದ, ಮಾರ್ಗದರ್ಶನ, ಬೆಂಬಲವನ್ನು ಕೊಟ್ಟಿರುವಂಥ ಶ್ರೀ ಕೆ ಚಿತ್ತರಂಜನ್ ಅವರು ನಮ್ಮ ಇಡೀ ತಂಡಕ್ಕೆ ಅವರ ಅತ್ಯಂತ ಪ್ರೀತಿಯ ಚಿತ್ತಣ್ಣ ಅಂತ ಚಿತ್ತಣ್ಣನನ್ನು ನಾನು ಈ ಕಂಬಳ ಮಂಗಳೂರು ಕಂಬಳದ 9ನೇ ವರ್ಷಕ್ಕೆ ಇಡೀ ಮಂಗಳೂರು ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳು ಸದಸ್ಯರ ಕಡೆಯಿಂದ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ನಮ್ಮ ಈ ಕಂಬಳದಲ್ಲಿ ತಾಯಿ ದುರ್ಗೆಯ ಪೂಜೆಯನ್ನು ಮಾಡುವಂತ ಬಾಲಕೃಷ್ಣ ನಮ್ಮೆಲ್ಲರ ಪ್ರೀತಿಯ ಉಳ್ಳಾಲ್ತಿಯ ಸೇವೆಯನ್ನು ಮಾಡುವಂತ ಉಳ್ಳಾಲ್ತಿನ ಪ್ರಾರ್ಥನೆ ಮನ್ಪುನ, ನಮ್ಮ ಆಶೀರ್ವಾದನ ಮನ್ಪುನ ಕಟೀಲ್ದ ಅನಂತ ಅಸ್ರಣ್ಯರು ವೇದಿಕೆ ಡೊಲ್ಲರ್ ಅರೆನ್ಲ ಅತ್ಯಂತ ಪ್ರೀತಿ ಯಾನಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಕುಡುಂಬೂರು ಗುತ್ತಿನಾರಾದಂಥ ಜಯರಾಮ್ ಶೆಟ್ಟರು ನಮಗೆಲ್ಲರ ಅತ್ಯಂತ ಪ್ರೀತಿಯಿಂದ ಕಳೆದ ಹಲವಾರು ವರ್ಷದಿಂದ ಈ ಕಂಬಳಕ್ಕೆ ಬಂದು ನಮಗೆ ಆಶೀರ್ವಾದವನ್ನು ನೀಡ್ತಾ ಇದ್ದಾರೆ, ನಮ್ಮೆಲ್ಲ ಯುವಕರಿಗೆ ಬೆಂಬಲವನ್ನು ಕೊಡ್ತಾ ಇದ್ದಾರೆ, ಪ್ರೇರಣೆಯನ್ನು ಕೊಡ್ತಾ ಇದ್ದಾರೆ, ಇನ್ನಷ್ಟು ಹುರುಪನ್ನು ನೀಡ್ತಾ ಇದ್ದಾರೆ ಅಂತ ಜಯರಾಮ್ ಶೆಟ್ಟರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಕೂಳೂರು ಬೀಡಿನ ಆಶಿಕ್ ಬಳ್ಳಾಳ್ರು ಹಿಂದೆ ಅವರ ತಂದೆ ನಮ್ಮ ಕಂಬಳಕ್ಕೆ ಬಂದು ಮೊದಲ ವರ್ಷದಿಂದ ಆಶೀರ್ವಾದವನ್ನು ಮಾಡ್ತಾ ಇದ್ರು. ಇವತ್ತು ಆಶಿಕ್ ಬಳ್ಳಾಳ್ರು ನಮ್ಮ ಜೊತೆ ಈ ಕಂಬಳದ ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕರು ನನಗೆ ಮಾತ್ರ ಅಲ್ಲ, ಖಂಡಿತವಾಗಿ ಈ ಕಂಬಳ ಸಮಿತಿಯಲ್ಲಿರುವಂಥ ಪ್ರತಿಯೊಬ್ಬರಿಗೂ ಪ್ರೇರಣೆ ಮತ್ತು ಯುವಕರಿಗೆ ಯಾವುದೇ ಕ್ಷೇತ್ರ ಇರಲಿ, ಅದು ರಾಜಕೀಯ ಇರಲಿ, ಸಾಮಾಜಿಕ ಇರಲಿ, ಸಾಂಸ್ಕೃತಿಕ ಇರಲಿ, ಯಾವುದಾದ್ರೂ ಕ್ಷೇತ್ರದಲ್ಲಿ ಆ ಹುಡುಗನಿಗೆ ಆಸಕ್ತಿ ಇದ್ದರೆ ಅವರಿಗೆ ಬೆಂಬಲವಾಗಿ ಒಂದು 5 ನಿಮಿಷ ಮಾತನಾಡಲಿಕ್ಕೆ ಸಿಗುವಂಥ ಒಂದು ಅಪರೂಪದ ರಾಜಕೀಯ ನಾಯಕ ಅಂತ Captain Ganesh Karnik ಅವರಿಗೆ ಇವತ್ತು ನಾನು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದನಾಗಬೇಕಾದ್ರೆ ಮಾತ್ರ ಅಲ್ಲ, ಬೆಂಗಳೂರಲ್ಲಿ ಉಳಿದು ಬಿಡ್ತಿದ್ದೆ ನಾನು ಸೈನ್ಯ ಬಿಟ್ಟು ವಾಪಸ್ ಬಂದಾಗ. ಆ ಸಂದರ್ಭದಲ್ಲಿ ಕಾರ್ಣಿಕರು ದೈವ ಚಿತ್ತವೇನೋ ಆ ರೀತಿಯಲ್ಲಿ ಕಾರ್ಣಿಕರು ನನ್ನನ್ನು ಭೇಟಿಯಾಗಿದ್ದರು. ಅವರ ಹತ್ರ ಮಾತನಾಡಿದಂಥ ಸಂದರ್ಭದಲ್ಲಿ ಏನು ಮಾಡಬೇಕಂತ ಇದ್ದೀಯ ಅಂತ ಕೇಳುವಾಗ, ರಾಜಕೀಯ ಕ್ಷೇತ್ರದಿಂದ ಕೆಲಸವನ್ನು ಮಾಡಬೇಕು, ರಾಜಕೀಯ ಕ್ಷೇತ್ರದ ಮುಖಾಂತರ ಈ ದೇಶದ ಕೆಲಸವನ್ನು ಮಾಡಬೇಕು ಅನ್ನುವಂಥ ಮಾತನ್ನು ಅವರು ಹೇಳಿದಾಗ ಬೆಂಗಳೂರಲ್ಲಿ ಏನ್ ಮಾಡ್ತಾ ಇದ್ದೀವಿ, ಮಂಗಳೂರಿಗೆ ಬರ್ಬೇಕಂತ ಹೇಳಿದ್ರು. ಈ ತುಳುನಾಡಿನ ದೈವದೇವರ ಆಶೀರ್ವಾದದ ಕಾರಣಕ್ಕೆ ನಾನು ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದನು ಕೂಡ ಆಗಿದ್ದೇನೆ. ಹಾಗಾಗಿ ನಾನು ತಮಗೆ ಅದಕ್ಕೂ ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. ಈ ಕಂಬಳ ವೇದಿಕೆಗೂ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಮೋನಪ್ಪಣ್ಣ, ನಮ್ಮೆಲ್ಲ ಪ್ರೀತಿಯ ಮೋನಪ್ಪಣ್ಣ, ಜೋರಲ್ಲಿಯೂ ಜೋರು ಮಾಡಿಯೂ ನಮ್ಮಿಂದ ಕೆಲಸ ತೆಗೆಸ್ತಾರೆ, ಪ್ರೀತಿಯಿಂದಲೂ ಕೆಲಸ ತೆಗೆಸ್ತಾರೆ. ಆದರೆ ಯಾವತ್ತೂ ಮನಸ್ಸಲ್ಲಿ ಯಾವುದನ್ನು ಇಟ್ಕೊಳ್ಳೋದಿಲ್ಲ, ಹೃದಯದಿಂದ ನಮ್ಮ ಹತ್ರ ಕೆಲಸ ಮಾಡಿಸುವಂಥ ಒಂದು ಅಪರೂಪದ ಈ ಜಿಲ್ಲೆಯ ಭಾರತೀಯ ಜನತಾ ಪಾರ್ಟಿಯ ಅತ್ಯಂತ ಹಿರಿಯ ನಾಯಕರು, ಇವತ್ತು ಭಾರತೀಯ ಜನತಾ ಪಾರ್ಟಿಯ ಶಾಸಕರು, ನನ್ನಂಥ ಸಂಸದ, ಯಾವುದೇ ಜನಪ್ರತಿನಿಧಿ ಇರಲಿ, ಅದರಲ್ಲಿ ಮೋನಪ್ಪಣ್ಣನ ಒಂದು ಸಣ್ಣ ಟ್ಯೂನಿಂಗ್ ಇಲ್ಲದೆ ಯಾರೂ ಆಗಲಿಲ್ಲ ಅನ್ನುವಂಥದ್ದನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಅಂಥ ಮೋನಪ್ಪಣ್ಣನನ್ನು ಪ್ರೀತಿಯಿಂದ ಮಂಗಳೂರು ಕಂಬಳಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅವರು ಇದ್ದಾರೆ. ಅವರ ಬಗ್ಗೆ ಒಂದೆರಡು ಮಾತನ್ನು ಹೇಳಲೇಬೇಕು. ಜೀವಮಾನದಲ್ಲಿ ಒಂದು ಸಲ ಆದರೂ ಆ ತುಳು ಅಧ್ಯಯನ ಕೇಂದ್ರಕ್ಕೆ ತಾವು ಭೇಟಿಯನ್ನು ಕೊಡಬೇಕು. ಜೀವಮಾನದಲ್ಲಿ ಒಂದು ಸಲ ಆದರೂ ಆ ತುಳು ಅಧ್ಯಯನ ಕೇಂದ್ರಕ್ಕೆ ತಾವು ಭೇಟಿಯನ್ನು ಕೊಡಬೇಕು. ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರುವಂಥ ತಮ್ಮ ನೆಂಟರಿಷ್ಟರನ್ನು, ಸ್ನೇಹಿತರನ್ನು ಈ ತುಳುನಾಡು ಏನು ಅಂತ ತೋರಿಸಬೇಕಿದ್ರೆ ಆ ತುಳು ಅಧ್ಯಯನ ಕೇಂದ್ರಕ್ಕೆ ಒಮ್ಮೆ ಹೋಗಬೇಕು. ಆ ರೀತಿಯಾದಂಥ ಒಂದು ಅದ್ಭುತವಾದ ಕಲ್ಪನೆಯಲ್ಲಿ ಅತ್ಯಂತ ಪ್ರೀತಿಯಿಂದ ಕಟ್ಟಿ ಬೆಳೆಸಿದಂಥ ತುಳು ಅಧ್ಯಯನ ಕೇಂದ್ರ ಇವತ್ತು ಅವರ ಸಾಕಾರದಿಂದಲೇ ನಾವು ರಾಣಿ ಹಬ್ಬಕ್ಕ ಚಿತ್ರಕಲಾ ಪ್ರದರ್ಶನವನ್ನು ಮಾಡ್ತಾ ಇದ್ದೇವೆ. ಮಂಗಳೂರು ಲಿಟ್ ಫೆಸ್ಟ್ನಲ್ಲಿ ಅವರಿಗೆ ಜೀವಮಾನದ ಸಾಧನೆಯ ಪ್ರಶಸ್ತಿಯನ್ನು ಕೂಡ ನಾವು ಕೊಟ್ಟಿದ್ದೆವು. ಇನ್ನೂ ಉನ್ನತ ಪ್ರಶಸ್ತಿಗಳು ಅವರಿಗೆ ಸಿಗಬೇಕು. ಮಾತ್ರ ಅಲ್ಲ, ನಾವೆಲ್ಲ ಸೇರಿ ಆ ತುಳು ಅಧ್ಯಯನ ಕೇಂದ್ರವನ್ನು ಅದಕ್ಕೆ ಬೆಂಬಲವಾಗಿ ನಿಲ್ಲಬೇಕು, ಅದನ್ನು ಗಟ್ಟಿಗೊಳಿಸಬೇಕು, ಅದನ್ನು ಇನ್ನಷ್ಟು ದೊಡ್ಡ ಸ್ವರೂಪದಲ್ಲಿ ಆ ತುಳು ಅಧ್ಯಯನ ಕೇಂದ್ರವನ್ನು ಮಾಡಬೇಕು. ಅದಕ್ಕೆ ಕಾರ್ಮಿಕರ ಸಹಕಾರವು ನಮಗೆ ಅಗತ್ಯ ಇದೆ. ನಾವು ಒಟ್ಟು ಸೇರಿ ಅದನ್ನು ಮಾಡುವ ಅನ್ನುವಂಥ ಸಂಕಲ್ಪವನ್ನು ಕೂಡ ಮಾಡ್ತಾ ತುಕಾರಾಮ್ ಪೂಜಾರಿ ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ನಾನು ಮಂಗಳೂರು ಕಂಬಳಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ನ್ಯೂ ಮ್ಯಾಂಗ್ಳೂರು ಪೋರ್ಟ್ ಅಥಾರಿಟಿಯ ಡೆಪ್ಯೂಟಿ ಕನ್ಸರ್ವೇಟರ್ ಆಗಿರುವಂಥ ಕ್ಯಾಪ್ಟನ್ ಮನೋಜ್ ಜೋಶಿ ಅವರಿದ್ದಾರೆ. ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರು, ನಮ್ಮ ಆತ್ಮೀಯರು ಆಗಿರುವಂಥ ಶ್ರೀ ಸುನಿಲ್ ಆಚಾರ್ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಚೇತನ ವಿದ್ಯಾಸಂಸ್ಥೆಯ ಶ್ರೀ ವಿನೋದ್ ಶೆಣೆ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ನಮ್ಮ ಸಮಿತಿಯ ಗೌರವ ಸಲಹೆಗಾರರು ಮತ್ತು ಈ ಕಂಬಳದ ಕರಡೆ ಇಷ್ಟು ಸುಂದರವಾಗಿ ನಿರ್ಮಾಣ ಆಗಬೇಕಾದ್ರೆ ಮತ್ತು ಈ ಕಂಬಳ ಇಷ್ಟು ಯಶಸ್ವಿಯಾಗಿ 9ನೇ ವರ್ಷಕ್ಕೆ ಇವತ್ತು ಕಾಲಿಡಬೇಕಾದ್ರೆ ಅದರಲ್ಲಿ ದೊಡ್ಡ ಪಾತ್ರವನ್ನು ವಹಿಸಿರುವಂಥವರು ಪ್ರಸಾದ್ ಕುಮಾರ್ ಶೆಟ್ಟಿ ಅವರು. ಅವರನ್ನು ನಾನು ಸೇರಿರುವಂಥ ಎಲ್ಲ ಆತ್ಮೀಯ ಬಂಧುಗಳು, ಮಂಗಳೂರು ಕಂಬಳ ಸಮಿತಿಯ ನಮ್ಮೆಲ್ಲ ಯುವಕರಿಂದ ಪರವಾಗಿ ಈ ಕಂಬಳ ಸಮಿತಿಯ ಈ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ಮಹಾಪೌರರಾಗಿರುವಂತಹ ದಿವಾಕರ್ ಪಾಂಡೇಶ್ವರ ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ಮಹಾಪೌರರಾಗಿ ಕೆಲಸವನ್ನು ನಿರ್ವಹಿಸಿರುವಂಥ ಶ್ರೀ ಜಯಾನಂದ ಅಂಚನ್ ಅವರಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಕದ್ರಿ ನವನೀತ್ ಶೆಟ್ಟಿ ಅವರು ಈ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ನಮ್ಮ ಪೂರ್ವ ಸೈನಿಕ್ ಪರಿಷತ್ನ ಎಕ್ಸ್ ಸರ್ವಿಸ್ಮೆನ್ ಸಂಘಟನೆಯ ಅಧ್ಯಕ್ಷರಾಗಿರುವಂಥ ಶ್ರೀಕಾಂತ್ ಶೆಟ್ಟರು ಇದ್ದಾರೆ. ಅವರನ್ನು ಕೂಡ ನಾನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಮಹಾನಗರ ಪಾಲಿಕೆಯ ಸದಸ್ಯರು ಮಾತ್ರ ಅಲ್ಲ, ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಆಗಿರುವಂಥ ಅನಿಲ್ ಕುಮಾರ್ ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಮತ್ತು ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿರುವಂಥ ಕಿರಣ್ ಕುಮಾರ್ ಕೋಡಿಕಲ್ ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಮಹಾನಗರ ಪಾಲಿಕೆಯ ಸದಸ್ಯರು ಆಗಿರುವಂಥ ಶಕೀಲಾ ಕಾವರ್ ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಾವೆರ್ದ ಎಲ್ಲೇರ್ಲು. ಮಹಾನಗರ ಪಾಲಿಕೆಯ ಮಾಜಿ ಸದಸ್ಯರಾಗಿರುವಂಥ ಸಂಧ್ಯಾ ಆಚಾರ್ ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಮ್ಮ ಸುರತ್ಕಲ್ನ ಶೋಭಾ ರಾಜೇಶ್ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಮ್ಮ ವಿಶ್ವ ಹಿಂದೂ ಪರಿಷತ್ನ ಮಂಗಳೂರು ಜಿಲ್ಲೆಯ ಅಧ್ಯಕ್ಷರಾಗಿರುವಂಥ ಆತ್ಮೀಯರಾಗಿರುವಂಥ ಶ್ರೀ ಎಚ್ ಕೆ ಪುರುಷೋತ್ತಮ್ ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ನಮ್ಮ ಕಂಬಳಕ್ಕೆ ಮೊದಲನೇ ವರ್ಷದಿಂದ ಇವತ್ತು ಈ ವರ್ಷದವರೆಗೆ ಬಂದು ನಮಗೆಲ್ಲ ಪ್ರೋತ್ಸಾಹ ಬೆಂಬಲವನ್ನು ನೀಡಿರುವಂಥ ನಮ್ಮೆಲ್ಲರ ಆತ್ಮೀಯರಾಗಿರುವಂಥ ಪ್ರದೀಪ್ ಕುಮಾರ್ ಕಲ್ಕೂರ ಅವರಿದ್ದಾರೆ, ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ನಾನು ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಬಜರಂಗ ದಳದ ಶ್ರೀ ಭುಜಂಗ್ ಕುಲಾಲ್ ಇದ್ದಾರೆ, ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ವಿಶ್ವ ಹಿಂದೂ ಪರಿಷತ್ತಿನ ಗೋಪಾಲ್ ಕುತ್ತಾರ್ ಅವರಿದ್ದಾರೆ, ಅವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಅದೇ ರೀತಿ ರಾಮಕೃಷ್ಣ ಆಶ್ರಮದ ರಂಜನ್ ಅವರಿದ್ದಾರೆ, ಅವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಬಂಧುಗಳ, ವೇದಿಕೆಯಲ್ಲಿ ಹಲವಾರು ನಮ್ಮ ಬಿ ಜೆ ಪಿಯ ಪ್ರಮುಖರಿದ್ದಾರೆ. ಜಿಲ್ಲೆಯ ಕಾರ್ಯದರ್ಶಿಗಳಾದಂಥ ದೇವ ಪೂಜಾರಿ ಅವರಿದ್ದಾರೆ, ದಿನೇಶ್ ಅಮ್ಟೂರ್ ಅವರಿದ್ದಾರೆ, ಹಾಗೆ ಮನೋಹರ್ ಸುವರ್ಣ ಅವರಿದ್ದಾರೆ. ವೇದಿಕೆಯಲ್ಲಿ ತುಂಬ ಅತಿಥಿಗಳಿದ್ದಾರೆ. ಒಬ್ಬರ ಹೆಸರು ಬಿಟ್ಟು ಹೋದರೆ ಯಾರಾದರೂ ನನ್ನನ್ನು ಕ್ಷಮಿಸಬೇಕು. ಇರುವಂಥ ವೇದಿಕೆಯಲ್ಲಿರುವಂಥ ಎಲ್ಲ ಪ್ರೀತಿಯ ಅತಿಥಿಗಳಿಗೆ, ನಮ್ಮ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳಿಗೆ, ಸದಸ್ಯರಿಗೆ, ಮಂಗಳೂರಿನ ಎಲ್ಲ ಪ್ರಮುಖರಿಗೆ, ವಿಶೇಷವಾಗಿ ಮಾಧ್ಯಮದ ಸ್ನೇಹಿತರಿಗೆ, ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಮತ್ತು ಎಲ್ಲ ಪದಾಧಿಕಾರಿಗಳಿಗೆ, ಈ ತೀರ್ಪುಗಾರರಿಗೆ, ಕಂಬಳದ ಕೋಣದ ಮಾಲೀಕರಿಗೆ, ಕೋಣದ ಜೊತೆ ಬಂದಿರುವಂಥ ಎಲ್ಲ ಆತ್ಮೀಯ ಬಂಧುಗಳಿಗೆ, ಎಲ್ಲದಕ್ಕಿಂತಲೂ ಮಿಗಿಲಾಗಿ ವಿಶೇಷವಾಗಿ ಬಂದಿರುವಂಥ ಕಂಬಳ ಅಭಿಮಾನಿಗಳಿಗೆ ಮತ್ತು ಇವತ್ತಿನಿಂದ ನಾಳೆ ಬೆಳಗಿನವರೆಗೆ ನಡೆಯುವಂಥ ಈ ಕಂಬಳ ಕೂಟದಲ್ಲಿ ಪಾಲ್ಗೊಳ್ಳಲಿಕ್ಕೆ, ಇದಕ್ಕೆ ಬೆಂಬಲಿಸಲಿಕ್ಕೆ, ಪ್ರೋತ್ಸಾಹಿಸಲಿಕ್ಕೆ, ತುಳುನಾಡಿನ ಅಸ್ಮಿತೆಯನ್ನು ಉಳಿಸಿ ಬೆಳೆಸುವಂಥ ನಮ್ಮ ಪ್ರಯತ್ನಕ್ಕೆ ಸಹಕಾರವನ್ನು ನೀಡಿದಂಥ ಎಲ್ಲರಿಗೂ ನಾನು ವಿಶೇಷವಾಗಿ ಪ್ರೀತಿಯ ಸ್ವಾಗತವನ್ನು 9ನೇ ವರ್ಷದ ಕಂಬಳಕ್ಕೆ ನೀಡ್ತಾ ಆ ತಾಯಿಯಲ್ಲಿ ಮತ್ತೊಮ್ಮೆ ಪ್ರಾರ್ಥನೆಯನ್ನು ಮಾಡೋದು, ಈ 9ನೇ ವರ್ಷದ ಕಂಬಳ ನಮ್ಮೆಲ್ಲರ ಆಶಯಕ್ಕೆ ಅನುಗುಣವಾಗಿ, ನಮ್ಮೆಲ್ಲರ ಸಂಕಲ್ಪಕ್ಕೆ ಅನುಗುಣವಾಗಿ, ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯವರ ವಿಕಸಿತ ಭಾರತದ ಸಂಕಲ್ಪಕ್ಕೆ ಅನುಗುಣವಾಗಿ ಈ ತುಳುನಾಡಿನ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸುವಂತ ಪ್ರಯತ್ನಕ್ಕೆ ಆ ಭಗವಂತನ ಆಶೀರ್ವಾದ ಇರಲಿ ಅಂತ ಪ್ರಾರ್ಥನೆ ಮಾಡ್ತಾ ತಮಗೆಲ್ಲರಿಗೂ ಶುಭವನ್ನು ಹಾರೈಸಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂತಹ ಎಲ್ಲ ಬಂಧುಗಳಿಗೆ ಶಾಲು ಒದಿಸುವ ಮುಖೇನವಾಗಿ 9ನೇ ವರ್ಷದ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ಸಮಿತಿ ಅಧ್ಯಕ್ಷರು ಸಂಸದರಾಗಿರುವಂತಹ ಬ್ರಿಜೇಶ್ ಜಿ ಅವರ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇವೆ. ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ವೇದಿಕೆಯಲ್ಲಿರುವಂತಹ ಬಂಧುಗಳಿಗೆ ಶಾಲು ಒದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. Hello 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 Sahin ಸಾಹೇಬರ್ನ ನಾವೆರ್ದ ಎಲ್ಲೆರ್ಲು ಬರಲಿ ಬರಲಿ. ಡ್ರಾಯಿಂಗ್ ಕಾಂಪಿಟೇಷನ್ಗೆ ಆಗಮಿಸಿರುವಂತ ಸ್ಪರ್ಧಿಗಳು ರಿಜಿಸ್ಟ್ರೇಷನ್ ಆಗ್ತಾ ಇದೆ, ದಯವಿಟ್ಟು ತಮ್ಮ ನೋಂದಾವಣೆ ಮಾಡಿಕೊಳ್ಳಿ. ಡ್ರಾಯಿಂಗ್ ಕಾಂಪಿಟೇಷನ್ ಅವರಿಗೆ ರಿಜಿಸ್ಟ್ರೇಷನ್ ಕೌಂಟರ್ ಅಲ್ಲಿ ನೋಂದಾವಣೆ ಆಗ್ತಾ ಇದೆ, ಮಾಡ್ಕೊಳ್ಳಿ. ಆಗಮನ ದ್ವಾರದ ಬಳಿ ನಕ್ಷತ್ರದಲ್ಲಿ ಕೊಡಗಿಸಿಕೊಂಡಿರುವಂತಹ ಎಲ್ಲ ಬಂಧು ಸರ್ವಶಕ್ತಿ ಆಯನಂಚಿನ ಈ ಗ್ರಾಮದ ದೈವ ದೇವರನ್ನ ಪಾದಕ್ಕೂ ನಮಸ್ಕಾರ ಮಾಡ್ತದೆ. ಅಂಚನೆ ನನ್ನ ಕುಲದೇವರಾಯನಂಚಿನ ಬೆಮ್ಮೆಲೆ ಪಾದ ಶ್ರೀಶಂಕರ ಮೂಡ್ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ನಾವಿರದೆಲ್ಲೇರು ಎ ಬೊಕ್ಕಬಿ ಕ್ಯಾಪ್ಟನ್ ಬ್ರಿಜೇಶ್ ಮಂಗಳೂರು ಕಂಬಳ. ಈ ಮಂಗಳೂರು ಕಂಬಳ ವರ್ಮ ವರ್ಷನೇ ವರ್ಷ, ಈ ವರ್ಮನ ವರ್ಷಡು ಬಾರಿ ಬಿರಿದಿದ ಕಂಬಳ. ಈ ಕಂಬಳವನ್ನು ನಡಪಾರೆ ಮಲ್ಪಾರೆ ಯತೆ ಜನ ಬೋಡು ಅಂಚನೆ ಸಹಕಾರ ಮಲ್ಪನಕುಲ್ಲ ಬೋಡು. ಈ ಮಂಗಳೂರು ಕಂಬಳ ಪನ್ಪಿನ ಭಾರಿ ಒಂಜಿ ವಿಜ್ಞಾನ ಈ ತೇಟ ನಡತೊಂದುಂಡು. ನನಾತ ನಡಪೋಡು ಪ್ರತಿ ವರ್ಷಲ ಇಂಚೆನೆ ಈ ಕಂಬಳ ನಡಪೋಡು ಪಂಡದೆ ನಾನು ದೇವೇಡ ನಟೋನುಲ್ಲ. ಅಂಚನೆ ವಿಜಯ್ ಚೌಟರ್ನ ಒಟ್ಟಿಗೆ ಮಾತೆಲ್ಲ ಅದನ್ನ ಒಟ್ಟಿಗೆ ಒಪ್ಪುನಕ್ಲು ಮಾತ ಮಸ್ತ್ ಅರೆಗೆ ಹೆಲ್ಪ್ ಮಾಡ್ತದೆ. ಈ ಕಂಬಳೋಡು ಮಲ್ಪಾರೆ ಸಾಧ್ಯ ಆಪುಂಡು. ಒರಿಯರ್ದು ಆಪಿನ ಅಂಚನೆ ಈ ಬೇಲೆ ಆಗ್ತದೆ. ಅಂಚಿನ ಕಂಬಳ ಇನ್ನೀಗ ಕುಡ್ಡದಕ್ಲೆ ಮಾತ ಒಂದೊಂದು ಸಭಾ ಬಾರಿ ಪೊರ್ಲುದ ಒಂಜಿ ಕಂಬಳನ್ನು ತೂಯಾರೆ. ವಿಸ್ತೀರ್ಣ ಬಾರಿ ಮಲ್ಲ ಪ್ರಕಾಶನ ಸಹಕಾರಡು ಬಾರಿ ವಿಸ್ತೀರ್ಣ ಅಂಚಿನ ಜಾಗ ಕಾರ್ ಪಾರ್ಕ್ ಅಂಚನೆ ಜನಕ್ಲೆ ತೂಪಿನಂಚಿನ ವ್ಯವಸ್ಥೆಯನ್ನು ಮಾತ್ರ ಮಲ್ತು ಕೊಡ್ತೀನ ವಿಜಯನಾಮವರು. ಇನ್ನೀಗ ವರ್ಮ ವರ್ಷದಿಂಚ ಈ ಜಾಗಡ ಏನೋ ದೀಪ ಬತ್ತಾರೆ ಅನುಮಲ್ತು ಕೊರ್ನಂಚಿನ ಬಿ ಜೆ ಚೌಟರೆಗೆ ಯಾನು ಕೃತಜ್ಞ ಮಲ್ತೊಂದಲ್ಲ. ಈ ಈ ಕಂಬಳ ಇನ್ನು ಕಾಂಡ ಸ್ಟಾರ್ಟ್ ಆಯ್ನ ಎಲ್ಲ ಮುಟ್ಟ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ನ ನಾವಿರದಲ್ಲಿ ಅಯ್ಯೇ ಬೊಕಬಿ ಇನ್ನಿರ್ದ ಎಲ್ಲ ಮುಟ್ಟ ಬಾರಿ ಪೊಡ್ಲು ನಡಪಾಡು ವಾವಂಜ ವಿಘ್ನ ಜನಲ್ಲ ಈ ಕಂಬಳ ನಡಪಾಡು ಪಂಡದು ಪೂರ ದೈವ ದೇವರ ನಟದ ಎಲ್ಲ ಇಟ್ಟು ಪಾತ್ರ ಮುಗಿಪ. ಕಾರ್ಯಕ್ರಮದ ವೇದಿಕೆಡೆ ವಿರಾಜಮಾನಂದ ಇಪ್ಪಣ ಕಟೀಲ್ ಕ್ಷೇತ್ರದ ನಮ್ಮ ಆತೇರ್ನಲ್ಲ ಅಪ್ಪೆನ ಸೇವೆ ಮಲ್ತೊಂದಿತ್ತನ ಅನಂತ ಪದ್ಮನಾಭ ಅಸರಣ್ಯರು ಎಂಗ್ಲೆ ಮಾತೆರೆಗ್ಲ ಶುಭ ಹಾರೈಕೆ ಮಲ್ಪಡೊಂದು ಅಡವಿನಂತಿ ಮಲ್ತೊಂದಲ್ಲ. ವರದಮಭಯಂ ಸಂವಹಂತಿ ತ್ರಿನೇತ್ರೆ ಹೇಮಪ್ರಖ್ಯೆ ಪಣತವರದೆ ಧಾತೃಪದ್ಮಾಸನಸ್ಥೆ ಕಾರುಣ್ಯಾಬ್ಧೆ ಭಗವತಿ ಮಹಾಲಕ್ಷ್ಮೀಂ ರಕ್ಷ ನಿತ್ಯಂ. ಎಂಗಳ ಆರಾಧ್ಯ ಮೂರ್ತಿ ಆಂಜಿನ ಕಟೀರು ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸ ಒಂದು ವೇದಿಕೆಡು ಉಪ್ಪಣಂಚಿನ ಮಾತಾ ಗಣ್ಯರಿಗೆಲ ಕೈ ಮುಗಿಯೊಂದು ಅಂಚನೆ ಈ ಕಾರ್ಯಕ್ರಮದ ನೇತಾರೆ ಅಂಚನು ವಿಜಯ್ ಚೌಟೇರಿಗೆ ವಿಶೇಷ ಬಾಂಚನು ಅಭಿನಂದನೆಯನ್ನು ಮಲ್ತೊಂದು ನೆರೆತ ಮಾತ ಈ ಒಂಜಿ ಕಂಬಳದ ಕ್ರೀಡೋತ್ಸವಗೂ ಪಾಲ್ಗೊಂಡ ಮಾಂತ ಮಹನೀಯರೇ. ಇನಿ ಒಂಜಿ ವಿಜಯ್ ಚೌಟೇರ್ ಪಂಡೇರು ವರ್ಮ ವರ್ಷ ಅಂಡಂತು ಕಂಬಳ ಆರಂಭ ಆದ ವರ್ಮ ವರ್ಷ ಅಂಡಂತು ನಮ್ಮ ದೇವಿನ ರೂಪಲ ವರ್ಮ ರೂಪ ಪ್ರಥಮಂ ಶೈಲಪುತ್ರೀತಿ ದ್ವಿತೀಯಂ ಬ್ರಹ್ಮಚಾರಿಣಿ ತೃತೀಯಂ ಚಂದ್ರಖಂಡೇತಿ ಕೂಷ್ಮಾಂಡೇತಿ ಚತುರ್ಥಕಂ ಪಂಚಮಂ ಸ್ಕಂದಮಾತೇತಿ ಷಷ್ಠಂ ಕಾತ್ಯಾಯಿನಿ ಚ ಸಪ್ತಮಂ ಕಾಲರಾತ್ರೀತಿ ಮಹಾಗೌರೀತಿ ಚಾಷ್ಟಮಂ ನವಮಂ ಸಿದ್ಧಿದಾತ್ರಿ ಚ ನವದುರ್ಗಾ ಪ್ರಕೀರ್ತಿತಾ ಅಂತ ಅಂಚಿನ ವರ್ಮ ನಂಗೆ ಮನುಷ್ಯಗೆ ಆ ದುರ್ಗೆನ ಶಕ್ತಿ ಸ್ವರೂಪದ ಅನುಗ್ರಹ ಇಜ್ಜಿಂದ ಅಂಡ ನಂಗೆ ಒವೇ ಕೆಲಸನ ಮಲ್ಪರ ಸಾಧನೆ ಮಲ್ಪರ ಸಾಧ್ಯನೇ ಆಪಜ್ಜಿ. ನಂಗೆ ಶಕ್ತಿನ ನಂಗೆ ಅನುಗ್ರಹ ನಂಗೆ ಏಪಲ ನಂಗೆ ಬೋಡು ಅಂಚ ಈ ಮಲ್ಲೋ ಸಾಧಕ್ಕೆ ದಾಬಣ್ಣಂದ ಅಂಡ ಆರ್ನ ಯಾನ ಸೈನಿಕ ಉಪ್ಪನಾಗ ಆರ್ ಏತು ನಮ್ಮ ದೇಶಕ್ಕೋಸ್ಕರ ತನ್ನನ್ನು ಸಮರ್ಪಣೆ ಮಲ್ದೇರ್ ಬಮ್ಮಣು ಆ ಚಿಂತನೆ ಯಾನ್ ತೂತೆ ಅಂಚಿನೋ ಏಪಲ್ಲ ಇಡೀ ಇರುವೇರು ಭಗವಂತ ನಡೆ ಭೋಪೆರಿಗೆ ಏರು ಬಣ್ಣಂದ ಅಂಡ ಪರಿವ್ರಾಡ ಯೋಗಯುಕ್ತಾಶ್ಚ ರಣೇಚ ಅಭಿಮುಖೋ ಹತಃ ಅಂದ್ ದಾವಲೋಕೋ ವಿಖ್ಯಾತವು ಸೂರ್ಯಮಂಡಲ ಭೇದಿನೊಂದು ಸೀದಾ ನೇರ ಮುಕ್ತಿಗೆ ಪೋಪಣ ಹಾಕಲು ಏರು ಬಣ್ಣಂದ ಅಂಡ ಒಂಜಿ ಇಡೀ ತನ್ನ ಯೋಗ ಸಾಧನೆಡು ತನ್ನ ಜೀವನನ್ನು ಕಳೆಯೋಣ ಅಂಜುನೋ ಮಹಾನ ವ್ಯಕ್ತಿಲು ದೇವರ ನೇರ ಬೋಪೇರು ಬೊಕ್ಕಂಜಿ ಏರು ಬಣ್ಣಂದ ಅಂಡ ಸೈನಿಕೆ ತಾಯೇ ತಾನು ಸೈಪೆ ಎಂದು ಗೊತ್ತಿತ್ತುಂಡಲ ತಾನು ದೇಶಗೋಸ್ಕರ ತನ್ನ ಜೀವನನ ಮುಡಿಪಾದೀಪಣಾಯೆ ಅಂಜುನೋ ಎರಡು ವ್ಯಕ್ತಿಲು ಹಾಕೋದು ದೇವರನ್ನ ಕೈ ತಡೆ ಬೋಪೇರಿಗೆ ಅಂಜುನೋ ಒಂಜಿ ಮಹಾ ಸಾಧಕೆ ನಮ್ಮ ಬ್ರಿಜೇಶ್ ಚೌಟೇರ್ ಇತ್ತ ಆರು ಸೈನಿಕ ಆದಿತ್ನಾರ್ ಇನ್ನು ಇತ್ತೆ ರಾಜಕೀಯಡು ಮಹಾಸೈನಿಕ ಆದ ಆ ರಾಜಕೀಯದ ಮಹಾಸೈನಿಕ ಆದ ಜನಕುಲ್ನ ಸೇವೆದ ಮಹಾಸೈನಿಕ ಆದ ಉಲ್ಲೇರು ಅಂಚಿನೋ ಆರು ಇನಿ ಮಲ್ಪಿಂಚಿನೋ ಆ ಮಾದರನ್ನ ಪ್ರೀತಿ ಪಾತ್ರ ಇನಿ ನೆಟ್ಟು ಈತ ಮಲ್ಲೋ ವೇದಿಕೆಡು ಏರೇರು ಮಸ್ತ್ ಮಲ್ಲ ಮಹಾತ್ಮರೆಲ್ಲ ಉಲ್ಲೇರು ಸಾಮಾನ್ಯ ಜನಕುಲ್ಲ ಉಲ್ಲೇರು ಮಾತರನ್ನ ನಮ್ಮ ಐನು ಬೆರಳು ಒಣಸು ಮಲ್ಪನಾಗ ಎಂಚ ಒಟ್ಟಿಗೆ ಒಪ್ಪುಂಡ ಅಂಚ ಇಂಚ ಕೂಟಡು ಮಾತರ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮನ ಮಲ್ಪಾವನ ಮಲ್ಲ ಮಹತ್ತರವಾಯಿಂಚಿನ ವಿಷಯ ಅಂಚಿನ ಕಾರ್ಯ ನಿರಂತರವಾದ ಜೋಡು ಎರುಕುಲು ಎಂಚ ಮುಳ್ಳು ಮೂಲು ಕಂಬಲಡು ಬೆಳೆ ಭಾರತೀಯರು ಮಾತೆರ್ಲ ನಮ್ಮ ಭಾರತ ದೇಶ ಹಿಂದೂ ದೇಶ ಮಾತೆರ್ಲ ನಮ್ಮ ನಮ್ಮಟ ಬೇತೆ ಬೇತೆ ವಿಭಿನ್ನತೆ ಇತ್ತನ್ನಲ್ಲ ನಮ್ಮ ಪ್ರತಿವರಿಯಲ್ಲ ಇನ್ನು ಭಾರತ ದೇಶ ಬಂದು ನಂಗೆ ಪರಕೀಯರನ್ನು ದಾಳಿಯಾನಾಗ ನಮ್ಮ ಮಾದರ್ಲ ಒಂಜಿಂದ ತೋಜುಬಾದ ನಮ್ಮ ದೇಶಡು ದೇಶ ಸೇವೆ ಮಲ್ಪಡು ಅಂಚಿನ ದೇಶ ಸೇವೆ ಮಲ್ಪಣೋ ಆ ಒಂಜಿ ಸೌಭಾಗ್ಯ ಅಂಚಿನ ಒಂಜಿ ಗುಣ ಮಾತೆರೆಗಳ ಸಿದ್ಧಿಯಾವಡು ಉತ್ತರೋತ್ತರ ಶ್ರೇಯಸ್ಸಾಡು ಮಾತ ನಮ್ಮ ಭಾರತ ಮಾತೆ ಎಡ್ಡ ರೀತಿಡು ಬೆಳಗಡೆ ಪಂದು ಕಟೀಲಮ್ಮಡ ಪ್ರಾರ್ಥನೆ ಮಲ್ತೊಂದು ಇಂಚಿನ ಕಾರ್ಯ ನಿರಂತರವಾದ ನಡಪಡ ಬಂದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತ್ರನ್ನು ಜಗದಂಬ ಅರ್ಪಣ. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಇವತ್ತು ತುಳುನಾಡಿನ ಸಾಂಸ್ಕೃತಿಕ ಚಿಂತನೆಗಳನ್ನು ನಾಡಿನಾದ್ಯಂತ ಹಬ್ಬಿಸ್ತಾ ಇರುವ ಇತಿಹಾಸ ತಜ್ಞ ಉಪನ್ಯಾಸಕರಾಗಿ ನಾಡಿನ ಸಾವಿರಾರು ವಿದ್ಯಾರ್ಥಿಗಳಿಗೆ ಸಾಂಸ್ಕೃತಿಕ ಚಿಂತನೆಯನ್ನು ಉಣಬಡಿಸಿದ ಈ ನೆಲದ ಅಸ್ಮಿತತೆ ರಾಣಿ ಅಬ್ಬಕ್ಕ ಅವರ ವಿಚಾರಧಾರೆಗಳನ್ನು ದೇಶದುದ್ದಕ್ಕೂ ಹಬ್ಬಿಸುವಲ್ಲಿ ತನ್ನನ್ನು ನಿತ್ಯ ನಿರಂತರವಾಗಿ ತೊಡಗಿಸಿಕೊಂಡಿರುವಂಥ ಮಂಗಳೂರು ಕಂಬಳೋತ್ಸವದ ಈ ಸಂದರ್ಭದಲ್ಲಿ ರಾಣಿ ಅಬ್ಬಕ್ಕ ಅವರ ಕಲಾಚಿತ್ರಗಳ ಅನಾವರಣಕ್ಕೂ ಅವಕಾಶವನ್ನು ಕಲ್ಪಿಸಿ ನಮ್ಮ ಜೊತೆಗೆ ಸಹಕರಿಸುತ್ತಿರುವಂತಹ ಆದರಣೀಯ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರು ಶುಭ ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದಾರೆ. ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವಿರದಲ್ಲಿ ಎ, ಕಾರಿಂಜ ಕಾವಳಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವಿರದಲ್ಲಿ ಬಿ. ಮಿತ್ತ ಚಾವಡಿ ಭಕ್ತಿಪೂರ್ವಕವಾದ ಸೊಲ್ಮೆ ಸಂದಾದ ಇನೋವಾ ಗಾಡಿ ಒಂದು ಅಡ್ಡ ಉಂಡು ಇನಿ ತುಳುನಾಡಂದ ಪಂಡ ಕೇವಲ ಕುಡ್ಲ ಕುಡ್ಲದ ಸುತ್ತಮುತ್ತಗ ಮಾತ್ರ ಸೀಮಿತ ಅಂತ ನಮ್ಮ ನೆನೆತದ. ಅಂಡ ಒಂಜಿ ಕಾಲಡು ಅವು ವಿಸ್ತೃತವಾಯಿನ ರಾಜ್ಯದ ಯೋಗ್ಯತೆ ಪಡೆಪುನಂಚಿನ ಭೌಗೋಳಿಕ ವ್ಯಾಪ್ತಿನ ಪಡೆದಿತ್ತು. ಸುಮಾರು 1ನೇ ಶತಮಾನಡ್ದು 17ನೇ ಶತಮಾನ ಮುಟ್ಟ ಈ ನೆಲನು ನಮ್ಮ ತುಳುನಾಡಂದೇ ಪಣ್ಣೊಂದು ಬರ್ತದೆ. ತುಳುನಾಡು ಬೇತೆ ಬೇತೆ ಕಾಲ ಬೇತೆ ಬೇತೆ ಪುದರುಡು ಲೆಪ್ಪವನು ಅಲೂಪೆರ್ದಾತ್ರ ಆಳ್ವಕೇಡ ಪನ್ಪುನ ಪುದರ ಬರ್ತದೆ. ನಮ್ಮ ಅಶೋಕ ಸತ್ಯಪುತ್ರ ಪನ್ಪುನಂಚಿನ ಒಂಜಿ ಪಾತ್ರ ಅಂತೂ ಸತ್ಯ. ನಮ್ಮ ಈ ತುಳುನಾಡದ ಜನಕ್ಕುಲು ಸತ್ಯಪುತ್ರರು ಮಾತ್ರ ಪ್ರಾಮಾಣಿಕರು. ಬಹುಶಃ ಒವೇ ಒಂಜಿ ಕಾರ್ಯನು ಕೈಗೊಂಡ ನಾಡ ಐಕ್ ಅರ್ಪಣಾಭಾವಡು ತೊಡಗಿಸ ಒಂದು ಐನ ಗೆಲ್ಮೆಗೆ ಬೆನುಪುನಾಕಲು. ಇನಿ ನಮ್ಮ ಈ ತುಳುನಾಡದ ಕಂಬಳ ಉಪ್ಪು ಕೋರಿಕಟ್ಟ ಉಪ್ಪು ಅವು ಎಂಕಲ್ನ ಆತ್ಮ. ಅವು ಕೇವಲ ಒಂಜಿ ಕ್ರೀಡೆ ಅತ್ತು. ಅವು ಕೋರಿಕಟ್ಟಗಾದಪ್ಪು ಅತಂಡ ನಮ್ಮ ಕಂಬಳಗಾದಪ್ಪು ಯಕ್ಷಗಾನನೇ ಆದಪ್ಪು. ಐಕ್ ಐನವೇ ಐನಂಚಿನ ಒಂಜಿ ಚಾರಿತ್ರಿಕ ಮೌಲ್ಯ ಉಂಡು, ಐಕೊಂಜಿ ಸಾಂಸ್ಕೃತಿಕ ಮೌಲ್ಯ ಉಂಡು, ಮಕ್ಕ ಧಾರ್ಮಿಕ ಹಿನ್ನೆಲೆ ಉಂಡು. ಇಂಚಿನ ಈ ಕಂಬಳ ಉಪ್ಪು ಅಥವಾ ನಮ್ಮ ಕೋರದ ಕಟ್ಟ ಉಪ್ಪು ಇಂದು ಖಂಡಿತವಾದಲ ನನಮಿತ್ತುಗಳ ನಮ್ಮ ಈ ಒಂಜಿ ತುಳುವೇರ್ನ ಬದುಕದ ಒಂಜಿ ಪ್ರಮುಖವಾಯಿನ ಘಟ್ಟ ಅಥವಾ ಪ್ರಮುಖವಾಯಿನ ಅಂಶವಾದ ಒರಿಯಡು ಪನ್ಪನ ಪಾತೆರ ಪಂಡೊಂದು ನಮ್ಮ ಚೌಟೇರ್ನ ಮುತಾಲಿಕಡಿನಂಚಿನ ಈ ಒಂಜಿ ಕಂಬಳದ ಕಾರ್ಯಕ್ರಮ ನಿರ್ವಿಘ್ನವಾದ ಆ ಸರ್ವ ದೈವಲ್ನ ಆಶೀರ್ವಾದೋಡು ನಡಪುಡು ಪಂಡದ ಪಂಡೊಂದು ಎನ್ನರೆಡ್ಡು ಪಾತೆರುಂತವೆ. ಹಿರಿಯರು, ನಮ್ಮ ಮಾರ್ಗದರ್ಶಕರು, ಮಂಗಳೂರು ಕಂಬಳಕ್ಕೆ ಬೆಂಬಲವನ್ನು ನೀಡ್ತಾ ಬಂದಿರುವಂಥ ಆದರಣೀಯ ಪ್ರದೀಪ್ ಕುಮಾರ್ ಕಲ್ಕೋರ ಅವರು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಬೇಕಾಗಿ ವಿನಂತಿಸ್ತಾ ಇದ್ದೀನಿ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ವಸುದೇವ ಸುತಂ ದೇವಂ ಕಂಸಚಾಣೋರಮರ್ಧನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಶ್ರೀ ಗುರುಭ್ಯೋ ನಮಃ. ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಸಸ್ಯಶ್ಯಾಮಲಾಂ ಮಾತರಂ ಒಂದೇ ಮಾತರಂ. ಈ ಕೋಟಿಕಂಠದ ಧ್ವನಿಯ ಒಂದು ಸಣ್ಣ ತುಣುಕು ಬಹುಶಃ ನಮ್ಮ ದೇಶವನ್ನು ಕಾಯುವಲ್ಲಿ ತನ್ನನ್ನು ಬದುಕನ್ನು ಕಟ್ಟಿಕೊಂಡು ಇವತ್ತು ರಾಷ್ಟ್ರವನ್ನು ಕಾಯುವಂಥ ಪ್ರಧಾನಮಂತ್ರಿಯವರ ಜೊತೆಗೆ ತನ್ನನ್ನು ಜೋಡಿಸಿಕೊಂಡಂಥ ಬ್ರಿಜೇಶ್ ಚೌಟರ ನೇತೃತ್ವದಲ್ಲಿ, ಬ್ರಿಜೇಶ್ ಚೌಟರ ನೇತೃತ್ವ ಅಂತ ಹೇಳಿದರೆ ನಾನಾಗಲಿ ನವನೀಶ್ ಶೆಟ್ಟಿ ಆಗಲಿ ನಾವೆಲ್ಲ ರಾಷ್ಟ್ರೀಯ ಸೇವಕ ಸಂಘದಲ್ಲಿ 78ನೇ ಇಸ್ವಿಯಿಂದ ನಾವು ತೊಡಗಿಸಿಕೊಂಡವರು. ಆಗದ ಇಡೀ ತಂಡ ಅವರ ಜೊತೆಗೆ ಇವತ್ತು ಇಲ್ಲಿ ಕೆಲಸ ಮಾಡ್ತಾ ಇದೆ. ತಾಯಿ ಭಾರತೀಯ ಸಂಸ್ಕೃತಿಯ ತುಳುನಾಡಿನ ಈ ಪರಂಪರೆಯನ್ನು ಉಳಿಸಿಕೊಳ್ಳಲಿಕ್ಕೆ ನಾನು ಇಷ್ಟೇ ಹೇಳ್ತೇನೆ, ನಾವೆಲ್ಲ ಜೊತೆಯಾಗೋಣ. ಅದು ಕಂಬಳ ಯಾವಾಗ ಪಡಿಲು ಬಿದ್ದಂಥ ಗದ್ದೆಯಲ್ಲಿ ನಾವು ಬೆಳೆಯನ್ನು ತೆಗೆಯುವಂಥ ಪ್ರಕ್ರಿಯೆಯನ್ನು ನಾವು ಆರಂಭ ಮಾಡ್ತೇವೆ, ಈ ಕಂಬಳ ಅದರ ಸಾರ್ಥಕ್ಯನ್ನು ಪಡೀತದೆ. ಆದರೆ ಕೆಲವೊಮ್ಮೆ ಕೆಲವು ಜಿಜ್ಞಾಸೆಗಳು ನಮ್ಮಲ್ಲಿ ಏನು ಸಾಹಿತ್ಯದಲ್ಲಿ ಬುದ್ಧಿಜೀವಿಗಳು ಅನಿಸಿಕೊಂಡವರಿಂದ ಆದುವಂಥದ್ದುಂಟು. ಏನು ಪೇಟ ಎನ್ನುವ ಕಾಯ್ದೆ ಮುಖಾಂತರ ಹಿಂಸೆ ಅಂತ ಜಗತ್ತಿನ ಎಲ್ಲ ಕಡೆಗಳಲ್ಲಿ ಕೃಷಿ ಆಧಾರಿತವಾದಂಥ ಇಂತಹ ಸಂಸ್ಕೃತಿಗಳು ಪ್ರದೇಶಕ್ಕೆ ಅನುಗುಣವಾಗಿ, ಅದು ಒಂಟೆಯ ಓಟ ಇರ್ಬೋದು, ರಾಸುಗಳ ಓಟ ಇರ್ಬೋದು, ಕೋಳಿ ಅಂಕ ಇರಬಹುದು, ಕಂಬಳ ಇರಬಹುದು, ಕುದುರೆಗಳ ಓಟ ಇರಬಹುದು, ಇದು ಹಿಂಸೆಯ ಪ್ರಶ್ನೆ ಅಲ್ಲ. ಮನುಷ್ಯ ಬದುಕನ್ನು ಕಟ್ಟಿಕೊಂಡು ಸಂಭ್ರಮಿಸುವಂಥ ರೀತಿ. ಪೂಜ್ಯ ಪೇಜಾವರ ಇವತ್ತೇನು ಇದ್ದುಕೊಂಡು ನಮ್ಮನ್ನು ಆಶೀರ್ವಾದ ಮಾಡ್ತಾ ಇದ್ದಾರೆ. ಅವ್ರು ಯಾವಾಗಲೂ ಹೇಳಿಕೊಂಟು ಅಂದ ಅಂದ ಕಂಬಳನ ಐಕೆ ಜಾಸ್ತಿ ಹಾಕೋತ್ರಿ ಅಂಡ ಕಂಬಳ ಓಡು, ಕಂಬಳದ ಪರಂಪರೆ ಒಡೆಯೋಡು, ಕಡೆಗಾನಗ ಪೂಕರೆ ಅಂತ ಹಾಕುವುದು ಒಂದು ಉಂಟು. ಆ ಪುಷ ಇಲ್ಲಿ ತಜ್ಞರೆಲ್ಲ ಇದ್ದಾರೆ, ಅವರ ಪೊರ್ಲುಡು ಆವಡು ನಮ್ಮ ಯತಿಗಳು ನಮಗೆ ಇಲ್ಲಿ ನೀಡಿದ್ದಾರೆ. ನಾವು ಇಷ್ಟೇ ಮಾಡೋಣ. ಈ ತುಳುನಾಡ ಸಂಸ್ಕೃತಿಯ ಸಂರಕ್ಷಣೆಯಲ್ಲಿ ಏನು ನಮ್ಮ ಇವತ್ತು ನಮ್ಮ ರಾಜಕೀಯ ನೆಲೆಯಲ್ಲಿ ಜನಪ್ರತಿನಿಧಿಯಾಗಿ ನಾಯಕರಾಗಿ ನಮ್ಮ ಜೊತೆಗೆ ಜೋಡಿಸಿಕೊಂಡಿದ್ದಾರೆ ಎಲ್ಲರನ್ನೂ ಒಳಗೊಂಡಂತೆ. ಇವತ್ತು ಇಲ್ಲಿ ಮಂತ್ರಾಲಯ ಸ್ವಾಮಿಗಳಿಂದ ಮೊದಲುಗೊಂಡು ಗೊಂಡೆಯವರಾಗಲಿ, ರಾಜಶೇಖರಾನಂದ ಸ್ವಾಮಿಗಳಾಗಲಿ, ಇವರೆಲ್ಲರ ಆಗಮನ ಉಂಟಲ್ಲ, ಇದು ನಮಗೆ ಒಂದು ಶಕ್ತಿಯನ್ನು ಕೊಡ್ತದೆ. ಕೃಷಿ ಸಂಸ್ಕೃತಿ ಅದು ಋಷಿ ಸಂಸ್ಕೃತಿ. ನಾವು ತುಳುವರು, ನಾವು ತುಳುವರು ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದಲ್ಲಿ ಅಗ್ರಗಣ್ಯರು, ಅಗ್ರಗಣ್ಯರು ಎನ್ನುವಂಥ ನೆಲೆಯೊಂದಿಗೆ ಜೂಜಿಲ್ಲದೆ, ವಿಕೃತ ವ್ಯವಸ್ಥೆಗಳಿಲ್ಲದೆ, ಸುಸಂಸ್ಕೃತ ನೀತಿಯಲ್ಲಿ ನಾವು ಈ ಕಂಬಳದ ಆಚರಣೆಯನ್ನು ರೈತಾಪಿ ಜನರನ್ನು ತಾಯಿ ಭಾರತೀಯ ಒಂದು ಭಾಗ ಎನ್ನುವ ಪೂಜ್ಯ ಭಾವದೊಂದಿಗೆ ಸಂಭ್ರಮಿಸೋಣ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ, ಮಗದೊಮ್ಮೆ ಚೌಟರ ನಾಯಕತ್ವ ನಮ್ಮ ರಾಷ್ಟ್ರಕ್ಕೆ ಬೇಕಾಗಿದೆ. ಆ ರಾಷ್ಟ್ರದ ನಾಯಕತ್ವದ ಮುಂಚೂಣಿಯಲ್ಲಿ ಆ ಕದ್ರಿ ಮಂಜುನಾಥ, ಉಡುಪಿ ಶ್ರೀಕೃಷ್ಣ, ಆ ಕೊಲ್ಲೂರು ಮೂಕಾಂಬಿಕೆ, ಕಟೀಲು ದುರ್ಗಾ ಪರಮೇಶ್ವರಿ, ಶರವು ಮಹಾಗಣಪತಿ ಮಂಗಳಾಂಬಿಕೆ ಅನುಗ್ರಹಿಸಲಿ. ಇಲ್ಲಿಯ ದೈವ ದೇವಗಳು ಅವರಿಗೆ ಶಕ್ತಿ ನೀಡಲಿ. ನಮಗೂ ಆ ನೆಲೆಯಲ್ಲಿ ಒಂದೇ ಮಾತರಂ ಎನ್ನುವಂಥ ಚಿಂತನೆಯೊಂದಿಗೆ ಬದುಕನ್ನು ಕಟ್ಟಿಕೊಡುವಂಥ ಸಂಸ್ಕೃತಿಯನ್ನು ಭಗವಂತ ಅನುಗ್ರಹಿಸಲಿ ಅಂತ ಹೇಳ್ತಾ ಎಲ್ಲರಿಗೂ ಶುಭಾಶಯಗಳು ನುಡಿಗೊಂಡು ವಿರಮಿಸ್ತಾ ಇದ್ದೇನೆ. ನಮಸ್ಕಾರ. ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವಜ್ರದೇಹಿ ಮಠದ ಸಾಧುಗಳಾದ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಯವರ ಉಪಸ್ಥಿತಿ ಇದೆ. ಅವರನ್ನು ಸೇರಿರುವಂತ ಎಲ್ಲ ಬಂಧುಗಳ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ ಆದರಣೀಯ ಸಾಧುಗಳನ್ನು. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಕ್ಯಾಪ್ಟನ್ ಮನೋಹರ್ ಜೋಶಿ ಅವರು ಶುಭವನ್ನು ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಜೋಶಿಜಿ. हरे कृष्णा। कक्कपदव मैं अपना परम सौभाग्य समझता हूँ बेबी कि मुझे शिवानंद पुजारना इतने सम्माननीय जनों के बीच में दो शब्द बोलने के लिए कहा गया है। व्यक्तिगत रूप से मेरी ऐसी कोई क्षमता नहीं है कि मैं कुछ कह पाऊँ, फिर भी मैं उत्तराखंड का रहने वाला हूँ और यहाँ की संस्कृति को देख के मुझे बहुत गर्व महसूस हो रहा है। हमारे भारत की जो संस्कृति है ये हमें ज़मीन से जोड़ के रखती है। भले ही हम अपने व्यावसायिक रूप से या अपने किसी भी रूप में प्रगति करें, यदि हम अपनी जड़ों से न जुड़े रहें, अपनी संस्कृति से न जुड़े रहें, तो वो आने वाले समय हमें ताकत नहीं दे पाती है। तो ये बहुत आवश्यक है कि हम अपनी संस्कृति से जुड़े रहें। मैं साधुवाद देता हूँ कैप्टन ब्रजेश चौटा जी को, और उनसे जुड़े हुए जितने भी सम्माननीय व्यक्ति यहाँ पर आज उपस्थित हैं कि वो हर वर्ष इस किस्म का कार्यक्रम करवा रहे हैं, जिससे कि आने वाली पीढ़ियों को एक मार्गदर्शन मिलेगा और वो हमारी भारतीय संस्कृति से जुड़े रहेंगे। इसी शब्दों के साथ बहुत बहुत धन्यवाद। ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್ ಅವರು ಮಂಗಳೂರು ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ನಮ್ಮ ಜೊತೆಗೆ ಈ ಅಗ್ರಜ ಬಿಲ್ಡರ್ನ ಪ್ರೊಪರೇಟರ್ ಆಗಿರುವಂತಹ ಸಂದೇಶ್ ಶೆಟ್ಟಿ ಅವರು ಉಪಸ್ಥಿತಿದೆ. ಅವರಿಗೆ ತಮ್ಮೆಲ್ಲರ ಪರವಾಗಿ ಕಂಬಳೋತ್ಸವಕ್ಕೆ ಪ್ರೀತಿಯ ಸ್ವಾಗತವ. ಪೂಜ್ಯ ಸ್ವಾಮೀಜಿಯವರಿಗೆ ಗೌರವದ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ವೇದಿಕೆಯ ಎಲ್ಲ ಗಣ್ಯರಿಗೆ ವಂದಿಸಿ 9ನೇ ವರ್ಷದ ಮಂಗಳೂರಿನ ಈ ಕಂಬಳಕ್ಕೆ ಅತ್ಯಂತ ಆತ್ಮೀಯವಾಗಿ ಭಗವಂತ ಎಲ್ಲ ಶುಭವನ್ನು ಮಾಡಲಿ ಅಂತ ಪ್ರಾರ್ಥನೆ ಮಾಡ್ತಾ ಈ ಕಂಬಳದಲ್ಲಿ ಭಾಗವಹಿಸುವಂಥ ಕಂಬಳಕೂಟದ ಎಲ್ಲ ಅಭಿಮಾನಿಗಳಿಗೆ ತಮ್ಮ ಕೋಣಗಳನ್ನು ತಗೊಂಡು ಬಂದು ಕಂಬಳದ ಯಶಸ್ಸಿಗೆ ಕಾರಣೀಕರ್ತರಾದ ಎಲ್ಲ ಯಜಮಾನರಿಗೆ, ಅದೇ ರೀತಿಯಲ್ಲಿ ಒಂದು ಹೋರಾಟವನ್ನು ಅತ್ಯಂತ ಯಶಸ್ವಿಯಾಗಿ ಸಂಘಟಿಸಿ ನಮ್ಮ ಮಣ್ಣಿನ ಸಂಸ್ಕೃತಿಯ ಪ್ರತಿನಿಧಿತ್ವವನ್ನು ಮಾಡ್ತಿರುವಂಥ ಈ ಕಂಬಳದ ಒಂದು ಕ್ರೀಡೆಗೆ ಪ್ರೋತ್ಸಾಹ ನೀಡುವಂಥ ಎಲ್ಲ ಅಭಿಮಾನಿಗಳಿಗೆ ಮತ್ತು ಅದನ್ನು ಒಂದು ನಗರವಾಗಿ ಬೆಳೆದು ಬರುವಂಥ ಮಂಗಳೂರಿನಲ್ಲಿ ಇಡೀ ಜಗತ್ತಿಗೆ ಪರಿಚಯಿಸುವ ರೀತಿಯಲ್ಲಿ ಅತ್ಯಂತ ಸುಂದರವಾಗಿ ಆಯೋಜನೆ ಮಾಡ್ತಿರುವಂಥ ನಮ್ಮ ನೆಚ್ಚಿನ ಸಂಸದರಾದ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರಿಗೆ ಮತ್ತು 9 ವರ್ಷಗಳಿಂದ ಈ ಕಂಬಳಕೂಟ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಗೋಲ್ಡ್ ಫಿಂಚ್ನ ಸ್ನೇಹಿತರಾದ ಪ್ರಕಾಶ್ ಶೆಟ್ಟಿ ಅವರಿಗೆ, ಪ್ರಸಾದ್ ಶೆಟ್ಟಿ ಮತ್ತು ಅವ್ರ ಜೊತೆಗೆ ಪ್ರಕಾಶ್ ಶೆಟ್ಟಿ ಅವರಿಗೆ ಮತ್ತು ಈ ಒಂದು ಕಂಬಳಕೂಟದಲ್ಲಿ ತೊಡಗಿಸಿಕೊಂಡಿರುವಂಥ ಮಂಗಳೂರು ನಗರದ ಎಲ್ಲ ಆತ್ಮೀಯ ಯುವ ಸ್ನೇಹಿತರಿಗೆ ವಂದಿಸ್ತಾ, ಇಂಗ್ಲಿಷ್ನಲ್ಲಿ ಒಂದು ಮಾತಿದೆ, be rooted so that you can take wings ಅಂತ ಹೇಳಿ. ನಮ್ಮ ಪರಂಪರೆಯೊಂದಿಗೆ, ನಮ್ಮ ಸಂಸ್ಕೃತಿಯೊಂದಿಗೆ, ನಮ್ಮ ಪರಂಪರೆ ಮತ್ತು ಸಂಸ್ಕೃತಿ ಇರುವಂಥ ಒಳ್ಳೆಯ ಆಚರಣೆಗಳೊಂದಿಗೆ ಅದರ ಮೌಲ್ಯಗಳನ್ನು ಅರ್ಥ ಮಾಡಿಕೊಂಡು ನಮ್ಮ ಬದುಕಿನಲ್ಲಿ ಅಳವಡಿಸಿಕೊಳ್ಬೇಕಾದಂಥ ಒಂದು ಅತ್ಯಂತ ಸಂದಿಗ್ಧ ಕಾಲದಲ್ಲಿ ನಾವಿದ್ದೇವೆ. ಭಾರತ ಭಾರತವಾಗಿ ಎದ್ದು ನಿಲ್ತಾ ಇದೆ. ತಾಯಿ ಭಾರತಿಗೆ ಆರಾಧನೆ ಮಾಡಿದ್ದೇವೆ. ಈ ಸಂಸ್ಕೃತಿಯ ಆರಾಧನೆಯಲ್ಲಿ, ಪರಂಪರೆಯ ಆರಾಧನೆಯಲ್ಲಿ, ಆಚರಣೆಗಳಲ್ಲಿ ತಾಯಿ ಭಾರತಿಯನ್ನು ವಂದಿಸುವಂಥ ಒಂದು ದೊಡ್ಡ ಜವಾಬ್ದಾರಿ ನಮ್ಮ ಹೆಗಲ ಮೇಲಿದೆ. ಎಲ್ಲರೂ ಕಂಬಳದಲ್ಲಿ ಭಾಗವಹಿಸಿ ಎಲ್ಲರೂ ಕಂಬಳದ ಸೊಗಸನ್ನು ನೋಡಿ ಆನಂದ ಪಡಿ ಅಂತ ಹೇಳ್ತಾ ನಿಮ್ಮೆಲ್ಲರಿಗೆ ಶುಭಾಶಯಗಳನ್ನು ಹೇಳಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ತಾಯಿ ಭಾರತೀಯನ್ನು ಬಹುವಿಧದಲ್ಲಿ ಆರಾಧನೆ ಮಾಡುವ, ನೆಲದ ಸೊಗಡನ್ನು ಬಾನತ್ತರಕ್ಕೆ ವಿಸ್ತರಿಸುವ ಮಂಗಳೂರು ಕಂಬಳದ 9ನೇ ವರ್ಷದ ಸಂಭ್ರಮೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವಜ್ರದೇವಿ ಮಠದ ಸಾಧುಗಳ ಉಪಸ್ಥಿತಿ ಇದೆ. ಅವರನ್ನು ಕಂಬಳೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳಾಗಿರುವಂತಹ ಪ್ರೀತಮ್ ಅವರು, ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ತುಳಸಿ ಮಾಳೆಯ ಜೊತೆಗೆ ಅವರಿಗೆ ಕಂಬಳೋತ್ಸವದ ವೇದಿಕೆಯ ಗೌರವಾರ್ಪಣೆಯನ್ನು ಸಲ್ಲಿಸಬೇಕಾಗಿ ಪ್ರೀತಮ್ ಅವರ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಸಾಧುಗಳಾಗಿರುವ ವಜ್ರದೇವಿ ಮಠದ ರಾಜಶೇಖರ ನಂದಾಜಿ ಸ್ವಾಮಿಗಳು. ಬಂಧುಗಳೇ, ಇವತ್ತು ವರ್ತಮಾನದ ಸಾಧು ಪರಂಪರೆಯಲ್ಲಿ ವಜ್ರದೇಹಿ ಮಠವನ್ನು ಕೇಂದ್ರವಾಗಿರಿಸಿಕೊಂಡು ನಾಡಿನ ಉದ್ದಗಲದಲ್ಲಿ ನಾಡಿನ ಸಾಂಸ್ಕೃತಿಕ ಮತ್ತು ಸನಾತನ ಚಿಂತನೆಗಳಿಗೆ ಶಕ್ತಿ ಕೊಡುತ್ತಿರುವಂತಹ ಆದರಣೀಯ ಸಾಧುಗಳು ನಮ್ಮ ಜೊತೆಗಿದ್ದಾರೆ. ಇದೀಗ ನಮಗೆಲ್ಲರಿಗೂ ಅವರು ಶುಭಾಶೀರ್ವಾದವನ್ನು ಮಾಡಬೇಕಾಗಿ ಅತ್ಯಂತ ವಿನಮ್ರವಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಹರಿ ಓಂ. ನತೋಸ್ಮಿಹಂ ತ್ವಾಕಿಲ ಹೇತು ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಪಿ ಜಾತಾದರವಿಂದ ಕೋಶಾತ್ ಬ್ರಹ್ಮಾವಿರಾಸೀದ್ಯತ ಏಷ ಲೋಕಃ. ಜಯತ್ಯಜೋಕ್ಷೇಣ ಸುಖಾತ್ಮಬಿಂಬಃ ಸ್ವೈಶ್ವರ್ಯ ಕಾಂತಿ ಪ್ರತತ ಸದೋದಿತ ಸ್ವಭಕ್ತ ಸಂತಾಪ ದುರಿಷ್ಟ ಹಂತ ರಾಮಾವತಾರೋ ಹರಿರೀಶ ಚಂದ್ರಮಾ. ಯತ್ರ ಯತ್ರ ರಘುನಾಥ ಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪಬಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ನಮ್ಮ ಊರಿನ, ನಮ್ಮ ಹೆಮ್ಮೆಯ, ನಮ್ಮ ತುಳುನಾಡಿನ ನಂಬಿಕೆಯ ಕಂಬಳ ಅನ್ನುವ ಹೆಗ್ಗಳಿಕೆಗೆ ಪಾತ್ರವಾಗಿರ್ತಕ್ಕಂತಹ ಸನ್ಮಾನ್ಯ ನಮ್ಮ ಕರಾವಳಿಯ ಹೆಮ್ಮೆಯ ಸಂಸದರು, ಕರ್ನಾಟಕ ಮತ್ತು ಭಾರತ ದೇಶಕ್ಕೆ ಹೆಮ್ಮೆಯನ್ನ ತಂದಿರತಕ್ಕಂತಹ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರ ಸಾರಥ್ಯದಲ್ಲಿ ನಡೆಯುವಂತಹ ಈ ಮಂಗಳೂರು ಕಂಬಳದ ವಿಜೃಂಭಣೆಯ ಆರಂಭೋತ್ಸವದಲ್ಲಿ ನಾವೆಲ್ಲರಿದ್ದೇವೆ. ಈ ಕಂಬಳ ಸುಮಾರು 9 ವರ್ಷಗಳಿಂದ ಸಂಘಟನೆಯಾಗಿ ಈ 9 ವರ್ಷಗಳಿಂದಲೂ ಅದ್ಧೂರಿಯಾಗಿ ನಡೆಯುತ್ತಾ ಇದೆ ಎನ್ನುವುದೇ ಒಂದು ಸಂಭ್ರಮದ ವಿಷಯ. ಸಾಮಾನ್ಯವಾಗಿ ನಾವು ಕರಾವಳಿಯ ಆಸುಪಾಸಿನಲ್ಲಿ ಗದ್ದೆಗಳನ್ನು ಹೊಂದಿಕೊಂಡು ಕುದಿ ಕಂಬಳ ಇತ್ಯಾದಿ ಎಲ್ಲ ನಡೆಯುತ್ತದೆ. ನೀವು ಉಡುಪಿಯ ಭಾಗಕ್ಕೆ ಹೋದರೂ ಕಾಣ್ತದೆ. ಉಡುಪಿಯಿಂದ ಸಾಮಾನ್ಯವಾಗಿ ಕಾರ್ಕಳ, ಹೆಬ್ರಿ ಆ ಭಾಗಕ್ಕೆ ಹೋದರೂ ಇದೆಲ್ಲ ನಮಗೆ ಕಾಣ್ತದೆ. ಆದರೆ ಮಂಗಳೂರು ಅನ್ನೋದು ಇದೆಯಲ್ಲ, ಇದು ಒಂದು ಸಿಟಿ, ಅರ್ಥಾತ್ ನಗರ ಪ್ರದೇಶ. ನಗರ ಪ್ರದೇಶದಲ್ಲಿ ಈ ರೀತಿಯ ಗದ್ದೆಯ ಕರೆಯನ್ನ ಮಾಡಿ ಆ ಗದ್ದೆಯ ಕರೆಗಳಿಗೆ ನಮ್ಮ ಇತಿಹಾಸದ ಐತಿಹಾಸಿಕ ಪರಮಪುರುಷರಾಗಿರ್ತಕ್ಕಂತಹ ಶ್ರೀಮದ್ ರಾಮಲಕ್ಷ್ಮಣರ ಹೆಸರನ್ನ ಜೋಡಿಸಿಕೊಂಡು ಈ ಎರಡೂ ಕರೆಯನ್ನ ನಡೆಸಿಕೊಳ್ಳತಕ್ಕಂತಹ ಒಂದು ಉತ್ತಮ ಛಾಪು ಮಂಗಳೂರಿನ ಕಂಬಳಕ್ಕೆ ಕಟ್ಟಿಕೊಂಡು ಬಂದಿದೆ. ಈ ಮಂಗಳೂರಿನ ಪರಿಸರದಲ್ಲಿ ನಮ್ಮೆಲ್ಲರ ಉದ್ಯಮಿಗಳು ಈ ಮಣ್ಣನ್ನ ಕರಾವಳಿಯ ವ್ಯವಸ್ಥೆಗೆ ಅಣು ಮಾಡಿಕೊಳ್ತಕ್ಕಂತಹ ಗೋಲ್ಡ್ ಪಿಂಚ್ನ ಮಾಲೀಕರಾಗಿರ್ತಕ್ಕಂತಹ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅವರನ್ನ ನಾವೆಲ್ಲರೂ ಅಭಿನಂದಿಸಬೇಕು. ಅಂತಂದ್ರೆ ಒಬ್ಬ ಉದ್ಯಮಿಯಾಗಿ ಅವರು ಕರಾವಳಿಯ ಈ ಈ ಕಲೆಯನ್ನು ಉಳಿಸಿಕೊಳ್ಳಬೇಕನ್ನುವ ದೃಷ್ಟಿಯಿಂದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ಜೊತೆ ಕೈಜೋಡಿಸಿಕೊಂಡು ಇಂತಹ ಒಂದು ಅದ್ಭುತವಾದ ಕಂಬಳವನ್ನ ನಮ್ಮ ಮಂಗಳೂರಿನಲ್ಲಿ ಆಯೋಜನೆ ಮಾಡಲಿಕ್ಕೆ ಅನುಕೂಲ ಮಾಡಿಕೊಟ್ಟಿದ್ದಲ್ಲದೆ ಈ ಕಂಬಳವನ್ನು ಉಳಿಸಿಕೊಳ್ಳುವಲ್ಲಿ ನಾವು ಹಿಂದಿನಿಂದ ಹೇಳ್ತಾ ಬಂದೇವೆ, ಇದೊಂದು ನಮ್ಮ ಜನಪದ ಕ್ರೀಡೆ ಅಂತ. ನಾವು ಅಲ್ಲಿಂದ ಸ್ವಲ್ಪ ಹೊರಗೆ ಬರಬೇಕು. ನಾವು ಜನಪದ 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 ಅಂತ ಹೇಳಿ ಹತ್ತು ಹಲವು ಕಡೆ ಅದಕ್ಕೆ ಬ್ರೇಕ್ ಬೀಳುವ ಸನ್ನಿವೇಶಗಳು ನಿರ್ಮಾಣ ಆಗತ್ತೆ. ನಾವು ಹೇಳಬೇಕಾದಿಷ್ಟೇ, ಇದು ನಮ್ಮ ನಂಬಿಕೆ, ಇದು ನಮ್ಮ ಅಸ್ಮಿತೆ. ಹಾಗಾಗಿ ನಮ್ಮ ಅಸ್ಮಿತೆ ಮತ್ತೆ ನಮ್ಮ ನಂಬಿಕೆಯನ್ನ ಅನಂತ ಕಾಲಗಳಲ್ಲಿ ನಾವು ಉಳಿಸಿಕೊಳ್ಳಬೇಕಾದ ತೀರಾ ಅವಶ್ಯಕತೆ ನಮಗೆಲ್ಲರಿಗೂ ಇದೆ. ಯಾವುದೋ ಒಂದು ಪೇಟಾ ಸಂಸ್ಥೆ ಬಂದು ಅದರ ಮೇಲೆ ದಾಳಿ ಮಾಡ್ತದೆ ಅಂತಲ್ಲ, ಆದರೆ ನಾಳೆ ನಮ್ಮ ಕೋಲ ನೇಮಗಳು ಅಲ್ಲೂ ಕೂಡ ಈ ದಾಳಿಗಳು ನಡೆಯಲಿಕ್ಕೆ ಸಾಧ್ಯ ಇದೆ. ಅನಂತ ಕಾಲಗಳಲ್ಲಿ ಈ ನಂಬಿಕೆಯನ್ನ ನಮ್ಮ ಹಿರಿಯವರೆಲ್ಲ ಉಳಿಸಿಕೊಂಡು ಬಂದಿದ್ದಾರೆ. ಹಿಂದಿನಿಂದ ಬೇರೆ ಬೇರೆ ರೀತಿಯ ಬಲಿಗಳೆಲ್ಲ ಇತ್ತು. ಆ ಬಲಿಗಳನ್ನೆಲ್ಲವನ್ನ ನಿಗ್ರಹ ಮಾಡಿ ಸಾತ್ವಿಕ ಮತ್ತು ಅತಿ ಸಾತ್ವಿಕ ಎನ್ನುವ ಎರಡು ದೃಷ್ಟಿಗಳಲ್ಲಿ ನಮ್ಮ ಆರಾಧನೆಗಳು ನಡೆಯುತ್ತಾ ಇದೆ. ಹಾಗಾಗಿ ಅಲ್ಲೂ ಕೂಡ ಕೂಗೆಬ್ಬಿಸುವಂಥದ್ದು ಅಥವಾ ಅಲ್ಲೂ ಕೂಡ ಕಡ್ಡಿ ಹಾಕುವಂಥದ್ದು ಇಂತಹ ಸ್ಥಿತಿಗಳು ಅಲ್ಲಲ್ಲಿ ವಿಡಂಬನಾತ್ಮಕವಾಗಿ ನಡೆಯುತ್ತಾ ಇದೆ. ಅದು ದೇವರ ಮೇಲೆ, ನಮ್ಮ ದೈವಗಳ ಮೇಲೆ ಬೇರೆ ಬೇರೆ ರೀತಿಯಲ್ಲಿ ಅದನ್ನು ಅವಹೇಳನ ಮಾಡುವ ಒಂದು ಪ್ರಕ್ರಿಯೆಗಳು ಆಯಾಯ ಭಾಗದಲ್ಲಿ ನಡೆಯುತ್ತದೆ. ಹಾಗಾಗಿ ಭಾರತದ ಭೌಗೋಳಿಕವಾದ ಪ್ರಕ್ರಿಯೆಯಲ್ಲಿ ಕರಾವಳಿಯ ಏನು ಬೆಳಗು ಅಂತ ನಾವೇನು ಹೇಳ್ತೇವಲ್ಲ, ಅದು ಬಹಳ ದೊಡ್ಡದು. ಹಾಗಾಗಿ 150ನೇ ವರ್ಷದ ಶತಾಬ್ದಿಯಲ್ಲಿ ನಾವಿದ್ದೇವೆ, 150ನೇ ವರ್ಷದ ಸಂಭ್ರಮದಲ್ಲಿದ್ದೇವೆ. ಒಂದೇ ಮಾತರಂ ಬೆಳಗಿತು. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಶತಾಬ್ದಿಯಲ್ಲಿದೆ, 100 ವರ್ಷದ ಸಂಭ್ರಮದಲ್ಲಿದೆ. ಈ ಎಲ್ಲ ವಿಷಯಗಳು ನಮ್ಮ ಮನಸ್ಸಿನಲ್ಲಿ ಮುಟ್ಟುವ ಹಾಗೆ, ನಮ್ಮ ಚೈತನ್ಯದಲ್ಲಿರುವ ಹಾಗೆ ಈ ಸಂಸ್ಕೃತಿಯನ್ನ ನಾವು ಉಳಿಸಿಕೊಳ್ಳೋಣ. ಆ ಮೂಲಕ ನಮ್ಮ ಕಂಬಳಕ್ಕೆ ಮತ್ತಷ್ಟು ಹೆಮ್ಮೆ, ಅರ್ಥಾತ್ ನಮ್ಮ ತುಳುವಿನಲ್ಲಿ ಹೇಳ್ತೇವೆ ಅಲ್ಲ ಪೆರ್ಮೆ ಬರಡು ಅಂತ, ಅಂತಹ ಒಂದು ಯೋಗ್ಯತೆಗೆ ನಾವೆಲ್ಲರೂ ಭಾಜನರಾಗೋಣ. ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ನಮಗೆಲ್ಲರಿಗೂ ಸಂಸದರು. ಹಾಗಾಗಿ ಅವರನ್ನ ಬಲಪಡಿಸಿಕೊಳ್ಳುವ ಮೂಲಕ ನಮ್ಮ ಕರಾವಳಿಯ ಧ್ವನಿಯನ್ನ ಇನ್ನಷ್ಟು ಎತ್ತರಕ್ಕೆ ಮಿರುಗನ್ನ ತರುವಂತಹ ಪ್ರಯತ್ನವನ್ನು ನಾವೆಲ್ಲರೂ ಮಾಡೋಣ. ತುಳುನಾಡಿಗೆ ಜಯವಾಗಲಿ, ನಿಮಗೆಲ್ಲರಿಗೂ ಶುಭವಾಗಲಿ. ಧನ್ಯವಾದಗಳು ಸ್ವಾಮೀಜಿಯವರಿಗೆ. ಈಗ ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಮಂಗಳೂರು ಕಂಬಳದ ಬಗ್ಗೆ ಮನೋಜ್ ಶೆಟ್ಟಿ ಅವರು ಮಾತಾಡಬೇಕಾದ್ರೆ ಅವರನ್ನು ವಿನಂತಿಯನ್ನು ಮಾಡ್ತಿದ್ದೇವೆ. ಆತ್ಮೀಯ ಬಂಧುಲೆ, ಮಂಗಳೂರು ಕಂಬಳ. ಈ ಕಂಬಳದ ವೇದಿಕೆ ಸಂಯೋಜನೆ ಸುಮಾರು 40 ವರ್ಷದ ದುಂಬು ಸಂಘ ಪರಿವಾರದ ಹಿರಿಯರ್ ನಕಲು ಉಂತುದು ಬೋದಿತ್ತಿನ ಇತಿಹಾಸ ಪ್ರಸಿದ್ಧ ಕದ್ರಿ ಕಂಬಳನ ಪುನರಾರಂಭ ಮಲ್ತಿನ ದಿನ ನೆನಪಾಪುಂಡು. ಬೈಲುಮೇಗಿನ ಮನೆ ನಾಗರಾಜ್ ಶೆಟ್ಟರ್ನ ಪೊಪ್ಪ ಗಣೇಶ್ ಶಿಪ್ಪಿಂಗ್ದ ಸಂಜೀವ ಶೆಟ್ರ್ ಸಂಘ ಪರಿವಾರದ ಹಿರಿಯ ನಾಯಕ ಸಂಜೀವ ಸೋಮೇಶ್ವರ್, ಧರಣೇಂದ್ರ ಕುಮಾರ್ ಪಡಿವಾಳ್, ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಎಂಕ್ಲುಪುರ ಪಗ ವಿದ್ಯಾರ್ಥಿಲು, ಕದ್ರಿ ಕಂಬಳಗುತ್ತು ಬಾಲಕೃಷ್ಣ ಶೆಟ್ರ್ ಹಿರಿಯ ಸ್ವಯಂ ಸೇವಕರು. ಇಂಚ ಒಂಜಿ ಸಂಘ ಪರಿವಾರದ ಕುಲು ಒಟ್ಟು ಸೇರ್ದು ಮಂಗಳೂರು ನಗರ ನಡಪುನ ಕದ್ರಿ ಕಂಬಳಗೆ ಒಂಜಿ ಹೊಸ ಒರುನು ಕೊರಿಯರು. ಕದ್ರಿ ಕಂಬಳದ ವೇದಿಕೆಗೆ ಭಗವಧ್ವಜನ ಪಾಡ್ದು ಗೋರಕ್ಷನಾಥ ಮಚ್ಚೇಂದ್ರನಾಥರನ ಪುದರ್ದ ಆ ಕರೆ ಅವೊಂಜಿತ್ತ ಇತಿಹಾಸ. ಆ ಕಂಬಳಡು ಎಕ್ಕೂರು ಹರಿದಾಸ್ ಚೌಟ ಬರ್ಪಿನಂಚಿನ ಒಂಜಿ ಅಪೂರ್ವ ಪ್ರತಿಭೆ ಆ ಕಂಬಳದ ಸಮಗ್ರ ನಿರ್ವಹಣೆಯನ್ನು ಮಲ್ತೊಂದಿತ್ತು. ಎಕ್ಕೂರು ಹರಿದಾಸ ಚೌಟೆ, ಆ ಚೌಟೆರು ನಮ್ಮೊಟ್ಟಿಗೆ ಇಜ್ಜೇರು. ಕದ್ರಿ ಕಂಬಳದ ನೆನಪದ ಒಟ್ಟಿಗೆ ಚೌಟೆರ್ನ ನೆನಪಾನಾಗ ಕರಿನ 9 ವರ್ಷದಿಂಚಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಈ ಕಂಬಳನ ದುಂಬುಕೊನ ಒಂದುಲ್ಲೇರು. ನಮ್ಮ ಮಂಗಳೂರದ ಇತಿಹಾಸನ ನೆನಪಲ್ ತೊಂಡ. ಕುಡ್ಲಡು ರಡ್ಡು ಕಡೆಟ್ ಕಂಬಳ ಬನಪಿನ ಜಾಗೆ ಉಂಡು. ಒಂಜಿ ಕದ್ರಿ ಕಂಬಳ ಐಡ್ದಿಲ ಹೆಚ್ಚಾದ ದುಂಬು ಒಂಜಿ 20-25 ವರ್ಷದ ದುಂಬು ಕಂಬಳ ಅಂದ ಪಂಡ ನಮ್ಮ ಕುದ್ರೋಳಿದ ಕಂಬಳ, ಅಳಕೆ ಕಂಬಳ. ಆ ಕಂಬಳದ ಕಂಡದ ಮಿತ್ತೆ ನಮ್ಮ ಕೂಳೂರು ಫೆರಿ ರೋಡ್ ಉಂದಾತಿ ನಾವು. ಅಳಕೆಡೊಂಜಿ ಕಂಬಳ ಇತ್ತಂಡು, ಕದ್ರಿ ಕಂಬಳ ಇತ್ತಂಡು, ಬಾರೆಬೈಲ್ ಬಾರೆಬೈಲ್ ಕಂಬಳದ ಮಿತ್ತೆ ರಾಷ್ಟ್ರೀಯ ಹೆದ್ದಾರಿ ಕೂಳೂರುಡ್ಲ ಕಂಬಳ ಆವೊಂದಿತ್ತು. ಒಂದು ಮಂಗಳೂರು ಪರಿಸರದ ಆವೊಂದಿತ್ತಿನಂಚಿನ ಕಂಬಳಲು ನಿಲುಗಡೆ ಆಯಿನ ಸಂದರ್ಭ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಕೇವಲ ಕಂಬಳನ್ನು ಪುನರಾರಂಭ ಮಾತ್ರ ಮಾಡಿದಂತೆ. ಕಂಬಳ ಉಂತುಣು ಪನಪಿನಂಚಿನ ಹೋರಾಟದ ಸಂದರ್ಭದ ವಿದ್ಯಾರ್ಥಿಲೇನೆ ಸಾರಗಟ್ಟಲೆ ವಿದ್ಯಾರ್ಥಿಲೇನೆ ಒಂಜಿ ಸಂಯೋಜನೆ ಮಲ್ದಿನ ಅಪೂರ್ವ ಸಂಘಟಕೆಯಾದ ಯುವ ಜನತೆ ಈ ಕಂಬಳದ ಒರಿಪುಗೂ ಗುರಿಪುದಿ ಒಂದು ಉಲ್ಲೇರು ಪಂಪಿನಂಚಿನ ಒಂಜಿ ಸತ್ಯನ ತೋಜಾದು ಕೊಡ್ತಿನಾರು. ಅಂಚಾದ ಇತ್ತೆ ಈ ಕಂಬಳ ಬಜಿ ಒಂಜಿ ಕಂಬಳ ಮಾತ್ರತ್ತು ಒಂದೇ ಮಾತ್ರಂ ರಾಷ್ಟ್ರೀಯ ಚಿಂತನೆ ಉಂಡು. ಭಾರತ ಮಾತಿನ ಭಾವಚಿತ್ರಕ್ಕೆ ಪುಷ್ಪಾಂಜಲಿ ಮಲ್ತದೆ ಆರಂಭಾಪಿನಂಚಿನ ಕಂಬಳ ಅವು ಮಂಗಳೂರು ಕಂಬಳ ಇತಿಹಾಸ. ಶಿವಾನಂದ ಕುಳ್ಳಾಳರನ್ನ ಉಜರಿನ ಬರ್ದ ಪಡವಲಬೈಲು ಭಂಡಾರದ ಮನೆ ಶಿವಾನಂದ ಕುಳ್ಳಾಳರನ್ನ ಪ್ರೇಕ್ಷಕರ ದೃಷ್ಟಿ ಇಲ್ಲ. ರಣಿ ವಿಜಯ್ ಕುಮಾರ್ ಕಂಗಿನ ಮನೆ ಪಂಡಿರ್ ಆರು ತೂತಿನ ಈ ವರ್ಷದ ಇತಿಹಾಸದ ಅತಿ ಹೆಚ್ಚು ಸಂಖ್ಯೆದ ಪ್ರೇಕ್ಷಕರು ಸೇರಿದಿನ ಕಂಬಳ ಪಂಪಿನಂಚಿನ ದಾಖಲೆ 8ನೇ ವರ್ಷದ ಮಂಗಳೂರು ಕಂಬಳಗೆ ಇತ್ತು. ಆ ದಾಖಲೆನ ಪೊಲಿಪುನ ಕಾರ್ಯಕ್ರಮ ಬಹುಶಃ ಇನಿ ಆ ಒಂದುಂಡು. ಪೊರ್ಲು ರೀತಿಯ ಸಂಘಟನೆ ಮಲ್ಪುನಂಚಿನ ಬ್ರಿಜೇಶ್ ಚೌಟರ್ನ ಈ ಪರಿವಾರದುಪ್ಪುನಂಚಿನ ಜವಣೆಗೆ ಸುರುತ್ತ ವರ್ಷ ಕಂಬಳಾನಗ ಕಂಬಳದ ಕರೆನ್ ಕೆರೆ ಅಂದು ಪನೊಂದಿತ್ತಿನಂಚಿನ ಪೊರ್ತು ಕರೆಟ್ ಪಾರ್ದು ಬರ್ಪಿನಂಚಿನ ಆ ಪ್ರಾಣಿಲು ಎರುವ ಎರ್ಮೆನ ಬೋರಿಯಾ ಪನ್ಪಿನ ವ್ಯತ್ಯಾಸ ತೆರಿಯಂದಿನ ಕುಲು ಮಂಜೊಟ್ಟಿಡು ಉಂತೊರ್ಚಿಯಿಂದ ಬನ್ನಾಗ ಕಡಂಬೇರಿ ಅನೌನ್ಸ್ ಮಲ್ಪುನಾಗ ಮಂಜೊಟ್ಟಿ ಬಂಡ ದಾದ ಅಂದ ಅಂಚಿಂಚಿ ತೂವೊಂದಿತ್ತ ಪಂಡದು ಪ್ರಕಾಶ್ ಗರೋಡಿ ಕೋಡೆ ನಮ್ಮ ಕುಡ್ಲ ವಾಹಿನಿ ಬಂಡಿದ್ದಾರೆ. ಆ ಜವಣರಿಗೆ ಕಂಬಳದ ದಾಲಾಪೋಲ ಆ ಕಂಬಳದ ಬಗ್ಗೆ ಒಂದು ಸಮಗ್ರ ಮಾಹಿತಿ ಒಟ್ಟಿಗೆ ಒಂದು ಆ ಕಂಬಳದ ಒಟ್ಟಿಗೆ ನಮ್ಮ ತುಳುನಾಡದ ನಮ್ಮ ಊರುದ ನಮ್ಮ ಪೆರ್ಮೆದ ಸಂಸ್ಕೃತಿಯನ್ನು ಒರಿಪಾವನ ಸಂಕಲ್ಪ ಮಲ್ದಿನ ಒಂಜಿ ಮಲ್ಲ ಟೀಮನು ದುಮ್ಮುಕೊರೊಂದುಪ್ಪುನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಅಭಿನಂದನೆಲು ಅಭಿವಂದನೆಲು ಸೊಲ್ಮೇಲು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯ ನಡಪುನಂಚಿನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಸಭಾವೇದಿಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರ ನಂಚಿನ ಸಂದೀಪ್ ಗರುಡ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ಪುಂಡಲಿ ಕೊಸಬೆಟ್ಟು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಈ ಒಂಜಿ ಕಂಬಳದ ವೇದಿಕೆಯರ್ದು ಕೂಲೂರು ಬೀಡ್ದ ಆಶಿಕ್ ಬಲ್ಲಾಲ್ರ ನಮ್ಮನ್ನು ಉದ್ದೇಶಿಸಿದ ಪಾತಿರೋಡು ಪಂಡದಾರಿಡ ವಿನಂತಿ ಮಂತೊಂದಿಲ್ಲ. ಉಚ್ಚಿಲ ಅಂಚನೆ ಮಹಾಲಿಂಗೇಶ್ವರ ಶೈಲೇಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಒಂಜನೇ ನಂಬರ್ದ ಮಹಾಲಿಂಗೇಶ್ವರ ಪ್ರಸನ್ನ ಉಚ್ಚಿಲ ಶೈಲೇಶ್ ಶೆಟ್ಟರ್ನ ಪ್ರೀತಿಪೂರ್ವಕವಾದ ನಾವರದಲ್ಲಿ ಅಧಿಪತಿ ಸ್ವಾಗತ ಮಂತೊಂದುಲ್ಲ. ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರಿನ ಎನ್ನೊಂದು ಎಂಕ್ಲನ ಗ್ರಾಮ ದೇವರಾಯನ ವಿಷ್ಣು ಕೊರಂಗಿಬೈಲು ಕಂಬಳದ ವರ್ಷಗ್ ಪಾಲ್ಗೊಳ್ಳುವುದನ್ನ ಮಾತೆರೆಗ್ಲ ಎನ್ನ ಅಭಿನಂದನೆಲು. ಅಂಚನೆ ಒಂಜಿ ಭಾರಿ ಸಂತೋಷದ ವಿಷಯ. ಸಾಧಾರಣ ಒರ್ಂಬ ವರ್ಷಲ ಯಾನಿ ವೇದಿಕೆಗೆ ಬತ್ತದೆ ಬೊಲ್ಪುದ ಕಾರ್ಯಕ್ರಮಕ್ಕೆ ಬತ್ತದು ಪೂಕರೆ ಪಾಡ್ದು ಕಂಬಳದ ಉದ್ಘಾಟನೆದ ಭಾಗಿಯಾತ. ಅಲಂಕಾರ ಯುವಕರು ನಿದರ್ಶನವಾದ ಒಂಜಿ ವಿಷಯ ಇಂಕ್ ಒಂಜಿ ತರೇಕ್ ಬತ್ತನು. ಎಂಚ 150 ವರ್ಷ ಆತಂಡ ನಮ್ಮ ಒಂದೇ ಮಾತ್ರ ನಮ್ಗೆ ಒಂದು ಶುರುವಾಯಿನೇ ಆನಂದ್ ಮಠ ಪನ್ಪನ ಒಂಜಿ ಎಲ್ಲ ಪುಸ್ತಕ ಹಿಡ್ದು ಅವು ಎಂಕ್ಲನ ಸ್ವಾತಂತ್ರ್ಯ ಹೋರಾಟಕ್ಕೆ ಶುರುವಾಯಿನ ಒಂಜಿ ಕಿಡಿತ ಒಂಜಿ ಕಿಡಿಯವು. ಅಂಚನೆ ಏಪ ಕಂಬಳಗ್ ಒಂಜಿ ಸವಾಲಾದ ಬತ್ತಂಡ ಇತ್ತಿನ ಕಂಬಳలను ಪೋಷಿಸವನು ಒಂಜಿ ಕಡೆ ಇತ್ತಂಡ ಯಾನು ಇಜ್ಜಂದಿನ ಕಂಬಳ ಯಾನು ಶುರು ಮಲ್ಪಾದ ತೊಷ್ಪಾವ ಎಂದು ಪನ್ಪುನ ಆ ದಿನತ ಬ್ರಿಜೇಶ್ ಚೌಟರನ ಕಿಡಿ ಇನಿಕ್ 9 ವರ್ಷ ಆಂಡ್ ಎಂಚ ನಮ್ಮ ಮಣ್ಣದ ನಮ್ಮ ಸಂಸ್ಕೃತಿಗೆ ಆರು ಬಲ ಕೊರಪೆ ಎಂದು ಉಂತಿಯರ. ಅಂಚನೆ ನಮ್ಮ ಮಣ್ಣು ನಮ್ಮ ಮಾತಾ ತುಳುನಾಡದ ದೈವ ದೇವರು ನಮ್ಮ ಯುವಕರು ನಮ್ಮ ಪ್ರತಿಯೊಂಜಿ ತುಳುವೆಲ್ಲ ಆರ್ನೊಟ್ಟಿಗೆ ಉಂತುದೀನಿ ಯಾರ ಸಂಸದರಾತರ ಒಂದು ಮಾತಾ ಯುವಕರಿಗೆ ಒಂಜಿ ನಿದರ್ಶನ ಇಪ್ಪುಡು. ಸತ್ಯಧರ್ಮದ ಸಾದಿ ನಡಪುಗ ಏಪ ಸವಾಲು ಬರ್ಪುಂಡ ಎಂಕಲ್ನ ಮನಸ್ಸಿಡು ಎಂಚಿನ ಮಲ್ಪುಡು ಒಂಜಿ ಕಿಡಿ ಬತ್ತುಂಡ ಅವು ಸತ್ಯಧರ್ಮದ ಸಾದಿಡು ಉಂದುಂದಾಂಡ ಐನು ಎಂಕಲು ಪಾಲಿಸಾವೊಂದು ಬತ್ತಂಡ ದೈವ ದೇವರು ಈ ಮಣ್ಣು ಎಂಕಲ್ನ ಕೈಗುಡ್ಪು ಜೀವನ ಬಾರಿ ಮಲ್ಲ ಒಂಜಿ ನಿದರ್ಶನ. ಎಂಕಲು ಮಾತೆರ್ಲ ಹಿಡಿದು ಸ್ಫೂರ್ತಿ ಪಡೆದು ನಮ್ಮ ಮಣ್ಣದ ನಮ್ಮ ಸಂಸ್ಕೃತಿದ ಸೊಗಡನ್ನು ಒರಿಪಾಗ ನನ್ನ ಬಲಪಡಿಸಾಗ ಪಂಡದು ಯಾನ್ ನನ್ನ ರಡ್ಡು ಪಾತೆರನ್ನು ಮುಗಿಪ್ತಾರೆ. ಅರೆ ಸರ್ ಇತ್ರ ಬನ್ನಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯ ನಡಪುನಂಚಿನ ಕಲ್ಲಿಗೆ ಯಶೋಧರ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕಿದೆ ತೊಂದಲ್ಲ. ಪ್ರಕಾಶ್ ಇಲಂತಿಲ ನಮ್ಮೊಟ್ಟಿಗೆ ಒಳ್ಳೆಯಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಐದೊಟ್ಟಿಗೆ ಉದ್ಯಮಿಲಾಯನಂಚಿನ ಸಿ ಎಸ್ ಭಂಡಾರ್ಲು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿ ಗಾಡಿ ಒಂಜಿ ಅಡ್ಡದಿತ್ತರಿಗೆ K19 MQ 5754 ಗಾಡಿನ ಅಲ್ಪ ಕೂಡಲೇ ದೆಪ್ಪಡು ಅಲ್ಪಡದು. ವೇಣೂರು ಹುಲ್ತೂರು ಸೈನ್ ಸಾಹೇಬರ ನಾಯಕದಲ್ಲಿರಲು ಬಲೆ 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 ನಾಯಕದಲ್ಲಿ ಬದಕ್ಕೆ ಬರ್ತೀರಾ? ಬಲೆ ಬಲೆ ಏರ್ ಮಂಗಳೂರು ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜೊತ್ತೊಂದಿಲ್ಲ. ಮಂಗಳೂರು ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರಕೆ ಜೊತ್ತೊಂದಿಲ್ಲ. ಹಲೋ ಜಪ್ಪನೇರ್ಲು ಬರಾಡ ನನ್ನ ಜಪ್ಪನಗಲ ಗಂತಡೆ ಬರೋಡು ಚಾನ್ಸ್ ಗಿಡ ಒಂದು ಬರೋಡು ಆ ಚಾನ್ಸ್ ಲೆತ್ತ ನೋಡು ಅಲ್ಪ ತಗಸರ ಈ ಇರ್ಲು ಬತ್ತಿ ಕೊಡ್ಲೆ ಚಾನ್ಸ್ ಲೆತ್ತ ನೋಡು ರಾಮಕರಡ ಚಾನ್ಸ್ ಲೆತ್ತ ನೋಡು ಸರಿ ಲೀಸ್ಟ್ ಒಂದು ಬರೋಡು ಅಣ್ಣ ನನ್ನ ಇರ್ಲ ಮೂಲ ಮಂಜು ಜಪ್ಪನ ನನ್ನ ಜಪ್ಪನಗಲು ಗಂತಡೆಗೆ ಬರೋಡು ಲೀಸ್ಟ್ ಲ ಕಡೆ ಬರಲವೇ ಬಲಿ ಬಲಿ ಹಾಲ್ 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 ಅಣ್ಣ ಒಂಜಿ ಪುದರ್ ಬಂಡ್ರಲಿ ಮಂಜೂರು ದಾಖಲೆ ಗೊತ್ತಾಗುತ್ತಾ? ಹಲೋ ಹಲೋ ಮಟ್ಟಾರು ರಾಶಿಕ ಉನ್ನತ ಶೆಟ್ಟರ್ ನಾರದಲ್ಲಿ ಪಲ್ಲೆ. ಮಟ್ಟಾರು ಉನ್ನತ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು ಜತ್ತಿಯರ್ಲು ಒಂಚೂರು ಜಲ್ದಿ ಆಡು ಪ್ರಕಾಶರೇ. ಸರಿ ಸರಿ, ಕೆಲವು ಉಂಟದೇರು ಆ ತಾರೀಕು ಬತ್ತೇರ ನಿನ್ನೆಲೆ ಕೊಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಮಂಗಳೂರು ಕಂಬಳದ ಕಾರ್ಯಕ್ರಮದ ವೇದಿಕೆಗೆ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರಾಯನ ಜೀವನ್ ತೊಕ್ಕೊಟ್ಟು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಮಲ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಮುಖಂಡರಾಯನ ಸತೀಶ್ ಕರ್ಕೇರ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಮುಖಂಡರಾಯನ ಹರೀಶ್ ಅಂಬ್ಲಮುಗೇರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಜಾಕೆ ಸಂತೋಷ್ ಸುಲ್ಯ ಆರ್ಲಾ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಮಲ ಸಮಿತಿದ ಪರವಾದ ಸ್ವಾಗತ. ಬರಡು ಬಲೆ ಚಾನ್ಸ್ ಗಿಡ ಬರೋದಿಲ್ಲ. ಹಾ ಬರಜ್ಜಿ ಅಣ್ಣ ಜತ್ತಿಯರ ಬಲೆ. ಅನಂತಾಡಿ ವೈಶಾಖ್ ವೈಭವ ಮಠಾಲಿನ ನಾಯಕರಲ್ಲಿ ಕರ್ಣಕಮಲದ ಸಮಾನ ಬಹುಮಾನ ಪಡೆಯಿನ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದ ಜತ್ತಿಯರು. ಅಂಚನೆ ಕ್ರೀಡಾ ಯುವಜನ ಒಕ್ಕೂಟದ ಅಧ್ಯಕ್ಷರಾಯನಂಚಿನ ಪವನ್ ಉಳ್ಳೇರ್ ನಮ್ಮೊಟ್ಟಿಗೆ. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬ್ಲಗ್ ಸ್ವಾಗತ ಮಂತೊಂದುಲ್ಲ. ಸಿದ್ಧಕಟ್ಟೆ ಪಡಂಬ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾಯಕದಲ್ಲಿ. ಸಿದ್ಧಕಟ್ಟೆ ಪಡಂಬ ಸಮಾನ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಜತ್ತಿಯರು. ಬಲೆ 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 ಜತ್ತಿಯರ್ಲು ಏರು. ಅವೇರು ಪೇಜಾರಣ ಓಕೆ. ಅಣ್ಣ ಬಲೆ ಬಲೆ ಜೊತೆಯಲ್ಲಿ ಬೆಳೆ ಬಲೆ. ಅಡೆ ಉಂತಲೆ ಉಂತಲೆ ಉಂತದು ಉಂತದು ಬಿಡ್ಲಿ ಸರಿ ನಮ್ಮಲ್ಲೆ. ಕುಟ್ಟೋಚಿ ಎರಡು ಮೂರು ಜನ ಕುಟ್ಟೋಚಿ ಸರಿ ಮಂತೋಲ್ ನಡಿಗೆ. ಮನವೊಲಿಕೆ ಪ್ರದೀಪ್ ರೈಕುಲನ ನಾಯಕದಲ್ಲಿ ಒಂಜಿ ನಂಬರ್ ದಿರ್ಲು. ಮನವೊಲಿಕೆ ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕಲ್ನ ನಾವರದಲ್ಲಿ ಭಾಗದ ಜತ್ತಿಯರು. ಬಲಿ ಬಲಿ ಅಣ್ಣ ತುಂಬ ಜತ್ತಿಯಲ್ಲಿ ತುಂಬಲಿ ಚಾನ್ ತಗೊಳ್ಳೇ ಬಲಿ ಅಪರದಲ್ಲಿ ಇಷ್ಟು ಬರಡು ಏರು ಏರು. ಅಣ್ಣ ಎ ಬಿ ಇತ್ತನಕಲಿ ರೆಡ್ಡು ಗಡ್ಡೆ ಗಿಡ ಅವರು ಬೊಕ್ಕಗ ಜತ್ತಿಯರು ಲಕ್ಷ್ಮಣ ಗಡ್ಡೆ ಮುಗಿ ಕೊಡ್ಲ ಅಲ್ಪ ಸೀಟ್ ಜೈತು ಬಿಡೋಡು. ಕಂಬಳದ ಈ ಒಂಜಿ ಕಾರ್ಯಕ್ರಮದ ಸಭಾ ವೇದಿಕೆಗೆ ಎಂಕಲ್ನ ಹಿರಿಯರು ಮಾರ್ಗದರ್ಶಕರಾಯನ ಶ್ರೀನಿವಾಸ ಅನ್ಯೋಲ್ಯರ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಪ್ರೇಮಿ ಆಯನಂಚಿನ ಸದಾಶಿವ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಸ್ವಾಗತ ಮಂತೊಂದುಲ್ಲ. ಉಡುಪಿ ಬೆಟ್ಟ ಉಡುಪಿರ ಬಿಟ್ಟು ಶಂಕರ ದೇವಾಡಿಗರ್ ಮುಗೇರಣ ಉಡುಪಿರ ಬಿಟ್ಟು ಕುಮಾರಿ ದೀಕ್ಷಿತ್ ಶಿವಪ್ಪ ನಾಯರ್ದಿಲ್ಲಿಯರ್ಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಐಶಾನಿ ಶಿವಪ್ಪಣ್ಣವರನ್ನ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯಡು ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಸೋಮಶೇಖರ್ ಪೇಜಾವರ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಬಿರಂಜಿ ರೀಸ್ ಕಡಬರೋಡು ನಾಯದಲ್ಲಿ ಯಾಕೆ ಬಿಡಿ ಒಂದು. ಹಲೋ ಓ ಅಲ್ಪ ಒಂಜಿ ಎರು ಕಟ್ಟನ ಅಲ್ಪ ಒಂಜಿ ಗಾಡಿ ಮಾರುತಿ ಫ್ರಾನ್ಸ್ ಗಾಡಿ ಒಂಜಿ ಗಾಡಿ ದಿತ್ತರಿಗೆ ಅಲ್ಪ K 19 M Q 5754 ಅಣ್ಣ ಮಂಗಳೂರು ಯುವ ಬಾಂಧವರ ಅಲ್ಪ ಕೂಡಲೇ ದೆಪ್ಪಡು ಅಲ್ಪಡ್ದು ಮೂರು ಮೂರು ಹಾ ಏರ್ ಬಿಡ್ಪಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಮಂಗಳೂರು ಯುವ ಬಾಂಧವರ ನಾಯಕದಲ್ಲಿ ಇರಲು ಮಂಗಳೂರು ಯುವ ಬಾಂಧವರನ್ನ ನಾವರದಲ್ಲಿ ವಿಭಾಗದ ಜೊತೆ ಇರಲು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದದಲ್ಲ. ಅಂಚನೆ ಅಂಚನೆ ಸಮಾಜ ಸೇವಕೆ ನಮ್ಮ ಜಿಲ್ಲೆದ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾಯನಂಚಿನ ಸೇವ್ ಲೈಫ್ ಚಾರಿಟೇಬಲ್ ಟ್ರಸ್ಟ್ ಅರ್ಜುನ್ ಭಂಡಾರ್ಕರ್ ನಮ್ಮೊಟ್ಟಿಗೆ ಎಲ್ಲರೂ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸುದೀಪರೇ. ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಆಯ್ತು ಇತ್ತನ ಬಿರಂಜಿ ಲೂಸ್ ಬರಡವಿ ಬಿಡ್ಲಿ ಬಿಡ್ಲಿ ಜತ್ತಿರಲ್ಲ ಮಾಡಿ ಅಣ್ಣ ಜತ್ತಿರಲ್ಲ ಒಂಚೂರು ತಡ ಪರವಾಗಿಲ್ಲ ಬರಡು ಬಳಿ ಚಾನ್ಸ್ ಆಗಲಿ ಕರೆಕ್ಟ್ ಉಳ್ಳೇರು ಹಳಂಗಾರು ಮನವೊಲಿಕೆ ಪ್ರದೀಪ್ ರೈಕುಲ್ನ ಎರಡನೇ ನಂಬರ್ ಜತ್ತಿರಲು ಅಲಂಕಾರು ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕಲ್ನ ಎರಡನೇ ನಂಬರ್ದ ನಾವರದಲ್ಲೇ ಜತ್ತಿರಲು ಬಳಿ ಏರ್ ಪುದರ್ ಬಲ್ಲೆ ಹಾ ನಾಯರ್ ಪಗಡ್ದ ಬಲೆ ನಾಯರ್ ಪಗಡ್ದ ಬಲೆ ಗಿಡ ಅವನ ಗಮನ ಗಣ ಅಂದ್ರೆ ಜತ್ತಿ ಇರ್ಲೇನೆ ತಳ ಪರೆಜ್ಜಿ ನಾಯರ್ ಪಗರ್ದೆ ಬರೋಡು ಏರು ಏರು ಪುದರ್ ಬಲ್ಲೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯಡ್ ನಡಪುನಂಚಿನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮದ ಸಭಾವೇದಿಕೆಡ್ ಎಸ್ ಸಿ ಝೆಡ್ ಇಂದೆತ್ತ ಸಿಇಒ ಆಯನಂಚಿನ ಹಲೋ. ಸೂರ್ಯನಾರಾಯಣ ಪ್ರಕಾಶ್ ಇರುತ್ತೆ ಜತ್ತಿರಲು ತಡ ಒಂದನ್ನತೆ ಜತ್ತಿ ಇರಲ್ಲ ಅಂದ ಅಲ್ವಾಪ ಉಳ್ಳೆ ಐತಿ ಓ ಚಾಂತಾಗಿ ಬತ್ತ ಆತನ ಮುಳು ಅಣ್ಣ ನಿಗಲೆತ್ತನ ಅಣ್ಣ ಜತ್ತಿನೇರ್ಲು ಚೂರು ಹಾಕೋಡಿ ಒಂಚೂರು ಸಹಕಾರ ಕೊಡೋಣ ನೀವು ಆಯನಂಚಿನ ಜಯಪ್ರಕಾಶ್ ಅಣ್ಣ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿ ಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಉಚ್ಚಿಲ ಮಹಾಲಿಂಗೇಶ್ವರ ದಕ್ಕಲಿರಲು ಉಚ್ಚಿಲ ಮಹಾಲಿಂಗೇಶ್ವರ ಶೈಲೇಶ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಜತ್ತಿಯರು ಅಣ್ಣ ಜತ್ತೇರಿ ತಗೊಂಡ್ ಬರ್ಚವಿ ಹಲೋ ಓ ಅಣ್ಣ ಜತ್ತೇರಿ ತಗೊಂಡ್ ಬರಜ್ಜಿ ಅವ ಒಂಜಿ ಲಿಸ್ಟ್ ಬರಡಿ ಈ ತಾರೀಕು ಅಲ್ಪದ ಹಲೋ ಓ ವರ್ಮಣೆ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲ ಕೊಟ್ಟರು ಪಾಲಪಡೆಯರ ವೈದ್ಯನ ನಾವರದ ಮಲ್ಲೇರ್ಲಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಪತ್ತೊಂಜರ ಗಂಟೆದ ಫುರ್ತುಕು ಸರಿಯಾದ ಕರಕಿ ಜಪರ ಕಟ್ಟತಾರ ಬರೋಡು. ಅಣ್ಣ ಏರಿ ಏರಿ ಒಂಜೂರು ಪೋದರ ಬಲ್ಲಿ. ನಾವರದಲ್ಲಿ ವಿಭಾಗದ ಜತೆಯಲ್ಲೂ ಬಲೆ ಬಲೆ ಜತೆಯಲ್ಲೂ ಜತೆಯಲ್ಲೂ ಏರು ಗಿಡ ಒಂದು ಬಲಿ ಜತೆಯಲ್ಲಿ ಗಿಡ ಒಂದು ಬಲಿ ಗಿಡ ಒಂದು ಬಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯದ ನಡಪನಂಚಿನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬ್ಲಾಗ್ ಉದ್ಯಮಿ ಆಯನಂಚಿನ ಆನಂದ್ ಮಲ್ಯರು ಬಾಳೆಹೊನ್ನೂರವ್ರದ್ದು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಆರ್ನೊಟ್ಟಿಗೆ ಸುರೇನ್ ಮಲ್ಯಲ್ ರೌಳ್ಯರು ಬಾಳೆಹೊನ್ನೂರವ್ರದ್ದು ಬೈದರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಅಡ್ಡೂರುಣಿಯ ಅಡ್ಡೂರು ದಾಖಲ ನಾಯದಲ್ಲಿ ಎರಡನೇ ನಂಬರ್ ದನ. ಹಾ ಅಣ್ಣ ಬಲಿ ಬಲಿ ಜೊತೆಯಲ್ಲಿ ಬಲಿ ಬಲಿ ಸುರುವಾಂಡ ಬಲಿ ಬಲಿ ಗಿರಿಜಾ ರೋಡ್ ಲೈನ್ಸಾ. ಹಾ ಗೋಪಾಲ್ ಶೆಟ್ರು ಬರ್ತಾರೆ. ಗೋಪಾಲ್ ಶೆಟ್ರು ಅವರು ಬರೋಡಿಡಿ. ಅಣ್ಣ ಭಾರತೀಯರು ಗೋಪಾಲ್ ಶೆಟ್ಟಿ ಇದು ದೂರ ಬರ್ರಿ. ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪ್ಪು ಸೇರಿನ ನಾಯರದಲ್ಲಿಯಲ್ಲೂ ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸಪ್ಪು ಜಾರನ್ನ ನಾವರದಲ್ಲಿ ವಿಭಾಗದ ಜೊತೆಯಲ್ಲೂ ಅಣ್ಣ ಭಾರತೀಯರು ಗೋಪಾಲ್ ಶೆಟ್ರಿ ಬಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯ ನಡಪನಂಚಿನ ಒರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ವೇದಿಕೆಯಡು ನಮ್ಮೊಟ್ಟಿಗೆ ವಿನಯ್ ಸೇರೊಂದಿರು ಅರೇಗ್ಲ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಓ ಓ ಓ ಇದು ಜತ್ತಿಯರ್ಲು ದಾಯಿ ತಡ ಒಂದುಂಡು. ಓ ಜತ್ತಿಯರ್ಲು ತಡ ಒಂದುಂಡು ದಾಯಿ ಜತ್ತಿಯರ್ಲು ತಡ ಉಂಟು ಗಿಡವನ್ನ ಹಾಕಲಾಗಿರಿ ಜತ್ತಿಯರ್ಲೇನ ಉಂತ ಅದಕ್ಕೆಲ್ಲ ಯಜಮಾನ್ರ ಹಾಕ್ಲಾಗ ಅಡೆ ಬತ್ತಿರತಿ ಅಕಲ ಪರಬಾರ್ದು ಪಕ್ಕದ ಸಮಸ್ಯೆ ಅತ್ತಿ ಕೆಲವು. ಚಾನ್ಸರ್ಲು ರಾಮ ಕರೆಕ್ಟ್ ರೆಡ್ಡಿ ಪಾದಕಲು ಉಳ್ಳೇರಿ ಅಣ್ಣ. ನೇ ಲಕ್ಷ್ಮಣ ಕರೆಕ್ಟ್ ನಿಗಲು ಜತ್ತಿ ಇರಲಿ ನಿತ್ಯ ನಾಕ್ಲು ಬಿಡ್ಪಾಲಿ ಈಶ್ವರ ಕಟ್ಟೆ ಜಾಕ್ಲಿ ಒಂಜಿ ಇರ್ಲಿ ಗಿಡ ಅಂದು ಹೋಗ್ತಾರೆ ಒಂಜಿ ಉಂಟಾದರು ಬಲಿ ಹಲೋ ಓ ಇತ್ತೆ ದಾನ ಬರ್ಪಣಾಗ್ಲು ಬರ ಬತ್ತಾರ ಬರ್ಪುಣ ಕ್ಲಿಯರ್ ಬರ್ಪುಣ ಬತ್ತಿಗೆ ಇತ್ತೆ ಗಂಧ ಜತ್ತಿ ಇರ್ಲು ತಡ ಉಂಟುನ್ನತಿ ಜತ್ತಿರ ತಡ ಬರ ಆಮೇಲೆ ಬತ್ತಿರತ್ತೆ ಸುದ್ದಿಪಿರೆ ಒರ್ಮನೆ ವರ್ಷದ ನಮ್ಮ ಮಂಗಳೂರು ನಮ್ಮ ಕಂಬಳದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸೈನ್ಯ ನಾವೆರ್ದ ಮಲ್ಲರನ ಯಜಮಾನಗಳಿಗೆ ಪ್ರೀತಿದ ಆತ್ಮೀಯ ಸ್ವಾಗತ ಬಯಸೊಂದಲಣ್ಣ. 10:30 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲರನಗಲಿ ಕಟ್ಟದ ಕರಗಿ ಜಪ್ರ ತಯಾರಾದ ಬರಡು. 11:30 ಕಟ್ಟದ ಕರಕಿ ಜಪ್ಪರ ತಯಾರಾದ ಬರಡು. ಗೀತದ 105ನೇ ವರ್ಷದ ಒಂದೇ ಮಾತರಂ ಗೀತೆ ಮುಖಾಂತರ ಕಂಬಳಗೆ ವಿದ್ಯುಕ್ತ ಚಾಲನೆ ಕೊಡ್ತಾ ಒರ್ಮನೇ ವರ್ಷದ ಕಂಬಳಿಡು ಒರ್ಮ ನಮನಿದ ಸ್ಪರ್ಧೆಯಲ್ಲಿ ನಿಂದಿತ ಪ್ರತಿ ಒಂದು ಎಲ್ಲೇ ಜೋಕುಲಿಗೆಲ್ಲ ಈ ಕಂಬಳ ನಮ್ಮ ಕಂಬಳ ಅಂದಾವಡು. ಆ ಕಂಬಳದ ಚಿತ್ರ ಬಿಡುಪವನಂಚಿನ ಸುಮಾರು ಜೋಕುಲು ಬತ್ತದೆ ನೋಂದಣಿ ಮಲ್ತೊಂದುಲ್ಲೇರು. ತುಳುನಾಡ ಕಂಬಳ ತುಳುನಾಡದ ಸಂಸ್ಕೃತಿ ನಮ್ಮ ಒಡುಗೆ ಪೂಂಡಲ ನಮ್ಮನ್ನು ನೆನಪಿಡಿಪೊಡು. ಆ ಬಾಲ್ಯದ ದಿನಕ್ಕೆ ನಮ್ಮ ಉಡುಪದನ ಚಿತ್ರ ಇಪ್ಪರೆಯಾವು, ನಮ್ಮ ತೂತನ ಮಂಗಳೂರು ಕಂಬಳ ಇಪ್ಪರೆಯಾವು, ನಮ್ಮ ಆ ಸಂಸದರನ ಎಡ್ಡೆ ಬೇಲೆ ಇಪ್ಪರೆಯಾವು, ನನ್ನ ಮಾತ ನೆನಪಿಡಿದೀವನ್ನಂಚಿನ ಬೇಲೆದ ಕಂಬಳ ನಮ್ಮ ಕಂಬಳ ಮಂಗಳೂರು ಕಂಬಳ. ಅಂಚಾದ ಇನ್ನಿತ ದಿನ ಮಾತ ಇರ್ಲನೆ ಯಜಮಾನಗಲ್ಲ ಪುರ್ಲುದ ಸಾಕಾರ ಕೊರಡು ಎಲ್ಲ ಕಾಂಡ 11 ಗಂಟೆದಲ್ಲೇ ಬಹುಮಾನ ವಿತರಣೆ ಮಲ್ಪುಡು ನನ್ನ ಇಚ್ಛೆ ಪ್ರಯತ್ನ ನಮ್ಮ ಉಂಡು. ಮಾತ ಇರ್ಲನಗಲಿ ಜೊತೆ ಅಂಡ ಮಾತ ಬುಡುಪನಗಲಿ ಮಾತ ಒಂಜೊಂಜಿ ಮಿನಿಟೆಡ್ ನಮ್ಮ ಇರ್ಬುಡೊಂದು ಬತ್ತಾಡ ಜತ್ತಿ ಸುತ್ತು ಚಾನ್ಸದ ಸುತ್ತು ಆ ಟೈಮನ್ನು ವೇಸ್ಟ್ ಮಂತ್ ಎರಡ ಪುಲ್ಯ ಕಾಂಡ ಆಜೆರಡು 7 ಗಂಟೆಗೆ ಫೈನಲ್ದ ಸ್ಪರ್ಧೆ. ಓ ಚಾನ್ಸ್ ಗಿಡಾಲತಿ ಚಾನ್ಸ್ ತರ್ ಪದಾರ್ಥಗಳನ್ನು ಬರ ಗಿಡಾಲೆ ರಾಮ ಕರೆಕ್ಟ್ ಹಾ ನಂಬರ್ ಎತ್ತು ಬನ್ನಿ ತಾಕರ್ ನಂಬರ್ 28 ಸೂರ್ಯ ಕುದುರು ಯುವ ಬಾಂಧವ್ಯರ ನಾಯಕದಲ್ಲ ಚಾನ್ಸ್ ರಾಮ ಕರೆಕ್ಟ್ ಬಿಡ್ಬಾಲ್ಯ ಬಿಡ್ಬಾಲಿ ಹಾ ಬಿಡ್ಬಾಲಿ ಮರಡಿ ಶ್ರೀಧರ್ ಅಂಜಲಿ ಲಿಸ್ಟ್ ಅಂಜಿ ಬೇಡವೆ ಎರಡನೇ ಲಿಸ್ಟ್ ಲಿಸ್ಟ್ ಅಂಜಿ ಕಡೆ ಬರಲಿ ಅಣ್ಣ ಜತ್ತಿ ಇರ್ಲೇನೆ ಲಕ್ಷ್ಮಣ ಗೇಟ್ ಗಿಡ ಒಂದು ಬರಲಿ ಅದ ಗೇಟ್ ಬಿಡ್ಬಾರ್ಜಿ ಚಾನ್ಸ್ ಗಿಡ ಬಿಡ್ಬಾರ್ಜಿ ಜತ್ತಿ ಇರ್ಲಿ ಫೋನ್ ಮಾಡು. ಸೂರಿ ಕುದುರು ಅತ್ತ ಮಾರೆ ಸೂರ್ಯ ಕುದುರು ಬನ್ನಿ. ಹಲೋ ಓ ಚಾನ್ಸ್ ಎಲ್ಲ ಬಿಡಾಗತ್ತಾ ಬುಡ್ಪಲ್ ಬುಡ್ಪಲ್. ಶ್ರೀಶಂಕರ ಮೂಡುಪೇರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ ನಾಯರ್ದಲ್ಲಿ ಎರಡನೇ ನಂಬರ್ದ ಜತ್ತಿ ಇರಲು. ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಜತ್ತಿ ಇರಲು. ಹಾ ಬಿಡಲಿ ಚಾನ್ಸ್ ಇರಲಿ ಬಿಡಲಿ. ನಂಬರ್ 28 ಸೂರ್ಯ ಕುದುರು ಯುವ ಬಾಂಧವರ ನಾಯರ್ದಲ್ಲಿ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಬರ್ತಾರೆ. ಸೂರ್ಯ ಕುದುರು ಯುವ ಬಾಂಧವರ ನಾಯರ್ದಲ್ಲಿ ಚಾನ್ಸ್ ಇರಲು. ಸೂರ್ಯ ಕುದುರು ಯುವ ಬಾಂಧವರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ರಾಮಕರಣ ಬರೆದು ಪಡ ಸೂರ್ಯ ಕುದುರು ಯುವ ಬಾಂಧವರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಹಲೋ 13:61. ಓ ನಂಬರ್ 27 ನಂಬರ್ 27 ಕಾಪು ಕಲತ್ತಾರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನ ನಾಯರ್ದಲ್ಲಿ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಕಾಪು ಕಲತ್ತಾರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನ ನಾವರದಲ್ಲಿ ಚಾನ್ಸ್ ಇರಲು ಸೂರ್ಯ ರಾಮ ಕರೆಡ್ತಾರ ಒಂದು ಅಣ್ಣ ಬಲಿ ರಾಮ ಕರೆಕ್ಟ್ ಚಾನ್ಸ್ ತಗಲಿ ಬಲಿ ಅಣ್ಣ ಲಕ್ಷ್ಮಣ ಕರೆ ತಾಕಲಿ ಜತ್ತಿ ಇರಲು ತರ ಬರಜಿ ಅದೇ ಇಡೋ ಒಂದು ಬೋರ್ಡು. ಓಲು ಅಣ್ಣ ಕರೆತ ಬರಿ ಬರ್ಪಣಾಕ್ಲಿ ಒಂತ ಬರಿ ಒಲೆ ಬರಿ ಒಲೆ ಕರೆತ ಬರಿ ಬರ್ಪಣಾಕ್ಲಿ. ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರಿನ ನಾಯರ್ದಲ್ಲಿ ನಂಬರ್ದ ಜತ್ತಿಯರ್ಲು. ಮಂಗಳೂರು ಅಶೋಕ್ ನಗರ ತಿಲಕ್ರಾಜ್ ಪೂಜಾರಿನ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು. ಕಾಪು ಕಲತ್ತಾರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನ ನಾಯರ್ದಲ್ಲಿ ಚಾಂತಿರ್ಲು ರಾಮ ಕರೆಕ್ಟ್. ಜಾರ್ಪಣಾಕ್ಲಿ ದಂಡದವರೇ ಬರುಚ್ ಬೋರ್ತೆರೆ ಕಾಪು ಕಲತ್ತವರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನ ನಾಯರ್ದೆಲ್ಲ ಚಾಂತೇರ್ಲು. ಕಾಪು ಕಲತ್ತಾರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನ ನಾವರದಲ್ಲಿ ಭಾಗದ ಚಾನ್ಸ್. ಕೊಡವೂರು ಕಂಬಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ನಾಯರ್ದೆಲ್ಲಿಯರ್ಲು ಜತ್ತಿಯರ್ಲು. 12:32. ಕೊಡವೂರು ಕಂಬಲಘಟ್ಟ ಪಂಚರತ್ನ ಬೈಲು ಮನೆ ಜತ್ತಿಯರ್ಲು. ಕೊಡವೂರು ಕಂಬಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ನಾವರದಲ್ಲಿ ಜತ್ತಿಯರ್ಲು. ಹಲೋ ಓ ಪ್ರಕಾಶ್ ಮೂಲಿ ಈತ ಜಾಗ ಮಾರ ಪಾರ್ಕಿಂಗ್ ದಾಯ ಮುಲ್ಪ ಎರ್ಲೆಗ್ ಉಪದ್ರ ಮಲ್ಪಿರ್ನ ಅಂದಾಜಾಬುಜಿ. ಅವು ಇತ್ತೇನೆ ಈ ನಮನ ಮಂತೇನ ಬೊಕ್ಕೆಂಚಾವು. K20 MD 9555 ಒಂಜಿ ಗಾಡಿ ಉಂಟು ಅಲ್ಪ ಅಡ್ಡ ದಿಪ್ಪಡೋಣ. ಹಲೋ ಓ VIP park ಅಲ್ಪ ಏರು ಕಟ್ಟದಿರಿಗೆ ಆ ಏರ್ಲು ಕಟ್ಟದನ ಏರ್ಲಿನ ಅಲ್ಪ ತೆರವಲ್ಲ ಅನ್ಕೊಡಾಗ್ಲಿ ಈಗಿನ ಅಕ್ಕಲಿ ಬರ್ಪೇರು. ಅಣ್ಣ ಎರ್ಲಿ ನಾ ಏರ್ದಿರ್ಲಿ ಚಾನ್ಸ್ ಆಗಲಿ ಏರ್ ಬರ್ತೀರ ಪ್ರಕಾಶ್. ಎರ್ಮಾಲ್ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ನಾಯರ್ದಲ್ಲಿ ಒಂದೇ ನಂಬರ್ದಲ್ಲಿ ರಾಮ ಕರೆಕ್ಟ್. ಎರ್ಮಾಲ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ ಉಜಯನ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ರಾಮ ಕರೆಕ್ಟ್ ತಾರ ಒಂದು ಗೋತ್ರಾತ್ ಏರ್ಲು ಕಟ್ಟ ಜಾಗುಂಡು ಮರೋಡು ಶ್ರೀಧರ ಬರಡು ಲೆಪ್ಪರೇಜಿಗೆ ಬೋರ್ತಾರೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾಯರ್ದೆಲ್ಲ ಒಂದೇ ನಂಬರ್ ಚಾನ್ಸ್ ಇರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದೇ ನಂಬರ್ದ ನಾವರದೆಲ್ಲ ಚಾನ್ಸ್ ಇರ್ಲು. ರಾಮಕರಣ ಬರ್ದ ಪಡ ಎರ್ಮಾಲ್ ಎರ್ಮಾಲ ಪುಚ್ಚೊಟ್ಟು ಬೇಡು ಎ ಅಣ್ಣ ಒಂಜಿ ರೀಶ್ ಕಡೆ ಬರ್ಲಾವೆ 11:86. ಹಲೋ ಓ ರಡ್ಡೆ ಕರೆಕ್ಟ್ ನಾಯರ್ದೆಲ್ಲ ಚಾನ್ಸ್ ಇರ್ಲು ರಾಮ ಕರೆಕ್ಟ್. ಉಡುಪಿ ಕೊರಂತರ ಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆ ನಾವರದೆಲ್ಲ ಚಾನ್ಸ್ ಇರ್ಲು ರಾಮ ಕರೆಕ್ಟ್ ತಾರ ಒಂದು ಇನ್ನಿತ ಕೊಟ್ಟರು ನಾವರದಲ್ಲಿ ಭಾಗಡು 52 ಜೊತೆಯನ್ನು ಕೊಟ್ಟರು ಬಾಲ್ಪಡೆ. ಹಲೋ ಓ ಕೆಲವು ಪುದರ್ ಬುಡ್ದು ಬೋದಿತ್ತಂಡ ಆ ಪುದರ್ ಬರೇ ಒಂದು ಪೊಣ್ಣಿಗಿಲೆ ಬೋರ್ತೆರೆ ಉಡುಪಿ ಕೊರಂಗ್ರಪ್ಪ ಇಪ್ಪಡು ಮನ ವೀರ್ಕರ್ಣ ಪ್ರಭಾಕರ್ ಹೆಗ್ಡೆ ನಾಯರ್ದೆಲ್ಲ ಚಾಂತೇರ್ಲು. 11:93 13:83. ಪದವು ಕರ್ನಾಟಕ ಪ್ರೇಮಿ ಡಿಸೋಜನ ನಾಯರ್ದೆಲ್ಲ ಒಂದೇ ನಂಬರ್ ಚಾಂತೇರ್ಲು ರಾಮ ಕರೆಕ್ಟ್ ನಂಬರ್ ವರ್ಮ. ನಿರ್ದೇಶಕರಾಯನ ವಿನಯ್ ಕುಮಾರ್ ಸುರಿಂಜನ ಮೋಟಿಗಲ್ಲಿರು ಅರೆಲ್ಲ ಅತ್ಯಂತ ಜತ್ತಿಯಲ್ಲಿ ಧರಾಂಬರ್ ಏನ ಚಾಂತೇರ್ಲು ಚೀರ್ದೆ ಬೋರ್ತೆರೆ ಪದವು ಕರ್ನಾಟಕ ಪ್ರೇಮಿ ಡಿಸೋಜನ ನಾಯರ್ದೆಲ್ಲ ಒಂದೇ ನಂಬರ್ ಚಾಂತೇರ್ಲು. ಪದವು ಕರ್ನಾಟಕ ಪ್ರೇಮಿ ಡಿಸೋಜರ್ನ ಒಂದನೇ ನಂಬರ್ ದೇರು. ಆ ಲಿಸ್ಟ್ ಕಡೆ ಬರ್ಯಾರ ರಡ್ನೇ ಲಿಸ್ಟ್ ಬರ್ತನ ಬರ್ಬಿಯಾ ಬರ್ಬುಣು ಬರ್ಬುಣು ಒಂತೆ ಬರ್ಯಾರ ಆಯ್ತು ಬರಡು ಬರಡು ಚಾನ್ಸ್ ಆಗಲಿ ಬರ್ತೀರಿ ಬರ್ತಾರ. 12:43. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯ ಕಾರಿಂಜ ಕಾಲಕಟ್ಟೆ ಓ ಓ ಓ ಓ ಓ ಪತಲ್ನೆ ಪತಲ್ನೆ ಕಾರ್ಯಕ್ರಮಗ್ ಮಾಲಾಡಿ ಅಜಿತ್ ಕುಮಾರ್ ರೈ ನಮ್ಮೊಟ್ಟಿಗೆ ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ನಂಬರ್ ರಡ್ಡು ಎರ್ಮಾಲ್ ಪುಚ್ಚೋಡು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾಯರ್ದಲ್ಲಿ ರಡ್ಡೆ ನಂಬರ್ ಚಾಂತೇಲು ರಾಮ ಕರೆಕ್ಟ್. ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ ಈ ಪೊರ್ತುಡು ನಮ್ಮಡಪ್ಪ ಮಿಯಾರು ಕಂಬಳದ ಪ್ರಾಯೋಜಕತ್ವ ಮಲ್ತೊಂದಿಪ್ಪುನ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಟ್ರಸ್ಟಿಯಾದಿಪ್ಪುನಂಚಿನ ಸುನಿಲ್ ಬಜ್ಜಗೋಳಿ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು. ಶ್ರೀತ ಸುನಿಲ್ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಬರೋದು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಂಗಳೂರು ಕಂಬಳ 9ನೇ ವರ್ಷದ ಮಂಗಳೂರು ಕಂಬಳಗ್ ರಾಮಕೃಷ್ಣ ಮಠದ ಸ್ವಾಮೀಜಿ ಒಟ್ಟಿಗೆ ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಸ್ವಾಗತ ಮನ್ಪೋಡು ಬಂದದ್ದು ವಿನಂತಿ ಮಂತೊಂದಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರಾಯನಂಚಿನ ಗಣೇಶ್ ಕುಲಾಲ್ರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಎರ್ಮಾಲ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾಯರ್ದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಎರ್ಮಾಲ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ರಾಮಕೃಷ್ಣ ಬರೆದ ಎರ್ಮಾಲ್ ಎರ್ಮಾಳ ಪುಚ್ಚೊಟ್ಟುಬೇಡು ಬಿ. ಬೈಲಕೌಡೂರು ಕೋರಿಪರ್ಪು ಮಂಡಪ ಪೂಜಾರಿನ ನಾಯರ್ದಲ್ಲಿ ಜತ್ತೇರ್ಲು. 11:94. ಬೈಲುಕೌಡೂರು ಕೋರಿಪರ್ಪು ಮುಂಡಪ್ಪ ಪೂಜಾರಿನ ಜತ್ತೇರ್ಲು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯ ನಡಪನಂಚಿನ ಈ ಒಂಜಿ ಮಂಗಳೂರು ಉದ್ದೇಶಿಸಿದ ಪಾತೆರಡು ಪಂಡಾಟ ವಿನಂತಿನ ಮಂತೊಂದುಲ್ಲ. ರಾಮಕೃಷ್ಣ ನಂಬರ್ ಏತ್ ಪ್ರಕಾಶ್ ನಂಬರ್ 10. ನಂಬರ್ 10. ಪದವು ಕರ್ನಾಟಕ ಪ್ಲೇವಿಡಿ ಸೂಜನ ರಡನ್ ನಂಬರ್ದ ನಾಬರ್ದಲ್ಲಿ ಚಾನ್ಸ್ ರಾಮಕೃಷ್ಣ ತಾರ ಒಂದು ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ನಾಯರ್ದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ರಡನೇ ನಂಬರ್ದ ನಾಬರ್ದಲ್ಲಿ ಚಾನ್ಸ್ ತೇರ್ಲು. ರಾಮಕೃಷ್ಣ ಬರೆದ ಪಡ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ರಡನೇ ನಂಬರ್ದ 12:58. ನಂಬರ್ 21 ಪರಂಗಿಪೇಟೆ ಬೆಟ್ಟು ಧನುಷ್ ಧರ್ಮನ ಮಾಡುವ ನಾಯರ್ದೆಲ್ಲ ಚಾನ್ಸ್ ರಾಮಕರೆಟ್. ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ರಾಮಕರೆಟ್. ಲಿಸ್ಟ್ ಬತ್ತಿಜತಿ ಬ್ರಜೇಶ್ ಚೌಟೇರ್ ಪ್ರಾರಂಭ ಮಲ್ತಿನಂಚಿನ ನಮ್ಮನ ಮಂಗಳೂರು ಕಂಬಳ ಕುಡ್ಲದ ಮಾತೇರ್ನೆಲ್ಲ ಕಂಬಳದ ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮನ ಮಡಿವಾಳರ ನಾಯರ್ದೆಲ್ಲ ಚಾನ್ಸ್. ಪರಂಗಿಪೇಟೆ ಕೆದೆಬೆಟ್ಟು ಧನುಷ ಧರ್ಮನ ಮಡಿವಾಳರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್. ಉಡುಪಿ ಕೊರಂಗ ಪಾರ್ದಕ್ಲ ನಾಯರ್ದಲ್ಲೇ ಜತ್ತಿರ್ಲು. ಹೆಚ್ಚಿ ಪಾತಿರ ಜನಕ್ಲೆನ ಮೂಡ ಹಾಳಾಬುಂಡು ಏನೀತೆ ಬನ್ನು ಒರ್ಂಬ ವರ್ಷದ ಬೊಕ್ಕ ನಮ್ಮ ಕುಡ್ಲದಾಗಲು ಸೇರಿದ್ದು ಮಲ್ದಿನಂಚಿನ ಈ ಕಂಬಳ ಹತ್ತನೇ ವರ್ಷದ ಕಂಬಳ ನಮ್ಮ ಮಾತೆಲ್ಲ ಸೇರಿದ್ದು ಭಾರಿ ಗೌಜಿಡೆ. ನಮ್ಮ ಏತು ಕಂಬಳಲು ಉಂಡು ಆತ ಕಂಬಳಗಳಿಗೆ ಮಾಧುರಿ ಆಪಿಲಕ್ಕ ಒಂಜಿ 10ನೇ ವರ್ಷದ ಕಂಬಳನು ನಮ್ಮ ಮಾತೆಲ್ಲ ಸೇರಿದ್ದು ಮಲ್ಪುಗಾಂಧಿ ಅನ್ಪನ ಒಂದು ನಮ್ಮ ಭತ್ತ ಎಲ್ಲದಾಗ್ಲಿಲ್ಲ ಇನಿ ಸೇರಿನ ಕೂಟಗ್ಲ ಸ್ಥಾನ ತಿಕ್ಲಿಕ್ಕ ಆ ಭಗವಂತ ಭಗವಂತಡೆ ಪ್ರಾರ್ಥನೆ ಮಾಡ್ಕೊಂಡ ಬರ್ಪುತ್ತ ನಮ್ಮ ಮಾತೆಲ್ಲ ಒಟ್ಟುಗಾಳಿ ಕಂಬಳನು ಜಿಲ್ಲೆಡೆ ರೆಡ್ಡಿ ಜಿಲ್ಲೆಡೆ ಮಾಧುರಿ ಆಗ್ಲಿಕ್ಕ ಮಲ್ಪುಗ ಅನ್ಪನೊಂದು ಎನ್ನ ಪಾತ್ರ ಮುಗಿಪೆ. ಜೈನ್. ಮೂಡುಪೆರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾಯರ್ದೆಲ್ಲ ಜತ್ತಿಯರ್ಲು. ಮೂಡುಪೆರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ನ ನಾವರದಲ್ಲಿ ಭಾಗದ ಜತ್ತಿಯರ್ಲು. ಅಣ್ಣ ಚಾಂಗ್ ತಗಲಿ ಬಲಿ ಅಣ್ಣ ಬಲಿ ಜತ್ತಿಯರ್ಲು ಬಲಿ ಜತ್ತಿಯರ್ಲು ಬಲಿ ಚಾಂಗ್ ತಗಲಿ ಬಲಿ ಜತ್ತಿಯರ್ಲು ಲಕ್ಷ್ಮಣ ಕ್ಯಾಟ್ ಆನಂದ ಅಂಡ ಆಯ್ತು ಬಿಡ್ಬಲಿ. ಓ ನಂಬರ್ 23 ಮುಲ್ಕಿ ಚಿತ್ರ ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ ನಾಯರ್ದೆಲ್ಲ ಚಾಂಚಲು ರಾಮಕರೆಟ್. ಕ್ಯಾಪ್ಟನ್ ಬ್ರಿಜೇಶ್ ಮುಲ್ಕಿ ಚಿತ್ರಪ್ಪ ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ ನವರದೆಲ್ಲಿ ಭಾಗದ ಚಾನ್ಸೆಲ್ಲು ರಾಮಕರೆಟ್ ಸಭಾವೇದಿಕೆಯರ್ದು ಅತಿಥಿಯಾದ ಬೈದಿನಂಚಿನ SCDC ಬ್ಯಾಂಕ್ದ ನಿರ್ದೇಶಕರಾಯನಂಚಿನ ಶಶಿಕುಮಾರ್ ರೈ ಬಳಿಯಟ್ಟು ನಮ್ಮನ್ನು ಮಾತೆರೆಲ್ಲ ಉದ್ದೇಶಿಸಿದ ರಡ್ಡು ಪಾತಿರ ಪಾತಿರಡು ಪಂಡದ ವಿನಂತಿನ ಮಂತೊಂದುಲ್ಲ. ರಡ್ಡು ಪಾತಿರ ಸರ್. ಹಿರಿಯರು ಮಾರ್ಗದರ್ಶಕರಾಯನಂಚಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿ ನಮ್ಮೊಟ್ಟಿಗೆ ಒಲ್ಲೇರು ಆರು ಮಾತೆರೆಲ್ಲ ಉದ್ದೇಶಿಸಿದ ರಡ್ಡು ಪಾತಿರ ಪಾತಿರಡು ಪಂಡದ ಆಡ ವಿನಂತಿನ ಮಂತೊಂದುಲ್ಲ. ನಮ್ಮ ಪೂರ ನಮ್ಮೊಂದು ಬೈದಿನ ಸರ್ವಶಕ್ತಿ ಇನ್ನೊಂದು ಗ್ರಾಮದ Mulki Chitrappa ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನಾಯರದಲ್ಲೇ ಚಾನ್ಸ್. ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತರಲು ಕರ್ನಾಟಕ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಣ ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ 11 65 ಯೋಗ ಭಾಗ್ಯ ಬೋರ್ಡ್ಗೆ ದುಮ್ಮು ಕಂಬಳ 11 66 ನಂಬರ್ 35 ರಾಮಕರೆಟ್ ಒಂಜಿ ಕಾಲೋಡು ಕಂಬಳ ಐದು ಬೋಪುಂಡು ಒಂಜಿ ಜ್ವಾಲಾಮುಖಿ ಲಕಿಲೆಕ ಕಂಬಳ ಕೂಡ ಮಿತ್ತಿ ಲಕ್ಕಂಡು ಐಕ್ ಜನಕ್ಕಳು ಮಸ್ತ್ ಶ್ರಮ ಪಡ್ತೀರಿ ಅಕ್ಲಿ ಪೂರ ಅಕ್ಲಿನ ಇನ್ನೊಂದು ಅಕ್ಲಿನ ಕೈ ಮುಗಿದು ಚೌಟರಿ ಇತ್ತೆ ಎಂಪಿ ಆದ ಎಂಪಿ ಆಪಿನ ಕೊರ್ಮ ವರ್ಷ ದುಂಬೆ ಕನಸನ್ನು ಕಂಡೊಂದು ದೂರದೃಷ್ಟಿ ವಿಷನ್ ನಮ್ಮ ಸಂಸ್ಕಾರ ಆಚಾರ ವಿಚಾರ ಉರಿಯೋಡು ಪಂಪಿನ ಉದ್ದೇಶಡು ಈ ಕಂಬಳದ ಒಂದು ಯೋಜನೆಯನ್ನು ಮಲ್ತದೆ ನಿರಂತರವಾದ ಸಕ್ಸಸ್ಫುಲ್ ಆದ ವರ್ಮ ವರ್ಷ ನಡುತ್ತೊಂದು ಬೈದಿನ ಮಲ್ಲ ಕೆಲಸ ಇಂದ ದಿನಟವರೆಗೆ ಮಸ್ತ್ ಸಹಕಾರ ತಿಕ್ಕು ಅಣ್ಣ ಆನಿದ ದಿನಕ್ಲೇಡು ಆರು ನಲ್ಪೊಂದು ಬೈದಿನ ಕೆಲಸ ಹೋಗಾತ್ರ ಚೌಟೆರೆಗೆ ಆರ್ನ ಟೀಮು ಅನ್ನ ಅಭಿನಂದನೆ ಸಲ್ಲಿಸೋ ಒಂದು ಎಂಕೊಂಜ ಅವಕಾಶ ಕೊರ್ನಿ ಕೈ ಮುಗಿದ ಪಾತೆರನ್ನು ಮುಗಿಪು. ರೋಹನ್ ರಂಜಿತ್ ಪೆರ್ನಾಂಡಿಸರ್ನ ನಾಯರ್ದೇವ ಜತ್ತಿಯರ್ಲು ಗುಡಾರು ಹಚ್ಚಟ್ಟ ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ನವರದಲ್ಲಿ ವಿಭಾಗದ ಜತ್ತಿಯರ್ಲು. ಅಣ್ಣ ಕರೆದೆತ್ತ ಬಿಡ್ಲಿ, ಕರೆತ ಚೀರ್ದೇವ ಪಲೆ ಕರೆದೆತ್ತ ಬಿಡ್ಲಿ, ಒಂದೇ ಕರೆಗೆ ಬರುಚ್ ಪೋಲೆ ಕರೆತ ಚೀರ್ದೇವ ಪಲೆ ಅಣ್ಣ ಕರೆತ ಚೀರ್ತುಲೆ ವ್ಯವಸ್ಥೆ ಬೇಕಿನಾಗ್ಲಿ ಕರೆತ ಚೀರ್ತುಲೆ ಕರೆತ ಚೀಟಿಟ್ಟು ಬರಲಿ ರಾಮ ಲಕ್ಷ್ಮಣಂದು. ಇದು ಜತ್ತಿಯರ್ಲು ಬರೋಣ. ಹಲೋ ಓ ಓ ಜತ್ತಿಯರ್ಲ ಅಣ್ಣ ಜತ್ತಿಯರ್ಲು ಒಂಜಿ ರಡ್ಡು ಜೊತೆ ಉಲ್ಲ ಅವು ಗಿಡವನಾರು ಬರೋಡತ್ರಿ ಅವನ್ ಚಾನ್ಸ್ ಇಲ್ಲ ನೀ ಲಕ್ಷ್ಮಣ ಚಾನ್ಸ್ ಚಾನ್ಸ್ ಬರ್ಬೇರು ಬಲೆ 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 ಚಾನ್ಸ್ ಅಲ್ಪ ಪಾರ್ಕಿಂಗ್ ದಲ್ಪ ಸಾದಿಗೆ ಅಡ್ಡದಿತ್ತಿನ ಅಂಚಿನ ರಡ್ಡು ಕಾರ್ ದಯಮಂತ ಎಂದೆಪ್ಪಡು ಒಂಜಿ Omni car K20B0643 ಅಂಚನೆ ಕುಡೊಂಜಿ K19 AD7097 ಕುಡೋರ ಪಂಪೆ K19 AD7097 ನಾವರದಲ್ಲಿ chance ತರಲು ಅಂಚನೆ ವಿಜಯ್ ಕದ್ರಿ ಗ್ರಹಿತ್ ಗಗನ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಬೈಂದೂರು ವಿಶ್ವನಾಥ್ ಜಿಲ್ಲಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶೈಲಾಜಾ ಭಟ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮತ್ತೊಂದುಲ್ಲ. ಹಲೋ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲನ ನಾಯರ್ದಲ್ಲೇ ಜತ್ತಿಯರ್ಲು ರಡ್ಡನೇ ನಂಬರ್ ದೇರ್ಲು. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲರನ್ನ ರಡನೇ ನಂಬರ್ದ ನಾವರದಲ್ಲೇ ಜತ್ತಿಯರ್ಲು. ನಂಬರ್ 25 ರಾಮಕೇಟ್ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟ ನಾಯರ್ದಲ್ಲೇ ಚಾಂತೇರ್ಲು. ಅದು ತೂಲೆ ಪಾಸ್ ತೂಲೆ ಪಾಸ್ ತೂಲೆ ಪಾಸ್ ಕೊಡ್ತೀರ ಬರುತ್ತನ ಕರೆಕ್ಟ್ ನಂಬರ್ ಬರುತ್ತೀರಿ ಬಲೆ ಐಕೆ ಬಲೆ ಹಲೋ ಮೂರು ಪಾಸ್ ಓ ಸರ್ ಕೊಡ್ತೇರೆ ಬೊಳ್ಳೂರು ಮಠ ಇಜಿ ಇಜಿ ಇತ್ತೆ ಅಲ್ಪ ಎರಡು ಪುದರ್ ಸೇರ್ಪಾವು ಎಂಚಂದು ಅಡ್ಡೂರು ನೋಯಿ ಹೊಸ ಮನೆ ಶರೀಫ್ ಸಾಹೇಬರ್ ನಂಬರ್ 60. ಅಡ್ಡೂರು ನೋಯಿ ಮನೆ ಅಡ್ಡೂರು ನೋಯಿ ಹೊಸ ಮನೆ ಶರೀಫ್ ಸಾಹೇಬ್ ನಂಬರ್ 61. ವರ್ಕಾಡಿ ತೋಕೆ ಸೈಬ್ ಸಮೂಹ ಸಾಹೇಬ್. ಇನ್ನಿತ ಕೋಟೋಡು ನಾವರದಲ್ಲಿ ಭಾಗಡು ಅಶ್ಪತ್ ರಡ್ಡ ಜೊತೆಯಲ್ಲಿ ಕೋಟೋಡು ಪಾಲ್ಪಡೆಯಲು. ಮಂಗಳೂರು ಕಂಬಳದ ವೇದಿಕೆಗೆ ಉಪಸ್ಥಿತರಿರುವ ಪೂಜ್ಯ ಸ್ವಾಮೀಜಿ ರಾಮಕೃಷ್ಣ ಮಠದ ಎಂಕಲ್ನ ಮಾರ್ಗದರ್ಶಕರು ಸದಾಶಿವ ಬಾಬು ಶೆಟ್ಟರನ ನಾವರದಲ್ಲಿ ಚಾನ್ಸ್ ಇರಲು 12:40. ಶ್ರೀ ಗುರುಭ್ಯೋ ನಮಃ. ಮಂಗಳೂರು ನಮ್ಮ ದಕ್ಷಿಣ ಕನ್ನಡ ನಂಬರ್ ಎನ್ಮ ರಾಮಕರೆಟ್ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನಾಯದೆಲ್ಲ ಚಾಂತೇರು ಮುಂದುವರೆದಿರ್ತಕ್ಕಂಥ ಒಂದನೇ ನಂಬರ್ದ ಚಾಂತೇರು ವಿಶಿಷ್ಟವಾಗಿರ್ತಕ್ಕಂಥ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೀತಾ ಇರುತ್ತೆ. ನಮ್ಮ ಕಂಬಳ ಮಂಗಳೂರಿನ ಕಂಬಳ ಹೆಸರುವಾಸಿ ಪ್ರತಿ ವರ್ಷ ಬಹಳಷ್ಟು ಜನ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ನಾವರದಿಲ್ಲ ಚಾನ್ಸ್ ನಮ್ಮ ದಕ್ಷಿಣ ವಿಶೇಷವಾಗಿರ್ತಕ್ಕಂಥ ನಮ್ಮ ಆ ಕರಾವಳಿಯ ಸಂಸ್ಕೃತಿಯನ್ನು 12 ಉಳಿಸಿ ಬೆಳೆಸುವುದರಲ್ಲಿ 89 ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಬಹಳಷ್ಟು ಪರಿಶ್ರಮ ಪಡ್ತಾ ಇದ್ದಾರೆ. ಈ ಪರಿಶ್ರಮ ಯಶಸ್ವಿ ಆಗಲಿ ಅಂತ ಭಗವಂತನಲ್ಲಿ ಪ್ರಾರ್ಥನೆ ಮಾಡ್ತಾ ಎಲ್ಲರಿಗೂ ಶುಭವಾಗಲಿ. ಜೈ ಭಾರತ್ ಮಾತಾ. ಅಲ್ಪ ಬರಲಿ ಶ್ರೀಶಂಕರ ಮೂಡುಪೆರಾರ ಬಿ. ಧನ್ಯವಾದ ಸ್ವಾಮೀಜಿ. ರಾಮ correct. Number 11 Lakshmana correct. Number 40 ಉರ್ಂಬ ರಾಮ correct. ಬೋರ್ತಾರೆ ಕೊಡವೂರು ಕಂಬಳಕಟ್ಟ ಬಯಲುಮನೆ ಸಂತೋಷ್ ಶೆಟ್ಟ ನಾಯರದಲ್ಲಿ ಚಾನ್ಸ್ ರಾಮ ಕರೆಕ್ಟ್ ಬಂದಿ ಪುನಃ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಲಕ್ಷ್ಮಣ correct number 11. 12 captain Brijesh ಚೌಟೇರ್ನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಕ್ಕೆ ರಾಯ್ ಬಿಲ್ಡರ್ಸ್ ರಾಯ್ ಕ್ಯಾಸ್ಲಿನೋ ನಮ್ಮೊಟ್ಟಿಗೆ ಇರಲಿರು. ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ಅಂಚನೆ ಉದ್ಯಮಿ ಲೈನ್ ಫೆಲಿಕ್ಸ್ ಡಿಸೋಜಾ ನಮ್ಮೊಟ್ಟಿಗೆ ಇರಲಿರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ರಾಮ ಕರೆಕ್ಟ್ ನಂಬರ್ 13 ಪಡೀಲ್ ಕಬತ್ತಾರು ಗೊತ್ತು ದಿನಕರ್ ಆನ್ ಶೆಟ್ ನಾಯರ್ದೆಲ್ಲ ಚಾಂತಿಯಲ್ಲೂ ರಾಮ ಕರೆಕ್ಟ್. 55 ಖಾಲಿ ಐನ 55 number Lakshmana correct. Number 55 Uchila Mahalingeshwara Prasanna Shailesh Shet ರೆಡ್ಡಿ number ಚಾಂತೇರ್ಲು 55 ಬರ್ತಾರೆ. ನಂಬರ್ 13 ನಂಬರ್ 13 ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಅಹನ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಬರ್ತಾರೆ ನಂಬರ್ 55 11 ರಾಯ್ ಕ್ಯಾಸ್ಲಿನೋ ಮ್ಯಾಂಗ್ಳೂರ್ ಡೈಸಿಸ್ the P R ಆದುಲ್ಲೇರು. ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ ಸರ್. ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 13:52. ಹಲೋ ರಾಮ ಕರೆಕ್ಟ್ ನಂಬರ್ 4 ಪೊರ್ಕೋಡಿ ಪೇಶಾವರ ಶ್ರೀದೇವಿ ಕೃಪಾ ಅದ್ವಿಕ್ ಅರುಣ್ ಶೆಟ್ಟನ ನಾಯರ್ದೆಲ್ಲಿಯರ ಚಾಂತೇರ್ಲು ರಾಮ ಕರೆಕ್ಟ್. ಉಳೆಪಾಡಿ ಪೊಲ್ಲೋಡು ಬೇಡು ಉದಯ ಶೆಟ್ಟನ ನಾಯರ್ದೆಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್ ನಂಬರ್ 7. ಲಕ್ಷ್ಮಣ ಪೊರ್ಕೋಡಿ ಪೇಜಾವರ ಶ್ರೀದೇವಿ ಕೃಪಾ ಅದ್ವಿರ್ ಅರುಣ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಬೋರ್ತಾರೆ ಉಳೆಪಾಡಿ ಪೊಲ್ಲೋಡು ಬೇಡ ಉದಯ ಶೆಟ್ಟರ ನಾಯರ್ದೆಲ್ಲ ಚಾಂತರು ನಂಬರ್ 7. ಉಳೆಪಾಡಿ ಪೊಲ್ಲೋಡು ಬೇಡ ಉದಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯ ನಡಪನಂಚಿನ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಕ್ಕೆ ಶ್ರೀ ಕನ್ಸ್ಟ್ರಕ್ಷನ್ಸ್ the ಮಾಲೀಕರ ನಂಚಿನ ಗಿರೀಶ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಇರಲಿರು. ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಗಳೂರು ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮತ್ತೊಂದಿಲ್ಲ. ರಾಮ ಕರೆಕ್ಟ್ 13:19. ರಾಮ ಕರೆಕ್ಟ್ ನಂಬರ್ 30 ಇರಬೆಟ್ಟು ಶಂಕರ್ ದೇವಾಡಿಗೆನ ನಾಯರ್ದೆಲ್ಲ ಚಾಂತಲ್ ರಾಮ ಕರೆಕ್ಟ್ ನಂಬರ್ 30. ಲಕ್ಷ್ಮಣ ಕರೆಕೆ ಬರ್ತೀರಿ ಅಣ್ಣ. ಲಕ್ಷ್ಮಣ ಕರೆಕ್ಟ್ ನಂಬರ್ ಬನ್ನಿ. ಪ್ರವೀಣ್ ನಂಬರ್ ಆಯ್ತಾ? ಕೆರಡೆ ಕೆರಡೆ ನಂಬರ್ 26 ಲಕ್ಷ್ಮಣ ಕರೆಕ್ಟ್. ಮೂಡುಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟನ ನಾಯರ್ದೆಲ್ಲ ಶಾಂತರು ಲಕ್ಷ್ಮಣ ಕರೆಕ್ಟ್. ಬೋರ್ತೆರೆ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ ನಂಬರ್ 30. ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು ರಾಮ ಕರೆಕ್ಟ್ ಬರೆದು ಪಣ. ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 12:74. ನಂಬರ್ 18 ರಾಮ ಕರೆಕ್ಟ್. ನಾಯಕರ ಮನೆ ಕಾಳಾವರ ರಕ್ಷಿತ್ ರತ್ನಾಕರ ಶೆಟ್ಟ ನಾಯರ್ದೆಲ್ಲ ಚಾಂತೇರ್ಲು. ಮೂಡುಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಎಲ್ಲು ಲಕ್ಷ್ಮಣ ಕರೆಕ್ಟ್ ತಾರ ಒಂದು ಬುಡ್ಲೆ ಬುಡ್ಲೆ ಪಲ್ಲೆ ಸರಿ ಇತ್ತಿಂಡ ಬೋರ್ತಾರೆ ಮೂಡುಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟರ್ ನಾಯರ್ದೆಲ್ಲ ಚಾಂತೇರ್ಲು. ಮೂಡುಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು. ಒಂಜಿ ಮಿನಿಟ್ ನಂಬರ್ 17 ತಕ್ಕಲ್ ಬಿಡ್ಪೇರವೆ ನಂಬರ್ 17 ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಸಾರದ ಸತೀಶ್ ಶೆಟ್ಟನ ಬರ್ತಾರೆ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಸಾರದ ಸತೀಶ್ ಶೆಟ್ಟನ ಇರಲು 17 ನಂಬರ್ 1471 ಲಕ್ಷ್ಮಣ ಕರಡಿ ಬರ್ತನ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು 1262 ದಾದೆ ಏನಿಕಲಿ number 45 Lakshmana correct number 18 Rama correct ನಾಯಕರ ಮನೆ ತಕ್ಕಲು ರಾಮ ಕರೆಕ್ಟ್ ಮಂಗಲ್ಪಾಡಿ ಕ್ಯಾಪ್ಟನ್ ನಡಪನಂಚಿನ ವರ್ಮನೆ ವರ್ಷದ ಮಂಗಳೂರು ಕಂಬಳದ ಈ ಕಾರ್ಯಕ್ರಮಗ ಮಾಜಿ ಶಾಸಕರಾಯನಂಚಿನ ಜೆ ಆರ್ ಲೋಬೋ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾಗಿ ಸ್ವಾಗತ ಅಂಚನೆ ನಾಯಕರ ಮನೆ ಕಾಳವರ ರಕ್ಷಿತ್ ಪೂಜಾರ್ಲು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಉದ್ಯಮಿ ಆಯನಂಚಿನ ಹಮೀದೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ 1370 ಮಂಗಲ್ಪಾಡಿ ಪಟ್ಟಿ ಮಾಡ್ದಕ್ಕಲ್ಲ ಮಂಗಲ್ಪಾಡಿ ಮುಟ್ಟುಮಾರು ಬಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಸೇರಲು ಲಕ್ಷ್ಮಣ ಕರಡಿ ಬರೋದಪ್ಪನ ಓಡಿ ನಿವಾಸ ಬೇಬಿ ಶಿವಾನಂದ ಸಾಲಿನ ನಾಯರ್ದೆಲ್ಲ ಚಾನ್ಸ್ ಕಾರ್ಯಕ್ರಮದ ವೇದಿಕೆ ಬಜ್ಪೆ town panchayat counsellor ಆಯನಂಚಿನ ದಿನೇಶ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾಗಿ ಸ್ವಾಗತ ಮಾಡ್ತಿದ್ದಾರೆ. ಕಕ್ಕೆಬಲವು ಮಹಿಳಾ ಶ್ರೀ ರತ್ನ ನಿವಾಸ ಬೇಬಿ ಶಿವಾನಂದ ಸಾಲಿಯಾಂಡ್ರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು 1596 ನಂಬರ್ 5 ರಾಮಘಟ್ ನಾರಿ ನಡಿಗುತ್ತ ಪೃಥ್ವಿ ಕಾರ್ಯಕ್ರಮದ ವೇದಿಕೆ ಉದ್ಯಮಿ ನೆಲ್ಸನ್ ಮೊಂತಾರೋ ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. Number 14 Lakshmana correct Meera road Bombay Ramdas ಶೆಟ್ಟರ್ನ ನಾಯರ್ದೆಲ್ಲ ಚಾಂತೇರ್ಲು Lakshmana correct 5 number Rama correct 14 number Lakshmana correct. Hello ಓ ನಾವರದಲ್ಲಿ ಬಾಗೋಡ ಹಾಕಿರೋದು 15 ಜೊತೆ ಚಾನ್ಸ್ ಬಾಕಿ ಉಂಟು. 19 ಗಂಟೆಗಿಂತ ಪಂತ 19 ಗಂಟೆ ಚಾನ್ಸ್ ಬರೋ ಮುಗಿಡು ಅಣ್ಣ 19.15 ಗಂಟೆದ ಹೊತ್ತಿಗೆ ಸರಿಯಾದ ನಾವರದ ಮಲ್ಲೇರನ್ನಾಗಲಿ ಕಟ್ಟುತ್ತಾ ಇರೋದು ಬರೋಡು ಸಹಕಾರ ಕೊರಡು. ಬಿಡ್ಲಿ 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 ಲಕ್ಷ್ಮಣ ಕರ್ತಾಕ್ಲಿ ರಾಮ ಕರ್ತಾಕ್ಲಿ ನೀವು ತುಂಬ ತುಂಬ ಯಾರು ಆಡಕ್ಕೆ ಬಿಡ್ಲಿ ಸರಿ ಇತ್ತಿನ ಪಲ್ನೆ ಬೊಕ್ಕ ತುಂಬ ನಲ್ಪ ಸೆನ್ಸರ್ ಉಂಡು ಓಡ್ತಾರೆ ಮೀರಾ ರೋಡ್ ಬೊಂಬಾಯಿ ರಾಮದಾಸ್ ಶೆಟ್ಟರ್ ನಾಯರ್ದೆಲ್ಲ ಚಾಂತರು ನಂಬರ್ 14 ಮೀರಾ ರೋಡ್ ಮುಂಬೈ ರಾಮನಾಥ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು ನಂಬರ್ ಕೇಳಿ ನಂಬರ್ ಕೇಳಿ 1271 ನಂಬರ್ 5 ನಾರಿ ನಡುಗುತ್ತು ವೃತ್ತಿ ನಾಯಕರನ್ನ ನಾಯಕದಲ್ಲೇ ಚಾನ್ಸ್ ತೇರಲು ನಾರಿಯ ನಡುಗುತ್ತು ವೃದ್ಧಿ ನಾಯಕರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರಲು ನೀವು ಕೊಡೋರು ಗಿಡ ಅವಳು ಅಣ್ಣ ನಾರಿಯ ನಡುಗುತ್ತು ಕೊಡೋರು ಚಾನ್ಸ್ ಗಿಡ ಇರಬಹುದು. Number 48 Rama Lakshmana correct captain Brijesh ಚೌಟೇರ್ನ ಸಾರಥಿಯ ನಡಪನಂಚಿನ ಕಾರ್ಯಕ್ರಮ ಉಪಸ್ಥಿರಪನಂಚಿನ ಮಾಜಿ ಶಾಸಕರಾಯನಂಚಿನ ಜೆ ಆರ್ ಲೋಬರ್ ಎಂಗ್ಲೇನು ಮಾತೆರೆಲ್ಲ ಉದ್ದೇಶಿಸಿದ ಅಡ್ಡ ಪಾತ್ರ ಪಾತ್ರೆಡು ಪಂಡದ ಅಡ್ಡ ವಿನಂತಿನೂ ಮಂತೊಂದುಲ್ಲ. ನಂಬರ್ 46 ರಾಮ ಕರೆಕ್ಟ್ ವಾಮಂಜೂರು ಬಂಡಂತೆಲ್ಲ ಬೆಜೆತ್ತ ಬಿಟ್ಟು ರೋಷಣಿ ಭಂಡಾರನ ನಾಯರ್ದೆಲ್ಲ ಚಾಂತೇರ್ಲು ರಾಮ ಕರೆಕ್ಟ್ ಲಕ್ಷ್ಮಣ 40 ನಂಬರ್ ಇರಬೆಟ್ಟು ಪಟ್ಲ ವಾಸ್ತವ ಭಟ್ರನೇರ್ಲು ಅಣ್ಣ ಬಿಡ್ಲಿ ನಮ್ಮ ಬಂಟರ ಸಂಘದ ರೋಷಣಿ ಭಂಡಾರನೇರ್ಲು ವಾಮಂಜೂರು ಬಣ್ಣಂತೆಲ್ಲ ಬೆಜೆತ್ತ ಬಿಟ್ಟು ರೋಷಣಿ ಭಂಡಾರನ ಆತ್ಮೀಯ ಗಣ್ಯರೇ, ಇಲ್ಲಿನ ಎಲ್ಲ ಕಂಬಳಾಭಿಮಾನಿಗಳೇ, ಈ ದಿವಸ Number 48 Hirebettu ಪಟ್ಟಣ ಸನ್ಮಾನ್ಯ ವಾಸುದೇವ ನಮ್ಮ ಭಟ್ರನ ಲೋಕಸಭಾ ನಾವರದಲ್ಲಿ ಸದಸ್ಯರಾದ ವಿಭಾಗದ ಸನ್ಮಾನ್ಯ ಚಾನ್ಸೆಲ್ ಶ್ರೀ ಲಕ್ಷ್ಮಣ ಕರಡೆ ಬರೆದ ಪಣ ಬ್ರಿಜೇಶ್ ಹಿರೇಬೆಟ್ಟ ಚೌಟ್ರವರ ಪಟ್ಟಣ ನೇತೃತ್ವದಲ್ಲಿ ವಾಸುದೇವ್ ಭಟ್ರನ ಲಕ್ಷ್ಮಣ ಈ 9ನೇ ವರ್ಷದ 12:77 ನಿರಂತರವಾಗಿ ಪ್ರತಿ ವರ್ಷ ನಡೆಯುವಂತಹ ಈ ಕಂಬಳದ ಕಾರ್ಯಕ್ರಮದಲ್ಲಿ ಲಕ್ಷ್ಮಣ ಕರೆಕ್ಟ್ ನಂಬರ್ ನಾನು ಪ್ರತಿ ವರ್ಷ ಭಾಗವಹಿಸ್ತಾ ಇದ್ದೇನೆ, ಪ್ರತಿ ವರ್ಷ ಬರ್ತಿದ್ದೇನೆ ಕೂಡ. ಮಂಡಪ ಪುಚಾರಣೆಯರು ಈ ವರ್ಷವೂ ಕೂಡ ಈ ಮಂಗಳೂರು ನಗರದ ಮಧ್ಯಭಾಗದಲ್ಲಿ ನಡೆಯುವಂತಹ ಈ ಕಂಬಳ ಬಹುಶಃ ಇವತ್ತಿಗೆ ಗಂತದ ಪಿರೌಡು ಇಡೀ ರಾಜ್ಯಾದ್ಯಂತ ದೇಶಾದ್ಯಂತ ಪ್ರಸಿದ್ಧವಾಗಿದೆ. ನಮ್ಮ ತುಳುನಾಡಿನ ಈ ಸಂಸ್ಕೃತಿ, ಈ ಕಲೆ, ಈ ಕಂಬಳದ ಮುಖಾಂತರ ದೇಶ ಪ್ರದೇಶಗಳಲ್ಲಿ ಇವತ್ತು ಹೆಸರುವಾಸಿ ಆಗ್ಲಿಕ್ಕೆ ಕಾರಣವಾಗಿದೆ. ರಾಮಕರೆತ್ತ 14-17 ಜಾನಪದ ಕಲೆಯಾಗಿರುವಂತಹ 98 ನಮ್ಮ ಗ್ರಾಮೀಣ ಪ್ರದೇಶದ ಒಂದು ಕಲೆಯು ಹಿಂದೆ ನಮ್ಮ ರೈತರು ಕೆಲಸಗಳನ್ನು ಮುಗಿಸಿದಾಗ ಅಲಂಕಾರ ಮನವಲಿಗೆ ಗೊತ್ತು ಹಿಂದಿನ ರೀತಿಯಲ್ಲಿ ಒಂದು ಕಂಬಳವನ್ನು ನಡೆಸ್ತಿದ್ರು. ಲಕ್ಷ್ಮಣ ಕರೆಕ್ಟ್ ನಂಬರ್ 37 ಗದ್ದೆಗಳಲ್ಲಿ ಕೋಣಗಳನ್ನು, ದನಗಳನ್ನು, ಎತ್ತುಗಳನ್ನು ಓಡಿಸುತ್ತಿದ್ರು. ಕಾಲಕ್ರಮೇಣ ಅದಕ್ಕೊಂದು ವ್ಯವಸ್ಥೆ ಆಗಿ ಬಂತು. ಇವತ್ತು ಆಧುನಿಕ ರೀತಿಯಲ್ಲಿ ಇದೊಂದು ಉತ್ತಮವಾದ ಒಂದು ಕ್ರೀಡೆಯಾಗಿದೆ, ಕಲೆಯಾಗಿದೆ. ನಾನು ಕೂಡ ಪಿಲಿಕುಳ ನಿಸರ್ಗಧಾಮದ ಅಭಿವೃದ್ಧಿಯನ್ನು ಮಾಡುವಾಗ ಸತತವಾಗಿ 4 ಕಂಬಳಗಳನ್ನು ನಾನು ಪಿಲಿಕುಳದಲ್ಲಿ ನಡೆಸಿದ್ದೆ. ರಾಮಕರೆತ ಒಂದು ಕಂಬಳವನ್ನು ನಡೆಸುವುದೆಂದರೆ ಅದು ಸಾಧಾರಣದ ಕೆಲಸವಲ್ಲ. ಲಕ್ಷ್ಮಣ ಕರೆತ ನನಗೆ ಬಹಳಷ್ಟು ಮಂದಿ ಆಗ ಸಹಕಾರ ನೀಡಿದ್ರು. ಆ ಕಾರಣದಿಂದ ಯಶಸ್ವಿಯಾಗಿ ನಾವು ಸರ್ಕಾರದ ಒಂದು ವತಿಯಿಂದ ನಡೆಸುವಂತ ಕಂಬಳ ಅಂತ ನಾವು ಆ ಕಂಬಳವನ್ನು ನಡೆಸಿದೆವು. ಇವತ್ತಿಗೆ ನಮ್ಮ ಈ ಒಂದು ನಾಡಿನಲ್ಲಿ, ಈ ಭಾಗದಲ್ಲಿ, ಗ್ರಾಮ ಗ್ರಾಮ ಮಟ್ಟದಲ್ಲಿ ಈ ಕಲೆ ನಡೀತಾ ಇದೆ. ಈ ಕಲೆಯನ್ನು, ಈ ಒಂದು ಕಂಬಳವನ್ನು ನಡೆಸಲಿಕ್ಕೆ ಕಾರಣಕರ್ತರಾಗಿರುವಾದ ಸನ್ಮಾನ್ಯ ಶ್ರೀ ಬ್ರಿಜೇಶ್ ಚೌಟ್ರಿಗೆ ನಾನು ಅಭಿನಂದಿಸ್ತೇನೆ. ಭಗವಂತನು ಅವರಿಗೆ ಶಕ್ತಿ ಮತ್ತು ಧೈರ್ಯವನ್ನು ಮತ್ತು ಸಾಮರ್ಥ್ಯವನ್ನು ಭಗವಂತನು ಈ ಕೊಡಲಿ. ನಿರಂತರವಾಗಿ ಹಲವಾರು ವರ್ಷಗಳಿಗೆ ಈ ಕಂಬಳವನ್ನು ನಡೆಸಲಿಕ್ಕೆ ಅವರಿಗೆ ಆಸಕ್ತಿ ಮತ್ತು ಶಕ್ತಿ ಕೊಡಲಿ ಅಂತ ನಾನು ಭಗವಂತನಲ್ಲಿ ಪ್ರಾರ್ಥಿಸ್ತೇನೆ. ಹೆಚ್ಚಿನ ಸಂಖ್ಯೆಯಲ್ಲಿ ಇದನ್ನು ಜನ ನೋಡಿ ಆನಂದಿಸುವ ಜೊತೆಯಲ್ಲಿ ಇದು ನಡೆಸಲಿಕ್ಕೆ ಕೆಲವೊಂದು ಕಡೆಯಲ್ಲಿ ನಮಗೆ ಅಡ್ಡಿ ಆತಂಕಗಳು ಬರ್ತವೆ ತಪ್ಪು ಕಾರಣಗಳಿಂದ. ಆ ಜನರಿಗೂ ಕೂಡ ಒಳ್ಳೆ ಜ್ಞಾನೋದಯವಾಗಲಿ. ಇವತ್ತಿಗೆ ನನ್ನ ಲೆಕ್ಕದಲ್ಲಿ ಕಂಬಳ ಇಲ್ಲದಿದ್ದರೆ ಇವತ್ತು ಕೋಣಗಳನ್ನು ನಾವು ಗದ್ದೆ ಉಳುಮೆ ಮಾಡಲಿಕ್ಕೆ ಉಪಯೋಗ ಮಾಡ್ತಾ ಇಲ್ಲ. ಒಂದು ವೇಳೆ ಕಂಬಳ ಇಲ್ಲದಿದ್ರೆ ನಮ್ಮ ಮನೆಯ ನಮ್ಮ ಮನೆ ನಮ್ಮ ಕೊಟ್ಟಿಗೆಯಲ್ಲಿ ಕೋಣಗಳೇ ಇರ್ತಿರ್ಲಿಲ್ಲ. ಒಂದು ಲೆಕ್ಕದಲ್ಲಿ ಇವತ್ತು ಕೋಣಗಳನ್ನು ಉಳಿಸ್ಲಿಕ್ಕೆ ಈ ಕಂಬಳ ಕಾರಣವಾಗ್ತಾ ಇದೆ. ಆದ್ರಿಂದ ನಾವು ಎಲ್ಲರೂ ಆಲೋಚನೆ ಮಾಡಬೇಕು. 13-0 ಪ್ರಾಣಿದಾಯದವರು ಸಹ ಎಲ್ಲರೂ ಆಲೋಚನೆ ಮಾಡಬೇಕು. ಇದೊಂದು ಕೋಣಗಳನ್ನು ಉಳಿಸುವಂತ ಒಂದು ರೀತಿಯೂ ಕೂಡ ಅಂತ ನಾವು ಅನಿಸಬೇಕು. ಸಕಾರಾತ್ಮಕವಾಗಿ ನಾವು ಚಿಂತನೆಯನ್ನು ಮಾಡಬೇಕು. ಕಂಬಳವು ನಿರಂತರವಾಗಲಿ, ಯಾವುದೇ ಹಿಂಸೆ ಇಲ್ಲದೆ ಉತ್ತಮ ರೀತಿಯಲ್ಲಿ ಇದು ನಡೆದುಕೊಂಡು ನಮಗೆಲ್ಲರಿಗೂ ಕೂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೀರ್ತಿ ಹೊರದೇಶದಲ್ಲಿ ಪಸರಿಸಲಿಕ್ಕೆ ಇದೊಂದು ಕಾರಣವಾಗಲಿ ಅಂತ ಹೇಳಿ 16 ಮಗದೊಮ್ಮೆ ಬ್ರಜೇಶ್ ಚೌಟ್ರಿಗೆ ಅಭಿನಂದಿಸಿ ನನ್ನೆರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಉಪಸ್ಥಿತರಲ್ಲಿ ವೇಣುಕಜಿ ಮಹಾವೀರ ಜೈನರಿಗೆ ಆತ್ಮೀಯವಾದ ಸ್ವಾಗತ ಮಲ್ದೊಂದಲ್ಲ. ಕಾರಂಜ ಕಾವಲಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟನ ನಂಬರ್ ಕಾರಂಜ ಕಾವಲಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟನ 1ನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. 14-92 ನಂಬರ್ ಅಜಿಪ್ಪ ರಾಮ ಕರೆಕ್ಟ್ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಬೇರ ನಾಯರ್ದೆಲ್ಲ ಚಾಂತಿರ್ಲು ರಾಮ ಕರೆಕ್ಟ್ ನಂಬರ್ ಐತೇನಿಕ್ಲ ನಂಬರ್ ಅಜಿಪ್ಪ ರಾಮ ಮಾತಿರಿಗ್ಲ ಬೊಕ್ಕರ ಪ್ರೀತಿದ ಸ್ವಾಗತವನ್ನು ಸಂದೇಶ ಮತ್ತೊಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟನ ನೇತೃತ್ವ ನಡೆದೊಂದು ಪುನಂಚಿನ ಈ 1ನೇ ವರ್ಷದ ಕಂಬಳದ ಕಾರ್ಯಕ್ರಮ ಬ್ರಿಜೇಶ್ ಚೌಟೇರ್ ಒಂಜಿ ಭಾರಿ ಮಲ್ಲ ಕನದಾದ ಪಂಡದಾಂಡ. ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬ್ ನಾಯರ್ದೆಲ್ಲ ಚಾನ್ಸ್. ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್. ಕಂಬಳದ ಪೊರ್ಲುನ ತೂವೋಡು ಅಕಲೆಗ್ಲ ಅಂಚಿತ್ತಿನ ಒಂಜಿ ಕಂಬಳದ ಸವಿ ಅಕಲ್ನ ಮನಸ್ಸಿಡ್ಲ ಬರಡು ಬಂದ್ಬಿಡ ಉದ್ದೇಶಡು ಈತ ದಿನೊಟು ಕ್ಯಾಪ್ಟನ್ ಬ್ರಿಜೇಶ್ 14 ಚೌಟೇರ್ 78. ನಂಬರ್ ಅಭಯ 32 ರಾಮಗಢ್. ಆಶ್ರಮದ ಬಂದುಳ್ಳಕಲೇನೆ ರಾಶಿಕಾ ಈ ಒಂಜಿ ಉನ್ನತ ಶೆಟ್ಟರ್ ಕಂಬಳದ ನಾಯರ್ದೆಲ್ಲ ಚಾನ್ಸ್ ಬೋರ್ತಾರೆ. ಕಲಕ ಕಂತದ ನಂಬರ್ ಅಕಲೆಗ್ಲ ಒಂಜಿ 32. ಕಂಬಳನ್ ತೂಪುನಂಚಿನ ಒಂಜಿ ಪೊರ್ಲುದ ಮಟ್ಟಾರು ವ್ಯವಸ್ಥೆ ಋಷಿಕ ಮಲ್ತ್ ಉನ್ನತ ಕೊರ್ದು ಶೆಟ್ಟರ್ನ ಅಂಚಿತ್ತಿನ ನಾವರದಲ್ಲಿ ಭಾಗದ ಪೊರ್ಲುದ ಚಾನ್ಸ್. ವ್ಯವಸ್ಥೆನ್ ಮಲ್ತ್ ಕೊರ್ದು ಅಂಚಿತ್ತಿನ ಚಿಂತನೆ ಉಪ್ಪುನಂಚಿನ ನಮ್ಮ ಊರ್ದ ಮಟ್ಟಾರು ಪೆರ್ಮೆದ ಸಂಸದರಾದ ರಾಶಿಕಾ ಉನ್ನತ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್. ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಮಾತೇನ ಪರವಾದ್ಲ ಸೊಮ್ಮಿನ ಸಂದೇಶ ಮಲ್ತದಲ್ಲ. ನಂಬರ್ ಐವತ್ತ ಎನ್ಮ ಲಕ್ಷ್ಮಣ ಕರೆ. 14 94. ನಮ್ಮೊಟ್ಟಿಗೂ ಈ ಕಂಬಳದ ನಂಬರ್ ಐವತ್ತ ಎನ್ಮ ಲಕ್ಷ್ಮಣ ಕರೆ. ನೊಟ್ಟು ನಮ್ಮೊಟ್ಟಿಗೂ ಬೋರ್ತಾರೆ. ನಂಬರ್ 16 ನಂಬರ್ 12 ಭಂಡಾರದ ಮನೆ. ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್. 12-05. ನಂಬರ್ 50 ಎಣ್ಮ ಲಕ್ಷ್ಮಣ ಕರೆಟ್ ಪಜಿರುಪ್ಪಾನಿಲ ಭದ್ರ ಸಾಹೇಬರ ನಾಯರ್ದೆಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಟ್. ನಂಬರ್ 15 ರಾಮ ಕರೆಟ್ ಪದವಿನಂಗಡಿ ಮುಗ್ರೋಡಿ ಧ್ಯಾನ್ ದಕ್ಷ ಭಂಡಾರಿನ ಬರ್ತೇರಿ. ನಂಬರ್ 15. ನಂಬರ್ 15 ಪದವಿನಂಗಡಿ ಮನ್ರೋಡಿ ಧ್ಯಾನ್ ದಕ್ಷ ಭಂಡಾರನ ನಾವರದಲ್ಲಿ ಚಾನ್ಸ್. ಪದವಿನಂಗಡಿ ಮುಗ್ರೋಡಿ ಧ್ಯಾನ್ ದಕ್ಷ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ಇರಲು 12:45. ಕಂಬಳಕೂಟದ ತೀರ್ಪುಗಾರರು ಕೆಲಪತ್ತಿಗೆ ಅಶ್ವಥ್ ಕಂಬಳಕೂಟ ನಮಡಪ್ಪ ಉಪಸ್ಥಿತರಿರಲಿ. ಕೆಲಪತ್ತಿಗೆ ಅಶ್ವಥ್ ಮೇರಿನ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಬೋರ್ತಾರೆ. ನಂಬರ್ 58. ನಂಬರ್ 58 ಪೊರ್ತುಗು ಸರಿ ಅರವತ್ತೇರು. ಪಹಿರ ಪಾನೆಲಪಲ್ಲ ಬದ್ರು ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ಇರಲು 12:37. ಅಣ್ಣ ನಂಬರ್ ಬನ್ನಿ ಲಕ್ಷ್ಮಣ ಕರೆತ. ನಂಬರ್ 21 ಲಕ್ಷ್ಮಣ ಕರೆಟ್. ವರ್ಕಾಡಿ ತೋಕೆ ಸಾಹಿಬ್ ಸಮೂಹ ಸಾಹೇಬರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಎಲ್ಲೂ ಲಕ್ಷ್ಮಣ ಕರೆಟ್ ಅದೇ. ಅಜಿಪ್ಪತ್ತ 1 ನಂಬರ್ ರಾಮ ಕರೆಟ್. 47 ನಂಬರ್ ಲಕ್ಷ್ಮಣ ಅಂಚನೆ ಕರೆಟ್. ವಿಶೇಷವಾದ ಈ ಕಂಬಳದ ಕೊಟ್ಟುಡು ಇಂತ ದಿನೊಟ್ಟು ವರ್ಕಾಡಿ ತೋಕೆ ತೆಗೆಲ್ ರಾಮ ಕರೆಟ್. ಕಂಬಳ ಕ್ಷೇತ್ರಡು ವರ್ಕಾಡಿ ತೋಕೆ ತೆಗೆಲ್ ರಾಮ ಕರೆಟ್. ಬೋರ್ತಾರೆ. ನಂಬರ್ 47. ಕ್ಯಾಪ್ಟನ್ ಪೇಜಾವರತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ ನಾವರದಲ್ಲಿ ಚಾನ್ಸ್. ಅಭಯಾಶ್ರಮ ಪನ್ಪುಣಂಚಿನ ಆಶ್ರಮದ ಮಾತ ಬಂದುಳ್ಳ ಕಲೆಗ್ಲ ಇನ್ನಿತ ಈ ಕಂಬಳದ ಕೂಟಡು ಅಕಲೆಗ್ಲ ಒಂದು ವರ್ಕಾಡಿ, ಕಂಬಳದ ವರ್ಕಾಡಿ. ಸವಿನ ತೂವೋಡು ಪನ್ಪುಣಂಚಿನ ವರ್ಕಾಡಿಯಾ? ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ವರ್ಕಾಡಿ ತೋಕೆ ಸಹಿತ ಈ ಒಂದು ಪೂರ್ಣದ ಸ್ವಾನ್ ಸಾಹೇಬರ ನಾವರದಲ್ಲಿ ಅಕಲೆಲ್ಲ ಈ ಚಾನ್ಸ್ ವೇದಿಕೆ 13 65. ಕಾಂತದ ಅಕಲೆಗ್ಲ ಗೌರವ ಕೊರ್ಪುಣಂಚಿನ ಬೇಲಿನ ಮಲ್ತೊಂದಲ್ಲಿ ಮಾತೆರ್ಲ ಕೈ ಚಪ್ಪಾಳೆ ನಂಬರ್ ಕಟ್ಟ ಮುಖಾಂತರವಾದ ನಮ್ಮ 47 ಕ್ಷೇತ್ರದ ಸಂಸದರನ್ನ ಬೇಜಾರಾಗ್ತಿದೆ ಈ ಕಂಬಳ ದೇಶದ ಗೊತ್ತು ಸಂಕಲ್ಪದ ಶಾರದಾ ಸತೀಶ್ ಶೆಟ್ಟರ್ ಮಾತೆರ್ಲ ರತ್ನ ತರಕಂತ ಚಾನ್ಸ್ ಪಾಡುಡು ರಾಮ ಕರೆಟ್. ಅಂಚಿತ್ತಿನ ಪೊರ್ಲುದ ಅವಕಾಶ ಮಲ್ತು ಕೊಟ್ಟಿನ ಸಂಸದರಿಗೆ ಅಂಚನೆ ಈ ಪೊರ್ತುಡು ಈ ಮಲ್ಲ ಕೂಟಗು ನಿಕುಲ್ ಮಾತ ಜೊತೆಯಾತರು ಅಭಯಾಶ್ರಮದ ಮಾತ ಬಂಧುಳ್ಳ ಕಲೆಗ್ಲ ಈ ಪೊರ್ತುಡು ಸೊಲ್ಮೆಣ ಸಂದೇತ ಮಲ್ತೊಂದಿಲ್ಲ. ಪ್ರಕಾಶ್ ಅವರ ನಂಬರ್ ಬನ್ನಿ. 47. 47 ಹೂವ ಕರೆಕ್ಟ್. ರಾಮ ಕರೆಟ್. ರಾಮ ಕರೆಕ್ಟ್ ನಂಬರ್ ಒರಿಯರೆ. 47. ಪೇಜಾವರತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ್ನೇ ನಂಬರ್ದ. ಪೇಜಾವರತಿದ್ದ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್. ಸಾನ್ನಿಧ್ಯ ಬಲೆ, ಬಲೆ, ಬಲೆ. ಶಕ್ತಿನಗರದ ಜೋಗುಲು ನಮ್ಮೊಟ್ಟಿಗೆ ಉಲ್ಲೇರು ಅಕಲ್ಲ ಈ ಒಂಜಿ ಕಂಬಳ ಕೂಟನು ತೂವೋಡು ಪಂಡದ ಬಲೆ, 13-02. 13-02. ಅಕ್ಲೆನ್ ಪೂರ ಇಡೀ ಲೆಪ್ಪುಡದೇರು ಅಕಲ್ಲ ಒಂಜಿ ಬಾರಿ ಪೊರ್ಲುಡು ಈ ಕಂಬಳ ಏ ಕೂಟನು ಬಿ ತೂದು ನಗಲಾಂಡ ಕಾಟಿಗಿಡವಲಿ. ನಮ್ಮ ಮಾತೆರ್ಲ ತೂವೊಂದುಲ್ಲ. ಅಣ್ಣ ನಾವರದ ಮಲ್ಲ ರನ್ನಾಗ್ಲಿ ಕಟತಾರತ್ನಾಗ ಬಳಿ. ಬ್ರಿಜೇಶ್ ಚೌಟೇರ್ನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಗ್ ಯುವರಾಜ್ ಜೈನ್ ಪಂಚಾಯತ್ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ವಿಭಾಗ ಕಾರ್ಯದರ್ಶಿ ಆಯ್ನಂಚಿನ ದೇವಿ ಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ರಾಮಶೆಟ್ಟಿ ಆಕಾಶ್ ಭವನ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ವೃದ್ಧಾಶ್ರಮಡು ಪುನಂಚಿನ ವೃದ್ಧರನ್ನ ಜೊತೆಯಾದ ನಮ್ಮ ಕ್ಯಾಪ್ಟನ್ ನಂಬರ್ ಸಂಸದ ತಮ್ಮ ಕ್ಷೇತ್ರದ ಪುನಂಚಿನ ನಮ್ಮ ಕನ್ನಡ, ನಮ್ಮ ಪೆರ್ಮೆ, ನಮ್ಮ ಹಿರಿಯರು, ನಮ್ಮ ಗುರುಗಳ ಮಾರ್ಗದರ್ಶನ ಆಶೀರ್ವಾದ ನಂಗೆ ಸದಾ ಇಪ್ಪಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ ಮಾಂತರನ್ನ ಭೇಟಿಯಾದ ಕ್ಷೇಮನ ವಿಚಾರಿಸುವುದಿಲ್ಲ. 12:96. ಕ್ಯಾಪ್ಟನ್ ಬ್ರಿಜೇಶ್ ಸಾರಥ್ಯಡು ನಡಪುನ ವರ್ಷದ ಶ್ರೀಶಂಕರ ಮೂಡುಪೆರೆ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನಾಯರ್ದೆಲ್ಯ ಭಾರತೀಯ ರತ್ನಿ ನಂಬರ್ದ ಚಾಂತರ್ಲು ರಾಜಗೋಪಾಲ್ ರೈ ನಮ್ಮೊಟ್ಟಿಗೆ ಅತ್ಯಂತ ಪ್ರೀತಿಪೂರ್ವಕ ನಂಬರ್ ಎತ್ಕೊತೀನಿ ಸ್ವಾಗತ. ಅಂಚನೆ ನಂಬರ್ 50 ರಾಮಕರೆಟ್ಟಿ ನಾಯಕರ ಸಚಿನ್ ಇದು ಶ್ರೀಶಂಕರ ಬಿ ಅತಿ ಶ್ರೀಶಂಕರ ಬಿ ನಂಬರ್ ಎಡಮ ಎಡಮ number ಎಡಮ number 50 number 8 number 50 A ಅವು ಬರೆನಾಗ ಒಂಜೆ ಬರೆತ್ತನಲ್ಲಿ ಅವನು ಮೂಜಿ ನಂಬರ್ ಸೇರ್ಸಾನ ಪಿರಂಜಿ ಏನು ಆಮೇಲೆ ಶ್ರೀಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇಲ್ಲು ರಾಮಕರೆಟ್ಟಿ ತಾರ ಒಂದು ನಂಬರ್ 59 ರಾಮಕರೆಟ್ ಮುಡಾರ ಚೊಟ್ಟು ಫ್ಲೋರ ನಿವಾಸ ದಾಖಲೆ ರಾಮಕರೆಟ್. ಹಲೋ ಕಾರ್ಯಕ್ರಮ ಮೋರ್ಚಾದ ಉಪಾಧ್ಯಕ್ಷರು ವಕೀಲರ ಅತ್ಯಂತ ನಂಬರ್ 59 ಮುಡಾರ ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಕೆ ಪೆರ್ನಾಡಿ ಸರ್ನೇರ್ಲು. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸರ್ನ ನಾವರದಲ್ಲಿ ಚಾನ್ಸ್ ದೇರ್ಲು. ಲಕ್ಷ್ಮಣ ಘಾಟ್ ನಂಬರ್ 50 ಶ್ರೀಶಂಕರ ಮೂಡುಪೆರ ಈಶ್ವರಕಟ್ಟೆ ದಾಖಲೆ. 12:04 ಶ್ರೀಶಂಕರ ಮೂಡುಪೆರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ದೇರ್ಲು. 11:70. ನಂಬರ್ 19 ಲಕ್ಷ್ಮಣ ಕರೆಟ್ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿ ನೇರ್ಲು. ಲಕ್ಷ್ಮಣ ಕೆರೆಟ್ ನಂಬರ್ 19. ಹಲೋ ಓ ನಮ್ಮ ಹಿರಿಯರ್ನಗಲಿ ವಯೋವೃದ್ಧರ್ನಗಲಿ ನಂಬರ್ 19 ಜೋಕುಲ್ ಇಜ್ಜಾಂದನಗಲಿ ವೃದ್ಧಾಶ್ರಮ ಉಡುಪುನಂಚಿನ ಮಾತ ಮಾನ್ಯನರಾಗಲಿ ಮಹಿಳೆಯರ್ನಗಲಿಗೆ ಒಂಜಿ ಶಾಲು ಪಾಡ್ದು ಒಂಜಿ ಗೌರವ ಅರ್ಪಣೆ ಮಂತೊಂದುಲ್ಲೆರೆ ಪ್ರೀತಿ ಕೊರೊಂದುಲ್ಲೆರೆ ನಮ್ಮ ತುಳುನಾಡದ ನಮ್ಮ ಮಂಗಳೂರು ಸಂಸದರೈನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ್. ನಂಬರ್ 31 ರಾಮ ಕರೆಟ್ ನಂಬರ್ 50 ಲಕ್ಷ್ಮಣ ಕರೆಟ್ ವಿಶೇಷವಾದ ಸೌಲಭ್ಯ ನಂಬರ್ 31 ಅಣ್ಣ ನಿಗಿಲ್ ಕೊಡರಪಲ್ಲವೇ ಉಡುಪಿ ಹಿರೇಬೆಟ್ಟು ದಾಖಲೆ ರಾಮ ಕರೆಟ್. ಹಲೋ 50 ಲಕ್ಷ್ಮಣ ಕರೆಟ್ ಇತ್ತೆ ಬತ್ತನಗಲಿ ಉಡುಪಿ ಕೊರಂಗ್ರಪಾಡ್ ದಾಖಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಬಾರಿ ಪೊರ್ಲ ಕಂಟಿಡ ಜಾದೆ ಬೈದಿನಂಚಿನ ಮಾತೆರೆಗ್ಲ ಬೊಕ್ಕೋರ ಪ್ರೀತಿದ ಸ್ವಾಗತವನ್ನು ಸಂದೈತ ಮಲ್ತೊಂದುಲ್ಲ. ಗಣ್ಯಾತಿ ಗಣ್ಯ ಬಂಧುಲನಗುಲು ಮಾತ ಈ ಕೂಟೋಡು ಪಾಲು ಪಡೆದೊಂದುಲ್ಲೇರೆ. ಸರ್ ಸುಮಾರು ವರ್ಷದಿಂಚಿ ನಿತ್ಯ ನಿರಂತರವಾಗಿ ಒರ್ಮನೇ ವರ್ಷದ ಕಂಬಳಡೆ ಒರ್ಂಬ ಕಾರ್ಯಕ್ರಮನು ಪಾಡೊಂದುಲ್ಲೆ. ಕಂಬಳ ಈ ಕಂಬಳಗ್ ಆಗಮಿಸೊಂದು ಪುನಂಚಿನ ಮಾತ ಕಂಬಳ ಪ್ರೇಮಿನಕಲೆಗ್ ತುಳುನಾಡ್ದ ಮಾತ ಬಂಧುಲನಕಲೆಗ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವದ ಮಂಗಳೂರು ಕಮಲ ಸಮಿತಿ ಬರವಾದ ಪ್ರೀತಿ ಗೌರವದ ಸ್ವಾಗತವನ್ನು ನಮ್ಮ ನಮ್ಮ ಗೌರವಿಸೋಡು ನಮ್ಮ ಜೋಕುಲ್ನ ಸಾಂತ್ವನ ಕೊರಡು ಪ್ರೀತಿ ಕೊರಡು ವಿಶ್ವಾಸ ಕೊರಡು ಅಗಲ್ನ ಜೀವನಗೂ ಚೈತನ್ಯ ತುಂಬುರಂಚಿನ ಕೆಲಸ ನಮ್ಮ ಸಂಸದರು ನಮ್ಮ ಮಂಗಳೂರು ಕಂಬಳಡೆ ಮಂತೊಂದುಲ್ಲೇರೆ. ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಒರಂಬ ಚಿಂತನೆಡೆ ಒಂದಲ ಒಂಜಿ ಚಿಂತನೆ. 13:59 ಉಡುಪಿ ಹಿರೇಬೆಟ್ಟದ. ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗದ ವ್ಯವಸ್ಥಾಪಕರು ಸರಿ ಪಂತ್ರಣ 11:30 ಟೈಮ್ ಕೊಡ್ತಾ 11:30 ಟೈಮ್ ಚಾಲಾಬುಂಡು ಸಮಯಕ್ಕೂ ಸರಿಯಾದ ಜತ್ತನ್ನ ಜತ್ತಿ ಸುತ್ತಲ ಚಾನ್ಸಲ ಗಿಡವರ ತಿಕ್ಕೊಂಡು ಅವು ಹತ್ತನ್ನ ನೇರವಾದ ರಾಮ ಕರೆಕ್ಟ್ 24 ರಾಮ ಕರೆಕ್ಟ ನಂಬರ್ 50 ಲಕ್ಷ್ಮಣ ಕರೆಕ್ಟ್ 50 ಲಕ್ಷ್ಮಣ ಕರೆಕ್ಟ ಚಾನ್ಸ್ಗಳ ಗಿಡವಡು ಜತ್ತಿ ಸುತ್ತಲ ಗಿಡವಡು ಮನಸ್ಸು ಇತ್ತಂಡ ನಿಗಲಿ ಪುರ್ತುಗು ಸರಿಯಾದ ಕರೆಕ್ ಜಪ್ಪರ ತಯಾರಾದ ಬರೋಡಣ ನಾವರ್ದ ಮಲ್ಲರನ್ನ ಯಜಮಾನರಾಗಲಿ ನಂಬರ್ 54 ನನಗೆ 10 ನಿಮಿಷದ ಉಲ ಪೈಪೋಡು ಲಿಶಾ ಸಂತೋಷ್ ಗೌಡ್ರನ ಬೋರ್ತೆರೆ ನಂಬರ್ 56 ಉಡುಪಿ ಕೊರಂಗಪಾಡಿ ಸತೀಶ್ ಕುಮಾರನ 1 24 54 ಇತ್ತೆ ಬತ್ತನ 54 ಬರೋದಿಪ್ಪನ 56 56 12 58. Number 38 Lakshmana correct. Number 43 Rama correct. ಅಲಂಕಾರ ಮನವೊಲಿಕೆ ಪ್ರದೀಪ್ ಪ್ರೈಕುಲ್ನ ಒಂದೇ ನಂಬರ್ದ ಚಾನ್ಸರ್ಲು ಲಕ್ಷ್ಮಣ ಕರೆಕ್ಟ್. ಸರಿ ನನ್ನ ಫೋಟೋಗ್ರಾಫರ್ ನಿಶಾನದ ಬರೀತಾರೆ. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರ ನಾಯರ್ದೆಲ್ಲ ಚಾನ್ಸರ್ಲು ರಾಮ correct. Number 40 cameraman ಮೋಜಿ ಒಂಚೂರು ಬರಿಕೋಲಿಗೆ ಅವು ಏರು ಅಪ್ಪಿದ್ದಾರೆ ಒಂದೇ ಗೇಟ್ ಎದುರು ಬರಬಲ್ಲಿ. ಜನಸಾಗರಣೆ ಹರಿದು ಬರ್ಪುಣಂಚಿನ ಮಾತ ಮುನ್ನೋಟಲು ಇತ್ತ ಕಾಂಡಿ ನಮಕ್ ತೋಜೊಂದುಂಡು. ಅವೇತು ಕಂಬುಲ ಅಭಿಮಾನಿನಕಲು ಕಂಬಿಲ ಪ್ರೇಮಿನಕಲು ಮಾತ ಈ ಒಂಜಿ ಕೂಟೋಗು ಬರ್ಪುಣಂಚಿನ ಪೊರ್ಲುದ ಗಳಿಗೆಡೆ ಚಾನ್ಸ್ ಮುಗಿನ ಬಿರಿಕೆ ನಿಗಿಲ್ದ ಒಂಜಿ ಸರ್ಟಿಫಿಕೇಟ್ ಬಂತಣ್ಣ ಮಾತೆರ್ಲ ಸರ್ಟಿಫಿಕೇಟ್ ಕಡತ ಮೂಲ ಒಪ್ಪಿಸೋಡು ಮಲ್ಪೊಡು ಪನ್ಪುಣಂಚಿನ ನಮ್ಮ ಕಮಲಕೂಟದ ನಿಮ್ಮಲ್ಲ ಆಸೆ ಅಂಚಾದೆ. ನಂಬರ್ 43 ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿ ನಾಯರ್ದೆಲೆ ಚಾಂತೇರ್ಲು. 43 ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿ. ಅಣ್ಣ ನಿಮಗೆ ಬರ್ತಾಂಡು ಲಕ್ಷ್ಮಣ ಕರ್ತಾಗ್ಲಿ ಸರಿ ಅಂತ ನಡಿ. 12:51. ಹಲೋ ಓ ಓ ಎಕಡೆ ಗಿಡದ 32 ನಂಬರ್ ಇತ್ತ 38 ನಂಬರ್ ಲಕ್ಷ್ಮಣ ಕರ್ರಿ. ಇತ್ತ 43 ಬರ್ತನೆ. ಶುಭ ಪಾತ್ರೋಡು ಪಾತ್ರೋಡು ಬಂದಿರಡ ಈ ಪೊರ್ತುಡು ಬಾಮಿ ಒಂದುಲ್ಲ. ಹಲೋ ವಿಶ್ವ ಹಿಂದೂ ಪರಿಷತ್ ಪ್ರಮುಖರು ನಮಕ್ ಮಾತಿರಗ್ಲ ಸದಾಪುರ್ತಲು ಸಹಕಾರ ಕೊರದು ಪುಣಂಚಿನ ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ಟಿ. ಎಕಡೆ ಬರ್ತನ 43 ಇತ ಕರೆಕ್ಟ್ ಪುಣವು 37 ಲಕ್ಷ್ಮಣ ಕರೆಕ್ಟ್ 37 ರಾಮ ಕರೆಕ್ಟ್ 52. ಇತ್ತೆ ಕರೆಕ್ಟ್ ಇಪ್ಪನ 37 ಲಕ್ಷ್ಮಣ ಹಲೋ ಲಕ್ಷ್ಮಣ ಇತ್ತ ಬುಡೊಂದು ಬರ್ಪೇರು ಅವು 37 ನಂಬರ್. ಇತ್ತ ಎಕಡೆ ಬರ್ತನ ಅವು 43 43 ಏತಿ 43 ಬೋಡ್ತೇರು number 52 number 52 Karinja Kavalkatte Prakash Muthanna ಶೆಟ್ಟರನ B 12:76. Number number ಬೋಡ್ತೇರು number 38 ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕುಲ್ನ ಎ ಎಕಡೆ ಬತ್ತನ ಬಿಯಾ ಎಕಡೆ ಬತ್ತನ ಬಿ ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈ ಎ ಸಂತೋಷದ ಆಚರಣೆದ ಮುಖಾಂತರ ಈ ಒಂದು ಕಂಬಳ ಕೂಟ 13:43. ನಂಬರ್ ಆಜಿ ರಾಮಕೇಟ್ ವೇಣೂರು ಉಳ್ತೂರು ಸಾಯಿಂ ಸಾಹೇಬರ ನಾಯರ್ದೆಲೆ ಚಾಂತೇರ್ಲು ರಾಮಕೇಟ್ ಕಂಬಳ ಕೂಟನ ಆಯೋಜನೆ ಮಾಡ್ತದೆ. ನಂಬರ್ 34 ಲಕ್ಷ್ಮಣ ಕ್ರೆಟ್ ಮಲ್ಲ ಅವಕಾಶ captain Brijesh out Girija road lines Kotagadi Kusha Poojary ನಾಯರ್ದೆಲೆ ಚಾಂತೇರ್ಲು ಲಕ್ಷ್ಮಣ ಕ್ರೆಟ್. ಸರ್ ಹೊರ ನಂಬರ್ ಬಲ್ಲೆ ಮಾರ್ರೆ. 34 ಲಕ್ಷ್ಮಣ ಕರೆಕ್ಟ್. 34 ಲಕ್ಷ್ಮಣ ಕರೆಕ್ಟ್. ಆಜಿ ನಂಬರ್ ರಾಮ ಕರೆಕ್ಟ್. ಸರಿ ಈ ಒಂದು ಕೂಟದ ಮುಖಾಂತರ ಈ ಭಾಗದ ವೇಣೂರು ಉಳ್ತೂರು ಶೈಮ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ಇಲ್ಲೋ ರಾಮ ಕರೆಕ್ಟ್. ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೋಸ ಪೂಜಾರ ನಾವರದಲ್ಲಿ ಚಾನ್ಸ್ ಇಲ್ಲೋ ಲಕ್ಷ್ಮಣ ಕರೆಕ್ಟ್. ಕಾರ್ಯಲ್ಲ ನಡಪಡ ಬಂದ ಆಶಯ ಈ ಸಂದರ್ಭ ವ್ಯಕ್ತಪಡಿಸ ಒಂದು ಈ ಕೂಟಾಗ ಯಶಸ್ಸು ತಿಕ್ಕಡು ಬಣ್ಣದ ಪ್ರಾರ್ಥನೆ ಮಲ್ತೊಂದು ನನ್ನ ಪಾತ್ರ ಮುಗಿಪ ಒಂದು. ನಮಸ್ಕಾರ. ಹಲೋ ಓ ಓ ಈತ ಕಾರಣ ಕಾರಣ ಒಂಜಿ ಮೊಬೈಲ್ ತಿಕ್ಕುದುಂಡು. ಮೊಬೈಲ್ ಬೋರ್ಡ್ ನನ್ನ ಪತ್ತೊಂಬೂಡು. ಅಣ್ಣ ನಾವರದ ಮಲ್ಲೇರದಾಗಲಿ ರಾಮ ಕೈತಾಗಲಿ ಬಲೆ ಬಲೆ ಕಟ್ಟ ಬಲೆ ಬರ್ತಾರೆ. ನಂಬರ್ ಆಜಿ ವೇಣೂರು ಉಳ್ತೂರು ಶೈಮ್ ಸಾಹೇಬರ್ನ ವೇಣೂರು ಉಳ್ತೂರು ಶೈಮ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತೇರು. ಬಲೆ ನಂಬರ್ ಬಲೆ ನಂಬರ್ ಬಲೆ 34 ನೀತಾ ಈ ನಮ್ಮ ಕಂಬಲಕೂಟಗೂ ಬರ್ತಾರೆ. Number 34 14 98 number 34 Kota Girija road lines ಗಾಡಿ ಕೋಸ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತೇರು ಆಗಮಿಸಿದ್ದಾರೆ. ಅರೇಗ್ಲ ಇಂತ ಕಾರ್ಯಕ್ರಮಡು ಪ್ರೀತಿ ಗೌರವದ ಸ್ವಾಗತನು ಸಂದೈತ ಮತ್ತು ನಂಬರ್ 41 12:52 ಸ್ವಾಗತವನ್ನು ಸಂದೈತ ನಂಬರ್ 41 ರಾಮಕರೆಟ್ ಮಂಗಳೂರು ಯುವ ಬಾಂಧವರ ನಾಯಕದಲ್ಲಿ ಚಾನ್ಸರ್ಲು ರಾಮಕರೆಟ್. ನಮ್ಮ ಪ್ರತಿ ಚಾನ್ಸ್ ಮುಗಿನ ಡೇಟ್ ಬಂದು ಅಂಬ್ಲೆ ಪ್ರೀತಿ ಗೌರವದ ಸ್ವಾಗತ ನೀ ಪುರ್ತರು ಸಂದೈತ ಮಲ್ತೊಂದುಲ್ಲ. ಅಣ್ಣ ಬಲೆ ನಾವರದ ಮಲ್ಲೇರನಾಗಲಿ ಬಲೆ ನಂಬರ್ ನಂಬರ್ ಬನ್ನಿ ಬರ್ತಾರೆ. ನಂಬರ್ 41 ಮಂಗಳೂರು ಯುವ ಬಾಂಧವರ ನಾಯಕದಲ್ಲಿ ಚಾನ್ಸರ್ಲು ಮಂಗಳೂರು ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತೇರ್ಲು ರಾಮಕರಣ ಬರೆದ ಬಣ ಮಂಗಳೂರು ಯೋ ಬಾಂಧವರನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರು 12-06. ಉದ್ದೇಶಿಸಾದ ನಮ್ಮ ಮಾತೆಲ್ಲ ಲಕ್ಷ್ಮಣ ಕರೆಕ್ಟ್ ನಂಬರ್ ಐದು. ಶ್ರೀಯುತ ನಾಳೆ ರಾಜ್ಗೋಪಾಲ್ ನಡೆಯುತ್ತ ನಾಯ್ಕರು ವೃತ್ತಿ ನಾಯಕಿಯನ್ನ ನಾಯದಲ್ಲಿ ಚಾನ್ಸ್ ತೇರ್ಲು. ಮತ್ತೊಂದಲ್ಲ ನಾರ್ ಬಾಗಿರ್ಲಿ, ನಾರ್ ಬಾಗಿರ್ಲಿ. ಅಣ್ಣ ನಾವರ್ದ ಮಲ್ಲರನ್ನಾಗ್ಲಿ. ಬಲ್ಲೆ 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 ಬಲ್ಲೆ. ನಾರ್ ಬುರ್ತು ನಂಜುಂಡು మరి ಬತ್ತಿರತ ಪನೋಲು ಬೈಲ್ ದಕ್ಲಂಜಿ ಗಿಡ ಉಂಡು ಪನೋಲು ಬೈಲ್. ಅಣ್ಣ ಬ್ಯಾಂಡ್ ತಗಲಿ ಬಲಿ. ಅಣ್ಣ ನಾವರ್ದ ಮಲ್ಲರನ್ನಾಗ್ಲಿ. ಅಣ್ಣ ದಯದಿದ್ದು ಸಹಕಾರ ಕೊರಡು ಕಟ್ಟುತ್ತಾರತ್ನಾಗ್ಲಿ ಬಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವಡು ಅಂಚನೆ ಗೋಲ್ಡ್ ಬೆಂಚಿದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಸಹಯೋಗಡು 9ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡ್ಕರೆ ಅಣ್ಣ, ಏರ್ ಬಿಡುವ, ಬಿಡ್ಲಿ. ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ. ನಾನೇನು ಗೊತ್ತು? ಅಣ್ಣ, ನಿಖಿಲ್, ನಂಬರ್ ಬಾಡು, ನಿಖಿಲ, ಇಪ್ಪತ್ತಾಕ್ಲಿ. ಯಜಮಾನಕ್ಲೆ ಕಂಬಳಾಭಿಮಾನಿ ಬಂಧುಲೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ವರ್ಮ ವರ್ಷದ ನಂಬರ್ 57 ರಾಮ ಕರೆಕ್ಟ್ ಸುದೀಪರೆ. ಪನೋಲು ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಳಾಲ್ರಿನ 15 ನಂಬರ್ ಚಾಂತೇರ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆಕ್ಟ್ ನಂಬರ್ 5 ಕೊಡ್ತಾಂಡು. ನಮ್ಮ ತುಳುನಾಡುಲ್ಲರ ಅಕ್ಲಿಗೆ ಮಾತೆರೆಗ್ಲ ಒಂಜಿ ಬಾರಿ ಖುಷಿ ಇತ್ತು. ಗಿಡನವರ ಪಲ್ನೆ ಸರಿ ಉಂಡಿರು. ಬ್ರಿಜೇಶ್ ಚೌಟರ್ನ ನೇತೃತ್ವ ಗಾದೆ. ಆರ್ನ ಒಟ್ಟಿಗೆ ಇನಿ ಕುಡ್ಲಡುಪ್ಪು ನಂಚಿತ್ತಿನ ದಾನೆ ಆತನೆ. ಮಾತ ಜವನೀರ್ ವಾ ಜವನೀರ್ ದುಂಬೆ ಹಾಕ್ಲಿ ಮತ್ತ ಪಣ್ಣೊಂದಿತ್ತೇರು ನಮ್ಮ ಈಶ್ವರ ಪಣ್ಣೊಂದಿತ್ತೇರು ಮತ್ತ ಜೀನ್ಸ್ ಪ್ಯಾಂಟ್ ಪಾಡೊಂದು ಪಿದೈ ಮತ್ತ ಒಟ್ಟರಾಶಿ ಗಮ್ಮತ್ ತಿರುವಂದಿತ್ತಿನಾಗ್ಲೇನು ತುಳುನಾಡದ ಸಂಸ್ಕೃತಿ ಕನத்து ನಂಚಿತ್ತಿನ ಜನ ಬಂಡ ಬ್ರಿಜೇಶ್ ಚೌಟೀರ್ ಬಂಡದು. ನಮ್ಮ ಕಮ್ಮುಲ ಪಂಡ ತುಳುನಾಡದ ಒಂಜಿ ಸಂಸ್ಕೃತಿ ನಮ್ಮ ಜೀವನಾಡಿ ತುಳುನಾಡು ಇಂಚೆ ಬದುಕುನು ಬಂದ ಗೊತ್ತು ತೆರಿಪವು ನಂಚಿತ್ತಿನ ಒಂಜಿ ಬಾರಿ ಮಲ್ಲ ವಿಷಯ ಪಂಡ ಕಂಬಳ. ಈ ಕಂಬಳಗು ಯಾನ್ಲ ತೂಂದುಲ್ಲ ಜವನೀರ್ ಹೊಸ ಜವನೀರ್. ಹಲೋ. ಓ, ಓ. ಒಂಜಿ ರಡ್ಡು ಬಾಲ್ ದಾಖಲ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನ, ಕರೆಕ್ಟ್ ಉಳ್ಳಿ. ನಾಲ್ಕು ಅಣ್ಣ, ಅಣ್ಣ. ನಾಯರ್ದ ಮಲ್ಲಕಲ್ ಕಡಿತಾರ, ಅದು ಬತ್ತೀರಾ? ಅಣ್ಣ, ನಾವರ್ದ ಮಲ್ಲಕಲಿ. ಬಲೆ ಅಣ್ಣ, ಕಟ್ಟುತ್ತಾರ ತನಕ ಬಲೆ. ಬರ್ತಾರೆ. ನಂಬರ್ 5 ನಾರಿ ನಡೆಯುತ್ತ ವೃತ್ತಿ ನಾಯಕರ ನಾಯಕರಲ್ಲಿ ಚಾನ್ಸ್ ಇರ್ಲು. ನಾರಿ ನಡೆಯುತ್ತ ವೃತ್ತಿ ನಾಯಕರ ನಾವರ್ದಲ್ಲಿ ಚಾನ್ಸ್ ಇಲ್ಲ ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆಕ್ಟ್ ಪಡೋಲು ಬೈಲು ಭಂಡಾರದ ಮನೆ ತಬ್ಬಿ. ಪಡೋಲು ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಟನ 2 ನಂಬರ್ ನಾವರ್ದಲ್ಲಿ ಚಾನ್ಸ್ ಇಲ್ಲ ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆಕ್ಟ 12-07, ರಾಮ ಕರೆಕ್ಟ 12-70. ಪೇಂಟೆ ದಕ್ಲಿ ಅಗ್ಲ ಜೀವನದ ಸ್ಟೈಲೇ ಚೇಂಜ್ ಇಪ್ಪುನ ಐನ ತುಳುನಾಡದ ಲಕ್ಷ್ಮಣ ಕರೆಕ್ಟ್ ನಂಬರ್ ಪತ್ತೊಂಬ. ಬ್ರಿಜೇಶ್ ಚೌಟರಿ. ಉಡುಪಿ ಕಕ್ಕುಂಜ ರಾಧಾನೆಲೆ ಸಂತೋಷ್ ಶಿವರಾಜ್ ಪೂಜಾರಿ ನಾಯರ್ದೆಲೆ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್. ನಂಬರ್ 33 ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರೆಕ್ಟ್. ಸಿದ್ದಕಟ್ಟೆ ಪಡುಂಬ ಮನೆ ಸರೋಜಿನಿ ಸಂಜು ಶೆಟ್ಟರ್ನೆರ್ಲು. 33 ಅಣ್ಣ, ನಂಬರ್ ಗಾಡಿ ರಾಮ ಅಲ್ಪ ನೀರು ಕರೆಕ್ಟ್. ಬಾಡ್ನಾಗ್ಲಿ. ಅಲ್ಪ ನೀರು ಬಾಡ್ನ ಗಾಡಿ ಕಲ್ಪನೆ ಪಾಡೋಡು ಇಂಚಿ ಬತ್ತ ನೀರು ಪಾಡೋಡ್ಚಿ ಅಣ್ಣ ದಯದಿದ್ದು ಸಾಕಾರ ಕೊಡು. ಕಂಬಳಡು ಪುನಂಜಿದಿನ ಮಾತ ಜವನಿರ್ಲ. ನಂಬರ್ ಪತ್ತೊಂಬ. ಒಂಜಿ ದಿನದ ಕೆಲಸ. ಉಡುಪಿ ಕಕ್ಕುಂಜ ರಾಧಾನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರಿನ. ಉಡುಪಿ ಕಕ್ಕುಂಜ ರಾಧಾನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತೇರು. ಕೊರ್ಲುದ ಕಮಲ ನನ್ನ ಮಂಗಳೂರು ಬಾರಿ ಮಲ್ಲ ಪುದರ್ಡು ಮಂಗಳೂರು ಒಂಜಿ ಮಲ್ಲ 13-06. ಪರ್ಬಾಬಲೆ ಕಾಪುನೆಗೆ ದಾಲ ಸಂಶಯ ಇಜ್ಜಿ. ಒಂದು ನನ್ನ ಅದು ಉತ್ತರ ಉತ್ತರ ಅಭಿವೃದ್ಧಿ ಆವಡ್ ಬಂಡದು ನಮ್ಮ ನನ್ನ ತುಳುನಾಡದ ಪೂರ ದೈವ ದೇವರೆಲ್ಲ ಕೈ ಮುಗಿದ ಆಶೀರ್ವಾದ ಬೆದುಂಡು ಈ ಕಂಬಳಗು ಶುಭಾಶಯ ಕೊಡನುಲ್ಲೆ. ಜೈ ಹಿಂದ್, ಜೈ ತುಳುನಾಡು. ಸೊಲ್ಮೇಲೆ ಶ್ರೀಯುತ ರಾಜಗೋಪಾಲ್ ರೈಕ್ಲೆ ಇನ್ನಿತ್ತೈ ನಮ್ಮ ಕಾರ್ಯಕ್ರಮಡು ಉದ್ಯಮಿಲ ದುಪ್ಪುನಂಚಿನ ಬೊಂಡಾಲ ಸಚ್ಚಿದಾನಂದ ಶೆಟ್ಟರ್ ಆಗಮಿಸಿದ್ದಾರೆ. ಅಣ್ಣ, ನಾವರದ ಮಲ್ಲರ್ಲೇನಾಗ್ಲಿ. ಮಂಗಳೂರು ಕಮಲ ಅಣ್ಣ, ದಯವಿಟ್ಟು ಸಹಕಾರ ಕೊಡು. ನಾವರದಲ್ಲಿ ಮಗದ ಚಾನ್ಸ್ ಬರಬೇಕಿದೆ. ಸ್ವಾಗತ ಈ ಪೊರ್ತುಲು ಸಂದೈತ ಮತ್ತೊಂದು ಅಣ್ಣ, ಬಲೆ ಅಣ್ಣ, ಕಟ್ಟದ ತರತ್ನಾಗಲಿ ಬಲೆ. ಕೇಳೋದಿಲ್ಲ. ಅದೇ ರೀತಿ ನಮ್ಮೊಟ್ಟಿಗೂ ಸೀತಾಕಟ್ಟೆ ಪಡುಂಬ ಮನೆ ಸರೋಜಿನಿ ಸಂಜಯ್ ಶೆಟ್ಟರ್ ನಾಯರ್ ಚಾಂತರ್ಲು ನಂಬರ್ 33. ಕಾರ್ಯಕ್ರಮಡು ಪ್ರೀತಿ ಸಿದ್ದಕಟ್ಟೆ ಪಡಂಬ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ರಾಮ ಕರೆಡ್ತಾರ ಒಂದು ಕಾರ್ಯಕ್ರಮಡು ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಡ್ತಿದ್ದಾರೆ ಶ್ರೀಯುತ ರಮಾನಂದ ಶೆಟ್ಟರು. ಇದೆಲ್ಲ ಇಂಥ ಕಾರ್ಯಕ್ರಮಡು ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೈತ ಮತ್ತೊಂದಿಲ್ಲ. ಅದೇ ರೀತಿ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಈರ್ಲ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಜೊತೆ ಸೇರುವಂತಾರೆ. ಇರೇಗ್ಲ ಇಂಥ ಕಾರ್ಯಕ್ರಮಡು ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೈತ ಮತ್ತೊಂದಿಲ್ಲ. Captain Brijesh ಚೌಟೇರ ನೇತೃತ್ವ ನಡೆದು ಸರೋಜಿನಿ ಸಂಜಯ್ ಶೆಟ್ಟರ್ನ ನಾಯಕದಲ್ಲ ಚಾನ್ಸ್ ತರಲು. ಸಿದ್ಧಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ಸಿದ್ಧಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. 14-20 28 14-28. Ready ready chance ಬಾಕಿ ಪ್ರಾಣ ಅಣ್ಣ. ನಾವರ್ದ ಮಲ್ಲರ್ಲು ಏಟ್ ನಂಬರ್ ನಾವರ್ದ ಮಲ್ಲರ್ಲು ಒಂಜಿ ನಂಬರ್ದ ಒಂಜಿ ನಂಬರ್ದ ಚಾನ್ಸ್ ಆತಂಡು. 44 44 ನಂಬರ್ದ ಒಂಜಿ ಮಾತ್ರ ಬಾಕಿ. ಕಲ್ಲಿಗೆ ಬಚ್ಚ ಕಲ್ಲಿಗೆ ಬಚ್ಚ ನಡ್ಕದಲ್ಲಿ ಬರೋಡು ಅಣ್ಣ. ನಾವರ್ದ ಮಲ್ಲರ್ಲು ಕಟ್ಟುತ್ತಾರ ಬಲೆ ಅಣ್ಣ. ಕಲ್ಲಿಗೆ ಬಚ್ಚ ಗಿಡ ಬರ ನನ್ನ ಬರೋಡು ಇತ್ತ ನಾಯರ್ದ ಮಲ್ಲ ಕರೆಕ್ಟ್ ಜತ್ತಾರೆ ನನ್ನ ಚಾನ್ಸ್ ಗಿಡ ಅವಕಾಶ ಇಜ್ಜಿ ನಿಖಲ್ ಜಪ್ಪಡಿ ಜವನೇನು ಮಾತ ಒಟ್ಟು ಸೇರಿಸ ಒಂದೊಂಜಿ ಪೊರ್ಲಕಂಠದ ಅರ್ಥಪೂರ್ಣವಾಯಿನಂಚಿನ ಕಂಬಲನ ಸಂಘಟನೆ ಮಲ್ತಿನಂಚಿನ ಕೀರ್ತಿ ತಂಡವು ನಮನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನಾಗೆ ಸಂದಾಯ್ತ ಅವಳು ಒರಂಬ ವರ್ಷದಿಂಚಿ ಮಾತಿನ ಒಟ್ಟು ಮಲ್ಪಾವದೊಂಜಿ ಪೊರ್ಲಕಂಠದ ಕಂಬಲನೆ ನಡುಟ್ಲ ಮಲ್ತೊಂದು ಬಂಡ ಆಂಡ ಒಂಜಿ ಬಾರಿ ಮಲ್ಲ ಸಾಧನೆ ಬಂಡಲ ತಪ್ಪ ಒಂದು. ಹಲೋ ಅಣ್ಣ ನಾವೇರ್ದ ಮಲ್ಲರ್ಲ ಯಜಮಾನ ಗಮನಿಸಲೆ ಕೊನೆಯ ಸಮಯ ಜತ್ತನ್ನ ಮಾತ್ರ ಜತ್ತಿ ಸುತ್ತಲ ಚಾನ್ಸ್ ಅಲ್ಲ. ಇದನ್ನ ನೇರವಾದ ಚಾನ್ಸ್ ತೀರ್ಮಾನ ಮಲ್ದಿರ್ ಕಮಿಟಿದಾಗಲಿ 5 ನಿಮಿಷದಲ್ಲಿ ನೀವು ಮಂಜೂರು ಬರೋಡು. ಕಡೆ ಒಂದು ಚಾನ್ಸ್ ಮಾತ್ರ ಬಾಕಿ ಪುನಃ. ಬೆಲೆ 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 ಅಣ್ಣ ಬ್ಯಾನ್ ನಗಲಿಲ್ಲ ಬಲ್ಲರ್ ಬೆಲೆ ಬ್ಯಾನ್ ನಗಲಿಲ್ಲ ಅದೇ ಯಾವ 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 ಅಂಚನೆ ಇಂಥ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೂ ಮಿತ್ತ ಚಾವಡಿಡೆ SCDC ಬ್ಯಾಂಕ್ದ ನಿರ್ದೇಶಕರೇ ಸಹಕಾರಿ ರತ್ನ ಗೌರವಾನ್ವಿತ ಟಿ.ಸಿ. ರಾಜರಾಮ್ ಭಟ್ರಲ್ಲ ಉಪಸ್ಥಿತರಲ್ಲಿ ಅರಳಿನಂತೆ ಕಾರ್ಯಕ್ರಮಗಳು ನಮ್ಮ ಮಾತೆರ್ಲ ಗೌರವಡು ಸ್ವಾಗತವನ್ನು ಸಂದೈತ ಮಲ್ತೊಂದಿಲ್ಲ ಅರೇಗ್ಲ ಇಂಥ ಕೂಟಡು ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೈತ ಮಲ್ಪೊಡು ಬಂದು ಪೊರ್ತುಡು ವಿನ್ನಾಪುಡು ಮಲ್ತೊಂದಿಲ್ಲ. ಹಲೋ ಓ ಓಲೆ ಚಾನ್ಸ್ ಬರ್ತೀರಾ? ಓ ಚಾನ್ಸ್ ಒಂಜತೆ ಹಲೋ ಓ ಓ ಒಂಜಿ ಬಾಲ್ದಾಕಲು ಉಳ್ಳೇರಿ ಮುಕುಲು ಸರಿ ಪಕ್ಕಲ ಗಿಡವನ್ನಾರು ಬರೋಡತ್ರಿ ಕಲ್ಲಿಗೆ ಪಚ್ಚಿ ನಡ್ಕನ ಸರಿ ಬರೋದು ನಾವರ್ದ ಮಲ್ಲಿ ಕಟ್ಟ ತಯಾರ ಬಲೆ ಕಟ್ಟಿಯರಾ ಕಟ್ಟ ತಯಾರಾದ ಬತ್ತನ ಹಾಕ್ಲಿತ್ತು ಚಪ್ಪಡ್ಲಿ ಅಕಲಿನ ಆಪದ ಕರೆ ಗಿಡಗ ಅಂಚನೆ ಇಂಥ ನಮ್ಮ ಕಾರ್ಯಕ್ರಮಕ್ಕೂ ಇವತ್ತಿನ ನಮ್ಮ ಮಂಗಳೂರು ಕಮಲದ ಕಾರ್ಯಕ್ರಮಕ್ಕೆ ಬೆಂಗಳೂರಿನಿಂದ ಅತ್ಯಂತ ಪ್ರೀತಿ ಗೌರವವನ್ನಿಟ್ಟು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿಕೊಳ್ತಾ ಇದ್ದಾರೆ ಶ್ರೀಯುತ ಸುಹಾಸ್ ರೆಡ್ಡಿ, ಅದೇ ರೀತಿ ಸತೀಶ್ ರೆಡ್ಡಿ ತಮ್ಮನ್ನು ಕೂಡ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಗೌರವದಿಂದ ಸ್ವಾಗತವನ್ನ ಸಲ್ಲಿಸಿಕೊಳ್ತಾ ಇದ್ದೇವೆ. ಸ್ಟೇಜ್ ಒಂಚೂರು ವಾಲ್ಯೂಮ್ ಕಮ್ಮಿ ಅಲ್ಪಣ, ಒಂದೇ ವಾಲ್ಯೂಮ್ ಕಮ್ಮಿ ಅಲ್ಪಣ. ಪಜೀರ್ ಸಂಪತ್ ಅಣ್ಣ ಈರ್ನ ಅವಶ್ಯಕತೆ ಇರಬಾರದು. ಪಜೀರ್ ಸಂಪತ್ ದಾನೆ ಆತನು ಅಣ್ಣ ನಾವೆಲ್ಲ ಮಲ್ಲೇರ್ಲು ಕಟ್ಟುತ್ತಾರ ತಂಗ್ಲಿ ಬಲೆ ಕಟ್ಟುತ್ತಾರ ತಂಗ್ಲಿ ಬಲೆ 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 ಕರಿಕ್ ಜಪ್ಪನ ಪುರ್ತನು ಸಾಲ ಕರಿಕ್ ಬರ್ನ ಪುರ್ತನು ಸರಿ ಮಲ್ತೊಂಡೆ ಕಂಬಳ ನಮ್ಮ ಪನ್ಯ ಪುರ್ತು ಮುಗಿ ಪರಾಬಂಡು 11:30 ಗಂಟೆಗೆ ಪಂತ 11 ಗಂಟೆ 31 ನಿಮಿಷ. ಕೇವಲ ಕಂಬುಲ ಬಂಡಂದಾಂಡ ನಮ್ಮ ಜನಸಾಮಾನ್ಯರಿಗೆ ಗತ್ತಂಡಂದಾಂಡ ಒಂಜಾತ ಜವನಿರ್ನ ಕಲೆಗೆ ಗತ್ತಂಡ ಒಂಜಾತ ಕಂಬಲ ಪ್ರೇಮಿನ ಕಲೆಗೆ ಮಾತ್ರ ಬನ್ಪಣಂಚಿನ ಉದ್ದೇಶ ಐತ ಒಟ್ಟುಗು ನಿರಾಶ್ರಿತರಾದ ಉಪ್ಪುನಕುಲು ಆಶ್ರಮಡು ವಾಸಿಯಾದ ಉಪ್ಪುನಕುಲು ದೇವರನ ವಿಶೇಷ ಜೋಕುಲು ಬಂದು ಬುಧಾರ್ಕಿದ್ದನಕಲೆ ಅಂಚಿನ ಕಲೆಲ್ಲ ಈ ಕಂಬಲೋಡು ಮಾತ್ರ ಅಕಲೆಗೆ ಜೊತೆ ಸೇರಿಸ ಅವನು ಅಕಲೆಗ್ಲ ಈ ಕಂಬಳದ ಪೊರ್ಲುಡು ದೋಷಪಾಡು ಬನ್ಪಣಂಚಿನ ಮಲ್ಲ ಉದ್ದೇಶ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಅಂಚಾದ ಇನ್ನಿತ ನಮ್ಮ ಕಂಬಳಕೂಟಗಳ ಆಶ್ರಮದ ವಾಸಿಲ್ನಕುಲು ಮಾತ್ರ ಆಗಮಿಸುವುದುಳ್ಳೇರು ಅತ್ಯಂತ ಭಕ್ತಿ ಗೌರವ ಉಂಡು ಅತ್ಯಂತ ಪ್ರೀತಿ ಉಂಡು ನಿಕಲೆಗೆ ಮಾತೆರೆಗ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವದ ಮಂಗಳೂರು ಕಮಲ ಸಮಿತಿಯ ಪರವಾದ ಅತ್ಯಂತ ಭಕ್ತಿ ಗೌರವದ ಸ್ವಾಗತ ನೀ ಪೊರ್ತುಡು ಸಂದೈತ ಮತ್ತೊಂದುಲ್ಲ. ಈ ಕಂಬಳದ ವಿಶೇಷ ನೆಂಚಿನ ಅವೇತೋ ಮಾತ ಬಂದುಳ್ನಕಲ ಒಟ್ಟು ಸೇರಿಗೆಡೆ ಏರು ಮಾತ ನಿರಾಶ್ರಿತರಲ್ಲರ ಏರು ಮಾತ ದೇವರನ ಜೋಕುಲ್ ಪನ್ಪಿನ ಅಂಚಿನ ಪುದಾರು ಉಂಡು ಅಂಚಿತ್ತಿನ ಕಲೆನ ಮಾತ ಈ ಕಂಬಳ ಕೂಟಗಳು ಎಷ್ಟೊಂಬತ್ತದ ಅಕ್ಕಲೇಗ್ಲ ಈ ಕಂಬಳ ಕೂಟದ ಪೊರ್ಲನ್ನು ತೋಚ್ಪಾಡು ಪನ್ಪಿನ ಅಂಚಿನ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಕಣ ಅರ ಸಂಕಲ್ಪದ ಲಕ್ಕನೆ ಅಕಲೆಗ್ ಮಾತೆರ್ಲ ವಾಹನದ ವ್ಯವಸ್ಥೆ ಮಲ್ತು ಕೊರ್ತು ಈ ಕಂಬಳ ಗೌರವ ಮಲ್ತೊಂದುಂಡ. ನಾವೇರ್ದ ಮಲ್ಲೆರ್ಲು ಮಂಜೇರ್ದ ಈ ವೇಳೆ ನಿಗಲಿ ತಡಾದ ಬತ್ತಟ ನೇರವಾದ ನಿಗಲಿಗೆ ಚಾನ್ಸ್ಗೆ ಗಿಡ್ಪನು ತೀರ್ಮಾನ ಮಾಡ್ಪೇರು ಒಂಜಾತೇರು ಕರೆ ಟಿಪ್ಪಣ ನಾವೇರ್ದ ಮಲ್ಲೆರ್ಲು ಕರೆಗೆ ಜತ್ತಿ ಜಟ್ಟ ಜತ್ತಿ ಸುತ್ತನೆ ಚಾನ್ಸ್ ಎಂಗಳು ಪ್ರಾರಂಭ ಮನ್ಪುವ. ಹುಟ್ಟು ಆಕಸ್ಮಿಕ, ಸಾವು ನಿಶ್ಚಿತ. ಆದರೆ ನಮ್ಮ ಬದುಕು ಇದೆಯಲ್ಲ, ಆ ಬದುಕಿನ ಪ್ರತಿಯೊಂದು ಕ್ಷಣವನ್ನು ನಾವು ಆಸ್ವಾದಿಸಬೇಕು. ಮಕ್ಕಳಿಲ್ಲದವರು, ಅನಾಥರಾದವರನ್ನು ವೃದ್ಧಾಶ್ರಮದಲ್ಲಿ ನಾವು ಕಾಣ್ತೀವಿ. ಬಹುಶಃ ಅವರಿಗೂ ಕೂಡ ಒಂದು ಕಂಬಳವನ್ನು ನೋಡಬೇಕು. ಈ ಕಂಬಳವನ್ನು ನೋಡಿ ಅವರ ಮನಸ್ಸಿಗೆ ಸ್ವಲ್ಪ ಮುದ ನೀಡಬೇಕು ಅನ್ನುವಂಥ ಒಂದು ಕಲ್ಪನೆಯೊಂದಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ವ್ಯವಸ್ಥೆಯನ್ನು ಬಂದಿರತಕ್ಕಂಥ ಎಲ್ಲ ಹಿರಿಯ ಬಂಧುಗಳಿಗೆ ನಮಸ್ಕಾರಗಳನ್ನು ಹೇಳುತ್ತಾ ಈ ಕಂಬಳವನ್ನು ಚೆನ್ನಾಗಿ ವೀಕ್ಷಣೆ ಮಾಡಿ. ನಿಮ್ಮ ದಿನನಿತ್ಯದ ಈ ಮಾತುಗಳಲ್ಲಿ ಕಂಬಳದ ಮಾತುಗಳು ಜೊತೆಯಾಗಲಿ. ಬದುಕು ನಾವು ಕಟ್ಟಿಕೊಂಡಂತೆ ಇರುವುದಿಲ್ಲ, ಆದರೆ ಬದುಕು ಹೇಗಿರ್ತೇವೋ ಹಾಗೆ ಬದುಕುವಂಥ ವ್ಯವಸ್ಥೆಗೆ ನಾವು ಬದ್ಧರಾಗಬೇಕಾಗತ್ತೆ. ಆದ್ದರಿಂದ ನೀವು ನಿಮ್ಮ ಆ ದಿನಗಳಲ್ಲಿ ಇದರ ಬಗ್ಗೆ ಮಾತನಾಡುತ್ತಾ ಸಂತೋಷವನ್ನು ಹಂಚಿಕೊಳ್ಳಿಕ್ಕೂ ಒಂದು ಅವಕಾಶ ಇದೆ. ನಿಮಗೆಲ್ಲರಿಗೂ ಕೂಡ ಕಂಬಳದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಹಲೋ, ಬಿಡಾಡ್ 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 ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೇಲು ಯಶೋಧರ್ ಪೂಜಾರ್. 13:05 ಇಡೇ ನಾವೆರ್ದ ಎಲ್ಲರ ಚಾನ್ಸ್ ಮುಗಿಡೋಣ ಅಣ್ಣ. ನಾವೆರ್ದ ಮಲ್ಲರ್ಲು ಹೋಲಾರೆ ಏಕ ಆಡುಪಂತ ಒಂಜಿ ಗಂಟೆ ದುಂಪಂತ ಬತ್ತಿಜಾರನ ಅಂಡ ಕಂಬಳ ಕಮಿಟಿ ತಗಲಿ ಮಲ್ಪನ ತೀರ್ಮಾನದ ಪ್ರಕಾರ ನೇರವಾದ ನಿಗಳಿಗೆ ಚಾನ್ಸ್ ದನಿ ಅವಕಾಶ ಕೊಡ್ಪೇರು. ದಯಮಲ್ತಿದ್ ಗಮನಿಸಲೇ. ಒರ್ಮನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯೋದಿಲ್ಲ. ಒರ್ಮನೇ ವರ್ಷದ ಕಂಬಳ ಒರ್ಮ ನಮನಿದ ಹೊಸ ಹೊಸ ಕಾರ್ಯಕ್ರಮನ ಪಾಡೋದಿಲ್ಲ. ರೆಡ್ ಕರೆಕ್ಟ್ ಏರ್ಲು ಗಿಡಪುನ ಮಾತ್ರ ಅತ್ತಂದೆ ಇಲ್ಲಿ ಜೋಕಲಿಗಳ ಸ್ಫೂರ್ತಿ ಅವಡು. ಕಂಬಳಕೂಟದ ಕಾರ್ಯಕ್ರಮಕ್ಕೂ Saint Mary estate ಚಿಕ್ಕಮಂಗ್ಳೂರ್ದ ಉದ್ಯಮಿಲಾ ದುಪ್ಪನಾರು ಪೀಟರ್ ಅಲ್ವಿನ್ ಡಿಸೋಜೆರ್ಲಾ ಇಂಥ ಕಾರ್ಯಕ್ರಮಕ್ಕೂ ಆಗಮಿಸುವ ಗೌರವದ ಇಂಥ ಕಾರ್ಯಕ್ರಮದ ಸ್ವಾಗತವನ್ನು ಅಗಲಿಗೆ ಜತ್ತಿ ಸುತ್ತಲ ಅವಕಾಶ ಉಂಟು, ಅಂಚನೆ ಚಾನ್ಸ್ ಗಿಡಲ ಅವಕಾಶ ಉಂಟು. ಸಿಸ್ಟರ್ ಸ್ನೇಹ ಮೇರ್ಲಾ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಜೊತೆ ಸೇರುವಂತಿರ ಅರೆಗ್ಲಾ ಪರವಾದ ಪ್ರೀತಿ ಗೌರವದ ಸ್ವಾಗತ ಪೊರ್ತುಡು ಸಂದೈತ ಮಲ್ತೊಂದುಲ್ಲ. ರೆಡಿ ಇಲ್ಲದೆ ರತ್ನಾಕರ್ ಟೈಮ್ ಚಾಲು ಮಾಡಬೇಕು. ಮಾತಾ ಬಂಧುಳ್ನಕಲಿಲ್ಲ ಒಟ್ಟು ಮಲ್ಪ ಒಂದು ಮಾತಾ ಸಮುದಾಯದ ಮಾತಾ ಧರ್ಮದ ಕಲಿನ ಒಟ್ಟು ಮಲ್ಪ ಒಂದು ಪೊರ್ಲಕಂಠದ ಕಮಲದ ಕೂಟ ಮಂಗಳೂರದ ಈ ನಗರ ಭಾಗಡು ನಡ್ತೊಂದುಂಡು ಪಂಡದಾಣ ಬಾರಿ ಒಂಜಿ ಗೌರವದ ಸಂಕೇತ. ಅಂಚಾದ ಈ ಕಮಲಕೂಟಕ್ಕೂ ಆಗಮಿಸೊಂದು ಪುಣಚಿನ ಮಾತಾ ಬಂಧುಳ್ನಕಲಿಗೆ ತುಳುನಾಡ ಮಾತಾ ಬಂಧುಳ್ನಕಲಿಗೆಲ್ಲ ಈ ಪೊರ್ತುಡು ಪ್ರೀತಿ ಗೌರವದ ಸ್ವಾಗತನು ಮಂಗಳೂರು ಕಮಲ ಸಮಿತಿ ಪರವಾದ ಸಂದೈತ ಮಲ್ತೊಂದುಲ್ಲ. ಐತ ಒಟ್ಟುಕು ವಿಶೇಷವಾದ ನಮ್ಮ ಮಾತ ಕಮಲ ತೂಪುಣಂಚಿನ ಆಸೆ ಆಕಾಂಕ್ಷೆ ಇತ್ತಿನಿಂದ ಅಡಲ ಹಿರಿಯರ್ನ ಕಲೆಗೆ ಅಂಚನೆ ನಿರಾಶ್ರಿತ ಅಂಚನೆ ಬ್ರಿಜೇಶ್ ಚೌಟೇರ್ನ ಒಂಜಿ ಆಸೆ ಅಂಚಾದ ಅಕಲೆಗ್ಲ ವಿಶೇಷವಾದ ಉಪ್ಪುನಂಚಿನ ಮಾನ್ಯತೆ ಕೊಡ್ದು ಅಕಲೆಗ್ಲ ವಿಶೇಷ ವಾಹನ ವ್ಯವಸ್ಥೆ ಮಲ್ಪಾದಿ ಕಮಲಕೂಟಡು ಅಕಲೆಲ್ಲ ಬರ ಮಲ್ಪಾದಿ ಲೆಕ್ಕಾತನ ಅಂಚಾದ ಮಾತು ಈ ಕಾರ್ಯಕ್ರಮ ಬೈದಿನಂಚಿನ ಮಾತು ಬಂಧುಳ್ನಕಲೆಗ್ಲ ಬೊಕ್ಕೋರ ಮಾತೇರ್ನ ಪರವಾದ ಪ್ರೀತಿ ಗೌರವದ ಸ್ವಾಗತ ನೀ ಬರ್ತೋಡು ಸಂದೈತ ಮಲ್ತೊಂದುಲ್ಲ. ನಾನು 15 ನಿಮಿಷಗಳಿಗೆ ಕಾಲಾವಕಾಶ ಕೊಡೋಣ ವೇದಿಕೆ ದರವೇ. ಒರ್ಮನೇ ವರ್ಷದ ನಮ್ಮ ಸಂಸದರಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರನ ನೇತೃತ್ವ ನಡಪನಂಚಿನ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗೆ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತೊಂದುಲ್ಲೇರಿ. ಬೋಲದ ಗುತ್ತು ಸತೀಶ್ ಶೆಟ್ಟರನ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲರ್ಲು, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವರ್ದ ಮಲ್ಲರ್ಲು, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲು. ತುಳುನಾಡದ ನಮ್ಮನ ಪೆರ್ಮೆ ದೈವ ದೇವರನ್ನ ಆರಾಧನೆ ನಮ್ಮ ಮಾತು ಬದುಕೊಂದಿಲ್ಲ. ತುಳುನಾಡದ ಬಂದಿಲ್ಲ ತುಳುನಾಡ ಸಿರಿತ ಕತೆಗೆಂದ ತುಳುನಾಡ ಸಿರಿ ಪುಟ್ಟದನ ಊರು ಒಂದು ಕೇಂಡವು ಬೋಳ ತುಳುನಾಡ ಸಿರಿ ನಮ್ಮ ಆಚರಣೆ ಮಲ್ತೊಂದಿಪ್ಪನಂಚಿನ ಊರದ ಬೋಳದ ಇಲ್ಲಲೇ ಬೋಳದ ಗುತ್ತದ ಒಂದನೇ ನಂಬರ್ದ ನಾವೆರ್ದ ಮಲ್ಲ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಒಂಜಿ ದಶಕರದ ಮಿತ್ತೆ ಕಂಬಳ ಕ್ಷೇತ್ರ ನಡೀತದೆ. ಆಜಿ ಸಲ ಸರಣಿ ಶ್ರೇಷ್ಠ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನರಾದ ಗುರುತಿ ಸೈನ್ಯಾರು. ಅಣ್ಣ ತಮ್ಮೆ ಅದೇ ಮೆಗ್ಗಿ ಪಲೆ ಒಂಜಿ ಕಂಬಲಡೆ ಒಂಜಿ ಮೆಗ್ಗೆ ಒಂಜಿ ಕಂಬಲಡೆ ಪಲೆ ಭಾಗವಹಿಸ ಒಂದು ಇತ್ತದೆ. ಆ ಸಹೋದರತೆ ಎಲ್ಲ ಕಂಬಳದ ಕೂಟದ ಆ ಪೊರ್ಲುನು ತೋಯ್ನಾಗಲು ಅಣ್ಣ ಗಿಡಪ್ಪನಾಗಲೇ ಒಂಜಿ ಪುದರ್ ಪನ್ಪ ನಿಗಿಲ ಒಂಜಿ ನಂಬರ್ ಅಲ್ಪ ಕೊರಡು. ಇರು ಗಿಡಪ್ಪನಾಗಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ, ಬಾರಾಡಿ ನತೇಶರ್, ಮರೋಡಿ ಶ್ರೀಧರ್ ನಿಗಿಲ್ನ ಪುದರ್ನ ಕೊರಡು, ಅಲ್ಪ ಒಂಜಿ ನಿಗಿಲ್ನ ನಂಬರ್ ಕೊರಡು. ಒಂಜಿ ಯೂನಿವರ್ಸಿಟಿದಾಗಲಿ ಗಿಡಪುನಗಲ್ನ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತೊಂದುಲ್ಲೇರು. ಗಿಡಪುನಗಲಿ ಎಂಜಿನ ಆಹಾರ ತಿನ್ಪೇರು, ಗಿಡಪುನಗಲಿ ಎಂಜಿನ ಫಿಟ್ನೆಸ್ ದೀವನ್ವೇರು, ಗಿಡಪುನಗಲಿ ಏತು ವೇಗೋಡು ಬಲ್ಪೇರು, ನಿಗಿಲನಿ ಬಗ್ಗೆ 36 ಜನ ಓಟಗಾರನ ಬಗ್ಗೆ ಐಕೆ ಪುಲ್ಯನ ದೋಸೆ ತಿನ್ಪಡ ದೋಸೆಗೆ ಅರಿಯೇತು ಪಾಡೋಡು, ವೃದ್ಧಿ ಎತ್ತು ಪಾಡೋಡು, ವಾರಡು ಏತು ದಿನ ನಿಗಲಿ ಎಡೆಡ್ಡೆ ಆಹಾರನು ತಿನ್ಪರ. ಈ ಬಗ್ಗೆ ಒಂಜಿ ಅಧ್ಯಯನ ಎರಡು ಜನ ಸ್ಟೂಡೆಂಟ್ ನಗಲಿ ಬರ್ಪೇರಣ್ಣ, ಅಗಲಿಗೆ ನಿಗಲೊಂಜಿ ಸಹಕಾರ ಕೊಡು. ವಿಶ್ವನಾಥ್, ಶ್ರೀಧರ್, ನತೇಶ ಬೊಕ್ಕ ಬೈಯಾಗಿ ಬರ್ಪೇರೆ. ಒಂಜಿ ಯೂನಿವರ್ಸಿಟಿದಾಗಲಿ ನಿಗಲನಿ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತೊಂದಿಲ್ಲ, ಒಂದು ನಮ್ಮನ ಹೆಮ್ಮೆ. ಒಂಜಿ ಯೂನಿವರ್ಸಿಟಿದಾಗಲಿ ಗಿಡಪನಗಲ್ನ ಆ ದೇಹ ಪ್ರಕೃತಿ ಅಂಚೆನೆಗಲಿ ತಿನ್ಮನ ಆಹಾರ ಆಗಲಿ ಇಪ್ಪುನ ದಿನಚರಿ ಗಿಡಪುನಂಚಿನ ಬಂಗ ನೆಟ್ ಪೂರ ಅಧ್ಯಯನ ಬರ್ಪುಂಡು. ಅಂದ ಹಲೋ ಓ ಇತ ಮುಕುಲು ಮೂಜಿ ಪಾಲ್ದಾಕ್ಲೆ ಮಾತ್ರ ಬತ್ತನ್ನ ಅದು ಇದು ಬತ್ತನಗ್ಲಿನ್ ಜಪ್ಪ ಬಣ್ಣ ಬಾಕಿ ಬಾಕಿ ಬತ್ತೆ ಚಾನ್ಸ್ ಕೊರ್ಕ ಬತ್ತ ಕ್ರಮ ಒಂಜತ್ತಾವು ಟೈಮ್ ಮುಗ್ಗಿಂಡ ಅಗಲಿಗೆ ಚಾನ್ಸ್ ನೇರವಾದ ಚಾನ್ಸ್ಗೆ ಗಿಡಪ ಬಾ. ಆ ನಾಯರ್ ದೆಲ್ಲಿ ಏತು ಪೊರ್ತು ಜಪ್ಪಡು ಆತು ಪೊರ್ತು ಜತಿ ಜರ hello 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 ಅಂಚನೆ ಇನ್ನಿತ್ತ ನಮ್ಮ ಕಂಬಳಗೂಟಗೂ ಕಚ್ಚೂರು ಶ್ರೀ ಮಾಲ್ದಿದೇವಿ ದೇವಸ್ಥಾನ ಬಬ್ಬುಸ್ವಾಮಿ ಮೂಲಕ್ಷೇತ್ರ ಬಾರ್ಕೂರ್ದ ಅಧ್ಯಕ್ಷರಾದ ಉಪ್ಪನಂಚಿನ ಶ್ರೀಯುತ ಶಿವಪ್ಪನಂತೂರು ಆಗಮಿಸೊಂದುಳ್ಳೇರು. ಅರೆಗ್ಲ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಬರಮಲ್ತೊಂದುಲ್ಲ. ಅಣ್ಣ ನಾವೆರ್ದ ಎಲ್ಲೆರನಾಗಲಿ ಒಂಜಿ ಸರ್ಟಿಫಿಕೇಟ್ ಕೊಂಡು ಬಂತ ಮಾತ ಎರನಾಗಲಿ ಐನ್ ಸರ್ಟಿಫಿಕೇಟ್ ಅದ ಐನ ಬೇಗ ಕಣತ್ಕೊರಡು. ಆಯ್ತಾ ಒಟ್ಟು ಒಟ್ಟಿಗೂ ಬಲ್ಲದ ಒಂಜಿ ಸೂಚನೆ ಕೊಡ್ತು ಬಿಡ್ಲಿ. ಸರಿ ಸರಿ, 2 ಗಂಟೆಗೆ ಸರಿಯಾದ ಒರ್ಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟకు ಆಗಮಿಸೈನ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರ ಯಜಮಾನಗಳಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತ ಬಯಸೊಂದಿಲ್ಲ. 2 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲರಲ್ಲ ಕರಕಿಜ ಪ್ರಚಾರದ ಬರಡು. 2 ಗಂಟೆ ಬಣ್ಣ 2 ಗಂಟೆ 2 ಗಂಟೆ ಹಿಡಿದು 2 ಗಂಟೆ 30 ನಿಮಿಷ ಮಟ್ಟ ಮಾತ್ರ ಕರಕಿಜಪ್ಪರ ಅವಕಾಶ. ಆ ನಂತರ ಬತ್ತಡ ನೇರವಾದ ಚಾನ್ಸ್ಗೆ ಗಿಡಪಡ್ನಿಗೆ. ವಿಟ್ಲ ಕ್ಯಾಪ್ಟನ್ ಮೂಡಂಬೈಲು ಕ್ಯಾಪ್ಟನ್ ಹರೀಶ್ ಭಂಡಾರನ, ವಿಟ್ಲ ಮೂಡಂಬೈಲು ಅರುಣ್ ಹರೀಶ್ ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯ ವಿಟ್ಲ ಮೂಡಂಬೈಲು ಅರುಣ ಹರೀಶ್ ಭಂಡಾರನ ಎರ್ಲನ್ ಗಿಡಪ್ಪನಾರು ಇರುವತ್ತೂರು ಆನಂದಿರ್ಲ ಉಜಿರೆ ಸ್ಪಂದನ್ಲ ಆನಂದಿರ ಸ್ಪಂದನ್ ನಿಗಲೊಂಜಿ ಪುದರ್ ಗುರ್ದಲ್ ಬಂಜಿ ನಂಬರ್ ಕೊರಡು. ಬಯ್ಯ ನಗರ 2 ಜನ ಯೂನಿವರ್ಸಿಟಿದ ಜೋಕುಲ್ ಬೋಲ್ಪೆರು ಗಿಡ್ಪು ನಗಲ್ನ ಬಗ್ಗೆ ಅಧ್ಯಯನ ಮಲ್ತೊಂದುಲ್ಲೇರು. ಅಗಲಿ ಒಂಚೂರು ಸಹಕಾರ ಕೊರ್ಲಿ ಅಂದ ನಿಗಲ್ ತಿನ್ನ ಆಹಾರ ಗಿಡಪುನ ಪದ್ಧತಿ ಇನ ಮಾತ ಉಂಡೊಂದು ಬಗ್ಗೆ ಒಂಜಿ ಯೂನಿವರ್ಸಿಟಿದಾಗಲಿ ಅಧ್ಯಯನ ಮಲ್ಪ. ಅಣ್ಣ ಸರ್ಟಿಫಿಕೇಟ್ ದಾಗಲಿ ಕೂಡಲೇ ಸರ್ಟಿಫಿಕೇಟ್ ಕಾಣುತ್ತೆ ಮಾತ್ರ ನನಗೆ ಸ್ಪರ್ಧೆಗೆ ಅವಕಾಶ. ಈ ಕಡೆ ಬಂತ ನಾವೆರ್ದ ಎಲ್ಲಿರ್ಲ ನಗಲಿ ಸರ್ಟಿಫಿಕೇಟ್ ಏರ್ಮ ಅಂತ ಕಣತ್ ಕೊರ್ಪರ ಅಗಲಿಗೆ ಮಾತ್ರ ಸ್ಪರ್ಧೆಗೆ ಅವಕಾಶ. ಏಕಾಲ ಬಂತಾರ ಆ ಮಲ್ಲರು ತಾಯಿನ ದುಂಬು ನಿಗಲ್ ಕಣತ್ ಕೊರು. ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಗ್ ಉದ್ಯಮಿಲ ಏನಂಚಿನ ಪ್ರಸಾದ್ ಕೆ ಎನ್ ನಮ್ಮೊಟ್ಟಿಗೆ ಅರೆನ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತು 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ ನಾವರದ ಮಲ್ಲರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನ ನಾವೆರ್ದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಈ ವರ್ಷದ ಒಂಜಿ ಕಂಬಳಡ್ ಪ್ರಥಮ, ಒಂಜಿ ಕಂಬಳಡ್ ದ್ವಿತೀಯ ಬಹುಮಾನ ಪಡೆಯನೇರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರ್ನ ನಾವೆರ್ದ ಮಲ್ಲೇರ್ಲು. ಮಾಸ್ತಿಕಟ್ಟೆ ಸ್ವರೂಪ್ ಆ ಇರ್ಲಿನ ಗಿಡಪ್ಪನ ಓಟಗಾರೆ ಸ್ವರೂಪ್ ಒಂದು ನಂಬರ್ ಕೊಡಬೇಕು ಆಯಿತಾ. ಮತ್ತು ಸಾಯಂಕಾಲ ಯೂನಿವರ್ಸಿಟಿಯವರು ಬರ್ತಾರೆ, ನಿಮ್ಮನ್ನು ಭೇಟಿ ಆಗ್ತಾರೆ. ಒಂದು ಅಧ್ಯಯನ ಮಾಡ್ತಾ ಇದ್ದಾರೆ, ಓಟಗಾರರ ಬಗ್ಗೆ ಒಂದು ಅಧ್ಯಯನವನ್ನು ಮಾಡ್ತಾ ಇದ್ದಾರೆ. 36 ಜನ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪ್ಲ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನ. ಅಣ್ಣ ನಾವೆರ್ದ ಎಲ್ಲರನ್ನಾಗಲೇ ಸರ್ಟಿಫಿಕೇಟ್ ಕಣತ್ಕೊಟ್ರೆ ಮಾತ್ರ ನಿಗಲೇ ಸ್ಪರ್ಧೆಗೆ ಅವಕಾಶ. ಪಂತ ನಾವೆರ್ದ ಮಲ್ಲೆರ್ಲಿನ ಚಾನ್ಸ್ದ ಸುರುವಾನ ಹಿಡಿದು ನಿಗಲ್ ಕಣತ್ಕೊರಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿನ ಮಂಗಳೂರು ಕಂಬ್ಳಗ್ ನಮ್ಮೊಟ್ಟಿಗೆ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಅಂಚನೆ ಸ್ಕ್ಯಾಟ್ಸ್ ಅಧ್ಯಕ್ಷರಾಯನಂಚಿನ ರವೀಂದ್ರ ಕಂಬಳಿ ಉಳ್ಳೇರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮತ್ತೊಂದುಲ್ಲ. ಅಂಚನೆ ದುಬೈರ್ದ ಉದ್ಯಮಿಲ ನಾರ್ಯ ನಡಿಗುತ್ತು ಪೃಥ್ವಿ ನಾಯಕರ್ ನಾರ್ಯ ನಡಿಗುತ್ತು ಸ್ವಾಗತ ಪೃಥ್ವಿ ನಾಯಕ್ ಇನ್ನು ಪುದರಿಂಜಣ್ಣ ಹೊಸಮನೆ ಚರಣ್ ಪೂಜಾರಿ ಒಂಜಿ ಪುದರ್ ಕೊರಡು, ನಿನ್ನ ಮೊಬೈಲ್ ನಂಬರ್ ಕೊರಡು, ಬಯ್ಯಗೆ ಒಂಜಿ ಅಧ್ಯಯನಕ್ಕೆ ಬರ್ಪಿರಾಗಲಿ ಒಂಚೂರು ಮಾಹಿತಿ ಕೊರು ಅವಾ ತಿನ್ಮನ ಆರೆ ಹೆಂಚಾಗಿ ಗಿಡ್ಪುನ ಹೆಂಚ ನಮ್ಮನ ಜೀವನ ಚರ್ಯದ ಬಗ್ಗೆ ಒಂಜಿ ಯೂನಿವರ್ಸಿಟಿದಾಗಲಿ ಅಧ್ಯಯನ ಮಲ್ತೊಂದ್ರೆ ಕಂಬಳ ಗಿಡ್ಪುನಗಲದ ಪಂಡ ಇನ್ನು ಭಾರಿ ಹೊತ್ತು ಪ್ರಸಿದ್ಧಿ ಪಡೆಯುತ್ತಾರೆ. ವೇ ಜಿಮ್ಮಿಗೆ ಪೋಂದೆಲ್ಲ 6 ಪ್ಯಾಕ್ ಇಂಚ ಬರ್ಪುಂಡು ಆ ಗಿಡ್ಪುನಂಚಿನ ಬಂಗ ಇಂಜಿನ ದಿನನಿತ್ಯದ ಆಹಾರ ಇಂಜಿನ ಹೂವು ವ್ಯಾಯಾಮ ಮಲ್ಪ ನನ್ನ ಮಾತ್ರ ಅವನ ಯೂನಿವರ್ಸಿಟಿದಾಗಲಿ ಅಧ್ಯಯನ ಮಲ್ತೊಂದ್ರೆ. ಗೊತ್ತು ಸತೀಶ್ ಶೆಟ್ಟರ್ ನಾಯಕರ ನಂಬರ್ ಸತೀಶ್ ಶೆಟ್ಟರ್ ನಂಬರ್. ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಉದಾರೆ ಹರೀಶ್ ನಾಯ್ಕ್ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ನಾವೆರ್ದ ಮಲ್ಲೇರ್ಲು ನ ಪುದರಿಂಜಣ್ಣ ಅನ್ವಾರ್ ಒಂಜಿ ಪುದರ್ ಕೊರು ಅವ ಪುದರ್ ಕೊರದು ಮೊಬೈಲ್ ನಂಬರ್ ಕೊರಡು ಬಯ್ಯ ಕಾಲ್ ಮಲ್ಪೇರು ಭೇಟಿ ಆಪೇರು 2 ಜನ 4 ಜನ ಬರ್ಪೇರು ಅಂದ ಒಂಜಿ ಯೂನಿವರ್ಸಿಟಿಡ್ ಕಂಬಳದ ಓಟಗಾರನ ಬಗ್ಗೆ ಒಂಜಿ ಅಧ್ಯಯನ ಒಂದು ಪೇಟದಾಗಿಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯಡು ನಡಪುನಂಚಿನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂದು ಕಾರ್ಯಕ್ರಮಗ್ ಯುವ ನಾಯಕಿಯರು ಭಾರತೀಯ ಜನತಾ ಪಾರ್ಟಿದ ನಾಯಕರಾಯನಂಚಿನ ಸಹಜ್ ರೈ ಪುತ್ತೂರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಎಳಮಾಲ್ ಎರಮಾಲ್ ರೋಹಿತ್ ಹೆಗಡೆರ್ನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ ರಡ್ಡನೇ ನಂಬರ್ದ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಎ, ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಿ. ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ಬೊಕ್ಕ ರಾಯ್ ದರ್ಶನ್. ಆ ಎರ್ಲೇನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ನಿಗಲೊಂಚೂರು ನಂಬರ್ ಕೊರಡಣ್ಣ, ನಂಬರ್ ಕೊರಡು, ಮೊಬೈಲ್ ನಂಬರ್ ಕೊರ್ಲೆ, ಬಯ್ಯಾನ ಗಂಜಿ ಜನ ಅಧ್ಯಯನ ಕೊರ್ಪೆ ಒಂಜಿ ಮಾಹಿತಿ ಕೊರ್ಲೆ ಅಂದ. ಪರು ಪಾಡ್ದನಗಲೇ ಬಡ್ಚಿ, ಪರು ಪಾಡಂದನಕ್ಕೆ ಒಂಜಿ ಮೂಜಿ ವರ್ಷ ಆತ್ರ ಒಂಜಿ ಸರ್ಟಿಫಿಕೇಟ್ ಕೇಂದ್ರ ಕಡೆ ಡಾಕ್ಟರ್ ಎಲ್ಲ ಕೊರ್ತಾ ಅರಡು ಒಂಜಿ ಸೀಲ್ ಪಾಡ ಪದಕನತ್ ಕೊರ್ನಾಂಡ್ ಸಾಲ್ ಪಾಡುವ ಅಂದ. ಒಂಜಿ ನಾರದ ಮಲ್ಲ ಚಾನ್ಸ್ ಇರ್ದು ಮುಖಣತ್ ಕೊರಿ ಆಟ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾಂತ ದತ್ತೇರ್ಲು. ಎರೆ ಬೋಳದ ಗೊತ್ತು ಬಿ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ರಡ್ಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಬೋಳದ ಗೊತ್ತು ಬಿ. ಆ ಬಿಜಾರ್ ಅಶೋಕ್ಪುರ ಶ್ರೀನಿವಾಸ್ ಗೌಡ್ರೆ, ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ವರಿ, ಅಂಜನಿ ರಾಯ್ ದರ್ಶನ್. ಆ ಎರ್ಲನ್ ಗಿಡಪ್ಪನ ಓಟಗಾರೆ. ಬೈಕಂಪಾಡಿ ಗುತ್ತು ಗುಂಡಿಲ ಪ್ರಸಾದ್ ಮಲ್ಲಿ. ಗೊತ್ತು ಸತೀಶ್ ಶೆಟ್ಟನ ರೋಹಿತ್ ಗಿಡಪ್ಪನ ಜವಳಿ ಸಿ. ಕರಡು ಬರೋದು ಪುನರ್ಲು ಬೋಳದ ಗುತ್ತು ಜಗದೀಶ್ ಸತೀಶ್ ಶೆಟ್ಟರನ ಮೂಜನೇ ನಂಬರ್ ತೆರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಸಿ. ನನ್ನ ನೀನು ಮೊಬೈಲ್ ನಂಬರ್ ಕೊರಡೋ ಜವಣ, ಮೊಬೈಲ್ ನಂಬರ್. ನೇರ ಬಗಲಿ, ನೇರ ಬಗಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯಡು ನಡಪುನಂಚಿನ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಒಂಜಿ ಕಾರ್ಯಕ್ರಮಗ್ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಾಯನಂಚಿನ ಗಣೇಶ್ ಸುವರ್ಣ ನಮ್ಮೊಟ್ಟಿಗೆ ಉಲ್ಲೇರು. ಅರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚೆನೆ ಧಾರ್ಮಿಕ ಮುಖಂಡರಾಯನಂಚಿನ ತಾರನಾಥ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಮೂಲ್ಕಿ ಚಿತ್ರಾಪಸಾನದ ಮನೆ ತಗಲು ಬರಡು. ಅಳಂಗಡಿ ಮಂಟ್ವಾಳ ಮಣಿಯಳ್ಳ ಎಂ ಕೊರಗಪ್ಪೆರ್ನ. ಬಂಟ್ವಾಳ ಮಣಿಯಾಳ ಎಂ ಕೊರಗಪ್ಪೆರ್ನ ನಾವಿರ್ದ ಮಲ್ಲೆರ್ಲು ಎರ್ಲೇನ್ ಗಿಡಪ್ಪನಾರೆ ಅವಿನಾಶ್. ಕಲ್ಲಡ್ಕ ಕಲ್ಲಡ್ಕ ಅಭಿಷೇಕ್ ಪುದರ್ ಒಂಜಿ ಕೊರಣ್ಣ ಅಭಿಷೇಕ್ ಅಲ್ಪ ಪುದರ್ಲ ಮೊಬೈಲ್ ನಂಬರ್ ಬಯ್ಯಡ 5 7 ಗಂಟೆ ಬರ್ಪೇರು ನಿಗ್ಲೇನು ಭೇಟಿ ಆಪೇರು ಆಗಲಿ ಒಂಜಿ ಮಾಹಿತಿ ಕೊರ್ರಿ ಇನ್ನೇನು ಮಂತ ತಿನ್ಪರ್ ನೀಲು ಗಟ್ಟಿ ಐನ ಮಾಡುವನ್ನ ಗಿಡಪೊಡು ಇಂಜಿನ ಮಲ್ಪೊಡು. ಸರಿ ಸರಿ ಮಂತ ನಡಿಗೆ. ಬಲೆ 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 ಬಲೆ. 2 ಗಂಟೆಗೆ ಸರಿಯಾದ ಬಲದ ಮಲ್ಲ ಬಲ್ಲದ ಕರೆಕ್ಟ್ ಜಪರ್ದಾರ ಬೇಡಣ. ಅಡೆ ಗಡೆ ಸರಿ ಮಂಪೋಡು. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ರನ್ನ ನಾಬರದ ಮಲ್ಲರ್ಲು ಜಪ್ಪಿನ ಮಗುರದ ಕಂಬಳದ ವ್ಯವಸ್ಥಾಪಕರು. ವಿಟ್ಲ ಮೂಲಂಬೈಲು ಅರುಣ್ ಹರೀಶ್ ಭಂಡಾರಿನ ನಾಯರದ ಮಲ್ಲೇರ್ಲು. ಕರಡು ಬರಲು ವಿಟ್ಲ ಮೂಡಂಬೈಲು ಅರುಣ್ ಅರುಣ ಹರೀಶ್ ಭಂಡಾರಿನ ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ರನ್ನ ನಾಬರದ ಮಲ್ಲೇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಭಟ್ಕಳ ಹರೀಶ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಹೆಸರು ಕೊಡ್ಬೇಕಲ್ಲಿ, ಮೊಬೈಲ್ ನಂಬರ್ ಕೊಡ್ಬೇಕು ಆಯ್ತಾ. ರಾಜೇಶ್ ರೈ ಪರ್ಪುಂಜ ಪುತ್ತೂರು ಭಾರತೀಯ ಜನತಾ ಪಾರ್ಟಿ ಮುನಿಯಾಲ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ಸ್ವಾಗತ ಮಂದೊಂದುಲ್ಲ. ಅಂಚನೆ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ, ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಮುಖಂಡರಾದ ರತನ್ ರೈ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದುಲ್ಲ. ಯುವ ಪತ್ರಕರ್ತರಾಯನಂಚಿನ ಆದರ್ಶ್ ಶೆಟ್ಟಿ ಉಪ್ಪಿನಂಗಡಿ ಉಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದುಲ್ಲ. ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ನಾಗರದ ಮಲ್ಲರು. ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಸಮಿತಿದ ಪರವಾದ ಬಲ್ಲದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತಿದೆ. ನಾಗರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಾವೂರ್ದೋಟ ಸುದರ್ಶನ್ ನಾಯರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಸುದರ್ಶನ್ ಒಂಜಿ ನಂಬರ್ ಕೊರಡು, ಮಾತಾ ಗಿಡಪನಗಲು ನಿಗಿಲ್ನಂಜಿ ಮೊಬೈಲ್ ನಂಬರ್ ಕೊರಡು. ಒಂಜಿ ಗಿಡಪನಗಲಿನ ಬಗ್ಗೆ ಅಧ್ಯಯನ ಮಲ್ತೊಂದು ಇಪ್ಪನಂಚಿನ ಯೂನಿವರ್ಸಿಟಿದಾಗಲಿಗೆ ಒಂಜಿ ಸಹಕಾರಿ ಅದು. ಬಿಡ್ಲಿ ಬಿಡ್ಲಿ. 80 ಬರಗೆ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ನಾಯರ್ದ ಮಲ್ಲೇರ್ಲು. 80 ಬರಗೆ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ ನಾಮರದ ಮಲ್ಲ. 80 ಬರಗೆ ಬೆಟ್ಟು. ಕೋಂಟು ಬಿಡ್ಲೆ ಅಣ್ಣ, ಕೋಂಟು ಬಿಡ್ಲೆ. ಒಂಜೆ ಇರುತ್ತೆ ಕೋಂಟು ಬಿಡ್ಲೆ, ಒಂಜೆ ಇರುತ್ತೆ ಪುನಕ್ಕೆ ದಬಲ್ ಬಿಡ್ಲೆ, ಒಂಜೆ ಇರುತ್ತೆ ಬುಡ್ ನಾನು ಗಡಿ ಬಿಡಿ. ಮಂಗಳೂರು ಕಂಬಳಗು ಆಗಮಿಸೊಂದು ಪುನಂಚಿನ ಮಾತೆರೆಗ್ಲ ಪ್ರೀತಿ ಗೌರವದ ಸ್ವಾಗತ ನೀವು ಪೊರ್ತುಡು ಸಂದೇಶ ಮಲ್ತೊಂದುಲ್ಲ. ಈ ಕೂಟದ ನಾಯಕರು ಅಂಜನೆ ನಮ್ಮ ಊರ್ದ ಸಂಸದರಾದ ಪುನಂಚಿನ ಬ್ರಿಜೇಶ್ ಚೌಟೇರ್ನ ಸುದೀಪ್ ಮಲ್ಲ ಕಣದಾದ ನಂಬರ್ ಪಾಡ್ದೆ ನಾನು ಫೈಲ್ ಮಾತೆರನ್ನು ಒಟ್ಟಿ ಸೇರಿಸಿ ಕಂಬಳವನ್ನು ಮಲ್ಪೊಡು ಪನ್ಪುನಂಚಿನ ಉದ್ದೇಶ. ಒಟ್ಟುಗು ನಮನ ಸಾಂಸ್ಕೃತಿಕ ಪರಂಪರೆ, ಕ್ರೀಡಾ ಪರಂಪರೆಯನ್ನು, ತುಳುನಾಡ್ದ ಈ ಜಾನಪದ ಪರಂಪರೆಯನ್ನು ಒರಿಪೋಡು ಪನ್ಪುನಂಚಿನ ಮಲ್ಲ ಆಸನದಿ ಒಂದು ಸರ್ ಸುಮಾರು ವರ್ಮ ವರ್ಷೋಡ್ದು ಪಿರಾವುಡು ಕಠಿಣಂಚಿನ ಒಂಜಿ ಕೂಟೆ ತಂಡವು ಮಂಗಳೂರು ಕಮಲ ಸಮಿತಿ ಕೂಟ ಇಂತ ಒಟ್ಟು ಸೇರಿಸ ಒಂದೊಂಜಿ ಪೊರ್ಲುದ ಕಾರ್ಯಕ್ರಮ ವೈದ್ಯ ಮಾತೆರೆಗ್ಲ ಬೊಕ್ಕೋರ ಪ್ರೀತಿ ಗೌರವದ ಸ್ವಾಗತ. ಒಂದು ಪೃಥ್ವಿ ನಾಯ್ಕರ್ನ ಕರಡಿತಪ್ಪನರ್ಲು ಕೊಂಡಾಣ ನಾರಾಯಣ ಶೆಟ್ಟರನ, ಕೊಂಡಾಣ ನಾರಾಯಣ ಶೆಟ್ಟರನ, ನಾರಾಯಣ ರೈಕಲ್ನ ಗಿಡಪನಾರ ಸೃಜನ್ ಒಂದು ನಂಬರ್ ಕೊಡ ಆಯ್ತಾ. ವಿಶೇಷವಾದ ಮೊಬೈಲ್ ನಂಬರ್ ಕೊಟ್ಟುಡು ನಮ್ಮ ಮಾತ ಬಾರಿ ಪೆರ್ಮೇಡ್ ಈ ಕಂಬುಲಂತು ಒಂದು ಐತ ಒಟ್ಟುಕು ವಿಶೇಷವಾದ ಬಣ್ಣದಾಂಡ ಬ್ರಿಜೇಶ್ ಚೌಟೇರ್ನ ಒಂಜಿ ಆಸೆ ಬಣ್ಣದಾಂಡ ಮಾತೆರ್ಲ ಬರುಡು ಪನ್ಪಿನ ಉದ್ದೇಶ ಅಂಚಾದ ಇನಿತ ಈ ಕಂಬುಲ ಕೂಟುಡು ಅಣ್ಣ ಕರೆತ ನೀರು ವಿಶೇಷ ಮಾನ್ಯತೆ ವ್ಯವಸ್ಥಿತ ಶಾಮಿಯಾನ ವ್ಯವಸ್ಥೆ ಶಾಮಿಯಾನ ಆ ಬ್ಯಾರಿಕೇಡ್ ಒಂಚೂರು ನಿಗ್ಲ ಪಿರಬಾಡ ನನ್ನ ಇನ್ನೊಂಜಿ ಬ್ಯಾರಿಕೇಡ್ ನಂಜಿ ಪಿರಬಾಡಿನ ವ್ಯವಸ್ಥೆ ಮಲ್ಪಲೆ ಅಂದ ಅಂದ ಪಿರಬೋಡು ಅಂತ ಇರ್ಲು ಇತ್ತ ಬತ್ತಡಿಗೆ ಅಂದಪ್ಪ. ಸರಿ ಮಂತು ಸರಿ ಮಂತು ಅದೇಗೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ನಾಗರದ ಮಲ್ಲರು. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ನಾಗರದ ಮಲ್ಲರ್ಲು ಏಬಿಯಾ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ಒಂದಿನ ನಂಬರ್ದ ನಾಗರದ ಮಲ್ಲ. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ರಡ್ನೇ ನಂಬರ್ದ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ಎ, ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ್ನ ಬಿ ಇರಲು ಕರೆಕ್ಟ್ ಜತ್ತೊಂದಲ್ಲ. ಕಕ್ಕೆಬದ ಪೆರ್ಗಾಲ್ ಕೃತಿಕ್ ಗೌಡಿರು, ಪಣಪೀಲು ಪ್ರವೀಣ್ ಕೋಠ್ಯಾನ್ರು, ನಕ್ರೆ ಪವನ್ ಮಡಿವಾಳ್ರು, ಆ ಎರ್ಲೇನು ಗಿಡಪುರಂಚಿನ ಓಟಗಾರನಾಗಲಿ. ಅಂದ್ರೆ ದಿನೇಶ ಕಕ್ಕೆಬದವು ದಿನೇಶ್ ಅತ್ತ, ಹಾಂ ಕಕ್ಕೆಬದವು ದಿನೇಶ್ ಒಲ್ಲೆ ಮಾಂಟ್ರಾಡಿ ರಾಜೇಶ್ ಅರ್ಜೆಂಟ್ ಪೂರ್ಣ ಕೂಡ ಒಂಜಿ ಜನ. ಹರೀಶ್ ನಾಯ್ಕರ ಮಲ್ಲೇರ್ಲು. ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಈಗ ಮೊಬೈಲ್ ನಂಬರ್ ಕೊರಿ ಅಂದ ಪವನ್ ಪ್ರವೀಣ್ ಮೊಬೈಲ್ ನಂಬರ್ ಒಂಜಿ ಅಲ್ಪ ಕೃತಿಕ್ ಕೃತಿಕ್ ಅಲ್ಪ ಮೊಬೈಲ್ ನಂಬರ್ ಕೊರ್ಲೆ ಬಯ್ಯಡ ಯೂನಿವರ್ಸಿಟಿಗಳ ಅಧ್ಯಯನ ಕೋರ್ಪೇರು ನಮ್ಮನ ಬಗ್ಗೆ ಗಿಡಪುನಕಲ್ನ ಬಗ್ಗೆ ಏನು ಯೂನಿವರ್ಸಿಟಿ ಅಧ್ಯಯನ ಒಂದುಂಡು ಇದ್ರ ಬಗ್ಗೆ ಒಂಜಿ ಸಾಕಾರ ಕೊರ್ಕಂದು ಬಂದು ನಿಗಲಿ ಕಾಲ್ ಮಲ್ತದೆ. ಒಂಜಿ ವೇಳೆ ಈ ನೀತಿ ಕಿಜಾಟ ನಿಗಲ ಇಲ್ಲಡೆ ಬರ್ಪೇರಾಗ್ಲಿ ಇಲ್ಲಲ್ಲಿ ಬತ್ತಿ ಭೇಟಿ ಅದು ನಿಗಲ್ನ ಒಂಜಿ ಸಂದರ್ಶನಕ್ಕೆ ತೊನೆ. ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದಲ್ಲಿ ನಡಪುನಂಚಿನ ಒರ್ಮನೆ ವರ್ಷದ ಬ್ಯಾರಿಕೇಡ್ ಬರ್ತಾರಾ ಈ ಒಂದು ಕಾರ್ಯಕ್ರಮ ಬ್ಯಾರಿಕೇಡ್ ಆತ್ಮಶಕ್ತಿ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾಯನಂಚಿನ ಚಿತ್ತರಂಜನ್ ನಮ್ಮೊಟ್ಟಿಗೆ ಅರಿನ ಅತ್ಯಂತ ಒಂದೇ ಪೀರ ಬಾಡ್ಲ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಆ ಕಾರ್ನರ್ ಕೊರಿಯಟ ಟಚ್ ಪ್ರಮುಖರಾಯನಂಚಿನ ಶೋಭೇಂದ್ರ ಉಚ್ಚಿಲ್ ನಮ್ಮೊಟ್ಟಿಗೆ ಎಲ್ಲರೂ ಅರೆಲ್ಲ ಅತ್ಯಂತ ಪ್ರೀತಿಪರ ಕಾರ್ನರ್ ಟಚ್ ಕೊರ್ಲೆ ಸ್ವಾಗತ ಮಂತೊಂದುಲ್ಲ. ಬೈಕಂಪಾಡಿ ಗುತ್ತು ಗುಂಡಿಲ ಪ್ರಸಾದ್ ಮಲ್ಲೇರ್ನ ನಾಯಕ ಮಲ್ಲೇರ್ಲು. ಬೈಕಂಪಾಡಿ ಗುತ್ತು ಗುಂಡಿಲ ಪ್ರಸಾದ್ ಮಲ್ಲೇರ್ನ ಮಲ್ಯಾಲೇರ್ನ ಮಲ್ಯಾಲ ಮಲ್ಲಿ ಮಲ್ಯಾಲ ಅಲ್ಲಿಪ್ಪಾದ ದೇವಸಗೇದಿಗೆ ವಿಜಯ ವಿ ಕೋಟ್ಯಾನ್ರನ ನಾವಿರದ ಮಲ್ಲೆರು ಕರೆಗೆ ಜತ್ತೊಂದಿಲ್ಲ. ಅಲ್ಲಿಪ್ಪಾದ ದೇವಸ್ಯ ಕೇದಗೆ ವಿಜಯ ವಿ ಕೋಟ್ಯಾನ್ರನ ನಾವಿರದ ಮಲ್ಲೆರು ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡಿ ನಿರ್ಲೋ ಅಲ್ಲಿಪ್ಪಾದ ಕೇದಗೆ ವಿಜಯ ವಿ ಕೋಟ್ಯಾನ್ರ ಓ ಬೈಂದೂರು ವಿವೇಕ್ ಪೂಜಾರ ಎರ್ಲಿನ ಗಿಡಪರಂಚಿನ ಓಟಗಾರ ವಿವೇಕ್ ಅಲ್ಲೊಂದು ನಂಬರ್ ಕೊಡು. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾಯರ್ದ ಮಲ್ಲ ಪಂಜನ ನಂಬರ್ ದೇರು. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಅವರ ಪಂಜನ ನಂಬರ್ ನಾಮರ್ದ ಮಲ್ಲ. ಜೈ ತುಳುನಾಡ್ ಕಕ್ಕೆ ಬದವು ಸನತ್ ಭಂಡಾರನ ನಾಮಕ ಮಲ್ಲರು ಕಡಂದ್ರ ದಾಮಣ್ಣಿ. ಜೈ ತುಳುನಾಡ್ ಇನ್ನಿತ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ಕಕ್ಕೆ ಬದವು ಸನತ್ ಭಂಡಾರನ ನಾಗರಿಕ ಮಲ್ಲರ್ಲು ಕರೆಗತ್ತನಲ್ಲ ಗುರುಪ್ರಸಾದ್ ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ ಗುರುಪ್ರಸಾದ್ ಅತ್ಯಂತ ಭಕ್ತಿ ಗೌರವ ಕಾರ್ಯಕ್ರಮಕ್ಕೂ ಮೊಬೈಲ್ ನಂಬರ್ ಕೊಡು ಬಯ್ಯಗಂಜಿ ಅಧ್ಯಯನ ಪೀಠಾಧಿಪತಿಗಳಾದ ಗೌರವಾನ್ವಿತ ಪೂಜನೀಯ ಶ್ರೀ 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 ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿಲೆ ಈ ದಿವ್ಯ ಸಾನ್ನಿಧ್ಯಕ್ಕೂ ಆಗಮಿಸುವಂದುಳ್ಳೇರು. ಅರೇನೆ ಕಂಬಳದ ಬಂದುಳ್ಳಗಲ ಮಂಗಳೂರು ಕಮಲ ಸಮಿತ ಬರವಾದ ಅತ್ಯಂತ ಭಕ್ತಿ ಗೌರವಡು ಸ್ಥಳ ಸಾನ್ನಿಧ್ಯಕ್ಕೂ ಬರ ಮಲ್ತೊಂದುಲ್ಲ. ಇನ್ನಿತ ಈ ನಮ್ಮ ಮಂಗಳೂರು ಕಮಲದ ಈ ಕೂಟಗೂ ಪೂಜ್ಯನೀಯ ಎಡನೀರು ಸ್ವಾಮೀಜಿಲಾದ ಪುಣಂಚಿನ ಪೀಠಾಧಿಪತಿಗಳಾದ ಪುಣಂಚಿನ ಶ್ರೀ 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 ವರ್ಷ ಈ ಮಣ್ಣು ಕಾಪಿನ ಮುಖಾಂತರವಾದ ಈ ಮಣ್ಣು ಪಾವನ ಆವೊಂದುಂಡು ನಮಗ ಮಾತೇರ್ನಲ್ಲ ಆರ್ನ ಆದರ್ಶ ಆರ್ನ ಭಕ್ತಿದ ಉರುಟು ನಮಗ ಮಾತೇರ್ಲ ಆಶೀರ್ವಾದ ಒಪ್ಪಡುವನ್ ಪಿನಂಚಿನ ಗೌರವನ ಸಂದೇಶ ಮತ್ತೊಂದು ಇದಕ್ಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಮಂಗಳೂರು ಭಕ್ತಿ ಗೌರವದ ಪ್ರಣಾಮದೊಟ್ಟಿಗೂ ಇಂಥ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕ ಬರಮಲ್ತೊಂದುಲ್ಲ. ಇಚಲಂಗೌಡ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ನಾವಿರ್ದ ಮಲ್ಲರ್ಲು ಕರೆಗ್ಜತ್ತೊಂದಿಲ್ಲ. ಇಚಲಂಗೋಡ್ ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಇದು ಸುಮನ್ ಜವಣೆ. Sumanth number ಕೊಡು. ಅಭೂತಪೂರ್ವವಾದ ಇಡೀ ಒಂಜಿ ದೇಶಾದ್ಯಂತ ಪ್ರಪಂಚಕ್ಕೊಂಜಿ ಪೊರ್ಲುದ ಸಂದೇಶ ಮಾತ ಬಂಧುಗಳ ಒಟ್ಟು ಸೇರಿದ ಒಂದು ಕರೆಕ್ಟ್ ನೀರು ಜಾಸ್ತಿ ಅದ್ಭುತವಾದ ಕರೆಕ್ಟ್ ನೀರು ಚೂರು ಬಿಡು. ಕ್ಷಣಕ್ಕೂ ನಮ್ಮ ಮಾತೆರ್ಲ ಹರೀಶ್ ಶೆಟ್ಟನ ನಾಯರ್ದ ಮಲ್ಲೇರ್ಲು ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟರ ನಾರದ ಮಲ್ಲ. ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ನಂಚಿನ ಪೂಜನೀಯ ನೀರು ಜಾಸ್ತಿ ಉಂಟು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿ ಸ್ವಾಗತ ಮಲ್ಪೊಡು ಬಂದು ಪೊರ್ತುಡು ವಿನಂತಿನ ಮಲ್ತೊಂದುಲ್ಲ. ಧಾರ್ಮಿಕ ಪರಂಪರೆಗೆ ಒಂಜಿ ಹೊಸ ಭಾಷ್ಯ ಬರೀತ ನಮಕ ಮಾತೆರೆಗ್ಲ ಭಕ್ತಿದ ಹೊರಟು ಆದರ್ಶವಾದ ಪುಣಂಚಿನ ಪೂಜ್ಯ ಎಡೆನಾರ್ ಪೀಠಾಧಿಪತಿಗಳೇನ ಇಂಥ ಕಾರ್ಯಕ್ರಮಡು ಬರಮಲ್ತೊಂದು ಅರೆಗೆ ಇನ್ನಿತ ಈ ಕಾರ್ಯಕ್ರಮಡು ಅತ್ಯಂತ ಭಕ್ತಿ ಗೌರವಡು ಸ್ವಾಗತವನ್ನು ಸಮರ್ಪಣೆ ಮಲ್ತೊಂದುಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವಿರ್ದ ಮಲ್ಲೆರ್ಲು ಕರೆಗೆ ಜಾತೊಂದುಲ್ಲ. ಅನಂತಾಡಿ ಎದುರ್ಮೇಟಿ ಗಣೇಶ್ ನಾರಾಯಣಾಚಾರ್ಯ ಚೂರು ಅಂಚಿ ವೆಕೆಟ್ ಮಲ್ಪೊಡು ದಯಮಲ್ತದೆ. ಮಂದಾರ್ತಿ ಭರತ್ ನಾಯ್ಕ ಎರ್ಲನ ಗಿಡಪ್ಪನ ಓಟಗಾರಿ ಈ ಪೊರ್ತುಡು ವಿನಂತಿ ಮಲ್ತೊಂದುಲ್ಲ. ಅವೇ ರೀತಿ ಮಂಜೊಟ್ಟಿ ಹಿಡಿತಿನಕುಲು ದಯಮಲ್ತದಣ್ಣ ಅಲ್ಬಾರ್ತಿಂಕುಲು ಅಂಚಿ ಬೋಡು ಅಂತ ದೇಬಣ್ಣದಾಡ ಒಂದು ಕಂಬಲ ಭಾರಿ ವ್ಯವಸ್ಥಿತವಾದ ಪುಣಂಚಿನ ಕಂಬಲ ನಮ್ಮ ಮಾತೆರ್ಲ ನಿಕುಲ ಮಾತ ಸಹಕಾರ ಇತ್ತಿನ ಕಾರ್ಯಕ್ರಮ ಪುಣ ನಿಕುಲು ಮಾತೆರ್ಲ ಎಂಕಲಿಗೆ ಅವಕಾಶ ಮಲ್ತುಕೊರಡು ದಯಮಲ್ತದೆ. ಎದುರ್ದ ವೇದಿಕೆ ಎದುರ್ಮೇಟು ಪುಣಂಚಿನ ಆ ಸ್ಥಳಾವಕಾಶ ಎಂಕಲಿಗೆ ಅವಕಾಶ ಮಲ್ತುಕೊರಡು ಅನಾವಶ್ಯಕವಾದ ತೊಂದರೆ ಬಲ್ಲಿ ಬಂದಿ ಕಂಡ ವಿನಂತಿ ಮಲ್ತೊಂದುಲ್ಲ. ಎರ್ಲು ಜಪ್ಪನಾಗ ಇತ್ತ ಬುಜಿ ಒಂತೆ ತೈಲ್ ಪೋಪೆರಾಗ ಇರ್ಬಿಟ್ಟು ಮಾತ್ರ ಇದನ್ ಬಿಡು. ಮಾತೆಲ್ಲ ಕಚ್ಚ ಬಾಡು ಗೆತ್ತಿರು ದೊಡ್ಡ ಬರೆಜ್ಜಿ. ವಿಜಾರವಾರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ ಭುಜಿನ ನಂಬರ್ದ ನಾಬರ್ದ ಮಲ್ಲ. ವಿಜಾರವಾರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ ಡನ್ ನಂಬರ್ದ ನಾಬರ್ದ ಮಲ್ಲ. ವಿಜಾರು ಹರಿ ಮೀನಾಕ್ಷಿ ತೋಟ ಎ, ವಿಜಾರು ಹರಿ ಮೀನಾಕ್ಷಿ ತೋಟ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಸಿದ್ದಕಟ್ಟೆ ಕಾರ್ತೇಶ್ ಬುಕ್ಕ ಧನಂಜಯ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರನಾಗಲೇ ಕಿಶೋರ್ ವಿಟ್ಲಕೊಂಡಡ್ಕ ಮರವಾಳ ಕಿಶೋರ್ ಬುಕ್ಕ ಧನಂಜಯ್ ಆಯರ್ಲನ್ ಗಿಡಪ್ಪನಾಗಲೇ ಈಗಲೊಂಜಿ ನಂಬರ್ ಕೊರಡಮ್ಮ ಪುದಾರ್ಲ ನಂಬರ್ ಲವ ಅಲ್ಪ. ಬೈಂದೂರು ವಿವೇಕ್ ಪೂಜಾರ್ ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಬುಂಜಿನ ನಂಬರ್ದ ನಾಬರ್ದ ಮಲ್ಲ. ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲೇರ್ಲು. ನಮ್ಮ ಆತ್ಮೀಯರು ಐನಂಚಿನ ಸಂಸದರ ಐನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಈ ಒಂದು 1ನೇ ವರ್ಷದ ಮಂಗಳೂರು ಕಂಬಳದ ಈ ಕೂಟಡ್ ವೇದಿಕೆಡ್ ಉಪಸ್ಥಿತರಿಪ್ಪುನ ಪೂಜ್ಯ ಎಡನೀರು ಶ್ರೀ ಸ್ವಾಮೀಜಿಲೆನ ಪಾದಗ್ ನಮಸ್ಕಾರ ಮಂತೊಂದು ವೇದಿಕೆಡ್ ಉಪಸ್ಥಿತರಿಪ್ಪುನಂಚಿನ ಮಾತ ಗೌರವಾನ್ವಿತ ಅತಿಥಿಲೆ ಮೂಲು ಎದುರು ಭಾಗದ ಸೇರಿನಂಚಿನ ಪೂರ ಕಂಬಳದ ಅಭಿಮಾನಿ ಮಿತ್ರರೇ, ಭಾರಿ ವಿಶೇಷವಾದ ಕಾರ್ಯಕ್ರಮ ಸೇರ್ತಾ ನಿರಂತರವಾದ ನಿರಂತರವಾದ ಕುಡ್ಲಾಡ್ ಕಂಬಳ ಮುಖಾಂತರ ದಯಪಂಡ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಬೇತೆ ಬೇತೆ ಕಂಬಳ ಆಪುಂಡು ಆಂಡ ಇನಿ ಕುಡ್ಲಾಡ್ ಪನ್ಪುನಂಚಿನ ಪ್ರದೇಶ ಒಂಜಿ ಮಹಾನಗರ ಪಾಲಿಕೆ ಎಟ್ಲ ಒಂಜಿ ಕಂಬಳ ಮಲ್ಪೆರ ಆಪುನು ಪನ್ಪುನ ತೋಜದ ಕೊರ್ನ ವ್ಯಕ್ತಿ ಇತ್ತಿನ ನಮ್ಮ ಸಂಸ್ಥೆದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ ಭಾರಿ ಸಂತೋಷ ಪಡಪೆ. ಭಾರಿ ವಿಸ್ತಾರವಾಯಿನ ಪೊರ್ಲುದ ಜಾಗೆಡ್ ವ್ಯವಸ್ಥೆ ಇಪ್ಪುನಂಚಿನ ಜಾಗೆಡ್ ಇನಿ ಇನಿ ಕರೆಕ್ಟ್ ಕಂಬಳಗ್ ತೊಂದರೆ ಅನಗ ಒಂಜಿ 3-4 ವರ್ಷ ದಿಂಚಿ ಕಂಬಳಗ್ ಮಲ್ಲ ತೊಂದರೆ ಅನಗ ನಮ್ಮ ಮಲ್ಲ ರೀತಿದ ಮಂಗಳೂರದ ಕಂಬಳ ಇನಿ ಸೂರ್ಯ ಚಂದ್ರ ರಿಪ್ಪುನೆ ಮುಟ್ಟರ ಬಾರಿ ಯಶಸ್ವಿಯಾದ ಕಂಬಳ ಆವುಡು ಪನ್ಪುನಂಚಿನ ಪ್ರಾರ್ಥನೆ ಈ ಸಂದರ್ಭ ಮಂತದು ದಯಪಂಡ ಇನಿ ಪ್ರಥಮ ವರ್ಷದ ಕಂಬಳ ಪ್ರಾರಂಭ ಆನಾಗ ಅವು ಒಂಜಿ ಬಿರುದು ಕ್ಯಾಪ್ಟನ್ ಪನ್ಪುನ ಬಿರುದು ಅವು ಪ್ರಾರಂಭ ಆದಿತ್ತುಂಡು. ಐವರ್ದು ಬುಕ್ಕ ಒಂತೈತು 2 ವರ್ಷದ ಬುಕ್ಕ ಸಂಸದೇರು ಪನ್ಪುನಂಚಿನ ಬಿರುದು ಈ ಒಂಜಿ ಕಂಬಳ ಆವಂದುಂಡು. ನಾನು ಆ ದುಂಬುದ ದಿನ ಸಂಸದ ಕ್ಯಾಪ್ಟನ್ ಬ್ರಿಜೇಶ್ ಕಂಬಳ ಆವಡು ಪನ್ಪುನಂಚಿನ ಪ್ರಾರ್ಥನೆ ಮಾತಕ್ಕೆ ಒಂಜನೇ ಬಹುಮಾನದ ತೀರ್ಪಡೆಯರ್ಲು ಸೊಲ್ಮೆಲು ಶ್ವೇತಾ ಸಮಾಜ ಮರಕಡ ಕಂಬಳಾಭಿಮಾನಿಗಳಿಗೆ ಬೊಕ್ಕರ ಪ್ರೀತಿಗೆ ಸ್ವಾಗತನು ಎತ್ಕೊಳ್ಳೋದಿಲ್ಲ. ಮಂಗಳೂರು ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಮಿತ್ತು ಭಾರಿ ಒಂಜಿ ಪ್ರೀತಿ ರೀತಿ ಕಾರ್ಯಕ್ರಮ ಆಶೀರ್ವಾದ ಪ್ರದೀಪ್ ನಾಯ್ಕರೇ, ರಿತೇಶ್ ಉಂಡಿಕಟ್ಟೆ, ಅಜಿಲ ಮಗರು, ಗಣೇಶರೇ, ಶ್ರೀ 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 ಸಚ್ಚಿದಾನಂದ ಭಾರತ ಸ್ವಾಮೀಜಿ ನಗಲಿಗೆ ಈ ಪೊರ್ತುಡು ಅತ್ಯಂತ ಭಕ್ತಿ ಗೌರವ ಪ್ರಣಾಮ ಸಂದೇಶ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ನಂಬರ್ ಅಲ್ಪ ಕೊಡೋಣ ಜವಣ್ಣ ಅವ ಮೊಬೈಲ್ ನಂಬರ್ ಕೊರ್ಲಿ ಬೈಯಾಗಿ ಒಂಜಿ ಯೂನಿವರ್ಸಿಟಿ ಓಂ ನಮ ಪ್ರಣವಾರ್ಥಾಯ ಶುದ್ಧ ಜ್ಞಾನೈಕಮೂರ್ತಯೇ ನಿರ್ಮಲಾಯ ಪ್ರಶಾಂತಾಯ ದಕ್ಷಿಣಾಮೂರ್ತಯೇ ನಮಃ. ಅತ್ಯಂತ ಬಾಲಂ ಮತಸಿ ಕುಸುಮಪ್ರಕಾಶಂ ದಿಗ್ವಾಸನಂ ಕನಕಭೂಷಣಭೂಷಿತಾಂಗಂ ವಿಸೃಸ್ತಕೇಶಂ ಅರುಣಾಧರಂ ಮಾಯತಾಕ್ಷಂ ಕೃಷ್ಣಂ ಸ್ಮರಾಮಿ ಮನಸಾ ನವನೀತ. ರಚನಾ ಮಹೇಶ್ ಜೋಗಿ ಸದಾಶಿವಸಮಾರಂಭಾಂ ಶಂಕರಾಚಾರ್ಯ ಮಧ್ಯಮಾಂ ವಕೀಲ ವೃಂದದ ಸದಾಚಾರ್ಯ ಪರ್ಯಂತಾಂ ವಂದೇ ಗುರು ಪರಂಪರಾಂ. ವಕೀಲ ವೃಂದದ ಸೇರಿದ ಪ್ರತಿ ವರ್ಷದಲ್ಲಿ ಕಂಬಳಕೂಟೋಡು ಭಾಗವಹಿಸ ಒಂದುಲ್ಲ. ಇವತ್ತು ನಾವಿರದ 9ನೇ ವರ್ಷದ ಮಂಗಳೂರು ಕಂಬಳ ಅಡ್ಡಬಲ ಇದೆ ವಿಭಾಗದವರು ಬಹುಮಾನ ಅಲ್ಲ ಪಡತಾರೆ. ನಮ್ಮ ಆತ್ಮೀಯರು ನಮ್ಮ ಕಂಬಳ, ನಮ್ಮೂರ ಕಂಬಳ, ನಮ್ಮ ಊರ ಜನಕ್ಕಲ್ಲ ಜನಪ್ರಿಯ ಸಂಸದರು ಆದಂತಹ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವದಲ್ಲಿ ಇವತ್ತು ಬಹಳ ಅದ್ದೂರಿಯಾಗಿ ಇವತ್ತು ನಡೀತಾ ಇದೆ. ಕಂಬಳ ಅನ್ನುವಂತಹ ಒಂದು ಕಲೆ, ಅದೊಂದು ಕಲೆ ಅನ್ನೋದಕ್ಕಿಂತ ಹೆಚ್ಚಾಗಿ ನಮ್ಮ ತುಳುನಾಡಿನ ಅಸ್ಮಿತೆ ಮತ್ತು ತುಳುನಾಡಿನ ಸಂಸ್ಕೃತಿಯನ್ನು ಉಳಿಸುವಂತಹ ಒಂದು ಮಹತ್ತರವಾದಂತಹ ಒಂದು ಧ್ಯೇಯವನ್ನು ಹೊಂದಿದಂತಹ ಒಂದು ಕಲೆ ಅನ್ನೋದಾಗಿ ನಾವು ತಿಳ್ಕೊಳ್ಬೋದು. ಒಂದೊಮ್ಮೆ ಈ ಕಲೆಯನ್ನು, ಕಂಬಳ ಕಲೆಯನ್ನು ನಿಷೇಧಿಸುವಂತಹ ಒಂದು ಸಂದರ್ಭ ಬಂದಾಗ ಮತ್ತು ಬೇರೆ ಬೇರೆ ರೀತಿಯ ತೊಂದರೆಗಳು ಹುಟ್ಟಿಕೊಂಡಾಗ ಆ ಅಸ್ಮಿತೆಯನ್ನು ಉಳಿಸುವ ಸಲುವಾಗಿ ಮತ್ತು ಈ ಸಂಸ್ಕೃತಿಯನ್ನು ಜೀವಂತವಾಗಿಡುವಂತಹ ಸಲುವಾಗಿ ಈ ಮಂಗಳೂರು ಕಂಬಳ ಅನ್ನುವಂತಹ ಒಂದು ಕಲ್ಪನೆ ಅದು ಹುಟ್ಟಿಕೊಂಡದ್ದು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ಒಂದು ನೇತೃತ್ವದಲ್ಲಿ, ಅವರ ಒಂದು ಸಾರಥ್ಯದಲ್ಲಿ ಹುಟ್ಟಿಕೊಂಡಂತಹ ಈ ಕಂಬಳ ಇವತ್ತು 9ನೇ ವರ್ಷದ ಅತ್ಯಂತ ಯಶಸ್ವಿಯಾದಂತಹ ಒಂದು ಕಾರ್ಯಕ್ರಮವನ್ನು ಕಾಣ್ತಾ ಇರೋದು ಖಂಡಿತವಾಗಿಯೂ ನಮಗೆ ಧರ್ಮ ಬಾಂಧವರಿಗೆ, ನಮಗೆ ತುಳುನಾಡಿನ ಸಮಾಜ ಬಾಂಧವರಿಗೆ ಬಹಳಷ್ಟು ಸಂತೋಷದ ವಿಷಯ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಈಗ ಜನಪ್ರತಿನಿಧಿಯಾಗಿ ಇದನ್ನು ಪ್ರತಿನಿಧಿಸುತ್ತಿದ್ದಾರೆ. ಆದರೆ ಅವರು ಜನಪ್ರತಿನಿಧಿ ಆಗುವುದರ ಮೊದಲೇ ಈ ಕಂಬಳವನ್ನು ತೊಡಗಿಸಿಕೊಂಡದ್ದು ಅವರು ಯಾವ ರೀತಿಯಲ್ಲಿ ಜನರ ಪ್ರತಿಧ್ವನಿಯಾಗಿ ಜಿಲ್ಲೆಯಲ್ಲಿ ಅವರ ಸೇವೆ ನೀಡಿದ್ದಾರೆ ಅನ್ನೋದಕ್ಕೊಂದು ಸಾಕ್ಷಿ. ಆ ರೀತಿಯಿಂದ ತಮ್ಮನ್ನು ತೊಡಗಿಸಿಕೊಂಡು ಅಂತಹ ಒಂದು ಸೇವೆಯನ್ನು ಈ ಕ್ಷೇತ್ರಕ್ಕೆ ಅವರು ಕೊಟ್ಟ ಕಾರಣದಿಂದಲೇ ಇವತ್ತು ನಮಗೆ ಜನಪ್ರತಿನಿಧಿಯಾಗಿ ನಮ್ಮೊಂದಿಗೆ ಅವರು ಇರೋದು. ಆ ರೀತಿಯ ಒಂದು ಮಹನ್ನತವಾದಂಥ ಒಂದು ಧ್ಯೇಯವನ್ನು, ಅಂತಹ ಒಂದು ಸೇವಾ ಮನೋಭಾವವನ್ನು ಇಟ್ಟುಕೊಂಡು ಇವತ್ತು ಜಿಲ್ಲೆಗೆ ಬಹಳಷ್ಟು ಕೆಲಸವನ್ನು ಅವರು ಮಾಡ್ತಾ ಇದ್ದಾರೆ. ಈಗಾಗಲೇ ಸಹಜರಾಯವರು ಹೇಳಿದಾಗೆ ಹಂತ ಹಂತವಾಗಿ ಮೆಟ್ಟಿಲನ್ನು ಏರಿಕೊಂಡು ಬಂದವರು ಮುಂದಿನ ದಿನಗಳಲ್ಲಿ ನಮಗೆ ಖಂಡಿತವಾಗಿ ಅವರನ್ನು ಕೇಂದ್ರ ಸಚಿವರಾಗಿ ಕೂಡ ಮುಂದಿನ ದಿನಗಳಲ್ಲಿ ಈ ಕಂಬಳವನ್ನು ನಡೆಸುವಂತಹ ಒಂದು ಯೋಗ ಭಾಗ್ಯ ಅವರಿಗೆ ದೊರೆಯಲಾಗಿ ಈ ಸಂದರ್ಭದಲ್ಲಿ ಆರಾಧ್ಯ ಮೂರ್ತಿಗಳ ಹತ್ರ ವಿಶೇಷವಾಗಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ತುಳುನಾಡಿನ ವಿಶೇಷ ಕಲೆಯಾದಂತಹ ನಮ್ಮ ಸಂಸ್ಕೃತಿ ಆದಂತಹ ಈ ಕಂಬಳ ಕಲೆ ಯಾವತ್ತೂ ಅದು ಶಾಶ್ವತವಾಗಿ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸುವಂತಹ ಕೆಲಸವನ್ನು ಮಾಡಲಿ. ಅದಕ್ಕಾಗಿ ಎಲ್ಲ ನಮ್ಮ ತುಳು ಬಾಂಧವರು ಕೂಡ ಈ ಕಲೆಯೊಂದಿಗೆ ತಮ್ಮನ್ನು ತೊಡಗಿಸಿಕೊಳ್ಳಿ ಅನ್ನೋದಾಗಿ ಕೂಡ ನಮ್ಮ ಹಾರೈಕೆಯನ್ನು ಈ ಸಂದರ್ಭದಲ್ಲಿ ತಿಳಿಸ್ತಾ ಇವತ್ತು ಇಲ್ಲಿ ಉಪಸ್ಥಿತರಿರುವಂತಹ ಬ್ರಿಜೇಶ್ ಚೌಟ ಅವರಿಗೆ, ಅವರ ಎಲ್ಲ ಕುಟುಂಬಸ್ಥರಿಗೆ, ಅವರ ಬಂಧು ಬಾಂಧವರಿಗೆ, ಸ್ನೇಹಿತ ವರ್ಗದವರಿಗೆ, ಇವತ್ತು ಮುಖ್ಯವಾಗಿ ಇಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ತೊಡಗಿಕೊಂಡಂತಹ ಎಲ್ಲ ಸಮಾಜ ಬಾಂಧವರಿಗೆ ನಮ್ಮ ಆರಾಧ್ಯ ಮೂರ್ತಿಗಳಾದ ಶ್ರೀ ದಕ್ಷಿಣಾಮೂರ್ತಿ ಗೋಪಾಲಕೃಷ್ಣ ಸ್ವಾಮಿ ಆರೋಗ್ಯ ಭಾಗ್ಯ ಹರಸಲಿ ಅನ್ನೋದಾಗಿ ಪ್ರಾರ್ಥನೆ ಸಲ್ಲಿಸ್ತಾ ಇದ್ದೇವೆ. ಸರ್ವೇ ಜನಾಃ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ. ಸೂರ್ಯಶಿ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಿಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಎರ್ಲನ ಗಿಡ ಪುರಂಚಿನ ಓಟಗಾರೆ. ಈ ವರ್ಷದ ಸುರುತ್ತ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆಯನ್ನಿರಲು, ಅದೇ ಎರಡನೇ ಕಂಬಳಡು ಎರಡನೇ ಬಹುಮಾನದ ತೀರ್ಪಡೆಯನ್ನಿರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾಭೃತ ಮಲ್ಲೆರು ಕರೆಕ್ ಜತ್ತೊಂದಿಲ್ಲ. ಬೈಂದೂರು ಮಂಜುನಾಥ ಗೌಡ್ರು ಆ ಎರ್ಲನ ಗಿಡಪ್ಪನ ಓಟಗಾರೆ. ಗೌಡ್ರ ಅಲ್ಲಿ ಹೆಸರು, ನಂಬರ್ ಮತ್ತೆ ಹೆಸರು ಕೊಡ್ಬೇಕು. ಶಂಕರಾಚಾರ್ಯ ಸಂಸ್ಥಾನ ಯೂನಿವರ್ಸಿಟಿ ಅವರು ಅಧ್ಯಯನ ಮಾಡ್ತಾ ಇದ್ದಾರೆ. ಓಟಗಾರರು ಏನ್ ಆಹಾರ ತಿಂತಾರೆ, ಅಷ್ಟು ವೇಗವಾಗಿ ಓಡ್ಲಿಕ್ಕೆ ಏನು ಅವರ ವಿಟಮಿನ್ಗಳು, ಅವರು ಯಾವ ರೀತಿ ಅಭ್ಯಾಸ ಮಾಡ್ತಾರೆ, ಇದನ್ನೆಲ್ಲ ಒಂದು ಅಧ್ಯಯನದ ಮುಖಾಂತರ MSc PhD ಮಾಡುವಂತ ಮಕ್ಕಳು ಬರ್ತಾ ಇದ್ದಾರೆ. ಸಹಕಾರ ಕೊಡ್ತೀರಿ. ಅಂಚನೆ ರಾಜ್ಯ ಪತ್ರಕರ್ತರ ಮಂಡಳಿದ ಸದಸ್ಯರಾದ ಉಪ್ಪುನಂಚಿತನ ಜಗನ್ನಾಥ್ ಶೆಟ್ಟಿ ಬಾಳ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಎಚ್ ಎಂ ಎಸ್ the ಸಂಸ್ಥಾಪಕರಾದ ಉಪ್ಪುನಂಚಿತನ ಸುರೇಶ್ ಚಂದ್ರ ಶೆಟ್ಟರ್ ವೇದಿಕೆಡುಲ್ಲೇರು ಆತ್ಮೀಯವಾಯನ ಸ್ವಾಗತ. ಸಿ ಎ ಶಾಂತಾರಾಮ್ ಶೆಟ್ಟರ್ ವೇದಿಕೆಡುಲ್ಲೇರು ಅಂಚನೆ ಗಂಟೆ 12 ಆಂಡ್ ರಡ್ಡು ಗಂಟೆ ಏನ್ ಬಂತಾರೆ ಅಡೇ ರಡ್ಡು ಗಂಟೆ ಒಂಜಿ ಚೂರ್ಲ ತಡ ಮಲ್ಪಂದ ಬಲ್ಲುದ ಇಲ್ಲೇ ಬಲ್ಲುದ ಮಲ್ಲಿರ್ಲು ಕಟ್ಟದ ಕರಿಕ್ ಜಪ್ಪರ ಬರಡು. ಹಾಗೆ ವೆಟರ್ನರಿ ಡಾಕ್ಟರ್ ಎಲ್ಲ ಕೋಣಗಳನ್ನು ಪರೀಕ್ಷೆ ಮಾಡಿದ್ದೀರಾ, ನಿಮ್ಮ ಸರ್ಟಿಫಿಕೇಟ್ಗಾಗಿ ಇಲ್ಲಿ ಕಾಯ್ತಾ ಇದ್ದಾರೆ, ದಯವಿಟ್ಟು ಬನ್ನಿ. ಹಲೋ ಅಂಚನೆ ಗುರುದತ್ ನಾಯಕ್ ವೇದಿಕೆಡುಲ್ಲರಿಗಳ ಆತ್ಮೀಯ ನಂಚಿತನ ಸ್ವಾಗತ. ಬಂದರೆ ವಿಶೇಷವಾದ ಪೇಟಾ ಕಾಯ್ದೆದ ಮುಖಾಂತರ ನಮ್ಮ ಕಂಬ್ಳಗ ತೊಡಕಾನಾಗ ಕುಡ್ಲದ ಕಡಲ ಊರ್ದ ಉಡಲ ಬಾಗಡೆ ಕಂಬ್ಳನ ಮನ್ಪಡು ಪನ್ಪನಂಚಿತ್ತಿನ ಒಂಜಿ ಬರಿಮಲ್ಲ ಸಂಕಲ್ಪದೊಟ್ಟಿಗೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಜೈದೇರ್ ಜೊತೆ ಈ ಕಂಬ್ಳಗ ವರ್ಂಬ ವರ್ಷದ ಗರಿಮೆ ಅಂಚನೆ ವಿಶೇಷವಾದ ನಗರ ನಡಪನಂಚಿತ್ತಿನ ಬರಿ ಮಲ್ಲ ಮಟ್ಟದ ವಿಜೃಂಭಣೆದ ಕಂಬಳ ಅಂದ್ಕೊಂಡು ಮಂಗಳೂರು ಕಂಬಳ ಅಂಚಾದ ಈ ಕಂಬಳದ ರುವಾರಿಲಾದುಪ್ಪನಂಚೆತ್ತಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವದ ಕರಿನ ವರ್ಂಬ ವರ್ಷದಂಚೆ ನಿರಂತರವಾದ ಒಂದುಂಡು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಒಡೆತನದ ಈ ಪರ್ಲೈಸಿರದ ಜಾಗ ಇನ್ನಿತ ದಿನ ಕಂಬಳದ ಕರೆಬರಿಟ್ಟು ನಮ್ಮ ಮಾತೆರ್ಲ ಜೊತೆ ಆದುಲ್ಲ ಕಂಬಳಾಭಿಮಾನಿನ ಕಣ್ಣಿಗೆ ತನದಿಂಜವನಂಚೆತ್ತಿನ ಒಂಜಿ ಅದ್ಭುತವಾದ ಅಂಚೆತ್ತಿನ ವೇದಿಕೆ ಒಂಜಿ ಅದ್ಭುತವಾದ ಅಂಚೆತ್ತಿನ ಕಾರ್ಯಕ್ರಮ ನಾವು ಮಾತೆರ್ಲ ಜೊತೆ ಆದುಲ್ಲ. ವಿಶೇಷವಾದ ಮಂಗಳೂರು ಕಂಬಳ ಅಂದ್ಕೊಂಡ ಒಂಜಿ ವಿಶೇಷತೆನೆ ಬೇತೆ ಅಂಚಾದಿನಿ ಸಹಸ್ರ ಸಂಖ್ಯೆ ನಮ್ಮ ಮಾತೆರ್ಲ ಜೊತೆ ಆತ ಮಾತೆರನ ಸಹಕಾರ ನಿರಂತರವಾಗಿ ಇಪ್ಪಡು ಪನ್ಪನ ಪಾತಿರದೊಟ್ಟಿಗೆ 0179 ಒಂಜಿ ಆಲ್ಟೋ ಗಾಡಿ ಉಂಡು ಅಣ್ಣ ಇನ್ನೊಂದು ಅಡ್ಡ ಉಂಡ ಇಂದೆ ಪೊಡಿಗೆ ಅರ್ಜೆಂಟ್. ರಾಜಾರಾಮ್ ಗ್ರಾಮ ಸಡಕ ಯೋಜನೆದ ಅಸಿಸ್ಟೆಂಟ್ ಇಂಜಿನಿಯರ್ ಆದಪ್ಪನಂಚೆತ್ತಿನ ರಾಜಾರಾಮ್ ಅಸಿಸ್ಟೆಂಟ್ ಇಂಜಿನಿಯರ್ ಗ್ರಾಮ ಸಡಕ ಯೋಜನೆ ನಮ್ಮೊಟ್ಟಿಗೆ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಒಂಜಿ ಬಲೂನ ಗಾಡಿ ಉಂಡು ಅಣ್ಣ ಬಲೆನೋ K19 MR 3289 Bangalore ಉದ್ಯಮಿರಾದಪ್ಪನಂಚಿತ್ತಿನ ಪ್ರಮೋದ್ ಪಿಂಟು ಜೊತೆ ಅತಿರರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಮಂಗಳೂರು ಕಂಬ್ಳಡ್ ಒಂಜಿ ವಿಶೇಷತೆ ಇನಿತ ದಿನ ಮಾತಿರ್ಲ ತೂವೊಂದುಲ್ಲ ಕುಡ್ಲದ ವೈಟ್ ಹೌಸ್ ಪನ್ಪನಂಚಿತ್ತಿನ ಒಂಜಿ ಆಶ್ರಮ ಉಂಡು. ಆ ಆಶ್ರಮದ ಜನಗಳಿಗೆ ಮಾತಿರನ್ನ ಲೆತ್ತೊಂದು ಬರ್ತದೆ ಕಂಬಳನ್ನು ತೋಷ್ಪವನಂಚಿತ್ತಿನ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕೆಲಸನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವದ ತಂಡ ಮಾಡ್ತದೆ. ವೈಟ್ ಹೌಸ್ ನಮ್ಮ ಆ ಆಶ್ರಮದ ಜನಕುಲೆಗೆ ಮುಲ್ಪ ಕಂಬಳ ತೂಪನ ವ್ಯವಸ್ಥೆ ಮಂತದನ್ನ ನಮ್ಮ ದಿಲ್ರಾಜ್ ಆಳ್ವೇರ್ ಅಕ್ಲೆ ಲೆತ್ತೊಂಬರ್ಪನ ಸಾರಿಗೆಯ ವ್ಯವಸ್ಥೆನ ನಕ ಕಲ್ಪನೆ ಮಂತು ಕೊಡ್ತೀರಿ ಕಲ್ಪಿಸಾದ್ ಕೊಡ್ತೀರಿ. ಅಂಚಾದ ಕಂಬಳ ಅಂದ್ ಪನ್ಪನವು ನಿತ್ಯ ನಿರಂತರವಾದ ಬರಿಯೋಡು ಒಂದೊಂಜಿ ತುಳುನಾಡದ ಪೆರ್ಮೆ ಒಂದೊಂಜಿ ತುಳುನಾಡಿಗೆ ಸಂದ ನಂಚೆತ್ತಿನ ಸಿಂಗಣೆ ಕೆತ್ತವ ನಂಚೆತ್ತಿನ ಗರಿಮೆ ಅಂದ್ ಪನ್ಪನ ಅಂಚೆತ್ತಿನ ವಿಚಾರ ನಮಕ್ ಮಾತಿರಗಳ ಗೊತ್ತುಂಡು. ಅಂಚಾದ ಪಿರಮಿಡ್ ನಮ್ಮ ಮಾತಿರಲಿಲ್ಲ. ಅಂಚಿನ ವೇದಿಕೆಡ್ ವಿಜಯ್ ಸಾಮ್ರಾಟ್ ಪುತ್ತೂರದ ಸಂಸ್ಥಾಪಕರು ಸಹಜಿರೈ ಬಳಜಾಲ್ ಉಪಸ್ಥಿತರಿಲ್ಲೇರು ಮಾತಿರ್ಲ ಜೊತೆ ಅವರು ಮಂಗಳೂರು ಕಂಬಳ ವರ್ಮನೆ ವರ್ಷದ ಸಂಭ್ರಮದ ಕಂಬಳ ಹೆಚ್ಚಿನ ಅಂಶ ನನ್ನ ಗೇಟ್ಗೆ ಸೀದ ನಾವರ್ದ ಮಲ್ಲರ್ನ ಕರಕಿ ಜಪ್ಪನಂಚಿನ ನಾಡಿ 26 ಜತೆ ಇರಲು ನಾವರ್ದ ಮಲ್ಲ ವಿಭಾಗಡೆ ಕರಕಿ ಜತ್ತೇರೆ 22 ಜತೆ ಮೋಹನ್ ದಾಸ್ ನಾವರ್ದ ಬ್ರಹ್ಮ ಬಲಾಂಡಿ ಕ್ಷೇತ್ರ ಸ್ವಾಗತ ಭಾಗವಹಿಸುವುದಿಲ್ಲ. ಸಾಂತೆಗುತ್ತದ ಗಡಿ ಪ್ರಧಾನಿರಾದಪ್ಪನಂಚಿತ್ತಿನ ಶಿವರಾಮ್ ಶೆಟ್ರ್ ಜೊತೆ ಹತ್ತಿರ ಆತ್ಮೀಯವಾದ ಸ್ವಾಗತ. ಈ ದೇಶತ್ವಿನಂಚಿತ್ತಿನ ಪುಗಾರ್ತೆದ ಪ್ರಧಾನಿಲು ನರೇಂದ್ರ ಮೋದಿಜಿನ ಕಲ್ಪನೆದಂಚ ಒಂಜಿ ಹಸಿರು ಕ್ರಾಂತಿ ನಮ್ಮ ಮನ್ಕೊಡು ಮಾಕೆ ನಾಮ್ಸೆ ಏಕ್ ಪೇಡ್ ಪನ್ಪುನಂಚಿತ್ತಿನ ಒಂಜಿ ವಿಚಾರ ನಮ್ಮ ಮಾತಿರ ತೀರಿದ ಆ ಪರಿಕಲ್ಪನೆ ಮಂಗಳೂರು ಕಂಬಳಡ್ಲ ಅಳವಡಿಕೆ ಮಾಡ್ತಿದ್ದಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್. ಕಂಬಳ ಬರ್ಪನಂಚಿತ್ತಿನ ಮಾತಿರಗಳ ಒಂಜಿ ದೈನು ಕೊರ್ಪ ಅದನ್ನ ಅಂಚಿತ್ತಿನ ಕೆಲಸನ ನಿಕುರ್ ಮನ್ಕೊಡು ಅಂಚನೆ ನಿತ್ಯ ನಿರಂತರವಾದ ನೆಗೆಪಂದು ಪೊಡು ಪನ್ಪನಂಚಿತ್ತಿನ ಒಂಜಿ ವಿಚಾರ ಈ ಕಂಬಳದ ಒಂಜಿ ಧ್ಯೇಯವಾಕ್ಯಲ ಆದುಂಡು. ಅಂಚ ಅದು ಮಾತಿರ ಸಹಕಾರ ಕೊರಡು. ರಾಮ ರಾಮ ಕರೆಕ್ಟ್ ಚಾನ್ಸ್ ಬರಡೆ Pramod Pinto director MIR group ಅಂಚನೆ ಜೋಸಿ ಡಿಸೋಜಾ ಇರ್ವೆಲ್ಲ ವೇದಿಕೆಯಲ್ಲಿ ಆತ್ಮೀಯವಾದ ಸ್ವಾಗತ. ಹಸಿರೊಳಗಡೆ ಹಸಿರಡಗಿದೆ ಪನ್ಪನ ಪಾತೆರದಂಚ ಮಾತಿರ್ಲ ದೈನ ಸ್ವೀಕಾರ ಮಾಡ್ಕೊಡು ವಿಶೇಷವಾದ ಜೋಕುಲು ಪೃಥ್ವಿ ನಾಯ್ಕರ ನಾಯ್ದ ಮಲ್ಲ ಶಾಂತಿರ್ಲು ರಾಮ ಕರೆಕ್ಟ್ ಬುಡ್ರಾನಕ ಬನ್ನಿ ನಾಯ್ದ ಮಲ್ಲ ಶಾಂತಿರ್ಲು. ಜೊತೆ ಜೊತೆರ್ಲು ಜೊತೆರ್ಲು ಮಾಡು ವೃದ್ಧಿ ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಮಿಜಾರು ಅರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ ಎರಡನೇ ನಂಬರ್ದ ನಂಬರ್ದ ಮಲ್ಲರ್ಲು ಮಿಜಾರು ಬಿ ಬಲಿ ನಾರೆ ನಡುಗುತ್ತು ಪೃಥ್ವಿ ನಾಯ್ಕರಿನ ನಾಯರ್ದ ಮಲ್ಲ ಚಾಂಚಲ್ ರಾಮಕರ್ ಬರಡ್ ಬರಡ್ ಬರಡೆ. ಜಿಲ್ಲಾ panchayat CEO Vinayak Narwad sir IAS ನಮ್ಮೊಟ್ಟಿಗೆ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದಿಲ್ಲ. ಕಂಬಳದ ಈ ವೇದಿಕೆಗೆ ತಮಗೆ ಆತ್ಮೀಯವಾದ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಎಲೆಕ್ಟ್ರಿಷಿಯನ್ ಒಂಜಿ ಬಲ ಇದೆ, ಎಲೆಕ್ಟ್ರಿಷಿಯನ್ ಒಂಜಿ ಬರಡು. ಹಾಗೆ ನಮ್ಮ ವಿನಾಯಕ್ ಸರ್ ಅವರ ತಂದೆ ತಾಯಿಯೊಂದಿಗೆ ಈ ಕಂಬಳದ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಿ. ಕರಾವಳಿಯ ಒಂದು ಹೆಮ್ಮೆ ಗರಿಮೆಯಾಗಿರುವಂತಹ ಕಂಬಳವನ್ನ ಕುಟುಂಬ ಸಮೇತ ವೀಕ್ಷಣೆ ಮಾಡುವಂತ ಒಂದು ಅವಕಾಶವನ್ನ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಮಂಗಳೂರಿನೆಲ್ಲ ಜನರಿಗೆ ಮಂಗಳೂರಿನ ಹೃದಯ ಭಾಗದಲ್ಲಿ ಕಲ್ಪಿಸಿಕೊಟ್ಟಿದ್ದಾರೆ. ಚಾನ್ಸ್ ಚಾನ್ಸ್ ಒಂಜಿ ತಡಮನ್ ಪರಿಜಿ ಟ್ಯಾಂಕಿ ನೀರಿಜಿಗೆ ಚಾನ್ಸ್ ಬಿಡೋಣ. ಹಲೋ ಹೋಗೋ ರಾಮ ಕೇಟ್ ಚಾನ್ಸ್ ತಗಲಿ ರತ್ನಾಕರ್. ಹಾ ಲಿಸ್ಟ್ ವೈದ್ಯ ನಾರಿಯ ನಡುಗುತ್ತು ಪೃಥ್ವಿ ನಾಯ್ಕರಿನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ರಾಮ ಕರೆಟ್ ಲಕ್ಷ್ಮಣ ಕರ್ ತಗಲು ಜಲ್ದಿ ಬಂತು ಜಲ್ದಿ ಬಂತು. ಚಾನ್ಸ್ ಚಾನ್ಸ್ ಪಿರವನ್ ಪರೆಜ್ಜಿ ಅಡಿಗೆ ಸರಿ ಬಂತು ನೋಡು ವ್ಯವಸ್ಥಾಪಕರ ಜೈತುನಾಡ್ ಕಕ್ಕೆಪದ ಒಪ್ಪನ್ಕೆದಡಿ ಸಣತ್ ಭಂಡಾರಿನ ನಾಯದ ಮಲ್ಲ ಚಾನ್ ಜತ್ತೇರ್ಲು. ಜೈತುಳ್ನಾಡು ಕಕ್ಕೆಪದ ಜೈತುಳ್ನಾಡು ಕಕ್ಕೆಪದವು ಸನತ್ ಭಂಡಾರಿನ ನಮ್ಮ ನಾಯದ ಮಲ್ಲ ತುಳುನಾಡದ ರಾಮಕರೆಟ್ಟ ನಂಬರ್ ಜಾನಪದ ಕ್ರೀಡೆ ನಿರಂತರವಾದ ಒಂಜಿ ಅಭಿಮಾನ ಜೀವಂತನಾರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಬುಲ್ಪು ಬನ್ಪುನಂಚಿತ್ತಿನ ಒಂಜಿ ಪರಿಕಲ್ಪನೆ ಯೋಜನೆದ ಮುಖಾಂತರ ನಮ್ಮ ಯುವಕಿಯರಿಗೆ ಸ್ವ ಉದ್ಯಮ ಒಂಜಿ ಪರಿಕಲ್ಪನೆ ಉಂಡು. ಅಂಚನೆ ಬ್ಯಾಕ್ ಟು ಊರು ನಮ್ಮ ಊರ್ದ ಜವಣಿರ ಕಲ್ತದ್ದು ದೇಶ ವಿದೇಶ ನಮ್ಮ ದೇಶ ಬುರ್ದು ವಿದೇಶಕ್ಕೆ ಪೋಯರ ನಮ್ಮ ಕುಡ್ಲಡೆ ಒಂಜಿ ಉದ್ಯಮನ ಸ್ಥಾಪನೆ ಮನ್ಪುಡು ಪನ್ಪುನಂಚಿತ್ತಿನ ಪರಿಕಲ್ಪನೆದೊಟ್ಟಿಗೆ ಆ ಯೋಜನೆಲ ಕಾರ್ಯೋನ್ಮುಖವಾದುಂಡು. ಅಂಚನೆ ತುಳುನಾಡದ ಕ್ರೀಡೆ ಆ ಕಂಬಳಗ್ ಉತ್ತೇಜನ ಕೊರ್ಪುನಂಚಿತ್ತಿನ ಕೆಲಸನ ಕರಿನ ವರ್ಮ ವರ್ಷದುಂಚಿ ಕುಡ್ಲದ ಹೃದಯ ಭಾಗ ಈ ಗೋಲ್ಡ್ಫಿನ್ ಸಿಟಿ ಮೈದಾನಡೆ ಸಂಪನ್ನ ಬಂದುಂಡು. ಅಂಚಾದ ನಮ್ಮ ಅಪ್ಪೆ ಭಾಷೆ ತುಳುಕು ಒಪ್ಪ ಕೊರ್ಪುನ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಜನಕ್ಲೇನ ಸಿಂಗಣೆ ಕೆತ್ತವನಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲುದ ಪರಿಕಲ್ಪನೆದೊಟ್ಟಿಗೆ ನಮ್ಮ ಕ್ಯಾಪ್ಟನ್ ಚೌಟೇರ್ನ ಪ್ರಯತ್ನ ನಿರಂತರವಾದುಂಡು ಒಂದು ಪನ್ಪುನಂಚಿತ್ತಿನ ಆ ಉಲ್ಲೇಖನ ಇನ್ನಿತ ಈ ವೇದಿಕೆ ಮನ್ಪ ನಮಕ್ ಮಾತೆರೆಗ್ಲ ಪೆರ್ಮೆ ಒಂದುಂಡು. ಕಂಬಳ ಅಂದು ಪನ್ನಾಗ ನಮಕ್ ಮಾತೆರೆಗ್ಲ ಒಂಜಿ ಖುಷಿ ದಾಗಂದ ಕೇಂಡ ಬಾಲ್ಯದ ಲೆಕ್ಕ ಎರ್ಲಿನ ತಾಂಕದು ಕರೆಕ್ ಜಪಡಾದು ಆ ಮುಂಡಾಸದ ನೆರಿಕ್ ನಮ್ಮ ಪೆರ್ಮೆ ಆತೆ ನಮ್ಮ ತುಳುನಾಡದ ಪೆರ್ಮೆಲ ಅಂದುವಾದುಂಡು ಪನ್ಪನ ಆ ಒಂಜಿ ಸಂತಸದ ವಿಚಾರ. ಅಂಚಾದ ಸಹಸ್ರ ಸಂಖ್ಯೆಡ್ ಎರ್ಲೆನ ಯಜಮಾನರ ಕುಲು ಎರ್ಲು ಪೂರ ಜೊತೆ ಒಂದುಂಡು. ಇನ್ನು ನಿರಂತರವಾದ ನಡಪುನಂಚಿತ್ತಿನ ಕಂಬಳ. ಬಲೆ ಈ ನಮೂನೆ ಕೆ 0179 ಆಲ್ಟೋ ಗಾಡಿ. ಬೊಕ್ಕೊಂಜಿ K 19 M R 3289 Baleno ಗಾಡಿ ಅಡ್ಡೌಂಡ್ ಗೇಣ ದೆಪ್ಪೊಡು. ಅಣ್ಣ ಮಂಜೊಟ್ಟಿಡು ಅಂಚಿಂಚಿ ಪೋನಾಗಂತ ಜಾಗ್ರತೆ ಎರ್ಲು ಬರ್ಪನ ಸ್ಪೀಡ್ ನಿಕುಲು ಎಕಡಂಚಿ ತೂವೊಂದುಲ್ಲಾರು ಅಂಚಾದ ಸತೀಶ್ ಅಣ್ಣ ಮಂಜೊಟ್ಟಿಡು ದೇಮಂತದ ನಮ್ಮ ಬ್ಯಾರಿಗೇಟ್ ತಿರ್ತು ಬಿಡ್ನು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯನ ನಾಯರ್ದ ಮಲ್ಲ ಸಂಜಯ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜೇ ನಂಬರ ಜತ್ತಿ ಇರಲು ಲಕ್ಷ್ಮಣ ಕರೆಟ್. ಕರಿನಕ್ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪು ಪಡೆಯ ನೀರು. ಹಲೋ ಅಲ್ಲಿಪ್ಪಾದ ಕೇದಿಗೆ ವಿಜಯ ವಿ ಕೋಟ್ಯಾಂಡ್ರ ಅತ್ತ ಅಲ್ಲಿಪ್ಪಾದ ದೇವಸ್ಥಾನದವರು ಕೇದಿಗೆ ವಿಜಯ ವಿ ಕೋಟ್ಯಾಂಡ್ರನ. ಹಲೋ ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಒಂದೇ ನಂಬರ್ದ ಜತ್ತಿಯರು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಒಂದೇ ನಂಬರ್ದ ಅಲ್ಲಿಪ್ಪಾದ ದೇವಸ್ಥಾನದವರು ವಿಜಯ ವಿ ಕೋಟ್ಯಾಂಡ್ರನ ನಾರದಮಲ ಚಾಂತರ್ಲು ರಾಮ ಕರೆಕ್ಟ್. ಅಲ್ಲಿಪ್ಪಾದ ವಿಜಯ ವಿ ಕೋಟ್ಯಾಂಡ್ರ. ಹಲೋ ಮಹಾನಗರ ಪಾಲಿಕೆದ ಸದಸ್ಯ. ಹಲೋ ಅಲ್ಲಿಪ್ಪಾದೆ ಕೇದಿಗೆ ಎಂದು ಬೇರ್ತಾರೆ ಕೇದಿಗೆತ್ತವು ಅಲ್ಲಿಪ್ಪಾದೆ ದೇವಸ್ಯ ಪಡು ಅಂಚ ಬರೆಯಲ್ಲ ಬರೆತನೇನು ಓದಿನಿ ನಮ್ಮಲ ಓದಿನವೇನಿ ಅಲ್ಲ ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ಜೈ ವಿ ಕೋಟೆ ನೆಕ್ಕುಂಬದ ಕಮ್ಮಲ ಅಂಚನೆ ಬರ್ಪೇದನ ದೇವಸ್ಯ ಪಡೋರು ಬರೆಪ್ಪುನರೆಗು ಏರ ಪಂಡರಾದಿಪ್ಪು ಕೇದಿಗೆ ಬರೆಯಲಿ ಬಂದದ್ದು ವಿಜಿನ ಆರ್ಲ ಬರೆಪ್ಪುನವೇನಿ ದೇವಸ್ಯ ಪಡೋರುಂದಿ. ಬಲಿ ಬಲಿ ನಾಯರ್ ಕೊರ್ಲಿ ನಾಯರ್ ಕೊರ್ಲಿ. ಅಳುಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟಿ ಅಂಡ್ರಿನ ನಾರದಮಲ ಚಾಂತಲ್ಲು ರಾಮ ಕರೆಟ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಎರಡನೇ ನಂಬರ್ದ ನಾಯರ್ದಮಲ ಜತ್ತಿಯರು ಲಕ್ಷ್ಮಣ ಕರೆಟ್. ಆಶ್ರಮ ವಾಸಿನಗರೆಲ್ಲ ಇವನ್ ಕಂಬಳದ ಪೊರ್ಲನ್ನು ತೋಚ್ಪೋಡ್ ಬಂದ್ಬಿಡಂಚಿನ ಮಂಗಳೂರು ಬಾಯಾಡಿ ಮನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ ಶಾಂತ ಸಂಜಯ್ ಶೆಟ್ಟನ ಎರಡನೇ ನಂಬರ್ದ ಜತ್ತಿಯರು ಮತ್ತು ಕೊಡ್ತೀರಾ ಅಕುಲ್ಲ ಈ ಕಂಬಳ ಅಕ್ಲೇಗ್ಲ ಪ್ರೀತಿಯ ಗೌರವವನ್ನು ಸಂದಿತ ಮತ್ತೊಂದಿಲ್ಲ. ಅಣ್ಣ ಲಕ್ಷ್ಮಣ ಕರೆಗೆ ಚಾಂತರ್ಲು ಬೇಡ ಅಣ್ಣ ಅಲ್ಪ ಚೀಡ್ದೆತ್ತ ಬಿಡ್ಲಿ ಎ ಬಿ ತಕ್ಕ ಗಿಡ ಅವರು. ಶ್ರೀ ಕ್ಷೇತ್ರ ಕುದ್ರೋಳಿದ ವ್ಯವಸ್ಥಾಪನಾ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಪಂಚಾಯತ್ನ ಗೌರವಾನ್ವಿತ ಸಾಯಿರಾಮ್ ಕುದ್ರೋಳಿ ನಮ್ಮೊಟ್ಟಿಗೆ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಸಾಯಿರಾಮ್ ಕುದ್ರೋಳಿ. ಅಳುಪ್ಪಾದೆ ದೇವಸ್ವ ಪಡೋರು ವಿಜಯ ವಿ ಕೋಟೆ ನಾಯರ್ದಮಲ್ಲ ಚಾಂತೇರ್ಲು. ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ಬಿ ಕೋಟ್ಯಾರನ್ನ ನಾದರಮಲ್ಲ ಚಾನ್ಸರ್. 11:92. ಹಲೋ ಓ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕೋಟಾಗ್ ಒಂದು ಪೊರ್ತಡು ಎರಡನೇ ಗಿಡದ ಬಹುಮಾನ ಪಡೆಯಿನಾರು. ಈ ಮೇಟು ಕಮಲದ ಫ್ಲಾಗ್ ತೀರ್ಪುಗಾರ ಅದುಪುನಾರು ಸಿದ್ದಘಟ್ಟ ಕರ್ಪೆ ಜನಾರ್ದನ ನಾಯಕೇರಿ ಪೊರ್ತು ಗುಣಮಡಪ್ಪ ಜೊತೆ ಒಂದುಳ್ಳಿರು. ಸಿದ್ದಘಟ್ಟ ಕರ್ಪೆ ಜನಾರ್ದನ ನಾಯಕೇರಿನ ಈ ಪೊರ್ತುಡು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಇರ್ಲಿನ ಯಜಮಾನರ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಅಂಚನೆ ಓಟಗಾರನ ಬರೋದರ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ. ಹಲೋ, ನಮ್ಮ ಕುದ್ರೋಳಿ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸಾಯಿರಾಮ್ ಕುದ್ರೋಳಿ ಅವರ ಸುಪುತ್ರೆ ಸಾಯಿರಾಜಲ ನಮ್ಮೊಟ್ಟಿಗೆ ಜೊತೆ ಆತ್ಮೀಯ ಬಯನಂಚಿತ್ತಿನ ಸ್ವಾಗತ. ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದಮಲ್ಲ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್. ಗೋಕರ್ಣನಾಥ ಬ್ಯಾಂಕ್ದ ನಿವೃತ್ತ ಪ್ರಬಂಧಕರು ಜಯಕುಮಾರ್ ನಮ್ಮೊಟ್ಟಿಗೆ ಜೊತೆ ಆತೀರು, ಆತ್ಮೀಯವಾದ ಸ್ವಾಗತ. ರೋಹಿತ್ ಹೆಗ್ಡೆ ನಂಬರ್ ಕರ್ಣ ಕಮಲದ ರಡ್ನೇ ಭವನ ತೀರ್ಪಡೆಯ ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ನಮ್ಮೊಟ್ಟಿಗೆ ಜೊತೆ ಒಂದಲ್ಲಿ ಆತ್ಮೀಯವಾದ ಸ್ವಾಗತ. ಮೀನುಗಾರಿಕೆ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಪುನಶ್ಚೇತನ ನಿತಿನ್ ಕುಮಾರ್ ಜೊತೆ ಒಂದಲ್ಲಿ ಆತ್ಮೀಯವಾದ ಸ್ವಾಗತ. ಹಲೋ, ಜೀತ್ exteriors the ಮಾಲಕರು ಆದಿತ್ಯ ನಮ್ಮೊಟ್ಟುಗುಲ್ಲೇರು ಅರೆಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದುಲ್ಲ. ಇಶ್ರಾಮ್ ಗೌಡ್ ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಾಡಿರ್ನ ನಾಯರ್ದಮಲ್ಲ ಚಾನ್ಸ್ತಿರ್ಲು ರಾಮ ಕರೆಟ್ ಜತ್ತಿಯರ್ಲು ಅಣ್ಣ ಲಕ್ಷ್ಮಣ. ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ಜೊತೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಮೀನುಗಾರಿಕೆ ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರಾದ ನಿತಿನ್ ಕುಮಾರ್ ಜೊತೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಸೂರ್ಯಶ್ರೀ ರತ್ನ ಸದಾಶಿವ ಜಗದ್ಗುರು ಶಂಕರಾಚಾರ್ಯ ಸಂಸ್ಥಾನ ಶ್ರೀ ಸಚ್ಚಿದಾನಂದ ಭಾರತಿ ಶ್ರೀಕುಲು ವೇದಿಕೆ ವಿರಮಿಸ ಒಂದುಲ್ಲೇರು ಎಡನೀರು ಸಂಸ್ಥಾನ ಪಂಡ ಅವು ನಮಕ್ ಮಾತಿರಗಳ ಗೊತ್ತುಂಡು. ಕೇರಳದ ಏಕಮೇವ ಶಂಕರ ಪೀಠ ಅತ್ತೆ ತಂದೆ ನಮ್ಮ ಲಾ ಕಲ್ಪನಾ ಪ್ರತಿ ವಿದ್ಯಾರ್ಥಿಲೆಗ್ಲ ಎಡನೀರು ಮಠ ಅಂದ್ಕೊಂಡ ಚಿರಪರಿಚಿತವಾದ ಪುನಂಚಿತ್ತಿನ ಒಂಜಿ ವಿಚಾರ. ಹಲೋ, ನನ್ನ ವೇದಿಕೆ ಇದ್ದಾರೆ ಒಂಜಿ ಎಂಗ್ಲು ಒಂಜಿ ಸಾಲ ಎಪ್ಪರು ನಾನು ಒಂಜಿ 5 ನಿಮಿಷ ಕೊಡು. ಒಂದು ಮಿನಿಟ್ ಒಂದು ಮಿನಿಟ್ ಪನ್ನೆ. ಹಲೋ, ಒಂದು ಮಿನಿಟ್ ಒಂದು ಮಿನಿಟ್. ಲಕ್ಷ್ಮಣ ಕರೆಟೆ ಬೈಕಂಪಾಡಿ ಗೊತ್ತು ಗುಂಡಿಲ ಪ್ರಕಾಶ್ ಮಳ್ಳೀರ್ನ ಚಾಂತಿರ್ಲು ಲಕ್ಷ್ಮಣ ಕರೆಟ್. ರಾಮ ಕರೆಟೆ ಇಚಿರಾಮ್ ಗೌಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆ ನನ್ಲೆಪ್ಲೆ. ಒಂದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಮಲ ಗುಟ್ಟಾಡೆ ನಾವರದಲ್ಲಿ ಅಜ್ಪಜಾತಿಯಲ್ಲಿ ಭಾಗವಹಿಸುವಂದಿಲ್ಲ. ಅಜ್ಪಜಾತಿಯಲ್ಲಿ 30 ಸಾಲೆ ಸುರೂತ ಸರ್ತಿದ ಸಾಲೆ ಎಂಚ ಮುಲ್ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಕುತ್ತಾರು ಯೋಬಾಂಧವರಿಗಳ ಇಚ್ಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಇಚ್ಚಿಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. 1280 ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಲರಿಗಳ ಕಕ್ಕೆಪದ ಮೈರಶಿ ಶ್ರೀರತ್ನ ನಿವಾಸ ಬೇಬಿ ಶಿವಾನಂದ ಸಾಲಿಯನ್ರಿಗಳ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ ಆನ್ ಶೆಟ್ರಿಗಳ ವಾಮಂಜೂರು ಬಡಂತಿಲ್ಲ ಪೆಜತ್ತ ಬೆಟ್ಟ ರೋಶಿನಿ ಭಂಡಾರಿಗಳ ಶ್ರೀಶಂಕರ ಮೂಡಬೇರ ಈಶ್ವರಘಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ಬಿಯರ್ಲೆಗಳ ವೇಣೂರು ಉಲ್ತೂರು ಶಾಯಿಂ ಸಾಯ್ಬೆರೆಗಳ ನಿರ್ಮಲ್ ಪುಚ್ಚಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ವಜನ ನಂಬರ್ ದರ್ಲೆಗಳ ಮಟ್ಟಾರು ರಾಶಿಗ ಉನ್ನತ್ ಶೆಟ್ರಿಗಳ ಉಡುಪಿ ಕರುಂಕರಬಾಡಿ ಪಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗಡೆಗಳ ಕಾರಿಂಜ ಕಾವಲಗಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ನ ವಜನ ನಂಬರ್ ದರ್ಲೆಗಳ ನಿರ್ಮಲ್ ಪುಚ್ಚಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ್ನೇ ನಂಬರ್ ದರ್ಲೆಗಳ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರೆಗಳ ಉಲಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರ್ಗಳ ಮೂಡುಪೆರವರ ಲಕ್ಷ್ಮೀದಾಸ್ ಶೆಟ್ಟರ್ಗಳ ಹೊರಟ್ಟ ಕುರಿಯಾಳ ಸ್ಟಾನಿ ಬರ್ಬೋಸರೆಗಳ ಸಿದ್ದಘಟ್ಟ ಪಡಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರೆಗಳ ಬೈಲ್ಕಡೂರು ಕೋರಿ ಬಡಪು ಮುಂಡಪ್ಪ ಪೂಜಾರಿಗಳ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರೆಗಳ ಮುಳಾರ್ ಅಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರಿಗಳ ನೀರ್ಮಾರ್ಗ ಬಣ್ಣಂತಿನ ಲಿಶಾ ಸಂತೋಷ್ ಗೌಡರಿಗಳ ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರಿಗಳ ನಾಯಕರ ಮನೆ ಕಾಳವರ ರಕ್ಷಿತ್ ರತ್ನಾಕರ ಶೆಟ್ಟರೆಗಳ ಮಂಗಳೂರು ಯಬಾಂಧವರಿಗಳ ವರ್ಕಾಡಿ ತೋಕೆ ಶೈಪ್ ಸಮೂಹ ಸಾಹೇಬರಿಗಳ ನಾರ್ಯ ನಡಿಗುತ್ತು ವೃದ್ಧಿ ನಾಯಕರಿಗಳ ಸೂರ್ಯ ಕುದುರು ಯಬಾಂಧವರಿಗಳ ಮೂಡುಪೆರರ ಗಿಲ್ಬರ್ಟ್ ಡಿಸಿಲರಿಗಳ ಉಡುಪಿ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾನಾರಿಗಳ ಕೊಡವೂರು ಕಮಲಘಟ್ಟ ಬೈಲ್ಮನೆ ಸಂತೋಷ್ ಶೆಟ್ಟರ್ಗಳ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ ರಡ್ನೇ ನಂಬರ್ ದರ್ಲೆಗಳ ಕಾಪು ಕಲತ್ತೂರು ಗುರ್ಮೆ ಸೊರಬ್ ಶೆಟ್ಟರ್ಗಳ ಅಲಂಕಾರ ಮನವಡಿಕೆ ಪ್ರದೀಪ್ ರೇಖಿಲ ಭುಜನ ನಂಬರ್ ದರ್ಲೆಗಳ ಪಜೀರ್ ಪಾಣೆಲ ಬದ್ರು ಸಾಹೇಬರ್ಗಳ ಪೊರ್ಕೋಡಿ ಪೇಜವರ ಶ್ರೀದೇವಿ ಕೃಪಾ ಅದ್ಬೀರ್ ಅರುಣ್ ಶೆಟ್ರೆಗ್ಲ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರೆಗ್ಲ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋದರೆಗ್ಲ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ ವಜಿನ ನಂಬರ್ದರೆಗ್ಲ ಸುರಿಬೈಲ್ ಖಂಡಿಗ ಪಾರುಕ್ ಎರೆಗ್ಲ ಪದವನಂಗಡಿ ಧ್ಯಾನ ದಕ್ಷ ಭಂಡಾರ್ರೆಗ್ಲ ಉಡುಪಿ ಕಕ್ಕುಂಜ ರಾಧಾನಿಲೆ ಸಂತೋಷ್ ಶಿವರಾಜ್ ಪೂಜಾರ್ರೆಗ್ಲ ಬೈಕಂಪಾಡಿ ಗೊತ್ತುಕೊಂಡಿಲ್ಲ ಪ್ರಸಾದ್ ಮಲ್ಲಿಯರ್ನ ಬೈಕಂಪಾಡಿ ಗೊತ್ತುಗುಂಡಿಲ ಪ್ರಸಾದ್ ಮಲ್ಲಿಯರ್ನ ನಾವಿರದ ಮಲ್ಲ ಚಾನ್ಸ್ ದರ್ಲು 13:47 ಮಂಗಳೂರಿಯ ಬಾಂಧವರಿಗೆಲ್ಲ ವರ್ಕಾಡಿ ತೋಕೆ ಶೈಪ್ ಸಮೋಸ ಇವರಿಗೆಲ್ಲ ನಾರಿ ನಡಿಗುತ್ತು ವೃದ್ಧಿ ನಾಯ್ಕರಿಗೆಲ್ಲ ಸೂರ್ಯ ಕುದುರು ಯುವ ಬಾಂಧವರಿಗೆಲ್ಲ ಮೂಡುಪೆರರ ಗಿಲ್ಪಟ್ ಡಿಸುಲರೆಲ್ಲ ಉಡುಪಿರ ಬಿಟ್ಟು ದೀಕ್ಷಿತ್ ಕುಮಾರ್ ಈಶ್ವಪಾನರೆಗಿಲ್ಲ ಕೊಡವೂರು ಕಮಲಕಟ್ಟ ಬೈಲ್ಮನೆ ಸಂತೋಷ್ ಶೆಟ್ಟರೆಗಿಲ್ಲ ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ ಅಡ್ಡ ನಂಬರ್ದರ್ಲೆಗಿಲ್ಲ ಕಾಪುಕಾಲತ್ತೂರು ಗುರ್ಮೆ ಸ್ವರೂಪ್ ಶೆಟ್ಟರೆಗಿಲ್ಲ ಹೊಸಬೆಟ್ಟು ಜೊತೆ ಒಂದು ಧಾರ್ಮಿಕ ಕ್ರೀಡಾಪಟಲು ಉದ್ಯಮ ಇಲ್ಲ ಅಂದು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಶಾಲದ ಮಾನಾಧ್ಯಕ್ಷರಿಗೆ ಎದುಕೊಂಡು ಬಂದ ವಿನಂತಿ ಮಂತೊಂದಲ್ಲ ಪಜೀರ್ಪಾಣೆಲ್ಲ ಬದ್ರ ಸಾಹೇಬರಿಗೆಲ್ಲ ಪುರ್ಕೋಡಿ ಪೇಜವರ ಶ್ರೀದೇವಿ ಕೃಪಾ ಅದ್ವಿರು ಅರುಣ್ ಶೆಟ್ಟರೆಗಿಲ್ಲ ರಾಜ್ಯ ಕಾರ್ಯದರ್ಶಿಲು ಆತ್ಮೀಯವಾದ ಸ್ವಾಗತ. ಒಂದೇ ಒಂದು ನಿಮಿಷ ಸಾಲ ಎತ್ತು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಗ್ಲೆನ್ ವಿಶಾಲ್ ನಮ್ಮೊಟ್ಟಿಗೆ. ಗ್ಲೆನ್ ವಿಶಾಲ್ ಮರಣೆ ಇಂಚಪ್ಪ ಕಿನ್ನಿಗಳು ನಡತಿನ ಅಂಚೆತ್ತಿನ ಪಟ್ಟಣ ಪಂಚಾಯತಿ ಚುನಾವಣೆ ಪಕ್ಷದ ಜವಾಬ್ದಾರಿಯನ್ನು ಬರೀ ನಿಷ್ಠೆಡ್ ಮಲ್ತದ್ದು ಅಲ್ಪ ಫಲಿತಾಂಶ ಬರಪುನ ಅಲ್ಪ ಮೇರ್ನ ಕೊಡುಗೆ ಬರೀ ಮಲ್ಲ ಮಟ್ಟಡುಂಡು ಈ ವೇದಿಕೆಡ್ ಉಲ್ಲೇಖ ಮಲ್ತನ್ವೆ. ಗ್ಲೆನ್ ವಿಶಾಲ್ ಆತ್ಮೀಯವಾದ ಸ್ವಾಗತ. ಜಸೇಲ್ ಬೊಕ್ಕ ಗ್ಲೆನ್ ವಿಶಾಲ್ ಇರುವರೆಗಳ ಸ್ವಾಗತ. ಅರ್ಚಲ್ ಕುಂಜಾಳು ಧನ್ಯಾಸಿ ಹರೀಶ್ ನಾಯ್ಕ ಲಕ್ಷ್ಮಣ ಕೆರೆಟ್ ಬೋಳ ಗೊತ್ತು ಸತೀಶ್ ಶೆಟ್ನ ನಾರದ ಮಲ್ಲ ಒಂದೇ ನಂಬರ್ ವಾಲ್ಟರ್ ಮಂತೇರು ಶಿಲಾ ಅಡ್ವರ್ಟೈಸ್ಮೆಂಟ್ the Satish ಒಂದೇ ನಂಬರ್ ಚಾಂತೇರ್ಲು ಓ ಬೋಳದ ಗೊತ್ತು ಎ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂದೇ ನಂಬರ್ ತರು 11:81 ಅಣ್ಣ ಲಕ್ಷ್ಮಣ ಕೆರೆಟ್ ಪದೇ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ ಭಜನೆ ನಂಬರ್ ಇರಲಿಲ್ಲ ಸುರಿಬೈಲ್ ಖಂಡಿಗ ಪಾರ್ಕ್ ಇರಲ್ಲ. ಕುಂಜಾಳ್ ಧನ್ಯಾಶ್ರೀ ಹರೀಶ್ ನಾಯ್ಕರ ನಾಯರದ ಮಲ ಶಾಂತಿರ್ಲು ಪದವಿನಂಗಡಿ ಮುಗ್ರೋಡಿ ಧ್ಯಾನ ದಕ್ಷ ಭಂಡಾರಗಳ ಉಡುಪಿ ಕಂಬುಜ ರಾಧಾನಿಲ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗಳ ಕಲ್ಲಿಗೆ ಪಚ್ಚಿನಕ ನಟ್ಟಿಲು ಯಶೋಧರ ಪೂಜಾರಿಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕುಸ್ ಪೂಜಾರಿಗಳ ಅಲಂಕಾರ ಮನವಡಿಕೆ ಪ್ರದೀಪ್ ರೇಗ್ಲ ರಡ್ಡೆ ನಂಬರ್ ಇರಲಿಲ್ಲ 12:88 ಅರ್ಜುನ್ ಕುಂಜಾಲ್ದ ಚಾನ್ಸ್ ಗುರು ಹಿರಿಯರ್ನ ಮಾರ್ಗದರ್ಶನಡು ಇನಿ ಸಂಸದರಾಯನ captain Brijesh Chowteri Girija road lines Kotagadi ಕುಸ್ ಪೂಜಾರಿಗಳ ಅಲಂಕಾರ ಮನವಳಿಕೆ ಗೊತ್ತು ಪ್ರದೀಪ್ ರೇಗ್ಲ ರೆಡ್ ನಂಬರ್ ದರಿಗಳ ವಿಜಯ್ ಕದ್ರಿ ಗ್ರಹಿತ್ ಗಗನ್ ಪೂಜಾರಿಗಳ ಪೇಜಾವರ ದಿದ್ಯ ಕಮಲ ಗೊತ್ತು ಶಾರದಾ ಸತೀಶ್ ರಡನ್ ನಂಬರ್ ದರಿಗಳ ಪದವ್ ಕರ್ನಾಟಕ ಬ್ರೇವಿಡಿ ಸೋಜರ್ ರಡನೇ ನಂಬರ್ ದರಿಗಳ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ ರೇಗ್ಲ ಉಡುಪಿ ಕರುಣಕರಬಾಡಿ ಸತೀಶ್ ಕುಮಾರ್ ರೇಗ್ಲ ಶ್ರೀಶಂಕರ ಮೂಡ್ಬೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರದ ವಜನ ನಂಬರ್ ದರಿಗಳ ಪೇಜಾವರ ತಿದ್ದ ಕಮಲ ಗೊತ್ತು ಶಾರದಾ ಸತೀಶ್ ವಜನ ನಂಬರ್ ದರಿಗಳ ತಿರುವೆಟ್ಟಿ ಪಟ್ಲ ವಾಸುದೇವ ಭಟ್ರೇಗ್ಲ ಮಂಗಲ್ಪಾಡಿ ಬುಟ್ಟಿಮಾರು ಬಾಲಕೃಷ್ಣ ಎಂ ಶೆಟ್ಟರೆಗಳ ಕಾರಿಂಜ ಕಾವಲಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರನ ಎರಡನೇ ನಂಬರ್ ಇರಲಿಲ್ಲ ಪಡೇಲು ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರ ಎರಡನೇ ನಂಬರ್ ಇರಲಿಲ್ಲ ಹಿರಬೆಟ್ಟಿ ಶಂಕರ್ ದೇವಾಡಿಗರಿಗಳ ಮೀರಾ ರೋಡ್ ಮುಂಬೈ ರಘುನಾ ರಮನಾಥ್ ಶೆಟ್ಟರೆಗಳ ಪರಂಗಿಪೇಟೆ ಗಿಜಬೇಟೆ ಧನುಷ್ ಧರ್ಮಣ್ಣ ಮಡಿವಾಳರಿಗಳ ನಾಬೆರ್ದ ಎಲ್ಲಿರಲಿನ ಕರೆದೆಪ್ಪರ ಬರೋಣ ಕರೆದೆತ್ತನ ಇರಲಿನಗಲಿ ಗೇಟ್ ದಡಿ ಸಾಲಿಗೆ ಬೋದು ತಯಾರಾವು ನಾರ್ದ ಮಲ್ಲರ್ನ ಚಾನ್ಸ್ ಬರಿಗೆ ನಾಬರ್ದ ಎಲ್ಲಿರಲಿನ ಸಾಲು ನಾಬರ್ದ ಎಲ್ಲಿರನಗಲಿ ಸಾಲಿಗೆ ತಯಾರಾವರು ವಿಟ್ಲ ಮೂಡಂಬೈಲು ಅರುಣ್ ಹರಿ ಅರುಣ ಹರೀಶ್ ಭಂಡಾರಿನ ನಾಯರ್ದಮಲ ಚಾಂತೇರ್ಲು ಲಕ್ಷ್ಮಣ ಕೆರೆಟ್ ಬೋಳಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ ಎರಡನೇ ನಂಬರ್ ಚಾಂತೇರ್ಲು ರಾಮ ಕೆರೆಟ್. ಹಲೋ ಮಾಜಿ ಕಾರ್ಪೊರೇಟರ್ ಆದಪ್ಪ ನಂಚೆತ್ತಿನ ವಿನೀತ್ ಶೆಟ್ಲ ನಮ್ಮೊಟ್ಟುಗುಲ್ಲೇರು ವಿಟ್ಲ ಮೂಡಂಬೈಲು ಅರುಣ್ ಹರೀಶ್ ಸಾಯಿ ಕೃಷ್ಣ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. 11:96 Satish ಶೆಟ್ಟನ ನಾಯರ್ದ ಮಲ್ಲ ನಂಬರ್ದ ಚಾನ್ಸ್. ಹನ್ನೊಂದು 68, 11:66. ಕೊಂಡಾಣ ನಾನನ್ರೇಕುಳ್ಳ ನಿಕಲ್ನ ರಿಸ್ಕ್ ಎದುರೆದುರು ಬೋಪನ ತುಯ್ಯಾರು ಅಡ್ಡ ಪಾಸ ಅನಗ ದಯಮಲ್ತು ಗಮನಿಸಾಲೆ ಒಂಜಿ ಅವಘಡಗೆ ಕಾರಣ ಮಲ್ತು ಕೊರೊಚ್ಚಿ ಮಂಜೊಟ್ಟಿಡು ಅಂಚಿಂಚಿ ಪೋನಾಗ ಜಾಗ್ರತೆ ದಯಮಲ್ತದೆ. 12:68. ಕಟ್ಟೆಪದ ಪೆರುಂಗಾಳು ಬಾಬು ತಣಿಯಪ್ಪ ಗೌಡರನ್ನ ನಾಯರ್ದ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ರಾಮಕರೆಟ್. ಅಲ್ಲ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಒಂದೇ ಒಂದು ಪಾಲ್ ದಾಖಲಿಚ್ಚಾರಣ ದಾದ ಕತ್ತದ ಏನಿಲ್ಲ ನಾಯರ್ದ ಎಲ್ಲ ವಿಭಾಗದ ಸಾಲ್ ದಾಖಲೆ ಬರ್ತಾರ ನಿಖಲೆ ಗಿರಿಯರ ಅವಕಾಶ ಇಜ್ಜಿ ತೆರೆಯೋನ್ಲೆ. ಹಾ ಕಟ್ಟೆಪದ ಉಪ್ಪರಿಂಗಾಳು ಬಾಬು ತಣಿಪ್ಪ ಗೌಡರಿನ ನಾಯರ್ದ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ರಾಮ ಕರೆಕ್ಟ್. ಅಲ್ಲ ಲಕ್ಷ್ಮಣ ಕರೆಕ್ ಬಲ್ಲೆ ಎಲ್ಪ ಗೇಟ್ ಬಿಡ್ಲಿ ಬಲೆ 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 ಬಲೆ. ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ದೇವದಾಸ್ ಶೆಟ್ಟಿ ಬಂಟ್ವಾಳ ನಮ್ಮೊಟ್ಟುಗುಲೇರು. ದೇವದಾಸ್ ಅಣ್ಣ ಈ ಒಂಜಿ ಬೇಸ್ ವಯಸ್ಸು ಒಂಜಿ ರಡ್ಡು ಬಾತಿರ ಬಲೆ. ಏರು ಏರು ಅವು ಪೋಸ ಪ್ರಯೋಗ ನಿಗಲ್ಲ ಅಗರ ಅಲ್ಲಿ ಅಣ್ಣ ಬಲೆ ಗೇಟ್ ಬಿಡ್ಲಿ ಬಲೆ ಚಾನ್ಸ್ ಗಿಡ ಬಲೆ ಎಪ್ಪತ್ತಕ್ಕೆ. ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್. Hello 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 ಉಲಾಯ್ ಕರೆದೆ ತುಲಾಯ್ ಬಿಡೋಡು ಅಣ್ಣ. ನಾವೆರ್ದ ಮಲ್ಲರನಾಗಿ ಚಾನ್ಸ್ ಗಿಡ ಬಟ್ಟ 7 ಚಾನ್ಸ್ ದಾಗಲಿ ಮಾತ್ರ ಬಾಕಿ ಪುನಣ್ಣ. ಇದು ಬೆಳಿಗ್ಗೆ ನಾವೆರ್ದ ಎಲ್ಲಿರ್ಲು ಸಾಲ್ಗೆ ತಯಾರಾದ ಬೋಡು ಅಣ್ಣ. 16 ಗಂಟೆಲ 40 ನಿಮಿಷ ಅಂಡೆ. ಹಲೋ 2 ಗಂಟೆದ ಪೊರ್ತುಗು ಸರಿಯಾದ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರನ್ನು ಕರಗಿ ಜಪ ರಾವಣ ಕೊರ್ತ ಅಗಲಿಗಿಲ ಸಮಯದ ನಿಗದಿ ಅಂಚೆನಿ ಅರ್ಧ ಗಂಟೆದಲ್ಲ ಇರು ಕರಗಿ ಜತ್ತದವರು ಈಗಿನ ನೇರವಾದ ಚಾನ್ಸ್ಗೆ ಇಡಪಡು. ದಯಮಲ್ತದ ಗಮನಿಸಲೆ ನಾವೆರ್ದ ಎಲ್ಲಿರನ ಸಾಲ್ಗೆ 1 ಗಂಟೆಲ 20 ನಿಮಿಷ ಸಮಯ. ಬಾಬು ತಣಿಪ್ಪ ಗೌಡರ ಮಲ್ಲ ಚಾನ್ಸ್ ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತಣಿಪ್ಪ ಗೌಡರನ ಬುಂಜಿನ ನಂಬರ್ದ ನಾವೆರ್ದ ಮಲ್ಲ ಕಕ್ಕೆಪದ ಪೆರಿಂಗಾಲ್ ಎ ಕಾರ್ಯಕ್ರಮ ಸಮೇತ ಈ ಕಂಬಳದ ಒಟ್ಟಿಗೆ ಆಯೋಜನೆ 11:44. ಈ ವರ್ಷದ ಕಂಬಳಡು ಭಾರಿ ಬಾರಿ ಕಾತುರಡು ತೂಪಿನಂಚಿನ ನಮ್ಮ ಕಲೆ ನಮ್ಮ ಜಾನಪದ ನಮ್ಮ ಯಕ್ಷಗಾನ ಇಂಚಿನ ಮಾತ ಇಂಚಿನ ಕಲೆಕುಲುಂಡು ಕ್ಯಾಪ್ಟನ್ ಈ ಒಂದು ನೇತೃತ್ವದ ನಡಪುನ ಕಂಬಳ ಜರಗಡೆ ಬಂದಿಯಾನ ಹರಿಯಪ್ಪ ಶೆಟ್ಟಣ್ಣ ನಾಯರ್ದಮಲ್ಲ ವಿಜಯನಗರ ಚಾಂತರ್ಲು ಲಕ್ಷ್ಮಣ ಕೆರೆಟ್ ಬಳಿ ಸೊಲ್ಮೆಲು ರವಿಶಂಕರ್ ಮಿಜಾರ್ ಮೂಡದ ಮಾಜಿ ಅಧ್ಯಕ್ಷರನ್ನ ಶುಭ ಹಾರೈಕೆದ ಬಾತೆರಗ ತೆರತಕ್ಕ ಒಂದುಲ್ಲ ಅಂಚಿನ ವೇದಿಕೆಡ್ ನಿತಿನ್ ಅಣ್ಣೆ ಬೊಕ್ಕ ದೇವದಾಸ ರಡ್ಜಂತ ಬರೋದ ಒರಿಯ ಬಾತೆರಿಗೆ ಸೊಲ್ಮೆಲು ಬಳಿ ಏರು ಅರಿಮೀನಾಕ್ಷಿ ಆಯ್ತಾ ನೆಟ್ಟ ವಿಜಯಣ್ಣ ನೆಟ್ಟ ಬಲ್ಲೆ ಬಲ್ಲೆ ಏ ನಮ್ಮ ಮಂಜು ಅಂಚಿಂಚಿ ಪೋವೊಂದೆಲ್ಲೇರು ಅತ್ತ ಎರುತ್ತಗ್ಲಿ ತೊಂದ್ರೆ ಜನಗಳಿಗೆ ಗೊತ್ತುಂಡು ಎರು ಗೋಡೆ ಚಾನ್ಸ್ ಬರ್ನಾಗ ಅಪದ ಇಟ್ಟು ಬೋಡಣ ಜವನಿರ್ ಎರು ಕಮಲದಾಗಲಿ ಪೋಪಟ್ಲ ಆ ಬ್ಯಾರಿಕೇಡ್ ದಲ್ಪ ಪೋಡ್ನಿಗೆ ಅಂದೆ ಒಂಜಿ ವಾಲಂಟಿಯರ್ ತೆಗೆದಲ್ಲ ಬ್ಯಾರಿಕೇಡ್ ಆಮೆ ಇಟ್ಟು ಪೋಲೆ ಎದುರದ್ದು ಬರ್ನಾಗ ಈಗಲೇ ಸುರುಕಾದ ನಗರ ಪ್ರದೇಶದ ಕಮಲ ಬರ್ನಾಗಲಿಂದ ಎರ್ಲು ಬತ್ತ ತಾಂತ್ಯಾಡ ಎರ್ಲಿನ ಪತ್ತು ನಂಚಿನ ಇಡೇ ಇಪ್ಪುಜಿ ಅಂಚಾದ ಗಮನಿಸ. ಅಂಚನೆ ವಿಶೇಷವಾದ ವಿಜಯಣ್ಣ ಪೇಟ ಕಾಯ್ದಿಡ್ ಕಮಲ ಒಂತುಡೊಂದು ಪನ್ನಗ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ನಮ್ಮ ಕುಡ್ಲದ ಉಡಲ್ದ ಬಾಗಡೆ ಕಮಲ ಮಲ್ಪನ ಅಂಚಿತ್ತಿನ ಅಟ್ಟನೆ ಮಲ್ತೇರು. ವರ್ಮ ವರ್ಷದ ಸಂಭ್ರಮ ವರ್ಮನೆ ಆವೃತ್ತಿ ನಮ್ಮ ಮಾತೆರ್ಲ ತೂವೊಂದಿಲ್ಲ. ಕುಡ್ಲದ ಒಂಜಿ ನಗರ ಪ್ರದೇಶದ ಅಪ್ಪನ ಬಾರಿ ಮಲ್ಲ ಮಟ್ಟದ ಒಂಜಿ ತುಳು ಭಾಷೆಗೆ ತುಳು ಸಂಸ್ಕೃತಿ ಕೊರ್ಪುನ ಅಂಚಿತ್ತಿನ ಒಂಜಿ ಗೌರವ ಅಂದ್ ಪಂಡ ತಪ್ಪ ಬಂದು ಐತ ಒಟ್ಟಿಗೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಚಾನ್ಸ್ ದಿರ್ಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ 12:52. ನಿಜಾರು ಆರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟಿ ನಾರದಮಲ್ಲ ಒಂದೇ ನಂಬರ್ ಚಾನ್ಸ್ ರಾಮ ಕರೆಕ್ಟ್. ಅವ್ರು ಲಕ್ಷ್ಮಣ ಕರೆಕಿದ್ದಾನೆ. ಲಕ್ಷ್ಮಣ ಕರೆಕ್ ಬಲೆ ಬಂಟವಾಲ್ ದಾಖಲೆ ಕರೆದೆತ್ತದ ಇಟ್ಟೆ ಬರೋಡು ಎ ಬಿ ರಡ್ಡು ಜನ ರಡ್ಡು ಕರೆಕ್ಟ್ ಗಿಡ ಅವರು ಲಕ್ಷ್ಮಣ ಕರೆಕ್ಟ್ ಗಿಡಲ್ಲಿ ಬಲೆ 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 ಕರೆ ಎತ್ತಿಯಾರ ನಿಗಲೆ ಕರೆತ ಚೀರ್ದ ಚೀರ್ದೆ ಬಲೆ ಈ ಮಣ್ಣದ ಕೆಸರದ ಗೊಬ್ಬು ನಮ್ಮ ಊರುಡ್ಲ ಉಡು ನಮ್ಮ ಮಹಾನಗರ ಪಾಲಿಕೆ ಇಡಬಡು ನಗರ ಪ್ರದೇಶದ ಉಡು ನಂಚಿನ ಚಿಂತನೆ ಕಲ್ಪನೆ ಮಾಲಕರು ಕಮಲಾಕ್ಷ ಪೈ ಅರೆಗಾತ್ಮೀಯವಾದ ಸ್ವಾಗತ. ವಾಟಿಕಾ ಪೈ ಅಂಚನೆ ಕಮಲಾಕ್ಷ ಪೈ ಇರುವರೆಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಮಟ್ಟಿಗೆ ಪ್ರದೀಪ್ ಶೆಟ್ಟಿ ಅಡ್ಯಾರ್ ಜೊತೆ ಆತೇರು ಆತ್ಮೀಯವಾದ ಸ್ವಾಗತ. ಪ್ರದೀಪ್ ಶೆಟ್ಟಿ ಲಕ್ಷ್ಮಣ ಮಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಡದ ಚಾನ್ಸ್ ತರಲು ರಾಮ ಕರೆಕ್ಟ್. ಅಣ್ಣ ಅವ್ರು ಲಕ್ಷ್ಮಣ ಕರೆಗೆ ಇರು ಬರ್ಬಿಡ ಅಣ್ಣ ನಾವರ ಮಲ ಒಂದೇ correct chance chance ಗಿಡ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಡದ ಮಲ ಚಾನ್ಸ್ ತರಲು ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಡದ ಮಲ್ಲ ಮಿಜಾರ್ ಎ 11:61 1161. ಅಣ್ಣ ನಾವರದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಗಿಡ ಕರೆಕ ಬಲೆ ಪ್ರವೀಣ್ ಕಿರೋಡಿ ಓಲಿತ್ತನ್ನೆಲ್ಲ ಸ್ಟೇಜ್ ದಡೆ ಬರುಡು. ಪ್ರವೀಣ್ ಕಿರೋಡಿ ಹಲೋ ಸುನಿಲ್ ಕುಲಕರ್ಣಿ ನಮ್ಮೊಟ್ಟಿಗೆ ಜೊತೆ ಆತೇರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ದುರ್ಗಾ ರಾಮದಾಸ್ ಕಟೀಲ್ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಮುಖಾಂತರ ಸಕ್ರಿಯವಾದ ಉಪ್ಪನಂಚೆತ್ತಿನವರಿ ಯುವಕಿ ದುರ್ಗಾ ರಾಮದಾಸ್ ಕಟೀಲ್. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದ ನಾಡದ ಮಲ ಚಾನ್ಸ್ ತರಲು ಲಕ್ಷ್ಮಣ ಕರೆಕ್ಟ್. ನನ್ನ ಎದುರದ ಬ್ಯಾರಿಕೇಡ್ ಪಾಡ್ದಲ್ಪ ಪನ್ನಿಗಳು ಜಾಸ್ತಿ ಐಟು ಒಂಚೂರು ಮಾಲ್ ದುಲ್ಲಾರ ನಿಗಲಿನ ಕಾರ್ದ ಬಲ ಬ್ಯಾರಿಕೇಡ್ ಬಲ ಒಂಚೂರು ಬ್ಯಾರಿಕೇಡ್ ಅದೋತ ಒಂಜಿ ಮಾರ್ಕಿಂಗ್ ದ ಲೆಕ್ಕ ಮಲ್ದನ ಐಟ್ ಮೇಲ್ಗೆ ಬಲೋಟು ಉತ್ತದನಾಗಲಿ ಮಾತ ಒಂಚೂರು ಏನು ಬುಡ್ದು ಉತ್ತಿ ಎಡ್ಡೆ ಹೌದಾ. ನಮ್ಮ ಕಾರ್ದ ಬಲೋಟು ನಮ್ಮ ಒತ್ತೋಡು ಸ್ವಂತ ಕಾರ್ಡ್ ಉತ್ತೋಡು ಮನ್ನೋ ಮೇದು ಮಾತ್ರೆಗಳು ಇಪ್ಪನು ಅಂಚಿನಿ ಆ ಬ್ಯಾರಿಕೇಡ್ ಒಂಜಿ ಮಾರ್ಕಿಂಗ್ ಮಾತ್ರ ಮಲ್ದ ನಾವು. ಹಲೋ ಉದ್ಯಮಿ ದಾಮೋದರ್ ಪ್ರಭು. ಹಲೋ ನಾರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬ್ರೇಕ್ ನಾವರದ ಎಲ್ಲಿ ವಿಭಾಗದ ಸಾಲತೆ ಅಂದೆ ಮೂಲ ಕರೆದೆತ್ತಾನೆ ಅಣ್ಣ ನಾವರದ ಎಲ್ಲಿ ಇರಲು ಕರೆದೆತ್ತನಾಗಲೇ ಸಂಧಾಯಿತ ಮಂತೊಂದಲ್ಲ ದಿನೇಶ್ ಕರೆದೆತ್ತಾನೆ ಸೀದಾ ಪಾಡು ಬರ್ಬೇಡಿ ಬರ್ಬೇಡಿ ಕಾಪನ ಪ್ರಶ್ನೆ ಇದ್ದಣ್ಣ ಕರೆಕ್ಟ್ ಏರ್ ಬರ್ತಾರೆ ಆಗಲೇ ಬಿಡ್ಪ ದೂರ ಇರಲ್ಲ ಎನ್ಮ ಚಾನ್ಸ್ ಮಾತ್ರ ಬಾಕಿ ಇದುವರೆಗೆ ನಾವರದ ಎಲ್ಲಿರನ ಸುರುತ ಸಾಲ್ ಸಾಲ್ ತಗೊಳ್ತಾ ಅವರು ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಡದ ಮಲ ಚಾನ್ಸ್ ತರಲು ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬರ್ದ ಮಲ್ಲ ಚಾನ್ಸ್ ದೇರ್ಲು ಮಿಜಾರ್. ಅಂಚನೆ ಅಭಿಮತ ವಾಹಿನಿಡ್ಲ ನೇರ ಪ್ರಸಾರ ಒಂದುಂಡು ನಮ್ಮ ಕುಡ್ಲಬಕ್ಕ ಅಭಿಮತ 13 93. ಜಪ್ಪಮಂಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ನಾಡದಮಲ ಚಾನ್ಸ್ ತರಲು ರಾಮ ಕರೆಕ್ಟ್. ಅಣ್ಣ ಲಕ್ಷ್ಮಣ ಕರೆಕ್ ಬಲೆ ಏರು ಬಲೆ, ಲಕ್ಷ್ಮಣ ಕರೆಕ್ ಚಾನ್ಸ್ ತರಲು ಬಲೆ ಬಲೆ. ಅಣ್ಣ ಬಲೆ ಬಲೆ, ಲಕ್ಷ್ಮಣ ಕರೆಕ್ ಏರು ಬಲ ಬಲೆ ಲೆಪ್ಲೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ ನೇರದಮಲ ಚಾನ್ಸ್ ತರಲು ಲಕ್ಷ್ಮಣ ಕರೆಟ್ಟಿ. ಚಪ್ಪವಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ನೇರದಮಲ ಚಾನ್ಸ್ ತರಲು ರಾಮ ಕರೆಟ್. ರಾಮ ಕರೆಟ್ ತಗೊಳ್ಳುವಂತ ಪುತಾನೆ ತಡಮಲ್ಪ ಅಡಿಗೆ ಸರಿ ಮಲ್ಪನೋಡು. ಜಪ್ಪ ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ನೇರದಮಲ ಚಾನ್ಸ್ ತರಲು. ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನ ನವರಮಲ್ಲ ಚಾನ್ಸ್ ತರಲು. ಅವಿನಾಶ್ ನೀಲಂಕರ್ IAS ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ. 13-16 13-16. ಬಂಟ್ವಾಳ ಮನೆಹಲ ಎಂ ಕೊರಗಪ್ಪ ಬಂಗೇರನ ನಾಡದಮಲ ಚಾನ್ಸ್ ತರಲು ರಾಮಗರೆಟ್. ಅಣ್ಣ ಬಲ್ಲುದ ಮಲ್ಲರನಗಲಿ ಗಂಟೆ ಪುಂಜ ಒಂದು ಬತ್ತನೆ ನಾಬೆರ್ದ ಎಲ್ಲಿರನ 30 ಸಾಲದ ಬೆರಿಕೆ ನಿಗಿಲು ಕರಗಿ ಜಪ್ಪರ ತಯಾರದ ಬರೋಡೆ. ನಮ್ಮ ಕಂಬಳ ನಮ್ಮ ಮಂಗಳೂರು ಕಂಬಳ, ನಗರ ಪ್ರದೇಶದ ಕಂಬಳ. ಬತ್ತನಗಲಿ ಕುಲ್ಲುನಂಚಿನ ಗ್ಯಾಲರಿದ ವ್ಯವಸ್ಥೆ. ಬಂಡವಾಳ ಮನೆಹಲ ಎಂ ಕೊರಗಪ್ಪ ಬಂಗೇರನ ನಾಡದಮಲ ಚಾನ್ಸ್ ತರಲು. ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾಡದಮಲ ಚಾನ್ಸ್ ತರಲು. ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ 12-76. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರದ ನಾವೃದಮಲ ಚಾನ್ಸ್ ತರಲು ರಾಮ ಕರೆಕ್ಟ್. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರದಾಗಲ್ಲ. ಅಸಿಸ್ಟೆಂಟ್ ಕಮಿಷನರ್ ಮೀನಾಕ್ಷಿ ಆರ್ಯ ತಮಗೆ ಆತ್ಮೀಯವಾದಂತ ಸ್ವಾಗತವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರದ ನಾಡದಮಲ ಚಾನ್ಸ್ ತರಲು. ವೇದಿಕೆಯಲ್ಲಿ ಜೊತೆಯಾಗಿದ್ದೀರಿ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರದಾಗ ಇದ್ದೇನೆ. ಹಾಗೆ ನಮ್ಮ ಇವಾಗದ 13-29 ವಿ ಆಗಿರುವಂತ ಭರತ್ ಕುಮಾರ್ ಸರ್ ತಮಗೂ ಕೂಡ 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಡದಮಲ ಚಾನ್ಸ್ ತರಲು ರಾಮ ಕರೆಕ್ಟ್. ಅಣ್ಣ ಲಕ್ಷ್ಮಣ ತಗೊಂಡು ಬರ್ತಾ ಇದ್ಯಾ? ತಡೆಜಿ ತಡೆಜಿ ಚಾನ್ಸ್ ತರಂತ ತಡಮಲ್ ಪರಜಿ ಅಡಿಗೆ ಸರಿ ಮಲ್ತ ಪನೋಡು. ಅಣ್ಣ ನಾಡದಮಲ ಕಡೆ ಚಾನ್ಸ್ ಗಿಡ ಬಾಕಿತ್ನಾಗ ಅಣ್ಣ ತಡಮಲ್ ಪರಜಿ ಕರೆಗೆ ಬಲೆ ಅಂಜನ ನಾಡದಲ್ಲಿ ಭಾಗದಲ್ಲಿ ಸಾಲಕ್ಕೆ ತಯಾರಾದ ಬಲೆ ಸಾಲಕ್ಕೆ ತಯಾರಾದ ಬರಡು ಅಂದಂದೆ ಮಾತ ನಾಯರ್ದಾಗಲಿಲ್ಲ ಸೂಚನೆ ಕೊಡ್ತಣ್ಣ ಲೆಪ್ಪುನಗ ಕರೆಗೆ ಬತ್ತಿಜಿಂದ ಬತ್ತ ನೆರ್ಲೇನು ಬಿಡುಪ ಬಾ ಏನು ಮನದ ದಾಕ್ಷಿಣಲ್ಲ ಇದ್ದಿ. ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದ ನಾಡದಮಲ ಚಾನ್ಸ್ ತರಲು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡನೇ ನಂಬರ್ದ ನಾಬೆರ್ದ ಮಲ್ಲ ಎರ್ಮಾಲ್ ಬಿ. 12-0-0. ಅಣ್ಣ ಬಲಣ್ಣ ಲಕ್ಷ್ಮಣ ಬಲೆ ಏರಲು ಬಲೆ. ಅಣ್ಣ ಲಕ್ಷ್ಮಣ ಕರೆಗೆ ಇರೋಳು ಬಲೆ ರಡ್ಡು ಕರೆಕ್ಲ ಬರೋಡಣ್ಣ ಕರೆ ದೆತ್ತದು ಉಲಾಯ್ ಬರಡು ತಿಕ್ಕಿನ ಕರಡಿ ಗಿಡವಡು ಬೊಕ್ಕೈತೆ ಸಾಲ್ಗು ವಾ ಕರೆ ತಿಕ್ಕುಂದಲ್ಲ ಗೊತ್ತಿಪ್ಪಜಿ ರಡ್ಡು ಕರೆಲ ಒಂಜೇ ಲೆಕ್ಕ ಮಲ್ತದು ರಡ್ಡು ಕರೆಕ್ಲ ಒಂಜೇ ಲೆಕ್ಕ ಪೊಯ್ಯೆ ಪಾಡ್ದು ಒಂಜೇ ಲೆಕ್ಕ ನೀರು ಕಟ್ಟದನ ವ್ಯವಸ್ಥೆ. ಬರ್ಪಣ ಶನಿವಾರದಾನಿ ಮಿಯಾರ್ದ ಲಬ ಕುಶ ಜೋಡುಕರೆ ಕಮಲ ಇದು ಮಿತ ಶನಿವಾರದಾನಿ ನರಿಂಗಾಣದ ಲಬ ಕುಶ ಜೋಡುಕರೆ ಕಮಲ ಅಂಚನಿ ಎಲ್ಲ ಮುಲ್ಕಿ ಸೀಮೆದ ಸಾಂಪ್ರದಾಯಿಕ ಬಾಯಿನ ಅರಸು ಕಂಬಳ. 80 ಬಡಗಬೆಟ್ಟ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಡದ ಚಾನ್ಸರ್ಲು. 80 ಬಡಗಬೆಟ್ಟ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 80 ಬಡಗಬೆಟ್ಟ ಕಲ್ಲಪಾಪು 11:42. ಸ್ವರೂಪ್ ಬ್ಯಾರಿಕೇಡ್ ಬ್ಯಾರಿಕೇಡ್ ಪುರ ಬಾರಿ ಆತ ಗಟ್ಟಿ ಇದ್ದಿ ಎಕಡೆ ಒಂಜಿ ಜಂಪ್ ಆತಂದೆ ಹೆಜ್ಜಾರ ದಿಕ್ಕಂದು ಬಕ್ಕ ಅದಾತು ಎರ್ಲು ಬನ್ನ ಎದುರು ಉಂತಿರಂದಂಡ ಸೆಲ್ಫಿದ ಮರಲು ಫೋಟೋದ ಮರಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಒಂಜನೇ ನಂಬರ್ದ ನಾಯರದ ಬಲ ಚಾನ್ಸ್ ಇರಲು ರಾಮ ಕರೆಟ್ ಅಣ್ಣ ಲಕ್ಷ್ಮಣ ಕರೆಕ್ ಬಲೆ ಎರಳು ಬಲೆ ಮಾತ ಒಂಜೇ ಕರೆಕ್ ಬತ್ತ ನಾಪ್ಜಿ ಲಕ್ಷ್ಮಣ ಕರೆಕ್ ಬಲೆ ಏರ್ಬತ್ತಾರೆ ಮಂಗಳೂರು ಮರ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರಿನ ಒಂಜನೇ ನಂಬರ್ದಿರಲು ಏ ಅತ್ತ ಅಣ್ಣ ಅಣ್ಣ ಬಲೆ ಬಲೆ ಅಣ್ಣ ನಾಡ್ದು ಮಲ್ಲ ವಿಭಾಗ ಚಾನ್ಸ್ ಗಿಡ ಬಾಕಿತ್ನಾಗಲು ಅಣ್ಣ ಕರೆಕ್ ಬಲೆ ಹಲೋ ಓ ಕರೆ ನಿರ್ಣಯ ಮೇಲೆ ತಾಂಡೆ ವಿಜಯನ ಪೂರ ರೆಡಿ ಆದಿತ್ತು ಕಡಪುಡು ಅಲ್ಲಿ 2 ನಿಮಿಷ ಬರ್ಬಂಡ ಮನೆ ಆಯ್ತು 4 ಸಾಲ ಮಾತ್ರ ಬಾಕಿ ಪುನತ್ತ 4 ಚಾನ್ಸ್ ರಡ್ಡು ನಾಲ್ಕು ಜೊತೆ ಎಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನ ನಾಮದಲ್ಲಿ ವಿಭಾಗದ ಸಾಲ ಹಾಕಲನ ನಿಕಲ ತಯಾರಾದ ಬಲೆ 5 ಚಾನ್ಸ್ ಮಾತ್ರ ಬಾಕಿ ಪುನಣ ಇದು ಬಿರಿಕ್ ನಾಬಿರ್ದ ಎಲ್ಲಿರ್ಲಿನ ಸಾಲ್ ಅಣ್ಣ ತಡಜ್ಜಿ ತಡಜ್ಜಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಒಂದನೇ ನಂಬರ್ ಚಾನ್ಸ್ ಇರಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಕರಿನ ಕಂಬಳದ ಒಂದನೇ ಬಹುಮಾನದಿರಲು 11:68. ಪೂರ್ಣದ ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದ ಚಾನ್ಸ್ ಇರಲು ರಾಮಗರೆಟ್ ಬಿಜೆಪಿ hello hello ನಾಬೆರ್ದ ಇಲ್ಲಿ ಲಿಸ್ಟ್ ಕಡಪಡುವ ಸಾಲ್ಗಲೆ ತನ್ನೆ ಅಂದ ಪೂರ ಜನ ಕರೆದೆತ್ತದೆ ಮಾತ್ರ ಸಹಕಾರ ಕೊರ್ಪ ಪಂತೇರೆ ಕರೆಕ್ ಬನ್ನಗ ತಡ ಮಲ್ಪುಜೇರೆ ಮಲ್ತೇರ್ನಾಂಡ ಬತ್ತನ ಎರಡು ಬಿಡ್ಪ ವೇದಿಕೆ ನಮ್ಮೊಟ್ಟಿಗೆ ಮಲ್ಲಾರು ಶಶಿಧರ ಶೆಟ್ಟರ್ ಜೊತೆ ಒಂದುಲ್ಲೇರು ಅರೆಗೆ ಆತ್ಮೀಯವಾದ ಸ್ವಾಗತ. ನಮ್ಮ ದೂರದ ಮಸ್ಕತಡು ತುಳುತ್ತ ಕಾರ್ಯಕ್ರಮನ ನಿರಂತರವಾದ ಮಲ್ತೊಂದುಪ್ಪನಾರು ನಮ್ಮ ಶಶಿ ಅಣ್ಣೆ ಆತ್ಮೀಯವಾದ ಅರೆಗೆ ಸ್ವಾಗತ. ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಶಾಲು ಇದಕ್ಕೂ ನೋಡಿ ಬಂದು ವಿನಂತಿ ಮಲ್ತೊಂದಲ್ಲ. ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ಚಾನ್ಸ್ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ಬೋರದ ಗೊತ್ತು ಸಿ 12:06 12:06. 6. ಮಾಳಾನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ನಾರದ ಮಲ ಚಾನ್ಸ್ ತರಲು ರಾಮಗರೆಟ್ ಅಣ್ಣ ಲಕ್ಷ್ಮಣ ತಗೊಳ್ಳುವಂತ ಮುತ್ತಾಯ್ಜ ನಮ್ಮ ಹಲೋ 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 ಹಸಿರು ಕ್ರಾಂತಿ ನಾಗರದ ಎಲ್ಲಿರನ ಸಾಲ್ಗೆ ಮೂರ್ತಿ ಸಾರ್ವಜನ ಅಂಬಿಕಾ ರವೀಂದ್ರ ಪೂಜಾರು ಕುತ್ತಾರು ಬಾಂಧವರು ಸುರತ ಸಾಲೆ ಅಂತಾಡಿ ವೈಶಾಖ್ ವೈಭವ ಮಡಿವಾಳರಿ ಕಕ್ಕಿಪದ ಮೈರಶಿ ರತ್ನ ನಿವಾಸ ಬೇಬಿ ಶಿವಾನಂದ ಸಾಲೆ ಅಂದ್ರೆ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ ಆನ್ ಶೆಟ್ರೆ ವಾಮಂಜೂರ್ ಬಣ್ಣಂತಿರ ಪೆಜಿತ ಭಟ್ರು ರೋಹಿಣಿ ಭಂಡಾರ್ರೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರ್ ಬಿ ವೇಣು ಉಳ್ತೂರು ಸಾಯಿಂ ಸಾಹೇಬರಿ ರೆಡೀ ಪಡೋಣ ನಾರಮಲ್ಲ ಚಾನ್ಸ್ ಮುಗಿಯೋದು ಬತ್ರ ಅವರದ ಎಲ್ಲರನಾಗಲೇ ಸಾಲಿಗೆ ಬೋಡು ಅಣ್ಣ ಲಕ್ಷ್ಮಣ ತಗಲು ಈತ ಚಾನ್ಸ್ ಈತ ಬರ್ತು ಮಲ್ಬರುಂಡ ನಮ್ಮಡಪ್ಪ ಕಂಬಳದ ಹಿರಿಯ ತೀರ್ಪುಗಾರರು ಎರ್ತವರು ರಾಜೀವ್ ಶೆಟ್ಟರ್ ಜೊತೆ ಅವನುಲ್ಲೇರು ಶ್ರೀಯುತ ರಾಜೀವ್ ಶೆಟ್ಟರನ್ನೇ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಾನು. ಕಟ್ಟಮಲ ಪೆರ್ನಾಲು ಬಾಬು ತನೆಯಪ್ಪ ಗೌಡ್ರನ್ನ ರಡ ನಂಬರ್ದ ಮಲ ಚಾನ್ಸ್ ತರಲು ಕಕ್ಕಮದ ಪೆರಂಗಾಲ್ ಬಾಬು ತನೆಯಪ್ಪ ಗೌಡ್ರನ್ನ ಬಿ 12:37. ಮಂಗಳೂರು ಬರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ರಡ ನಂಬರ್ದ ನಾಯರದ ಮಲ ಚಾನ್ಸ್ ತರಲು ಲಕ್ಷ್ಮಣ ಕಡೆ. ಹಲೋ ಹಲೋ ಮೂಜಿ ಚಾನ್ಸ್ ಮಾತ್ರ ಬಾಕಿ ಪುನಃ 11 ಸಾಲ್ದಾಗ್ಲುಳ್ಳೇರಾ ಸಾಲ್ದಾಗ್ಲೆ ನಾವೆರ್ದ ಇಲ್ಲೇ ಸಾಲ್ದರ್ಲು ಒಂಜಿ ರೆಡ್ ಬಾಲ್ ರಕಲ್ ತೋಜಿ ಹಾ ತೋಜಿ ನಾನು ಬತ್ತರಿಂದಲೇಕ ಮೂಲ್ಕಿ ಚಿತ್ರಾಪು ಕುತ್ತಾರಿಯ ಬಾಂಧವರು ಅನಂತಾಡಿ ಕಕ್ಕಮದ ಮೈರಶಿ ಕುತ್ತಾರಿಯ ಬಾಂಧವರು ಪಡೀಲ್ ಕಬತ್ತಾರ್ ಗುತ್ತು ವಾಮಂಜರು ಬಲೆ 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 ಸಾಲ್ದಾಗ್ಲು ಬಲೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ರಡ ನಂಬರ್ದ ಮಲ ಚಾನ್ಸ್ ತರಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಬಿ ರಾಘವೇಂದ್ರ ಸರ್ ಜೊತೆ ಆತೇರು ಶ್ರೀನಿವಾಸ್ 11 ಸಂಸ್ಥೆ ಅಂಚನೆ ಮೆಡಿಕಲ್ ಕಾಲೇಜ್ 84 ಮುಖ್ಯಸ್ಥರು ಸಂಸ್ಥಾಪಕ ರಾಘವೇಂದ್ರ ರಾವ್ ಸರ್ಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದಲ್ಲ ಅಂಚನೆ ಶಾಂತಾರಾಮ್ ರೈ ಮಾರ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ಮಾರ ಆನಂದ ನಿಲಯ ಮಾಲಕರು ಜಿ ಕೆ ಭಟ್ರ ನಮ್ಮೊಟ್ಟಿಗೆ ದಿನೇಶ್ ಶೆಟ್ಟರ್ನ 11:83. ಅವರ ಮೈಕ ಬತ್ತಲಿ ರಾಜಣ್ಣ. ಜೈತುಲನಾಡು ಕಕ್ಕಿಬಡಿ ಸನತ್ ಭಂಡಾರನ ನಾರದ ಮಲ ಚಾನ್ಸ್ ತರಲು ರಾಮ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನಾರದ ಮಲ ಚಾನ್ಸ್ ತರಲು ಲಕ್ಷ್ಮಣ ಕರೆಟ್ ಡಾಕ್ಟರ್ ಅಣ್ಣ ನಾವರಲ್ಲಿ ಬಾಲಕರು ಬಲೆ ಕರೆಗೆ ಬಲೆ ಶ್ರೀನಿವಾಸ್ ವಿಶ್ವವಿದ್ಯಾಲಯದ ರಿಜಿಸ್ಟ್ರಾರ್ ಆದ ಡಾಕ್ಟರ್ ಅಜಯ್ ಸ್ವಾಗತ ಅಜಯ್ ಅಣ್ಣ ಸಾಲಗಳು ಕರೆಗೆ ಬಲೆ ಸುರತ ಸಾಲಗಳು ಅಣ್ಣ ಮುಳುಕಿ ಚಿತ್ರಾಂಶಾನದ ಮನೆ ತಗೊಳ್ಳಾರ ಬಲೆ ಕರೆಗೆ ಬಲೆ ಮೂಲ್ಕಿ ಚಿತ್ರಾಭೂಷಣದ ಮನೆ ತಗಲ ಕುತ್ತಾರಿವೆ ಬಂದವರು ಬಲೆ ಬಲೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸರ್ಲು ಲಕ್ಷ್ಮಣ ಕರೆಕ್ಟ್ ಬರಂದಪ್ಪನ ಹೊಸ್ಮಾರು ಸೂರ್ಯಶ್ರೀ 11:65 11.65. ಅಣ್ಣ ಮೂಲ್ಕಿ ಚಿತ್ರಾಭೂತಗಳು ಬಲೆ ಬಲೆ ಕರೆಗೆ ಬಲೆ ಹಲೋ ಓ ಸುರತ ಸಾಲಿಗೆ ಕುತ್ತಾರು ಯುವ ಬಾಂಧವರು ಕರೆಗೆ ಬೈದರು ಮೂಲ್ಕಿ ಚಿತ್ರಾಭೂಷಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆಲ್ಲೂ ಸಾಲಿಗೆ ಕರೆಕ್ ಬರೋಡು ಓ ಚಾನ್ಸ್ ಆಗಲಿ ಚಾನ್ಸ್ ಒಂಜಿ ಚಾನ್ಸ್ ಬಾಕಿ ಉಂಟು ಅವಿಯಪ್ಪ ಇತ್ತ ಬಿಡ್ಬೇರೆ Rama correct. Hello hello correct ಬಂದಾಗ ತಾಡಮಲ್ ಪೆರೇಜಿ ಎಜೆಜಿ ಸಾಲಗ್ ಲೆಪ್ಪನ ಪಡ್ತೋ ಕರೆಕ್ ಬತ್ತಾವ್ರು ಕರೆಕ್ ಬತ್ತಬೇಕಲ್ಲ ತಡೇಜಿ ಅಣ್ಣ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರನ್ನೆಲ್ಲ ಕಕ್ಕೆಬದವ ಮೈರಶ್ರೀ ರತ್ನ ನಿವಾಸ ಬೇಬಿ ಶಿವಾನಂದ ಸಾಲೆ ಅಂಟನೆಲ್ಲು ಅನ್ನ ನಿಗಲ ತಯಾರಿಪಡು ಐತ ಬರೀಕ್ ಪಡೀಲ್ ಕಬತ್ತಾರ ಗೊತ್ತದಕಲು ವಾಮಂಜೂರು ಬೊಣ್ಣಂತೆಲೆ ದಾಖಲು ಶ್ರೀ ಶಂಕರ ಮೂಡುಪೆರ ದಾಖಲು ವೇಣೂರು ಉಲ್ಟೇರು ದಾಖಲು ಎರ್ಮಾಳು ಪುಚ್ಚಟ್ಟುಬೇಡಿ ಮಟ್ಟಾರು ಅಣ್ಣ ನಾವರದಲ್ಲಿ ಸಾಲ ದಾಖಲು. ಭಾರತೀಯ ಜನತಾ ಪಾರ್ಟಿ ಮಹಿಳಾ ಮೋರ್ಚಾದ ರಾಜ್ಯ ಕಾರ್ಯದರ್ಶಿ ಪುನಂಚಿತ್ತನ ಜೈ ತುಳುನಾಡ್ ಕಕ್ಕೆ ಬದವು ಪನ್ಕೆರಡು ಸರತ್ ಬಂಡಾರನ ನಾವರದ ಮಲ್ಲ ಚಾನ್ಸ್ ತರಲು. ಜೈ ತುಳುನಾಡ್ ಕಕ್ಕೆ ಬದವು. ಬಿಜೆಪಿ ಮುಖಂಡರು ಪುಷ್ಪರಾಜ್ ನಮ್ಮೊಟ್ಟಿಗೆ ಜೊತೆ ಸಚಿನ್ ಭಂಡಾರನ ನಾವಿರದ ಮಲ್ಲ ಚಾನ್ಸ್ ಇರಲು. ಸನತ್ ಭಂಡಾರನ 12.08 12.08. ಹಲೋ ನಮ್ಮೊಟ್ಟಿಗೆ ಭಾರತೀಯ ಅಂಬಿಕಾ ರವೀಂದ್ರ ಪೂಜಾರಿ ಲಕ್ಷ್ಮಣ ಅಂಚನೆ ಸದಸ್ಯರು ಐವನ್ ಡಿಸೋಜಾ ನಮ್ಮೊಟ್ಟಿಗೆ ಜೊತೆ ಒಂದೆಲ್ಲರಿಗೆ ಆತ್ಮೀಯವಾದ ವೇದಿಕೆ ಗೌರವಾನ್ವಿತ ಐವನ್ ಡಿಸೋಜಾ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಗೌರವಾನ್ವಿತ ಐವನ್ ಡಿಸೋಜಾ ಮರಿಗೆ ಶಾಲು ಬಾರ್ದು ಸ್ವಾಗತನ ಸಲ್ಲಿಕೆ ಮನ್ಪೊಡು ಪಂದಕ್ಕೆ ಏನೊಂದಲ್ಲ. ಅಣ್ಣ ಪಡೇಲ್ ಕಬತ್ತಾರ ಗೊತ್ತದಕ್ಕಲ್ಲ ವಾಮಂಜೂರು ಬಣ್ಣಂತಿರ ದಾಖಲು ನಿಗಲ ಪಡೇಲು ಕಬತ್ತಾರ ಗೊತ್ತದಾಗಲು ವಾಮಂಜೂರು ಬಣ್ಣಂತಿಲ್ಲ ಬಲೆ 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 ಆಯ್ತು. ಬರೇಕೆ ಶ್ರೀಶಂಕರ ಮೂಡುಪೆರರ ಬಿ ವೇಣೂರು ಉಲ್ತೂರು ಎರ್ಮಾಳು ಮುಚ್ಚಟ್ಟುಬಡಿಗೆ ಮಟ್ಟಾರು ಉಡುಪಿ ಕೊರಂಗಪಾಡಿ ಕಾರಿಂಜ ಕಾವಲ್ಕಟ್ಟೆ ಎರ್ಮಾಳು ಮುಚ್ಚಟ್ಟುಬಡಿ ಬಿ ಅಡ್ಡೂರು ನೋಯಿ ಉಳಿಪಾಡಿ ಪುಲ್ಲೋಡು ಬೇಡು ಮೂಡುಪೆರ್ರ ಅಣ್ಣ ನಾಲ್ಕು ಸಾಲದಕಲು ತಡ ಮಲ್ಪರಜಿ ಕೂಡಲೇ ತಯಾರು ಬರೋಡು. ಹಲೋ ಮಂಗಳೂರು ಕಂಬಳ ಬಂಡ ಮಸ್ತ್ ಮೂಲ್ಕಿ ಚಿತ್ರ ಪ್ರಸಾರಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರ್ಲಡ ಕುತ್ತಾರು ಬಾಂಧವರನ್ನ ಎರಲು ಸಾಲು ಪತ್ತನ್ನ ದಾವರ ಮೂಲ್ಕಿ ಚಿತ್ರ ಪ್ರಸಾರಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನಮ್ಮ ದೇಶದ ಪ್ರಧಾನಿ ಮೋದಿಜಿನ ಪರಿಕಲ್ಪನೆನ ನಮ್ಮ ಮಂಗಳೂರು ಕಂಬಳಡ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಅಳವಡಿಕೆ ಮಂತಂದಿರ ಪಂಡ ನಮಕ್ ಮಾತಿರದ ಖುಷಿ ಆಪಂಡು. ಮಂಗಳೂರು ಕಂಬಳ ಅಂತ ಪನ್ನಗ ಸಾಮಾಜಿಕ ವಿಶೇಷವಾದ ಸಂಚಲನ ಅವು ಪೋಸ್ಟರ್ ಆದುಪ್ಪು ಅತ್ತಂದಾಂಡ ನಮ್ಮ ಸಮಿತಿ ಮೂಲ್ಕಿ ಚಿತ್ರ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ನೇರ್ಲು 11.65. ಕೊರ್ಪ ನಮ್ಮ ದೇಶದ ಪ್ರಧಾನಿ ಮೋದಿಜಿನ ಪರಿಕಲ್ಪನೆ ವಿಶೇಷವಾದ ಯುವಕರು ಕೆಲಸ ಆವಡು ನಮ್ಮ ಮಂಗಳೂರು ಕಂಬಳಡು ಬರ್ಪನ ಗಮನಿಸಲೆ ರಡ್ಡನೇ ಸಾಲದಿರಲು ಕರೆಕಲ್ಲ ಮೂರನೇ ಸಾಲದಿರಲು ಕರೆಕ ಬಲೆ ಪಡೆಯಲು ಕಬತ್ತಾರ ಗೊತ್ತದಕ್ಕಲ್ಲ ವಾಮಂಜೂರು ಬಣ್ಣಂತೆಲ್ಲ ಕರೆಕ ಬಲೆ ಐತ ಬೇರೆಕೆ ಶ್ರೀಶಂಕರ ಮೂಡುಪೆರ ಈಶ್ವರ ಘಟ್ಟದಕ್ಕಲ್ಲ ವೇಣೂರು ಉಲ್ತೂರು ಎರ್ಮಾಳು ಪುಚ್ಚಟ ಬೆಡಿಗೆ ಮಟ್ಟಾರು. ಅಣ್ಣ ವಾಮಂಜೂರು ಬಣ್ಣಂತಿರ ದಾಖಲು ವಾಮಂಜೂರು ಬಣ್ಣಂತಿರ ದಾಖಲು ಬರ್ತಾರ ಬಲೆ ಬಲೆ ಕರೆಕ್ ಬಲೆ ಕರೆಕ್ ಬಲೆ. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ ರಾಮ ಕರೆಟ್ ಕಕ್ಕೆಪದವು ಬೈರ ಶ್ರೀ ಶ್ರೀರತ್ನ ನಿವಾಸ ಬೇಬಿ ಶಿವಾನಂದ ಸಾಲೆ ಅಂಟನೆಲ್ಲು ಲಕ್ಷ್ಮಣ ಕರೆಟ್. ಇನ್ನು ಕಾಂಡೆಡ್ದು ಉದ್ಘಾಟನೆ ಆದ ನಮ್ಮ ಮಂಗಳೂರು ಕಂಬಳ ಬಾರಿ ವಿಶೇಷ ರೀತಿಯ ಒಂದುಂಡು ಕಾಂಡೆ ಬಾರಿ ಮಲ್ಲ ವಿಶೇಷತೆ ಈ ವೇದಿಕೆ ಸೃಷ್ಟಿ ಆತನ ರಾಣಿ ಅಬ್ಬಕ್ಕನ ಚಿತ್ರಕಲೆಲ್ಲ ಒಂಜಿ ತೂಪರಿಕೆ ಮನ್ಪುನಂಚಿತ್ತಿನ ಅಂಚನೆ ಏಕ್ ಪೇಡ್ ಮಾಕಿ ಉಲ್ಲೇಖ ಮಂತೆ ಹಸಿರು ಕ್ರಾಂತಿ ಪ್ರತಿ ಇಲ್ಲ ಕ್ಯಾಪ್ಟನ್ ಚೌಟೇರ್ ಇಂಚಪ್ಪ ಬ್ಯಾಕ್ ಟು ಊರು ಪನ್ಪುನಂಚಿತ್ತಿನ ಒಂಜಿ ಯೋಜನೆ ಕಂತೇರು ಪಂಡ ನಮ್ಮ ಊರುಡೆ ಉದ್ಯೋಗ ಅಂಚನೆ ಸ್ವಯಂ ಉದ್ಯಮನ ಯುವಕರ ಸೃಷ್ಟಿ ಮನ್ಪುನಂಚನೆ ಊರುಗು ಬತ್ ಉದ್ಯಮನ ಸ್ಥಾಪನೆ ಮನ್ಪೇರನ್ನ ನೈಕ್ ಉತ್ತೇಜನ ಕೊರ್ಪುನಂಚಿತ್ತಿನ ಒಂಜಿ ಕೆಲಸ ಆ ಉದ್ಯಮಿಲೆಗ್ಲ ಗೌರವ ಅರ್ಪಣೆದ ಲೇಸಿ ಕಂಬ್ಳದ ಚಾವಡ್ಡ ಒಂದುಂಡು ಅಂಚನೆ ಕುಡ್ಲದ ವೈಟ್ ಡೋಸ್ ವೃದ್ಧಾಶ್ರಮದ ಹಿರಿಯ ಚೇತನರೆಗ್ ಪೋದು ಲೆತೊಂದು ಬತ್ತದ ಕಂಬ್ಳನ ತೊಷ್ಪವನಂಚಿತ್ತಿನ ಒಂಜಿ ಕೆಲಸಲ ಇನಿತ ದಿನ ಆತನ ಐಕ್ ದಿಲ್ರಾಜ್ ಆಳ್ವೆರ್ ಬಸ್ತ ವ್ಯವಸ್ಥೆನ ಕಲ್ಪನೆ ಮಂತು ಕೊರ್ತೇರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಗೆ ಸಹಕಾರ ಒದಗಾದೇರು ಅಂಚನೆ ರಂಗದ ಕೂಟ ಒಂಜಿ ವಿಶೇಷವಾದ ನಮ್ಮ ಕಂಬ್ಳಡ್ ಬೊಕೊಂಜಿ ವೈವಿಧ್ಯತೆಯನ್ನು ಜಿಂಜಾದಂಡು ಅಂಚನೆ ಇತ್ತೆ ಯುವಕಿಯರಿಗೆ ಒಂಜಿ ರೀಲ್ಸ್ ಮಲ್ಪನ ಅಂಚೆತ್ತಿನ ಒಂಜಿ ಪಂತಲ ಉಂಡು ಫೋಟೋಗ್ರಾಫಿಗೆ ಅವಕಾಶ ಕೊಡ್ತೇರು ಅಂಚನೆ ಎಐ the ಮುಖಾಂತರ ಒಂಜಿ ವಿಶೇಷ ರೀತಿದ ದಾದಾಂಡಲ ಒಂಜಿ ಕಾನ್ಸೆಪ್ಟ್ ಮಲ್ಪನಂದಂಡ ನಮ್ಮ ಇನಿತ ಕಂಬ್ಳದ ಮುಖಾಂತರ ಅವಕಾಶ ಒಂಜಿ ಪರ್ಬ ಮಂಗಳೂರು ಯೋಚನೆದೊಟ್ಟಿಗೆ ಚಿಂತನೆ 9ನೇ ವರ್ಷದ ಕಂಬ್ಳ ನಮ್ಮ ಮಾತಿರಲಿಲ್ಲ. ಅಣ್ಣ ಮಂದಾರ್ ಕಿಶೋರ್ ಭರತ್ ನಾಯ್ಕರ್ ಅಣ್ಣ ಇವರು ಓಲಿತರನ ಕರೆಕ್ಟ್ ಕೂಡಲೇ ಬರೋಡಿ. ಇದು ಬೆರಿತು ಸಾಲ ತಗೊಳ್ಳಿದ್ದೀರಾ? ಬೆರಿತು ಸಾಲ ತಗೊಳ್ಳಿರ ಅಣ್ಣ ಈ ಮೇಟ್ ರಾಮಕರೆ ತಗೊಳ್ಳು ನಾಯರ್ ಮಗರ್ ತಯಾರಾತೀರಿ. ಹಾ ಹಾ ಬೊಕ್ಕ ಕೆಲವು ವಾಯರ್ ಗಿಡ ವಯಸ್ಸೊಂದು ನೆನಪಿದ್ದೆ ಅಂತ ಸಮಸ್ಯೆ ಉಂಟು. ಅಣ್ಣ ಆಗಲೇ ಬಿಡ್ಬೇಕಣ್ಣ ಚೂರು ಪಿರ ಮಾಡ್ತಾರ ನಿಖಿಲ್ ಅಡಿಗೆ. ಅಣ್ಣ ನಿಖಿಲ್ ಪಿರ ಮಾಡ್ಬೇಡ ಅಡಿಗೆ ಹಾಕಲ ನೆನಪು ಬತ್ತರ ಅಡಿಗೆ ಪಿರ ಮಾಡ್ಬೇಡ ಅಣ್ಣ ನಿಖಿಲ್ ಬಲೆ ನಿಖಿಲ್ ಎದುರು ಬಲೆ ಎದುರು ಬಲೆ ಬತ್ತರ. ವೇದಿಕೆ ನಮ್ಮೊಟ್ಟಿಗೆ ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ತದ ಸದಸ್ಯರಾದ ಪುನಂಚಿತನ ಗೌರವಾನ್ವಿತ ಐವನ್ ಡಿಸೋಜ ಸರ್ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ. ಕಂಬ್ಳನ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಐವನ್ ಡಿಸೋಜ ನಾನು ದುಂಬುಗೊಂಜಿ ಕಂಬ್ಳದ ಕೂಟಕ್ಕೆ ಶುಭ ಹಾರೈಕೆ ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಬಿಡೋಣ ರೆಡ್ ಬಾಲ್ ಬಿಡೋಣ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವಡು ಮಂಗಳೂರು ಕಂಬಳ ಕರೆದಿನ ಒರ್ಮ ವರ್ಷದಿಂಚಿ ಯಶಸ್ವಿಯಾದ ಈ ಒಂಜಿ ಗೋಲ್ಡ್ ಬೆಂಚ್ ಸಿಟಿಟ್ ಆಯೋಜನೆ ಆವೊಂದುಂಡು. ಕಂಬಳ ನಮ್ಮ ನಾಡದ ನಮ್ಮ ಊರದ ಕರಾವಳಿ ಭಾಗದ ಒಂಜಿ ಸಂಸ್ಕೃತಿ ಜಾನಪದ ಕ್ರೀಡೆದ ಒಂಜಿ ಕಂಬಳ ಈ ರೀತಿದ ಒಂಜಿ ಆಕರ್ಷಣೆ ಈ ಪ್ರಪಂಚ ಅನಂತಾಡಿ ವೈಶಕ್ ಶ್ರೀ ರತ್ನ ನಿವಾಸ ಇನಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕಾರ್ಯಕ್ರಮ ನಡೆತೊಂದು ರಾಮಕರಿತ ಒಂಜಿ ರಾಮಕರಿತ ಸಂಖ್ಯೆ ಪ್ರಕಾರ ಅನಂತಾಡಿ ಮಲ್ಲ ಸಂಖ್ಯೆದ 11 ನೇರ ಪ್ರಸಾರ ಬೊಕ್ಕ ಇಲ್ಲಡೆ ಕುದೊಂದು ಅಂಚನೆ ಸಂಖ್ಯೆ ಬಂಡ ಕಂಬಳ ಕೃಷಿ ಪ್ರಧಾನವಾಯಿನ ಈ ದೇಶಡು ಬೆನ್ನಿ ಬನ್ಪುನ ಏರು ಬೆನ್ನಿ ಬೆನ್ಪೇರ ಕೃಷಿಕರು ಉಲ್ಲೇರ ತಮ್ಮ ಎರುಕುಲೇನೆ ತಾಂಕಿದು ಒಂಜಿ ರೀತಿಡ್ ಕಂಬಳದ ಎರುಕುಲೇನ ತಾಂಕಿದು ಅಕಲೇನೆ ಎರಿ ಬೆನ್ನಿ ಬರ್ಪುನ ಟೈಮ್ ಕರೆಕ್ ಬಲೆ ಕರೆಕ್ ಬಲೆ ಐತ ಬ್ರೇಕ್ ಎರ್ಮಾಲ್ ಮುಚ್ಚಟ ಬಿಡಿ ಈ ಒಂಜಿ ಮಟ್ಟಾರದಗಲ್ ಆಕರ್ಷಣೀಯವಾಯಿನಂಚಿನ ಎರ್ಮಾಲ್ ಮುಚ್ಚಟ ಬಿಡಿ ದಗಲ ಮಟ್ಟಾರದಗಲ್ ಸ್ಪರ್ಧೆ ಕೆಲ ಅಕಲೇನೆ ಕಣತದೆ ವೇಣೂರು ಉಲ್ತೋದಗಲ್ ಆ ಸ್ಪರ್ಧೆ ಕರೆಕ್ ಬಲೆ ದಾಯ ತಡ ಮಲ್ಪರೆ ಒಂದು ಸಂದರ್ಭ ಅಂಚಾದ ನಮ್ಮ ಜಿಲ್ಲೆಡಿ ಸುಮಾರು 25 ಜಾಸ್ತಿ ಕಂಬಳ ಇನಿ ಬೇತೆ ಬೇತೆ ಊರುಡು ನಡಪು ಅಣ್ಣ ಕರೆಕ್ ಬಲೆ ಕಾರ್ಯಕ್ರಮ ಮಾತ್ರ ಯಾವ ಬಲೆ ಕರೆಕ್ ಬಲೆ ಕಂಬಳ ನಡಪುನ ಈ ಸಂದರ್ಭಡು ಇನಿ ಇಡೀ ಕರ್ನಾಟಕ ರಾಜ್ಯೋಡೆ ಭಾರತ ಕರ್ನಾಟಕ ರಾಜ್ಯ ಇನಿ ಕಂಬಳದ ಯಶಸ್ವಿಯಾದ ನಡಪಡು ಬೊಕ್ಕ ಕಂಬಳದ ಒಂಜಿ ಕಾರ್ಯಕ್ರಮ ಒಂಜಿ ಕಾನೂನು ಕಣವುಡು ಪನ್ಪುನ ಇನಿ ಕರ್ನಾಟಕಡು ಕಂಬಳ ಸಮಿತಿದ ಒಕ್ಕೂಟ ಕ್ರೀಡಾ ಇಲಾಖೆದ ಒಂಜಿ ಸ್ವಾ ಅಧೀನೋಡು ಇನಿ ಹಲೋ ಹಲೋ ಸಿದ್ಧಗಟ್ಟ ಕರ್ಪ ಜನಾರ್ದನ್ ನಾಯ್ಕರ ಫ್ಲಾಗ್ ಸ್ಥಾಪನೆ ಮಾಡ್ತಿದೆ. ದೇವಿ ಪ್ರಸಾದ್ ಶೆಟ್ಟರ್ ಐಕ್ ಅಧ್ಯಕ್ಷರಾದ ಸಮಿತಿ ಕಂಬಳ ದಿನಕರ ಹನ್ ಶೆಟ್ಟರ್ ರಾಮ ಕರೆಟೆ ರೋಶಿನಿ ಭಂಡಾರ್ನೇರ್ಲು ಮಲ್ತಿನಂಚಿನ ಸಂದರ್ಭ ಉದ್ದೇಶ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರಡು ಜಾನಪದ ಲಕ್ಷ್ಮಣ ಕರೆತ ಹೆಚ್ಚೆಚ್ಚಾವಡು ಲಕ್ಷ್ಮಣ ಕರೆತ ರಾಜ್ಯ ಸರ್ಕಾರ ಲಕ್ಷ್ಮಣ ಕರೆತ ಸರ್ಕಾರ ನೇತೃತ್ವದ ಸರ್ಕಾರ ಕಂಬಳಕ್ಕೂ ಪ್ರೋತ್ಸಾಹ ಸರ್ಕಾರ ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ ನಂಬರ್ ರಾಮ ಕರೆಟ್ ವೇಣು ರಘುಲ್ತರು ಸ್ವಯಂ ಸಾಹೇಬರ್ನರು ಲಕ್ಷ್ಮಣ ಕರೆಟ್ ಈ ಸಂದರ್ಭ ಮಟ್ಟಾರು ರಸಿಕ ಉನ್ನತ ಶೆಟ್ಟರ್ನರು ಮಟ್ಟಾರು ದಗಲ್ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಮಟ್ಟಾರು ರಸಿಕ ಉನ್ನತ ಶೆಟ್ಟರ್ನರು ಕರೆಕ ಬಲೆ ದಾಯಕಿನ ಬಂಡ ಮಟ್ಟಾರು ದಗಲ್ ಸಿಟಿದ ಉಲೈಡ್ ಕಂಬಳ ನಡಪವನು ಬಾರಿ ಕಡಿಮೆ ಸಿಟಿದ ಉಲೈಡ್ ಈ ನಡಪವನ ಒಂಜಿ ಒಂಜೇ ಒಂಜಿ ಕಂಬಳ ಇತ್ತಂಡಾವು ಮಂಗಳೂರು ಕಂಬಳ ಮಟ್ಟಾರು ಮಂಗಳೂರು ಕಂಬಳ ಬಣ್ಣ ಕಂಬಳ ಮಂಗಳೂರು ಊರು ಒಂಜಿ ಪರ್ಪ ಅಂತ ಅಭಿವೃದ್ಧಿ ಸಲ್ಲಿಕೆ ಬಂತ ಪಾತ್ರ ಮುಗಿಪ. ನಮಸ್ಕಾರ. ಸೊಲ್ಮೇಲು ನಮ್ಮ ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರಾದ ಪುನಂಚಿತಿನ ಗೌರವಾನ್ವಿತ ಐವನ್ ಡಿಸೋಜಾ ಮೇರೆಗೆ ಅಂಚೆ ನಮ್ಮೊಟ್ಟಿಗೆ ಮಾಜಿ ಮೇಯರ್ ಆದ ಪುನಂಚಿತಿನ ಶಶಿಧರ್ ಹೆಗ್ಡೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದುಲ್ಲೇರು ಅರೆಗೆ ಆತ್ಮೀಯ ಬಯನಂಚಿತಿನ ಸ್ವಾಗತ. ಅಂಚನೆ ಮಾಜಿ ಮೇಯರ್ ಆದ ಪುನ ಭಾಸ್ಕರ್ ಮೊಯ್ಲಿಲ್ ನಮ್ಮೊಟ್ಟಿಗೆ ಜೊತೆ ಹೊಂದುಲ್ಲೇರು ಅರೆಗ್ಲ ಆತ್ಮೀಯ ಬಯನಂಚಿತಿನ ಸ್ವಾಗತ ನೀವು ವೇದಿಕೆಗೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಅಂಚನೆ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರಾದ ಪುನಂಚಿತಿನ ಗೌರವಾನ್ವಿತ ಗೀತಾಂಜಲಿ ಸುವರ್ಣ ನಮ್ಮೊಟ್ಟಿಗೆ ಜೊತೆ ಹೊಂದುಲ್ಲೇರು ಅರೆಗೆ ಆತ್ಮೀಯವಾದ ಸ್ವಾಗತ. ಕಾಪುಡು ಬರಿಗೋಜದ ಬೀಚ್ ಬೆಸ್ಟ್ ಒಂದುಂಡು ಶಾಸಕರ ನೇತೃತ್ವಡು ಆ ಕಾರ್ಯಕ್ರಮದ ನಡುಟ್ಲ ನಮ್ಮ ಬ್ರಜೇಶ್ ಅಣ್ಣ ನಮಿತ್ತು ಮೋಕೆದಿದ್ದು ವೇದಿಕೆ ಜೊತೆ ಆತೀರಿ ಗೀತಕ್ಕ ಅರೆಗ್ಲ ಆತ್ಮೀಯ ಸ್ವಾಗತ. ಅಣ್ಣ ಮಟ್ಟಾರು ಕರೆಕ್ ಬಲೆ ಮಟ್ಟಾರು ಹಲೋ ಹಲೋ ಒಂದು ತಡ ಒಂದಿಜ್ಜ ಬಿಜೆಪಿಯ ರಾಜ್ಯ ಕಾರ್ಯದರ್ಶಿಗಳಾಗಿರುವಂತಹ ಸಂದರ್ಭ ಅವರಿದ್ದಾರೆ, ನಿಮಗೂ ಕೂಡ ಆದರದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಬಲೆ ಬಲೆ ಬಿಡ್ರ ಬಿಡ್ರೆ. ಉಡುಪಿ ಕೊರಂಗಪಾಡಿದಕ್ಕೆಲ್ಲ ಕಾರಂಜ ಕವಲ್ಗಟ್ಟೆದಕ್ಕೆಲ್ಲಾರ ಉಡುಪಿ ಕೊರಂಗಪಾಡಿ ಪರಮನೆ ಕಾರಂಜ ಕವಲ್ಗಟ್ಟೆ ಅಣ್ಣ ಅಡ್ಡೂರು ಅಡ್ಡೂರು ಹೊಸಮನೆ ತಗಲ್ಬಾರದು. ಅಡ್ಡೂರು ಹೊಸಮನೆ ಶರೀಫ್ ಸಾಹೇಬರು ಗೀತಾಂಜಲಿ ಸುವರ್ಣ ಒಂಜಿ ರಡ್ಡು ಪಾತೆರ ಶುಭ ಹಾರೈಕೆ ಸಲ್ಲಿಕೆ ಮನ್ಪಡು. ಆಮೇಲೆ ಗೀತಾಂಜಲಿ ಸುವರ್ಣ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಮುಖಂಡರ್ಲ ಅಂದು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಒಂಚೂರು ಗಟ್ಟಿ ಬಂದು ಅಡಿಗೆ ಅಡಿಗೆ ಉಂಟಲ್ಲ ಅಡಿಗೆ ಉಂಟಲೇ ಸರಿ ಮಲ್ತುತ್ತಲೆ ಅಡಿಗೆ ಉಂಟಲೆ. ಮಂಗಳೂರು ಕಂಬಳ ಕಂಬಳಡ್ ಬಾರಿ ಮಲ್ಲ ಕಂಬಳ ಪಂಡ ಮಂಗಳೂರು ಕಂಬಳ ದಯಪಂಡ ಇನಿ ಶುರುವಾಯಿನ ಎಲ್ಲೆ ಮುಟ್ಟಲ ಒಂಜಿ ಲಕ್ಷಾಂತರ ಜನ ಬತ್ತು ತೂಪಿನಂಚಿನ ಕಂಬಳ ರಸ್ತೆದ ಬರಿಟೆ ಉಂಡು ಹೈವೇದ ಬರಿಟೆ ಉಂಡು ಮಾತೆರೆಗ್ಲ ಬತ್ತು ತೂಪಿನಂಚಿನ ಪೊರ್ಲುದ ಕಾರ್ಯಕ್ರಮ ಮೂಲ ಆವೊಂದುಂಡು. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ ನಂಬರ್ದಲ್ಲಿ ರಾಮಕರೆ ಏಳೂರು ಒಲ್ತರು ಶೈನ್ ಸಾಹೇಬರ್ನಲ್ಲಿ ಲಕ್ಷ್ಮಣ ಕರೆ ಬ್ರಿಜೇಶರ ಅಂಚಿನ ವೇದಿಕೆ ನಂಚಿನ ರಾಮಕರೆತ ಅತಿಥಿ ರಾಮಕರಿತ ಮೂಲು ಸೇರ್ದಿನ ರಾಮಕರಿತ ಮಾತೆಯನ್ನ ಶ್ರೀಶಂಕರ ಮೂಡುಪೆರಾರ ಆತ್ಮೀಯ ಈಶ್ವರಕಟ್ಟೆ ಬಂಧುಲೆ, ಪ್ರೇರಣ ಪ್ರತಾಪ್ ಭಂಡಾರನ ಕಂಬಳದ ಎರಡನೇ ನಂಬರ್ ದನಿನಕುಲೆ, ಕಂಬಳದ 11:68. ಗಿಡಪುನಕುಲೆ ಮಾತೆಯನ್ನ ಬಂದುಲೆ. ಒಂಜಿ ಕಾಲ ಇತ್ತನಿಗೆ ಎರ್ಮಾಳು ಒಂಜೋಲು ಮುಚ್ಚಟ್ಟು ಬೇಡು ಕಂಬಳ ಬಾಲಚಂದ್ರ ಕೋರೆ ಲೋಕಾಯ ಶೆಟ್ಟರ್ನ ಒಂಜನೇ ನಂಬರ್ ಆಡ ರಾಮಕರೆಟ್ ಇನಿ ಮಟ್ಟಾರು ಕಂಬಳದಡೆ ರಸಿಕ ನಮ್ಮ ತೂಪ ಉನ್ನತ್ ಶೆಟ್ಟರ್ನೆಲ್ಲೋ ಲಕ್ಷ್ಮಣ ಆಂಜೋಲು ಕರೆಟ್ ಜಾಸ್ತಿ ಅಣ್ಣ ಪೊಂಜೋಲು ಉಡುಪಿ ತೂಪಿನಂಚಿನ ಕರಂಗ ಈ ಪರಿಪೂರ್ಣ ಕಾರ್ಯ ತಗಲ ಕಾರಿಂಜ ನಡತೊಂದುಂಡು. ಕವಲ್ ಐಟೊಟ್ಟಿಗೆ ಇನಿ ಜವಣೆರ್ನ ಕವಲ್ ಸಂಖ್ಯೆ ಕರೆಟ್ ಜಾಸ್ತಿ ಆದುಂಡು. ಜವಣೆರಿನಿ ಬಾರಿ ಒಂಜಿ ಉಮೇದಿಡು ಕಂಬಳನ ಎರ್ಮಾಳು ಮುಚ್ಚಟ್ಟು ಬೇಡು ಬಿ ತೂಪಿನಂಚಿನ ಅಡ್ಡೂರು ಅಂಚನೆ ಹೊಸಮನೆ ಅಣ್ಣ ಅಡ್ಡೂರು ಕಂಬಳದ ಹೊಸಮನೆ ತಗೊಳ್ಬಳೆ ಗಿಡರ್ಲೆನ ಗಿಡಪುನಂಚಿನ ಕಾರ್ಯನ್ಲ ಮಲ್ತೊಂದುಲ್ಲೆರ್. ಇಂದು ಬಾರಿ ಒಂಜಿ ಸಂತೋಷದ ವಿಷಯ. ನಮ್ಮ ಸಂಸ್ಕಾರನ ಉಲ್ಪ ಒರಿಪೊಡಾಣ, ನಮ್ಮ ಸಂಸ್ಕೃತಿನ ಉರ್ಪೊಡಾಣ. ಇನಿ ಬೈದಿನಂಚಿನ ಜವಣೆರೆ ಎದುರು ಬತ್ತದ ಮಲ್ಪೊಡು ಪನ್ಪಿನ ಪಾತೆರನ ಯಾನ ಪನ್ರೆ ಇಚ್ಛೆ ಪಡ್ಪೆ. ಅನೇಕ ಸಂಖ್ಯೆಡ್ ದೇಶ ವಿದೇಶದ ಪರವೂರುಡ್ದು ಬತ್ತದ ಕಂಬ್ಳನ್ ತೂಪೆರು, ಕಂಬ್ಳಾಗ ಪ್ರೋತ್ಸಾಹ ಮಲ್ಪುವೆರು. ನಿಕ್ಲ ಪ್ರೋತ್ಸಾಹ ಇಂಚೆನೆ ಒಪ್ಪಡು. ನಾತ್ ಬ್ರಿಜೇಶರೆಗ ಇನಿ ಇಡೀ ಒಂಜಿ ತುಳುನಾಡದ ಮಂಗಳೂರು ಜಿಲ್ಲೆದ ಮಾತೆರ್ನ ಸಹಕಾರ ಉಂಡು. ಅಂಚೆನೆ ಅರ್ನ ಒಟ್ಟಿಗೆ ಜವಣೇರ್ನ ತಂಡನೆ ಉಂಡು. ಒಂಜಿ ಸ್ವಾಮಿ ವಿವೇಕಾನಂದರ್ನ ಪಾತ್ರ ನೆನಪಾಪುಂಡು. ಎಂಕೊಂಜ ಗಟ್ಟಿ ಜಕ್ಕ ಜವಣೇರೇನ್ ಕೊರ್ಲೆ, ಒಂಜಿ 100 ಜವಣೇರೇನ್ ಕೊರ್ಲೆ ಇಡೀ ದೇಶನ್ ಕಟ್ವೆ ಅಂದ. ಖಂಡಿತವಾದ್ಲ ಬ್ರಿಜೇಶರ್ನ ಟಿಪ್ಪುನಂಚಿನ ಅಣ್ಣ, ಅಡ್ಡೂರು ಜಕ್ಕ ನೂರು ಜವಣೇರೆ ಇಡೀ ಒಂಜಿ ಅಡ್ಡೂರು ನೂರು ಕುಡ್ಲ ಅಂಚನೆ ತುಳುನಾಡದ ಪೂರ ಒಂಜಿ ಸಮಾಜದ ಏಳಿಗೆಗೆ ಹೊರಟ ಕುರಿಯಾಲ ಕೆಲಸ ಸಿದ್ಧಗಂಗೆ ಮಾಡ್ಬಾರೆ ಸಾಧ್ಯ ಬಂದಾಗ. ಉಂಡು ಬಂದು ಅಣ್ಣ, ಬರೋದು. ನಿಲ್ಲಬಲೆ. ಎಲ್ಲ ಮುಟ್ಬಿಟ್ಟ ನಡಪುನಂಚಿನ ಕಂಬಳ ಮಾತೆರ್ಲ ತೂಲೆ. ಲೋಟ ಯಾನ್ಲ ಕುರಿಯಾಲ ಉಡುಪಿಡ್ ದಕ್ಕಲ ಬೈದೆ. ಸಿದ್ಧಗಟ್ಟೆ ಬಡಮದ ಕಬಲೆ. ಉಡುಪಿಡ್ಲ ಒಂಜಿ ಬಾರಿ ಬೈಲು ಮಲ್ಲ ಕೋಡಿ ಪಡಪದ ಕಲ್ಲ ಸುರೇಶ್ ಉಚ್ಚಲ ಶೆಟ್ಟಿ ಕುಮ್ಯಾರ್ನ ಒಂಜಿ ಮಾಲಿಂಗೇಶ್ವರ ನೇತೃತ್ವದ ಪ್ರಸನ್ನ ಕಟ್ಟ ಕಡಲ ಪರ್ಬ ಬೆಳಪಾಡಿ ನಡಪುಂಡು. ಪುಲ್ಲಾಡಿ ಕಂಬಳ ಬಡದಕಲ್ಲ ಮೂಲು ಎಲ್ಲ ಮೂಡುಪೆರ ಮುಗಿತದೆ. ಲಕ್ಷ್ಮೀದಾಸ್ ಶೆಟ್ರು. ಎಲ್ಲ ಭಯದ ಕಾರ್ಯಕ್ರಮಕ್ಕೆ ನಿಕುಲ್ಲಾಪುರ ಅಡೆ ಬಲೆ ಪಂದು ಪನ್ಪಿನ ಪಾತೆರಪ್ಪನೊಂದು ಸಂಸದರ್ ಮಲ್ದಿನಂಚಿನ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಅರ್ನ ಬೊಕ ಅರ್ನ ಇಡೀ ತಂಡದ ಜವಣೆರೆಗಳ ಯಾನ್ ಉಂಟು, ಎಡ್ಡೆ ಅಡಿಗೆ ಸರಿ ಪುರ್ಪೆ ಸುತ್ತಲೇ. ದೇವೇರ್ ಮಾತೆರೆಲ್ಲ ಎಡ್ಡೆ ಮಲ್ಪಡು ಪನ್ಪಿನ ಪಾತೆರಪ್ಪನೊಂದು ಏನಾರ ಪಾತೆರನ್ನು ಮುಗಿಪುವೆ. ಸೆಲ್ಮೆಲು ಶ್ರೀಮತಿ ಗೀತಾಂಜಲಿ ಸುವರ್ಣ ಕಾಪಡು ಕಡಲ ಪರ್ಬ ಒಂದುಂಡು, ಕುಡ್ಲಡ್ ಕಂಬಳ ಒಂದುಂಡು. ತುಳುನಾಡದ ಒಂಜಿ ಪೆರ್ಮೆ. ಅಂಚೆನೆ ಇನಿ ಕಾಪಡು ರಾತ್ರೆ ರಘು ದೀಕ್ಷಿತ್ನ ಕನ್ಸರ್ಟ್ ಉಂಡು ಸಂಗೀತ ರಸಮಂಜರಿ ಎಲ್ಲೆ ಕುನಲ್ ಗಾಂಜಾವಲನ ಸಂಗೀತ ರಸಮಂಜರಿ ಐಕೆ ಗೀತಕ್ಕ ಇತ್ತೇನೆ ಲೆಪ್ಪು ಕೊರಿಯರು ಮಾತೆರೆಗ್ಲ. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಎಂ ಪಿ ನೊರೊನ್ನ ನ್ಯಾಯವಾದಿಲು, ಅಂಚನೆ ಅಜಯ್ ನೊರೊನ್ನ, ಅಂಚನೆ ಹಲೋ ನಾರಾಯಣ್ ನಮಾನಿ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿದ್ದಾರೆ. ಗೌರವಾನ್ವಿತ ರೊನಾಲ್ಡ್ ಸರ್ ವೇದಿಕೆ ಕೆ ಸಿ ನಾಯಕ್ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು. ಮಾತೆರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಅಂಚೆ ನಮ್ಮೊಟ್ಟಿಗೆ ಮಾಜಿ ಮೇಯರ್ ಆದ ಪುನಂಚಿತ್ತಿನ ಶಶಿಧರ್ ಹೆಗ್ಡೆ ಈ ಭಾಗದವರಿ ನಾಯಕರೆಂದು ಪನಲ್ಲಿ ನಮ್ಮ ವೇದಿಕೆ ಬೈದರು. ಎರ್ಮಾಳ ಪೊಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಅಡಿಗೆ. ಒಂಜನೇ ನಂಬರ್ದಲ್ಲಿ ರಾಮಕರೇಟ್ ಮಟ್ಟಾರು ರಸಿಕ ಶಶಿಧರ್ ಉನ್ನತ್ ಹೆಗ್ಡೆ. ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೇಟ್. ಒಂಜಿ ರಡ್ಡು ಪಾತೆರ ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ರಾಮಕರೆತ್ತ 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 ಎರ್ಮಾಳು ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ 11:91. ಕಂಬಳ ಅಭಿಮಾನಿಲೆಗ್ ಉಡುಪಿ ಕೊರಂಗಪ್ಪಾಡಿ ಪಡಮನೆ ವೀರ್ ಕರುಣಾ ಪ್ರಭಾಕರ್ ರೆಡ್ಡಿಯರ್ನಲ್ಲೋ ರಾಮಕರೆಟ್ ಕಾರಿಂಜ ಕವಲ್ಕಟ್ಟ ಪ್ರಕಾಶ್ ಮುತ್ತನ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್. ಅಣ್ಣ ಎರ್ಮಾಳು ಪುಚ್ಚಟ್ಟು ಬೇಡು ದಕ್ಕಲ ಅಡ್ಡೂರು ಹೊಸಮನೆ ತಕಲ್ ಕರೆಕ್ ಬಲೆ. ಪ್ರಸ್ತುತ ಅಣ್ಣ ಎರ್ಮಾಳು ಪುಚ್ಚಟ್ಟು ಬೇಡು ದಕ್ಕಲ ಕರೆಕ್ ಬಲೆ. ಲೊರೆಟ್ಟ ಕುರಿಯಾಳ ದಕ್ಕಲ ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ತಗಲು. ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ಲೊರೆಟ್ಟ ಕುರಿಯಾಳ ದಕ್ಕಲ ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ತಗಲು ಬರ್ತಾರ ನಿಕಲ ಬಲೆ. ಕಾರ್ಯಕ್ರಮಡು ಭಾಗವಹಿಸಿ ಬೈಲು ಕೌಡರು ಕೋರಿ ಪರ್ಪತಕಲ್ಲ ಉಚ್ಚಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನೆಲ್ಲು ನಿಕಲ ಬಲೆ. ಉಡುಪಿ ಕೊರಂತ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆಯರ್ನೆಲ್ಲು ರಾಮಕರೇಟ್ ಕಾರಂಜಿ ಕಾವಲಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೇಟ್. ನಮ್ಮ ಗೋಲ್ಡ್ ಪಿಂಚ್ ಈ ಮೈದಾನಡು ಮಸ್ತ್ ಕಾರ್ಯಕ್ರಮಲು ಒಂಜಿ ರೀತಿಡ್ ಸಾಮಾಜಿಕ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮ ನಡತೊಂದುಂಡು. ಕರಿನ 25 ತಾರೀಕಿಗೆ ನಮ್ಮ ಪ್ರಕಾಶ್ ಶೆಟ್ಟರ್ನ ನೇತೃತ್ವದ ಆಶಾ ಪ್ರಕಾಶ್ ನೆರವು ಪನ್ಪಿನೊಂಜಿ ಕಾರ್ಯಕ್ರಮ ನಡತದುಂಡು. ಅದೇ ರೀತಿ ಧಾರ್ಮಿಕ ಕಾರ್ಯಕ್ರಮಡು ಈ ಮೈದಾನಡು ಧನ್ವಂತರಿ ಯಾಗದಂಚಿನ ಮಲಮಲ್ಲ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡತದೆ. ಪ್ರಸ್ತುತ ಬ್ರಿಜೇಶ್ ಚೌಟೇರ್ ಎನ್ಮ ವರ್ಷದ ದುಂಪಂಡ ಇಂದು ಒರ್ಮನೆ ವರ್ಷ ಅಡೇಗೆ ಉಂತಾಡು ಅರ್ನ ನೇತೃತ್ವಡು ಪ್ರಾರಂಭವಾಯಿತು. ಅಡೇಗೆ ಉಂತಲೆ. ಒಂಜಿ ರೀತಿಡ್ ಮಾದರಿಯಾದ ಆಯನಂಚಿನ ಕಂಬ್ಲ ಅದು ನಡತೊಂದುಂಡು. ದಾಯಪಂಡ ಪ್ರಸ್ತುತ ನಮ್ಮ ದಕ್ಷಿಣ ಅಡೆಗೆ ಉಂತು ಅಡೆಗೆ ಉಂತೊಡು. ఒక ಉಡುಪಿ ಜಿಲ್ಲೆಯ ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಬೋಡ್ತಾರೆ. ಉಡುಪಿ ಕೊರಂಕರ ಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗಡೆ ನೆಲ್ಲು ರಾಮಕರೇಟ್. ಕಾರಂಜ ಕಾವಲಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೇಟ್. ದೇವರಿಗೆ ಸಂಬಂಧಪಟ್ಟ ಒಂಜಿ ದೇವಸ್ಥಾನಕ್ಕೆ ಸಂಬಂಧ ರಾಮಕರೆತ್ತ ಕ್ರೀಡೆಯಿಂದ ರಾಮಕರೆತ್ತ ರಾಮಕರೆತ್ತ. ಉಡುಪಿ ಕೊರಂಕರ ಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗಡೆ ನೆಲ್ಲು 12-10. ನಮ್ಮ ಕಮಲ ಪಂಡ ಒಂಜಿ ರೀತಿಯ ಸಂಸ್ಕೃತಿ ನಮ್ಮ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ಜಿಲ್ಲೆಡು ಕಮಲಗ ವಿಶೇಷವಾಯಿನ ಬಾಲಚಂದ್ರ ಲೋಕಾಯ ಶೆಟ್ಟನ ರಡ ನಂಬರ್ದಲ್ಲಿ ಲಕ್ಷ್ಮಣ ಗರೆಟ್. ಅಡ್ಡೂರು ಹೊಸಮನೆ ಶರೀಫ್ ಸಾಹೇಬ್ ರಾಮ ಗರೆಟ್. ಅಣ್ಣ ಲೊರೆಟ್ಟ ಕುಡಿಯಾಲದ ಸಿದ್ದಗಟ್ಟೆ ಪಡುಮನೆಗಳು ಗೊತ್ತರ ಜವಾಬ್ದಾರಿ ನಮ್ಮ ಲೊರೆಟ್ಟ ಕುಡಿಯಾಲದ ಸಿದ್ದಗಟ್ಟೆ ಪಡುಮ ಹೊಸಮನೆ ತಗಲು ಬಲೆ ಕರೆಗೆ ಬಲೆ. ನಮ್ಮ ಪ್ರಸ್ತುತ ಇತ್ಯದ ಯುವಕರ ನಕ್ಲೆಗ್ ಈ ಕಮಲದ ಮಹತ್ವ ಈ ಕಾರ್ಯಕ್ರಮ ಸಿದ್ದಕಟ್ಟೆ ಪಡುಮ ಈ ಕಮಲ ಒರಿಪೋಡು ಅಂಡ ಇಂಚಿನ ಕಾರ್ಯಕ್ರಮ ಖಂಡಿತವಾದ್ಲ ಆವಡು ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನಲ್ಲು ಅಣ್ಣನಿಗಳ ಕರೆಗೆ ಬಲೆ. ಕಾರ್ಯಕ್ರಮಡು ಭಾಗವಹಿಸಿನಕ್ಲೆ ಮೂಡುಪೆರ ಲಕ್ಷ್ಮೀದಾಸ್ ಶೆಟ್ಟರ್ನಲ್ಲು ನಿಗಳ ಕರೆಗೆ ಬಲೆ. ಸಲ್ಮಲು ಶಶಿಧರ್ ಹೆಗ್ಡೆ ಮಾಜಿ ಮೇಯರ್ ಬಂದು ವೇದಿಕೆ ಲಕ್ಷ್ಮಣ ಕರೆ ಚರಣ್ ಜೆ ಶೆಟ್ಟಿ ಕುಳಾಯಿ ಗುತ್ತು ಜೊತೆ ತಿರುಮಲ ಅಡ್ವರ್ಟೈಸರ್ the ಮಾಲಕರು ಅವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಅಂಚನೆ ಮಂಗಳೂರು ಕಂಬಳ ಅಂದ್ ಪಂಡ ಬಾರಿ ವಿಶೇಷ ರೀತಿದ ಪೋಸ್ಟರ್ಲು ನಮ್ಮ ತೂವೊಂದುಲ್ಲ. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಶಕ್ತಿ ವಿದ್ಯಾಸಂಸ್ಥೆದ ಸಂಸ್ಥಾಪಕರಾದ ಗೌರವಾನ್ವಿತ ಕೆ ಸಿ ನಾಯಕ್ ಸರ್ ಉಲ್ಲೇರು ಅವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾಲಯದ ಮಾಜಿ ಸೆನೆಟ್ ಮೆಂಬರ್ ಆದ ಪುನಂಚಿತ್ತಿನ ರಮೇಶ್ ಕೆ ಸರ್ ನಮ್ಮೊಟ್ಟುಗುಲ್ಲೇರಗಳ ಆತ್ಮೀಯವಾದ ಸ್ವಾಗತ. ಭಾರತೀಯ ಜನತಾ ಪಾರ್ಟಿ ಪುತ್ತೂರು ಗ್ರಾಮಾಂತರ ಮಂಡಲದ ಉಪಾಧ್ಯಕ್ಷರಾದ ಪುನಂಚಿತ್ತಿನ ಗೌರವಾನ್ವಿತ ವಿರೂಪಾಕ್ಷ ಭಟ್ ವೇದಿಕೆಡುಳ್ಳೆ ರರೆಗಳ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ಕಂಬಳ ಅಂದ್ ಪಂಡ ಬಾರಿ ವಿಶೇಷ ರೀತಿಯ ಪೋಸ್ಟರ್ ಸೋಷಿಯಲ್ ಮೀಡಿಯಾದ ಪ್ರಚಾರ ದುಪ್ಪು ವಿಭಿನ್ನತೆ ಬೊಕ್ಕ ವೈವಿಧ್ಯತೆ ಉಪ್ಪುನಂಚಿತ್ತಿನ ಮಸ್ತ್ ನಮ್ಮ ಒಂಜಿ ಚಿತ್ರಣ ತೂವೊಂದುಲ್ಲ. ಇನ್ವಿಟೇಷನ್ ಕಾರ್ಡ್ ಆದುಪ್ಪು ಮಾತ ಕಂಬಳ ಅಂತ ಮಂಗಳೂರು ಕಂಬಳದ ಇನ್ವಿಟೇಷನ್ ಒಂಜಿ ವಿಭಿನ್ನ ರೀತಿಡ್ ಮಂತುದೇರ್ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಬಾಲಚಂದ್ರ ಜನಕಲ ಮನಸ್ಸಿಗೆ ಮುಟ್ಟೊಂದು ಪಂಡ್ರೆ ಖುಷಿ ಒಂದುಂಡು. ಎರಟ ಕುರಿಯಲ ಸ್ಟಾನಿ ಬರ್ಬೋಸರ್ನೆಲ್ಲು ರಾಮ ಕರೆಟ್. ಸಿದ್ದಗಟ್ಟೆ ಬರ್ಬೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಅಣ್ಣ ಬೈಲು ಕೌಡರು ಕೋರಿ ಬರ್ಪದಕ್ಕೆಲ್ಲ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲ ಬಲೆ. ಬೈಲು ಕೌಡರು ಕೋರಿ ಬರ್ಪು ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಅಣ್ಣ ಬಲೆ ಕರೆಗೆ ಬಲೆ. ಉಳೆಪಾಡಿ ಬೀಡು ಉದಯ ಶೆಟ್ಟರ್ನೆಲ್ಲು ರಾಮ ಕರೆಟ್. ಹಲೋ ನಮ್ಮೊಟ್ಟಿಗೆ ಮಾಜಿ ಮೇಯರ್ ಆದ ಪುನಂಚಿತ್ತಿನ ಗೌರವಾನ್ವಿತ ಭಾಸ್ಕರ್ ಮನ್ಪಡು. ಸಿದ್ದಕಟ್ಟೆ ಪಡಮೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಅಣ್ಣ ಉಚ್ಚಿಲ ಗೊತ್ತರ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಏ ಅಣ್ಣ ಬಲೆ ಕರೆಗೆ ಬಲೆ. ಐತ ಬೇರೆಕೆ ಒಳೆಪಾಡಿ ಪುಲೋಡಿ ಬೇಡಬೇಕಲ್ಲ ಮೋಡಿಪೇರ ಲಕ್ಷ್ಮೀದಾಸ್ ಶೆಟ್ಟರ್ನೆಲ್ಲು ನಿಗಲ ಕರೆಗೆ ಬಲೆ. ಐತ ಬೇರೆಕೆ ಮೊಡಾರ ಚೊಟ್ಟು ಪೋರ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೆಲ್ಲ ನೀರು ಮಾರ್ಗ ಬಂಡಂತಿಲ್ಲ ಲಿಶಾ ಸಂತೋಷ್ ಗೌಡ್ರನೆಲ್ಲ ತಯಾರಿಪ್ಪಡು. ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಭಾರತೀಯ ಜನತಾ ಪಾರ್ಟಿ ರಾಜ್ಯ ಕಾರ್ಯದರ್ಶಿ ಆಗಿರುವಂತಹ ಜಗದೀಶ್ ಹಿರೇಮಣಿ ಸರ್ ಜೊತೆಯಾಗಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ಕಂಬಳದ ಈ ವೇದಿಕೆ ಇನ್ ಮುಂದಕ್ಕೆ ಈ ಕಂಬಳಕ್ಕೆ ಅವರು ಶುಭ ಹಾರೈಕೆಯನ್ನು ಸಲ್ಲಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಬೋರ್ತಾರೆ ಲೊರೋಟ ಕೊರಿಯಾಳ ಸ್ಟಾನಿ ಬರ್ಬೋಸರ್ನೆಲ್ಲು ರಾಮ ಕರೇಟ್. ಸಿದ್ದಕಟ್ಟೆ ಪಡಮೋಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ಲೊರೋಟ ಕೊರಿಯಾಳ ಸ್ಟಾನಿ ಬರ್ಬೋಸರ್ನೆಲ್ಲು 12-18 14-43. ಅಣ್ಣ ಉಚ್ಚಿಲ ಕರೆಗೆ ಬಲೆ ಬಲೆ. ಅಣ್ಣ ಅಳದಂಗಡಿ ಸತೀಶರು ಅಳದಂಗಡಿ ಸತೀಶರು ಇಡೇ ಬರೋದು ನೇರ ನೇರ್ಮಗಲ್ಲಿ. ಇತ್ತ 10ನೇ ಸಾಲದೆ ಇತ್ತ 10ನೇ ಸಾಲ್. ಬೈಲು ಕೌಡೂರು ಪರ್ಪು ಮಂಡಪ ಪೂಜಾರನರು ರಾಮ ಕರೆಟ್. ಉಚ್ಚಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೆಟ್. ವೇದಿಕೆ ನಮ್ಮೊಟ್ಟಿಗೆ ಜಗದೀಶ್ ಹಿರೇಮಣಿ, ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಜಗದೀಶ್ ಹಿರೇಮಣಿ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ. ನಮ್ಮ ಮಂಗಳೂರು ಕಂಬಳ ಕರಾವಳಿಯ ನಾಡಿ ಮಿಡಿತ ಆಗಿರುವಂತಹ ಕಂಬಳ ಕ್ರೀಡೆಯನ್ನ ವೀಕ್ಷಣೆ ಮಾಡಬೇಕು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ಆಮಂತ್ರಣಕ್ಕೆ ಗೌರವವನ್ನ ನೀಡಿ ನಮ್ಮೊಂದಿಗೆ ಜೊತೆಯಾಗಿದ್ದೀರಿ. ತಮಗೆ ಮತ್ತೊಮ್ಮೆ ಆತ್ಮೀಯವಾದ ಸ್ವಾಗತ. ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಸಲ್ಲಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಬೈಲು ಕೌಡೂರು ಕೋರಿಪಡಪು ಮಂಡಪ ಪೂಜಾರ್ನೆಲ್ಲು ರಾಮಕರೇಟ್, ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಲಕ್ಷ್ಮಣ ಕರೇಟ್. ಕಂಬಳ ಉತ್ಸವಕ್ಕೆ ನಾನು ಬಂದು ಮೊದಲನೇ ಬಾರಿಗೆ ನಾನು ಇವತ್ತು ಈ ಉತ್ಸವದಲ್ಲಿ ಭಾಗವಹಿಸ್ತಾ ಇದ್ದೀನಿ. ತುಂಬ ಸಂತೋಷ ಆಗಿದೆ. ಈ ಒಂದು ಉತ್ಸವವನ್ನು ಆಯೋಜನೆ ಮಾಡುವಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾರ್ ಅವರು ಹಲವಾರು ವರ್ಷಗಳಿಂದ ಇದನ್ನು ನೆರವೇರಿಸಿಕೊಂಡು ಈ ಕಡಲ ತೀರದ ಭಾಗದವರಿಗೆ ಒಂದು ಅತಿ ವಿಜೃಂಭಣೆಯಿಂದ ಉತ್ಸಾಹದಿಂದ ಪಾಲ್ಗೊಳ್ಳುವಂತ ಬೈಲು ಕೌಡೂರು ಕೋರಿಪಡಪು ಮಂಡಪ ಪೂಜಾರ್ನೆಲ್ಲು ರಾಮಕರೇಟ್, ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಒಂದನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೇಟ್. ಈ ಕಂಬಳ ಉತ್ಸವ ಯಶಸ್ವಿಯಾಗಲಿ ಅನ್ನುವಂತಹ ಶುಭ ಹಾರೈಕೆಯನ್ನು ಹೇಳ್ತಾ ರಾಮಕರೆತ್ತ ರಾಮಕರೆತ್ತ ಬೈಲು ಕೌಡೂರು ಕೋರಿಪಡಪು ಮಂಡಪ್ಪ ಪೂಜಾರನೆರ್ಲು 12 18 14 55. ಉದಯ ಶೆಟ್ಟರ್ನೆಲ್ಲು ರಾಮಕರೆಟ್. ಧನ್ಯವಾದಗಳು ಶ್ರೀಯುತ ಜಗದೀಶ್ ಹಿರೇಮಣಿ ಸರ್ ಅವರಿಗೆ. ಉಳೆಪಾಡಿ ಪುಲ್ಲೋಡಿಬೇಡು ಉದಯ ಶೆಟ್ಟರ್ನೆಲ್ಲು ರಾಮಕರೇಟ್, ಮೂಡಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ಈ ಸಾಲದ ಮೇರೆಗೆ ಬುಡಾರು ಹಚ್ಚೊಟ್ಟದಗಲ ನೀರು ಮಾರ್ಗ ಬೊಣ್ಣಂತಿರದಗಲ ತಾರಾವಡು. ಗೌರವಾನ್ವಿತ ಸುನಿಲ್ ಪೂಜಾರಿ ಸರ್ ವೇದಿಕೆಯಲ್ಲಿ ಜೊತೆ ಜೊತೆ ಹೊಂದುಲ್ಲೇರು. ಶ್ರೀ ಕ್ಷೇತ್ರ ಕುದುರುಳ್ಳಿದವರಿ ಪದಾಧಿಕಾರಿಗಳಂದು ಆತ್ಮೀಯವಾದ ಮಂಗಳೂರು ಯುವ ಬಾಂಧವರೆಲ್ಲ ವರ್ಕಾಡಿ ತೋಕೆ ತಗಲು ಬರ್ತಾರ, ವರ್ಕಾಡಿ ತೋಕೆ ತಗಲ ಮಂಗಳೂರು ಯುವ ಬಾಂಧವರು ಬಲೆ ಬಲೆ ಕರೆಕ್ ಬಲೆ ಐತ ಬರೀಕ ಕುದುರೆ ಬದಾವ ಭಂಡಾರದ ಮನೆ ತಗಲ್ಲ, ನಾಯಕರ ಮನೆ ತಗಲು. ವೇದಿಕೆ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ನಾರಾಯಣ್ ಕಜೆ ಪ್ರಗತಿಪರ ಕೃಷಿಕರು ನಮ್ಮೊಟ್ಟಿಗೆ ಜೊತೆ ಆತರಿಗೆ ಆತ್ಮೀಯವಾದ ಸ್ವಾಗತ. ನೀರ್ಮಾರ್ಗ ತಗಲು ನೀರ್ಮಾರ್ಗ ಬಣ್ಣಂತಿಲ್ಲ ಒಲ್ಲರ ನಿಗಲು ಎದುರು ಬಲೆ ಅಣ್ಣ ಮಂಗಳೂರು ತಗಲು ಬರ್ತಾರ. ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆಲ್ಲು ರಾಮಕರೇಟ್. ಓಡ್ತಾರೆ ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆಲ್ಲು ರಾಮಕರೇಟ್, ಮೂಡಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ರಾಮಕರೆತ್ತ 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 ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆಲ್ಲು 11 87. ಮುಡಾರ ಚೋಟ ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಎನ್ನೆಲ್ಲು ಲಕ್ಷ್ಮಣ ಕರೇಟ್. ನೀರುಮಾರ್ಗ ಬಣ್ಣತಿಲ ಲಿಶಾ ಸಂತೋಷ್ ಗೌಡ್ರನೆಲ್ಲು ರಾಮ ಕರೇಟ್. ಆಯ್ತು ಬರೀಕೆ ಮಂಗಳೂರು ಯುವ ಬಾಂಧವರೆಲ್ಲ ವರ್ಕಾಡಿ ತೋಕೆ ತಗಲು ಬಲೆ. ಮಂಗಳೂರು ಯುವ ಬಾಂಧವರು ವರ್ಕಾಡಿ ತೋಕೆ ವರ್ಕಾಡಿ ತೋಕೆ ತಗಲ ಹೌದಾ ಬಲೆ ಎದುರು ಬಲೆ. ಆಯ್ತು ಬೇರೆ ಕುದುರೆ ಬದ ಬಂಡಾರದ ಮನೆ ತಕಲ, ನಾಯಕರ ಮನೆ ತಕಲು, ನಾಯಕರ ಮನೆ ಕಲಾವರ ತಕಲು ಬರ್ತಾರ. ಇತ್ತ ಪತ್ತೊಂಜನ ಸಾಲತ್ತೆ. ಹಲೋ ಹಲೋ ಪತ್ತೊಂಜನ ಸಾಲತ್ತೆ. ಹಲೋ ಇತ್ತ ಸಾಲು ಪತ್ತೊಂಜನ ಸಾಲತ್ತೆ. 11. ಬುಡಾರ ಹಚ್ಚೊಟ್ಟು ಫೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಲಕ್ಷ್ಮಣ ಕರೇಟ್. ನೀರ್ಮಾರ್ಗ ಬಣ್ಣಂತಿಲ್ಲ ಲೀಲಾ ಸಂತೋಷ್ ಗೌಡ್ರನೆಲ್ಲು ರಾಮಕರೇಟ್. Hello hello 9ನೇ ವರ್ಷದ ಮಂಗಳೂರು ಕಂಬಳದ ನಾಯರ ಮಲ್ಲ ವಿಭಾಗಡು 20 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದ ಸುರೂತ ಸರ್ತಿದ ಸಾಲು ಎಂಚ ಆದ್ಯತೆ ಒತ್ತೆ 20 ಜೊತೆಯಲ್ಲಿ 10 ಸಾಲು ಒತ್ತೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ 1 ನಂಬರ್ದಲ್ಲಿ, ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಲ್ಲಿ, 80 ಬಳಗಬೆಟ್ಟ ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ, ಕಕೆಬದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡರ 1 ನಂಬರ್ದಲ್ಲಿ, ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರೇಪ್ ಶೆಟ್ಟರ್ 1 ನಂಬರ್ದಲ್ಲಿ, ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ, ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರೇಪ್ ಶೆಟ್ಟರ್ 2 ನಂಬರ್ದಲ್ಲಿ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ದಲ್ಲಿ, ಬೈಕಂಪಾಡಿ ಗೊತ್ತು ಗುಂಡೇಲ ಪ್ರಸಾದ್ ಮಲ್ಯರಿಗಳ, ನಾರೇನಡಿ ಗೊತ್ತು ವೃದ್ಧಿನಾಯಕರಿಗಳ, ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರವರಿಂದ ಕುಡ್ಲದಾಗಲಿಲ್ಲ, ಮಾಳ ಆನಂದನಿಲಯ ದಿನೇಶ್ ಶೆಟ್ಟರಿಗಳ, ಜಪ್ಪು ಮನ್ಕು ತೋಟ ಕೂತು ಅನಿಲ್ ಶೆಟ್ಟರಿಗಳ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ 2 ನಂಬರ್ದಲ್ಲಿ, ಉಪಾಧ್ಯಕ್ಷರು ವರುಣ್ ರಾಜ್ ಕುಂಜಾಲ ಧನ್ಯಶ್ರೀ ಹರೀಶ್ ನಾಯಕರಿಗಳ, ಅಲ್ಲಿಪ್ಪಾದ ದೇವಸ್ಥಾಪಟವರು ಕೇರಗೆ ವಿಜಯ ವಿ ಕೋಟೆ ಅಂದ್ರಗಳ, ಇಚಲಂಗೋಡು ಗಡಿಬಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆಗಳ, ವಿಟ್ಲಮೂಡಂಬೈಲು ಅರುಣ ಹರೀಶ್ ಬಣ್ಣಾರಗಳ, ಮಂಟವಾಡ ಮಣಿಗಳ ಎಂ ಕೊರಗಳ, ಕೊಂಡಾಣ ನಾರಾಯಣ ರೇಗ್ಲಿಗಳ, ಮುಡಾರ ರಂಜಿತ್ ಬೆರ್ನಾಡ್ ಸೇರಿಗಳ, ಮಹೇಶ್ ಜೋಗಿ, ಸಂತೋಷ್ ರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆತ, ರಾಜ ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಮುಡಾರ ಹಚ್ಚಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ನೆಲ್ಲು 12:45. ಜೈ ತುಳುನಾಡು ಕಕ್ಕೆಬದ ಪುಣ್ಕೆದಡಿ ಸನತ್ ಭಂಡಾರ್ ರೇಗ್ಲ, ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡ್ರನ 2ನೇ ನಂಬರ್ ರೇಗ್ಲ. ಇದು ಇರುವ ಜೊತೆ ಇರ್ಲೇನ ಯಜಮಾನರಗಳು ಕರೆದೇ ಪೇರು ಹೊರಡೋಣ. ಮಂಗಳೂರು ಯೋಬಾಂಧವರ್ನೆರ್ಲು ಲಕ್ಷ್ಮಣ ಗರೆಟ್, ವರ್ಕಾಡಿ ತೋಕೆ ಸಾಹೇಬ್ ಸಮೋಸ್ ಸಾಹೇಬರ್ನೆರ್ಲು ರಾಮ ಗರೆಟ್. ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣನೆಲ್ಲು ಓ 13 ಸಾಲ್. ಮಂಗಳೂರು ಯುವ ಬಾಂಧವರ್ನೆಲ್ಲು ಲಕ್ಷ್ಮಣ ಕರೆಟ್, ವರ್ಕಾಡಿ ತೋಕೆ ಸಾಹಿಬ್ ಸಮೋಹ ಸಾಹೇಬರ್ನೆಲ್ಲು ರಾಮ ಕರೆಟ್. ಅಣ್ಣ 3 ಪೇರದಕಲ್ಲ ಉಡುಪಿ ಹಿರೇಬೇಟದಕಲ್ಲ ಕರೆಕಬಲೆ, ಮಂಗಳೂರು ಅಶೋಕನಗರದಕಲ್ಲ ಕಲ್ಲಿಗೆ ಪಚ್ಚನಡ್ಕದಕಲ್ಲ ಕರೆಕಬಲೆ, 3 ಪೇರದಕಲ್ಲ ಉಡುಪಿ ಹಿರೇಬೇಟದಕಲ್ಲ, ಮಂಗಳೂರು ಅಶೋಕನಗರದಕಲ್ಲ ಕಲ್ಲಿಗೆ ಪಚ್ಚನಡ್ಕದಕಲ್ಲ ನೆಗಲಬಲೆ, ಕೊಡವರ ಕಮಲಘಟ್ಟದಕಲ್ಲ ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಬಿ, ನಾರೇ ನಡುಗತ್ತು ಸೂರ್ಯ ಕುದುರೆ ಯುವ ಬಾಂಧವರು ಓಡ್ತಾರೆ. ಮಂಗಳೂರು ಯುವ ಬಾಂಧವರ್ನೆಲ್ಲೂ ಲಕ್ಷ್ಮಣ ಕರೆಟ್, ವರ್ಕಾಡಿ ತೋಕೆ ಸೈಫ್ ಸೋಮಸ್ ಸಾಹೇಬರ್ನೆಲ್ಲೂ ರಾಮ ಕರೆಟ್. ಅಂಚನೆ ನೀತ ಕಮಲಗೂಟಗೂ ಪ್ರಮೋದ್ ಶೆಟ್ಟಿ ಬೆಲ್ಲಾರಿ ಆಗಮಿಸ್ತೀರಾ ರೇಗ್ಲಾ ಇಂತ ಕಮಲಗೂಟದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಲಕ್ಷ್ಮಣ ಕರೆತ, ಮಂಗಳೂರು ಯುವ ಬಾಂಧವರ್ನೆಲ್ಲೂ 12:06. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ನಡೆದು ಪುಣಂಚಿನ ಪ್ರಶಾಂತ್ ಸುವರ್ಣರ್ನೆರ್ಲು ರಾಮ ಕರೆಟ್, ನಾಯಕರ ಮನೆ ಕಲಾವರ ರಕ್ಷಿತ್ ರತ್ನಾಕರ್ ಶೆಟ್ಟರ್ನೆರ್ಲು ಲಕ್ಷ್ಮಣ ಕರೆಟ್. ಅಣ್ಣ 3 ಪೇರದಕಲ್ಲ ಉಡುಪಿ ಹಿರೇಬೇಟದಕಲ್ಲ ಬರ್ತಾರ, 3 ಪೇರಾರ ಉಡುಪಿ ಹಿರೇಬೆಟ್ಟು. ಅಣ್ಣ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನೆಲ್ಲ ಕಲ್ಲಿಗೆ ಪಚ್ಚನಡ್ಕ ನಟ್ಟೆಯಲ್ಲಿ ಯಶೋಧರ ಪೂಜಾರನೆಲ್ಲು ನೆಗಲಬಲಣ್ಣ. ಮಂಗಳೂರು ಅಶೋಕ್ ನಗರದಗಳು ಕಲ್ಲಿಗೆ ಪಚ್ಚನಡ್ಕದಗಳು ನೆಗಲಬಲೆ. ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣರ್ನೆಲ್ಲು ರಾಮ ಕರೆಟ್, ನಾಯಕರ ಮನೆ ಕಾಳವರ ರಕ್ಷಿತ್ ರತ್ನಾಕರ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಆಯ್ತು ಬೆರಕೆ ಕೊಳವೂರು ಕಮಲಘಟ್ಟ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ತಯಾರಾದ ಬಲೆ. ಪಜರ ಪಾಂಡಲದಕಲ್ಲ ಪರ್ಕೋಡಿ ಪೇಜಾವರದಕಲ್ ನೆಗಲ ತಯಾರಿಪ್ಪಡು. ಕರುಣ್ ನಾಯಕ್ ನಮ್ಮೊಟ್ಟಿಗೆ ಜೊತೆ ಅಂಚನೆ ಭರತ್ ಶೆಟ್ಲ ವೇದಿಕೆ ಜೊತೆ ಹೊಂದುಳ್ಳರು ಬಹುಶುತ್ ಶೆಟ್ಟಿ ಆತ್ಮೀಯವಾದ ಸ್ವಾಗತ. ಬಹುಶುತ್ ಶೆಟ್ಟಿ ಬರ್ತಾರೆ. ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣನೆಲ್ಲು ರಾಮ ಕರೆಟ್, ನಾಯಕರ ಮನೆ ಕಾಳವರ ರಕ್ಷಿತ್ ರತ್ನಾಕರ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ರಾಮ ಕರೆತ, ರಾಮ ಕರೆತ, ರಾಮ ಕರೆತ, ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣನೆಲ್ಲು. ಅರೆಗ್ಲ ಆತ್ಮೀಯವಾದ 12:30, ರಾಷ್ಟ್ರೀಯ 13:51. ಸಂಘದ ಸಕ್ರಿಯವಾದ ಪುನಾರು ಕೀರ್ತಿರಾಜ್. ಮೂಡುಪೆರರ ಗಿಲ್ಬರ್ಟ್ ಡಿಸಿಲ್ವರ್ ನೆರಳು ಲಕ್ಷ್ಮಣ ಕರೆಟ್. ಉಡುಪಿರ ಬೆಟ್ಟು ದೀಕ್ಷಿತ ಕುಮಾರಿ ಶೋಭಾನರ ನೆರಳು ರಾಮ ಕರೆಟ್. ಅಣ್ಣ ಮಂಗಳೂರು ಅಶೋಕ್ ನಗರದ ಕುಲ ಕಲ್ಲಿಗೆ ಪಚ್ಚನಡ್ಕದ ಕುಲ ಕರೆಗೆ ಬಲೆ. ಕಲ್ಲಿಗೆ ಪಚ್ಚನಡ್ಕದ ಕುಲ ಹತ್ತರ. ಅಣ್ಣ ಕಲ್ಲಿಗೆ ಪಚ್ಚನಡ್ಕದ ಕಲ್ಲ ಮಂಗಳೂರು ಅಶೋಕ್ ನಗರದ ಕುಲ ಕರೆಗೆ ಬಲೆ. ಕೊಡವೂರು ಕಂಬಳಘಟ್ಟದ ಕಲ್ಲ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಬಿ ನಿಗಲ ಕರೆಗೆ ಬಲಣ್ಣ. ಕೊಡವೂರು ಕಂಬಳಘಟ್ಟ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಬಿ ನಿಗಲ ಬಲೆ ಕರೆಗೆ ಬಲೆ. ಮೂಡುಪೆರಾರ ಗಿಲ್ಬರ್ಟ್ ಡಿಸಿಲ್ವರ್ ನೆರಳು ಲಕ್ಷ್ಮಣ ಕರೇಟ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ ನೆರಳು ರಾಮ ಕರೇಟ್. ಅಣ್ಣ ಮಂಗಳೂರು ಅಶೋಕ್ ನಗರದಾಗಲು ಕರೆಗೆ ಬಲೆ. ಕಲ್ಲಿಗೆ ಬಚ್ಚನಡ್ಕದಾಗಲು ಅಣ್ಣ ಸಾಲಗ ಬಲೆ ದಾ ತಡ ಮಲ್ಪೋರು. ಹಲೋ ಕೊಡವೂರು ಕಂಬಳಘಟ್ಟದ ಕುಲ್ಲ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನದಾಗಲು ಕರೆಗೆ ಬಲೆ. ಕೊಡವೂರು ಕಂಬಳಘಟ್ಟ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನದಾಗಲು ಬಲೆ ಬಲೆ ಕರೆಗೆ ಬಲೆ. ಅಣ್ಣ ಕಲ್ಲಿಗೆ ಭಜನಡ್ಕದ ಕುಲ್ಲ ನಿಗಲು ಕರೆಗೆ ಬತ್ತಿದ್ದಾರೆ. ಬಿಡಾಣೆ ಬಿಡಾಣೆ. ನಮ್ಮೊಟ್ಟಿಗೆ ಎಂ ಆರ್ ಜಿ ಗ್ರೂಪ್ the ಆಡಳಿತ ನಿರ್ದೇಶಕರು ಗೌರವಾನ್ವಿತ ಗೌರವ್ ಪಿ ಶೆಟ್ರು ಜೊತೆ ಒಂದುಲ್ಲೆರು. ಈ ಕಮಲಾ ಒಂದುಪ್ಪನು ಗೋಲ್ಡ್ ಫಿಂಚ್ ಸಿಟಿ ಮೈದಾನ ಡಾಕ್ಟರ್ ಕೆ ಪ್ರಕಾಶ್ ಲಕ್ಷ್ಮಣ ಕರೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ ನೆರಳು ರಾಮ ಕರೆ. ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ರಾಮ ಕರೆತ್ತ ಪೇಟ ರಾಮ ಕರೆತ್ತ ಪನ್ನಗ ರಾಮ ಕರೆತ್ತ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ ನೆರಳು ಪ್ರಾರಂಭ ಮಲ್ಪನಗ 13:73 14:12. ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್ ಅಂಚನೆ ಈ ಮಂಗಳೂರು ಕಂಬಳ ಅಂದ್ ಪಂಡ ವೇದಿಕೆದ ಬದರ್ ದಿವಂಗತ ಮಾಧವ ರತ್ನ ವೇದಿಕೆ ಪಪ್ಪನ ಬದರ್ನ ವೇದಿಕೆ ಕಂಬಳ ಯಶಸ್ವಿಯಾದ ಅಪನಲ್ಪ ನಮ್ಮ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಇಡೀ ಕುಟುಂಬದ ಮಟ್ಟದ ಸಹಕಾರ ಉಂಡು. ಅಂಚನೆ ಗೌರವ್ ಶೆಟ್ಟರ್ ಜೊತೆ ಒಂದುಲ್ಲೇರು ಸೇರಿದ ಮಾತ ಕಂಬಳ ಅಭಿಮಾನಿಲು ಜೋರಾದ ಕೈತಾಟದೊಟ್ಟಿಗೆ ಗೌರವ್ ಶೆಟ್ಟರ್ನ ಆತ್ಮೀಯವಾದ ಸ್ವಾಗತ ಮಾಡ್ಕೊಡುವ. ಹಲೋ ಓ ಹಲೋ ಹಲೋ ಈತ 14ನೇ ಸಾಲ ಪನ್ಪ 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 ಅಣ್ಣ ನಿಗಲು ಚೂರು ಬಿಡ ಒಂದು ಪ್ಲೇಟಿಗೆ. ಅಣ್ಣ ನಿಗಲು ಎದುರು ಬೆಲೆ ಎದುರು ಬೆಲೆ. ಅಣ್ಣ ಕಲ್ಲಿಗೆ ಭಜನೆ ನಡ್ಕದ ಕರೆಗೆ ಬರ್ತಾರ ದಾ ತಡ ಮಾಡ್ತದಲ್ಲ. ಅಣ್ಣ ನಿಗಲು ದೂರ ಕರೆಕ್ ಬಲೆ ಸೂರ್ಯ ಕುದುರೆ ದಾಖಲು ಏರು ಗಿಡ ಅವನಾರ ಬರೋಡು ಈತ ಬರುತ್ತ ದೂರ ಬರ್ತಾರ. ಈತ ಏರ್ ಬರ್ತೀರ ಅಶ್ವತ್ರೆ ಒಂದೊಂದು ಸಾಲದ ಒಂದೊಂದು ಜೊತೆ ಇರಲಿಲ್ಲ ಸುಳಿಪರೆ ಈತ ಅಂಜ ಮಾಡ್ತಾನೆ ನಾಬಣ್ಣ ಸುರುತ ಸಾಲ ಸಾಲ ಇರಲಿ ತನ್ನ ಗಿಡ ಅವನಾಗಲಿ ಜನ ಸಮಸ್ಯೆ ದಾದ ಪನ್ಪುಣ ಮಕ್ಕಳಿಗೆ ಅಗಲು ಬತ್ತಜೇರತಿ ಕಲ್ಲಿಗೆ ಪಚ್ಚ ಅಗಲು ಬತ್ತಜೇರು. ಹಲೋ ಓ ಅಡ್ಜಸ್ಟ್ಮೆಂಟ್ ಮಾಡ್ದನ 15ನೇ ಸಾಲಿಗೆ 22ನೇ ಸಾಲನೆ ಮಂಗಳೂರು ಅಶೋಕ ನಗರ ಮಾತ್ರ ಮಾಡ್ದನ ಅವ್ರು ರೆಡ್ಡು ಪಾಲ್ದಾಗ ಇತ್ತದ ಮಾಡ್ದನ ಅವು ಒಂಜಿ ಪಾಲ್ದಾಗ ಇತ್ತದೆ ಪಂತೇರು ಮಂಗಳೂರು ಅಶೋಕ ನಗರದಾಗ 15ನೇ ಸಾಲ ಬರ್ಪಂದ್ ಬಂತೇರಿ ಅಣ್ಣ ಕಲ್ಲಿಗೆ ಪಚ್ಚ ನಡ್ಕದಾಗಲಿ ಅಣ್ಣ ನಿಗ್ಲು ಸಾಲ ತಯಾರ ನಿಗ್ಲು ಅಣ್ಣ ನಿಗ್ಲು ಬರ್ಬಾರ ಎದುರು ಬರ್ಬಾರ ನಿಗ್ಲು ಒಂಚೂರು ಪಿರ ಮಲ್ಪಲಿ ದೇಮಲ್ತ ಕೃತೇಶ್ ಸ್ವಲ್ಪ ಅಲ್ಲ ಅಣ್ಣ ನಿಗ್ಲು ಸಾಲ ತಗಲು ಬಳಿ ಕೊಡವರು ಕಂಬಳ ಕಟ್ಟದಾಗಲ್ಲ ಉಚ್ಚಿಲ ತಗಲು ಬಳಿ ಎದುರು ಬಳಿ ಎದುರು ಬಳಿ. ಹಲೋ ಹಲೋ ಲೇಖ ನಮ್ಮೊಟ್ಟಿಗೆ ನರೆಗಳ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ಗಗನ್ ಬಸ್ಪೆ ಬಸ್ಪೆ ಟೈಗರ್ಸ್ ಜೊತೆ ಆತಿರರೆಗಳ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. 14 ಜನ ಸಾಲತೆ. ಹಲೋ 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 14 ಜನ ಸಾಲ. ಒಂದು ನಿಮಿಷ ಒಂದು ನಿಮಿಷ. ಅದ್ ನಾಗಲಿ ಪಿರ ಮಲ್ಪಡತ್ತೆ ಅವರು. ಹಾ ಕೊಡೋರ್ದಾಗಲ್ಲ ನನಗೆ ಬಲ್ಲಣ್ಣ. ಅಣ್ಣ ಉಚ್ಚಿಲ ಉಚ್ಚಿಲದಕುಲು ಕರೆಗೆ ಗಂತು ಬಲೆ ನಿಕುಲು ಚೂರು ಇಂಚು ಮಲ್ಪಲೆ ಬಲೆ ಬಲೆ ಬತ್ತಿರು ಬತ್ತಿರು. ಹಲೋ ಓ ಕೊಡವೂರು ಕಂಬಳ ಘಟ್ಟದ ಲಕ್ಷ್ಮಣ ಕರೆಟ್ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ರಡ ನಂಬರ್ ರಾಮ ಕರೆಟ್. ಕೊಡವೂರು ಕಂಬಳಕಟ್ಟ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆ. ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ರಡ ನಂಬರ್ ರಾಮ ಕರೆ. ಶೆಟ್ಟಿ ನಿಕಟಪೂರ್ವ ಅಧ್ಯಕ್ಷರು ರಾಜ್ಯ ಕರಕುಶಲ ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ ಜೊತೆಯಾಗಿದ್ದಾರೆ. ಅವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಸಲ್ಲಿಸ್ತಾ ಇದ್ದೇನೆ. ರಾಘವೇಂದ್ರ ಶೆಟ್ಟಿ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಅಣ್ಣ ಕಾಪು ಕಲತೂರು ಗುರುಮೆದಕಲ್ಲ ಅಲಂಕಾರ ಮನವಳಿಕೆ ಗೊತ್ತದಾಗಲ್ಲ. ಇಚ್ಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಕರೆದೆ ಪರಬರೋಡು. ಬೈಕಂಪಾಡಿ ಗೊತ್ತದಾಗಲಣ್ಣ ಕರೆದೆ ಪರಬರೋಡು. ಅಲಂಕಾರ ಬರ್ತಾರ ಅಲಂಕಾರ ಮನವಳಿಕೆ ಗೊತ್ತು ಆ ಉಲ್ಲಾರ ಬಲೆ ಬಿಡೋಣ ಬಲೆ. ಹಲೋ ಓ 14ನೇ ಸಾಲ್ ಕೊಡವೂರು ಕಮಲಕಟ್ಟಲ್ಲ ಉಚ್ಚಿಲತೆ. ಹಾ ಹಲೋ ಕೊಡ್ತಾರೆ. ಕೊಡವೂರು ಕಂಬಳಕಟ್ಟ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ರಾಮ ಕರೇಟ್. ಪರಮಪೂಜ್ಯ ವಿಖ್ಯಾನಂದ ಶ್ರೀಕುಲ್ ನಮ್ಮೊಟ್ಟಿಗೆ ಜೊತೆ ಒಂದು ಆತ್ಮೀಯ ಸ್ವಾಗತ. ಲಕ್ಷ್ಮಣ ಕಾಪು ವಿಧಾನಸಭಾ ಲಕ್ಷ್ಮಣ ಕೊಡವೂರು ಕಂಬಳಕಟ್ಟ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು 12:41 13:33. ಕಾಪು ಕಲತ್ತೂರು ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಗರೇಟ್. ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕ್ಲ ವಂಜನೆ ನಂಬರದಲ್ಲೂ ರಾಮ ಗರೇಟ್. ಅಂಚನೆ ನಮ್ಮೊಟ್ಟಿಗೆ ಪಣಪಿಲ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿರು ಅಶ್ವಥ್ ಪಣಪಿಲ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ಮುಖಂಡರು ಶಾಂತಿ ಪ್ರಸಾದ್ ಹೆಗ್ಡೆ ಜೊತೆ ಆತಿರರಿಗೆ ಆತ್ಮೀಯವಾದ ಸ್ವಾಗತ. ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ಚಿತ್ರ ಲೋಕೇಶ್ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಕಾಪು ಕಳತ್ತಾರು ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕಲ್ನ ಒಂಜನ ನಂಬರ್ದಲ್ಲೂ ರಾಮ ಕರೇಟ್. ಜಗನ್ನಾಥ್ ಬೆಳವಾಯಿ ನಮ್ಮ ಜಿಲ್ಲಾ ಎಸ್ ಸಿ ಮೋರ್ಚಾದ ಮುಖ್ಯಸ್ಥರು ಅವರಿಗೆ ಆತ್ಮೀಯ ಸ್ವಾಗತ. ಅಂಚನೆ ಭಾರತೀಯ ಜನತಾ ಪಾರ್ಟಿ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಮಂಡಲದ ಮಾಜಿ ಅಧ್ಯಕ್ಷರಾದ ಪುನಃ ರಾಧಾಕೃಷ್ಣ ರೈ ಬುಡಿಯಾರ್ ಅವರಿಗೆ ಆತ್ಮೀಯ ಸ್ವಾಗತ ಸಲ್ಲಿಕೆ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಬಿ ಕೆ ಶೆಟ್ಟರ್ ಜೊತೆ ಒಂದುಲ್ಲೇರು ವೇದಿಕೆಡ್ ಬಿ ಕೆ ಶೆಟ್ಟರ್ ಜೊತೆ ಒಂದುಲ್ಲೇರಿಗೆ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಲ್ತೊಂದುಲ್ಲ. ನಮ್ಮ ಚಲನಚಿತ್ರ ಡಿಸ್ಟ್ರಿಬ್ಯೂಟರ್ ಆದ ಕನ್ನಡ ತುಳು ಅಂಚನೆ ಬೇತೆ ಬೇತೆ ಭಾಷೆದ ಸಿನಿಮಾದ ಡಿಸ್ಟ್ರಿಬ್ಯೂಟರ್ ಬಿ ಕೆ ಶೆಟ್ಟಿ ಅರೆಗಳ ಆತ್ಮೀಯ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಶಾಲದ ಗೌರವದೊಟ್ಟಿಗೆ ಎದುಕೊಂಡು ಬಂದು ವಿನಂತಿ. ಭಾರತೀಯ ಜನತಾ ಪಾರ್ಟಿದ ಹಿರಿಯ ಮುಖಂಡರು ಎಂ ಎಸ್ ಕೋಟ್ಯಾನ್ ನಮ್ಮೊಟ್ಟುಗುಲ್ಲರ ಅರೆಗಳ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ಮಂಡಲದ ಪ್ರಧಾನ ಕಾರ್ಯದರ್ಶಿ ಮೋಹನ್ ರಾಜ್ ಕೋಟೆಕಾರ್ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ. ಅಶ್ವಥ್ ಪಣಪಿಲ ಶಾಲದ ಗೌರವದೊಟ್ಟಿಗೆ ಎದುಕೊಂಡಲ್ಲ. ಕೊಡ್ತಾರೆ. ಕಾಪು ಕಳತ್ತಾರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೇಟ್. ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕಲ್ನ ಒಂಜನ ನಂಬರ್ದಲ್ಲೂ ರಾಮ ಕರೇಟ್. ಆತ್ಮೀಯ ಸ್ವಾಗತ. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಕಾಪು ಕಳತ್ತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನೆಲ್ಲು 12:30 14:31. ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ ಪೂಜ್ಯ ಮಲ್ತೊಂದಲ್ಲ. ಅಂಚನೆ ಕಾಪು ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಜನಾನುರಾಗಿ ಶಾಸಕರು ಕಾಪುಡು ಕಡಲ ಪರ್ಬ ಪನ್ಪನಂಚತಿನ ಬಾರಿ ಪೊರ್ಲೈಸಿರ ಪ್ರವಾಸೋದ್ಯಮ ಅಲ್ಪ ಜವಣರಿಗೆ ಉದ್ಯೋಗ ಅಂಚತಿನ ಕಲ್ಪನೆದೊಟ್ಟಿಗೆ ಕೋಡೆ ಇನ್ನು ಎಲ್ಲ ನನ್ನ ಮೂಜು ದಿನ ವಿಜೃಂಭಣೆ ನಡಪರ ಸಂಗೀತ ರಸಮಂಜರಿ ಎಲ್ಲ ಕುನಾಲ್ ಗಾಂಜಾವಾಲ ನಡಪೆರಗೊಂಡು ಮೋಕೆದ ಲೆಪ್ಪೋಲೆ ನಾ ಕಾರ್ಯಕ್ರಮ ಕರೊಂದುಲ್ಲ. ವಿಜಯ್ ಕದ್ರೆದಕಲ್ಲ ಪೇಜಾವರ ತೀರ್ಥ ಕಂಬಳ ಗೊತ್ತು ಬಿ. ಇತೇತ್ನ ಸಾಲು 14ನೇ ಸಾಲು. ಶರತ್ ಹೆಗ್ಡೆ ನಾರೇ ನಡುಗುತ್ತು ವೃದ್ಧಿ ನಾಯ್ಕರ್ನೆಲ್ಲು ಲಕ್ಷ್ಮಣ ಕರೆ. ಸೂರ್ಯ ಕುದುರು ಯುವ ಬಾಂಧವರ್ನೆಲ್ಲು ರಾಮ ಕರೆಟ್. ಅಡೇಗೆ ಉಂಟ ನಿಕಲು ಅಣ್ಣ ಅಕಲು ಉಂಟದರು ಅಡಿಗೆ ಅಂತ ಉಂಟಲ್ಲ ನಿಕಲು ಎದುರುಕೊಂಡು ಉಂಟವ್ರ ಹತ್ತು ಅಕಲು ಉಂಟದ ನಡೆಗೆ ಅಂತ ಉಂಟಲೆ ಬಲೆ ಉಂಟಲೆ ಬಲೆ ಉಂಟಲೆ ಉಂಟಲೆ ಅಡಿಗೆ ಉಂಟಲೆ ಅಡಿಗೆ ಉಂಟಲೆ ಬೋಡ್ತಾರೆ ಬೋಡ್ತಾರೆ. ನಾರಿಯ ನಡುಗುತ್ತು ವೃದ್ಧಿ ನಾಯ್ಕರ್ನೆಲ್ಲು ಲಕ್ಷ್ಮಣ ಕರೆ. ಸೂರ್ಯ ಕುದುರು ಯುವ ಬಾಂಧವರ್ನೆಲ್ಲು ರಾಮ ಕರೆ. ಅತುಲ್ ಬಗಂಬಿಲ ಮಂಗಳೂರು ಭಾರತೀಯ ಜನತಾ ಪಾರ್ಟಿ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ಅಂಚನೆ ಸ್ವಪ್ನ ಶೆಟ್ಟಿ ಲಕ್ಷ್ಮಣ ಕರೆತ್ತ ಸೋಮೇಶ್ವರ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ನಾರಿಯ ನಡುಗುತ್ತು ವೃದ್ಧಿ ನಾಯ್ಕರ್ನೆಲ್ಲು 11:87 13:39. 11:87. ಪಜೇರು ಪಾಣೇಲ ಭದ್ರೂ ಸಾಹೇಬರ್ನೆಲ್ಲು ರಾಮಗರೆಟ್. ಪೊರ್ಕೋಡಿ ಪೇಜಾವರ ಶ್ರೀ ದೇವಿಕೃಪಾ ಅದ್ವಿರ್ ಅರುಷ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಅಣ್ಣ ನೇರ್ ನೇರ್ ಮಗರ್ಲಿ ಗಂತು ಬಲೆ ನೇರ್ ಮಗರ್ಲಿ ಅಣ್ಣ ನಾವರ್ದಾಗ್ಲು ನಾವರ್ದ ಎಲ್ಲಿ ಮಗದಾಗ್ಲು ಗಂತಕ್ಕೆ ಬಂದಾಗ ನೇರ್ ಮಗರ್ದ ಬಲೆ. ಪಜೀರು ಪಾಣೇಲ ಪಲ್ಲ ಭದ್ರೂ ಸಾಹೇಬರ್ನೆಲ್ಲು ರಾಮಕರೆಟ್. ಪೊರ್ಕಾಡಿ ಪೇಜ್ ಅವರ ಶ್ರೀದೇವಿ ಕೃಪಾ ಅದ್ವಿರ್ ಆರುಷ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ಎತ್ತ ಬರೀಕ್ ಬಳ್ಳೂರು ಮಠದಕ್ಕೆಲ್ಲ ಆಯ್ಕಲ ಮಠದಾಗಲು ಐತ ಬರೀಕ್ ಪದವು ಕರ್ನಾಟಕ ಎ ಸುರಬೇಲ್ ಖಂಡಿಗ ಪದವಿ ಪದವಿನಂಗಡಿ ಮುಗರೋಡಿ ವೇದಿಕೆ ಕುಂಜ ರಾಧಾನಿಲಯ ಪರಮ ಪೂಜ್ಯ ಶ್ರೀ ಶ್ರೀ ವಿಖ್ಯಾತಾನಂದ ಶ್ರೀಕುಲ್ ನಮ್ಮೊಟ್ಟಿಗೆ ಜೊತೆ ಆತೀರು ಸೇರಿದಿನ ಮಾತೇರ್ನ ಪರವಾದರಿಗೆ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ಕಂಬಳದ ವೇದಿಕೆಗೆ ಆತ್ಮೀಯ ಬಾಯನಂಚಿತ್ತಿನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ ಪೂಜ್ಯ ಶ್ರೀಕಲ್ನ ಆಶೀರ್ವಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಮಿತ್ ಅಂಚನೆ ಮಂಗಳೂರು ಕಮಲದ ಮಿತ್ತು ಕಮಲಾಭಿಮಾನಿ ಎಲ್ಲ ಮಿತ್ ಇಪ್ಪಡು ಪನ್ಪುನ ಭಿನ್ನಯದೊಟ್ಟಿಗೆ ಪೂಜ್ಯ ಶ್ರೀಕುಲು ಶುಭ ಹಾರೈಕೆ ಮನ್ಪಡು ಬಂದು ಕೇನೊಂದುಲ್ಲ. ಕ್ಯಾಮರಾದರ್ ಕ್ಯಾಮರಾಮ್ಯಾನ್ ಅಣ್ಣ ಕಲ್ಲಿಗೆ ಮಧ್ಯ ನಡ್ಕದಗಳೇ ಮಂಗಳೂರು ಅಶೋಕ್ ನಗರದಗಳು ಕರೆಕ್ಟ್ ಇಲ್ಲ ಪದವು ಕರ್ನಾಟಕವೇ ಸುರಬೈಲು ಖಂಡಿಗ ಅಣ್ಣ ನಿಗಲ ಬಲೆ ಸುರಬೈಲು ಖಂಡಿಗದಕ್ಕೆಲ್ಲ ಪದವು ಕರ್ನಾಟಕವೇ ಪದವಿನಂಗಡಿ ಮುಗುರೋಡಿದಕ್ಕೆಲ್ಲ ಉಡುಪಿಗ ಕುಂಜ ರಾಧಾನಿಲಯ ನಿಗಲಬರಡು. ವಿಜಯಣ್ಣ ವಿಜಯಣ್ಣ ಓ ನಮ್ಮ ವಿಖ್ಯಾತಾನಂದ 2 ನಿಮಿಷದ ಹಲೋ ಹಲೋ ಒಂದು ವೇದಿಕೆ ಸ್ವಾಮಿ ಪಾತ್ರ ಉಲ್ಲೇರು. ಮನುಷ್ಯ ಜೀವಮಾನಡು ಆನಂದನು ನಾಡೊಂದಿತ್ತು ಪ್ರತಿ ಕ್ಷಣಲ ಉಪನಿಷತ್ ಆನಂದವೈ ಆತ್ಮಾನ್ ಆನಂದ ಓಲ್ ತಿಕ್ಕೊಂಡು ಕೆಲವರಿಗೆ ತಿಕ್ಕೊಂಡು ಕೆಲವರಿಗೆ ಅವು ತಿಕ್ಕು ತಿಕ್ಕೆರೆ ಅಕಲ್ನ ಯೋಗ ಭಾಗ್ಯ ಇಜ್ ಇನಿ ನಮ್ಮ ಬೊಕ್ಕರಿಯಾಗ ಆನಂದ ಕೊರ್ನ ನಂಗೆ ಜೀವಮಾನ ಇಡೀ ಆನಂದ ತಿಕ್ಕುಣಿಗೆ ಅಂಚ ಇನಿ ನಮ್ಮ ಎಂ ಪಿ ಬ್ರಿಜೇಶ್ ಚೌಟೇರ್ ನಂಗೆ ಮಾತ ಒಂಜಿ ಆನಂದದ ಪರ್ವನು ಕೊರೊಂದುಲ್ಲೆ ಆರ್ನ ನೇತೃತ್ವಡ್ ಒಂಜಿ ಸಮೂಹ ಇನ್ನೊಂಜಿ ಜನಕ್ಲೆಗ್ ಭ್ರಾತೃತ್ವದ ಕಲ್ಪನೆನ ಕೊರ್ಪುನಂಚಿನ ಕಲೆ ಮಾತೆರ್ಲ ಜಾತಿ ಮತ ಬಡವೆ ಶ್ರೀಮಂತೆ ಪನ್ಪುನ ಸಂಕುಚಿತ ಮನೋಭಾವಡ್ದು ದೂರ ಇತದ ಅನೋನ್ಯ ಭಾವಡು ಏಕಾತ್ಮ ಚಿಂತನೆ ಒಂಜಿ ಕ್ರೀಡೆ ಮಾತಾ ಕ್ರೀಡೆಲು ಈ ರೀತಿ ಇಜ್ಜ ಬಡವರ್ನ ಕ್ರೀಡೆ ಉಂಟು ಅಂಡ ಸರ್ವೆರ್ಲ ಒಟ್ಟುಗು ತಾಯಿ ತಡಮಲ್ಪುವರಿ ಉಂತಲೆಡೆಗೆ ಕ್ರೀಡೆ ಬಂಡ ಕಂಬಳ ಈ ನಾಡುದ ಒಂಜಿ ಕಳೆ ಅಂದ್ ಪನ್ಪೆರ್ ಐನ್ ಕರಿನ ಏತ್ ವರ್ಷದಿಂಚಿ ಅಡೆಗೆ ಉಂತಲೆ ಒರ್ಮ ವರ್ಷೋಡ್ದಿಂಚಿ ನಡಪೊಂದಿಗೆ ಒಂದು ಶಾಶ್ವತವಾದ ನಡಪಡು ಪಣದ ಶುಭನು ಹಾರೈಕೆ ಮಲ್ತದು ಏನರ ಪಾತ್ರ ಮುಗಿಪು. ರಾಮಕರೆತ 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 ಪಜೀರು ಪಾಣೆಲೆ ಪಲ್ಲ ಬದ್ರು ಸಾಹೇಬರ್ನೆರ್ಲು ಹಲೋ 13:00 14:30. ಸುರೇಶ್ ಅಣ್ಣ ಇನಿ ಯಾನ್ ಬ್ರಿಜೇಶ್ ಅಣ್ಣೆ ಬನ್ನಕ್ಕೆ ನೋಡೆ ಅಪ್ಪು ನಾರ್ನ ವೇದಿಕೆ ಕಾಪುಡ ನೀರು ಬನ್ನಕ್ಕೆ ನೋಡಾನೆ ಇನಿ ಬ್ರಿಜೇಶ್ ಅಣ್ಣೆ ಕೊರ್ರೆ ಬನ್ನೊಂದುಲ್ಲೇರು ಭಾಷೆ ಅಂಚಾದೆ ಗುರುಮೆ ಸುರೇಶ್ ಶೆಟ್ಟರ್ ಎಂದು ಪಂಡ ಗುರುಮೇವ ಅದ್ವಿತೀಯ ಬಾರಿ ಪೊರ್ಲುದ ಸಾಹಿತ್ಯಾತ್ಮಕ ಬಾಯನ ಪಾತೇರ ಅರ್ನ ಪಾತೇರಗೆ ಒಂಜಿ ಅಸಂಖ್ಯ ಅಭಿಮಾನಿಲು ಅಂಚಾದೆ ಬ್ರಿಜೇಶ್ ಚೌಟೇರು ಪಂಡ ಅರೆ ಒಂಜಿ ಸೋದರ ಸಮಾನ ಅಂಚಾದ ಈರೊಂಜಿ ಈ ಕಾರ್ಯಕ್ರಮ ಶುಭ ಹಾರೈಕೆ ಮನ್ಪೊಡೆ. ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಲ್ಲೂ ರಾಮ ಕರೆಟ್, ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಸರ್ನಲ್ಲೂ ಲಕ್ಷ್ಮಣ ಕರೆಟ್. ಓಂ ಶ್ರೀ ಗುರುಭ್ಯೋ ನಮಃ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟನ ನೇತೃತ್ವಡು ಇನಿ ಬಂಜಾರ ಪ್ರಕಾಶ್ ಶೆಟ್ಟನ ಒಂಜಿ ಸಹಕಾರುಡು ಇನ್ನು ಅರ್ನ ಮಗೆ ಗೌರವ ವೇದಿಕೆ ಉಲ್ಲೇರು ಪೂರ ಪದವು ಕರ್ನಾಟಕ ಫ್ಲೋರಿಡ್ ಸೋಸರ್ನ ಒಂದನೇ ನಂಬರ್ ಸುರಬೇಲ್ ಖಂಡಿಗೆ ಫಾರೂಕ್ ಎರ್ನೆಲ್ ಒಂದನೇ ಬಲೆ ಪದವು ಕರ್ನಾಟಕ ಸುರಬೇಲ್ ಖಂಡಿಗೆ ಪದವಿನಂಗಡಿ ಮಗರೋಡಿದಾಗೆಲ್ಲ ಉಡುಪಿ ಓಡ್ತಾರೆ. ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲು ರಾಮ ಕರೆ, ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆಲ್ಲು ಲಕ್ಷ್ಮಣ ಕರೆ. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲು 12:03. ಬಹುಶಃ ಬಾರಿ ಪೊರ್ಲುಡು ಯಾನ್ ಅಭಿನಂದನೆ ಮಲ್ಪೋಡು. ಒಂಜಿ ಎರು ತಾಂಕು ನಗಲೇಗು ಒಂಜಿ ಎರು ಗಿಡಪ್ಪು ನಗಲೇಗು ಬಹುಶಃ ಹಿಂಗೆ ಗೊತ್ತುಂಡು ಈ ಒಂಜಿ ತುಳುನಾಡದ ಸಂಸ್ಕೃತಿಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟ ಏರಾದು ಇನಿ ಬಾರಿ ಭಂಗ ಬುಡ್ದು ಖಾಲಿ ಕಾಬು ಕಡಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನೆಲ್ಲು ರಾಮಕರೆ, ಯಶೋಧರ ಪೂಜಾರ್ನೆಲ್ಲು ಲಕ್ಷ್ಮಣಕರೆ. ಮಂಗಳೂರು ಕಂಬಳ ಬಣ್ಣ ಎಂಕಲ್ನೇ ಕಂಬಳ ಎಂಕಲ್ನ ಮಿಗ್ಗೆ ಬ್ರಿಜೇಶ್ ಹೋಟ್ರಿ ಮುಲ್ಪ ಬಾರಿ ಪೊರ್ಲುಡು ಬೇಲೆ ಮಲ್ತೊಂದುಲ್ಲೇರು. ಅಂಚಾದ ವರ್ಷದ ವರ್ಷ ಮಾತಿನ ಒಟ್ಟು ಬಸಂ ಪೋಂದು ನಿಗಲ್ನ ಪೂರ ಹರಕೆ ಹರಕೆ ಅರಮಿ ತುಪ್ಪಾಡು ಅನ್ನ ರಾಜಕೀಯ ಭವಿಷ್ಯ ನಾನಾತ್ ಉಜ್ವಲ ಆವಡು ಪನ್ಪಿನ ಪಾತ್ರ ಪನ್ನೊಂದು ನಿತ ಪಿರೋಡು ಬೆಂಚಿನ ಮಾತ ಎಂಕಲ್ನ ಜವನೇರಿಗು ಕಂಬಳ ಸಮಿತಗಲೆಗು ಏರು ಗಿಡಪ್ಪನಗಲೆಗು ಅಂಚನೆ ಮಾತೆರೆಗಲ ಆ ಭಗವಂತೆ ನಮ್ಮ ತುಳುನಾಡದ ದೈವಲು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೋಲ್ಡ್ ಬಂಡದು ಯಾನು ಏನಾರ ಪಾತ್ರ ನಮಸ್ಕಾರ. ಹಲೋ ಸೊಲ್ಮೇಲು ಗುರುಮ ಸುರೇಶ್ ಶೆಟ್ಟರ್ಗೆ ನಾವದಲ್ಲಿ ವಿಭಾಗ ಹಾಕಿರದ 10 ಸಾಲ ಮಾತ್ರ ಬಾಕಿ ಪ್ರಾಣ ಬಲ್ಲದ ಇಲ್ಲಿ ಪಕ್ಕ ಬಲ್ಲದ ಮಲ್ಲನ ಎರಡನೇ ಯಜಮಾನಗಳನ್ನ ದಯದಿದ್ದು ಗಮನಿಸೋಡು. 2 ಗಂಟೆದ ಪೊರ್ತುಕು ಕಟ್ಟುತ್ತಾರಾದ ಬರೋಡು. ಅಂಚನೆ ಈ ಸರಿ ಉಡುಪಿ ಉಡುಪಿ ಕಂಬಳ ಬಂಡದು ಎಂಕುಲ್ಲ ಈ ಸರಿ ಸುರುಮಲ್ ತೊಂದಿಲ್ಲ. ಫೆಬ್ರವರಿ ಏಪ್ರಿಲ್ 25ನೇ ತಾರೀಕು ಎಂಕಲೆ ಡೇಟ್ ಕೊಡ್ತೇರು ಬಹುಶಃ ಅಕ್ಕೇರಿಡು ಅಂಚಾದು ಜನವರಿಡು ಐತ ಎಂಕುಲ್ ಬೇಲೆ ಸುರುಮಲ್ಪ ಸೇರಿದಿನ ಮಾತ ಕಮಲದ ಬಂಧುಲು ಇರುಲ್ಲೇರ ಅಗಲಿನ ಪೂರ ಸಹಕಾರಕ್ಕೇನು ಎಂಕಲ್ ದೇಪನ್ನಾಗ ಒಂದು ಕಲ್ಪೋಡು ತುಂಬು ಒಂದು ಬ್ರಹ್ಮ ವಿದ್ಯೆಗೆ ಐಡು ಪಕ್ಕ ನಂಗೆ ವಿದ್ಯೆ ಒಂದು ಆಪಣಿಗೆ ನಿಗಲ್ ಪೂರ ಅನುಭವಿಸ್ತೇರು ದಯದೀದು ಎಂಕಲೆ ಬತ್ತು ಸಹಕಾರ ಮಲ್ತು ಕೊರುಡು ಸುರುಡು ಸುರುಮಲ್ಪುನು ಇಂದೇ ರೀತಿ ದೇಪನ್ನಾಗ ಒಂಜಿ ಉಡುಪಿ ಕಂಬಳ ಒಂಜಿ ಕುಡುಗ ಒಂಜಿ ಮಂಗಳೂರು ಕಂಬಳ ಎಂಚ ಒಂದು ಆವೊಂದುಂಡ ಎಂಕಲೆ ಒಂಜಿ ಆಸೆ ಉಂಡು ದೇಪನ್ನ ನಮ್ಮ ಹಿರಿಯರು ಎಂಕಲ ಮುಲ್ಲ ಎಂಕಲ್ ಮೋಕಡೆ ಅಪ್ಪು ಒಂದು ಲೆಪ್ಪುನ್ಕ ಸಂದೀಪ್ ಬಡಗು ಬಿಟ್ಟು ಅನ್ನ ನೇತೃತ್ವಡು ಇಡೀ ಆ ಊರ್ದ ನೇತೃತ್ವಡು ಈ ಒಂಜಿ ಕಾರ್ಯಕ್ರಮ ಆವರೆಂಡು ಅಂಚ ನಿಗಲ ಪೂರ ಆಶೀರ್ವಾದಕ್ಕೇನೋದು ಬರ್ಪಿನ ಜನವರಿ ಎಂಕುಲ ಕೆಲಸ ಸುರುಮಲ್ಪ ನಿಗಲ ಪೂರ ಸಹಕಾರಕ್ಕೇನೋದಲ್ಲಿ ನಮಸ್ಕಾರ. ಹಲೋ ಸೊಲ್ಮೇಲು ಗುರ್ಮೆ ಸುರೇಶ್ ಶೆಟ್ಟರಿಗೆ ಸುರೇಶ್ ಅಣ್ಣ ಇನಿ ಸೌರವನ ಪುದಾಡ್ ಏರು ಕಟ್ಟಿದೆ ಸೌರವ್ ಮೂಲು ಅಂಚ ಅದು ಒಂಜಿ ರೌಂಡ್ ವಿನ್ ಆಂಡಿತ್ತೆ ಸೌರವ್ ಶೆಟ್ಟರ್ನ ಅರ ಮಗನ ಆ ಪೊರ್ತುಗೆ ಸುರೇಶ್ ಅಣ್ಣ ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ. ಅಂಚನೆ ವೇದಿಕೆ ಗೌರವ ಆಡಳಿತ ನಿರ್ದೇಶಕರು ಎಂಆರ್ಜಿ ಸಮೂಹ ಸಂಸ್ಥೆ ವಿಶೇಷವಾದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ನ ಮಾಲಕತ್ವದ ಜಾಗೆ ನಮ್ಮ ಈ ಕಮಲ ಮನ್ಪುನಗ ಬ್ರಿಜೇಶ್ ಅಣ್ಣಗ ಬಾರಿ ಮಲ್ಲ ಮಟ್ಟದ ತಿರಿತಾಂಗನ ಕೊಡ್ತೀನಿ ಒಂಜಿ ತ್ರಾಣ ಜಿಂಜಾಜಿನ ಅರ್ಪಣ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ್ ಅರ್ನ ಸುಪುತ್ರೆ ನಮ್ಮ ಗೌರವ ಶೆಟ್ಟರ್ನ ಉಪಸ್ಥಿತಿ ಈ ಕಾರ್ಯಕ್ರಮಕ್ಕೆ ನಂಗೆ ಮಾತಾಡಲಿಕ್ಕೆ ಖುಷಿ ಕೊಡ್ತಂಡು. ಅಂಚಾದ ಗೌರವ್ ಶೆಟ್ರು ಏಪಲ ಭಾಷಣ ಮನ್ಪುಜೇರು ಅಂಚಾದ ಅರ್ನ ಉಪಸ್ಥಿತಿನ ಬೊಕ್ಕರ ಗುರುತಿಸ ಒಂದು ಅರ್ನ ಸರಳತೆಗೆ ತೆರೆತಗ್ಗ ಒಂದು ತಿರುವರರಿಗೆ ಆತ್ಮೀಯ ಬಯನ ಸ್ವಾಗತ ಸಲ್ಲಿಕೆ ಮಾಡ್ತೊಂದಿಲ್ಲ. ಭಾರತೀಯ ಜನತಾ ಪಾರ್ಟಿ ಮುಖಂಡರಾಯನ ಸಾರಥಿ ಸೋಮೇಶ್ವರ್ ಓ ಜೊತೆ ಆತೇರು ಹಲೋ ಸ್ವಾಗತ. ಓ ಒಂದು ನಿಮಿಷ ಒಂದು ನಿಮಿಷ ಒಂದು ನಿಮಿಷ ಪನ್ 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 ಬರ್ತಾರೆ ಬರ್ತಾರೆ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನೆಲ್ಲು ರಾಮಕರಿನ್, ಕಲ್ಲಿಗೆ ಪತ್ತಿ ನಡ್ಕ ನಟ್ಟಿಲು ಯಶೋಧರ ಪೂಜಾರ್ನೆಲ್ಲು ಲಕ್ಷ್ಮಣ ಕರಿನ್. ರಾಮಕರೆತ್ತ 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 ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ನೆಲ್ಲು 12:64 13:43. ಪದವು ಕರ್ನಾಟಕ ಫ್ಲೇವಿಡ್ ಸೋಸರ್ನ ಒಂದನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್, ಸುರಬೈಲ್ ಖಂಡಿಗ ಫಾರೂಕ್ ಎರ್ನೆಲ್ಲು ರಾಮ ಕರೆಟ್. ಅಣ್ಣ ಪದವಿನ ಅಂಗಡಿ ಮುಗುರೋಡಿದಕ್ಕೆಲ್ಲ ಉಡುಪಿ ಕೊಂಜದಕ್ಕೆಲ್ಲ ಬರ್ತಾರ. ಪದವು ಕರ್ನಾಟಕ ಪ್ಲೇವಿಡ್ ಸೋಜನ್ನ ಒಂದನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೀನ್, ಸುರಬೇಲು ಖಂಡಿಗೆ ಫಾರೂಕ್ ಎರ್ನೆಲ್ಲು ರಾಮ ಕರೀನ್. ಈ ಸಾಲದ ಬೇರೆ ಪದವಿನ ಅಂಗಡಿದಾಗೆಲ್ಲ ಉಡುಪಿ ಕಕ್ಕೊಂಜದಾಗಲ್ಲ ತಾರ ಅವಳು. ಅಣ್ಣ ಪದವಿನ ಅಂಗಡಿದಾಗಲ್ಲ ಅಣ್ಣ ವಿಜಯ್ ಕದ್ರಿ ದಕಲ್ಲ ಪೇಜಾವರ ತಿದ್ಯ ಕಂಬಳ ಗೊತ್ತು ಬೈ. ವಿಜಯ್ ಕದ್ರಿ ಪೇಜಾವರ ತಿದ್ಯ ಕಂಬಳ ಗೊತ್ತು ಬೈ ನಿಗಲಬಲೈ ಐತ ಬೇರೆ ಪದವು ಕರ್ನಾಟಕ ಪ್ಲೇವಿಡ್ ಅಸೋಸಿಯೇಷನ್ ಬಿ ಪೊರಳು ಬೇಲು ಭಂಡಾರದ ಮನೆ ಎ ಉಡುಪಿ ಕೊರಂಗಪ್ಪಾಡಿ ಶ್ರೀಶಂಕರ ಮೂಡುಪೆರರ ಎ ಪೇಜಾವರ ತಿದ್ದ ಕಂಬಳ ಗೊತ್ತು ಎ ಹಿರಬೆಟ್ಟು ಪಟ್ಲ. ನಮ್ಮೊಟ್ಟಿಗೆ ಪುತ್ತೂರದ ಮಾಜಿ ಶಾಸಕಿ ಶಕುಂತಳಾ ಶೆಟ್ಟಿ ಜೊತೆ ಒಂದು ಶಕುವಕ್ಕಾಗ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಾಡ್ತೊಂದಿಲ್ಲ. ಕೋಟಗಾಡಿ ಅಲಂಕಾರ ಮನವೊಲಿಕೆ ಗೊತ್ತು ಬಿ. ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಎದುರು ಎದುರು ಬರೋಡ್ಚಿ ಉಂಟಲೆ ಅಡೆಗೆ. ಬರ್ತಾರೆ. ಪದವು ಕರ್ನಾಟಕ ಪ್ಲೇವಿಡ್ ಸೋಜನ ಒಂದನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೀನ್, ಸುರಿವೇಲು ಖಂಡಿಗ ಫಾರೂಕ್ ಎರ್ನೆಲ್ಲು ರಾಮ ಕರೀನ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಪದವು ಕರ್ನಾಟಕ ಪ್ಲೇವಿಡ್ ಸೋಜನ ಒಂದನೇ ನಂಬರ್ದಲ್ಲೂ 12:22 13:77. ಪದವಿನಂಗಡಿ ಮುಗ್ರೋಡಿ ಜಾನ್ ದಕ್ಷ ಭಂಡಾರ ನೆರಳು ಲಕ್ಷ್ಮಣ ಗರಟ್. ಉಡುಪಿ ಸಂತೋಷ್ ಶಾಸಕಿ ಶಕುಂತಳಾ ಶೆಟ್ಟರ್ ಮಾಜಿ ಶಾಸಕಿ ನಮ್ಮೊಟ್ಟಿಗೆ ಜೊತೆ ಆತುಲ್ಲರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಶಾಲದ ಮಾನಾದಿಗ ಜೊತೆಗೆ ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಶಕುವಕ್ಕಾಗ. ಅಣ್ಣ ವಿಜಯ್ ಕದ್ರಿ ಕರೆಕ ಬಲೆ ಅಣ್ಣ ವಿಜಯ್ ಕದ್ರಿ ಗ್ರಹಿತ್ ಗಗನ್ ಪೂಜಾರಿ ನೆರಳು ಅಣ್ಣ ನೆತ ಬೇರೆ ನಿಗಲ ಸಾಲು ಕರೆಕ ಬಲೆ. ಆಯ್ತು ಬೇರೆ ಪದವು ಕರ್ನಾಟಕ ಬಿ ಪರಳು ಬೇಲು ಭಂಡಾರದ ಮನೆ ಉಡುಪಿ ಕರುಗುಣಪಾಡಿ ಶ್ರೀ ಶಂಕರ ಮೂಡುಪೆರರ ಎ ಪೇಜಾವರ ತೀರ್ಥ ಕಂಬಳ ಗೊತ್ತು ಎ ಹಿರಬೆಟ್ಟು ಪಟ್ಲ ಮಂಗಲ್ಪಾಡಿ ಬೆಟ್ಟಮಾರು ಬಾಲಕೃಷ್ಣ ಎಂ ಶೆಟ್ಟರ್ಗಳ ಕಾರ್ಮಿಕ ಪ್ರಕಾಶ್ ಮುತ್ತಾನು ಶೆಟ್ಟರ್ನ ರಡ ನಂಬರ್ದಲ್ಲ. ಆಯ್ತು ಬೇರೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕುಶ ಪೂಜಾರನೆಲ್ಲ ಅಲಂಕಾರ ಮನವೊಲಿಕೆ ಗೊತ್ತು ಪ್ರದೀಪ್ ರೈಕ್ಲಿನ ರಡ ನಂಬರ್ದಲ್ಲ ಬರಡು. ಇದು 21ನೇ ಸಾಲತೆ ಪದವಿನಂಗಡಿ ಮುಗುರೋಡಿ ಪದವಿನಂಗಡಿ ಮುಗುರೋಡಿ ಧ್ಯಾನ್ ದಕ್ಷ ಭಂಡಾರ ನೆಲ್ಲು ಲಕ್ಷ್ಮಣ ಕರೀನ್, ಉಡುಪಿ ಕಕ್ಕೊಂಜಿ ರಾಧಾ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆಲ್ಲು ರಾಮ ಕರೀನ್. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆತ್ತ ಉಡುಪಿ ಕಕ್ಕುಂಜೆ ರಾಧಾ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರ್ ನೆಲ್ಲು 11:91 12:64. ಮಂಗಳೂರು ಕಂಬಳದ ವೇದಿಕೆ ಎಕಡೆ ಉಲ್ಲೇಖ ಮುಚ್ಚಿ ನಂಚಿನ ಬಾರಿ ವಿಶೇಷತೆಗೆ ಕಾರಣ ಆದುಂಡು. ಕಾರಣದ ದಿನ ಒಂದೇ ಮಾತರ ಮುತ್ತೈವ ಜೋಕುಲು ಸ್ವರಾದ್ ಕಾರ್ಯಕ್ರಮ ಪ್ರದರ್ಶನ ಉಂಟು. ಜೊತೆಗೆ ಪ್ರತಿ ಇಲ್ಲ ಮೋದಿಜಿನ ಆ ಒಂದು ಕಲ್ಪನೆ ಅಂಚನೆ ಬ್ಯಾಕ್ ಟು ಊರು ಸ್ವ ಉದ್ಯಮದೊಟ್ಟಿಗೆ ಮಂಗಳೂರದ ವೈಟ್ ಹೌಸ್ ಹಿರಿಯದೊಟ್ಟಿಗೆ ಕಂಬಳ 15 ನಿಮಿಷದ 20 ನಿಮಿಷ ಕೊಡ್ತುಂಡು. ಅಂಚನೆ ರಂಗದ ಕೂಟ, ರೀಲ್ಸ್, ಫೋಟೋಗ್ರಫಿ ಅಂಚನೆ ಎಐ ರಡ್ಡು ಗಂಟೆಲ 15 ನಿಮಿಷದ 20 ನಿಮಿಷದಲ್ಲೇ ಒಂಜಿ ಪ್ರಯತ್ನ ಬ್ರಿಜೇಶ್ ಅಣ್ಣನ ತಂಡ ಮಲ್ತದನ್ನು. ಯುವರಾಜ್ ಶೆಟ್ಟಿ, ಮಹೇಶ್ ಪುತ್ತೂರು, ಹರಿಪ್ರಸಾದ್ ಕಂಬಳದ ವೇದಿಕೆ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ. ಅಣ್ಣ ಉಡುಪಿ ಕೊರಂಗಪಾಡಿದ ಶ್ರೀಶಂಕರ ಮೂಡುಪೇರರ ಎ K 19 MG 8768 K 19 Udupi Korangapadi Satish Kumar 8768 Sreeshankara ಮೂಡುಪೇರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಹಿರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರ ನೇರ್ಲು. ಹಲೋ ಅಡ್ಡಿ ಕಾಲು ಗಂಟೆಗೆ ನಮ್ಮ ಬಲ್ಲುದ ಇಲ್ಲೇ ಬಲ್ಲದ ಮಲ್ಲರಿಗೆ ಪಂತ ಅಂದು ಆ ಪುರ್ತು ಸರಿಯಾದಾಗಲಿ ಬರಡು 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 ಬಲ್ಲುದ ಇಲ್ಲೇ ಬಲ್ಲುದ ಮಲ್ಲಿರ್ಲು ಕರಿಗೆ ಜೊತೆ ಚಾನ್ಸ್ ಬಿರಿಕೆ ನಾವೆರ್ದ ಮಲ್ಲಿರ್ಲೆನ 10 ಸಾಲ್ ನಾವೆರ್ದ ಮಲ್ಲಿರ್ ನೈಜಮಾರಗ್ಲ ಪುರ್ತು ತಯಾರಾವಡಣ ಬಲ್ಲುದ ಇಲ್ಲೇ ಬಲ್ಲುದ ಮಲ್ಲಿರ್ಲೆನ ಚಾನ್ಸ್ ಬಿರಿಕೆ ನಾವೆರ್ದ ಮಲ್ಲಿರ್ಲೆನ 10 ಸಾಲ್ ಚೂರು ಅಡಗೆ ಉಂತಲೆ ಸರಿ ಮಲ್ದುತ್ತಲೆ. ಅಂಚನೆ ಒರ್ಮನೆಯ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಈ ವರ್ಷ ಒರ್ಂಬ ಹೊಸತನ ಮಲ್ಪುನ ಮುಖಾಂತರ ಕಂಬಳಗೆ ವಿಶೇಷವಾಯಿನ ಸ್ಫೂರ್ತಿ ಗಿರಿಜಾ ರೋಡ್ ಲೈನ್ಸ್ ಎಲ್ಲ ಅಲಂಕಾರ 24ನೇ ಸಾಲ್ ವಿಜಯ ಕದ್ರಿದಕಲ್ಲ ಪೇಜಾವರ ತಿದ್ದೆ ಕಂಬಳ ಗೊತ್ತದಗಲ್ಲ. ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ರಾಮಕರೆಟೆ ರಾಮಕರತ್ತ ರಾಮಕರತ್ತ ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಎರಡನೇ ನಂಬರ್ದಿರಲು 12:76 13:24. ಪದವು ಕರ್ನಾಟಕ ಫ್ಲೋವಿಡಿ ಸೋಸರ್ನ ಎರಡನೇ ನಂಬರ್ದಿರಲು ಲಕ್ಷ್ಮಣ ಕರೆಡ್, ಪನೋಳಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ ಒಂದನೇ ನಂಬರ್ದಿರಲು ರಾಮ ಕರೆಡ್, ಉಡುಪಿ ಕರಂಗಪಾಡಿ ಸತೀಶ್ ಕುಮಾರ್ ನೆರಳ ಶ್ರೀಶಂಕರ ಮೂಡುಪೆರಡ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರನ ಒಂದನೇ ನಂಬರ್ದಿರಲು ಜೊತೆ ಒಂದು ಉಡುಪಿ ಕರಂಗಪಾಡಿ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿದ ಉಡುಪಿ ಕರಂಗಪಾಡಿ ಎಡಮ ವರ್ಷದ ಸತೀಶ್ ಕುಮಾರ್ ನೆರಳ ಬಿರ್ದಿಡು ಮತ್ತೊಂದು ಸಂಘಟಕೆಲ ಅಂದು ಕರ್ನಾಟಕ ತುಳು ಸಾಹಿತ್ಯ ಸಲ್ಲಿಕೆ ಮಲ್ತಂದು ಪದವು ಕರ್ನಾಟಕ ಪಣಲಿ ಬೇಲ ಪದವು ಕರ್ನಾಟಕ ಪ್ಲೇ ವಿ ಡಿಸೋಜರ್ ಎರಡನೇ ನಂಬರ್ ದಿರು ಲಕ್ಷ್ಮಣ ಕರೆಕ್ಟ್, ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ಒಂದನೇ ನಂಬರ್ ದಿರು ರಾಮ ಕರೆಕ್ಟ್. ಇದು ಬೊಕ್ಕ ಆಜಿ ಸಾಲ್ ಮಾತ್ರ ಬಲ್ಲುದ ಇಲ್ಲ ಬಲ್ಲದ ಮಲ್ಲಿರ್ಲೋ ಕಟ್ಟದ ತಯಾರಾತ್ನಾಗಲೇ ನೀರು ದಡೆಬೋದು ಬರೋಲಿ ಅಜೇ ಆಜಿ ಸಾಲಿಪ್ಪುನು ಎಡಮ್ಮ ನಿಮಿಷದಲ್ಲಿ ಈ ಸಾಲು ಮುಗಿಪು. ಅಣ್ಣ ಉಡುಪಿ ಕೊರಂಗಪ್ಪಾಡಿ ಸತೀಶ್ ಕುಮಾರ್ ನೇರ್ಲು ಬಲೆ ಅಣ್ಣ ಹಿರೇಬೆಟ್ಟು ಪಟ್ಲ ಹಿರೇಬೆಟ್ಟು ಪಟ್ಲ ಮಂಗಲ್ಪಾಡಿ ಬಿಟ್ಟು ಮಾರಬೇಕಲ್ಲ ಕಾರಂಜ ಕಾವಲ್ ಕಟ್ಟದಾಗಲ್ಲ. ಅಡೆಗೆ ಉಂತಲೆ ನಡಪ ಒಂದು ಪೋರ್ಚು ಉಂತಲೆ ಅಡೆಗೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಸರಿ ಮಲ್ದುತ್ತಲೆ. ಕರ್ನಾಟಕದ ಲಕ್ಷ್ಮಣ ಕರೆ ಪಣೋಲಿ ಬೈಲ್ದಗಲಿಗೆ ರಾಮ ಕರೆ. ಇನ್ನಿತ ಈ ನಮ್ಮ ಕಾರ್ಯಕ್ರಮಕ್ಕೂ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರಾದ ಉಪನಂಚಿನ ಜನಿಲಾ ತಿಮ್ಮಪ್ಪ ಶೆಟ್ಟರ್ ಆಗಮಿಸಿದ್ದಾರೆ. ಅರೇಗ್ಲ ಇಂಥ ಕಾರ್ಯಕ್ರಮ ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೇಶ ಮಲ್ತೊಂದುಲ್ಲ. ಅದೇ ರೀತಿ ನಮ್ಮೊಟ್ಟಿಗೂ ಶ್ರೀಯುತ ಚಂದ್ರಶೇಖರ್ಲ ಉಪಸ್ಥಿತರು ಅರೇಗ್ಲ ಇಂಥ ಕಾರ್ಯಕ್ರಮ ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೇಶ ಮಲ್ತೊಂದುಲ್ಲ. ಉಂತಲೆ ಉಂತಲೆ ನಡಪವನ್ನು ಬಂಡ ಉಂತಲೆ ಅಡಿಗೆ. ಜೀವಂಧರ್ ಜೈನ್ ನಗರಸಭೆ ಪುತ್ತೂರದ ಮಾಜಿ ಅಧ್ಯಕ್ಷರ ಮೇರ್ನ ಉಪಸ್ಥಿತಿಯನ್ನು ಗೌರವಿಸೊಂದು ಅರೆಗ್ಲ ಈ ಪೊರ್ತುಡು ಪ್ರೀತಿ ಗೌರವಡು ಇಂಥ ಕಂಬಳ ಕೂಟಗೂ ಎದುಕೊಂಡೊಂದುಲ್ಲ. ಹಲೋ ಹಲೋ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವಡು ವರ್ಮ ವರ್ಷದಿಂಚಿ ನಡ್ತೊಂದು ಪುನಂಚಿನ ಬರಿ ಅದ್ದೂರಿದ ಮಂಗಳೂರು ಕಂಬಳದ ಪೊರ್ಲು ದಕ್ಷಿಣ ಪದವ್ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಬಿ ಏರು ಲಕ್ಷ್ಮಣ ಕರೆಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಲನ ಭಜನ್ ನಂಬರ್ ದೇರು ರಾಮ ಕರೆಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಲನ ಒಂಜಿನ ನಂಬರ್ ದೇರ್ಲು 1287 1324. ತುಳುನಾಡಿದ ಅತ್ಯಂತ ಪ್ರಾಚೀನ ಇತಿಹಾಸ ಸಮಿತಿ ಅಟ್ಟಣೆ ಮಾಡ್ತಿದ್ದೇನೆ. ಈ ಕಾರ್ಯಕ್ರಮಕ್ಕೂ ಸಾಕಾರ ಮಲ್ತೊಂದು ಕುಪ್ಪುನಂಚಿನ ಮಾತ ಬಂಧುಳೆಗಿಲ ಬೊಕ್ಕೋರ ಪೊರ್ತುಡು ಪ್ರಾರಂಭವಾದ ಪೊರ್ತುಡು ನಡಪುಡು ಮಾತ ಒಟ್ಟು ಸೇರಿಕೆ ಒಂಜಿ ಸಭಾ ಕಾರ್ಯಕ್ರಮದಲ್ಲಿ ಸಲ ಬಯ್ಯದ ಪೊರ್ತು ನಡಪುಣ ಐಕ್ಲ ಮಾತಿರ್ಲ ಸಾಕಾರ ಮಲ್ಪೊಡು ಬಂದಿ ಕಡ ವಿನಂತಿ ಮಲ್ತೊಂದುಲ್ಲ. ಈ ಪೊರ್ತುಗು ನಮ್ಮಡಪ್ಪ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಕೋಶಾಧಿಕಾರಿ ಸುತ್ತ ಇರ್ಲಿನ ಯಜಮಾನರ್ಲ ಅದು ಪುನಂಚಿನ ಬೊಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ಟಿ ಜೊತೆ ಒಂದುಲ್ಲೇರು. ಶ್ರೀತ ಲೋಕೇಶ್ ಶೆಟ್ಟರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೋದು. ಕಾಂಡ್ಯದ ಪೊರ್ತುಡು ಪ್ರಾರಂಭ ಆತಿನಂಚಿನ ಈ ಪೊರ್ಲಕಂಠದ ಕಂಬಳ ಬಹುಶಃ ಸುಮಾರು ಒಂಜಿ 150 ಜೋಕುಲ್ ನಕಲು ಒಂದೇ ಮಾತ್ರ ಗೀತೆಗೆ ಧ್ವನಿಯಾಪಿನ ಮುಖಾಂತರವಾದ ಇಡೀ ಕಂಬಳ ಇತಿಹಾಸಗೂ ರಾಷ್ಟ್ರೀಯ ಚಿಂತನೆ ಕೊರಿನಂಚಿನ ಒಂಜಿ ಪರಂಪರೆ ತಂಡ ಅವು ಮಂಗಳೂರು ಕಂಬಳ ಪನ್ಪುನಂಚಿನ ಇತಿಹಾಸ ಉಂಡು. ಅಂಚಾದ ಅಂಚಿತ್ತಿನ ಕಂಬಳದ ಅಟ್ಟನೆ ಮಲ್ತಿನಂಚಿನ ಮಾತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವದ ಮಂಗಳೂರು ಕಂಬಳ ಸಮಿತಿಗೆ ನಿಗಳು ಮಾತಿರಲ ಸೊಲ್ಮಿನ ಸಂದೇತ ಈ ಪೊರ್ತುಡು ಬೈದಿನಂಚಿನ ಮಾತಿರಲ ನಿಗಳಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಸಂದೇತ ಮಲ್ತೊಂದುಲ್ಲ. ಮಾತ ಗಣ್ಯಾತಿ ಗಣ್ಯರ್ನಗುಲ್ಲ ಈ ಕಂಬಳ ಕೂಟಗೂ ಆಗಮಿಸುವುದುಳ್ಳಿರು ಅಕ್ಲಿಗೆ ಮಾತಿರಗ್ಲ ಪ್ರೀತಿ ಗೌರವದ ಸ್ವಾಗತವನ್ನು ಸಂದೇತ ಮಲ್ತೊಂದುಲ್ಲ. ಉಡುಪಿ ಕೊರಂಕರಬಾಡಿ ಸತೀಶ್ ಕುಮಾರ್ ರಾಮಕರೆ ಶ್ರೀ ಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿನ ನಂಬರ್ ದೇರಿ ಲಕ್ಷ್ಮಣ ಕರೆ. ಅಂಚನೆ ಇನ್ನಿತ ಈ ನಮ್ಮ ಕಂಬಳಕೂಟಗೂ ಧಾರ್ಮಿಕ ಮುಖಂಡರು ನಮಕ್ ಮಾತೆರೆಗ್ಲ ಮಾರ್ಗದರ್ಶಕರೊಂದು ಪುಣಂಚಿನ ಆರಿಕೋಡಿ ಕ್ಷೇತ್ರದ ಧರ್ಮದರ್ಶಿ ಆಗಮಿಸೊಂದುಳ್ಳೇರು ಅರೆಲ್ಲ ಪ್ರೀತಿ ಗೌರವಡು ವೇದಿಕೆಗೆ ಬರ ಮಲ್ತೊಂದುಲ್ಲ. ಜೋ ಸರಿ ಮಲ್ ಆರಿಕೋಡಿ ಕ್ಷೇತ್ರದ ಧರ್ಮದರ್ಶಿಗಳಾದ ಪುಣಂಚಿನ ಹರೀಶ್ ಹಾರಿಕೋಡಿ ಇನ್ನಿತ ಈ ನಮ್ಮ ಕಂಬಳಕೂಟಕ್ಕೂ ಆಗಮಿಸೊಂದಿರು ಅರಿಣೆ ನಮ್ಮ ಆತ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಇಂಥ ಕಾರ್ಯಕ್ರಮಕ್ಕೂ ಬರಮಲ್ತೊಂದುಲ್ಲ. ಅಣ್ಣ ಅಂಚ ಪದೊಂದು ಪಂಡ ಉಂತಲೆ ಒಂಚೂರು ಉಂಟರು ಗಟ್ಟಿ ಮಲ್ಪಲೆ. ಅಂಚನೆ ಅದೇ ನಡಪ ಒಂದು ಬೋಪನ. ನಿರುಕ್ತೈಕೆ ಕಡೆ ದಾಗಿನೇಕ್ ಒಂದು ಮೆಡಿಕಲ್ ಸರ್ಟಿಫಿಕೇಟ್ ಮಲ್ತಿದ್ದೇರಿಗೆ ಐತಾ ಸೋನು ಕೂಳೂರ್ಲ ಬಕ್ಕ ಪ್ರಕಾಶ್ ಶೆಟ್ಟರ್ ದಯಮಾಡಿ ಸರ್ಟಿಫಿಕೇಟ್ ಗ್ರೂಪ್ ನಲ್ಪ ವಿನಂತಿ ಮಲ್ತೊಂದುಲ್ಲ. ಐತ ಒಟ್ಟುಗು ನಮ್ಮೊಟ್ಟುಗಿತ್ತೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾದ ಪುನಂಚಿನ ಜಗದೀಶ್ ಆಳ್ವಾ ಕುಳಿತು ಮೇರೆ ಆಗಮಿಸಿದ್ದಾರೆ. ಮೇರೆಗ್ಲಾ ಇಂಥ ಕಾರ್ಯಕ್ರಮ ಕಮಲಕೂಟದ ಪರವಾದ ಪ್ರೀತಿ ಗೌರವದ ಸ್ವಾಗತ ಸಂದೇಶ ಮಲ್ತೊಂದುಲ್ಲ. ಅರೆಗೆ ಗೌರವದ ಶಲ್ಯದೊಟ್ಟಿಗೆ ಇಂಥ ಕಾರ್ಯಕ್ರಮ ಸ್ವಾಗತ ಸಮರ್ಪಣೆ ಮಲ್ಪೊಡು ಬಂದಕ್ಕೆ ಏನೊಂದುಲ್ಲ. ಮಂಗಳೂರು ಕಂಬಳ ಬ್ರಿಜೇಶ್ ಚೌಟಿಯರ ನೇತೃತ್ವ ನಡೆತೊಂದು ಪುನಂಚಿನ ಈ ಕಂಬಳ ಬಾರಿ ಪ್ರೀತಿ ಇದೆ ನಮ್ಮ ಆತೇರ್ನಲ್ಲ. ರಾಮಕ್ಕರೆ ಉಡುಪಿ ಕೊರಂಕರಪಾಡಿ ಸತೀಶ್ ಕುಮಾರ್ ಲಕ್ಷ್ಮಣ ಕರೆ ಶ್ರೀಶಂಕರ ಮೂಡುಪೇರರ ಈಶ್ವರಘಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜಿನ ನಂಬರ್ ದೇರ್ಲೆ. ಮಂಗಳೂರು ಕಂಬಳಗೆ ಬಾರಿ ವಿಶೇಷವಾದ ದಾದ ಬಂಡಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿಯರ್ನ ಒಂಜಿ ಚಿಂತನವೇ ಮಾತೇರ್ಲ ಒಂಜಿ ಸಾಮಾಜಿಕವಾದ ಕಂಬಳ ನಡಪೊಡು ಬಂದ್ಬಿಡ ಉದ್ದೇಶ ಅಂಚಾದ ಈ ಪೊರ್ತುಡು ಉಡುಪಿ ಕೊರಂಕರಪಾಡಿ ಸತೀಶ್ ಕುಮಾರ್ 12:53 13:35 ಸ್ಟೇಜ್ ದಯಮಲ್ತದ ಸಾಲ್ದೇರ್ ಬನ್ನ ಒಂಚೂರು ವಿಶೇಷ ಅದು ವಿಶೇಷ ಅಕಲೇಗ್ಲ ಈ ಕಮಲಕೂಟದ ಬರವಾದ ಪ್ರೀತಿ ಗೌರವದ ಸ್ವಾಗತ ಸಂದೈತ ಮಲ್ತೊಂದುಲ್ಲ. ನನ್ನ ಸ್ಟೇಜ್ ಇದಾರೆ ಒಂಜಿ ಎರ್ಲು ಪಾರ್ ಬರ್ನಗ ಒಂಜಿ ರಿಸಲ್ಟ್ ದ ಪುರ್ತು ಒಂಚೂರು ಉತ್ತ ಹೊಡೀರಿ ಅವೇ. ಅಂಚನೆ ಇಂಥ ಕಾರ್ಯಕ್ರಮಕ್ಕೂ ಬಿಜೆಪಿ ನಿಂತ ಪ್ರಧಾನ ಕಾರ್ಯದರ್ಶಿ ಆದ ಪುನಂಚಿನ ದಯಾನಂದ ತೊಕ್ಕೊಟ್ಟು ಆಗಮಿಸಿದ್ದಾರೆ. ಅರೇಗ್ಲಾ ಈ ನಮ್ಮ ಅಣ್ಣ ಒಂಜಿ ಎಲೆಕ್ಟ್ರಿಷಿಯನ್ ಇಡೆ ಬರ್ಪಾರೆ ಒಂಜಿ ಮೈಕ್ ದಾರ ಇಡೆ ಬರು ಮೈಕ್ದ ಎಲೆಕ್ಟ್ರಿಷಿಯನ್ ಹೊರ ಇಡೆ ಬರು. ಶ್ರೀಯುತ ಪ್ರಶಾಂತ್ ಕಾಜವ ನಾರಿಂಗಾಳ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರ ಅರೆಲ್ಲ ಕಂಬಳಕೂಟಗೂ ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತ. ಬಾಲಕೃಷ್ಣ ಎಂ ಶೆಟ್ಟರ್ನಲ್ಲೂ ರಾಮ ಕರೆಟ್, ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ನ ಲಕ್ಷ್ಮಣ ಕರೆಟ್, ಮುರಳಿ ಕೊಣಾಜೆ ಗಿರಿಜಾ ರೋಡ್ ಲೈನ್ಸ್ ತಕಲ್ಲ ಅಲಂಕಾರು ಮಣವಳಿಕೆ ಗೊತ್ತಾಗಲು ಕರೆಕ್ ಬಲೆ. ಅಡೆ ಗುಂತಲೆ ತುಂತಲೆ ಅಣ್ಣ ವೇದಿಕೆದಾರ ವೇದಿಕೆದ M C hello ವೇದಿಕೆದಾರ ಒಂಚೂರು ಇಂಚಿ ಕಿವಿ ಕೊರಡವೆ ಅಣ್ಣ ಮೂಲು ಸಾಲ್ದೇರ್ಲು ಬರ್ನಾಗ ಒಂಚೂರು ಮಂಗಲ್ಪಾಡಿ ಬಟ್ಟಿಮಾರು ಬಾಲಕೃಷ್ಣ ಎಂ ಶೆಟ್ಟರಿಗೆ ರಾಮಕ್ಕರೆ ಕಾರಿಂಜ ಕವಲ್ಕಟ್ಟೆ ಪ್ರಕಾಶ್ ಮುತ್ತಣ್ಣ ಶೆಟ್ಟರ್ ಅಡ್ಡ ನಂಬರ್ ದೇರ್ಲಿಗೆ ಲಕ್ಷ್ಮಣ ಕರೆ. ರಾಮಕರೆತ್ತ ರಾಮಕರೆತ್ತ ಮಂಗಲ್ಪಾಡಿ ಬುಟ್ಟಿಮಾರು ಬಾಲಕೃಷ್ಣ ಎಂ ಶೆಟ್ರೇನ 14:86 17:31. ಗಟ್ಟಿ ಮೇರ್ಲ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟು ಪ್ರೀತಿ ಗೌರವದ ಸ್ವಾಗತ. ಅಲಂಕಾರು ಮಣವಳಿಕೆ ಗೊತ್ತಾಗಲ್ ಅಲಂಕಾರು ಮಣವಳಿಕೆ ಗೊತ್ತಾಗಲ್ ಬತ್ತಾರಣ. ರೈತ ಮೋರ್ಚಾದ ಅಧ್ಯಕ್ಷರಾದ ಪುನಂಚಿನ ಗೌರವಾನ್ವಿತ ಪದ್ಮನಾಭ ಗಟ್ಟಿ ಮೆರೆಗ್ಲ ಕುಟ್ಟುಡು ಸಂದೇಶ ಮಲ್ತೊಂದುಲ್ಲ. ಮೈಕ್ ದಾರು ರೆಡಿ ಬರ್ಪಾರೆ mic electrician BJP ಮುಖಂಡರಾದ ಪುನಂಚಿನ ಶ್ರೀಯುತ ಸಿರಾಜ್ ಮುಡಿಪುಲ ಪ್ರೀತಿ ಗೌರವದ ಸ್ವಾಗತ. ಹೇಮಂತ್ ಶೆಟ್ಟಿ ಬೆಲ್ಮಾ ಮೆರೆಗ್ಲ ಇಂಥ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಸಂದೇಶ ಮಲ್ತೊಂದುಲ್ಲ. ಹಲೋ ಹಲೋ ಅಂಚನೆ ಶ್ರೀಯುತ ಸಿದ್ದಿಕ್ ಮೆರೆಗ್ಲ 27 ಸಾಲ್. ಅಂಚನೆ ಶ್ರೀಯುತ ಶಿವಕುಮಾರ್ ಅಡಪ ಮೆರೆಗ್ಲ ಪ್ರೀತಿ ಗೌರವದ ಸ್ವಾಗತ. ಅಣ್ಣ ಅಲಂಕಾರ ಮನವೊಲಿಕೆ ಗೊತ್ತಾಗಲ್ಲ. ಅಂಚನೆ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಮುಲ್ಕಿ ಮೂಡುಬಿದ್ರೆದ ಜನಪ್ರಿಯ ಶಾಸಕರ ನಮ್ಮ ಮಾತೇರಲ್ಲ ಆದರಣೀಯರಾದ ಪುನಂಚಿನ ಗೌರವಾನ್ವಿತ ಶ್ರೀ ಉಮಾನಾಥ್ ಕೋಟ್ಯಾನ್ರ ರಡ್ಡು ಶುಭ ಪಾತ್ರ ನೀ ಪೊರ್ತುಡು ಬಾಮಿಡು ಬಂದಿರಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮತ್ತೊಂದುಲ್ಲ. ಅಣ್ಣ ಒಂಜಿ ಮೈಕ್ ದಾರ ಒಂಜಿ ಬರ್ಪಾರಿಡೆ ಎಲೆಕ್ಟ್ರಿಷಿಯನ್ H D K Moodbidri. Captain Brijesh ಚೌಟೇರ್ನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರು captain Brijesh Chowta ಆಯೋಜನೆ ಮಲ್ತಿನಂಚಿನ 9ನೇ ವರ್ಷದ ಬರಿ ಗೌಜಿದ ಮಂಗಳೂರು ಕಂಬಳದ ಮಠ ಮಠ ದೊಂಬುದ ಈ ಸಂದರ್ಭಡು ನಮ್ಮ ಮಾತೆರ್ಲ ಈ ದೊಮ್ಮುಲ್ನ ಕ್ಯಾರಮಲ್ ಪಂದೆ ಈ ಕಂಬಳದ ಪೊರ್ಲುನು ತೂದು ನಮ್ಮ ಮಾತೆರ್ಲ ಖುಷಿ ಪಡೆಪಿನಂಚಿನ ಒಂಜಿ ಸಂದರ್ಭ. ಸರಿ ಈ ಕೂಳೂರ್ದ ಗೋಲ್ಡ್ ಪಿಟಿ gold pinch city ಮೈದಾನಡ್ correct Rama Lakshmana ಜೋಡು ಕರೆಕ್ಟ್ ನಡಪನಂಚಿನ ಈ ಒಂಜಿ ಕಂಬಳದ ವೈಭವ. ಬಹುಶಃ ಕಂಬ್ಲೋಲು ಮಸ್ತ್ ಕಂಬ್ಲೋಲು ಆ ಪಾಂಡ ಪೇಂಟೆದ ನಡುಟ್ಟು ಕುಡ್ಲದ ಸಿಟಿತ ನಡುಟ್ಟು ಪುನಂಚಿನ ಕಂಬ್ಲೋ ಅವು ನಮ್ಮ ಕಾಂಡ ಶುರುವಾದ ಬಹುಶಃ ಎಲ್ಲ ಮುಗಿದ ಗೊತ್ತು. ಜಂಚಿನ ವಿಜೃಂಭಣೆ ನಡಪನಂಚಿನ ಈ ಕಂಬ್ಲೋಡು ಅನೇಕ ಪ್ರತಿಷ್ಠಿತ ಕಂಬ್ಳದ ಇರ್ಲು ಈ ಕಂಬ್ಲಗ್ ಬೈದ ಇತ್ತೆ ಪೂರ ಜೂನಿಯರ್ ಸಬ್ ಜೂನಿಯರ್ ಇರ್ಲೇನ ಓಡಾಟ ಒಂದುಂಡು. ನನ್ನ ಒಂತೆ ಪೊರ್ತುಡೆ ಬಹುಶಃ ಮಲಮಲ್ಲ ಇರ್ಲು ಕಲಕ್ಕೆ ಕಂಬ್ಳದ ಕೆರೆಕ್ಕೆ ಜಪ್ ಕರೆಕ್ಕೆ ಜಪ್ಪೆರಲ್ಲ. ಒಂಜಿ ಕಂಬ್ಳ ವರ್ಷಡ್ದು ವರ್ಷ ವರ್ಷ ಭಾರಿ ವೈಭವಡು ನಡತಂದು ನಂಕ ಮಾತೆರೆಗ್ಲ ಭಾರಿ ಸಂತೋಷ. ಎಂಕಲೆಲ್ಲ ಮೂಡುಬಿದ್ರದ ಬಹುಶಃ ಜನವರಿ 31ನೇ ತಾರೀಕಿಗೆ ಮೂಡುಬಿದ್ರದ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಡು ನಡಪೆರುಂಡು. ಇನ್ನಿಡೆ ಬೈದಿನ ಮಾತೆರ್ಲ ನಿಕುಲು ಕಂಬಳ ಪ್ರೇಮಿಲು ಅಡೆಗಲ ಬತ್ತದಿ ಕಂಬಳನ ಯಶಸ್ವಿ ಮಲ್ತು ಕೊರಡು. ಅಂಚೆನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಈ ಒಂಜಿ ಕಂಬಳದ ಜನತೆದ ಪರವಾದ ಸೊಲ್ಮೇಲೆ ಹಲೋ ಸೊಲ್ಮೇಲೆ ಶ್ವೇತ ಉಮನಾಥ್ ಕೋಟೆನ್ರೆ ರಾಮಕರ ಹಿರೇಬೆಟ್ಟಪಟ್ಲ ವಾಸುದೇವ ಭಟ್ರಿಗೆ ಲಕ್ಷ್ಮಣಕರ ಪೇಜ ಬರ್ತಿದ್ದೆ ಕಮಲಗುತ್ತು ಶಾರದಾ ಸತೀಶ್ ಒಂದೇ ನಂಬರ್ ಇರಲಿ. ರಾಮಕರೆತ್ತ ರಾಮಕರೆತ್ತ ಹಿರೇಬೆಟ್ಟಪಟ್ಲ ವಾಸುದೇವ ಭಟ್ರೇನ 13:03 13:30. ಅಂಚನೆ ಇಂಥ ಕಮಲಕೂಟದ ಕಾರ್ಯಕ್ರಮಕ್ಕೂ ಪ್ರಸಿದ್ಧ ಕಾರ್ಯಕ್ರಮ ನಿರೂಪಕರ ಶರ್ಮಿಳಾ ಕಾರ್ಯಕ್ರಮ ಆಗಮಿಸಿದ್ದಾರೆ. ರೇಗ್ಲಾ ಮಂಗಳೂರು ಕಮಲ ಸಮಿತಿ ಬರಬಾದ ಪ್ರೀತಿ ಗೌರವದ ಸ್ವಾಗತ ನೀ ಸಂದೈತ ಮತ್ತೊಂದಿಲ್ಲ. ಮುಂಬೈ ಮೀರಾ road electrician Mira road Mumbai electrician ಅಣ್ಣ ಪನೋಳಿ ಬೇಲ್ ದಖಲ್ ಕರೆಕ್ಟ್ ಬಲೆ ಮೀರಾ ರೋಡ್ ಮುಂಬೈ ದಖಲ್ ಕರೆಕ್ಟ್ ಬಲೆ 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 ಕರೆಕ್ಟ್ ಬಲೆ ಅವಳು ಬಂದ ಕರೆಕ್ಟ್ ಬಲೆ ನತ್ತು ಬೇರೆ ನಿಗಲಿಗೆ ಸಾಲ್ ಅಣ್ಣ ಪನೋಳಿ ಬೇಲ್ ದಖಲ್ ಕರೆಕ್ಟ್ ಬಲೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೋಸಪೂಜಾರಣ ಲಕ್ಷ್ಮಣ ಗರಟು ಅಲಂಕಾರ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿಕೂಸ ಪೂಜಾರ್ಯನ 11:99. ಸೇರ್ದಿನಂಚಿನ ಮಾತಿರಗ್ಲ ಮೌಖ್ಯದ ಸ್ವಾಗತ ಕಾರ್ಯಕ್ರಮಕ್ಕೂ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರಾಯನಂಚಿನ ದಯಾನಂದ ಕತ್ತಲ್ ಸರ್ಬೈದರು ಮೌಖ್ಯದ ಸ್ವಾಗತ ನಿಂಕಲು ಬಾಯ್ಕೊಂದುಲ್ಲ. ಹಲೋ ರೆಡಿ ರೆಡ್ಡು ಸಾಲ್ ಬಾಕಿ ಪುರಣ ಬಲ್ಲುದ ಇಲ್ಲಿ ಬಲ್ಲುದ ಮಲ್ಲರನಾಗಲಿ ಕಟ್ಟದ ತಯಾರಾತನಾಗಲಿ ಬಲೆ ಕಟ್ಟದ ತಯಾರಾತನ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನ ಯಜಮಾನರಾಗಲಿ ರಡ್ಡು ಸಾಲು ಮಾತ್ರ ಬಾಕಿ ಪುರಣ ಈ 4 ಜೊತೆ ಇರಲು ಬತ್ತ ಆತಂದೆ ಒರಿದಿನಗಲಿ ಬರಡು 30 ನಿಮಿಷದಲ್ಲಿ ಜತ್ತನಗಲಿಗೆ ಮಾತ್ರ ಜತ್ತಿನ ಸುತ್ತಲ ಚಾನ್ಸಲ ಉಂಡು ಹಿಡಿದು ಬೊಕ್ಕ ಬತ್ತನಗಲಿಗೆ ನೇರವಾದ ಚಾನ್ಸ್ ಗಿಡಪ್ಪರನ್ನು ಒಂದು ಕಂಬಳ ಸಮಿತಿಗಳು ಮಲ್ತನಂಚಿನ ತೀರ್ಮಾನ ನನ್ನ ಮಾತೆರ್ಲ ಮನಸ್ಸಿಡು ತೆರಿಯೊಂದು ನಿಗಲೆ ಕರೆಕ್ ಜಪ್ಪರ ಐನಾತ್ ಬೇಗ ಬರೋಡು. ಮೀರಾ ರೋಡ್ ಮುಂಬೈ ರಮಣಾಥ್ ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆಡ್, ಪರಂಗಿಪೇಟೆ ಕಿದ್ದಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳನಲ್ಲೂ ರಾಮ ಕರೆಡ್, ಮತ್ತು ಬೆರಕೆ ಪಂಗಳಿ ಬೈಲು ಭಂಡಾರದ ಮನೆ ಬೈ ಹಿರೇಬೆಟ್ಟು ಶಂಕರ ದೇವಾಡಿಗೆ ಮುಖ್ಯದ ಸ್ವಾಗತ ನಿಂಕಲು ಬೈಕುಂದುಲ್ಲ. ಅಡೇ ಈಗ ಬಿಡೋಣ ಬಿಡೋಣ. ಹಲೋ ಹಲೋ, ಪಣೋಲಿ ಬೈಲ್ದಾಗೆಲ್ಲ ಹಿರೇಬೆಟ್ಲನ? ಮೀರಾ ರೋಡು ಮುಂಬೈ ರಘುನಾಥ್ ರಮನಾಥ್ ಪರಂಗಿಪೇಟೆ ಗಿದ್ದಬಿಟ್ಟು ಧರ್ಮ ಮಡಿವಾಳ ಆಶ್ರಮವಾಸಿಗಳು ಪರಂಗಿಪೇಟೆ ಗಿದ್ದಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ ರಾಮ ಕರೆಕ್ಟ್ ಸ್ವಾಗತವನ್ನ ನಾವು ಬಯಸ್ತಾ ಇದ್ದೇವೆ. ಮೀರಾ ರೋಡ್ ಮುಂಬೈ ರಮನಾಥ್ ಶೆಟ್ರು ಲಕ್ಷ್ಮಣ ಕರೆಕ್ಟ್. ಇನ್ನು ಬೆರಿಕೆ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರಲ್ಲ ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರ್ಲ. ಮೀರಾ ರೋಡ್ ಮುಂಬೈ ರಮಾನಾಥ್ ಶೆಟ್ಟರಿಗೆ ಲಕ್ಷ್ಮಣ ಕರೆ, ಪರಂಗಿಪೇಟೆ ಗಿದ್ದಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳರಿಗೆ ರಾಮ ಕರೆ. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ ಮೀರಾ ರೋಡ್ ಮುಂಬೈ ರಮಾನಾಥ್ ಶೆಟ್ರನ ಕಾರ್ಯಕ್ರಮಕ್ಕೆ 12 72 13 63. ಉಮೇಶ್ ಶೆಟ್ಟಿ ಮೋಖ್ಯದ ಸ್ವಾಗತ ನಿಂಕಲು ಬೈಕೊಂದುಲ್ಲ. ಗೇಟ್ ಬಂದ್ ಮಾಡ್ಬಿಡಿ, ಗೇಟ್ ಜವಾಬ್ದಾರಿಗಳು ಗೇಟ್ ಬಂದವರು. ಎಸ್ ಮನವಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ರಡ ನಂಬರ್ದಲ್ಲೂ ರಾಮ ಕರೆಟ್, ಹಿರಬೆಟ್ಟು ಶಂಕರ ದೇವಾಡಿ ಕಿರ್ನಲ್ಲೂ ಲಕ್ಷ್ಮಣ ಕರೆಟ್, ನಾವರದಲ್ಲಿ ವಿಭಾಗದ ಸುರೂತ ಸುತ್ತದ ಕೇರಿದ ಸಾಲದಲ್ಲೂ ಕರೆಟಿದಾರ ಒಂದಲ್ಲ. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗೆ ರಾಮ ಕರೆಟ್, ಹಿರೇಬಿಟ್ಟು ಶಂಕರ ದೇವಾಡಿಗೆ ಲಕ್ಷ್ಮಣ ಕರೆಟ್. ಅಣ್ಣ ಒಂದು ಕಡೆತ ಸಾಲೆ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲರ್ಲೋ ಬತ್ತಿಜಾರ ಬೈದಿರ್ ಬೈದಿರ್. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ನಂಬರ್ದಲ್ಲಿ ರಾಮ ಕರೆಟ್, ಹಿರೇಬೆಟ್ಟು ಶಂಕರ ದೇವಾಡಿಗೆ ಲಕ್ಷ್ಮಣ ಕರೆಟ್. ಸರಿ, ಅಣ್ಣ ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲರ್ ಬಲೆ ಅಂಚನೆ ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲರ್ನ ಚಾನ್ಸ್ ತಬರೀಕ್ ನಾವಿರದ ಮಲ್ಲರ್ನ 10 ಸಾಲ್ ಆಜಿ ಜನ ಒತ್ತ ಗಿಡ ಬನಾಗಿಲ್ಲ, ಅವೇ ಪುರ್ತುಡು ಒತ್ತ ಗಿಡ ಅವರು. ಬಲೆ ಬಲೆ ನಿಖಿಲ್ ಬಲೆ. ರಾಮಖರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ರೆಡ್ಡ ನಂಬರ್ದಲ್ಲಿಗೆ ಲಕ್ಷ್ಮಣಕರ್ ಹಿರ್ಬೆಟ್ಟು ಶಂಕರ ದೇವಾಡಿಗೆರ್ನಲ್ಲಿ. ರಾಮಕ್ಕರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗೆ ಲಕ್ಷ್ಮಣಕರೆ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗೆರೆ. ರಾಮಕ್ಕರೆತ್ ರಾಮಕ್ಕರೆತ್ತ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ರಡ್ಡ ನಂಬರ್ದಿರಲು 12 10 13 20. ಕಾರ್ಯಕ್ರಮಕ್ಕೂ ಭಾಸ್ಕರ್ ಚಂದ್ರ ಶೆಟ್ಟಿ ಬಿಜೆಪಿ ಮುಖಂಡರು ಬೈದರು ಇರೆಗ್ ಮೋಕೆದ ಸ್ವಾಗತ ನಿಂಕಲು ಬಯಸುಂದಿಲ್ಲ. ಅಂಚನೆ ಶ್ರೀಯುತ ಜನಾರ್ದನ ಬೈದರು ಇರೆಗ್ ಸ್ವಾಗತ ನಿಂಕಲು. ಚಿರಂತನ ವೃದ್ಧಾಶ್ರಮ ಸುರತ್ಕಲ್ ಮುಲ್ತಾಶ್ರಮ ವಾಸಿಲ್ಲ ಕಾರ್ಯಕ್ರಮನು ವೀಕ್ಷಣೆ ಮಲ್ಪರ ಬೈದರು ಅಕ್ಲೆಗ್ಲ ಮೋಕೆದ ಸ್ವಾಗತ. ಮಂಗಳೂರು ಕಂಬಳ ಬಾರಿಯೊಂಜಿ ಪೊರ್ಲುಡು ಇನಿ ಮುಲ್ಪ ಆವೊಂದುಂಡು ಕೊಡೋರ ಬತ್ತಿನ ಮಾತ ಬಿಂದೆರ್ನಕ್ಲೆಗ್ಲ ಮೋಕೆದ ಸ್ವಾಗತ. ಬಲ್ಲುದ ಎರು ಜಪ್ಪನಾಗ ಒಂಜಿ 10 ನಿಮಿಷ ಕಾಲ ಅವಕಾಶ ಕೊರ್ಲೆ ಸ್ಟೇಜ್ ದಕ್ಕನಾಗ್ಲೆ ಅವೇ ಬಲ್ಲುದ ಎರು ಜಪ್ಪನಾಗ ಒಂಚೂರು ಚಾನ್ಸ್ ಕೊರ್ಲೆ ಅಣ್ಣ. ಬಲ್ ಬಲ್ಲದಾಗ್ಲಿ ಬಲ್ಲೆ ಕಟ್ದಾಗ್ಲಿ ಬಲೆ ಅಣ್ಣ ಬ್ಯಾಂಡ್ ಬಲ್ಲ ಬ್ಯಾಂಡೆ. ನಮ್ಮ ದೇಶದ ಪ್ರಧಾನಿ ಆದಿತ್ಯನ ವಾಜಪೇಯಿ ಮೇರನ 100ನೇ ವರ್ಷದ ಆಚರಣೆ, ನಮ್ಮ ದೇಶದ ಒಂದೇ ಮಾತರಂ 150ನೇ ವರ್ಷದ 150 ಜನ ಗಾಯಕಿರದು ಒಂಜಿ ಒಂದೇ ಮಾತರಂ ಮುಖಾಂತರ ಒಂಜಿ ಉದ್ಘಾಟನೆ ನೆಂಚಿನ ಕಂಬಳ ಒಂಜಿ ಕಂಬಳ ಉತ್ತನ ಪೊರ್ತುಡು ಹೋರಾಟ ಮಲ್ತನಂಚಿನ ನಾಯಕಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಇನ್ನಿತ ದಿನ ನಮ್ಮ ಕ್ಷೇತ್ರದ ಸಂಸದರಾದ ನಮ್ಮ ದೇಶದ ಸಂಸತ್ ಭವನಡ್ಲ ನಮ್ಮನ ಧ್ವನಿಯಾದ ಕಂಬಳದ ಧ್ವನಿಯಾದ ನಮ್ಮನ ಪ್ರತಿನಿಧಿಯಾದ ಉಪನಾರನ ನೇತೃತ್ವ ನಡಪಂಚಿನ ಕಂಬಳ. ಅಣ್ಣ ಬ್ಯಾಂಡ್ ಆಗ್ಲಿ ಬರ್ತಾರ ಬ್ಯಾಂಡ್ ಆಗ್ಲಿ. ಬ್ಯಾಂಡ್ದಾಗಲಿ ರೆಡಿ ಆಯ್ರಾ? 1ನೇ ವರ್ಷದ ನಮ್ಮ ಸಂಸದರ ನಮ್ಮ ಕಂಬಳದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ನೇತೃತ್ವ ನಡಪರಂಚಿನ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗೆ ಬಲ್ಲದ ಎಲ್ಲನಗಲೇ ಸ್ಪರ್ಧೆಗೆ ಕರೆಗೆ ಜತ್ತವನ್ನಲ್ಲಿರೆ. ನನ್ನಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದ ಬಲ್ಲ ಮಲ್ಲಿರಲು, ನನ್ನಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲಿರಲು, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಎ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರಲು ಕರೆಗೆ ಜತ್ತವನ್ನಲ್ಲ. ಕಮಲ ಕ್ಷೇತ್ರ ಒಂಜಿ ದರ್ಶಕದ ಮಿತ್ತ ಇರ್ಲೇನೆ ಇರ್ತ ಯಜಮಾನ್ರ. ಕಮಲ ಕುಟ್ಟೋಡು ಬಲ್ಲಮಲ್ಲ ವಿಭಾಗಡೆ ಕರಿನ ವರ್ಷ ಇತ್ತ ದುಮ್ಮದ 2 ವರ್ಷ ಸತತ 3 ವರ್ಷಲ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯ ಇರ್ತ ಯಜಮಾನ್ರೆ. ನನ್ನಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲಮಲ್ಲ, ನನ್ನಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಗೆ ಜಾತೊಂದಲ್ಲ. ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ, ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ, ಕಲ್ಲರ್ಕ ಅಭಿಲಾಷ್ ಆ ಎರ್ಲನೆ ಗಿಡಪುರಂಚಿನ ಓಟಗಾರನಾಗಲಿ ನಿಗಲ ನೀ ನಂಬರ್ ಕೊಡೋಣ ಒಂದೇ ಅಲ್ಲಿ ನಿಗಲ ಪುದರ್ಲ ನಂಬರ್ ಯಾಕಂದ್ರೆ ನಿಗಲ ಕೊಡ್ತಾನದ ನಂಬರ್ ಕೊರಡು ಒಂದು 7 ಗಂಟೆಗೆ ಒಂದು ಯೂನಿವರ್ಸಿಟಿದಾಗಲಿ ನಿಗಲ ಬರ್ತಿ ಯೂನಿವರ್ಸಿಟಿದಾಗಲಿ ಕಂಬಳದ ಓಟಗಾರನಾಗಲಿ ದಿನಚರಿಯನ್ನು ಬನ್ನ ಬಗ್ಗೆ ಒಂದು ಅಧ್ಯಯನ ಮಂತಂದ್ರೆ ಅಂಜ ನಿಗಲ ದೇತನ ಆಹಾರ ನಿಗಲ ಪಾರ್ನ ಆ ಪಾರ್ನ ಬಂಗ ಇನ್ನು ಮಾತ ಒಂಜಿ ಮಾಹಿತಿ ಕೊರ್ರ ರಡ್ಡು ಜನ ಪೊಂಜೋಕುಲು MSc ಮಲ್ತದೆ ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ತ PhD ಮಲ್ತಂದ್ರೆ ಅಂದ ಮಾತಿರಲ ಪೊರ್ಲುದ ಸಹಕಾರ ಕೊರ್ಲಿ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ್ ಇರ್ಲಿನ ಯಜಮಾನರಿಗೆ ಒಂಜಿ ಶಾಲು ಪಾಡ್ದು ಗೌರವ ಅರ್ಪಣೆ ಮಲ್ಪರ ವೇದಿಕೆ ಹಿಡಿದಿನ ಗಣ್ಯರ್ನಗಲಿನ ಜೊತೆ ಬಲ್ಲುದ ಮಲ್ಲಿರ್ಲಿನಗಲಿಗೆ ಅಂಚನೆ ಬಲ್ಲುದ ಎಲ್ಲಿರ್ಲಿನಗಲಿಗೆ ಒಂಜಿ ಶಾಲ್ ಪಾಡ್ದು ಗೌರವಿಸುವರ ನಿಗಲಿನ ಆಹ್ವಾನ ಮಲ್ತೊಂದಿಲ್ಲ. ಕಂಬಳದ ಪುರ್ಲು ಆ ಮಣ್ಣದ ಕಮ್ಮೆನ ಆ ಮಣ್ಣದ ಕೆಸರದ ನಡಪುನಂಚಿನ ಆ ಕೆಸರದ ಓಟ ತೂಪುನಂಚಿನ ಖುಷಿ ನಮಕ್ ಆ ಬಾರಿ ಪೊರ್ಲುಡು ಸಾಂಕದನ ಇರ್ಲನ ಜೊತೆ ಬಲ್ಪನ ಜವಣಿರು ಅಗಲ್ನ ಬಗ್ಗೆ ನೀವು ಒಂಜಿ ಅಧ್ಯಯನ ಮಲ್ಪರ ಒಂಜಿ ಯೂನಿವರ್ಸಿಟಿದಾಗ ತಯಾರಾತೀರಿ ಅಂಚ ಓಟಗಾರನಗಲ್ನ ಒಂಜಿ ಮಾಹಿತಿ ಕೊರ್ನ ಜೊತೆ ಇನಿ ಬಯ್ಯಗ್ ನಮ್ಮನ ಮಂಗಳೂರದ ಕಂಬಳಡೆ ಓಟಗಾರನ ಬಗ್ಗೆಲ ಒಂಜಿ ಅಧ್ಯಯನ ಮಲ್ಪನ ಒಂಜಿ ತಂಡ ಆಗಮಿಸ ಒಂದೊಂದು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲದ ಎಲ್ಲಿರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಎಲ್ಲಿರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಈ ವರ್ಷದ ಮಾತ ಕಂಬಳಡ್ಲ ಫೈನಲ್ ಸ್ಪರ್ಧೆ ಹಿಡಿತದೆ. ಮೂಜಿ ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನ್ರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಲ್ಲ ಇರ್ಲನ್ ಗಿಡಪ್ಪನಾರು. ಆದೀಶ್ ಮಾಳಾ ಆದೀಶ್. ಹಲೋ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಟು. ಕರೆಕ್ಟಾ? ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಟು. ಕರೆಕ್ಟ್ ಜವತ್ ಬರ್ದಕ್ಲ ಆ ನೀರಿನ ರೋಪುನ ನೀರಿನ ಸರಿ ಸರಿ ಕಡದಿ ಇತ್ತಾರೆ ನಾಂಡ ಬಿಡುಪ ನೀರು ಬೋಂದುಂಡು ಪೋನುಂಡ ಬರ್ಪ ನೀರು ಬಂದ ಅಂತ ನಾನು ಸರಿ. ಇಜಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್ನ ಬಲ್ಲದ ಮಲ್ಲೆರ್ಲು ಮಲ್ಲತೆ ಹಾ. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲುದ ಮಲ್ಲೆರ್ಲು. ತಿಲೋಸ ಮನೆ ಚರಣ ಪೂಜಾರ. ಒಂಜೊಂಜಿ ವರ್ಷ ಒಂಜೊಂಜಿ ಪೊಸತನನ್ನು ಕಣತನಂಚಿನ ಕಂಬಳ ಎಲ್ಲಿ ಜೋಕುಲಿ ಕಂಬಳದ ಚಿತ್ರ ಬುಡ್ಪಂಚಿನ ಸ್ಪರ್ಧೆ ಅವೇ ಒಂಜಿ ಪ್ರೌಢ ಜೋಕುಲಿಗೆಲ್ಲ ಕಂಬಳದ ಚಿತ್ರ ಬುಡಪನ ಸ್ಪರ್ಧೆ ಇತ್ತನ ಮಲ್ಲ ಮೊಬೈಲ್ದಾಗಲಿ ರೀಲ್ಸ್ ಮಲ್ಪನಂಚಿನ ಸ್ಪರ್ಧೆ ಈ ವರ್ಷ ಎ I ಮುಖಾಂತರ ಈ ಕಂಬಳದ ಒಂಜಿ ಚಿತ್ರೀಕರಣ ಮಲ್ಪನಂಚಿನ ಸ್ಪರ್ಧೆ ಅಂಚನಿ ವಯೋವೃದ್ಧಿರ್ನಗಲಿಗೆಲ್ಲ ಪ್ರಾಯದ ಕರಿನ ಪ್ರಾಯದ ನೆನಪು ಬರಡು ಆ ಕಂಬಳದ ಅವನ ಖುಷಿ ತಿಕ್ಕಡ ಬಂದು ವೃದ್ಧಾಶ್ರಮದ ಬತ್ತ ನಮ್ಮನ್ನ ಹಿರಿಯಾಗಲಿ ಹಿರಿಯರ್ನಾಗಲಿ ಕಣತಿರ್ ಕಂಬಳ ತೂಪನಂಚಿನ ಒಂದು ವ್ಯವಸ್ಥೆ ಇದು ಮಾತ ಒಂಜಿ ಚಿಂತನಾಶೀಲ ರಾಜಕಾರಣಿ ಮಾತ್ರ ಸಾಧ್ಯ. ನಮ್ಮ ಕಂಬಳ ಮಾತರಿಗೆಲ್ಲ ಒಂಜಿ ಸ್ಫೂರ್ತಿ ಆವಡು ನಮ್ಮ ಕಂಬಳ ತೂಯಿನ ಜನಗಳಿಗೆ ಮರ್ಯಾದ ಖುಷಿ ದಿಕ್ಕೊಡು. ಪಾರ್ನಂಚಿನ ಎರ್ಲೆಗೆ ಪೊರ್ಲದ ಒಂಜಿ ಬಹುಮಾನಲ ದೀಪನ ಜೊತೆ ಈ ಕಂಬಳನ ಕಂಬಳನ ಒರ್ಮನೇ ವರ್ಷದ ಕಂಬಳ ವರ್ಷ ಬಲ್ಲದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ಇರ್ಲು ಕರಿಕೆ ಜತ್ತೊಂದಿಲ್ಲ. ಕೊಳಕೆ ಇರುವತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಬಲ್ಲದ ಮಲ್ಲರ್ಲು ಇದ ಮುಟ್ಟದ ಕಂಬಳದ ಮಾತಾ ಕಂಬಳಡ್ಲ ಒಂದನೇ ಬಹುಮಾನದ ಗೌರವದ ತೀರ್ಪು ಬಡೈನಾಗಲ. ಕಂಬಳ ಕೂಟೋಡು ಈ ವರ್ಷದ ಪ್ರಾರಂಭದ ಕಂಬಳಡ್ಲ ಉರಣಿದ ಕಂಬಳಡ್ಲ ಸಮಾನ ಬಹುಮಾನ ಇತ್ತಿಂದಲ ಆ ಒಂದನೇ ಬಹುಮಾನದ ತೀರ್ಪಡೆಯನ್ನೆರಲು ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲರು ಕರಗತ್ತೊಂದಲ್ಲ. ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ಟಣ ಬರೆದ ಮಲ್ಲ ಒಂದೇ ನಂಬರ್ ಬೇರು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ಟಣ ಒಂದನೇ ನಂಬರ್ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಎ ಶ್ರೀಯುತ ಉದಯ್ ಅಮೀನ್ ಮಟ್ಟು ಮಾಜಿ ಅಧ್ಯಕ್ಷರು ಯುವ ವಾಹಿನಿ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ ಬಲ್ಲದ ಮಲ್ಲರು ಕರೆಕ್ಟ್ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಶ್ರೀಯುತ ದೇವಿ ಚರಣ್ ಶೆಟ್ಟಿ ಅಜನಿ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ಸುವರ್ಣರ್ಲ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಲಿ ಶ್ರೀನಿವಾಸ್ ಶ್ರೀನಿವಾಸ್ ಗೌಡ್ರ ಅವಳೊಂಜಿ ನಂಬರ್ ಕೊರಡು ಬೈಯರ್ ಒಂಜಿ ಅಧ್ಯಯನ ಗೌರ್ ಬರ್ಪೇರು ಗಿಡಪುನಾಗಲ್ಲ ಆಗ್ಲಿ ಮಾಂತರೆಲ್ಲ ಒಂಜಿ ಮಾಹಿತಿ ಕೊರ್ಲೆ ಅಂದ್ರೆ ಜಿತೇಶ್ ನಿಗ್ಲ ಕೊಡ್ತಾರ ಈ ಕಡೆ. ಶ್ರೀಯುತ ರತನ್ ಕುಮಾರ್ ಉದ್ಯಮಿಲು ಆಗಮಿಸಿದರೆ ಅರೆಗೂ ಮುಖ್ಯದ ಸ್ವಾಗತ ನಿಖುಲು ಬೈಕೊಂದುಲ್ಲ. ಅಂಚನೆ ಡಾಕ್ಟರ್ ದೇವರಾಜ್ ಕೆ ಮಾಜಿ ಪ್ರಾಂಶುಪಾಲರು ಎಸ್ಡಿಎಂ ಕಾಲೇಜ್ ಕಾರ್ಯಕ್ರಮಕ್ಕೂ ಬೈದರು ಇರೆಗ್ಲ ಮೋಖ್ಯದ ಸ್ವಾಗತ ನಿಖುಲು ಬೈಕೊಂದುಲ್ಲ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ಶಂಕರ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರೆ. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ದ ಮಲ್ಲೆರ್ಲು ಕರೆಕ್ಟ್ ತಂದಿಲ್ಲ. ಬೈಂದೂರು ಶಂಕರ ಇರ್ಲನ ಗಿಡಪ್ಪನಾರ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ರೆಡ್ಡಿ ನಂಬರ್ ದೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡಿ ನಂಬರ್ ಬಲ್ಲ ಮಲ್ಲ. ಶಂಕರ್ ಒಂದು ನಂಬರ್ ಕೂಡ ಆಯ್ತಾ ನಿಂದು? ಅಲ್ಲಿ ಮೊಬೈಲ್ ನಂಬರ್ ಕೊಡು, ಅಲ್ಲಿ ಬರೆಯವರಲ್ಲಿ. ಕಾರ್ಯಕ್ರಮಕ್ಕೂ ಡಾಕ್ಟರ್ ಸ್ಟೀವನ್ ಪಿಂಟೋ ಆಗಮಿಸಿದರೆ ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಂಕುಲು ಬಯಕೊಂದುಲ್ಲ. ಶ್ರೀಚರಣ ಶಕ್ತಿನಗರ ಗಗನ ರಚನಾ ರಚನಾ ಮಹೇಶ್ ಜೋಗಿ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮ್ಯಾಂಗ್ಳೂರ್ ವಕೀಲರನ್ನ ವೃಂದದಗಲು ಕೂಟುಡು ಮಾತ್ರ ವಾದ ಮಲ್ಪನತ್ತೆ ಸ್ಪರ್ಧೆ ಇಡ್ಲ ಎಂಗ್ಲ ಸ್ಪರ್ಧೆ ಉಂಡು ಕಂಬಳಡ್ಲ ಈ ಕೆಸರದ ಮಣ್ಣಿಡ್ಲ ನಮ್ಮ ಒಲ್ಲ ಆ ಕಂಬಳಡೆ ಪಾಲ್ಪಡೆಬನ ಖುಷಿ ಮಾತ ವಕೀಲರನಾಗಲಿ ಆ ಎರ್ಲೆನೊಟ್ಟಿಗೂ ಜಪ್ಪುನ ಅವು ಸಂತೋಷ ಪಡಬನಂಚಿನ ವಕೀಲ ವೃಂದದಗಲಿನ ಇರ್ಲು ಕರೆಕ್ ಜಾತವನಲ್ಲ. ಬಲೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರನ್ನ ಬಲ್ಲದ ಎಲ್ಲಿರಲು ಕರೆಕ್ ಜಾತವನಲ್ಲ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ ಜಾತವನಲ್ಲರೇ. ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರ ಎರ್ಲಿನ ಗಿಡಪ್ಪನ ಓಟಗಾರೆ ಸುಧೀರ್ ನಂಬರ್ ಕೊಡ್ತಾನೆ ಕಡೆ ಇದ್ದ ಕೊಡ್ತಾನ 36 ಜನತ ನಂಬರ್ ಬೋರ್ಡು 36 ಜನತ ಬಗ್ಗೆ ಅಧ್ಯಯನ. ಸರಿ ಮಂತ ಸರಿ ಮಂತ ನಡಿಗೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜಾತವನ್ನಲ್ಲ. ಕರಿನೆ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆಯನ್ನೇರ್ಲು ಆಯ್ತಾ ದುಮ್ಮದ ಮುಜಿ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯನ್ನೇರ್ಲು ಮನೆ ಪ್ರೇಮನಾಥ ಪೆರ್ಗಡೆನ ಬಲದ ಮಲ್ಲೇರ್ಲು ಲಕ್ಷ್ಮಣ ಬಂದು ಇಚಲಂಗೋಡ್ ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜಾತವನ್ನಲ್ಲ. ಈ ವರ್ಷದ ಫೆಬ್ರವರಿದ 22ನೇ ತಾರೀಕು ನಡಪುನಂಚಿನ ಕಂಬಳದ ವ್ಯವಸ್ಥಾಪಕರು ಮಂಗಳೂರು ಎಲುಬು ತಜ್ಞರಾದ ಬೇಲಮಲ್ತೊಂದುಪ್ಪನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ನಿಜಾರಶತ್ಪುರ ಶ್ರೀನಿವಾಸ್ ಗೌಡರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಸುಜಿತ್ ಆಳ್ವ ಆದಿನಾಥೇಶ್ವರ ಟ್ರಾನ್ಸ್ಪೋರ್ಟ್ಸ್ ಮಾಲಕಿರು ಬೈದರೆ ಎರೆಗು ಮೋಕೆದ ಸ್ವಾಗತ ನೆಂಕಲು ಬಯಕೊಂದಿಲ್ಲ. ಅಂಚನೆ ಶ್ರೀಯುತ ರವಿ ಶೆಟ್ಟಿ ಕರ್ಕಳ ಬಂಟ್ವಾಳ ಬಿಜೆಪಿದ ಉಪಾಧ್ಯಕ್ಷರ ಕಾರ್ಯಕ್ರಮಕ್ಕೂ ಬೈದರೆ ಎರೆಗ್ಲ ಮೋಕೆದ ಸ್ವಾಗತ. ಶ್ರೀಯುತ ಸುಂದರ್ ಶೆಟ್ರು ನಿವೃತ್ತ ಬ್ಯಾಂಕ್ ಅಧಿಕಾರಿಲು ಕಾರ್ಯಕ್ರಮಕ್ಕೂ ಬೈದರೆ ಎರೆಗ್ಲ ಮೋಕೆದ ಸ್ವಾಗತ ನೆಂಕಲು ಬಯಕೊಂದಿಲ್ಲ. ಶ್ರೀಯುತ ವಿದ್ಯಾಧರ್ ರೈಕುಲು ಬಿಜೆಪಿದ ಮುಖಂಡೇರ್ ಅಂಚನೆ ಶ್ರೀಯುತ ರವಿ ಶೆಟ್ಟಿ ಬಿಜೆಪಿದ ಮುಖಂಡೇರ್ಲ ಕಾರ್ಯಕ್ರಮಕ್ಕೂ ಬೈದರೆ ಎರೆಗ್ಲ ಮೋಕೆದ ಸ್ವಾಗತ ನಿಂಕಲು ಬಯಕೊಂದಿಲ್ಲ. ಮಂಗಳೂರು ಕೋಡಿಕಲ್ ಕುರುವಂಬ ಹೇಮಾ ಸುಧಾಕರ್ ಶೆಟ್ಟರ್ ಬಲ್ಲುದ ಮಲ್ಲೇರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಮಂಗಳೂರು ಕೋಡಿಕಲ್ ಸ್ವಾಗತ ಗುರುವಾಂಬ ಹೇಮಾ ಸುಧಾಕರ್ ಶೆಟ್ಟರನ. ಶ್ರೀಯುತ ಪುಷ್ಪರಾಜ್ ಹೆಗ್ಡೆ ನಮ್ಮೊಟ್ಟಿಗೆ ಒಲ್ಲರಿ ರೆಗ್ಲಾ ಮೋಕೆದ ಸ್ವಾಗತ ನಿಖುಲ್ ಬೈಕೊಂದುಲ್ಲ. ಮಾಲಾ ಆದೀಶ್ ಈ ತಾರೀಕು ಬೋರ್ಡ್ ಮಾಲಾ ಆದೀಶ್ ಆ ತಾರೀಕು ಬೋರ್ಡ. ಶ್ರೀಯುತ ಉದಯ್ ಕುಮಾರ್ ವಿಟ್ಲ ಬಿಜೆಪಿದ ಅಧ್ಯಕ್ಷರು ಲೇರು ಇರೆಗ್ಲ ಮೋಕೆದ ಸ್ವಾಗತ ನಿಖಲು ಬೈಕೊಂದುಲ್ಲ. ಅಂಚನೆ ಶ್ರೀಯುತ ನಟ್ಸಪ್ಪ ಪೂಜಾರಿ ವಿಟ್ಲ cooperative bank the ಅಧ್ಯಕ್ಷರ ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ ನಿಖಲು ಬೈಕೊಂದುಲ್ಲ. ಮಂಗಳೂರು ಕೋಡಿಕಲ್ ಹೇಮಾ ಸುಧಾಕರ್ ಶೆಟ್ಟರ್ ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಕೊಳಕೆ 26 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲಮಲ್ಲರು ಜತ್ತಿರ್ಲು. ಮಂಗಳೂರು ಹೇಮಾ ಸುಧಾಕರ್ ಶೆಟ್ಟಿ ನೆಲ್ಲಿಗಿಡಪ್ಪನಾರೆ ಸರಪಾಡಿ ಧನಂಜಯರ್. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಶೆಟ್ರನ, ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಇರ್ಲಿ ಗಿಡಪ್ಪನಾರ ಅಲದಂಗಡಿ ಸುದೇಶ್ ನಂಬರ್ ಕೊರ ಸುದೇಶ್ ನಂಬರ್ ಒಂಜಿ. ಸುರತ್ಕಲ್ ಕಟ್ಲ ಸುಜಾತಾ ಮೋಹನ್ ರನೆರ್ಲು ಎರ್ಲನ್ ಗಿಡಪ್ಪನಾರೆ ಮಾಂಟ್ರಾಡಿ ಶ್ರೀಕಾಂತ್. ಒಂಚೂರು ತಡ ಅಣ್ಣತ್ತ. ಸರಿ ಮಂತು, ಸರಿ ಮಂತು, ಸರಿ. ಪಿರವರ್ರಜ್ಜಿ ಒಯ್ಕಿಲ್ಲ ಜತ್ತನಕ್ಲೆಜ್ಜಿ ಚಾನ್ಸ್ಗ್ಲೆಜ್ಜಿ. ನಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲೇರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ ಮಲ್ಲೇರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಶ್ರೀನಿವಾಸರೇ ಒಂಜಿ ಹೆಚ್ಚಿಗೆ ನಾವು. ಮುರಂಪ್ಲೋಡಿ ಗುರುಪ್ರಸಾದ್ ಕಕ್ಕೆಪದ ಮುರಂಪ್ಲೋಡಿ ಗುರುಪ್ರಸಾದ್. ಬಲ್ಲ ಹೋಗಿರ್ಲಿ, ಬಲ್ಲ ಹೋಗಿರ್ಲಿ, ಬಲ್ಲ ಹೋಗಿರ್ಲಿ. ಜತ್ತೆಲ್ಲ ತಡ ಬರೋದು ಕಚ್ಚಿ ಪಾಡಂದೇ ಬರೋಡು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ್ಯನ, ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ್ಯನ ಬಲ್ಲುದ ಎಲ್ಲಿರ್ಲು ಎರ್ಲನ್ ಗಿಡಪನಾರೆ ಭಟ್ಕಳ ಶಂಕರ್. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಸಾರಥ್ಯದ ನಡಪುನಂಚಿನ ಈ ಒಂಜಿ ಕಂಬಳಗೆ ಬಿಜೆಪಿದ ಯುವ ನಾಯಕಿಯರಾಯಿನಂಚಿನ ರಾಜೇಶ್ ಶೆಟ್ಟಿ ಪಜೀರ್ಗುತ್ತು ಬೈದೇರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆದರದ ಸ್ವಾಗತ ಬಯಸೊಂದುಲ್ಲ. Padil ಕಬತ್ತಾರ್ ಗೊತ್ತು ಅಹನ್ ದಿನಕರ ಶೆಟ್ರನ ಬಲ್ಲುದ ಎಲ್ಲೆರ್ಲು. ಪಡೀಲ್ ಕಬತ್ತಾರ್ ಗೊತ್ತು ಸಂತೋಷ್ ಅಹನ್ ದಿನಕರ ಶೆಟ್ರನ ಬಲ್ಲುದ ಎಲ್ಲೆರ್ಲು. ಏರೇ ಕೊಡವೂರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ, ಕೊಡವೂರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನ. ಬಲ್ದ ಕಂಬಳಿ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದ ಮಲ್ಲೇರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ. ಅತ್ತೂರು ಮನ್ಮಥ ಜಯಶೆಟ್ರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ಅತ್ತೂರು ಮನ್ಮಥ ಜಯಶೆಟ್ರ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೇರ್ಲು. ಅತ್ತೂರು ಮನ್ಮಥ ಜಯಶೆಟ್ರನ ಎ, ಅತ್ತೂರು ಮನ್ಮಥ ಜಯಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ, ಬಾರಾಡಿ ನತೇಶ್ವರೆ, ಬಜೆಗೌಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಬಲದಲ್ಲಿ ಒಂದೇ ನಂಬರ್ದಲ್ಲೂ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಇರಲು. ಮಂಗಳೂರು ಕೋಡಿಕಲ್ಲು ಹೇಮ ಸುಧಾಕರ್ ಶೆಟ್ಟನ ಬಲದ ಮಲ್ಲೇರ್ಲು. ಮಂಗಳೂರು ಕೋಡಿಕಲ್ಲು ಹೇಮ ಸುಧಾಕರ್ ಶೆಟ್ಟನ. 80 ಬಡಗ ಬೆಟ್ಟು ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ಟನ ಬಲ್ಲದ ಎಲ್ಲೆರ್ಲು. 80 ಬಡಗ ಬೆಟ್ಟು ಕಲ್ಲಬಾಪು ಶಿಖಾ ಸಂದೀಪ್ ಶೆಟ್ಟರನ ಬಲ್ಲುದ ಎಲ್ಲೆರ್ಲು. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಎರ್ಲನ ಗಡ ಪುನಶ್ಚಿನ ಓಟಗಾರೆ. ಬಡಗು ಬೆಟ್ಟುಲ್ಲ ಒಂಜಿ ಪೊಸ ಕರೆ ನಿರ್ಮಾಣ ಆರೋಂಡು. ಸಂದೀಪ್ ಶೆಟ್ಟರನ ನೇತೃತ್ವಡು ಗುರ್ಮೆ ಸುರೇಶ್ ಶೆಟ್ಟರನ ಸಾರಥ್ಯಡು ಬಡಗು ಬೆಟ್ಟುಡ್ಲ ಒಂಜಿ ಪೊಸ ಕರೆ ನಿರ್ಮಾಣ ಅದೇ ಕಂಬಳ ಮಲ್ಪನಂಚಿನ ಆಯೋಜನೆಗೆ ಒಂಜಿ ಪ್ರಯತ್ನ ಮಾತ ಕೈಗೂಡುಂಡ ಏಪ್ರಿಲ್ದ 2ನೇ ವಾರ ಐಜಿನ 3ನೇ ವಾರಡು ಆ ಕಂಬಳ ಕೂಟ ನಡಪರ್ಲ ಉಂಡು. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ದತ್ತೊಂದುಲ್ಲ. ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್ನ ಸಾರಥ್ಯ ನಡಪುನಂಚಿನ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಅವು ಮಂಗಳೂರು ಶ್ರೀ ಸ್ವಾಮಿಧಾಮ ವರ್ಮಣೆ ಓಡಿಸದ ಕುಂಬಾಸಿದ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಗೆ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಸಿ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜತ್ತೊಂದುಲ್ಲ ಭಾಗದ ಶಾಸಕರಾಯಿನಂಚಿನ ಮಾಜಿ ಓಡಿಸೋದರ ಜಿತೇಶ ಪದ್ಮನಾಭ್ ಕೊಟ್ಟಾರ್ ಲೆಂಕ್ಲೋಟಿಗೂ ಪಾಲ್ಪಡೆ ಪ್ರಜ್ವಲ್. ಗುರುತಿಸಾದ ಗೌರವಿಸ ಒಂದು ಅತ್ಯಂತ ಬೈಂದೂರು ಹರೀಶ್. ಎತ್ಕೊಂಡು ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಸುಮಾರು ಎಲ್ಲಿ ಇರ್ಲಿನ ಪೈರ್ ಹಿಡ್ದು ಕಾಣುತ್ತದೆ ಇರ್ಲಿನ ತಯಾರು ಮಲ್ಪನಾರು. ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಶಿದ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಪಿರಬಾರಜ್ಜಿ ಅಡೇಗೆ ಸರಿ ಬಂತು ಮಾತೆರೆಗ್ಲ ಒಂಜಿ ಲೆಕ್ಕ ವ್ಯವಸ್ಥಾಪಕರನ ತೀರ್ಮಾನ ಅಂಚ. ಮಿಯಾರು ಮಂಜಮನೆ ಆನಂದ್ ಶೆಟ್ಟನ ಕಂ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಒಂಜಿ ಮಿಯಾರ್ದ ಕಂಬಳಗ್ ಸ್ಪಾನ್ಸರ್ ಆದಿತ್ತನಾರು ಪ್ರತಿ ವರ್ಷಲ ಒಂಜಿ ಪವನನ ಕೊರದು ಸಾಕಾರ ಕೊರದಿತ್ತನಾರು. ಈ ವರ್ಷ ಎರ್ಲನಟು ಕಂಬಳದ ಕರೆಕ್ ಜಪ್ಪನ ಮಿಯಾರು ಮಂಚಮನೆ ಆನಂದ ಶೆಟ್ಟನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕೊಳಕ್ಕೆ ಇರುವತ್ತರು ಆನಂದರೆ ಆ ಎರ್ಲನ ಗಿಡಪ್ಪನ ಊಟಗಾರೆ. ಪೆರೋಡಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದಲ್ಲಿ 15 ನಂಬರ್ದಲ್ಲೂ ಬೆಳಾಯ್ ಪೆರಾಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 15 ನಂಬರ್ದ ಬಲದ ಎಲ್ಲಿರ್ಲು. ಅಣ್ಣ ಕರೆಕ್ಟ್ ನೀರು ಜಾಸ್ತಿ ಉಂಟು ಒಂಚೂರು ಅಲ್ಪ ಪೋಪುಂಡು ಅಂತೂ ಓಡ್ಪದೆ ಕರೆಕ್ಟ ಜವಾಬ್ದಾರದಾಗಲಿ ಕರೆಕ್ಟ್ ಜವಾಬ್ದಾರದಾಗಲಿ ಆತರ ಬಲೇನ Moodbidri Takoda Rambail Leon Prince Riya Jackson ದಿಕುನ್ನೇರ್ನ ನನರ ಓದುವ ನೋಡೋಣ ಬರೆದೆ ದೇವ ನೋಡು ಉದಾಹರಣೆ ತಪ್ಪರ ಬಲ್ಲಿ ಒರಾಂಡಲ ಲೆತ್ತದ ಬಂಡಿಜಿಡ ಇಲ್ಲಲ್ಲಿ ನೇರ ಪ್ರಸಾರ ತೂಬನಾಗಲೇ ಗೊತ್ತಾಗುತ್ತಿದೆ. ಹಾ ಮೂಡುಬಿದ್ರಿ ತಾಕೋಡದ ರಾಂಬೈಲ್ ರಿಯಾ ಪ್ರಿನ್ಸ್ ದಿಕುನ್ನೇರ್ನ ಈದು ಸುಮಂತರೆ ಆ ಇರ್ಲಿನ ಗಿಡಪ್ಪನ ಓಟಗಾರ ನಿಗಲ ಜವಣ್ಯರ ಬುದಾರ ಇಂಚನ ಬೆಳುವಾಯಿ ಮಂಜನಗಟ್ಟೆ ಅವಿನಾಶ್ ಜೈನ್ ಬುಕ್ಕರಿ ಪಳ್ಳಿ ಸಾಕೇಶ್ ಶೆಟ್ಟಿ ಮೂಜಿ ಜನ ಗಿಡಪ್ಪನಾಗಲಿಲ್ಲ. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣನ ಬಲದಲ್ಲಿ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನರು ಕರೆಕ್ಟ್ ಬರಂದಪ್ಪನರ್ಲು ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್. ಶ್ರೀ ಸ್ವಾಮಿ ಚೂರು ದುಂಪಲ್ಲ ನನ್ನ ಹಾ ಹಾ ಬರಿ ಬರೋದಿಲ್ಲ ರೀ ಏರಿ ಒಂದು ಏರು. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ರನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು. ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಿತ್ತನಾರ ಕಾಸರಗೋಡು ಜಿಲ್ಲೆ ಇತ್ತಂದಲ್ಲ ತುಳುನಾಡದ ಕಂಬಳ ಪಾಲ್ಪಡೆದ ಕೋಳೂರು ಪೈಯಲು ಪಿ ಆರ್ ಶೆಟ್ರನ ಎ ಕೋಳೂರು ಪೈಯಲು ಪಿ ಆರ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಸರಪಾಡಿ ಧನಂಜಯ್ ಬೊಕ್ಕ ಅವಿನಾಶ್ ಅನ್ವಾರ್ ಮೂಡಬಿದ್ರಿ ಆತ ಮೂಡಬಿದ್ರಿ ಅನ್ವಾರ್ ಕಟ್ಲ ಸುಜಾತ ಮಧುಸೂದನ ಬಲದಲ್ಲಿ ಸುರತ್ಕಲ್ ಸುರತ್ಕಲ್ ಕಟ್ಲ ಸುಜಾತ ಮಧುಸೂದನ್. ಹಾ ಜೊತೆ ಜಲ್ದಿ ಮಂದ ಬಲ್ಲಿ ಹೊರಡಿ ಗಿಡವನ್ನ ಕಚ್ಚಬಾರ್ದು ಬೇಡು ಗಂತು ಬಣ್ಣ ಕಚ್ಚಬಾರ್ದು ಬೇರಡು ಗಂತಡು ಬಲ್ಲು ಕೊರ್ನ ಕಚ್ಚಬಾರ್ದು ಇಪ್ಪಡು ಬಳಿ ಒಂಜಿ ಸಾಲದ ಚಾನ್ಸ್ there ಬುಡ್ನಾಗ ಕುಡೊಂಜಿ ಚಾನ್ಸ್ there ತಗಲಿ ಸಾಲದಾಗಲೇ ತಯಾರಿಪಡು ಅಂಜನಿ ಜತ್ತಿ ಸುತ್ತು ಬಂದಾಗೆಲ್ಲ ಅಂಜನಿ ಮುಜಿ ಮುಜಿ ಜತ್ತಾಗಲಿ ಕಚ್ಚೆ ಪಡೆದು ತಯಾರಾದ ಬರೋಡು. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ ಭುಜನ ನಂಬರ್ದ ಬಲ್ಲಮಲ್ಲ. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ ಎರಡನೇ ನಂಬರ್ದ ಬಲ್ಲಮಲ್ಲರ್ಲೋ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ ಎ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ ಬಿ ಎರ್ಲು ಕರೆಗ್ ಜತ್ತೊಂದಿಲ್ಲ. ಈ ವರ್ಷದ ಸುರೂತ ರೆಡ್ಡಿ ಕಂಬಳಡೆ ದ್ವಿತೀಯ ಬಹುಮಾನ ಪಡೆಯಿನ ಇರ್ತದೆ ಶಮಾನ್ರ. ಕಾವೂರು ದೋಟ ಸುದರ್ಶನ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ ಬಲದಲ್ಲಿ ಇರಲು. ಕರಡು ಬರಂದಪ್ಪನರ್ಲು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಕರಿನ ಕಂಬಳದ ಒಂದನೇ ಬಹುಮಾನದರ್ಲು. ಬೆಂಗಳೂರುದು ದೇವಿ ದರ್ಶನಕ್ಕೆ ಬತ್ತನ ಕಟೀಲಿ ದುರ್ಗಾ ಪರಮೇಶ್ವರ ಅಮ್ಮನವರ ದರ್ಶನಕ್ಕೆ ಬತ್ತನಾಗೆಲ್ಲ ಇವನ ಕಂಬಳವನ್ನು ನೋಡಬೇಕು ಅಂತ ಬಂದಿದ್ದೀರಾ. ಕಂಬಳ ನೋಡಿದ್ರೆ ಒಂದು ವರ್ಷ ನಿಮ್ಗೆ ಖುಷಿ ಕಾಣುತ್ತೆ. ಇದರ ನೆನಪು ಸದಾ ನಿಮ್ಮ ಮನಸ್ಸಿನಲ್ಲಿ ಇರುತ್ತೆ. ಮಂಗಳೂರು ಕಂಬಳ ಆದರೆ ನಮ್ಮ ಹೆಮ್ಮೆ. ತುಳುನಾಡಿನ ಒಂದು ರಾಯಭಾರಿ ಇದ್ರೆ ಅದು ಕಂಬಳ. ಕೋಣಗಳನ್ನು ಚೆನ್ನಾಗಿ ಸಾಕುತ್ತಾ ಅದನ್ನು ಓಡಿಸುತ್ತಾ ಬಹುಮಾನ ಗೆದ್ದರೆ ಸಂತೋಷ ಪಡುತ್ತಾ ಸೋತ್ರು ಮುಂದಿನ ಕಂಬಳಕ್ಕೆ ಪ್ರಯತ್ನವನ್ನು ಮಾಡುವಂಥವರು ನಮ್ಮ ಕಂಬಳದ ಕೋಣಗಳ ಯಜಮಾನರು ಅಂತ 100, 120, 130 ಜೊತೆ ಕೋಣಗಳ ಯಜಮಾನರು ನಮಗೆ ಕಾಣ ಸಿಗ್ತಾರೆ. ಚೆನ್ನಾಗಿ ಸಾಕಿದ ಕೋಣಗಳು ನಮ್ಗೆ ಕಾಣ ಸಿಗುತ್ತವೆ. ಆ ಚೆನ್ನಾಗಿ ಓಡುವಂಥ ಓಟಗಾರರು, ಯಾವುದೇ ಜಿಮ್ಗೆ ಹೋಗದೆ 6 ಪ್ಯಾಕ್ ಬೆಳೆಸುವಂಥ ಓಟಗಾರರು ಕಂಬಳದಲ್ಲಿ ಇದ್ದಾರೆ ಅಂತ ಹೇಳಿದರೆ ಆ ಕಂಬಳದಲ್ಲಿ ಓಡುವಂಥವರ ಶ್ರಮ, ಆರೋಗ್ಯ ಹೇಗಿರುತ್ತೆ ಅನ್ನೋದನ್ನು ನೀವು ನೋಡ್ಬೋದು. ಸರಿ ಬಂತು, ಸರಿ ಬಂತು ನಡಿಗೆ ಜೊತೆಲ್ಲ ತಡಮಂಪರ ಜಾಡಿಗೆ ಸರಿ ಬಂತು, ಸರಿ ಬಂತು. ಬೋಳಂತೂರು ಬೋಳಂತೂರು ದೇವಮಾತಾ ಡಿಯೋನ್ ಡಾರನ್ ಡಿಕುನ್ನೆರ್ನ ಬಲ್ಲುದ ಎಲ್ಲಿ ಇರ್ಲತ್ತೆ ಬಲ್ಲುದ ಎಲ್ಯ ಭರತ್ ಶೆಟ್ಟಿ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಬಲೆ ಬಲೆ ಕಡೆ ತರ 5 ನಿಮಿಷ, ಕಡೆ 5 ನಿಮಿಷ ನೀವು ಮಂಜಾಟ ಇಜ್ಜಾಟ ನೇರವಾದ ಪಕ್ಕ ನೀವು ಚಾನ್ಸ್ ಗಿಡಾರ ಕಡೆ 5 ನಿಮಿಷ ನೀವು ಮಂಜಾಟ ಇಜ್ಜಾರ ಅಂಡ ನೇರವಾದ ಚಾನ್ಸ್ಗೆ ಗಿಡಾರ ಪೋಡಣ್ಣ. ಶಿವರಾವ್ ಮುಟ್ಟಿಕಲ್ಲು ಮೋಹಿತ್ ಪಾನಾರ್, ರಾಜೇಶ್ ಪಾನಾರ್, ಶಿವರಾವ್ ಮುಟ್ಟಿಕಲ್ ರಾಜೇಶ್ ಪಾನಾರ್ ಬಲ್ಲುದ ಎಲ್ಲಿರ್ಲು ಗಿಡಪ್ಪನಾರ್ ರೋಹಿತ, ರೋಹಿತ್ ಪಾನಾರ. ರೋಹಿತ್ ಅಲ್ಲೊಂದು ಒಂದು ನಂಬರ್ ಕೊರಡವ, ಮೊಬೈಲ್ ನಂಬರ್ ಕೊರಿಯಲ್ಲ ಕಡಿಜಾತ ಮೊಬೈಲ್ ನಂಬರ್ ಗಿಡಪುನಾರ್ ನಿಮ್ಮ ಮೊಬೈಲ್ ನಂಬರ್ ಅಲ್ಪ. ಮಂಗಳೂರು ಮಾತ ಗಿಡಪನಗಲ್ನ ನಿಮ್ಮ ಮೊಬೈಲ್ ನಂಬರ್ ಕೊರಿಯಟ ನನ್ನ ದುಂಬುದ ದಿನಕ್ಕಲಿಡೆ ನಿಗಳಿಗೆ ಬಾರಿಯಾತ್ ಸವಲತ್ತು ಸಿಕ್ಕರ ಅವಕಾಶ ಇಲ್ಲ. ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪುಷಾರಣ ಬಲದಲ್ಲಿ ಸಕ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಣ. ಬಲೆ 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 ಹಲೋ ಓ ನಾಲ್ ಜೊತೆ ಉಲ್ಲ ಜಪ್ಪರ ಐದು ಬೊಕ್ಕ ರಾಮಕರಕ್ಕೆ ಚಾನ್ಸ್ ಇರಲಿಲ್ಲ ತಾನೆ ಬಲ್ಲದ ಇಲ್ಲಿ ಮಲ್ಲ ಚಾನ್ಸ್ ಬಿರಿಕ್ ನಾಬ್ರದ ಮಲ್ಲ 10 ಸಾಲ ಆ ಭಾಗ ಲಿಸ್ಟ್ ಬೈದಿನತ ಬೈದಿನ ಬೈದಿನ. ಬೊಮ್ಮರ ಬೆಟ್ಟು ಯಬಾಂಧವರ್ನ ಬಲ್ಲುದ ಎಲ್ಲಿರಲು, ಬೊಮ್ಮರ ಬೆಟ್ಟು ಯಬಾಂಧವರ್ನ ಬಲ್ಲುದ ಎಲ್ಲಿರಲು ಕರಕಿ ಜತ್ತೊಂದಿಲ್ಲರೆ ನನ್ನ ಬಲದ ಮನೆ ವಿಭಾಗ ಬಲದ ಗಿಡ ಬತ್ತನಕಲೆ ಚಾನ್ಸ್ ಗಿಡ ಗಿಡಪ್ಪನಾರೆ ಉಜಿರೆ ಸ್ಪಂದನ್ ಶೆಟ್ರೆ 80 ಬಲಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಕಂಡು ಬರಂದಪ್ಪನರ್ಲು 80 ಬರಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರನ. ಅಣ್ಣ ಬಲದ ಮಲ್ಲ ಯಜಮಾನರಾಗಲಿ ಎಲ್ಲಿ ಯಜಮಾನ ಗಮನಿಸಲಿ ಗಿಡ ಒಂದು ಪೋಯಿನಾಗಲು ಚಾನ್ಸ್ ಗಿಡ ಎಲ್ಲ ಗಿಡದಡೆ ಬತ್ತಂದ ಬಲ್ಲೆನ ವಾ ಕಾರಣಗಳ ತಡವನ್ ಪರಜ್ಜಿ ಬರುಡಿ ಬಲದ ಮಲೆ ವಿಭಾಗದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇಕ ನಾಯಕದ ಮಲೆ ವಿಭಾಗದ ಇರುವ ಜೊತೆಯರ್ಲಿಗೆ 10 ಸಾಲು 10 ಸಾಲದ ಇರುವ ಜೊತೆಯಲ್ಲೂ ತಯಾರಾವಡು ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರಿಕೆ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ನಿಖ ತಯಾರಾವಡು. ಶ್ರೀಯುತ ಕೆಟಿ ಸುವರ್ಣ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆಲ್ಲರು ಎರನು ಮೋಕೆಡೆಂಕುಲು ಎದುಕೊನೊಂದುಲ್ಲ. ಅಂಚನೆ ಶ್ರೀಯುತ ಸೀತಾರಾಮೆರ್ಲ ನಮ್ಮೊಟ್ಟಿಗೆಲ್ಲರು ರೆಗ್ಲ ಮೋಕೆದ ಸ್ವಾಗತ ನೆಂಕುಲು ಬಾಯ್ಕೊಂದುಲ್ಲ. ಶ್ರೀಯುತ ಧನ್ರಾಜ್ ಶೆಟ್ಟಿ ನೆಲ್ಲಿದಡಿ ಗುತ್ತು ಅಂಚನೆ ಶ್ರೀಯುತ ಕೃಷ್ಣ ಭಟ್ ಸಿಎ ನಮ್ಮೊಟ್ಟಿಗೆ ಎಲ್ಲರೂ ಅರೆಲ್ಲ ಇಂಕುಲು ಮೋಖಿಡ್ ಅಡ್ಯಾರು ಬಿರ್ಪುಗುಡ್ಡೆ ಅಸರಪ್ಪು ಅಪ್ಪು ಸಾಯ್ಬೇರು ಒರಿಡಾ ದಲಿಜಾತ ಸರ್ ಗಿಡಪನಾರೇರು ಆ ಭರತ್ ನಾಯ್ಕ್ ಮಂದಾರ್ತೆ ಅಡೆ ಸರಿ ಬಂತು ಸರಿ ಬಂತು ಸರಿ ಬಂತು. ಕುಡೆತ್ತೂರು ಮೇಗಿನ ಮನೆ ಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಒಲ್ಲೆರು ಎರೆಗ್ಲ ಮೋಖ್ಯದ ಸ್ವಾಗತ. ಪಿರದ ಪರಜ್ಜಿ ಅಡಿಗೆ ಸರಿ ಬಂತುಂಡು ಕಕ್ಕೆಪದ ಮುರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲದಲ್ಲಿ ಕಕ್ಕೆಪದ ಮುರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ. ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲೇರ್ಲು. ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಬಲ್ಲದ ಮಲ್ಲೇರ್ಲು. ಇರುಗಿಡಪ್ಪನಾರ್ ಭಟ್ಕಳ ಮನೋಜ್. ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರಲು ಕರೆಗ್ದತ್ತನಲ್ಲ. ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿರಲು ಕರೆಗ್ದತ್ತನಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಎರ್ಲನ ಗಿಡಪುರಂಚಿನ ಓಟಗಾರೆ. ಕಾರ್ಯಕ್ರಮಕ್ಕೂ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದ ಬಲ್ಲವಲ್ಲ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲ್ಲವಲ್ಲರ್ಲು ಕನ್ನಡ ಬರ ನಿಪುಣರ್ಲು ಅತ್ತೂರು ಮಾನುಮತ ಜಯಶೇಖರನ್. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಎ, ನಲ್ಲೂರು ಬಜೆಗೋಳಿ ದಿನೇಶ್ ಭಂಡಾರನ ಬಿ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕರಿನ ಕಂಬಳದ ಒಂದನೇ ಬಹುಮಾನದ ಸಮಾನ ಬಹುಮಾನ ಪಡೆಯನಾಗಲು ಆಯ್ತಾ. ದುಮ್ಮದ ಕಂಬಳಡೆ ಬಲ್ಲಮಲ್ಲ ವಿಭಾಗದ ದ್ವಿತೀಯ ಬಹುಮಾನ ಪಡೆಯನಾಗಲು. ಈ ವರ್ಷದ ಸುರೂತ ಕಂಬಳಡೆ ಬಲ್ಲುದ ಎಲೆ ವಿಭಾಗಡೆ ಬಹುಮಾನ ಪಡೆಯನ ಇರುತ್ತೆ ಯಜಮಾನ್ರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಎ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಪ್ರದೀಪ್ ನಾಯ್ಕ್ ಆ ಎರ್ಲನೆ ಗಿಡಪುರಂಚಿನ ಓಟಗಾರನಾಗಲಿ. ಮೋಕೆದ ಸ್ವಾಗತ ನಿಂಕುಲ್ ಬೈಕೊಂದುಲ್ಲ. ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಸಿದ ಕಲ ಬಲದ ಎಲ್ಲಿಯ ಒಂಜಿ ನಂಬರ್ ದೆಲ್ಲು. ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಸಿದ ಬಲದ ಎಲ್ಲಿರಲು. ಶೆಟ್ಟರು ಬೈದರು ಅಧ್ಯಕ್ಷರು ಶಕ್ತಿ ಕೇಂದ್ರದ ಎರೆಗು ಮೋಕೆದ ಸ್ವಾಗತ ನಿಂಕುಲು ಬಯಕೋದಿಲ್ಲ. ವಿಟ್ಲಕುಂಡರ್ಕ ಮರವಾಳ ನಿಶಾಂತ್ ದಾಸರ್ನ, ವಿಟ್ಲಕುಂಡರ್ಕ ಮರವಾಳ ನಿಶಾಂತ್ ದಾಸರ್ನ ಬಲ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದಿಲ್ಲ. ಕುಂಡರ್ಕ ಕಿಶೋರ್ ಬೊಕ್ಕ ಅಜಾವಣಿಂಚನ ಶ್ರೀಕಾಂತ್ ಆ ಎರ್ಲೇನೆ ಗಿಡಪುರಂಚಿನ ಓಟಗಾರನಾಗಲಿ. ಶ್ರೀಯುತ ವಜ್ರನಾಥ್ ಕಲ್ಲಡ್ಕ ಬಿಜೆಪಿದ ಯುವ ಮುಖಂಡರು ಬೈದರು ಇರೆಗ್ ಮೋಖೆದ ಸ್ವಾಗತ ನಿಂಕುಲು ಬೈಕೋದಿಲ್ಲ. ಹಲೋ, ಓ ಈ ಇಯರ್ಲು ಆ ತರಕ್ಕೆ ಬತ್ತಲೆಕ್ಕ ಚಾನ್ಸ್ ಇರಲಿಲ್ಲ ತರೋ. ಸರಿ, ನನ್ನ ಮಂಜೆಟ್ಟು ಡೇರ್ಲೆ ಇದ್ದೀರಿ ಅಂದ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲರನ್ನ ಚಾನ್ಸ್ ಬರೀಕೆ ನಾವರದ ಮಲ್ಲರಿನ 10 ಸಾಲು. 11ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟಗ ಆಗಮಿಸಾಯಿನ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿದರಲ್ಲಿ ನಿಶಮರಗಳಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸುವಣ್ಣ. ನಾವರದ ಮಲ್ಲರನ್ನ ಸಾಲದ ಬೆರೀಕ್ ಒಂದು ಹೆಚ್ಚು ಕಮ್ಮಿ ಇಂಜ 5 ಗಂಟೆ 5.15 ಗಂಟೆದ ಪೊರ್ತುಕು ಸರಿಯಾದ ಕನಪ್ಪಲಾಯ್ದಿರ್ಲು ಅಂಚೆನೆ ಅಡ್ಡಪಲಾಯ್ದಿರ್ಲು ಕರೆಗೆ ಜಪ್ಪರ ತಾಯಾರ ದೀಪಡು. ನಾವರದ ಮಲ್ಲರಲಿನ 10 ಸಾಲದ ಬೆರೀಕ್ ಅತ್ತೂರು ಮನ್ನೋಜ್ ಜೆ ಶೆಟ್ಟನ ಬಲ ಮಲ್ಲರಡ್ನೇ ನಂಬರ್ ದೇರ್ಲು. ಅತ್ತೂರು ಮನಮತ ಜಯಶೆಟ್ಟನ 1ನೇ ನಂಬರ್ದ ಬಲ್ಲಮಲ್ಲ ಅತ್ತೂರು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೆರ್ನ ಸಾರಥ್ಯಡು ನಡಪುನಂಚಿನ ಈ ಕಂಬಳಗೆ ಬಿಜೆಪಿ ಮುಖಂಡರಾಯಿನಂಚಿನ ಗೀತಾ ಶೆಟ್ಟಿ ಬೈದೇರೆ ಅರಿನ ಸ್ವಾಗತ ಮೈಸೂರು ಒಂದು ಕೇಣೊಂದುಲ್ಲ. ಲೇಶಿದಾರಿ ಈ ಬರಡು. ಒಂದು ಬಿ I ಏನೈತೆ ಬತ್ತನ ಬಿಯಾ ಬಿ ಒಂದು ಎ, ಒಂದು ಎ, ಒಂದು ಬಿಯಾ ಇತ್ತ ಬತ್ತನ, ಒಂದು ಬಿ ಎಕರ್ದ ಎ, ಒಂದು ಬಿ ಎಕರ್ದ ಎ. ಬೊಕ್ಕ ಚಾನ್ಸ್ ಗಿಡನ ಕರೆಕ್ಟ್ ಪಂಡಲ್ತ ಬಾ ಯಜಮಾನ್ರು ಒರಿಯೇ ಐಟ್ ಎ ಓ ಬಿ ಓ. ಬೆಳ್ಳಾರೆ ಕೊಂಟು ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ಬಲದಲ್ಲಿ. ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ್. ಕಂಬಳ ಮಾತಿರು ಸಹಕಾರ ಕೊರನು ಎಲ್ಲ 25 ಗಂಟೆಗೆ ಸರಿಯಾದ ಬಹುಮಾನ ವಿತರಣೆ ಮಲ್ಪುನಂಚಿನ ಚಿಂತನೆ ಉಂಡು. ಕರೆಕ್ ಬರ್ನಗ ತಡಮಂತ ಜರ್ಟ ಇದ ಮುಟ್ಟದನಿಗೆಲ್ಲ ಸಹಕಾರ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತಾರೆ. 2 ಗಂಟೆಗೆ ಪಂಡ 2.15 ಗಂಟೆದ ಉಲೈ ಬಲ್ಲದ ಮಲ್ಲೆರ್ಲು ಪೂರೇರು ಕರೆಕ್ ಜಪ್ಪರದಾರದ ಬರ್ತಾರೆ. ನಾವರ್ದ ಎಲ್ಲ ಸುರೂತ ಸಾಲದಾಗಲಿ ಒರೇ ಒರೇ ತಡಮಲ್ಪಂದೆಲ್ಲ ಸಾಲದಡೆನಿಗಿಲ್ಲಿ ಬತ್ತಿದ್ದಾರೆ. ನಾವರ್ದ ಮಲ್ಲೆರ್ಲಿಲ್ಲ ಆ ಸಾಲದ ಪುರ್ತು ತಡಮಲ್ಪಂದೆ ಬರೋಡಣ ಬಂದ ಬಲ್ಲುದ ಮಲ್ಲ ಬಲ್ಲುದ ಇಲ್ಲಿ ಚಾನ್ಸ್ ಬರೀಕೆ ನಾವಿರ್ದ ಮಲ್ಲೆರ್ಲೆನ ಸಾಲ್. ಈ ಬರ್ತುಣ್ಣ ಮಡಪ್ಪ ಕಂಬಳದ ತೀರ್ಪುಗಾರರ ಸಹಕಾರ ಮಲ್ಪನಿಂಚಿನ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ರೆಂಚಾಳ ವಿದ್ಯಾಧರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ. ಮಿಯಾರು ಮಂಚಮನೆ ಆನಂದ ಶೆಟ್ಟರನ್, ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರನ್. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ರೆಗ್ಲ ರೇಂಜಾಳ ವಿದ್ಯಾಧರ ಸೇನ್ ರೆಗ್ಲ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಪ್ರೀತಿಪೂರ್ವಕ ಬೈನ ಸ್ವಾಗತವನ್ನು ಬಯಸುವ ಬರ್ನಗ ಎಲ್ಲ ಮಧ್ಯಾಹ್ನ ಉಂತುದು ಕಂಬಳ ಸುಧಾರ್ಪ. ನನಂಚೂರು ಪೀರ ಬಲೆಣ್ಣ ಬಲೆ ನನ್ನ ಈ ಕಡೆ ಶಾಲ್ ಮಾತ ನನಪಿರುತ್ತೆ. ಬಲೆ ಬಲೆ ಸ್ವಲ್ಪ ಹಿಂದಕ್ಕೆ ಬನ್ನಿ ಅಣ್ಣ, ಸ್ವಲ್ಪ ಹಿಂದೆ ಹಿಂದಕ್ಕೆ ಬನ್ನಿ, ಸ್ವಲ್ಪ ಹಿಂದಕ್ಕೆ ಬಂದ್ರೆ ಆಯ್ತು ಆಯ್ತು. ದೂರದಿಂದ ಬಂದಿರತಕ್ಕಂಥ ಕಂಬಳ ನೋಡೋರಿಗೆ B A Shetty senior advocate Kambala ನೋಡೋರಿಗೆ ಈ ಕೋಣಗಳನ್ನು ನೋಡಿ, ಆ ಯುವಕರನ್ನು ನೋಡಿ ಇಂಥ ಒಂದು ಸ್ಪರ್ಧೆ ಇದೆಯಾ ಅನ್ನುವಂಥ ಆ ಖುಷಿ ಕೊಟ್ಟಿದೆ. ಬಹುಶಃ ನಮ್ಮ ತುಳುನಾಡಿನ ಜನರ ಈ ಕಂಬಳ ಕ್ರೀಡೆ ಮೂಡ್ಬಿದ್ರಿ ತಾಕೋಡೆ ರಾಂಬೈಲ್ ಪ್ರಿನ್ಸ್ ರಿಯಾ ಜಾಕ್ಸನ್ ಡಿಕೊನ್ನೆರ್ನ ಅಡೆಯಾವ್. ಬಲ್ಲದ ಮಲ್ಲ ವಿಭಾಗದ 17 ಜೊತೆ, ಬಲ್ಲದ ಮಲ್ಲ ವಿಭಾಗದ 19 ಜೊತೆ, ನಾಬಿರದ ಮಲ್ಲ ವಿಭಾಗದ 26 ಜೊತೆ, ನಾಬಿರದ ಇಲ್ಲಿ ವಿಭಾಗದ ಅಜಿಪ್ಪ ಜೊತೆ. ಅಂತ ಬೋಲಂತವರು ಡಿಯೋನ್ ಡ್ಯಾರನ್ ಡಿಕೊನ್ನೆರ್ನ ಬಲ್ಲದೆಲ್ಲಿಯರು. ಬೋಳಂತೂರು ದೇವಮಾತಾ ಡಿಯೋನ್ ಡ್ಯಾರನ್ ಡಿಕೊನ್ನೆರ್ ಒಟ್ಟಿಗೂ 122 ಜೊತೆ ಇರಲು ಇದ ಮುಟ್ಟ ಸ್ಪರ್ಧೆಗೆ ಕರೆಗೆ ಜತ್ತರಣ್ಣ. ಹಲೋ ಓ ಲಿಸ್ಟ್ ಒಂಜಿ ಕಡೆ ಬರ್ಲಿ ಊಡ್ಲೆ ಆ ತಾರೀಕು ಬರ್ಬುಣೆ. ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲದ ಮಲ್ಲ ಚಾನ್ಸ್ ತರಲು ರಾಮ ಕರೆಕ್ಟ್. ಸರಿ, ನನ್ನ ಇರಿ ಶಾಲ್ದಾರ್ ಬಲ್ಲಿ ಪಿರ ಬಲ್ಲಿಂದ ಒಣ್ಣ ಜೋರು ಪಿರ ಒಂದು ಪಿರ. ನೀವು ಕೂಡ ಸ್ವಲ್ಪ ಹಿಂದಕ್ಕೆ ಸರಿ ಆಯ್ತಾ? ಅಲ್ಲಿ ಕೂಡ ಹಿಂದೆ ಸರಿಬೇಕು, ಸ್ವಲ್ಪ ಹಿಂದಕ್ಕೆ ಆ ಗೇಟ್ ಹತ್ರ ನಿಂತ್ಕೊಳ್ಳಿ, ಗೇಟ್ ಹತ್ರ. ಇನ್ನು ಯಾರು ನಿಮ್ಮ ಮುಂದೆ ಬರುದಿಲ್ಲ. ಹಲೋ ಓ ನಾ ಜಪ್ಪರಜ್ಜಿ. ಜಪ್ಪರಜ್ಜಿ ನಾನು ಒಂಜಿ ವೇಳೆ ಪುದಾರಿತ್ತನ್ನೆಲ್ಲ ಸೀದಾ ಗೇಟ್ ದಡೆಗೆ ಬರೋಣ. ಅಲ್ಲಿ ಗೇಟ್ ಹತ್ರ ನಿಲ್ಬೋದು, ಬ್ಯಾಕ್ ಸೈಡ್ ಆಗಿ ನಿಲ್ಬೋದು ಆಯ್ತಾ? ಸ್ವಲ್ಪ ಕಾರ್ಯಕ್ರಮಕ್ಕೂ ಶ್ರೀಮತಿ ಸರಿತಾ ಎಕ್ಸ್ ಕಾರ್ಪೊರೇಟರ್ ಸುರತ್ ಕಲ್ದಾರ್ ಆಗಮಿಸಿದ್ದಾರೆ. ಸ್ವಾಗತ. ನಾವು ಒಂತೆ ಪಿರ ಬರೋಡು ಅವೇ ನಲ್ಲ ಒಂತೆ ಪಿರ ದೇವಲ ಇರಲಿ ಇಡೇ ಬರ್ಬೋದು ಸೈಡ್ ಬರೋನಾಗ ಜತ್ತಿಯಲ್ಲೂ ತಗೊಂಡು ಬರಜ್ಜಿ ಅಡೇಗೆ ಬರೋಡು ಬಲಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಬಲದಲ್ಲಿರಲು. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ ಬಲದಲ್ಲಿರಲು ಕನ್ನಡ ಬರದ ಬರಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಕೊಳಕೆ ಹೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರಿನ ಬಲದ ಮಲ್ಲ ಚಾಂಗ್ತಲ್ಲು ರಾಮ ಕರೆಕ್ಟ್ ಗುಡ್ಬಾಲತ ಶ್ರೀಯುತ ವಿಜಯಣ್ಣ ಎಕ್ಸ್ ಕಾರ್ಪೊರೇಟರ್ ಸುರತ್ಕಲ್ ಕಾರ್ಯಕ್ರಮಕ್ಕೂ ಬೈದರೆ ಇರೇನು ಮೋಕೆಡೆಂಕಲು ಎದುಕೊನೊಂದಿಲ್ಲ. ಶ್ರೀಯುತ ದಿನಕರ್ ಇಡ್ಯಲ ನಮ್ಮೊಟ್ಟಿಗೆ ಒಳ್ಳೆಯರು, ಇದಕ್ಕೆ ಮೋಕೆದ ಸ್ವಾಗತ. ಜತ್ತಿರ್ಲಿ ತಗೊಂಡ್ ಜಡೆಗೆ ಸರಿ ಮಾಡ್ಬೋಡು ಗಟ್ಟಿ ಒಂದು ಬೋಡು ಜತ್ತಿರ್ಲಿ ಬತ್ತಲೆ ಗಿಡ ಒಂದು ಬರೋಡು ಚಾನ್ಸ್ ಇರಲಿಲ್ಲ ತಡ ಮನ್ಪರೆಗಿ. ಓ ಬಲ್ಲದ ಎಲ್ಲಿ ವಿಭಾಗದ 19 ಜೊತೆ, ಬಲ್ಲದ ಮಲ್ಲ ವಿಭಾಗದ 17 ಜೊತೆ ಅದಾ? ಬಲ್ಲದ ಎಲ್ಲಿ ವಿಭಾಗದ ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ರನ ಬಲ್ಲದ ಮಲ್ಲಿರಲು. ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ರನ ಎ ಮಲ್ಲ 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 ಒಂಜತೆ ಇನ್ನೇನಾ? ಕೂಳೂರು ಪೊಯ್ಯೇಲು ಒಂಜ ಏನ ಬಿಯ ಏನ ಹಾ ಎ ದಾದಣ್ಣ ಎ ಬಿ ಪಂತ ಅಂದ್ರೆ ಎ ಪುಡುದು ಲೆಕ್ಕ ಅತೆ ಪಿರಾದಿರು ಪತ್ತೊಂದಾರ ಬನ್ನಿಯನ್ನೆಲ್ಲ ತೊಂದಾಂಡ್ರಪ್ಪ. 122 ಜೊತೆ ಇರಲು ಇದ ಮಟ್ಟ ಸ್ಪರ್ಧೆ ಕರೆಗೆ ಜೊತೆ ಕೊಳಕೆ ಹೊತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲ್ಲ ಚಾಂತೇರ್ಲು. ಓಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲವಲ್ಲ ಚಾನ್ಸ್ ಇರಲು ಇದ ಮಟ್ಟದ ಮಾತ ಕಂಬಳದಲ್ಲ ಒಂದನೇ ಬಹುಮಾನದ ತೀರ್ಪಡೇನಿರಲು. 12:36 1 2 3 6. ಏನ್ ಬರ್ತೀರಿ? ಚಾನ್ಸ್ ಆಗಲೇ ಚಾನ್ಸ್ ಇರ್ಲಿ ಬರ್ತಾನ. 5 ಗಂಟೆ ಹಿಡಿದ 5.25 ಗಂಟೆದ ಪೊರ್ತುಗು ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪ್ಪಲಾಯ್ದಿರ್ಲಿ ನಗಲಿ ಕಟ್ಟದ ಕರಿಕ ಚಪ್ಪರ ತಯಾರಾದಿಪ್ಪಡು. ಪಿರಬರಡು ಚಾನ್ಸ್ ಇರಲು ಪಿರಬರಡು ಪಿರಬರಡು ಲೀಸ್ಟ್ ಬತ್ತನದೆ ವಿಜಯಣ್ಣ. ಇಸ್ಲಾಂಗೌಡ ಕಡಿಬಾಡು ಮನೆ ಪ್ರೇಮನಾಥ ಪೆರ್ಗಾಡಿಯರ್ನ ಬಳದ ಮಲ್ಲ ಚಾಂಚಲು ರಾಮ ಕರೆಟ್ ಮಾಳ ಆನಂದನೆಯ ಶೇಖರೇಶ್ವರನ ಬಲದ ಮಲ್ಲ ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್ ಮಾಳ ಆನಂದನೆಯ ಶೇಖರೇಶ್ವರನ ಒಂಜನ್ ನಂಬರ್ ದಿರ್ಲು ಜತ್ತಿಯರ್ಲು ಲಕ್ಷ್ಮಣ ಕರೆಟ್. ಹಾ ನಮ್ಮಿಡಬಲೆ ನಮ್ಮಿಡಬಲೆ ಇಡಲೆ ಪಾಸ್ ದೇತೊಮ್ಮಲೆ ಪಾಸ್ ಇಡಬಲೆ ಪಿತ್ರೋಡಿದಾಗ್ಲ ಪಾಸ್ ಗಿಡಬಲೆ ಪಾಸ್ ಕೊಣಲೆ ಸೀದಾ ಗೇಟ್ ತಡಬಲೆ ಅವೇ ಪುದರ್ ಅಂಜಿ ಬೇರೆ ಪೌಡರ್ ಹಾ ಪುದರ್ ಅಲ್ಲೇ ಲಿಸ್ಟ್ ಹಲೋ ಓ ಓ ಒಂಜಿ ಪುದರ್ ಬಂದದ ಉಳ್ಳೆ ಬೆಳ್ಳಿನ ಮಲ್ಲಣ ಪಿತ್ರೋಡಿ ಕಲಾಯಿ ಬಲ್ದಾಗ್ಲು ಒಂಜಿ ಆ ತಾರೀಕು ಬರ್ಪೇರೆ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಇಟ್ಟು ಹಾ ಬೆಳ್ಳಿ ಬೆಳ್ಳಿ ಹಲೋ ಓ ಚಾನ್ಸ್ ಆಗ್ಲಿ ಬರ್ತೀರ ಓ ಚಾನ್ಸ್ ತರಲು ಬರೋದಿಲ್ಲ ಪದ್ದೆಂಬ ಜೊತೆ ಆನಂದ ನಿಲಯ ಶೇಖರೇಶ್ವರ ಮಲ್ಲ ಒಂಜಿ ನಂಬರ್ ಜತ್ತಿಯರು ಆನಂದ ನಿಲಯ ಶೇಖರೇಶ್ವರನ ಭಜನೆ ನಂಬರ್ ಮಲ್ಲ ಮಾರ ಶ್ರೀಯುತ ತಿಲಕರಾಜ್ ಕೃಷ್ಣಾಪುರ ಮೇರೊಲ್ಲೆರು ಮೆರಗು ಕಮ್ಮಳ ಸಮಿತಿಯ ವತಿಯಾದ ಸ್ವಾಗತ ಬಯಸುವಂತಿಲ್ಲ. ಇಸ್ಲಾಂಗೌಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಾಡಿಯನ್ನ ಬಳೆದ ಮಲ್ಲ ಚಾನ್ಸ್ ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಬಲ್ಲಮಲ್ಲ ಚಾನ್ಸ್ ತೇರ್ಲು 13:22. ಈ ಪುರ್ತುಡ್ ನಮ್ಮಡಪ್ಪ ಅಡವೆನಂದಿ ಕೂರ್ದ ಕಂಬಳದ ಅಧ್ಯಕ್ಷರು ಕಂಬಳ ಕ್ಷೇತ್ರದ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ್ಯಾರು ಇರುತ್ತ ಯಶಮಾರ್ಲಾದ ಪುನಾರೆ ಕೋಚರ್ ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು ಶ್ರೀಯುತ ಸುಕುಮಾರ್ ಶೆಟ್ಟರನ್ನು ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ಪ. ಕೂಳೂರು ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಜತ್ತಿಯರ್ಲು ಕೋಳೂರು ಪೈಯೋಳು ಪಿ ಆರ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲು. ನಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ ಚಾನ್ಸ್ ರಾಮ ಕರೆಕ್ಟ್. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಬಿಡುಚಿ. ಹಾ ಹಾ ಬಿಡುಚಿ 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 ಬಿಡುಚಿ. ಹಾ ನಾ ಬಿಡ್ಲೆ ಬಿಡ್ಲೆ. ಹಾ ಬಿಡ್ಲೆ. ಅಲ್ಲ ಟ್ಯಾಂಕಿಡ ನೀರು ಈಗಣ್ಣ ನೀರು ತಗಲಿ ಬಡ್ಲಿಗೆ ಟ್ಯಾಂಕಿದ ನೀರು ಇರ್ಲಿ ಪಾಡ್ನ ಟ್ಯಾಂಕಿಡ ನೀರು ಕಮ್ಮಿ ಆತಂದ್ರೆ ನೀರು ಪಾಡು. ವಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ ಅಣ್ಣ ಜತ್ತಿಯಲ್ಲಿ ತಡವಂಪರೇಜಿ ಕಚ್ಚೆ ಪಡೆದು ಬಲಿ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ್ನ ಬಲದ ಮಲ್ಲ ಚಾನ್ಸ್ ಇರಲಾಮ ಕರೆಕ್ಟುಲ್ಲ. ನಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರನ್ನ ಬಲದ ಮಲ್ಲ ಚಾನ್ಸ್ ಇರಲು. ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ್ನ ಬಲದ ಮಲ್ಲ ಚಾನ್ಸ್ ಇರಲು. ನಿಜಾರ್ ಪ್ರಸಾದ್ ನಿಲಯ 11:71. 1171. ರಾಜೇಶ್ ಪಾಣೇರನ ಬಲದಲ್ಲಿ ಜತ್ತಿಯರ್ಲು. ಶಿಬ್ರೂರು ಮುಟ್ಟಿಕಲ್ಲು ರಾಜೇಶ್ ಪಾಣಾರೇನ ಪಡುಸಾಂತ ಋಷಿಕೇಶ್ ಈ ತಾರೀಕು ಬರಡು ಏರ್ ಬಿಡ್ಪಾರು ಇತ್ತೆ ಬುಡ್ಲೇಕನಿ ಈತ ಜಲ್ದಿಡೆ ಚಾನ್ಸ್ ಇರಲಿಲ್ಲ ಬಿಡೋಣ ಬಲದ ಮಲ್ಲ ಬಲದ ಎಲ್ಲಿ ಚಾನ್ಸ್ ಬರೀಕ ನಾವರದ ಮಲ್ಲರನ ಸಾಲೆ ಕಬತ್ತಾರ ದಾಖಲೆ ಬಿಡ್ಪಾರ. ಹಲೋ ಓ ನಾವರದ ಮಲ್ಲರನಲ್ಲಿ ತಾಲದಲ್ಲಿ ತಯಾರಾದಿಪ್ಪಡು ಬೋಳದ ಗುತ್ತು ಬಿ ಮಿಜಾರು ಹರಿಮೀನಾಕ್ಷಿ ಬಿ ಬೋಳದ ಗುತ್ತು ಎ ಬೈಕಂಪಾಡಿ ಗುತ್ತು ಗುಂಡಿಲ ಪ್ರಸಾದ್ ಮಲ್ಲಿ ನಾರ್ಯನಡಿ ಗುತ್ತು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ಮಾಳ ಆನಂದ ನಿಲಯ ಜಪ್ಪು ಮಂಕತೋಟ ಗುತ್ತು ಮಂಗಳೂರು ಮರಕಡ ಅಜ್ಜಿಲ್ ಕುಂಜಾಲು ಅಲ್ಲಿಪಾದ ದೇವಸಬಡರು ಇಚ್ಚಲಂಗೋಡು ಗಡ್ಪಾಡಿ ಮನೆ ವಿಟ್ಲ ಮುಡಂಬೈಲು ಬಂಟ್ವಾಳ ಮಣಿಯಲ್ಲ ಎರ್ಮಾಳ್ ಬಿ ಕೊಂಡಾಣ ಬೋಳದ ಗುತ್ತು ಸಿ ಅನಂತಾಡಿ ತುಳುನಾಡು ಕಕ್ಕೆಪದವು ಪುಣ್ಕೆದಡಿ ಕಕ್ಕೆಪದವು ಪೆರಂಗಾಲ್ ಬಿ ಪಡಿಯಲು ಕಬತ್ತಾರು ಗೊತ್ತು ಅಹನ್ ದಿನಕರ್ ಶೆಟ್ಟನ್ನ ಬಲಿಯ ಚಾಂತರು ರಾಮಕಾಡ ಬರ್ನಿಪ್ಪನ ಪಡಿಯಲು ಕಬತ್ತಾರು ಗೊತ್ತು ಪಡೀಲ್ ಕಬತ್ತಾರ್ ಗೊತ್ತು ಅಹನ್ ದಿನಕರ್ ಶೆಟ್ಟನ 12:30 12:30. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ ಬಲದ ಚಾಂತರು ರಾಮ ಕರೆಕ್ಟ್. ಹಾ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ. ಬರ್ಪುರ ಶನಿವಾರದಾನಿ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಅಡವನಂದಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಐಕಳ ಬಾವದ ಕಾಂತಾಬಾರೆ ಬುಧಬಾರೆ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಜಪ್ಪಿನ ಮಗರದ ಕಮಲ ಐತ ಬೆರಿತ ಶನಿವಾರದಾನಿ ವಾಮಂಜೂರ್ ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಈ ವರ್ಷದ ಪೊಸ ಕಂಬಳ ಎರ್ಮಾಳು ತೆಂಕ ಬಡ ಜೋಡ್ಕರೆ ಕಮಲ ಐತ ಮಿತ್ತ ಶನಿವಾರದಾನಿ ಬಂಟ್ವಾಳದ ಮೂಡೂರು ಜೋಡ್ಕರೆ ಕಮಲ ಸಾಧು ಸಲೀಲನ ಬಲದಲ್ಲೇ ಕತ್ತಿರಲು ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಇರುವಲ್ ಜಗದೀಶ್ ಶೆಟ್ಟನ ಬಲಮಲ್ಲ ಚಾಂತರ್ಲು ಮೂಡಬಿದ್ರಿ ಹೊಸಬೆಟ್ಟು ಚಂದ್ರಾಸ ಸಾಧು ಸನಿಲರ್ನ ಒಂದು ಚಾನ್ಸ್ ಇರ್ಲು ಜಗದೀಶ್ ಎಂ ಶೆಟ್ರೇನ 12:91. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬಯಲು ಸಂತೋಷ್ ಶೆಟ್ಟನ ಬಲದಲ್ಲೇ ಚಾಂತರ್ಲು ರಾಮ ಕರೆಕ್ಟ್. ಬಿಜೆಪಿ ಜಿಲ್ಲಾ ವಕ್ತಾರರಾದಂತಹ ದೊಂಬಯ್ಯ ಅರಳ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ನಾವು ಬಯಸ್ತೇವೆ. ಅಂಚನೆ ಕಾರ್ಯಕ್ರಮ ಪ್ರವೀಣ್ ಚಂದ್ರ ಆಳ್ವ, ದಿನೇಶ್ ಭಂಡಾರನ ಬಲ್ಲದ ಮಲ್ಲ ವಿಜಯ ನಂಬರ್ದ ಲಕ್ಷ್ಮಣ ಕರೆಕ್ಟ್ ಉದ್ಯಮಿ ಲೂಲೇರ್ ಅರೆಗ್ಲ ಸ್ವಾಗತ. ಶ್ರೀಯುತ ಅಭಿಲಾಷ್ ಪಿಳ್ಳೈ ಮೂಕಾಂಬಿಕಾ ದೇವಸ್ಥಾನದ ಟ್ರಸ್ಟಿಲು ನಮ್ಮೊಟ್ಟಿಗೆ ಇರೆಗ್ ಮೋಕೆದ ಸ್ವಾಗತ ನಿಂಕುಲ್ ಬಯಕೊಂದಿಲ್ಲ. ಶ್ರೀಯುತ ಪ್ರಸಾದ್ ಮಲ್ಲಿ ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ. ಅಂಚನೆ ಕಾರ್ಪೊರೇಟರ್ಸ್ ಆಯನಂಚಿನ ಶ್ರೀಮತಿ ರೂಪಶ್ರೀ, ಶ್ರೀಮತಿ ಜಯಶ್ರೀ, ಶ್ರೀಮತಿ ಭಾನುಮತಿ, ಅಂಚನೆ ಶ್ರೀಮತಿ ಶೋಭಾ ಪೂಜಾರಿ ನಮ್ಮೊಟ್ಟಿಗೆ ಒಲ್ಲೆರ್ ಇರೆಗ್ ನಿಕ್ಲೆಗ್ ಮಾತ್ರೆಗ್ಲ ಮೋಕೆದ ಸ್ವಾಗತ ನಿಂಕಲು ಬಯಕೊಂದಿಲ್ಲ. ಅಂಚನೆ ಶ್ರೀಯುತ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಏ ಕರಿನ ಕಮಲದ ಒಂಜನೇ ಬಹುಮಾನದ ಸಮಾನ ತೀರ್ಪಡೇನಿರಲು. ಅಂಚನೆ make a change foundation the Suhel Kandak ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ ನಿಂಕುಲ್ ಬಯಕೊಂದಿಲ್ಲ. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲಮನೆ ಸಂತೋಷ್ ಶೆಟ್ಟರ ಬಲದಲ್ಲೇ ಚಾಂತೇರು. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರನ ಬಲದ ಎಲ್ಲಿಯ ಚಾನ್ಸ್ ದರ್ಲು 12:30. ಸೂರ್ಯನಾರಾಯಣ ದೇವಸ್ಥಾನದ ನರಿಂಗಾಣದ ಕಂಬಳದ ಸೆಮಿಫೈನಲ್ ಸೋತುನಲ ತೃತೀಯ ಚತುರ್ಥ ಬಹುಮಾನ ಬಲದ ಮಲ್ಲರ್ಲಿಗೆ ಅರ್ಧ ಪವನ ಅರ್ಧ ಪವನೆ, ನಾಬಿರದ ಮಲ್ಲ ವಿಭಾಗಕ್ಕೆ ಅರ್ಧ ಪವನ ಅರ್ಧ ಪವನೆ, ಮೂಚನೇ ಬುಕ್ಕ ನಾಲ್ಕನೇ ಬಹುಮಾನ. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ವರನ ಬಳ್ಳದೆಲ್ಲ ಚಾಂತೇಲು ರಾಮ ಕರೆಕ್ಟ್. ನಿಶ್ಚಲ್ ನಮ್ಮೊಟ್ಟಿಗೆ ಮೋಕೆದ ಸ್ವಾಗತ. ನಿಶ್ಚಲ್ ಕರಪ್ಪಲ ಬಲದೆಲ್ಲಿಯ ನಾಬಿರದ ಎಲ್ಲಿರ್ಲಿಗೆ ತೃತೀಯ ಬುಕ್ಕ ಚತುರ್ಥ ಕಾಲ್ ಕಾಲ್ ಪವನದ ಬಹುಮಾನ ಉಂಡು. ಪಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನಕ್ಕೆ ರೆಡ್ ಪವನ ಒಂಜಿ ಪವನದ ಬಹುಮಾನ, ನಾಬರದ ಮಲ್ಲ ವಿಭಾಗಕ್ಕೆ ಒಂಜರೆ ಪವನ ಒಂಜಿ ಪವನದ ಪ್ರಥಮ ದ್ವಿತೀಯ ಬಹುಮಾನ. ಕೃಷ್ಣ ನಮ್ಮೊಟ್ಟಿಗೆ ರಾಷ್ಟ್ರೀಯ ಸ್ವಯಂ ಸೇವಾ ಸಂಘದ ಪ್ರಮುಖ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ಬೋಲ್ದ ಎಲ್ಲಿಯ 14:03. ಲಕ್ಷ್ಮಣ ಕರೆಕ್ಟ್ ಇಂದೇ ತಡವನ್ ಪೂರ್ಚಿ ಅಣ್ಣ ನಿಗಳ ಅಂದ ಅಡ್ಡಾರತ ಲಕ್ಷ್ಮಣ ಕರೆಕ್ಟ್ ಅಡ್ಡಿಯಾರು ಬಿಲೋ ಪತ್ತಿ ಒತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಬಲದೆಲ್ಲಿಯ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು ರಾಮ ಕರೆಕ್ಟ್. ಅಂಚನೆ ಶ್ರೀಯುತ ರಾಜೀವ್ ಭಂಡಾರ್ಲು ನಮ್ಮೊಟ್ಟಿಗೆ ಇರೆಗ್ ಮೋಕೆದ ಸ್ವಾಗತ. ಶ್ರೀಯುತ ರಾಧಾಕೃಷ್ಣ ಶೆಟ್ಟಿ ಚೆಲ್ಲಡ್ಕ ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ. ಅಂಚನೆ ಶ್ರೀಯುತ ಆನಂದ್ ಶಂಬೂರ್ ಮೇರೆಗೆ ಎಂಕುಲು ಮೋಕೆದ ಸ್ವಾಗತನು ಬಯಕೊಂದುಲ್ಲ. ಅಂಚನೆ ಶ್ರೀಯುತ ಆರ್ ಪಿ ಪಾಠಕ್ Deputy Commandant of CISF NMPA. Heartily welcome to you, sir. Shrimati Jayalakshmi Shetty corporator ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ ನೆಂಕಲು ಬೈಕೊಂದುಲ್ಲ. ಸರಿ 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 ಶಾಂತಿಯರು ರತ್ನಾಕರ್ ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಎರಡನೇ ನಂಬರ್ದ ಚಾಂತೇರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ್ನ ಎರಡನೇ ನಂಬರ್ದರ್ಲು. ಬೆಳವಾಯ್ ಬಿ 1168 1168. ಬಲಗುರ್ಲಿ ಬಲಗುರ್ಲಿ ಅಣ್ಣ ಲಕ್ಷ್ಮಣ ಕರ್ತಾಗ ಲಕ್ಷ್ಮಣ ಕರ್ತ ದುಂಪರ ಹೆಜ್ಜಿ ಅಡಿಗೆ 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 ಹೇಳವರು ಬಿಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲದ ಎಲ್ಲ ಚಾಂತೇರು ಒಂದೇ ನಂಬರ್ ರಾಮ ಕರೆಕ್ಟ್ ರೈಟ್ ಲೆಗ್ಲ ಎಂಕಲು ಮೋಕೆದ ಸ್ವಾಗತ ಬೈಕೊಂದುಲ್ಲ. ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕನ ಬಲದ ಮಲ್ಲ ಜತ್ತಿಯರು ಲಕ್ಷ್ಮಣ ಕರೆಕ್ಟ್ ಪಿರವಡೆಪ್ಪರ ಹೆಜ್ಜಿ ಅಡಿಗೆ ಸರಿ ಮಂತುಂಡ್ರ. ಹಲೋ ಓ ಚಾನ್ಸ್ಗಳು ಜಲ್ದಿ ಮಲ್ತೊಂದು ಉಲ್ಲರೆ ಉಲ್ಲಾರ ಉಲ್ಲ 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 ಚೂರ್ಲ ತಡ ಮಲ್ತೊಂದು ಚಾನ್ಸ್. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದೇ ನಂಬರ್ ಬಲ್ಲ ಚಾಂತೇರ್ಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಎಲ್ಲಿಯಾ? ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯಕನ ಬಲದ ಮಲ್ಲ ಜತ್ತಿಯರ್ಲು. 1192 1192. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯಕರ ಜತ್ತಿರ್ಲತ್ತ ಬಲ್ಲದ ಮಲ್ಲ ಜತ್ತಿಯರ್ಲು. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಬಿಡೊಚ್ಚಿ ಚಾನ್ಸ್. ಓ ಒಂಜಿ ಮಿನಿಟ್ ಬಿಡ್ಪೂಜಿ ಬಿಡ್ಪೂಜಿ ಬಲ್ಲ ಬಗರಂದುಲ್ಲ. Mangaluru Mangaluru Kodikallu Prabhu alumni of Indian Institute of Science Bengaluru. Kuruhamba Hema Sudhakar ಶೆಟ್ನ ಬಲದ ಮಲ್ಲ ಚಾಂತೇರ್ಲು ರಾಮ ಕರೆಕ್ಟ್. ಸರಿ ಸರಿ ಬರ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರನ ಬಲದ ಮಲ್ಲ ಎರಡನೇ ನಂಬರ್ ಜತ್ತಿಯರ್ಲು ಲಕ್ಷ್ಮಣ್ ಕಟ್ಬಾರ್ ನಿಪುಣ. ಸರಿ. ನಲ್ಲೂರು ಬಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಬಿ ನಲ್ಲೂರು ಬಜಗೋಳಿ ಬಿ. ಬಿಡ್ಲಿ ಬಿಡ್ಲಿ ಒಂದು ಚಾನ್ಸ್ ಆತ್ ಜತ್ತಿರ್ಲತ್ತ. ಹಲೋ ಓ ನಲ್ಲೂರು ಬಜಗೋಳಿ ಬಿ ಚಾನ್ಸ್ ಅತ್ತ ಜತ್ತಿನಿರತ್ತ. ಅವು ಜತ್ತಿಯರ್ಲು ಬತ್ತಿ ನಾವು. ಸರಿ ಸರಿ ಇತ್ತ ಚಾಂತೇರ್ಲು ನೆಟ್ ಬೋರ್ತಾರೆ. ಮಂಗಳೂರು ಕೋಡಿಗಳು ಕುರುಹಂಬ ಹೇಮ ಸುಧಾಕರ್ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು. ಮಂಗಳೂರು ಕೋಡಿಕಲ್ ಕುರುಹಂಬ ಹೇಮ ಸುಧಾಕರ್ ಶೆಟ್ಟನ ವಿಟ್ಲ ಕೊಂಡರ್ ಕಮರವಾಳ ಜಯಂತ್ ದಾಸೇರ್ನ ಬಲದ ಮಲ್ಲ ಜತ್ತಿಯರ್ಲು 1298. ಲಕ್ಷ್ಮಣ ಕರೆಕ್ಟ್. ಬಿಜೆಪಿ ಜಿಲ್ಲಾ ಮುಖಂಡರಾದ ಶ್ರೀಮತಿ ಕಸ್ತೂರಿ ಪಂಜಾಬ್ ವಿಟ್ಲ ಕುಂಡರ್ ಕಮರವಾಳ ಕಮಲಾ ಸಮಿತಿ ವತಿಯಿಂದ ನಿಶಾಂತ್ ದಾಸೇರ್ನೆರ್ಲು ಲಕ್ಷ್ಮಣ ಕರೆಕ್ಟ್. ಅತ್ತೂರು ಮನ್ಮಥ್ ಜಯ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ಚಾಂತೇರ್ಲು. ಸರಿ ಒಂದೇ ನಂಬರ್ ಚಾಂತೇರ್ಲು ರಾಮ ಕರೆಕ್ಟ್. ಬರಡ್ ಬರಡ್ ಬರಡ್. ಅತ್ತೂರು ಮನ್ಮಥ ಜಯ ಶೆಟ್ಟನ ಎ. ಆಶಿತ್ ಪಿರೇರಾ ಯುವ ಕಾಂಗ್ರೆಸ್ ಮುಖಂಡರು ನಮ್ಮೊಟ್ಟಿಗೆ ಅಲ್ಪ ಕೇಂದ್ರ ಜತಿಯಲ್ಲಿ ಲೊಟ್ಟ ಬಾಲ್ದಕೊಳ್ಳಿರಿ. ಬಲಿ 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 ವಿಟ್ಲ ಕುಂಡರ್ ಕಮರ್ವಾಲ ನಿಶಾಂತ್ ದಾಸರ್ನ ಬಲದ ಮಲ್ಲ ಜತ್ತಿಯರ್ಲು. Vitla Kundadka Maruvala. Vitla Kundadka Maruvala Nishant ದಾಸರ್ನ. ಅತ್ತೂರು ಮನ್ಮಥ್ ಜಯಶೆಟ್ಟನ ಬಲಮಲ ಒಂಜಿ ನಂಬರ್ ಚಾನ್ಸ್. ಅತ್ತೂರು ಮಾನವತ ಜಯಶೆಟ್ಟನ ಭುಜನ ನಂಬರ್ದ ಬಲಮಲ ಚಾನ್ಸ್ ತರಲು. ಅತ್ತೂರು ಎ 12:06 12:06. ವಿಜಯನ ರಾಮ ಕರೆಕ್ಟ್ ಕರೆಕ್ಟ್ ನೀರು ಜಾಸ್ತಿ ಒಂಚೂರು ನೀರು ಪಿದೆ ಬಿಡ್ಲೆತ್ತಾ ರಾಮ ಲಕ್ಷ್ಮಣ ಜೋಡು ಪಿದೆ ಪೊಬ್ಬರ ನೀರು ಬಿಡ್ಲ ಅವು ಇತ್ತೆ ಎರ್ಲೆಗ್ ಪಾಡ್ನಿ ನೀರು ಪೂರ ಕರೆಕ್ಟ್ ಬರೋದಂತ. ಸಂದೀಪ್ ಶೆಟ್ಟನ ಬಲದಲ್ಲೇ ಚಾನ್ಸ್ ರಾಮ ಕರೆಕ್ಟ್. ಶರತ್ ನೀರಾವರಿ ಲಕ್ಷ್ಮಣ ಕರೆಕ್ಟ್. ಅನಿಲ್ ಮೇಂಡರ್ ಬಿವೈ ವಿಜಯೇಂದ್ರ ಬಕ್ಕ ಸ್ನೇಹ ಚೇತನ್ ಸುವರ್ಣ ಜತ್ತಿಯಲ್ಲು ಸರಿ ಬಲದಮಲ್ಲ ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ವಿಶೇಷವಾದ ವರ್ಮಣೆ ವರ್ಷದ ಅವು ನಮ್ಮ ಕಂಬಳ ಪಂತನಂಜಿನ ಶೀರ್ಷಿಕೆ ದಡಿಟ್ಟು 80 ಸಂದೀಪ್ ಶೆಟ್ಟನ ಬಲದಲ್ಲೇ ಚಾನ್ಸ್ ರಾಮ ಕರೆಕ್ಟ್ ಸರಿ ಲಕ್ಷ್ಮಣ ಕರೆಕ್ಟ್. ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಜತ್ತಿಯರ್ಲು ಬರ್ತಾರೆ. 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲೇ ಚಾನ್ಸ್ ಇರಲು. 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಚಾನ್ಸ್ ಇರಲು. 80 ಬಡಗಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶರಣ 12:76. ಯರ್ಮಾನ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಬಲದಲ್ಲೇ ಚಾನ್ಸ್ ಇರಲು ರಾಮ ಕರೆಕ್ಟ್ ಸರಿ. ಹಲೋ ಓ ಒರುಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಕೂಟಾಡು ನಾಬಿರ್ದ ಎಲ್ಲಿ ವಿಭಾಗದ ಅಜ್ಪ ಜತಿರ್ಲು ಪಾಲ್ ಪಡೆದಿದ್ದಾರೆ. ನಮ್ಮ ಉತ್ಪ ಜತಿರ್ಲು ಕೂಟೋಡೋರಿದ್ದಾರೆ. ಎರಡನೇ ಸುತ್ತದ ಸಾಲ ಎರಡು ಜತಿರ್ಲಿಗೆ ಗೊತ್ತೆ 22 ಜತಿರ್ಲಿ 14 ಸಾಲ ಗೊತ್ತೆ. ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರಿಗೆ ಸಾಲ ಎರವಾರ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ರದನೇ ನಂಬರ್ ದರ್ಲಿಲ್ಲ. ಮಂಗಲ್ಪಾಡಿ ಬುಟ್ಟಿಮಾರು ಬಾಲಕೃಷ್ಣ ಎಂ ಶೆಟ್ಟರಿಗಿಲ್ಲ. ಶ್ರೀಶಂಕರ ಮೂಡುಬೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ 2ನೇ ನಂಬರ್ ದರ್ಲಿಲ್ಲ. ಉಡುಪಿ ರಬೇಟ ದೀಕ್ಷಿತ್ ಕುಮಾರಿ ಶೋಭಾಣಾರೇಗಿಲ್ಲ. ಪಡಿಲು ಕಬತ್ತಾರ್ ಗೊತ್ತು ದಿನಕರ್ ಆನ್ ಶೆಟ್ಟರಿಗಿಲ್ಲ. ಹಿರಿಬೆಟ್ಟ ಭಟ್ಲ ವಾಸುದೇವ ಭಟ್ರಿಗಿಲ್ಲ. ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರಿಗಿಲ್ಲ. ಪಜೀರ್ ಪಾಣೆಲ್ಲ ಭದ್ರ ಸಾಹೇಬರಿಗಿಲ್ಲ. ನಾರ್ಯನಡಿ ಗುತ್ತು ವೃದ್ಧಿ ನಾಯಕರಿಗಿಲ್ಲ. ಪಡಲು ಬಳಿ ಭಂಡಾರದ ಮನೆ ಶಿವಾನಂದ ಕುಲಾಲರನ ಭಜನೆ ನಂಬರ್ ದರ್ಲಿಲ್ಲ. ಎರವಾರ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರನ ಭಜನೆ ನಂಬರ್ ದರ್ಲಿಲ್ಲ. ಪೇಜಾವರದಿದ್ದ ಕಮಲಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದರ್ಲಿಲ್ಲ. ಉಡುಪಿ ಕಕ್ಕುಂಜಿ ರಾಧಾನಿಲೆ ಸಂತೋಷ್ ಶಿವರಾಜ್ ಪೂಜಾರಿಗಿಲ್ಲ. ಮೀರಾ ರೋಡ್ ಮುಂಬೈ ರಮನಾಥ್ ಶೆಟ್ಟರಿಗಿಲ್ಲ. ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸು ಪೂಜಾರಿಗಿಲ್ಲ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗಿಲ್ಲ. ಬೊಳ್ಳೂರು ಮಟ್ಟ ಸದಾಶಿವ ಬಾಬು ಶೆಟ್ಟರಿಗಿಲ್ಲ. ಉಡುಪಿ ಕರಂಗ್ರಬಾಡಿ ಸತೀಶ್ ಕುಮಾರ್ ರೆಗಿಲ್ಲ. ಮಂಗಳೂರು ಯೋಬಾಂದರಿಗಿಲ್ಲ. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ರೆಗಿಲ್ಲ. ಪಡೋಲಿ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲರ 2ನೇ ನಂಬರ್ ದರ್ಲಿಲ್ಲ. ಕೊಡವೂರು ಕಮಲಕಟ್ಟ ಬೈಲ್ ಮನೆ ಸಂತೋಷ್ ಶೆಟ್ಟರಿಗಿಲ್ಲ. ಉಡುಪಿ ಕರಂಕ್ರಬಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆರಿಗಿಲ್ಲ. ಕಾಪು ಕಲತ್ತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರಿಗಿಲ್ಲ. ಲೊರಟ ಕುರಿಯಾಲ ಸ್ಟ್ಯಾನಿ ಬರ್ಬೋಸರಿಗಿಲ್ಲ. ಕುದ್ರಿಪದ ಭಂಡಾರದ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣರಿಗಿಲ್ಲ. ಬೈಲು ಕೌಡೂರು ಕೋರಿ ಪಡಪು ಮುಂಡಪ್ಪ ಪೂಜಾರಿಗಿಲ್ಲ. ಪದೌಕಾನರ್ಕ ಪ್ಲೇವಿಟಿ ಸೋಜರ್ನ ಭಜನೆ ನಂಬರ್ ದರ್ಲಿಲ್ಲ. 14 ಸಾಲದ 22 ಜೊತೆ ಇರಲಿಲ್ಲ ಬರೋಣ. ತಗೊಂಡು ತಗೊಂಡು ಚಾಂತನು ಜಲ್ದಿ ಮುಂದೆ ಜಲ್ದಿ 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 ಮುಂದೆ ಏಮಾಲ್ ಡಾಕ್ಟರ್ ಚಿಂತಾನ್ ರೋಹಿತ್ ಹೆಗ್ಡೆ ಬಲದಲ್ಲಿ ಚಾಂತಲು ರಾಮ ಕರೆಕ್ಟ್ ಜತ್ತಿ ಇರ್ಲಿ ಅಂತ ಬರೀ ಜಲ್ಲಿಗೆ ಸರಿ ಮಂತ ಬಿಡೋಡು. ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಚಾಂತ ಬೇರೆ ನಾಯರದ ಮಲ್ಲ ಬೇಕಾದ ಸಾಲ ನಾಯರದ ಮಲ್ಲ ವಿಭಾಗದ ಇರಲಿ ನಿಜವಾದ ಗಮನಿಸಲಿ. ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಚಾಂತ ಬೇರಿಕ್ ನಾಯರದ ಮಲ್ಲ ವಿಭಾಗದ ಸಾಲ್ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ನಂಬರ್ ಜತ್ತಿಯರ್ಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಮಾಳ ಎ ಅವೇರಿ ಅವೇರಿ ದಾದಾಗೆ ಹಾ ಬಾರಿ. ಹಲೋ ಒಂಚೂರು ಚಾನ್ಸ್ ಲೇಟ್ ಆಣಿ ಬೇಕಾದ್ರೆ ಚಾನ್ಸ್ ಇರಲಿಲ್ಲ ಅದು ಲೇಟ್ ಆನಂದ್ ಇದು ಬರ್ತಾನೆ ಚೂರು ಬರ್ತಾನೆ ಬರ್ತಾನೆ. ಅಡ್ಯಾರು ಬರ್ಪೋಡು ದಾಖಲೆ ಬಿಡು ಬಿಡು ಜತ್ತಿಯರ್ಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಬಲಿಯಲ್ಲಿ ಚಾಂತರ್ಲು ಲಕ್ಷ್ಮಣ ಕ್ರೆಟ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಅಡ್ಯಾರ್ ಬರ್ಪುಗುಡ್ಡೆ ಅಶಾಪ್ ಅಪ್ಪು ಸಾಹೇಬೇರ್ನ ಬಲದೆಲ್ಲ ಜತ್ತಿಯರ್ಲು ಮೂಜಿ ಸರ್ತಿನ ದಂಡ ಬರ್ತೇನೆ. ನನ್ನ ಬಡ್ಚಿ ಗಿಡ. ನನ್ನ ಬಡ್ಚಿ. ನನ್ನ ಇನಿ ನನ್ನ ಪತ್ತೊಂಬತ್ತು. ನಿಕುಲ್ ಬೈಕ್ ಒಂದುಲ್ಲ. ಎಲ್ಲ ಗಿಡಗ ಮೂಜಿ ಸರ್ತಿಲ ದಂಡೆಗೆ ಮಿತ್ತು ಪೋಯನ್ನ ಅಂಡ. ಅಣ್ಣ ನಿಖಿಲ್ ಸರಿ ಬಂತು ಬಿಡು ಅಡಿಗೆ. ರಾಮ ಕರೆತಾಕ್ಲು, ರಾಮ ಕರೆತಾಕ್ಲು. ಚೂರು ಜಲ್ಲಿ ಮಲ್ಪಲೇನ? ಅಡಿಗೆ. ಏರ್ ಬರ್ತೀರಿ ರಾಮ ಕರೆಕ್ಟ್ ಏರಿ? ರಾಮ ಕರೆಕ್ಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬಲದೆಲ್ಲ ಶಾಂತಿ ಇರಲು. ಸರಿ. ಲಕ್ಷ್ಮಣ ಕರೆಕ್ಟ್ ಬೊಮ್ಮರ ಬೆಟ್ಟದ ಬಾಂಧವ್ಯರನ್ನ ಬಲ್ಲದೆಲ್ಲ ಶಾಂತಿ ಇರಲು. ಬಲದೆಲ್ಲ ಬಲದ ಮಲೆ ಭಾಗದ ಚಾಂತ ಬರಿಕೆ, ನಾಯರದ ಮಲೆ ಭಾಗದ ಸಾಲು. ಗೊತ್ತು ಜಗದೀಶ್ ಶೆಟ್ಟ ಎರಡನೇ ನಂಬರ್ದಲ್ಲೆಗಳ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟ ಎರಡನೇ ನಂಬರ್ದಲ್ಲೆಗಳ ಬೋಳ ಗೊತ್ತು ಸತೀಶ್ ಶೆಟ್ನ ಒಂದನೇ ನಂಬರ್ದಲ್ಲೆಗಳ ಬೈಕಂಪಾಡಿ ಗೊತ್ತು ಗುಂಡಿಲ ಪ್ರಸಾದ್ ಮಲ್ಯರೆಗಳ ನಾರಾಯಣ ನಡಿಗುತ್ತು ವೃತ್ತಿ ನಾಯಕರೆಗಳ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರು ಮುಕ್ಲೆಗಳ ಮಾಲ ಆನಂದ ದಿನೇಶ್ ಶೆಟ್ಟರ್ಗಳ ಜಪ್ಪ ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟರ್ಗಳ ಮಂಗಳೂರು ಮರಕಡ ಬಾರ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೆಗಳ ಅರ್ಜುನ ಕುಂಜಾಳು ಧನ್ಯಾಶಿ ಹರೀಶ್ ನಾಯ್ಕರೆಗಳ ಅಳ್ಳಿಪ್ಪಾದ ದೇವಸ್ಯ ಪಡೂರು ವಿಜಯ್ ವಿ ಕೋಟ್ಯಾಂಡ್ರೆಗಳ ಇಚ್ಲಾಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆಗಳ ವಿಟ್ಲಮೂಡಂ ಬೈಲು ಅರುಣ ಹರೀಶ್ ಭಂಡಾರಿಗಳ ಬಂಟ್ವಾಳ ಮನೆಯಲ್ಲ ಎಂ ಕೊರಕಪ್ಪ ಬಂಗೇರಿಗಳ ಎರ್ಮಾಲ್ ರೋಹಿತ್ ಅಗ್ಡರ್ನ ಎರಡನೇ ನಂಬರ್ದಲ್ಲೆಗಳ ಕೊಂಡಾಣ ನಾನಂದ್ರೈಕರೆಗಳ ಪೋಲದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಮೂಜ ನಂಬರ್ದಲ್ಲೆಗಳ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಚೈತನ್ಯ ಪದ ಪುಣ್ಕೆದಡಿ ಸನತ್ ಭಂಡಾರಿಗಳ ಕಕೆಪದ ಪೆರ್ನಾಳ್ ಬಾಬು ತಣ್ಣಪ್ಪ ಗೌಡ ಎರಡನೇ ನಂಬರ್ದಲ್ಲೆಗಳ ಬಲೆ ಮತ್ತೆ ಬೆರಿಕೆ ಬರೋಡಾಗ್ಲು ತದಾಂಡ್ ತದಾಂಡ್ ಬರು ಮತ್ತೆ ಬೆರಿಕೆ ಸಾಲದಕ್ಕೆ ತಯಾರಾವಡು ಮತ್ತೆ ಬೆರಿಕೆ ಸಾಲದಕ್ಕೆ ತಯಾರಾವಡು ಆಂಡು ಬಲೆ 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 ನೀವು ತದಾಂಡ್ ತದಾಂಡು ಬಲೆ ಬೊಮ್ಮನ ಬೆಟ್ಟಿವ ಬಾಂಧವರನ್ನ ಬಲ್ಲದೆಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್. ಬೊಮ್ಮನ ಬೆಟ್ಟು ಯುವ ಬಾಂಧವರ ಬಲದೆಲ್ಲ ಚಾಂತೇರ್ಲು ದಿನೇಶ್ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಚಾನ್ಸ್ ದರ್ಲು. ರಾಮ ಕರೆತಕ್ಕನ ತಡ 11:82. ಸೋತ್ಕಲ್ ಕಡ್ಲ ಸುಜಾತ ಚಂದ್ರಮೋಹನ್ ರೇನ ಬಲದೆಲೆ ಚಾಂತಿಯರ್ಲು ಲಕ್ಷ್ಮಣ ಕರೆ. 5 ಗಂಟೆ ಹಿಡಿದು 5.5 ಗಂಟೆದ ಪುರ್ತುಗು ಕನೆಪ್ಪಲ ಅಡ್ಡ ಪಲಯದಾಗಲಿ ತಯಾರಾಟ ಅಂಡ ಅಂದ 5 ಹಿಡಿದು 5:30 ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡ ಪಲಾಯ್ದಾಗ್ಲಿ ಕರೆಕ್ ಜಪ್ಪರ ಆಹ್ವಾನ ಕೊಡ್ತಾ ಹೆಚ್ಚಿಗೆ ಮಿಂಜ 5.5 ಗಂಟೆಗೆ ಸರಿಯಾದ ಅಲ್ಲಿ ತಯಾರಾವಡು. ಬಯ್ಯದ ತಂಪು ಗಾಳಿಗೆ ಎರಡು ಪುರ್ತು ಪುರ್ತು ಇಪ್ಪನಾಗ ಎರಡು ಸುತ್ತು ಗಿಡ ಒಡಗಲಿ. ಹಲೋ ರಾಮಕರಟೇರ್ನ ರಾಮ ಕರೆಕ್ಟ್ ಏರ್ಮಾಡ್ಲಕ್ಕಲ್ಲ ಚೆಕ್ ಈತ ತಡಾರ ಬಲ್ಲಿ ಅತ್ತ ಚಾನ್ಸ್ ಇರ್ಲು ಚಾನ್ಸ್ ಇರಲು ತಡ ಆತಂದು ಮಲ್ಪರ ಇಜ್ಜೆ ಚೂರು ಜಲ್ಲಿ ಮಲ್ಪರ ಬನ್ನಿ. ಈ ವರ್ಷದ ಫೆಬ್ರವರಿದ ಕಂಬಳಲ್ಲ ಮಲ್ಪಬ್ನಾರು ಇಂದು ವರ್ಷ ಕಟ್ಪಾಡಿದ ಕಂಬಳ ರಡ್ಡು ರಾತ್ರಿ ರಡ್ಡು ಪಗೆಯಲ್ಲ ಆತಂದ್ರು ದಾಖಲೆ ಸಮಯ. ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬಲಿದೆಲ್ಲ ಚಾಂತೇರ್ಲು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆನೇರ್ಲು 11:68 11:68. ಪ್ರೋತ್ಕಲ್ ಕಡ್ಲ ಸುಜಾತ ಚಂದ್ರಮೋಹನ್ ರೇನ ಬಲಿದೆಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್ ಬೋರ್ತಾರೆ ಸೋತ್ಕಲ್ ಕಡ್ಲ ಸುಜಾತ ಚಂದ್ರಮೋಹನ್ ರೇನ ಬಲಿದೆಲ್ಲ ಚಾಂತೇರ್ಲು ಸೋತ್ಕಲ್ ಕಡ್ಲ ಸುರತ್ಕಲ್ ಕಟ್ಲ ಸುಜಾತ ಚಂದ್ರಮೋಹನ್. ಹತ್ತೂರು 12:73. ಹತ್ತೂರು ಮನ್ಮತ್ ಜಯಶೆಟ್ಟನ ಬಲದ ಮಲ್ಲ ರೆಡ್ಡಿ ನಂಬರ್ ಚಾಂತಲ್ ರಾಮ ಕರೆಕ್ಟ್. ಹತ್ತೂರು ಮನ್ಮತ್ತ ಜಯಶೆಟ್ಟನ ಬಿ ಕೂಡೂರು ಪೈಯಲು ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ಚಾಂತರ್ಲು ಲಕ್ಷ್ಮಣ ಕರೆಕ್ಟ್. Kulur Payyal ಏತೆ ಕೂಳೂರು ಪೈಲ್ ಬಲೆ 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 ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟ ಒಂಜೇ ನಂಬರ್ದ ಚಾಂತೇರು ಲಕ್ಷ್ಮಣ ಕರೆಟ್ ಅತ್ತೂರು ಮನ್ಮತ್ ಶೆಟ್ಟನ ಎರಡನೇ ನಂಬರ್ದ ಚಾಂತೇರು ರಾಮ ಕರೆಟ್ ಜೆ ಕಾರ್ಯಕ್ರಮಕ್ಕೂ ಬಿಜೆಪಿದ ಮುಖಂಡರಾಯನಂಚಿನ ಶ್ರೀಯುತ ಹರಿಕೃಷ್ಣ ಸರಿತ್ರ ಬನ್ನಿ ಆಗಮಿಸಿದರೆ ಅರಿಗೂ ಮೋಖ್ಯದ ಸ್ವಾಗತ. ಅಂಚನೆ ಶ್ರೀಯುತ ಅತ್ತೂರು ಮನ್ಮಥ ಬಲದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ರಾಮಕರೆಡ್ಡಿ ಬರಂದಿಪ್ಪುನ ಅತ್ತೂರು ಮನ್ಮಥ ಜಯಶೆಟ್ನ ಬಿ 12 15. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟನ ಬಲದೆಲ್ಲ ಚಾಂತೇರು ರಾಮಕರೆಡ್ಡಿ. ಶ್ರೀಯುತ ಶ್ರೀಧರ್ ಶೆಟ್ಟರ್ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ಚಾಂತೇರು ಲಕ್ಷ್ಮಣ ಕರೆಟ್. ಮಾಧವ ಮಾವೆಲ ಇಂಕಲೊಟ್ಟಿಗೊಲ್ಲೇರಿ ಇರೆಗ್ಲ ಮೋಖ್ಯದ ಸ್ವಾಗತ. ಅಂಚನೆ ನಿರ್ದೇಶಕರಾಯನಂಚಿನ ಸವಿತಾ ಶೆಟ್ಟರ್ ನಮ್ಮೊಟ್ಟಿಗೆಲ್ಲೇರಿ ಇರೆಗ್ಲ ಮೋಖ್ಯದ ಬಲ್ಲ ಮಲ್ಲ ಚಾನ್ಸೇರ್ಲು ಲಕ್ಷ್ಮಣ ಕರೆಟ್ ಉಲ್ಲೇರು. ಆನಂದ ಶೆಟ್ಟನ ಜಯಶ್ರೀ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸೇರ್ಲು ಉಲ್ಲೇರಿ. ಸ್ವಾಗತ ನಿಕುಲ್ ಬಯಕೋದಿಲ್ಲ. ಸರಿವಂತ ಸರಿವಂತಳು ಪಿರದ ಪರಜ್ಜಿ ಅಡಿಗೆ ಸರಿವಂತ ನೋಡು ಮಾತರ್. ಕಾರ್ಯಕ್ರಮಕ್ಕೂ ರಂಜಿತ್ ಮಲ್ಲಿ ಬಾಂಬೆರ್ದು ಬೈದರಿ ಇರೆಗ್ಲ ಮೋಖ್ಯದ ಸ್ವಾಗತ ನಿಂಕುಲ್ ಬಯಕೋದಿಲ್ಲ. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೇನ ಚಾನ್ಸ ಬೆರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಜಮನ್ ರಾಗುಲ್ ದಯచేసి ಗಮನಿಸೋಡು. ನಾವೇರ್ದ ಮಲ್ಲ ವಿಭಾಗದ ಸಾಲದೇರ್ಲು ತಯಾರಾದ ಇಪ್ಪೋಡು ಚಾನ್ಸ್ the ಬೆರಿಕಿನಿಗಳು ಸಾಲಕ್ಕೆ ತಯಾರಾದ ಬರೋಡನ್ನ. ನಾವೇರ್ದ ಮಲ್ಲ ವಿಭಾಗದ 10 ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲ ವಿಭಾಗದ ಇರ್ಲೇನ ಸಾಲ ಓ ಕೂಳೂರು ಪೈಯಲು ಪಿ ಆರ್ ಸೆಟ್ನ ಬಲದ ನಂಬರ್ದ ಚಾಂತೇರ್ಲು. ಕೂಳೂರು ಪೈಯಲು ಕೂಳೂರು ಪೈಯಲ್ ಪಿ ಆರ್ ಸೆಟ್ನ ಬಲದ ಮಲ್ಲ ವಿಭಾಗದ ಒಂಜಿ ನಂಬರ್ದ ಚಾನ್ಸೇರ್ಲು ಲಕ್ಷ್ಮಣ ಗಡ್ಡ ಬರ್ದಿಪ್ಪುನ ಕೂಳೂರು ಪೈಯಲು ಎ 12 35. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಲ್ಲದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಒಂಜೇ ನಂಬರ್ದ ಚಾಂತೇರ್ಲು ಲಕ್ಷ್ಮಣ ಕರೆಟ್. ರಾಜ್ಯ ಕಮಲ ಅಸೋಸಿಯೇಷನ್ ಉಪಾಧ್ಯಕ್ಷರು ಓಮಂಜೂರು ತಿರುವೈಲ್ಗುತ್ತು ಶಂಕುಪುಂಜ ದೇವಪುಂಜ ಕಮಲಕೂಟದ ವ್ಯವಸ್ಥಾಪಕರು ಗೌರವನಿತ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಇರ್ಲಿನ ಯಜಮಾನರುಲ ಆದಿಪ್ಪುನರು ಈ ಪೊರ್ತುಡು ಒರ್ಮನೆ ವರ್ಷದ ರಾಮಲಕ್ಷಣ ಜೋಡುಕರೆ ಕಮಲಕೂಟ ಪತ್ತು ನಮ್ಮಡಪ್ಪ ಕಮಲಕೂಟೋಡು ಪಾಲ್ಪಡಂದಿರು ಗೌರವನಿತ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರನು ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಈ ಕಂಬಳ ಸಮಿತಿಯ ವತಿಯಿಂದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಮೀಯಾರ್ ದಾಖಲು ಬೋಡು ಲೇಟ್ ಅಣ್ಣ. ಕಡಂದಲೆದ ಮನ್ನೆ ಇತ್ತರ್ನ ಬರೋಡು ಈ ಪಂದ್ಯ ಬಿಡುತ್ತೇನೆ ಬೈಜ್ಜರಗಲ್ಲ. ನಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾಂತರ್ಲು ಕರ್ಣಕಮಲದ ಸಮಾನ ಭವನದಿರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಒಂದನೇ ನಂಬರ್ದ 11 34. ಸುಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡೇರನ ಬಲದೆಲ್ಲ ಚಾಂತೇರು ಲಕ್ಷ್ಮಣ ಕ್ರೇಟ್. ನಿಖಲೊಂಚೂರು ತಡ ಇದ್ಯಾ ರಾಮ ಮಸ್ತ್ ತಡ ಇದ್ಯಾ? Miyaru ಮಂಜಮನೆ ತೂರ್ ತಡಾಣ ಅಂತ ಜಲಿಮಲ್ಪಲಿ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಚಾಂತೇರ್ಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು ರಾಮಕರಡು ಬರಂದಿಪ್ಪುನ ಮಿಯಾರು ಮಂಜಮನೆ 12:43. ಬೋಳಂತೂರು ದೇವಮಾತಾ ಡಿಯಾನ್ ಡ್ಯಾರನ್ ಡಿಕ್ಕು ನೇರ್ನ ಬಲದಲ್ಲೇ ಚಾಂತೇರ್ಲು ರಾಮಕರೆಟ್. ಬರ್ತಾರೆ ಬೋಳಂತೂರು ದೇವಮಾತಾ ಡಿಯೋನ್ ಡ್ಯಾರನ್ ಡಿಕ್ಕು ನೇರ್ನ ಬಲದಲ್ಲೇ ಚಾಂತೇರ್ಲು. ಬೋಳಂತೂರು ದೇವಮಾತಾ ಡಿಯೋನ್ ಡ್ಯಾರನ್ ಡಿಕ್ಕುನೇರ್ನ ಬಲದಲ್ಲೇ ವಿಭಾಗದ ಚಾನ್ಸೇರ್ಲು 12:89. ಸೋತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿನ ಬಲಜಲ್ಲ ಚಾಂತೇರ್ಲು ರಾಮಕರೆಟ್. ಲಕ್ಷ್ಮಣ ಕರ್ತ ಕೈಬಿಡೋಡು. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಮಂಡಗುಲ್ ದಯತಿದ್ದು ಗಮನಿಸೋಡು. ಬಲ್ಲುದಲ್ಲಿ ಅಂಚೆ ಬಲ್ಲದ ಮಲ್ಲ 10 ಜೊತೆ ಚಾನ್ಸ್ ಬಾಕಿ ಪುನು. ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರಿಕೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡೇನ ಬಲದಲ್ಲೇ ಚಾಂತೇರ್ಲು. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡೇನ ಬಲ್ಲದೆಲ್ಲಿಯ ಚಾನ್ಸೇರ್ಲು ಲಕ್ಷ್ಮಣ ಕರಡ್ ಬರಂದಿಪ್ಪನ 11:78. ಬಲ್ಲದ ಮಲ್ಲ ವಿಭಾಗದಿರ್ಲೇನ ಚಾನ್ಸ್ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲೇನ ಸಾಲ್ದಿರ್ಲು 10 ಸಾಲದ ಇರಲ ಕೂಡಲೇ ತಯಾರಾದ ತಾರೀಕು ಪೋಡು ತಡಮಲ್ಪ ಇಜ್ಜಿ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿನ ಬಲದಲ್ಲಿ ಶಾಂತೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿನ ಬಲದಲ್ಲಿ ವಿಭಾಗದ ಚಾನ್ಸೇರ್ಲು. ಅಂಜನೆ ಕಾರ್ಯಕ್ರಮಕ್ಕೂ ಶ್ರೀಯುತ Jayaram 11:90 Mahesh motors the owner so ಇರೆಗ್ಲ ಮೋಕೆದ ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕನ ಬಲದಮಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಟ್. SP Kodur Poyyal P R ಶೆಟ್ಟನ ಬಲದಮಲ್ಲ 2ನೇ ನಂಬರ್ ಚಾಂತೇರ್ಲು ರಾಮ ಕರೆಟ್. ಸ್ವಾಗತವನ್ನು ನಾವು ಬಯಸ್ತಾ ಇದ್ದೇವೆ. ಹಾಗೆ ಕುರ್ನಾಡ್ ಗೊತ್ತು ಭಂಡಾರದ ಮನೆ ಪ್ರಜ್ಞಾನ್ ಸೋಮನಾಥ್ ನಾಯ್ಕರ್ನ ಬಲದಮಲ್ಲ ಚಾಂತೇರ್ಲು ಪ್ರಜ್ಞಾನ್ ಬುರ್ಚಿ. ಆ ಪ್ರಜ್ಞಾನ್ ಬುರ್ಚಿಗೆ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗಗಳು ಬರ್ತಾರಾ ಗೇಟ್ದಡೆಗೆ? ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಮಂಡ್ರಗಳು ಸಾಲಿಗೆ ತಡಮಲ್ ಪಂದ ಬರಡು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ದೇರಲ್ಲ. ಮೀರ ಮಿಜಾರು ಹರಿ ಮೀನಾಕ್ಷಿ ಹರಿಯಪ್ಪ ಶೆಟ್ಟರ್ 2 ನಂಬರ್ ದೇರಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ದೇರಲು. ಬೈಕಂಪಾಡಿ ಗೊತ್ತು ಗುಂಡಿಲ ಪ್ರಸಾದ್ ಮಲ್ಲೇರ್. ನಾರ್ಯನಾಡಿ ಗೊತ್ತು ರದ್ದಿ ನಾಯ್ಕರ್ಲ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವಂದ ಮಂಗಳೂರು. ಮಾಳಾನಂದ ನಿಲಯ ದಿನೇಶ್ ಶೆಟ್ಟರ್. ಜಪ್ಪು ಮನ್ಕು ತೋಟ ಗೊತ್ತು ಅನಿಲ್ ಶೆಟ್ರು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ 2 ನಂಬರ್ ದೇರುಲ. ಅಡ್ನಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕೇರೆ. ಅಲ್ಲಿಪಾದ್ಯ ದೇವಶ ಪಡೂರು ವಿಜಯ ವಿ ಕೋಟೆ ಅಂಡಲ ಊರ್ನಾಡು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ್ನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಲಕ್ಷ್ಮಣ ಕರಡ್ ಬರಂದಿಪ್ಪನ 13:10. ಏರ್ ಬರ್ತಾರೆ? ಓ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದಮಲ್ಲ 2ನೇ ನಂಬರ್ ಚಾಂತೇರ್ಲು. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಬಲದಮಲ್ಲ 2ನೇ ನಂಬರ್ದ Kulur Paiyalu B. ಸ್ಟೇಜ್ 13:35. ಉಪ್ಪುನಂಚಿನ ಬ್ಯಾರಿಕೇಡ್ ದಯಮಂತದ ಏರ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಬಲದ ಮಲ್ಲ ರಡ್ಡೆ ನಂಬರ್ದ ಚಾಂತೇರ್ಲು ಲಕ್ಷ್ಮಣ ಕೆರೆಟ್. ಮೂಡಬದ ತಾಕೊಡೆ ರಾಂಬೈಲ್ ಫ್ರೆಂಡ್ ರಿಯಾ ಜಾಕ್ಷನ್ ಡಿಕ್ ಕೊಂಡೇರ್ನೆರ್ಲು ರಾಮ ಕೆರೆಟ್. ಮಾರ್ನಾಡ್ ರಾಜೇಶ್ ಈ ತಾರೀಕು ಬರಡು. ಹೊಕ್ಕಾಡಿಗೋಳಿ ಕಂಬಳದ ಅಧ್ಯಕ್ಷರಾಯನಂಚಿನ ನೋನಾಲ್ಗುತ್ತು ರಶ್ಮಿತ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಇರೆಗ್ಲ ಮೋಕೆದ ಸ್ವಾಗತ ನೆಂಕುಲು ಬಯಕೋದಿಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಬಲ್ಲದ ಮಲ್ಲ ರಡ್ನೇ ನಂಬರ್ದ ಚಾಂತೇರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲ 12:22. ಮೂಡಬಿದ್ರೆ ತಾಕೊಡೆ ರಾಂಬೈಲ್ ಪ್ರಿನ್ಸ್ ರಿಯಾ ಜಾಕ್ಸನ್ ಡಿಕ್ ಕೊನ್ನೇರ್ನ ಬಲದಲ್ಲಿಯರ್ಲು. ಮೂಡಬಿದ್ರೆ ತಾಕೊಡೆ ರಾಂಬೈಲ್ ಪ್ರಿನ್ಸ್ ರಿಯಾ ಜಾಕ್ಸನ್ ಡಿಕ್ ಕೊನ್ನೇರ್ನ ಬಲ್ಲದಲ್ಲೇ ಚಾನ್ಸರ್ಲು 12:30. ಲಕ್ಷ್ಮಣ ಕರೆಕ್ ಬಲೆ, ಲಕ್ಷ್ಮಣ ಕರೆಕ್ ಎ ಬಿ ಇತ್ತನ ಲಕ್ಷ್ಮಣ ಕರೆಕ್ ಬಲೆ. ಮೂಡಬತ್ತೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಾಸ ಸಾಧು ಸ್ವಾಮಿ ಬಲಿಯಲ್ಲಿ ಚಾಂತಲ್ ರಾಮ ಕರೆಟ್. ಅಣ್ಣ ಶ್ರೀಸ್ವಾಮಿ ಧಾಮದ ಎ ಬಿಂಡ ಒಂದೇನಾ ಒಂದಲ್ಲ. ನಾವೆತ್ತ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರು ದಯದಿದ್ದು ಗಮನಿಸೋಣ. ನನ್ನ ಆಜಿ ಜೊತೆ ಮಾತ್ರ ಚಾನ್ಸ್ ಬಾಕಿಪ್ಪುನು ಚಾನ್ಸ್ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಸಾಲ್ದೆರ್ಲನಗಳು ತಡಮಲ್ಪಂದ ಆತಾರೆ. ಬಲ್ಲದಲ್ಲಿ ವಿಭಾಗ ರಜಾ ತೆರಲು ಮೂಜ ತೆರಲು ಮಾತ್ರ ಚಾನ್ಸ್ ಬಾಕಿಪ್ಪುನು ಅಂದು ಬಲ್ಲದ ಮಲ್ಲ ವಿಭಾಗಡೆ ನಾಲ್ ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿಪ್ಪುನು ಐನ್ ಜೊತೆ ಇರಲಿನ. ನಂದಲಿಕೆ ಎಪಿ ಬಿಜೆಪಿದ ಮಾಲಾ ಎಪಿ ಪಿತ್ರೋಡಿ ಕಲಾಬೈಲು ಮುಖ್ಯದ ಸ್ವಾಗತ ನಿಂಕಲು ಬಯಕುದಿಲ್ಲ. ಅಂಚನೆ ಶ್ರೀಯುತ ಸುದೇಶ್ ಭಟ್ ಧರ್ಮಸ್ಥಳ ಉಲ್ಲೇರು ಇರೆಗ್ಲ ಮುಖ್ಯದ ಸ್ವಾಗತ. ಅಂಚನೆ ಸುದರ್ಶನ್ ಮಾಜಿ ಜಿಲ್ಲಾಧ್ಯಕ್ಷರು ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ, ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಂಕಲು ಬಯಕುದಿಲ್ಲ. ಕಾರ್ಯಕ್ರಮಕ್ಕೆ ಬಿಜೆಪಿದ ಮುಖಂಡರಾಯನಂಚಿನ ಶ್ರೀಯುತ ನಾಗರಾಜ್ ಶೆಟ್ಟರು ಬೈದರು, ಇರೆಗ್ಲ ಮೋಕೆದ ಸ್ವಾಗತ. ಅಂಚನೆ ಮಾಜಿ ಸಚಿವೆರ್ಲ ಅಂದ್ ಹೊರ ಜೋರಾಯ್ನ ಚಪ್ಪಾಳೆನು ಕೊರಡು ಪನೊಂದು ಮೋಕೆಡಿಕೆ ಏನೊಂದಿಲ್ಲ. ನಡಕು ನಡಕು ಬರ್ಚಿ ಹಾ ಬಳಿ ಬಳಿ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರಿಂದ ಮಂಗಳೂರು ಮುಖಂಡ ಬಲ್ಲದಿಲ್ಲ ಚಾಂತೇರ್ಲು ಲಕ್ಷ್ಮಣ ಕರೆಟ್. ಅಂಚನೆ ನಮ್ಮೊಟ್ಟಿಗೆ ಮಾರಪ್ಪ ಶೆಟ್ರೂಲೆರ್ ಪ್ರಗತಿಪರ ಕೃಷಿಕರು ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಂಕುಲ್ ಬಾಯ್ಕೊಂದಿಲ್ಲ. ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ನ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾದಂಥ ವಿಕ್ರಮ ವೆಂಕಟ ಪೂಜಾರಿ ಅವರು ಈ ಸಂದರ್ಭದಲ್ಲಿ ನಮ್ಮ ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಈ ಕಂಬಳಕೂಟದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತೇವೆ. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿರನ ಬಲ್ಲುದೆಲ್ಲ ಚಾನ್ಸರ್ಲು ರಾಮಕರಟ ಬರನಿಪ್ನ 14:01 ಕುಂದಾಪುರ ಬಡಗು ಭಾಗದಲ್ಲಿ ವೆಂಕಟ ಪೂಜಾರಿ ಅವರ ಹೆಸರು ಕಂಬಳ ಕ್ಷೇತ್ರದಲ್ಲಿ ಕೀರ್ತಿಯನ್ನು ಕಂಬಳ ಕ್ಷೇತ್ರದ ದಿಗ್ಗಜರಾದಂಥ ಸ್ವರ್ಗೀಯ ವೆಂಕಟ ಪೂಜಾರಿಯರ ಸುಪುತ್ರ ವಿಕ್ರಮ ವಿಟ್ಲ ಸಹಕಾರಿ ವೆಂಕಟ ಸೊಸೈಟಿದ ಪೂಜಾರಿ ಅವರು ಈ ಹೊತ್ತಿನಲ್ಲಿ ನಮ್ಮ ಕಮಲಕೂಟದಲ್ಲಿ ಆಗಮಿಸಿದ ನಾವು ಅತ್ಯಂತ ಉಪಾಧ್ಯಕ್ಷರು ಗೌರವಪೂರ್ವಕವಾಗಿ ನಮ್ಮೊಟ್ಟಿಗೆ ಸ್ವಾಗತಿಸುತ್ತೇವೆ. ಹಾಗೆ ಇದು ಬೈಂದೂರು ಮುಖ್ಯದ ತಾಲೂಕು ಸ್ವಾಗತ ನಿಖಿಲ್ ಬೈಕ್ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂಥ ಮಂಜುನಾಥ ಪೂಜಾರಿ ಅವರು ಅವರು ಕೂಡ ಈ ಹೊತ್ತಿನಲ್ಲಿ ನಮ್ಮ ಜೊತೆಗೆ ಈ ಕಮಲಕೂಟದಲ್ಲಿ ಭಾಗವಹಿಸ್ತಾರೆ. ಆತ್ಮೀಯರಾದ ಮಂಜುನಾಥ ಪೂಜಾರಿ ಅವರನ್ನು ಕೂಡ ಈ ಕಮಲಕೂಟದ ಪರವಾಗಿ ಆತ್ಮೀಯವಾಗಿ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅಣ್ಣ ಪೋಪಿನ ನೀರನ್ನು ಬಂದು ಅನ್ಕೊಡು, ಕರೆ ಹಿಡಿದು ಪೋಪಿನ ನೀರು ಬಂದು ಅನ್ಕೊಳ್ಳಿ. ಕರಿತ ಜವಾಬ್ದಾರಿ ದಕ್ಕಲಿ. ಏರಿ ಏರಿ ಲಕ್ಷ್ಮಣ ಕರ್ತಾಗ್ಲಿ ಬಿಡ. ಬತ್ತಾರ ಬತ್ತಾರ ಶ್ರೀಯುತ ಗಿರೀಶ್ ಆಳ್ವ ಮೋರ್ಲ ಬನ್ನಿ, ಬನ್ನಿ. ನಮ್ಮೊಟ್ಟಿಗೆ ನರಿಂಗನ ಕಂಬಳದ ಸದಸ್ಯರು, ಇರೆಗ್ ಸಂಚಾಲಕರು. ಇರೆಗ್ ಶ್ರೀ ಸ್ವಾಮಿ ಧಾಮ ಒಳಗಟ್ಟು ಕುಂಭಾಷಿತ ಕ್ಲಬದಲ್ಲಿ ಚಾಂತೇಲು ರಾಮ ಕರೆಟ್. ಶಕ್ತಿನಗರ ರಚನಾ ಮಹೇಶ್ ಚೋಗಿ ವಕೀಲ ವೃಂದ ಮಂಗಳೂರು ದಕ್ಲನ ಬಲ್ಲದೆಲ್ಲಿಯ ಚಾಂತೇಲು ಲಕ್ಷ್ಮಣ ಕರೆಟ್. ಹಲೋ ನಾವೇದ ಮಲ್ಲಾಗಲು ಬರ್ತಾರಾ? ಬತ್ತೀಜೇರಿ. ಪ್ರಶಾಂತ್ ನಾನೇ ಬತ್ತೀಜೇರಿ. ಶೆಟ್ಟಿ ಬರೋಡುತ್ತಾ? ಎಕ್ಕಾರ್, ರಿತೇಶ್ ಬರೋಡಿ. ಶೆಟ್ಟಿ ಎಕ್ಕಾರ್, ಅಕ್ಷಯ್ ಶೆಟ್ರುಲೆರ್ ನಿಕ್ಲೆಗ್ ಅರೆ ಸರಿ ಬಂತು, ಸರಿ ಬಂತು, ಸರಿ ಬಂತು ಅಲ್ಲಿ. ಸ್ವಾಗತ ನಿಕುಲು ಬಯಕೋದಿಲ್ಲ. ಬೊಲ್ಪ ಪ್ರಾರಂಭ ನಿಂತಿ ಮಾತೇರು ಪುರ್ಲದ ಸಹಕಾರ ಕೊಡ್ತಾರೆ. ಸರಿ ಉಂಟು, ಸರಿ ಉಂಟು, ಸರಿ ಉಂಟು. ಕಂಬಳ ಅತ್ಯಂತ ಶಿಸ್ತುಬದ್ಧವಾದ ಪುರ್ತುಗು ಸರಿಯಾದ ಮುಗಿಪುಡಿ ಮಾತೇರನ ಪ್ರಯತ್ನ ಉಂಡು. ಈ ಪ್ರಯತ್ನಕ್ಕೂ ನಿಗಲು ಪೂರ್ಣ ಸಹಕಾರ ಕೊಡುವ ವಿನಂತಿ ದೊಟ್ಟುಗು. ನಾವೇರ್ದ ಮಲ್ಲ ವಿಭಾಗದ ಏರ್ಲೈನ್ ಯಜಮಾನರಾಗಲು ಸಾಲದ ಏರ್ಲೈನ್ ಪತ್ತೊಂದು ಕೂಡಲೇ ಆ ತಾರೀಕು ಬೋಡು. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದ ಮಂಗಳೂರು ದಕ್ಕಲ ಬಲದಲ್ಲೇ ಚಾಂತೇರ್ಲು. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರು. ವಕೀಲರ ವೃಂದ ಪ್ರತಿ ವರ್ಷ ಇರ್ಲಿಪ್ಪು. 13:23. ಅಲ್ಲ ನಿಖಿಲ್ ಸರಿ ಮಂತ ಸರಿ ಮಂತಲ್ಲಿ ದಾಖಲೆ ಬಿಡ್ಪೇರು. ಶ್ರೀ ಸ್ವಾಮಿ ಧಾಮ ಒಳಕಟ್ಟು ಕುಂಭಾಷಿ ದಕ್ಕಲ ಬಲದಲ್ಲೇ ಚಾಂತೇರ್ಲು. ಹಾ ಶ್ರೀ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಶಿ ಬಲ್ಲುದ ಎಲ್ಲೇ ವಿಭಾಗದ ಚಾನ್ಸೆರ್ಲು ರಾಮಕರಡ ಬರಂದಿಪ್ಪನ ಸ್ವಾಮಿಧಾಮ ಹೊಳಕಟ್ಟು 13:24. ಬಿ ಹಾ ಏ ಅರೆ ಬಿ ಹಾ ಕಟ್ಟೆಪದ ಪ್ಲಾಡಿ ಗುರುಪ್ರಸಾದ್ ಪುಷಾರನ ಬಲಿದಲ್ಲೇ ಚಾಂತೇಲು ರಾಮಕರಡ್. ಕಕೆಪದ ಮುರಂಪೋಡಿ ಗುರುಪ್ರಸಾದ್ ಪುಷಾರಿನ ಬಲ್ಲದೆಲ್ಲೆ ಚಾಂತೇರ್ಲು. ಕಕ್ಕೆಬದವು ಮೊರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರಿನ ಬಲ್ಲುದ ಎಲ್ಲೆ ವಿಭಾಗದ ಚಾನ್ಸೆರ್ಲು ರಾಮಕರಡ ಬರಂದಿಪುರ ಕಕ್ಕೆಪದವು ಮೊರಂಪ್ಲೋಡಿ 13:97. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲವನಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲವನಲ್ಲ ಒಂದನೇ ನಂಬರ್ದ ಚಾನ್ಸೆರ್ಲು ರಾಮಕರಡ ಬರಂದಿಪುರ ನಂದಳಿಕೆ 11:73. ದಯದಿದ್ದು ಮಾತೆಲ್ಲ ನಿಖಲ್ನ ವೆಹಿಕಲ್ಸ್ ಕೊಂಚ ಕರೆಕ್ಟ್ ಲಾಕ್ ಪಾಡುಡು ಪಂದು ಒಂಜಿ ಅಣ್ಣ ಬಲ್ಲುದ ಮಲ್ಲ ಚಾನ್ಸ್ ಬೆರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಸಾಲ್ದೇರ್ಲು ಬರಳು ಸುರುತ ಸಾಲ್ದಾಗಲು ಬತ್ತಿಜಾರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ವಿಜಯರು ಹರಿಮೀನಾಕ್ಷಿ ತೋಟದಾಗಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟ 1 ನಂಬರ್ದಲ್ಲೂ ಬೈಕಂಪಾಡಿ ಗುತ್ತದಾಗಲು. ಓ ಅರಿಮೀನಾಕ್ಷಿ ದೊಡ್ಡದಾಕಲು ಮೂಲು ತಿರುಪತಿ ಪೋತೇರು ಬೋಳದ ಗುತ್ತಾಕಲು ಕರೆಕ್ ಬರೋಡು. ಅದೇ ವಿಟ್ಲಕೊಂಡಕ ಮರುವಾಲ ನಿಶಾಂತ್ ದಾಸೇರ್ನ ಬಲ್ಲದ ಮಲ್ಲ ಚಾಂತೇರ್ಲು ರಾಮ ಕರೆಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ರಡ್ಡನೇ ನಂಬರ್ದ ಚಾನ್ಸೆಲ್ಲು ಲಕ್ಷ್ಮಣ ಕರೆಟ್. ಬಲಿ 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 ಕುಂದಡುಕ ಮರುವಾಲ ಎರ್ಲು ಮಾತ್ರನಾ ಸ್ಕೈ ತೀರ್ಥ ಅಲ್ಪನೆ ಎದುರ್ಬೋದು ಪತ್ತೆರಡು ಒಲ್ಲರಣ ಪಲ್ಲೆ ಹಾ I T G ಅಣ್ಣ ಪ್ರಕಾಶರೇ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಡಿಗೆ ಕರೆಂಟ್ ನೀರು ಜಾಸ್ತಿ ಉಂಡು ಅಂದ್ರೆ ಎಕಾರ ದಿಕ್ಕ ಪನೊಂದಿಲ್ಲ ಒಂದು ಏರ್ ಜವಾಬ್ದಾರಿ ದಾಗಲ ಅಣ್ಣ ಒಂಜಿ ಕರೆಕ್ಟ್ ನೀರ್ದ ಜವಾಬ್ದಾರಿ ದಾಗಲ ಅನಿಲ್ ಮೆಂಡನ್ರು ನೀರ್ದ ಜವಾಬ್ದಾರಿ ಕರೆಕ್ಟ್ ಜವಾಬ್ದಾರಿ ನೀರ್ದ ಜವಾಬ್ದಾರಿ ಯಾರಿಗೆ ಕರೆಕ್ಟ್ ಇತ್ರ ನೀರು ಜಾಸ್ತಿ ತಿಂದಂಡ ಕಟ್ಟದ ಬಿಡೋಡು ಪ್ರಕಾಶ್ ಇತ್ತು ಎರ್ಲೇನ್ ಬಿಡೋಡ್ಚಿ ಎರ್ಲೇನ್ ಬಿಡ್ಪಾವುಜಿ ಬರ್ಪಣ ನೀರನ್ನ ಕಟ್ಟೋಡು. ಅತ್ತು ಅಕ್ಲೆಲ್ಲ ಉಂತಿರತ್ತೆ ಸರಿ ಎರ್ಲುಲ್ಲತ್ತೆ ಕರೆಕ್ಟ್. ಮಾಲಾ ಆನಂದ ಶೇಖರ ಶೆಟ್ಟನ ಬಲಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತೆಲ್ಲು ರಾಮ ಕರೆಕ್ಟ್. ರಾಮ ಕರೆಕ್ಟ್ ಒಂದುಲ್ಲೇರೆ ಮಾಳ ಆನಂದ ಶೇಖರ ಶೆಟ್ಟನ ಬಲಮಲ್ಲ ಒಂಜನೇ ನಂಬರ್ದೆಲ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆಲ್ಲು ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆಲ್ಲು ತಯಾರ ಬಲದ ಎಲ್ಲಿ ಬುಕ್ ಬಲದ ಮಲ್ಲೆಲ್ಲ ಚಾನ್ಸ್ ಬೆರಿಕೆ ನಾವೇರ್ದ ಮಲ್ಲೆಲ್ಲ ಸಾಲು. ಅಣ್ಣ ಕರೆ ರಿಪೇರಿ ತಗಲ್ ತಯಾರಿ ಪೋಡಣ್ಣ. ಹಲೋ ಓ ಪಲ್ಲೆ ವಿದ್ಯಾಧರ್ರೆ ಪಲ್ಲೆ ಬಿಡ್ಪಾವಲಿ. ಹಾ ಸರಿ. ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ನ ಬಲಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ರಾಮ ಕರೆಕ್ಟ್. ರಾಮ ಕರೆಕ್ಟ್ ಮಾಳಾ ಆನಂದ ನಿಲಯ ಶೇಖರ ಶೆಟ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ನಾಯರ್ದ ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ನಾಯರ್ದ ಮಲ್ಲ ವಿಭಾಗದ ಸಾಲಡು ಆಜಿ ಜೊತೆಗೆ ಒತ್ತೆ ತೆಗೆದಂಡೆ ಆ ಸಾಲದ ಬೆರೀಟೆ ಅಕ್ಲೆ ಗಿಡ ಒಂದು ಪೋಡು. ನಾವೇರ್ದ ಮಲ್ಲನ ಒತ್ತೆ ತಿಕ್ಕದನ್ನ ಎರಲನೆ ಯಜಮಾನ ಸಲೆ ನಾವೇರ್ದ ಮಲ್ಲ 10 ಸಾಲು ಮುಗ್ಗಿಡದು ಆಜಿ ಜೊತೆ ಇರಲಿಲ್ಲ ಒತ್ತೆ ಗಿಡ್ತದ ಗಿಡ ಒಂದು ಪೋಡು. ತಡಮನ್ ಪರೆಜ್ಜಿ ಬಲೆ ಅವಿಯರೇ ಅಣ್ಣ ನಿಗಲ್ ಚಾನ್ಸ್ ಅವೇ ಏರು ಎಲ್ಲಿ ಉಂಡಿ ಅಣ್ಣ ಅಡ್ಡಾರು ಬರ್ಪ ಗುಡ್ಡಾತ ನಿಗಲ್ ಚಾನ್ಸ್. ಹಾ ನೆಟ್ಟ ಗಿಡಲಿ ನೆಟ್ಟ ಗಿಡಲಿ ಐಟಿ ಗಿಡ ಹೊಡ್ಚಿ. ಹಲೋ ಓ ಓ ಅಣ್ಣ ಕರೆ ರಿಪೇರಿ ತಗಲ್ವಲ್ಲ ಅಣ್ಣ ಉಲ್ಲಾರ. ಶೆಟ್ಟರ ಬಲದ ಮಲ್ಲ ರಡ್ಡೆ ನಂಬರ್ ಒಂಜೇ ನಂಬರ್ ಚಾಂತೇರು. ರಾಮ ಕರೆಕ್ಟ್ ಬರೋದಿಪ್ರ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ ಬಲದ ಮಲ್ಲ ಒಂಜನೇ ನಂಬರ್ದ ಮಾಳ ಆನಂದ ನಿಲಯ ಎ 11.86 66 11.66. ಪಿತ್ರೋಡಿ ಕಲಾಯ ಬಯಲು ಸ್ನೇಹ ಚೇತನ್ ಸುವರ್ಣ ಬಲದ ಮಲ್ಲ ಚಾಂತೇರ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಒಂದು ಬೋರ್ಡು ಚೇತನ್ ಅಡಿಗೆ ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ ಶಿವನ್ ಸುವರ್ಣರ್ನ ಪಿತ್ರೋಡಿ ಕಲೈಬಲ್ ಶಿವನ್ ಸುವರ್ಣರ್ನ ಬಲದ ಬಲ್ಲೆ ಸ್ನೇಹತ್ತ ಶಿವನ್ಸ್ ಶಿವಮ್ಮ ಸ್ನೇಹ ಸ್ನೇಹ ಪಿತ್ರೋಡಿ ಕಲೆ ಬಯಲು ಸ್ನೇಹ ಚೇತನ್ ಸುವರ್ಣನ ಬಲದ ಮಲ್ಲ ಚಾಂತೇರ್ಲು ರಾಮ ಕರೆಕ್ಟ್. ಅಂಚನಾ ಪಿತ್ರೋಡಿ ಕಲೈಬಲ್ ಸರಿ ಬಂತಲ್ಲ ನಡಿಗೆ. ಶ್ರೀಯುತ ನವೀನ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಒಲ್ಲೇರು Nitte P U college the principal ಅಂಚನೆ ದಕ್ಷಿಣ ಕನ್ನಡ ಪ್ರಿನ್ಸಿಪಲ್ ಅಸೋಸಿಯೇಷನ್ the ಅಧ್ಯಕ್ಷರ್ಲ ಅಂದು ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳೆ ಅಂಚನೆ ಮೋಕೆ ರಗಾಲೆಜ್ಜಿ. ನಾಯಕ ಮಲ್ಲ ಇಬ್ಬದ ಸಾಲ್ ದಾಖಲೆ ಬೋಳದ ಗೊತ್ತು ಬಿ ಮಿಜಾರು ಹರಿ ಮೀನಾಕ್ಷಿ ಬಿ ಬೋಳದ ಗೊತ್ತು ಸಿ ಬೈಕಂಪಾಡಿ ಗೊತ್ತು ನಾರಿ ನಡಿಗೊತ್ತು ಶಕ್ತಿನಗರ ಮಾಳ ಆನಂದ ನಿಲಯ ಜಪ್ಪು ಮಂಕುತೋಡ ಗೊತ್ತು ಮಂಗಳೂರು ಮರಕಡ ಬಿ ಅರ್ಜಿಲು ಕುಂಜಾಲು ಅಲ್ಲಿಪ್ಪಾದೆ ಇಸಿಲಂಗೋಡು ಪಿತ್ರೋಡಿ ಕಳೆ ಬಯಲು ಸ್ನೇಹ ಚೇತನ್ ಸುವರ್ಣ ಬಲಮಲ್ಲ ಚಾಂತರ್ಲು. ಪಿತ್ರೋಡಿ ಕಳೆ ಬಯಲು ಸ್ನೇಹ ಚೇತನ್ ಸುವರ್ಣ ಬಲದಮಲ್ಲ ರಾಮ ಕರಡು ಬರದಿಪ್ಪನ ಪಿತ್ರೋಡಿ ಕಲಾಯಿ 12.62 ಲಕ್ಷ್ಮಣ ಕರಡು ಬರಂದಿಪ್ಪನ ಮಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲದಮಲ್ಲ ರೆಡ್ಡಿ ನಂಬರ್ದ ಮಂದಳಿಕೆ ಬಿ 13.20 13.20. ಅಡ್ಯಾರ್ ಬರ್ಪಗುಡ್ಡೆ ಅಶ್ರಫ್ ಪಪ್ಪು ಸಾಹೇಬೇರ್ನ ಬಲದಲ್ಲೇ ಚಾಂತಲ್ಲು ರಾಮ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ನ ಬಲದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ಬಲದಮಲ್ಲ ಎರಡನೇ ನಂಬರ್ ತೆರಲು ರಾಮ ಕರೆಕ್ಟ್ ಅಡ್ಯಾರ್ ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ನ ಇರಲು. ವಿಟ್ಲ ಮುಡಂಬೈಲು ಬಂಟ್ವಾಳ ಮಣಿಯಲ್ಲ ಎರ್ಮಾಲು ಬಿ ಕೊಂಡಾಣ ಬೋಳಗುತ್ತುಸಿ ಅನಂತಾಡಿ ಜೈತುಲ್ನಾಡು ಕಕ್ಕೆಪದೊಪ್ಪನ್ ಕೆದಡಿ ಕಕ್ಕೆಪದೊಪ್ಪಿರ್ನಾಳು ಬಿ 10 ಸಾಲ್ ಗೊತ್ತರೆ ಅಡ್ಯಾರ್ ಪಪ್ಪು ಸಾಹೇಬೇರ್ನ ಬಲದಲ್ಲೇ ಶಾಂತೇರ್ಲು. ಅಡ್ಯಾರ್ ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬೇರ್ನ ಬಲದಲ್ಲೇ ರಾಮ ಕರಡು ಬರಂದಿಪ್ಪನ ಅಡ್ಯಾರ್ ಬಿರ್ಪುಗುಡ್ಡೆ 14.56 1456. ಅಲ್ಪ ಗೇಟ್ ಸಾಲ್ದಲ್ಲಿ ಮಾಡು ಬಿಡ್ಬಲೆ. ಶ್ರೀಯುತ ಸುಧಾಕರ್ ರೈಕುಲು ನಮ್ಮೊಟ್ಟಿಗೆ ಎಲ್ಲರೂ ಕೆಎಂಎಫ್ ಬಲ್ಲುದು ಎಲ್ಲೆಲ್ಲಿನ ಚಾನ್ಸ್ ಮುಗಿಂಡತೆ ಮಾತೇರ್ನ ಸ್ವಾಗತ ನೆಕ್ಕಲು ಬೈಕೊಂದಿಲ್ಲ ಅಂಚನೆ ಶ್ರೀಯುತ ಮಾಂತಾಡಿ ಶ್ರೀಕಾಂತ್ ಬಂಟ್ವಾಳ ಈ ತರಕ್ಕೆ ಬರೋಣ. ಉಪಾಧ್ಯಕ್ಷರ ಉಲ್ಲೇರಿ ಇರೆಗ್ಲ ಮುಖ್ಯ ಸ್ವಾಗತ ನೆಕ್ಕಲು ಈ ತರಕ್ಕೆ ಬರೋಡು. ಶ್ರೀಯುತ ವಿಶ್ವನಾಥ್ ವೀರಕಂಬ ಸಹಕಾರಿ ಭಾರತಿದ ಪ್ರಮುಖರು ನಮ್ಮೊಟ್ಟಿಗೆ ಎಲ್ಲರೂ ಇರೆಗ ಮೋಕೆದ ಸ್ವಾಗತ. ಅಂಚನೆ ಶ್ರೀಯುತ ನಾರಾಯಣ ಶ್ರೀಯುತ ನಿಖಿಲ್ ಶೆಟ್ರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಕವಿತಾ ರೆಸಿಡೆನ್ಸಿ ಮಾಲ ಆನಂದ ನಿಲಯ ಶೇಖರ್ ಶೆಟ್ನ ಬಲದಮಲ್ಲ ಸ್ವಾಗತ ಎರಡನೇ ನಂಬರ್ದ ಚಾಂತೇರ್ಲು ಲಕ್ಷ್ಮಣ ಕರೆಕ್ಟ್. ಶ್ರೀಯುತ ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸೇರನ ಬಲದಮಲ್ಲ ಚಾಂತೇರ್ಲು ರಾಮ ಕರೆಕ್ಟ್. ರಾಮ ಕರೆಕ್ಟ್ ವಿಟ್ಲ ಕುಂಡಡ್ಕ ಮರವಾಳದಾಗ ಲಕ್ಷ್ಮಣ ಕರೆಕ್ಟ್ ಮಾಳ ಆನಂದ ನಿಲಯದಾಗಲಿ ಅಡೇ ಮಾತೇನಲ್ಲ ಚಾನ್ಸ್ ಮುಗಿಲಕ ಬಡತೆ ಪ್ರಕಾಶರೇ. ಅಡೆ ಮುಗ್ಗಿಲೆ ಕೊನೆ ನಾ ಬಲ್ ನಾಯರ್ದ ಮಲ್ಲ ಇಬ್ಬದ ಸಾಲ್ ದಾಖಲೆ ಬರಡು ಬರಡು ಐದು ಮುಂಚೂರಿ ಎಂಗಲ್ ಕರೆ ರಿಪೇರಿ ಮಲ್ತೋನ್ವಾ ಅಗಲು ಸಾಲ್ದೇರು ಬರಡು ತಯಾರಾವಡು. ಅಣ್ಣ ಬೋಳದ ಗೊತ್ತು ಕೊಲ್ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ಬಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ಇತ್ತು ಬರೀ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಜನಿ ನಂಬರ್ದಿಲ್ಲ ಬೈಕಂಪಾಡಿ ಗೊತ್ತು ಗುಂಡಿಲ್ಲ ಪ್ರಸಾದ್ ಮಲ್ಲಿಯರ್ನೆಲ್ಲ ಬರು ಮಾಡ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡನೆ ನಂಬರ್ದ ಚಾನ್ಸ್ ಇರಲು ಲಕ್ಷ್ಮಣ ಕರೆಟ್ ಪರಂದಿಪ್ಪನ ಮಾಡ ಆನಂದ ನಿಲಯ ಶೇಖರ್ ಶೆಟ್ ಬಲ್ಲ ಮಲ್ಲ ನಂಬರ್ದ ಮಾಡ ಆನಂದ ನಿಲಯ ಬಿ 12.79 12.79. ಅಣ್ಣ ಮಾಂಟ್ರಾಡಿ ಶ್ರೀಕಾಂತ್ ಇರು ಓಲಿತ್ತನಲ್ಲಿ ಗಂಚದಾಡಿ ಬರೋಡು ಎರ್ಲು ಕರೆಕ್ಟ್ ಇಲ್ಲ ಇರನ್ನು ಕಾತೊಂದಿಲ್ಲ ಇರು. ಹಲೋ ಓಪಲ್ನೆ ನಾವರು ಮಲ್ಲ ವಿಭಾಗದ ಸುರೋತ ಸಾಲ್ದೇರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರ್ಲು ಲಕ್ಷ್ಮಣ ಕರೆಟುಲ್ಲ ಬಿಜಾರ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದಿರ್ಲು ಸಾಲನ ಪತ್ತನ್ನ ಅವರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೇನೆ ಲಕ್ಷ್ಮಣ ಕರೆಟು ಗಿಡ ಒಂದು ಬರ್ಬೇರು ಬರಡು. ಅಣ್ಣ ಬೋಳದ ಗೊತ್ತು ಎ ಬೈಕಂಪಾಡಿ ಗೊತ್ತು ಗುಂಡಿಲ ಪ್ರಸಾದ್ ಮಲ್ಲಿಯರ್ಲು ಅಣ್ಣನಿಗೆ ಕರೆಗೆ ಬಲೆ ನಾರೇ ನಡುಗೊತ್ತು ವೃದ್ಧನಾಯಕರ ನೆಲಲ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರು ಅಣ್ಣ ನಾಮರದ ಮಲವಿಭಾಗದ ಸಾಲಿಗೆ ನಿಗಲ್ತಾ ಇರೋದು ಬಲೆ ಐದು ಬಳಿಕ ಮಾಳ ಆನಂದ ನೆಲೆ ದಿನೇಶ್ ಶೆಟ್ಟರ್ ನೆಲಲ ಜಪ್ಪಮಾಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟರ್ ನೆಲು ಇದು ಮಗುಲೇನು ಬುಡ್ಬುಂಡ್ ಬುಡ್ಚಿ ಮಲ್ನೆ ತಯಾರಾದ ಅವ್ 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 ತಯಾರಾವಲ್ಲ ಅಣ್ಣ ನಿಗಲ ಗಿಡವನ್ನ ಬತ್ತಿಜಾರಾ? ಹಾ ನಾನು ಬುಡ್ಪಲೆ ಬುಡ್ಬಾಲೆ ಬುಡ್ಪಲೆ ಅಣ್ಣ ನಾರ್ ಬಗರ್ಲಿ ಆ ಬಲ್ಲದ ಮಲ್ಲ ಒಂದು ಚಾನ್ಸ್ ಬಾಕಿ ಉಂಟತ್ತೆ ಪ್ರಕಾಶರ. ಒಳ್ಳೆ ಒಳ್ಳೆ ಬೈದೇರು ಗಿಡವನ್ನ ರಂಜಿ ಬತ್ತಿಜಾರಿಗೆ ರಾಮ ಕರೆಕ್ಟ್ ಒಳ್ಳೆ ರಾಕಲ್. ಅಣ್ಣ ಮಾಂಟ್ರಾಡಿ ಶ್ರೀಕಾಂತ್ ಅಣ್ಣ ಸಾಲ್ ತಗೊಳ್ಬಲೆ ನೇರ ಸಾಲ್ ತಗೊಳ್ಬಲೆ ಬೋರ್ಡ್ ಗೊತ್ತು ಎ ಬೈಕಂಪಾಡಿ ಗೊತ್ತು ನಾರಿ ನಡಿ ಗೊತ್ತು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದ ಮಂಗಳೂರು ನಿಗಲ ಬರಡು ನಾರ್ದ ಮಲ್ಲ ಸಾಲ್ ತಗೊಳ್ಳೋಣ ನಿಖಲ್ ತಡಮಲ್ ಪ್ರಜೆ ಬರಡು. ಹಲೋ ಪಲ್ಲೆ ಬಿಡ್ಬಾಲತೆ ಹಾ ಬಿಡ್ಬಾಲೆ. ಹಲೋ ವಿದ್ಯಾಧರೆ ಪಲ್ಲೆ ಆ ತರ ಹಿಡಿದು ಒಂಜಿ ಮಾಂಟ್ರಾಡಿ ಶ್ರೀಕಾಂತ್ ಒಂಜಿ ಈ ತರ ಕಡಪಡ್ಲಿಗೆ ಮಾಂಟ್ರಾಡಿ ಶ್ರೀಕಾಂತೇರ ಅಂದು ಅಣ್ಣ ಮಾಂಟ್ರಾಡಿ ಶ್ರೀಕಾಂತೇರ್ ಈರ್ ಈರ ಗಿಡ್ಪುನ ಇರ್ಲು ಕರೆಕ್ಟ್ ಉತ್ತದನ್ನ ನಿಗಲ್ದಾದ ಕತ್ತೆ ಪೋಡತ್ತ ಮಾಂಟ್ರಾಡಿ ಶ್ರೀಕಾಂತೇರ್ ಅಣ್ಣ ಎರ್ಲು ಕರೆಕ್ಟ್ ಇಲ್ಲ ಈರ ಆ ತರಕ್ಕೆ ಪೋಡ್ ಕೊಡ್ಲೆ. ಹಲೋ ಹಲೋ ನಾಗರದಲ್ಲಿ ಬುಡ್ಪ ಅಲ್ಲಿತ್ತ ಬುಡ್ಪೇರು ಬುಡ್ಪೇರು ಹಾ ಹಾ ಸಂದರ್ಭ ಬುಡಿತೇರು ಹಾಂ ಹಾಂ ನಾವೇರ್ದ ಮಲ್ಲು ವಿಭಾಗಡ್ ಭಾಗವಹಿಸೈನ 26 ಜೊತೆಯಲ್ಲಿನ ಸುರೂತ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ನಾರದ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾರದ ಮಲ್ಲ ಎರಡನೇ ನಂಬರ್ ಮಿಜಾರ್ ಹರಿಮಿನಾಕ್ಷ ಹರಿಯಪ್ಪ ಶೆಟ್ಟರು ಸಾಲು ಪತ್ತೊಂದು ನೀಡತ್ತ ಲಕ್ಷ್ಮಣ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾಗರದ ಮಲ್ಲ ಎರಡನೇ ನಂಬರ್ 11 72 ಕೆಂಗಲಂಚೂರು ಕರೆ ರಿಪೇರಿ ಮಲ್ತೋನ್ ಬಾ ಒಂದ ಅಶ್ವತ್ರೆ ಚಾನ್ಸ್ ಇಲ್ಲ ಬಿಡೋಣ ಆ ನಿಖಿಲ್ ರಾಮ ಕರೆಕ್ಟ್ ಚಾನ್ಸ್ ಇಲ್ಲ ಬಿಡ್ಪಲ್ಲ ರಾಮ ಲಕ್ಷ್ಮಣ ಕರೆಕ್ಟ್ ಸೈಡ್ the ಮಲ್ತೋನ್ವಾ ರಾಮ ಕರೆಕ್ಟ್ ಬಿಡ್ಪಲ್ಲ. ಶ್ರೀಯುತ ರಾಮದಾಸ್ ಕಿಣಿಲ ಉಲ್ಲೇರ್ ಇರೆಗ್ಲ ಮೋಕೆದ ಸ್ವಾಗತ ನಿಂಕುಲ್ ಬೈಕೊಂದುಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ಬೈಕಂಪಾಡಿ ಗೊತ್ತು ಗುಂಡಿಲ ಪ್ರಸಾದ್ ಮಲ್ಲಿ ಎರನೇರ್ಲು ಅಣ್ಣ ಬಲೆ ನಿಗಲು ಕರೆಗೆ ಬಲೆ ಆಯ್ತು ಬೇರೆ ನಾರಾಯಣ ಗೊತ್ತು ವೃದ್ಧ ನಾಯಕರ್ನೆಲ್ಲ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದ ಮಂಗಳೂರು ವಕೀಲ ನಿಗಲ ಬಲೆ ಆಯ್ತು ಬೇರೆ ಮಾಳಾನಂದ ನೆಲೆ ದಿನೇಶ್ ಶೆಟ್ಟರ್ ನೆರಳ ಜಪ್ಪಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟರ್ ನೆರಳು ಬಲೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಅರ್ಜುನ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ನಿಗಲ ಬಲೆ ಅಲಿಪದ ದೇವಸ್ಥಾನ ವಿಜಯ ವಿಕೋಟೆ ನೆರಳು ಇಸ್ಲಾಂ ಗೌಡ ಗರ್ಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡೆ ನೆರಳು ನಿಖಲ ನಾರುಮಲ ಸಾಲಗಡ ನಿಖಲ್ ಬಲೆ. ಜಿ5 ಹೆಡ್ ನಮ್ಮ ಜೊತೆ ಇದ್ದಾರೆ, ನಿಮಗೂ ಕೂಡ ಆದರದ ಸ್ವಾಗತ. ಜನವರಿ 10ನೇ ತಾರೀಕಿಗೆ ಶನಿವಾರದ ನರಿಂಗಾಣದ ಲವಕುಶ ಜೋಡುಕರೆ ಕಮಲಕೂಟ ರಮಾನಂದ ನಾಲ್ನೇ ವರ್ಷದ ರಾಮ್ ಫ್ರೆಂಡ್ಸ್ ಕಟೀಲ್ದ ಸ್ಥಾಪಕ ಲವಕುಶ ಅಧ್ಯಕ್ಷರ ಜೋಡುಕರೆ ಕಮಲಕೂಟ ಇರೆಗ್ಲ ಮೋಖ್ಯದ ಸ್ವಾಗತ ಕರ್ನಾಟಕ ರಾಜ್ಯ ಸರ್ಕಾರದ ವಿಧಾನಸಭೆದ ಸಭಾಧ್ಯಕ್ಷರ ನೇತೃತ್ವ ನಡಪುನಂಚಿನ ನರಿಂಗಾನದ ಲವಕುಶ ಜೋಡುಕರೆ ಕಮಲಕೂಟ ಜನವರಿ 10ನೇ ತಾರೀಕು ದಾನಿ ನಡಪರುಂಡು. ಜನವರಿ 3ನೇ ತಾರೀಕು ದಾನಿ ಮಿಯಾರ್ದ ಲವಕುಶ, 10ನೇ ತಾರೀಕು ದಾನಿ ನರಿಂಗಾಣದ ಲವಕುಶ. ಆನಂದ್ ಇನ್ನಿತ್ತ ರಾಮ ಲಕ್ಷ್ಮಣ ಆನಂದ್ ಪುರಾಣ ಪುರುಷರ್ನಗಲ್ನ ಪುದಾರ್ನ ದಿವನ್ ತುಳುನಾಡದ ಜಾನಪದ್ಯ ಕ್ರೀಡೆ ಕಂಬಳ ಬರಿ ಯಶಸ್ವಿಯಾದ ನಡಪುನಂಚಿನ ಸಂದರ್ಭ. ಜನವರಿ ಸುರುತ ವಾರ 3ನೇ ತಾರೀಕಿಗೆ ಮಿಯಾರಡು ಲವಕುಶ ಜೋಡುಕರೆ ಕಂಬಳಕೂಟ, 10ನೇ ತಾರೀಕು ದಾನಿ ನರಿಂಗಾಣದ 4ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳಕೂಟ. ನಮ್ಮ ಹೆಮ್ಮೆದ ಪ್ರಧಾನಿ ಐನಂಚಿನ ನರೇಂದ್ರ ಮೋದಿ ಮೆರ್ನೋಂಜಿ ಕನಸದಾದ ಅಂದ ಬಣ್ಣ ಮಾಖಿ ನಾಂಪೆ ಏಕ್ ಪೇಡ್ ಈ ಒಂಜಿ ಕನನ್ 9ನೇ ವರ್ಷದ ಮಂಗಳೂರು ಬ್ರಿಜೇಶ್ ಚೌಟೇರ್ ಸಂಸದರಾಯನಂಚಿನ ಬ್ರಿಜೇಶ್ ಚೌಟೇರು ಒಂಜಿ ಈ ಕನನ್ ದಕ್ಷಿಣ ಕನ್ನಡ ನನಸು ಅವೊಂಜಿ ಏಪೋಗ್ಲ ನೆನಪಾದು ಒರಿಯುಡು ಪನ್ಪುನ ನಮ್ಮ ಮೋಖ್ಯದ ಸಂಸದರಾಯನಂಚಿನ ಶ್ರೀಯುತ ಬ್ರಿಜೇಶ್ ಚೌಟೇರ ಒಂಜಿ ಕನ ಕುಡರ ಪೋಡಾಪುಂಡು ಮೂಲಕಲ ಚನ್ಸಾರ ಆತ ಜೌ ಅನ್ನಂದು ಅಗಲ್ ಕೂಡ್ಲೇರ ಪೋರ ಬನೆ ಆಗ್ಲಿಗೆ ಅಣ್ಣ ಕೂಡ್ಲೇ ಇರಲೇ ಪತ ಬಲೆ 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 ಸಾಲ್ದರ ಬಲೆ ಅಮುಲ್ ಕರೆ ರಿಪೇರಿ ಪನಗ ಇಪ್ಪೆಜೆಟ್ ಆತ ಮತ್ತೆ ಇತ್ತ ಬಿಡೋಡ್ಚಿ ಕರೆ ರಿಪೇರಿ ಆವನುಂಡು ಏಜೆಜಿ ಎಂಗಲ್ ತಯಾರಾವನಲ್ಲ ಆವೋ ನಿಖಲ್ನ ತಯಾರು ಮಲ್ತಾ ಬಿಟ್ಟೆ ಬಲ್ಲೆ. ನರಿಂಗಾಣದ ಕಂಬಳಡಿ ಈ ವರ್ಷ ವಿಶೇಷವಾದ ಪ್ರತಿ ವರ್ಷದಂತೆಯೇ 1ನೇ ಬಹುಮಾನ 2ನೇ ಬಹುಮಾನ ತಂದೆ 3ನೇ ಬಹುಮಾನ ಬೊಕ್ಕ 4ನೇ ಬಹುಮಾನ ಉಂಡು. ಒಟ್ಟಿಗೂ ಭಾಗವಹಿಸ ನಮ್ಮ ಆತ ಎರ್ಲೆನಗಲಿಗೆ ಬುಳ್ಳಿದ ಒಂಜಿ ಪದಕದ ಕೊಡುಗೆ ವಿಶೇಷವಾದ ನರಿಂಗಾಣದ ಕಂಬಳಡು ಭಾಗವಹಿಸ ನಮ್ಮ ಆತ ಎರ್ಲೆನಗಲಿಗೆ ಒಂದು ಸ್ಮರಣಿಕೆ ಲೆಕ್ಕ ಬುಳ್ಳಿದ ಪದಕದ ವಿಶೇಷ ಕೊಡುಗೆಯನ್ನ ಕೊರೊಂದುಲ್ಲೇರು ನರಿಂಗಾಣದ ಕಂಬಳ ಸಮಿತಿಗಳು. ನಮ್ಮೊಟ್ಟಿಗೆ ಶ್ರೀಯುತ ಮುರಳಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಲಕ್ಷ್ಮಣ ಕರೆಟ್, ಬೈಕಂಪಾಡಿ ಗೊತ್ತುಕೊಂಡಿಲ್ಲ ಪ್ರಸಾದ್ ಮಲ್ಲಿಯರ್ನೆರ್ಲು ರಾಮ ಕರೆಟ್, ನೆತ್ತ ಬೆರೆತ ಸಾಲಗ ನಾರ್ಯನಡಿ ಗೊತ್ತು ವೃದ್ಧ ನಾಯಕರ್ನೆಲ್ಲ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರಿಂದ ಮಂಗಳೂರದ ನಾವರದ ಮಲ್ಲರ್ಲು ತಯಾರದ ಬಲೆ ಐತ ಬೆರಿಕೆ ಮಾಳ ಆನಂದ ನಿಲಯದಕುಲ ಜಪ್ಪು ಮಂಕು ತೋಟ ಗುತ್ತದಕುಲು ತಯಾರಿಪೋಡು. ಅಣ್ಣ ಮಂಜುಟ್ಟಿದ ಈ ಬ್ಯಾರಿಕೇಡ್ದ ಬುಲಾಯಿ ಈತ ಜನ ಎರ್ಲೆನಾಗ್ಲು ಅತ್ತ ನಗ್ಲು ಬತ್ತದಾರೆ ಅವು ಒಂಚೂರು ಸಮಸ್ಯೆ ಆಪುಂಡು ನಿಗ್ಲಿಗ್ ಹೌದೇ ಬಣ್ಣ ಎರ್ಲು ಒಡೆ ಬರ್ಪನ್ ಪನಿಯರ ಸಾಧ್ಯ ಅಪ್ಪಾಜಿ. ಕೋಣಗಳು ಎಲ್ಲಿಗೆ ಬರ್ತವೆ ಹೇಗೆ ಅಂತ ಹೇಳಿಕೆ ಆಗುದಿಲ್ಲ. ಸ್ವಲ್ಪ ಮಹಿಳೆಯರಮ್ಮ ದಯವಿಟ್ಟು ಸ್ವಲ್ಪ ಹಿಂದೆ ಹೋಗಿ, ಅಲ್ಲೊಂದು ಬ್ಯಾರಿಕೇಡ್ ಅಂತ ಹಾಕಿದ್ದಾರೆ, ಅದರಿಂದ ಎದುರಿಗೆ ಆ ಕೋಣ ಹಿಡಿಯೋರು ಮಾತ್ರ ಬರಲಿಕ್ಕೆ, ಬಾಕಿಯವರು ಬರಲಿಕ್ಕಿಲ್ಲ. ದಯವಿಟ್ಟು ಸಹಕರಿಸಬೇಕು ನೀವು. ಬೇರೆ ಬೇರೆ ಅಲ್ಲಿ ನಿಮಗೆಲ್ಲ ಜಾಗ ಇದೆ, ಬೇಕಾದಷ್ಟು ಜಾಗದ ವ್ಯವಸ್ಥೆಯನ್ನು ಮಂಗಳೂರು ಕಂಬಳ ಸಮಿತಿಯವರು ಮಾಡಿದ್ದಾರೆ. ಅಲ್ಲೆಲ್ಲ ನಿಂತು ಕುಳಿತುಕೊಂಡು ಕಂಬಳ ವೀಕ್ಷಣೆ ಮಾಡಬೇಕಂತ ವಿನಂತಿಯನ್ನು ಮಾಡ್ತೀವಿ. ಹಲೋ, ಓ ಎಂಗುಲ್ ತಯಾರಾತ? ನಿಗುಲ್ ತಯಾರಾತ ಮೋಲ್ ಗೋಪಾಲಣ್ಣ ತಯಾರ ಹೊಡ್ಕ ಅಂದೆ ಗೋಪಾಲಣ್ಣ ನಿಗುಲು ಅರ್ಧೋಡು ಉಂತಾದ್ ಮಲ್ಪರ ಮಂಚ. ಹಾ ಹಾ ನಿಗುಲ್ ತಯಾರಾನ ಬಲ್ಲೆ? ಓ ನಿಗುಲ್ ತಯಾರಾನಗ ಬಲ್ಲೆ? ಮತ್ತೆ ಆರೊಂಜಿ ಬಲ್ಲು ಕಟ್ಟಿದಿರ ತಾವು ಬಲ್ಲು ದೆಪ್ಪುಡತ್ತ. ಅಣ್ಣ ನಾಡೆ ನಡುಗುತ್ತದಕಲ್ಲ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲ ವೃಂದ ಮಂಗಳೂರು. ಅಣ್ಣ ನಿಗುಲ್ ಕರೆಗೆ ಬಲೆ, ಕರೆಗೆ ಬಲೆ, ಕರೆಗೆ ಬಲೆ, ಅವಳು ದುಡ್ಡು ಆಗ್ಬಿಟ್ಟು ಕರೆಗೆ ಬಲೆ. ಆಯ್ತು ಬೇರೆ ಮಾಲದಕಲ್ಲ ಜಪ್ಪು ಮಂಕುತೋಡ ಗೊತ್ತಾಗಲು ಅಣ್ಣ ನಿಗುಲ ಬರಡು. ನಾಯರ್ದ ಮಲ್ಲ ಸಾಲದಕ್ಕೂ ತಡಮಲ್ಪಂದೆ ಸಾಲಿಗೆ ತಯಾರಾದ ಬರಡು. ನಾವೆದ್ದ ಮಲ್ಲ ಸಾಲದ ಬೇರೆ ನಾವೆದ್ದ ಎಲ್ಲೇ ವಿಭಾಗದಲ್ಲೇನೋ ಸಾಲು. ಹಲೋ, ನಾವೆದ್ದ ಎಲ್ಲೇ ಓ ಕನಪಲ ಡಬಲ ಜಪ್ಪರ ಬೊಕ್ಕ ನಾಯರ್ದಲ್ಲ ಸಾಲ ಆದ ಸಾಲು ಮುಗಿಪೋಡು ಐದು ಬೊಕ್ಕ ಜಪ್ಪಡಾರ ಪಂತನಾಗ್ಲಿ. ಅತ್ತ ನಾಯರ್ದ ಮಲ್ಲ ವಿಭಾಗದ ಸಾಲದ ಸಾಲ ಆಯ್ಬೇಕ? ನಾಯರ್ದಲ್ಲ ಸಾಲ ಉಂಡ ಅಂದೆ ಹಾ ಎಕಡೆ ಬಂತಿರತ್ತ? ಕರ ನಿರ್ಣಯ ಬಲ್ಪನ ಪಂತನಾಗ್ಲೆಗ್ ನಾವಿರ್ದ ಎಲ್ಲಿ ಆಗಲಿ ಪಂತನಣ್ಣ 15 ಸಾಲ ಇಪ್ಪುನು ಅಕುಲ್ಲ ಬರ್ಪೇರು ಅಕುಲ ಸಾಲದ ಬಿರಿಕ್ ಕನಪಲಾಯ್ದ ಅಡ್ಡಪಲಾಯ್ದ ವಿಭಾಗದ ಎರ್ಲೆನಗಲು ಕರೆಕ್ ಜಪ್ಪರ ಬರೋಡು. ಸರಿ ಸುಮಾರು 5:30 ಗಂಟೆ ಹಿಡ್ದು ಬೊಕ್ಕ. ಹಲೋ, ಓ ರವೀಂದ್ರಣ್ಣ, ಓ ನಾಯರ್ದ ಮಲ್ಲ ಸಾಲದ ಬೇರೆಗೆ ಕನಪಲ ಅಂಚನ ಅಡ್ಡಪಲಾಯ್ದಕಲು ಕರೆಕ್ ಜಪ್ಪರಾಗೆ. ಮತ್ತೆ ಎಕಡೆ ಸಾಲಂದು ಪಂತನಣ್ಣ ಪಂದಾತನ ಮೂಲು ಪಂದಾತನು ಒಂದು ಮೂಲು ಪನೊಂದುಲ್ಲೇರು ವ್ಯವಸ್ಥಾಪಕರು ಪನೊಂದುಲ್ಲೇರು ಅಂಚ ಬೊರ್ಚಿ ನಾಯರ್ದ ಮಲ್ಲ ಸಾಲ ಏನ ಬೇರೆಗೆ ಕನಪಲ ಅಂಚನ ಅಡ್ಡಪಲ ಇದಕ್ಕೂ ಕರೆಕ್ ಜಪ್ಪರ ಬರಡು. ಅಂದ್ ನಾವಿರ್ದ ಮಲ್ಲ ಹಾಕಿನಿ ಕನಪಲ ಅಡ್ಡಪಲ ಬತ್ತಿಗಿಡ ದಾದ ಅನ್ಪುನು ಅಕುಲು ಬರುವೇರಾ ಅಂದ್ ಬರುವೇರಾ ಅಂದ್ ಕರೆಕ್ಟ್ ನಿರ್ಧಾರ ಅಂತ ಬಂದಡ್ಡವು. 5 ಗಂಟೆಗೆ ಸರಿಯಾದ ಕನಪಲ ಅಂಚನ ಅಡ್ಡಪಲ ಇದಕ್ಕಲಿಗೆ ಸಮಯ ಕೊಡ್ತಾರಿಗೆ. 5:30ಕ್ಕೆ ಬಂತು ನನ್ನ ಸುಧನ ಹೊರಾರ ಒಂಜಿ ಬಂದ್ರೆ ಆಪುಂಡ ಒಂಜಿ ನಿಮಿಷ. ಹಾ ಬುಳ್ಳೆ ಏರ್ಲೇ ಬಿಡ್ಲೆ ತೋಕ ದುಃಖ. ಅಣ್ಣ ಮಾಳ ಆನಂದ ನಿಲಯದಕುಲು ಜಪ್ಪು ಮಂಕುತೋಟ ಗೊತ್ತಾಗಲು ಅಣ್ಣ ನಿಗಲ ಬಲೆ. ಹಲೋ ಹಲೋ, ನಾವಿರ್ದ ಎಲ್ಲಿ ಆಗಲೇ ಪಂಡಾತಂಡು ಕನಪಲ ಅಡ್ಡಪಲದಾಗಲೇ ಸಮಯ ಎಲ್ಲ ಪಂಡಾತಂಡು ಅಂಚ ಅದು ಈ ಸಾಲು ಅಂತ ಜಲ್ದಿ ಮಲ್ತದ್ದು. ನಾವಿರ್ದ ಎಲ್ಲಿ ಆಗಲ್ಲ ಸಾಲು ಮಲ್ತದ್ದು ಕನಪಲ ಅಡ್ಡಪಲ ಜಪ್ಪುಂಡೊಂದು ಒಂದು ನಿರ್ಧಾರ ಆತಂಡು. ರಾಜೀವಣ್ಣೆ ಮೂಲುಲ್ಲೇರು ಅಂದ ವಿಜಯರ್ಲ ರಾಜೀವಣ್ಣೆ ಪುರ ಇತ್ತದೆ ನಿರ್ಧಾರ ಆಯ್ನಿ. ಅಂಚ ಒಂಚೂರು ಅಂಚ ಮಲ್ಪುಗ ಅಂದ್ ನಿಗಲ್ಡ ವಿನಂತಿ. ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ ಲಕ್ಷ್ಮಣ ಕರೆಕ್ಟ್, ಬೈಕಂಪಾಡಿ ಗುತ್ತುಗುಂಡೆಲ ಪ್ರಸಾದ್ ಮಲ್ಯರ್ನೆಲ್ಲು ರಾಮ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ದ ಲಕ್ಷ್ಮಣ ಕರೆಕ್ಟ್ ಬತ್ತನ 12:30. ನಾರೇ ನಡುಗುತ್ತು ವೃದ್ಧಿ ನಾಯಕರ್ನೆಲ್ಲು ಲಕ್ಷ್ಮಣ ಕರೆಕ್ಟ್, ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮಂಗಳೂರು ರಾಮ ಕರೆಕ್ಟ್. ಅಣ್ಣ ಮಾಳ ಆನಂದ ನಿಲಯದಕುಲ್ಲ ಜಪ್ಪು ಮಂಕುತೋಟ ಗುತ್ತದಕಲ್ಲ ಕರೆಗೆ ಬಲೆ ಜಪ್ಪುದಕುಲ್ಲರ ಮಾಳದಕುಲ್ಲರ. ಹಲೋ, ಮಾಳದಕಲ್ಲ ಜಪ್ಪು ಮಂಕುತೋಟ ಗೊತ್ತಾಗಲ್ಲ. ಹಲೋ ಹಲೋ, ಎಕಡೆ ಪನ್ನೆಡ್ದಾದು ಕಡಪಲ ಅಡ್ಡಪಲ ಇದಕ್ಕುಲ್ಲ ಅಕಲನೆ ಒಂಜಿ ಲೆಕ್ಕಾಚಾರ ಇಪ್ಪುಡತಿ ಅಂದ್ ಅಂಚ ಅಕುಲು ಒಂಜಿ ಐನ ಐನರಿಗೆ ತಯಾರಾಪೇರ ಐದು ಮುಗಿ ಸಾಲ್ ಮಲ್ತೊಂದು ಗಂದ ಅಂಚ. ಅಂಚ ನಾವರದ ಮಲ್ಲ ವಿಭಾಗದ ಸಾಲ ಬೇರೆ ನಾವರದ ಎಲ್ಲಿ ಸಾಲ್ ಅಂದ ಅಣ್ಣ ನಾವರದಲ್ಲಿ ವಿಭಾಗದ ಕಲೆ ನಾವರದ ಮಲ್ಲ ವಿಭಾಗದ ಸಾಲದ ಬೇರೆ ನಿಗಲಿಗೆ ಸಾಲು ನಾವರದ ಮಲ್ಲ ವಿಭಾಗದ ಒಂಜಿ ರಡ್ಡು ಸಾಲ ಆಂಡ್ ನಾನೊಂಜಿ ಎಡಮ ಜೊತೆ ಎಡಮ ಸಾಲು ಬಾಕಿ ನಾವರದಲ್ಲಿ ಸಾಲಗಳನ್ನ ನಿಗಲ್ ತಯಾರಾವಡು. ಅಣ್ಣ ಮಾಳದಕಲು ಬರ್ತಾರ ಮಾಳ ಆನಂದ ನಿಲಯದಕಲು. ಅಂಚನೆ ಬಿಜೆಪಿದ ಮುಖಂಡರಾಯನಂಚಿನ ಶ್ರೀಮತಿ ಸಂಧ್ಯಾ ವೆಂಕಟೇಶ್, ಶ್ರೀಮತಿ ಮಧುಲಾಕ್ಷಿ ಅಂಚನೆ ಚಂಚಲಾಕ್ಷಿ ನಮ್ಮೊಟ್ಟಿಗೆ ಅಣ್ಣ ಪಂಜರ ಅವೇನೆ ಈ ತರಕ ಬರೋಡು. ಸ್ವಾಗತ ನಿಂಕುಲು ಬೈಕೊಂದುಲ್ಲ. ಅಣ್ಣ ಮಾಳ ಆನಂದ ನಿಲಯದಕಲು. ಅಣ್ಣ ಕರೆಕ ಬಲೆ, ಅಣ್ಣ ಕರೆಕ ಬಲೆ ಬರ್ತಾರಾ? ಬರಡು ಬರಡು. ಅಣ್ಣ ಇವತ್ತು ಬಿರುತ್ತ ಸಾಲಗಳು ಕರೆಕ ಬಲೆ. ಹಲೋ ಹಲೋ. ಆ ನಾವಿರ್ದ ಎಲ್ಲಿಯ ವಿಭಾಗಡ್ ಆ ಸುರೂತ ಸಾಲದಾಗಲೂ ಒಂಚೂರು ತಡಾಪು ನಾವೇ ಒಂಜಿ ನಾಲ್ನೇ ಸಾಲ್ಗೆ ಪಾಠ ಹುಡುಗ. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಮಂಗಲ್ಪಾಡಿ ಬಿಟ್ಟು ಮಾರು ಅಂದಂದು ದಯಪಂಡ ನಾವಿರ್ದ ಮಲ್ಲ ಇಟ್ಟು ಅಕೇರಿದ ಸಾಲ ನಾವಿರ್ದ ಎಲ್ಲಿ ಸುರುತ ಸಾಲ ಗಿಡವರ ಉರಿ ಅಂದ ಒಂಚೂರು ಅಲ್ಪ ಮಲ್ತೊನ್ಲಿ ಬೊಕ್ಕ ಆಕಡ ಮತ್ತೆ ಫನ್ಕ ಲೆಪ್ಪುನಗ ಫನ್ಕ. ಅಣ್ಣ ವಿಟ್ಲ ಕುಂಡಡ್ಕ ಮರವಾಳ ದಾಖಲು ಚಾನ್ಸ್ ಗಿಡಪೋಡು ನಿಕುಲು ಬಾಕಿ ದಾಖಲು ಆತಲು ಮುಂದಿನ ಹಂತಕ್ಕೆ ಮಾತ ಸಾಲು ಮಾತ ಪಾಡ್ರೆ ಅನುಕೂಲ ಆಪ್ಲೆಕ್ಕ ನಿಗುಲೂರ ಚಾನ್ಸ್ ಗಿಡಪಡು. ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸ್ ಸೇರ್ನ ಇರಲು ಕೂಡಲೇ ಆ ತಾರೀಕು ಪೋದು ಅವರ ಚಾನ್ಸ್ ಗಿಡ ತೊಂಬರು. ಅಣ್ಣ ಜಪ್ಪು ದೋಗಲು ಕರೆಗೆ ಬಲೆ ಜಪ್ಪು ಮಂಕು ದೊಡ ಬಲೆ ಬಲೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಕಲ ಅಜ್ಜಲು ಕುഞ്ഞಾಲ ತಕಲು ತಯಾರಿಪೋಡು. ಅಲ್ಲಿಪದ ದೇವಸ್ಥಾನ ಪಡುವುದಕ್ಕಲ್ಲ ಇಸ್ಲಾಂಗೋಡು ಗಡುಪಾಡು ಮನೆ ತಕಲು ವಿಟ್ಲ ಮೂಳಂಬೈಲ್ ದಕಲ್ಲ ಬಂಡವಾಳ ಮನೆಯಲ್ಲ ತಕಲು ಎರ್ಮಾಳ್ ಬಿ ಕೊಂಡಾಣ ಬೋಳದ ಗುತ್ತುಸಿ ಅನಂತಾಡಿ ಜೈತುಲ್ನಾಡು ಕಕ್ಕಿಬದ ಹುಣ್ಕೆದಡಿ ಕಕ್ಕಿಬದ ಪೆರ್ನಾಲ್ ಬಿ. ನಮ್ಮ ಪೆರ್ಮೆದ ಪ್ರಧಾನಿ ನರೇಂದ್ರ ಮೋದಿ ಮೆರ್ನೊಂಜಿ ಕನ್ನದಾದ ಅಂದು ಪಂಡ ಮಾಖಿ ನಾಂಪೆ ಏಕ್ ಪೇಡ್. ಈ ಕನನ್ ನಮ್ಮ ದಕ್ಷಿಣ ಕನ್ನಡಡು ನಮ್ಮ ಪೆರ್ಮೆದ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ವರ್ಮನೆ ವರ್ಷದ ಕಂಬಳದ ಸಮಯಡು ನಿಜ ಮಲ್ಪರೆ ಪಿದರ್ದೆಡ. ಐಕೋಸ್ಕರ ಪ್ರತಿಯೊರಿ ಕಂಬಳಗೆ ಏರ್ ಮಾತ ಬರ್ಪೆರ ಅಕ್ಲಿಗ್ ಮಾತರೆಗ್ಲ ಒಂಜಿ ದೈನ ಕೊರೊಂದುಲ್ಲೆರೆ ನಿಖಲ್ನ ಅಪ್ಪೆನ ಪುದರಡು ನಿಖಲ ಅಪ್ಪೆನ ಕೈಟಲಾವಡು ಅವೇನ ನಿಖಲ ಇಲ್ಲಡು ಕೊನಡು ನಡುಡು ಪನ್ಪುನ ಅರ್ನ ಒಂಜಿ ಆಶಯ. ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ ಬಲೆ ನನಗೆ ಅಡಿಗೆ ಉಂಟಲೆ ನನ್ನ ನಿಗಲು ಎತ್ತೊಳ್ಳೆ ಬಲೆ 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 ಬಿಡೋಣ ಬಿಡೋಣ. ನಮ್ಮೊಟ್ಟಿಗೆ ಗಣೇಶ್ ಪೂಜಾರಿ ಬೆಳ್ಗಾವ್ ಉದ್ಯಮಿ ಉಲ್ಲೇರು ಇರೇಗ ಮೋಕೆದ ಸ್ವಾಗತ ನೆಂಕಲು ಬಯಕೊಂದುಲ್ಲ. ಅಣ್ಣ ಬಿಡೋಣ ಬಲೆ ಬಿಡೋಣ ಬಲೆ ದುಂಬ ಬಲೆ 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 ಎಲ್ಲ ಉಂಟವರು ಬರಡೆ ಉಂಟು ರಡ್ಡು ಬಾಲಗಲ್ಲ ಬಲೆ ಬಿಡೋಣ ಬಲೆ. ಅಂಚನೆ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಅಜಯ್ ಪುರುಷೋತ್ತಮ್ ಶೆಟ್ರು ಬೈದರು ಎನకు ಮೋಖ್ಯದ ಸ್ವಾಗತ ನಿಂಕುಲು ಬೈಕೊಂದಿಲ್ಲ. ನಮ್ಮ ಒಂಜಿ ಉಡುಪಿದ ಯುವ ಉದ್ಯಮಿಲು ಮೇರು ನಾರ್ಯ ನಡಿಗಿತ್ತು ರದ್ದಿ ನಾಯ್ಕರ್ನೆಲ್ಲ ಲಕ್ಷ್ಮಣ ಕರೆಟ್ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ಬಂದ ಮಂಗಳೂರು ದಾಖಲು ರಾಮಕ್ಕರೆಟ್. ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ನಾರ್ಯ ನಡಿಗುತ್ತು ವೆದ್ದಿ ನಾಯ್ಕರ್ನ ಲಕ್ಷ್ಮಣ ಕರೆಟ್ ಬರ್ತನ 12 18 13 40. ಮಾಳ ಆನಂದನಳೆಯ ದಿನೇಶ್ ಶೆಟ್ಟರ್ನಲ್ಲೂ ರಾಮ ಕರೆಟ್, ಚಪ್ಪಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆಟ್. ಅಣ್ಣ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಬಿ ಅಜ್ಜಿಲು ಕುಂಜಾಲದಗಳು ಕರೆಗೆ ಬಲೆ. ಅಣ್ಣ ಚಾನ್ಸ್ ತಗೊಳ್ ಬರ್ತಾರ ಮಾಳ ಆನಂದ ದಿನೇಶ್ ಶೆಟ್ಟಿನೇರ್ಲು ರಾಮ ಕರೆಟುಲ್ಲ ಜಪ್ಪು ಮನ್ಕುದೋಟ ಗೊತ್ತು ಅನಿಲ್ ಶೆಟ್ಟಿನೇರ್ಲು ಲಕ್ಷ್ಮಣ ಕರೆಟುಲ್ಲ ಆಯ್ತಾ ಬಿರಿತು ಸಾಲ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ರಡ್ಡೆ ನಂಬರ್ ದಿರ್ಲಿಗಲ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕೆರೆಗ್ಲ ಆಯ್ತಾ ಬೆರಿಕ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ್ ವಿ ಕೋಟ್ಯಾಂಡ್ರೆಗ್ಲ ಇಕ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆರೆಗು. ಹಲೋ ಹಲೋ ನಾವಿರ್ದೆ ಎಲ್ಲಿ ಆಯ್ತು ರಡ್ನೇ ಸಾಲದಾಗಲು ಸುರುತ ಸಾಲು ಬರೋಡು ಪಣ್ಣೋಡವಿ. ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಣ್ಣಾರನ ರಡ ನಂಬರ್ದಲ್ಲ ಉಡುಪಿಯರ ಬಿಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರ ನೆರಳು ನಾವಿರದೆಲ್ಲ ವಿಭಾಗದ ಸುರುತ ಸಾಲಿಗೆ ನಿಗಲ್ತಾ ಇರೋದು ಬರಡು. ಬಲೆ ರಡ್ಡು ಬಾಲ್ದಗಳು ಗಂಟೆ ಉಂಟಲೆ ಬುಡ್ರನೆ ಅಡೇ ಉಂಟವರ ಮನ್ನಡೆ ಉಂಟವರು ದುಮ್ಮ ದುಮ್ಮ ಪತ್ತೊಂದು ಬಾರಜ್ಜಿ ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ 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 ಅಡೆಗೆ ಉಂಟಲೆ ಲೆತ್ತು ಉಂಟಲೆ ಲೆತ್ತು ಉಂಟಲೆ ಉಂತೋಡು ನಡಪೋಡ್ಚಿ ಉಂಟಲೆ ನಡಪೋಡ್ಚಿ ನಡಪೋಡ್ಚಿ ಸರಿ ಮಲ್ ತುತ್ತಲೆ ಅಡೆಗೆ ನಡಪೋಡ್ಚಿ ನಡಪೋಡ್ಚಿ ಉಂಟಲೆ. ನಮ್ಮೊಟ್ಟಿಗೆ ಶುಕರಾಜ್ ಕೊಟ್ಟಾರಿ ಕಾನೂನು ಸೇವಾ ಪ್ರಾಧಿಕಾರದ ಉಲ್ಲೇರು ಅರೆಗು ಮುಖ್ಯದ ಸ್ವಾಗತ ನೆಂಕಲು ಬೈಕೊಂದುಲ್ಲ. ಅಂಚನೆ ಶ್ರೀಯುತ ಪ್ರಸಾದ್ ಶೇಟ್ ನೆಂಕಲು ಬೈಕೊಂದುಲ್ಲ. ನೀವು ಪತ್ತೊಂದು ಪೋಂದೆ ಮುಲ್ಪ ಅಂಚು ವಾರಾಪುಂಡು ಎರುವು ಪೋನಾಗ ತೋಪುದಾರ ನಿಕ್ಲು ಅಡೆಗುಂತಲೆ ಅಡೆಗುಂತಲೆ ನಡಪೋಡ್ಚಿ ಉಂಟಲೆ ಅಡೆಗೆ ಅಣ್ಣ ಅಜ್ಜಲ್ ಕುಂಜಾಲ್ದಕ್ಕೆಲ್ಲ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಕರೆಕೆ ಬಲೆ ಕರೆಕೆ ಬಲೆ ಹಾ ಬಲೆ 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 ಯಾವ ಪಿರಾವ್ ಪಿರಾವ್ ಹಾಗೆ ಉದ್ಯಮಿಗಳು ನಿಮಗೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತ ನಾವು ಬಯಸ್ತಾ ಇದ್ದೇವೆ. ಅಡೆ ಉಂತಲೆ ನಡಪ ಒಂದು ಬೋರ್ಚಿ ರಡ್ಡು ಕರ್ತಕಲ್ಲ ಎಂಚಿನ ಅಣ್ಣ ದಾದ ಮಲ್ಪೇರಿ ನಿಖಿಲ್ ಸರ್. ಮಾಳಾನಂದನೆಯ ದಿನೇಶ್ ಶೆಟ್ಟಿನಲ್ಲಿ ರಾಮ ಕರೆಟುಲ್ಲ ಜಪ್ಪನ್ ಕುತ್ತು ಅನಿಲ್ ಶೆಟ್ಟಿನಲ್ಲಿ ಲಕ್ಷ್ಮಣ ಕರೆಟುಲ್ಲ ಅಲ್ಲೇ ಅವ್ರು ಬರ್ತೇನೆ ಅಕಲ ಒಂಚೂರು ಗಡಿ ಬಿಡಿ ಮಲ್ತೇರು ಅಂದ ಉಲ್ಲರ ಬೆರಿತ ಸಾಲ್ದಾಗಲು ಒಂಜಿ ಒತ್ತೇ ಇರಲಿಲ್ಲ ರಾಮ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ ಲಕ್ಷ್ಮಣ ಕರೆಕ್ಟ್ ನಾಡ್ದ ಮಲ್ಲ ಒತ್ತೇ ಇರಲಿಲ್ಲ ವಿಚಾರ ಹರಿ ಮೀನಾಕ್ಷಿ ಜೊತೆ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಡ್ದ ಮಲ್ಲ ಒತ್ತೇ ಇರಲು ಲಕ್ಷ್ಮಣ ಕರೆಕ್ಟ್ ವಿಟ್ಲ ಕುಂಡರ್ಕ ಮರುವಲ್ಲ ನಿಶಾಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ರಾಮ ಕರೆಕ್ಟ್. ಅಣ್ಣ ಸಾಲ್ದೇರು ಬರ್ತಾರ ಅಣ್ಣ ಸಾಲ್ದೇರ್ಲು ಬಲೆ ಸಾಲ್ದೇರ್ಲು ಬಲೆ ಅಣ್ಣ ಮಾಳದಕಲು ಕೂಡ್ಲೆ ಇರ್ಲಿ ಎಂಪತ್ತು ಬರಡು ರವೀಂದ್ರಣ್ಣ ಓ ಮಾಳದಕಲು ಕೂಡ್ಲೆ ಇರ್ಲಿ ಎಂಪತ್ತೊಂದು ಬರಡು ಅಂತ ಅಗಲ ಪಂಡಿತ್ ಅಗುಲು ಅಗಲು ಕೂಡ ತಡಮಲ್ಪರಜ್ಜಿ ಸಾಲಡಿತ್ತನೇ ಇರಲು ಚಾನ್ಸ್ ಚಾನ್ಸ್ ತೇರ್ಲಲ್ಲ ರಾಮ ಕರೆಕ್ಟ್ ಚಾನ್ಸ್ ತೇರ್ಲು ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀಯುತ ಪ್ರಮಲ್ ಕುಮಾರ್ ಧಾರ್ಮಿಕ ಮುಖಂಡರುಲಲ್ಲಿ ರೆಗ ಮೋಖೆದ ಸ್ವಾಗತ ನೆಂಕುಲು ಬಯಕೊಂದಿಲ್ಲ. ಹಲೋ ಹಲೋ ಒರ್ಮನೆ ವರ್ಷದ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಭಜನೆ ನಂಬರ್ ಒತ್ತೇರ್ಲು ಮಿಯಾರು ಮಿಜಾರು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜಿ ನಂಬರ್ದ ಒತ್ತೇರ್ಲು. ಒರ್ಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕೊಟ್ಟಾಡು ಬಲ್ಲುದ ಎಲ್ಲಿ ವಿಭಾಗಡು 14 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿರಿ. ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸರ್ನ ಬಲದ ಚಾನ್ಸ್ ತರಲು. ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸರ್ನ ನಮ್ಮ ಪೆರ್ಮೆ ಚಾನ್ಸ್ ತರಲು. ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರ ಸಾರಥ್ಯಳು ಆಪುನಂಚಿನ ಮಂಗಳೂರು ಕಂಬಳದ ವೇದಿಕೆಡು ಶ್ರೀಯುತ ನಾಗರಾಜ್ ಶೆಟ್ರುಲ್ಲೇರು ನಮ್ಮ ಬಿಜೆಪಿದ ಮುಖಂಡರು ಕಂಬಳನ ಉದ್ದೇಶಿಸದು ಒಂಜಿ ರಡ್ಡು ಪಾತ್ರನು ಪನಿಯರ ಎಂಕಲು ಕೇನೊಂದುಲ್ಲ ನಿಕಲ ಮಾತಿನಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ಶ್ರೀಯುತ ನಾಗರಾಜ್ ಶೆಟ್ಟಿ. ಹಲೋ ಓ ಸಮಯ ಸಮಯ ಬಂದ್ರೆ ಆಗಲು ಬುಡ್ನಾಗನೆ ಅವಳು ಸೆನ್ಸಾರ್ ದಾಂಟ ಬೈಜಾರ ಅವಳು ಏರಾವ್ ಸೆನ್ಸಾರ್ ದುಂಬತ್ತನೂರಿ ಜೇರ್ಲ ಬೈಜಾರು ಮುಖಂಚಾವ್ ಸಮಯ ಬುರ್ದುಜಿ ಸೆನ್ಸಾರ್ ದುಂಬ ಏರ್ಲ ಬೈಜಾರು ಸೆನ್ಸಾರ್ ದುಂಬ ಏರ್ಲ ಬೈಜಾರು ಗಂತದ ಏರ್ಲ ಬಿಡ್ತು ಒತ್ತೇರ್ಲ ಬಿಡ್ದು ರೀಸೆಟ್ ಆವಂದೇನೆ ಬುಡಿ ಇರ್ತಾವು ಒಂಚ ಆತಜಿ ಕುಡೋರ ಪೋಡಪ್ಪನ. ಆತ್ಮೀಯ ಕಂಬಳ ಅಭಿಮಾನಿಗಳೇ ಗಿಡ ಒಂದೇ ವೇದಿಕೆ ಇಡ್ತಿನ ಪೂರ ಹಿರಿಯರೇ ಸೆನ್ಸಾರ್ ಇಜ್ಜಿಂದ ಸಾಲು ಬರ್ತಾರೆ ಬಂಗಾತ. ಮಂಗಳೂರು ಕಂಬಳ ಒರ್ಮನೆ ವರ್ಷದ ಈ ಶುಭ ಸಂದರ್ಭಡು ನಮ್ಮ ಜನಪ್ರಿಯ ಸಂಸದರು ಯುವ ನಾಯಕರು ಎಂಚ ನಮ್ಮ ದೇಶನು ಮೋದಿ ನಡಪ ದೃಷ್ಟಿ ರಾತ್ರಿ ಬಗೆಲು ಬ್ರಹ್ಮಚಾರಿಯಾದ ಕೆಲಸ ಮಲ್ಪಣ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಶಾಂತ ಸಂಜಯ್ ಸೇರ್ದಿನ ಆತ್ಮೀಯ ಬಂಧುಲೆ ಎಲ್ಲನ ಯಜಮಾನ ಕಾರ್ಯಕರ್ತರೆ ಅಂಚನೆ ಈ ಕಂಬಳ ಸಮಿತಿಯ ಪೂರ ಪದಾಧಿಕಾರಿ ಶಾಂತ ಸಂಜಯ್ ಶೆಟ್ಟರ್ನ ಭಜನೆ ನಂಬರ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಎ ಅಣ್ಣ ಮಾಳದಗಳು. ಈ ಒಂಜಿ ಒರ್ಮನೆ ವರ್ಷದ ಕಂಬಳ ಬಾರಿ ವಿಜೃಂಭಣೆ ನಡಪಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಗೆ ವರ್ಮ ನಂಬರ್ ಬಣ್ಣ ಬಾರಿ ಖುಷಿ ಅಂಚೆ ಅದು ಬೇತೆ ಬೇತೆ ಕಾರ್ಯಕ್ರಮದ ಮೂಲಕ ಇನ್ನು ಪ್ರತಿಯೊರಿ ಬೈದಿನಕ್ಲ ಒಂಜಿ ಪೊರ್ಲುದ ದೈನ್ ಪದ ಎದುರು ನಮ್ಮ ಭೂಮಿ ನಡುಡು ಐನು ಪೊರ್ಲುಡು ಸಾಂಕೋಡು ಬಂದಿನ ವಿಚಾರಲ್ಲ ಇನ್ನು ಅನೇಕ ಸತಿ ನಮ್ಮ ಗಮನವು ಬತ್ತಂಡು. ಈ ಒಂಜಿ ಕಂಬಳ ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ಆಸ್ತಿ ಬಹಳ ಪುರಾತನ ಕಾಲದಿಂಚಿಲ್ಲ ದುಂಬು ದೇವರನ ಕಂಬಳ ದೈವದ ಕಂಬಳ ಅರಸುನ ಕಂಬಳ ಬಂದು ಬೇತೆ ಬೇತೆ ರೀತಿಯ ಕಂಬಳ ಇತ್ತಿದ ಕಂಬಳದ ಸಂಖ್ಯೆ ಅವರ ಕಮ್ಮಿ ಒಂದು ಪೋನಾಗ ನಂಗಲ ಒಂಚೂರು ಬೇಸರ ಅವಂದಿತ್ತು ಅಣಿತೆ ವರ್ಷದ ವರ್ಷ ಕಂಬಳದ ಸಂಖ್ಯೆ ಜಾಸ್ತಿ ಅವಂದುಂಡು. ಸರ್ಕಾರಲ ಕೊಂಚ ಒತ್ತು ಕೊರ ಪ್ರಯತ್ನ ಮಾಡ್ತೊಂದುಂಡು. ಅನೇಕ ಬಾರಿ ಪ್ರತಿ ಕಂಬಳಗೆಗಳು ಕೊರ್ಪ ಸರ್ಕಾರದ ವತಿಯಿಂದ ಬಂದು ಕೊರ್ಪ ಪಣೊಂದುಳ್ಳೇರು ಕೆಲವರು ಬೈದಿನ ಕೆಲವರು ಬೈಜಿಗೆ ಅಂಡ ನೀನು ಈ ಒಂಜಿ ತುಳುನಾಡದ ವಿಶೇಷವಾಯಿನ ಈ ಕಂಬಳ ಒಂಜಿ ಎರುತ್ತ ಯಜಮಾನಗ ಐತೆ ಏತ್ ಪ್ರೀತಿ ವಿಶ್ವಾಸೋಡು ಆರ್ ಸಾಂಕ್ವೆರ ಐತೆ ಖರ್ಚು ಎತ್ತಂದಾರೆ ಈಗ ಲೆಕ್ಕ ಬೊರ್ಚಿ ಅಂಡ ಬಾರಿ ಪ್ರೀತಿ ವಿಶ್ವಾಸೋಡು ಸಾಂಕುನ ಆ ಎರ್ಲೇನು ಗಿಡಪುರ ತೂನಗ ಬಹಳ ಸಂತೋಷ ಆವೊಂದುಂಡು ಬಂದುಲೆ. ಅದಕ್ಕೋಸ್ಕರ ಪೂರ ಎರ್ಲದ ಯಜಮಾನಗಳು ಪ್ರಥಮ ಐದು ಒಕ್ಕ ಐತೆ ಒಟ್ಟಿಗೆ ಬರ್ಪಿನ ಕಾರ್ಯಕರ್ತರು ಅವು ಗಿಡಪುನರ ಆವಡು ಅಂಚನೆ ಐತೆ ಒಟ್ಟಿಗೆ ಸೇವೆ ಮಲ್ಪುನ ಕಾರ್ಯಕರ್ತರು ಆವಡು ಐದು ವಿಶೇಷ ಬನ್ನಗ ಈ ಕಂಬಳ ಸಮಿತಿಯ ಪರವಾದ ರೆಫರಿ ಆದ ಅಂಚನೆ ಬೇತೆ ಬೇತೆ ಸೇವೆ ಮಲ್ಪುನ ಅನೇಕ ಜನ ಬಹಳ ಪುರಾತನ ಕಾಲದಿಂದ ಸೇವೆ ಮಾಡ್ತಾರೆ ದಾಲ ವಿಶೇಷವಾದ ಸ್ವಾರ್ಥ ಇಜ್ಜಂದೆ ಕಂಬಳ ಪೊರ್ಲು ನಡಪಡು ಜನಕ್ಕಳು ಸಂತೋಷ ಪಡೋಡು ಬಂದು ಈ ಮಂಗಳೂರು ನಗರದುಲ ಇಂದು ಸುರುತ್ತ ಕಂಬಳ ಬಂದುಲೆ. ಮಂಗಳೂರು ಮಹಾನಗರ ಪಾಲಿಕೆ ಈ ಒಂಜಿ ನಡಪುನ ಕಂಬಳ ಇತ್ತೆ ಕೂಡ ಒಂಜಿ ರಡ್ಡು ಶುರುವಾತಂಡ್. ಆಂಡ ಲಕ್ಷಗಟ್ಟಲೆ ಜನ ತೂದು ಸಂತೋಷ ಪಡಪುನಗ ನಿಜವಾದ ನಮ್ಮ ತುಳುನಾಡದ ಪೆರ್ಮೆದ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಇಂದು ಕಾಲ ಪಂಪಿನಿಗೆ ತಪ್ಪ ಒಂದು ಕಂಬಳ ನಿರಂತರವಾದ ನಡಪಡು ಐಕು ಮಾತೆಲ್ಲ ಸಹಕಾರದೊಟ್ಟಿಗೆ ಇನಿ ಜವಣೀರು ರಾತ್ರಿ ಬಗ್ಗೆ ಬೆಂದದು ಈ ಒಂಜಿ ಕಂಬಳ ಪೊರ್ಲಾವಡೊಂದು ಶತಾಯ ಗತಾಯ ಪ್ರಯತ್ನ ಮಲ್ತೊಂದುಲ್ಲೇರು ಐಕ್ಲಿಗೆ ದೇವರು ಎಡ್ಡೆ ಮಲ್ಪಾಡು ಅಂಚೆರೆ ಕಂಬಳದ ಅಭಿಮಾನಿನಕ್ಲು ಲಕ್ಷಾಂತರ ಜನ ಬಂದು ತೂಂಡುಲ ಇದು ತೂಂಡ ನಕ್ಲು ಈ ಮನಸ್ಸಿಗೆ ನೆಮ್ಮದಿ ಸಂತೋಷ ಆಯ್ತು ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿ ಒರಿಪೋಣ ಬೆಳಪೋಣ ಜವಾಬ್ದಾರಿ ನಂಗೊಂಡು ಒವೇ ಕಾಲು ಕಂಬಳ ಅವಡು ಯಕ್ಷಗಾನ ಅವಡು ఆయన ఉంటారు ಸಾಧ್ಯಜಿ ಅಂಚೆರೆ ವಿಶಿಷ್ಟ ಸಂದರ್ಭಡು ನಂಗೆ ಮಾತೆರೆಗಳ ದೇವರು ಎಡ್ಡೆ ಮಲ್ಪಾಡು ಆಯ್ತು ಒಟ್ಟಿಗೆ ಕಂಬಳದ ಯಜಮಾನರಿಗೆ ಆಯ್ತು ಒಟ್ಟಿಗೆ ಬರ್ತಿನ ಕಾರ್ಯಕರ್ತರಿಗಳ ಸುಖ ನೆಮ್ಮದಿ ಶಾಂತಿ ಗೊತ್ತು ಭಗವಂತ ಎಡ್ಡೆ ಮಲ್ಪಾಡು ನಟೊಂದು ನಮ್ಮ ಈ ನೆತ್ತ ಗುರುಕಾರರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಗೆ ನನಾಥ ದೇವರ ಶಕ್ತಿ ಕೊರ್ದು ದುಂಬುಲದ ಕಂಬಳದುಲೈ ಆರ್ ಒಂಜಿ ಮಂತ್ರಿ ಆದ ಮೂಲ ಉಪ್ಪಾಡು ಬರಡು ಪನ್ಪಿನ ಆಶಯ ಪಡೆದು ದೇವರ ಗುಪ್ಪೆ. ಜೈ ಶ್ರೀರಾಮ್. ಸೊಲ್ಮೆಲು ರವೀಂದ್ರ ಬಿಜೆಪಿ ಮಹಿಳಾ ಮೋರ್ಚಾದ ಜಿಲ್ಲಾ ಉಪಾಧ್ಯಕ್ಷರು ಬೈದರು ಇರೆಗ್ಲ ಸ್ವಾಗತ ನಿಕುಲ್ ಬೈಕೊದಿಲ್ಲ. ಅಂಚನೆ ಬಿಜೆಪಿ ಮುಖಂಡರಾಯಿನ ಶ್ರೀಯುತ ಜಗದೀಶ್ ಅಧಿಕಾರಿಲ್ಲ ನಮ್ಮೊಟ್ಟಿಗೆ ಒಲ್ಲೇರಿ ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಕುಲ್ ಬೈಕೊದಿಲ್ಲ. ಮಂಗಳೂರಿನ ಅಡ್ಜಿಲ್ ಕುಂಜಾಲತ ಐದನೇ ಸಾಲ 11 ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನ 2 ನಂಬರ್ದಲ್ಲೂ ರಾಮ ಕರೆಕ್ಟ್ ಅಡ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ರಾಮ ಕರೆತ್ತ ಮರ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನ 2ನೇ ನಂಬರ್ದ 11 29 12 90. ವರ್ಮನೆ ವರ್ಷದ ಮಂಗಳೂರು ಲಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕೂಟೋಡು ಬಲ್ಲುದ ಎಲ್ಲೆ ಈ ಬಾಗುಡು 14 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರು. ಸುರೂತ ಸುತ್ತದ ಸಾಲು ಎಂಚ 13 ಜೊತೆಯರ್ಲೆಗೆ ಒತ್ತೆ 3 ಸಾಲು ಒತ್ತೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರೆಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಶಿಬರೂರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಪಾಣಾರ್ರೆಗೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರೆಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 1 ನಂಬರ್ದಲ್ಲಿಗೆ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರೆಗೆ ಪಡೀಲು ಕಬತ್ತಾರುಗುತ್ತು ಅಹಾನ್ ದಿನಕರ್ ಶೆಟ್ರೆಗೆ ಮೂಡುಬಿರಿದ ತಾಕೋಡೆ ರಾಂಬೈಲ್ ಪ್ರಿನ್ಸ್ ರಿಯಾ ಜಾಕ್ಸನ್ ಡಿಕುನ್ನರೆಗೆ ಮಿಯಾರು ಮಂಜಮನೆ ಆನಂದ ಶೆಟ್ರೆಗೆ ಸುರತ್ಕಲ್ ಕಡ್ಲ ಸುಜಾತ ಚಂದ್ರಮೋಹನರಿಗೆ 80 ಬಡಗಬೆಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ರೆಗೆ ಬೊಳಂತೂರು ದೇವಮಾತಾ ಡಿಯೋನ್ ಡ್ಯಾರನ್ ಡಿಕುನ್ನೆರೆಗೆ ಸಾಲು ಎಂಚ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರೊಂದ ಮಂಗಳೂರು ದಾಖಲೆಗಳ ಅಡ್ಯಾರು ಬಿರ್ಪುಗುಡ್ಡ ಅಶ್ರಾಫ್ ಅಪ್ಪು ಸಾಹೇಬರೆಗಲ ಶ್ರೀ ಸ್ವಾಮಿದ ಮಹೊಳೆಕಟ್ಟು ಕುಂಬಾಸಿ ದಾಖಲೆಗಳ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರೆಗಲ ಕಕ್ಕೆಬದ ಮುರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರ್ರೆಗಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬಕ್ಕೆ ಚಂದ್ರ ಸಾಧು ಸನಿಲರೆಗಲ ಬಲ್ಲುದ ಎಲ್ಲಿಯ ವಿಭಾಗದ 3 ಸಾಲದ ಆಜಿ ಜತೆಯರ್ಲಿನ ಯಜಮಾನರಗಳು ಕರಣಿರ್ನ ಮಲ್ಪರ ಬರಡು ಶಕ್ತಿನಗರ ರಚನಾ ಮಹೇಶ್ ಜೋಗ್ಯರ ಇಲ್ಲದಾಗಲಿ ಅಡ್ಯಾರು ಬಿರ್ಪುಗುಡ್ಡೆದಾಗಲು ಶ್ರೀಸ್ವಾಮಿಧಾಮ ಹೊಳೆಕಟ್ಟದಾಗಲು ದೇಳಂಪಾಡಿ ಮಯ್ಯಾಲದಾಗಲು ಕಕ್ಕೆಪದ ಮರಂಪ್ಲೋಡಿದಾಗಲು ಮೂಡುಬಿದ್ರೆ ಹೊಸಬೆಟ್ಟದಾಗಲು ಬರಡು. ಲಕ್ಷ್ಮಣ ಜಗದೀಶ್ ಅಧಿಕಾರಿಲು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಒಂಜೆರಡು ಪಾತ್ರರನ್ನು ಪಾತ್ರರು ಏತ ಸಾಲವು ಮಾಳದಲ್ಲ ಜಪ್ಪು ಮಂಕುತೋಟ ಗೊತ್ತದಾಗಲ್ಲ. ಮಾಳ ಆನಂದಲೆ ದಿನೇಶ್ ಶೆಟ್ಟಿನಲ್ಲೂ ರಾಮ ಕರೆಕ್ಟ್ ಇಲ್ಲ ಜಪ್ಪು ಮಂಕುತೋಟ ಅನಿಲ್ ಶೆಟ್ಟಿನಲ್ಲೂ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆತ್ತ ರಾಮ ಕರೆತ್ತ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟಿನ ರಾಮ ಕರೆಕ್ಟ್ ಬರ್ತನ 11 72 12 17. ಹೊಸ್ಮಾರು ಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದ ಮಲ್ಲ ಒತ್ತೇರ್ಲು ರಾಮಗರೆಟ್ ಗಣೇಶ್ ಕ್ಯಾಪ್ಟನ್ ಬ್ರಿಜೇಶ್ ಶೆವಟೇರ್ನ ನೇತೃತ್ವಡು ನಡಪುನಂಚಿತನ ಮಂಗಳೂರು ಇಚಲಂಗೂರು ಗೊಡಪಾಡು ಮನೆ ತಗಲು ಬಾರಿ ಅಲಿಪಾದೆ ಬಾರಿ ಪೊರ್ಲುಡು ನಡಪುಂಡು. ಹಲೋ ವಿಟ್ಲ ಕೊಂಡಾಡ್ಕ ಮರವಾಳದಾಗಲು ಬರ್ಪೆಂದು ಬಂತೆ ಬತ್ತಿ ಗುಡ್ಲೆಗೆ ಹೊರ ಚಾನ್ಸ್ ಬಿಡೋಡು ನಾಯಕಿಯರು ಉಂತುದು ಬೈಲು ಬೇಗಿನ ಮನೆ ನಾಗರಾಜ್ ಶೆಟ್ರು ಬಾರಿ ಪೊರ್ಲುಡು ಪಾತೀರಿಯರು. ಕಮ್ಲಲ ಕಟ್ಟುದನಾರು ಮಸ್ತ್ ಕಮ್ಲೋಡು ಎರ್ಲೇನು ಕಟ್ಟುದನಾರು ಅಂಚನೆ ಮಸ್ತ್ ಮೆಡ್ಲಲ ಪಡೆತನಾರು ರಾಜಕೀಯೋಡ್ಲ ಎಡ್ಡೆ ಪುದರ್ ಕನಮಯ್ಯಿನಾರು ನಾಗರಾಜಣ್ಣೆ. ಇನಿ ಪ್ರಕಾಶ್ ಶೆಟ್ರನಲ ಚೌಟೆರ್ನಲ ನೇತೃತ್ವಡು ಕುಡ್ಲ ಕಂಬಳ ಭಾರಿ ಪೊರ್ಲು ನಡತೊಂದುಂಡು. ಚೌಟೇರು ಭಾರಿ ಎಲ್ಲಿ ಪ್ರಾಯಡೆ ಯುವಕರ ಮೋರ್ಚಾದ ಅಧ್ಯಕ್ಷರು ಇಪ್ಪನಗನೇ ಲವಲವಿಕೆದ ಒಂಜಿ ಜವಣಿ. ಎಂಗಳು ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾದಿಪ್ಪನಗ ಆ ಪಾಲೆಮಾರ್ಲ ಬತ್ತೀರು. ಯಾನಕಲ್ನ ಆ ಸಂಘಟನೆದ ವಿಚಾರಡು ಯಾನಾಯ್ತ ಪ್ರಭಾರಿ ಆದಿತ್ತೆ. ಆ ಸಂದರ್ಭಡು ತೆಲ್ತೊಂದು ನಲ್ತೊಂದು ಇಪ್ಪನಂಚಿತನ ನಾಯಕಿಯಾರು ಅರೆ ಎಲ್ಲಿ ಹಿಡ್ದು ಬೊಕ್ಕಲ್ಲ ಇಲ್ಲಿ ಪ್ರಾಯಡ್ಲ ಬಾರಿ ಪೊರ್ಲದೊಂಜಿ ನಲ್ಪುನ ಮಂಡ ಅಂಚಿಂಚಿ ಪೋಪುನಕ್ಕೆ ನಲ್ಪುನ ದೇವನ್ಪುನ ಸಾಲ್ದಿರ್ಲತ್ತ ಬಾರಿ ಪೊರ್ಲದ ಕಮಲ ಮಲ್ತೊಂದುಲ್ಲೇರು. ಕಮಲದ ಚರಿತ್ರೆ, ಕಮಲದ ಚರಿತ್ರೆನ ಮಸ್ತ್ ಜನ ಪ್ರಾರಂಭಡು ಸಾಂಪ್ರದಾಯನಂಚಿನ ಕಮಲೋಲು ಅರಸುಲೆ ಕಮಲ, ಕಟ್ಪಾಡಿ ಬೂಡುದ ಕಮಲ, ಪ್ರತಿ ಒಂಜಿ ಗ್ರಾಮಲೆಡ್ಲ ಗುತ್ತು ಅರಮನೆ ಬೂಡುಲೆಗೆ ಸಂಬಂಧಪಟ್ಟಿನ ಕಮಲೋಲು. ಇತ್ತೆ ಅಂಚನೆ ಬಯಲು ಕಂಬಳ ಸಾಂಪ್ರದಾಯಿಕ ಆಯ್ತಾ ಜೊತೆ ಜೊತೆ ಪ್ರಾರಂಭ ಬಾರಿ. ಯಾನ್ ಎಡ್ಮನೆ ಕ್ಲಾಸ್ ಇಪ್ಪುನಾಗ ಬಜಗೋಳಿದ ಕಂಬಳ ಪ್ರಾರಂಭ ಆಯ್ನ. ಎನ್ನ ಮಾಮ ಬುರ್ಬೇರು ಮುಡೋಡಿ ಗುತ್ತು ಗುಣಪಾಲ್ ಪೂವಣಿಯರು, ಅಂಚನೆ ಗುಣಪಾಲ್ ಕಡಂಬೇರು, ಭುಜವಲಿ ಬಂಗೇರು. ಹೊಸ್ಮಾರೇಶ್ವರ ಶ್ರೀ ರತ್ನ ಸದಾಶಿವ ಹೊಸ್ಮಾರ ಶ್ರೀ ರತ್ನ ದೇಶದ ಸದಾಶಿವ ಶೆಟ್ಟನ ಒತ್ತೇರ್ಲು. ಪ್ರತಿ ಜಾತಿ ಪ್ರತಿ ಧರ್ಮ ಒಂಜೇ ಅಪ್ಪೆ ಬಾಲ್ಯಲೆಕ್ಕ ನಮ್ಮ ಪ್ರಾರಂಭ. ದೈವ ಪ್ರೇಮನಾಥ್ ಪರ್ಗಡೆ ಲಕ್ಷ್ಮಣ ಕರೆಟ್ ನೆತ್ತ ಬಿರಿಕ್ ವಿಟ್ಲ ಮುಡಂಬೈಲ್ದಕಲ್ಲ ಬಂಡವಾಳ ಮಣಿಹಳ್ಳದಾಗಲ್ಲ ಐತ ಬಿರಿಕ್ ಎರ್ಮಾಲ್ ಬಿ ಕೊಂಡಾಣ ಬೋಳದ ಗುತ್ತು ಸಿ ಅನಂತಾಡಿ ಜೈ ತುಳುನಾಡು ಕಕ್ಕೆಬದ ಪುನ್ಕದಡಿ ಕಕ್ಕೆಬದ ಪೆರಂಗಾಲ್ ಬಿ ಪ್ರತೀಕ ಐತ ಬಿರಿಕ್ ನಾವರದಲ್ಲಿ ಸಾಲಗಲ್ಲ. ಚೌಟೇರ್ನ ದೊಡ್ಡ ಮನೆದ ಮನೆತನ ನುಡಿಜಿ ಕಮಲೋಲು 500 ವರ್ಷದ ಚರಿತ್ರೆ ಅಣ್ಣೈಕ್ ದೈವದೇವರೇನು ಉಂದು ಮಲ್ತದು ಐದು ಬೊಕ್ಕ ಕಮಲೋಗು ದೈವ ಸಮೇತ ಜತ್ತದು ಇಡೀ ದೈವ ಒಂಜಿ ಸುತ್ತು ಬರ್ರ ಉಂಟು. ಗುತ್ತು ಬರ್ಕೆ ಮನೆತನ ಪ್ರತಿ ಜಾತಿದಾಗಲ ಇಟ್ಟು ಇನ್ವಾಲಾರ ಉಂಟು. ಅವಿಭಾಜ್ಯ ನೀ ಬಂಬ್ರ ಕಾಸರಗೋಡು ಹೊಡೆದು ಪತ್ತಿನ ಬಟ್ಕಳ ಮುಟ್ಟ ಇಂಚಿರ್ದು ಪಡ್ಡಾಯಿ ಬೊಕ್ಕ ಮುಡಾಯಿಡು ಪ್ರತಿ ಒಂಜಿ ಕೋಡಿಡ್ಲ ಕಮಲಾಪುಂಡು. ಬಾರಿ ಮಲ್ಲ ವಿಶೇಷ ಇಂಚಿನ ಅಂದ್ಮಂಡ ಪೋಯಿನ ಸತಿ ಕೇರಾಡಿದ ಕಮಲೋಡು ದೇವರ ದೇಟು ಬಂಡವಾಳ ಮಣಿಹಳ್ಳದಾಗಲ್ಲ ಕರೆಗೆ ಬಲೆ ಕುಂದಾಪುರ ಬೊಕ್ಕ ಬ್ರಹ್ಮ ಕರೆಗೆ ಬಲೆ ಕಮಲ 2 ಗಂಟೆ ಕೊಂಡಾಣದಗಳು ಕರೆಗೆ ಬಲೆ ವಿಟ್ಲ ಮೂಡಂಬೈಲ್ದಗಳು ಬಲೆ ಪೂಜೆ ಪ್ರಸಾದ ಬಂಡವಾಳ ಮಣಿಹಳ್ಳದಾಗಲು ಬಂಡವಾಳದಗಳು ಬರ್ತಾರೆ ಅಣ್ಣ ವಿಟ್ಲ ಮೂಡಂಬೈಲ್ದಗಳು ಕರೆಗೆ ಬಲೆ ಅಣ್ಣ. ಕಮಲದ ಸುತ್ತು ಬರ್ತದೆ ಆಜೇಳು ಗಂಟೆಗೆ ಕಮಲ ಲೈಟ್ ಬಾಡುಜೀರ ಅವಳು 4-5 ಗಂಟೆ ಕಮಲಕ್ಕಾಯಿತು. ಇನಿಕ್ಕಲ ಸಾಂಪ್ರದಾಯಬದ್ಧವಾಗಿ ಅಂಚತನ ಬಂಟನಗಲ ಮನೆತನ, ಬಿಲ್ಲವೇರ್ನ ಮನೆತನ, ಜೈನೇರ್ನ ಮನೆತನ ಲೇಡು ಕೆಲಗೊಟ್ಟಿ ಬಲ್ಲುದೆಲ್ಲಿ ವಿಭಾಗಡು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರು ಬಂದದಕ್ಕಲ್ಲ ಅಡ್ಯಾರ್ ಬೀರ್ಪು ಗುಡ್ಡೆದಾಗಲು ಬರಡು ಕಕ್ಕೆ ಬದವು ಮೆರಂಪ್ಲು ಓಡಿದಾಗಲ್ಲ ಮೂಡುಬಿದ್ದೆ ಹೊಸಬೆಟ್ಟದಾಗಲು ಬರೋಣ ಬಲ್ಲುದೆಲ್ಲಿ ವಿಭಾಗದ ಕಾರ್ಯ ನಿರ್ಣಯ ಮಾಡ್ತಾರೆ. ಯಾವ ಪುತ್ತೂರ್ದ ಎಮ್ ಎಲ್ ಎ ಆದಿಪ್ಪಾರೆ ಯಾವ ಎಂಗಲ ಆದಿಪ್ಪಾರೆ ಯಾವ ಕಿಮ್ ಕಮ್ಲಗು ಪೂರಕವಾದ ಸಹಕಾರ ಮಲ್ಪನಂಚಿತನ ಕೆಲಸನು ಮಲ್ತೊಂದು ಬೈದೇರು ಈ ಪ್ರಕಾಶ್ ಅಣ್ಣೆಲ ಬಂಜಾರ ಪ್ರಕಾಶ್ ಶೆಟ್ರು ಮಾತೆರೆಗಿಲ್ಲ ಬಂಜಾರ ವನಸ್ಕೊರ್ಪುನಾರು ಬಾರಿ ಎಲ್ಲಿದ ಎನ್ನ ಇನಿ ದೇವರಾರಿಗೆ ಪೂರ್ಣ ಅನುಗ್ರಹಡು ಪೂರ್ಣ ಪ್ರಮಾಣಡು. ಕೋಡೆ ಕೋಡೆತ್ ಮುರಾಣಿ ಮೂಲು ಒರಂಬರೆ ಕೋಟಿ ನಾಗರಾಜಣ್ಣ ದುಡ್ಡು ಇರಡಲ ಮಸ್ತುಂಡು ಅಂತೆ ದಾನ ಬಲೆ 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 ಲೆಪ್ಪುಲೆ ಬಲೆ ಸಾಲು ತಡ ಅವರಜ್ಜಿ ಉಂತಲ ಎಡೆಗೆ ಲೆತ್ತದು ಐಕ್ ಪ್ರಕಾಶ್ ಅಣ್ಣ ಎಡ್ಡೆ ಉದಾಹರಣೆ ಸಾಲ್ದಾಗ್ಲೂ ಇರ್ಲಿರಣ್ಣ ಒಂಜರೆ ಕೋಟಿ ಸುರುವರ್ತನ ಸಾಲ್ದಾಗ್ಲು ಬರ್ತಾರ ಅಣ್ಣ ಸಾಲ್ದಾಗ್ಲು ನಾನೊಂಜಿ ಎರಡು ಮೂಜಿ ವರ್ಷ ಪೋನ ಸಾಲ್ದಾಗ್ಲು ಸಾಲ್ದಿರ್ಲು ಪನ್ಪುಜಿ ಅಂದ ಕ್ಲೀನ್ ಹ್ಯಾಂಡ್ ಜನ ಅಲ್ಲಿಪ್ಪ ಅದೆಲ್ಲ ಇಟ್ಲಂಗೂಡ ವ್ಯಕ್ತಿ ಲತ್ತು ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ನಡಪೋಡು ಉಂತಲೆ ಪ್ರಾಮಾಣಿಕ ರೀತಿಯಲ್ಲಿ ಕೆಲಸ ಮಲ್ಪುನಂಚಿದ್ದನ ಲವಲವಿಕೆ ಯೋಗ ಯೋಗ್ಯತೆ ರಡ್ಡುಲ ಎನ್ನ ಪರದೋಸಿ ನಳಿನ್ ಕುಮಾರ್ ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ಕೋಟಿ ಅನ್ನಿಲ್ ರಾಮ ಕರೆಟ್ಟುಲ್ಲ ಇಲ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮ ಅಣ್ಣ ನಿಗಲ ಅಂಚ ಪಿರವಂತ ನಾಪುಣ ನಿಗಲ ಆತಗೆ ಪಕ್ಷಗಾತ್ರ ಒಂಜಿ ಕಾರ್ಯಕರ್ತೆ ಅದು ಎಂಗ್ಲೆ ಬಾರಿ ಮಲ್ಲ ಲಾಸ್ ಎನ್ನ ಸರ್ನೇಮ್ ನಿಖಲ ಎಂಕ ಅಧಿಕಾರನೇ ಕೊರ್ಪುಜಾರು ಖಾಲಿ ಕಾರ್ಯಕರ್ತೆ ಅದು ಅಣ್ಣ ನಿಗಲ ಚೂರು ಬಿರಂತಲ್ಲ ಮತ್ತೋಡು ಲಾಸ್ ದಾಲ ಇಜ್ಜಿ ಪರ್ಮನೆಂಟ್ ಉಂಡತ್ತ ಅಧಿಕಾರಿ ಅಡೆಗುಂತಲೆ ಅಡೆಗುಂತಲೆ ನಿಗಲ ಅಡೆಗುಂತಲೆ ನಿಗಲ ಲೆಪ್ಪು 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 ಬಲೆ ಅಧಿಕಾರೋಡೆ ಇದ್ದದ್ದು ಕೆಲಸ ಮಲ್ಪೊಡೊಂದು ಸಾರ ಸಮಾಧಾನೋಡು ಸಮಾಜೋಡು ಎಡ್ಡೆ ರೀತಿದ ಕೆಲಸ ಏಪಲ ಮಲ್ಪೋಲಿ ಎಡ್ಡೆ ಕೆಲಸ ಒಂಚೂರು ಸರಿ ಮಾಲ್ ಉತ್ತಲೆ ಗಟ್ಟಿ ಮಾಲ್ ಉತ್ತಲೆ ಅಡೆಗೆ ಇನಿ ಚೌಟೆರೆಗಲ ಪ್ರಕಾಶ್ ಅಣ್ಣಾಗಲ ಐತೋ ಐತೊಟ್ಟುಗು ನಾಗರಾಜಣ್ಣ ಇನ್ನು ಎರ್ಲು ಉಲ್ಲತ್ತೈತಲ್ಲ ನಾಗರಾಜಣ್ಣನ ಎರ್ಲು ಬಾರಿ ಪುದರ್ ಬೈನ ಎರ್ಲೆ ಬೈಲು ಚೂರು ಗಟ್ಟಿ ಮಾಲ್ ಉತ್ತಲೆ ಅಡೆಗೆ ಉಂತಲೆ ನಡಬೋದು ಉಂತಲೆ ರಾಜಕೀಯ ಮೆಡ್ಲು ಹಾಕದೇರಾರು ಎರ್ಲೆಡ್ಲ ಮೆಡ್ಲು ಹಾಕದೇರು ನನಾತ ಅರೆಗೆ ಶಕ್ತಿ ಕೊರಡು ವೇದಿಕೆ ಭಾರಿ ಜನ ಅಡೆಗೆ ಉಂತ ಉಂಟು ನಡಬಾರ್ದು ಉಂತಲೆ ಮನೆತನದಾಗಲು ರಾಜಕೀಯದ ನಾಯಕಿಯರನಗಲು ಅಂಚನೆ ಮೂಲ ಮಸ್ತ್ ಜನ ಕಮಲಾಭಿಮಾನಿಲು ಮಾತೆ ಜಾಸ್ತಿ ಕಮಲದ ಏರು ಬಲ್ಲುದಲ್ಲಿ ಕರ ನಿರ್ಣಯ ತಾನೇ ಕಮಲ ಹೊಸಬೆಟ್ಟು ಏರಿ ಮಾಡ್ದಾಕಲ್ಲ ಭಾರಿ ಖರ್ಚು ಮಲ್ತದ ಬಿರ್ಪುಗುಡ್ಡೆದಾಗಲು ಜೋಕುಲ್ಲೇಕ ಬಲೆ ತನ್ನ ಜೋಕುಲೆ ನೆಂಚ ತಾಂಕ ಬೇರ ಅಂಚೆನೆ ಆ ಕಮಲೊಲೆ ಪ್ರೀತಿ ವಿಶ್ವಾಸೋಡು ನಮ್ಮ ಈ ಕಮಲವನ್ನು ಮುಂದುವರ್ತೊಂದು ಪೋಯಿ ಪೊರ್ಲುದ ಕಾರ್ಯಕ್ರಮ ದುಮ್ಮುಗುಲ ದೈವ ದೇವರು ಮಾತೆರ್ಲ ನಮಕ್ ದೇವರನ ಅನುಗ್ರಹ ಇಪ್ಪಡಿನ ವಿಚಾರ ಬಂದು ಎನ್ನ ಪಾತೆರನ್ನು ಉಂತಾವೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಕೋಟಿ ಅಂಡ್ರೆಲ್ಲು ರಾಮ ಕರೆಕ್ಟ್, ಇಟ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನತ ಪೆರಗಡನೇರು ಲಕ್ಷ್ಮಣ ಕರೆಕ್ಟ್. ರಾಮಕರೆತ್ತ ರಾಮಕರೆತ್ತ ಅಲ್ಲಿಪ್ಪಾದ ದೇವಸ ಪಡರು ವಿಜಯ ಕೋಟಿ ಅಂಡೇನು ರಾಮಕರೆಟ್ ಬತ್ತನ 11 ಸಂಸದರಾಯಿನಂಚಿನ ಬ್ರಜೇಶ್ ಚೌಟ ಮೆರ ಸಾರಿಥ್ಯಡು 9ನೇ ವರ್ಷದ ಮಂಗಳೂರು ಕಂಬಳಗ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಮಾಜಿ ಸಚಿವರು ಬೈದರು. ಮೌಖಿಕ ಸ್ವಾಗತ ಬಯಕುದು ವಿಟ್ಲ ಮೂಡಂಬೈಲು ಅರುಣ ಹರೀಶ್ ಪಾಲೆಮಾರ್ ಮಾಜಿ ಸುಧೀರ್ ಶೆಟ್ಟಿ ಕಣ್ಣೂರ್ ಮಾಜಿ ಮೇಯರ್ಲ ಬೊಲ್ಪುರ್ದಿಂಚಿ ಪೂರ್ಣ ಸಹಕಾರವನ್ನು ಮಾತಾ ವಿಭಾಗದಲ್ಲಿ ಕೊಡ್ತೇವೆ. ಸಾಲದ ಬರ್ತೂರು ಅಣ್ಣ ವಿಟ್ಲ ಮೂಡಂಬೈಲ್ ದಗಲು ಅಣ್ಣ ಸಾಲ ಬತ್ತುವರ್ ನನ್ನ ದಿಕ್ಕಲು ಕರೆಗೆ ಬರಡು ಬಂಟವಾಳ ಮಣಿವಾಳ ದಗಲು ಕರೆಕ್ಟ್ ಒಳ್ಳೆಯರು. ಅಂಚನೆ ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯ ಉದ್ಯಮಿಲ್ಲ ನಮ್ಮೊಟ್ಟಿಗೆ ನೆರೆಗ ಮೋಖ್ಯದ ಸ್ವಾಗತ ನೆಂಕಲು ಬಯಕೊಂದಿಲ್ಲ. ಅಂಚನೆ ಬಿಜೆಪಿದ ಮುಖಂಡರಾಯಿನಂಚಿನ ಕಾಲಗಟ್ಟಡು ಬಲುದ ಮಲ್ಲ ವಿಭಾಗದ ಬಾರಿ ಮಲ್ಲ ಪುಗರ್ತೆ ಪಡೆಯ ಸ್ವಾಗತ ನೆಂಕಲು ಪಾಕ ಬೆಟ್ಟದ ಇರುಳು ಇತ್ತ ಇನಿ ಹೊಸಂಪ್ರತಿಲಕನೆ ಈ ಕಮಲಕೂಟಗು ಪಾಕಬೆಟ್ಟು ಭಾಸ್ಕರ ಲಕ್ಕನ್ನ ಸೆಟ್ರು ಬಲುದ ಮಲ್ಲ ವಿಭಾಗಡು ಮಲ್ಲ ಪುದರ್ ಮಲ್ತು ಕಮಲ ಕ್ಷೇತ್ರೋಡು ಸಾಧನೆ ಮಲ್ತನಾರು. ಹಿರಿಯರಾದ ಕಮಲಗು ಮಾರ್ಗದರ್ಶನ ಕೊರ್ಪಿನಿಂಚಿನ ಭಾಸ್ಕರ ಲಕ್ಕನ್ನ ಶೆಟ್ಟಿ ಪೊರ್ತುಡು ಬತ್ತನ ಮಂಡಪ ಕಮಲ ಕೊಟ್ಟುಡು ಪಾಲ್ಪಡಂದಿರು. ಗೌರವನ್ವಿತ ಕಮಲದ ಯಜಮಾನ್ರಿನ ನಿರ್ಲಯನ ಯಜಮಾನ್ರಿನ ಆತ್ಮೀಯವಾದಿ ಕಮಲ ಕೊಟ್ಟು ಎತ್ಕೊಂಡಿಲ್ಲ. ಅಂಚನೆ ಕಾರ್ಯಕ್ರಮಕ್ಕೂ ಲಯನ್ ಹಲೋ ಲಯನ್ ಪ್ರಭಾಕರ್ ಓ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ರಡ ನಂಬರ್ ದೆರ್ಲು ಲಯನ್ ನರೇಶ್ ರಾಮ ಕರೆಟ್ ನಾರಾಯಣ ರೇಖಲ್ ನೆರ್ಲು ಲಕ್ಷ್ಮಣ ಕರೆಟ್ ನೆತ್ತ ಬೆರಕೆ ವಿಟ್ಲ ಮೂಡಂಬೈಲ್ ದಕಲ್ಲ ಬಂಡವಾಳ ಮನೆವಲ್ಲ ದಕಲು ಐತ ಬೆರಕೆ ಬೋಳದ ಗೊತ್ತದಗಲ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ಜೈತುನಾಡ್ ಕಕ್ಕಬದ ಫುನ್ಕದಡಿ ಸನತ್ ಭಂಡಾರ ನೆರಳ ಕಕ್ಕಬದ ಬರ್ನಾಲ್ ಬಾಬು ತನೇಪಗೌಡನ ರಡ ನಂಬರ್ ದೆರ್ಲು ನಾವರದ ಮಲ ವಿಭಾಗದ ಸಾಲ ಬೆರಕೆ ನಾವರದ ಎಲ್ಲಿ ಸಾಲು ಶ್ರೀಶಂಕರ ಮೂಡುಪೇರ ರಬ್ಬಿ ಉಡುಪೇರ ಬಿಡದಗಲ್ ಸುರುತ ಸಾಲಿಗೆ ತಯಾರು ಬರಡು ಅಂದು ಬೊಕ್ಕ ಒಂಜಿ ಚಾನ್ಸ್ ಬಾಕಿತ್ ನಗಲು ಬತ್ತೇರಾ ಅಶ್ವತ್ತರೆ ಒಂಜಿ ಚಾನ್ಸ್ ಅಕುಲು ಬಾಕಿ ಇತ್ತಿರತ್ತ ಸೆನ್ಸಾರ್ದ ಸಮಸ್ಯೆಡ್ ಚಾನ್ಸ್ ಬರ್ಪೇರು ಒಂದು ಬಂದು ಬೇರೆ ಅಂದರ ಬಾರಿ ಬೇಗ ಬರ್ರ ಒಂದು ಹೌದಾ ಒಂಚೂರು ಅದೊಟ್ಟು ಬರ್ಪ ಸಾಲು ಮುಗ್ಗಿನ ಬರ್ಪ ಅಂದ್ ಬಂಡೇರು ಸಾಲು ಮುಗ್ಗಿಡು ತುಂಬ ಬರ್ಪ ಅಂದ್ ಬಂದು ಬೇರೆ ಬರುವೇರು. ಸತೀಶ್ ಭಟ್ರು ಬೈದರು ಇರೆಗ್ಲ ಮೋಕೆದ ಸ್ವಾಗತ ನಿಕ್ಕಲು ಬಯಕೊಂದುಲ್ಲ. ಬಲೆ ಬಲೆ ಬಿಡ್ರಿ ಬಲೆ ಬಿಡ್ರಿ ಬಲೆ. ಎರಮಾಳದಕುಲು ರಾಮ ಕರೆಕ್ಟ್, ಕೊಂಡಾಣದಕುಲು ಲಕ್ಷ್ಮಣ ಕರೆಕ್ಟ್. ಬಲೆ ಬಿಡ್ರಿ ಬಿಡ್ರಿ. ರಾಮಕರೆ ಎಲ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ್ಡ ನಂಬರ್ ದೇಗ್ ಲಕ್ಷ್ಮಣ ಕರೆ ಕೊಂಡಾಣ ನಾರಾಯಣ ರೈಕ್ಲಿ ಆಯ್ತಾ ಬೆರಿಕೆ ವಿಟ್ಲಲ್ಲ ಬಂಟ್ವಾಳ ಮಾಡಿಯಲ್ಲನ ಒಳ್ಳೆಯರು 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 ಒಳ್ಳೆಯರ. ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ನಡಪವರ್ಜಿ. ಅಣ್ಣ ಹೊಸಬೆಟ್ಟಿದಾಗಲು ಏರ್ಲೋರಿ ಬರಡು. ಹೊಸಬೆಟ್ಟು ಏರಿಮಾರು ಚಂದ್ರಹಾಸ ಸಾಧು ಸನಿಲೇರ್ನ ಪರವಾದ ಬಲ್ಲುದ ಎಲ್ಲೆ ವಿಭಾಗದ ಕರನೀರ್ನ ಮಲ್ಪರೆ ಬರಡು. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ್ಡೆ ನಮ್ಮದೆಲ್ಲೂ ರಾಮ ಕರೆಕ್ಟ್, ಕೊಂಡಾಣ ನಾರಾಯಣ ರೈಕ್ಲಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ರಾಮಕರಿತ ರಾಮಕರಿತ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ರಡ್ಡೆ ನಂಬರ್ದ ರಾಮಕರೆಟ್ ಬತ್ತನ 11:99 12:44. ಸಲ್ದಿರ್ಲು ಗಂತು ಬಲೆ ನೇರ ಬಗಲ್. ವಿಟ್ಲ ಮೂಡಂಬೈಲು ಅರುಣ ಹರೀಶ್ ಭಂಡಾರನೆಲ್ಲೋ ಲಕ್ಷ್ಮಣ ಕರೆಟ್, ಬಂಡವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗಾರನೆಲ್ಲೋ ರಾಮ ಕರೆಟ್. ಇತು ಬರೆಗೆ ಬೋಳದ ಗೊತ್ತು ಸಿ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನೆಲ್ಲ ಬಲೆ. ರಾಮ ಕರೆಟ್ ಬಂಟ್ವಾಳ ಮಣಿ ಅಲ್ಲ ಎಂ ಕೊರಗಪ್ಪ ಬಂಗೇರ್ ನಿರ್ಲುಲ್ಲ ಲಕ್ಷ್ಮಣ ಕರೆಟ್, ವಿಟ್ಲ ಮುಡಂಬೈಲು ಅರುಣ ಹರೀಶ್ ಭಂಡಾರ್ ನಿರ್ಲುಲ್ಲ. ಆಯ್ತ ಬಿರೀತ ಸಾಲು ಬೋಳಗುತ್ತು ಸತೀಶ್ ಶೆಟ್ನ ಮೂಜಿನ ನಂಬರ್ ದಿರ್ಲಿಗಳ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯಗಳ ಜೈತುಲ್ನಾಡು ಕಕ್ಕೆಬದವ್ ಪುನ್ಕೆದಡಿ ಸನತ್ ಭಂಡಾರ್ಯಗಳ ಕಕ್ಕೆಬದವ್ ಪೆರಂಗಲ್ ಬಾಬು ಥನಿಯಪ್ಪ ಗೌಡರ್ನ ರಡ್ನೆ ನಂಬರ್ ದಿರ್ಲಿ. ವಿಭಾಗದ ಸುರೂತ ಸಾಲ್ದ ಶ್ರೀಶಂಕರ ಮೂಡುಪೆರದ ಈಶ್ವರ ಕಟ್ಟದಗುಲ್ಲ ಉಡುಪಿ ಹಿರೇಬೆಟ್ಟದಗುಲ್ಲ ಬರೋಡತೆ. ಹಲೋ ಹಲೋ ನಾವೇರ್ದೆಯಲ್ಲಿ ಸುರೂತ ಸಾಲ್ಗ್ ಶ್ರೀಶಂಕರ ಮೂಡುಪೆರದಾಗಲ ಉಡುಪಿ ಹಿರೇಬೆಟ್ಟದಗುಲ್ಲ ಬರಡು. ಅಂಚನೆ ಮಂಗಳೂರು ಕಂಬಳದ ಪ್ರಯುಕ್ತ ರೀಲ್ಸ್ ರಡ್ಡೆ ಸಾಲದಾಗಲೂ ಸುರೂತ ಸಾಲು ಬರಡು. ನಿಕಲು ರೀಲ್ಸ್ ರೆಡಿ ಮಂತದು ನಿಕಲ್ನ ಪೇಜ್ ಇರ್ದು ಮಂಗಳೂರು ನಾವರದಲ್ಲೇ ಸಾಲದಕ್ಕೂ ಉಭಯ ಕಾರಣಗಳು ಸಾಲಿಗೆ ಕರೆಕ್ಟ್ ಬಂದಾಗ ತಡ ಮಲ್ಪರೆಜಿ. ಅಂಚನೆ ಹ್ಯಾಶ್ ಟ್ಯಾಗ್ ಮಂಗಳೂರು ಕಂಬಳ ಪಂದು ಯೂಸ್ ಮನ್ಪೊಡಾಪುಂಡು. So hashtag Mangalore Kambala 25. Hello hello Hosabettu ಏರಿ ಮಾರ್ದಾಗಲು ಬತ್ತಿಜೇರು 2 ನಿಮಿಷ ಕಾಪುಡು ಆತರ ಬಂದ್ಪರ ಅಣ್ಣ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಪನ್ಪನೋಜಿ ಅಧಿಕೃತ ಪೇಜ್ ಕೊಲಾಬರೇಷನ್ ಕೊರಡು ಅಂಚನೆ ಚಂದ್ರಹಾಸ ಸಾಧು ಸನಿಲ್ ಸನಿಲ್ ಅಣ್ಣ ಕರೆ ನನ್ನ ಪರ ಕೂಡ್ಲೆ ಮಂಜೋಡ ದಡೀರ್ ಪೋಡುಗೆ ಕಾತೊಂದುಲ್ಲೇರು ಆತ ಮೂಲ ಇತ್ತು ನಗಲು ಪೋಯಿ ನಗಲು ಲೆತ್ತು ಬನ್ನಾಗ ಆ ತಾರೀಕು ಪೋಯಿರ ಅದ ಮಟ್ಟ ಮೂಲ ಇತ್ತಿರು ಅಂದ ಹ್ಮ್ ಬಲೆ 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 ಬಿಡೋಣ ಬಲೆ ಎಲ್ಲ ಉಂಟವರ ಬಂದು ಉಂಟಲೆ ರೆಡ್ ಬಾಲ್ ಅಂಚನೆ ನಮ್ಮ 9ನೇ ವರ್ಷದ ಮಂಗಳೂರು ಕಂಬಳ ಬಾರಿ ವಿಶೇಷ 150 ವಿದ್ಯಾರ್ಥಿ ನಕಲು ಒಂದೇ ಮಾತರಂ ಸಮೂಹ ಗಾನನ ಪಂಡದಿ ಒಂಜಿ ಮಂಗಳೂರು ಕಂಬಳನ ಅಧಿಕೃತ ಉದ್ಘಾಟನೆ ಮಲ್ತದಿತ್ತರು. ಉಂತಲೆ ಒಂಚೂರು ಸರಿ ಮಾಡಿ ಸುತ್ತಲೆ ಅಡಿಗೆ ಪುಡ್ತಾನೆ ಪುಡ್ತಾನೆ. ಮಲ್ತೊಂದು ರಡ್ಡು ಬಾಲ್ ತಗೋ ಬುಡ್ರಜ್ಜ ಗಂತಡೆ ಉಂಟಲ್ಲ ರಡ್ಡು ಬಾಲ್ ಗಂತಡೆ ಉಂಟಲ್ಲ ತಗೋ ದಾಯ ತಡ ಮಲ್ಪೋರಿ ಉಂಟಲ್ಲ ಹಿಡ್ಕೊ ಅಡಿಗೆ ಉಂಟಲೆ ಪೋರಜ್ಜಿ ಉಂಟಲ್ಲ ಅಡಿಗೆ ಉಂತಲೆ ಬಣ್ಣ ಉಂತಲೆ ಅಡಿಗೆ ವಿಟ್ಲ ಮೂಡಂಬೈಲ್ ದಗುಲು ಲಕ್ಷ್ಮಣ ಕರೆಟುಲ್ಲೇರು ಬಂಟ್ವಾಳ ಮಣಿಹಳ್ಳ ದಗುಲು ರಾಮ ಕರೆಟುಲ್ಲೇರು. ಅಣ್ಣ ರಡ್ಡು ಬಾಲ್ ಉತ್ತ ಹೊಡಿತೆ ಉಂಟವರ ಬನ್ನಡಿಗೆ ಉಂಟಲೆ ಅಡೆಗೆ ಉಂಟಲೆ ತುಗ ಅಡೆಗೆ ಉಂತಲೆ ಜೋರು ಗಟ್ಟಿ ಮಾಲ್ ತುತ್ತಲೆ ಅಡೆಗೆ. ಆಂಡ್. ಅಣ್ಣ ಒಂತ ಗಂಟೆ ಬಂದಾಗ ಒಂತ ಇರ್ಲಿ ಗಟ್ಟಿ ಮಾಡ್ಬೋದು ನಿಗಲು ತಡ ಮಗಳು ತಡ ತಡ ಪಡ್ತಾಂಡು ಈ ಸಾಲ ತಡಾಂಡು ನನ್ನ ತುಂಬ ರಜ್ಜಿ. ವಿಟ್ಲ ಮೂಡಂಬೈಲ್ ಅರುಣ್ ಹರೀಶ್ ಭಂಡಾರ್ ನೆಲ್ಲು ಲಕ್ಷ್ಮಣ ಜೋರು ಸರಿ ಮಾಲ್ ತುತ್ತಲೆ ಅಡೆಗೆ. ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರ್ ನೆಲ್ಲು ಹಾಗೆ ರಾಮ ಕಾರ್ಯಕ್ರಮಕ್ಕೆ ಕರೆಟುಲ್ಲ. ಜಿಲ್ಲಾ ನ್ಯಾಯಾಧೀಶರು ಮಂಗಳೂರು ನ್ಯಾಯಾಲಯ ಆಗಮಿಸಿದ್ದಾರೆ. ಶ್ರೀಯುತ ಮಾನು ಕೆಎಸ್, ಶ್ರೀಯುತ ಲಕ್ಷ್ಮೀ ನಾರಾಯಣ ಭಟ್ ಸರ್, ಶ್ರೀಯುತ ಮಾನು ಕೆಎಸ್ ಸರ್, ರಡ್ಡು ಬಾಲ್ ಬುಡ್ರಜ್ಜ ತುಂಬ ಬೇರೆ ಮಲ್ತೊಂದು ಪೋರ ಶ್ರೀಯುತ ಶ್ರೀಧರ್ ದಾಯ ತಡ ಮಲ್ಪೋರಿ ಬಿ ಎಸ್ ಪಾಟೀಲ್ ಸರ್, ಶ್ರೀಯುತ ಜೈಶಂಕರ್ ಸರ್, ಶ್ರೀಯುತ ಜಗದೀಶ್ ಬಿ ಎನ್. ಗಂಟೆಗಳನ್ನ ಒಂಚೂರು ಗಟ್ಟಿ ಮಾಲ್ ತುತ್ತಲೆ ಆದರದ ಸ್ವಾಗತವನ್ನ ನಾವು ಬಯಸ್ತೇವೆ. ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಉಂಟಲೆ. ಹಾಗೆ ಕಾರ್ಯಕ್ರಮಕ್ಕೆ ಅಡ್ವೊಕೇಟ್ ಸುದರ್ಶನ್ ಅವರು ಕೂಡ ಆಗಮಿಸಿದ್ದಾರೆ. ನಿಮಗೂ ಕೂಡ ಪ್ರೀತಿಪೂರ್ವಕ ಸ್ವಾಗತ. ವಿಟ್ಲ ಮೂಡಂಬೈಲು ಅರುಣ ಹರೀಶ್ ಭಂಡಾರ್ ನೆಲ್ಲು ಲಕ್ಷ್ಮಣ ಕರೆಟ್ ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರ ನೆಲ್ಲು ರಾಮ ಕರೆಟ್. ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ವಿಟ್ಲ ಮೂಡಂಬೈಲು ಅರುಣ ಹರೀಶ್ ಭಂಡಾರನ 11:76 12:15. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೋಜನೇ ನಂಬರ್ದಿರಲು ರಾಮ ಕರೆಟ್ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನರು ಲಕ್ಷ್ಮಣ ಕರೆಡ್ ಅಂತ ಬೆರಕೆ ಜೈತುಲನಾರ್ ಕಕ್ಕಬದ ಫುನ್ಕದ ತಕಲ್ಲ ಕಕ್ಕಬದ ಫರ್ನಾಲ್ ತಕಲು ಅಣ್ಣ ಬಲೆ ಎರ್ಮಾಲ್ ತಕಲ ಹಲೋ ಓ ಎರ್ಮಾಲ್ ರೇ ತಗ್ಡರ್ನ ವಜನೆ ನಂಬರ್ದ ನಾರದ ಮಲ್ಲ ಒತ್ತೇರ್ಲು ಲಕ್ಷ್ಮಣ ಕರೆಟ್. ನಾವಿರ್ದ ಎಲ್ಲಿ ಭಾಗದ ಎರ್ಲಿನ ಯಜಮಾನರ ಗುಲ್ದಾಜಿ ಗಮನಿಸೋಡನ್ನ ಅಕೇರಿದ ಒಂಜಿ ಸಾಲ್ ಮಾತ್ರ ಮಂಗಳೂರು ವಕೀಲರ ಸಂಘದ ನಾವಿರ್ದ ಪ್ರಧಾನ ಮಲ್ಲೋಯಿಗ್ ಬಾಗ್ ಕಾರ್ಯದರ್ಶಿಗಳಾದಂತಹ ಶ್ರೀಯುತ ಶ್ರೀಧರ್ ಬಾಗೋಡಿಪ್ಪನ. ಎಚ್ ಅವರಿಗೂ ಕೂಡ ಪ್ರೀತಿಪೂರ್ವಕ ಬೆರಿಕೆ ನಾವಿರ್ದ ಸ್ವಾಗತವನ್ನು ನಾವು ಬಯಸ್ತಾ ಎಲ್ಲಿ ಇದ್ದೇವೆ. ಇರ್ಲಿನ ಸಾಲು ನಾವಿರ್ದ ಎಲ್ಲಿರ್ಲು ತಾರಾದ ಕೂಡ್ಲೆ ಅದೇ ಪೋಡು. ಅಣ್ಣ ಕಕ್ಕೆ ಬದ ಫುನ್ಕದಾಡಿ ತಗೊಬಲೆ ಕಕ್ಕೆ ಬದ ಫುನ್ಕದಾಡಿ ಕರಕ ಬಲೆ ಕರಕ ಬಲೆ. ಅಂಚನೆ ಕಾರ್ಯಕ್ರಮಕ್ಕೂ ಬೈದಿನಂಚಿನ ಶ್ರೀಯುತ ಸಂಜೀವ ಮಠಂದೂರು ಮಾಜಿ ಮಾಜಿ ಶಾಸಕರು ಮೇರೆಗೆ ಮೋಕೆದ ಸ್ವಾಗತ ನಿಂಕಲು ಬಯಕುಂದಿಲ್ಲ. ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿನ 14 ಸಾಲದ ಬೆರಿಕೆ ಕನಪಲಾಯ್ದ ಅಂಚೆ ನಡಪಲಾಯ್ದ ವಿಭಾಗದ ಏರ್ಲಿನ ಯಜಮಾನರ ಗುಲ್ದಾಯ್ದಿದ್ದು ಗಮನಿಸೋಡನ್ನ ಕಮಲಕೂಟದ ಸಂಪ್ರದಾಯದ ಪ್ರಕಾರ ಕರಕಿ ಜಪ್ಪರ ತಯಾರಾದ ನಿಖಲ್ ಬರೋಡು. ಅಂಚನೆ ಕಾರ್ಯಕ್ರಮಕ್ಕೂ ಬೈದಿನಂಚಿನ ಡಾಕ್ಟರ್ ಪುತ್ತುರಾಯ ಮೇರು ಮಂಗಳೂರು ಕಂಬಳನ್ನು ಉದ್ದೇಶಿಸದು ಒಂಜಿ ರಡ್ಡು ಪಾತ್ರನ್ನು ಪಾತ್ರಡು ಪನ್ನು ನಿಂಕುಲು ಮೋಕೆಡ್ ಕೇನೊಂದುಲ್ಲ. ಹರಿ ಓಂ. ನಮ್ಮ ಜನಪ್ರಿಯ ಸಂಸದರಾದ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವದಲ್ಲಿ ನಡೆಯುತ್ತಿರುವ ಈ 9ನೇ ವರ್ಷದ ಕಂಬಳದ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯ ಅತಿಥಿಗಳೇ ಹಾಗೂ ಇಲ್ಲಿ ನೆರೆದಿರುವ ಎಲ್ಲ ಕಂಬಳ ಅಭಿಮಾನಿಗಳೇ, ಬಹಳ ಅದ್ಧೂರಿಯಾಗಿ ನಡೆಯುತ್ತಿರುವಂಥ ನಮ್ಮ ಈ ಒಂದು ಜಾನಪದ ಕ್ರೀಡೆ ಮಂಗಳೂರು ಕಂಬಳ ಈಗಾಗಲೇ ಹೆಸರುವಾಸಿಯಾಗಿದೆ. ಇದರ ನೇತೃತ್ವವನ್ನು ವಹಿಸಿದಂಥ ಇಲ್ಲದೆ ಅಭಿವೃದ್ಧಿ ಮಾಡ್ತಾ ಇದ್ದಾರೆ. ಅವರ ಈ ಒಂದು ಕೆಲಸ ಕಾರ್ಯ ಇನ್ನಷ್ಟು ಯಶಸ್ವಿಯಾಗಿ ಸಾಗಲಿ. ಅವರಿಗೆ ಜನರ ದೇಶ ಸೇವೆಯನ್ನು ಮಾಡುವಂಥ ಅವಕಾಶ ಇನ್ನಷ್ಟು ವರ್ಷಗಳು ಸಿಗ್ತಾ ಇರಲಿ. ಅದರಿಂದಾಗಿ ನಮ್ಮ ಈ ಒಂದು ಕ್ಷೇತ್ರವು ಸಹ ಅಭಿವೃದ್ಧಿ ಪಥವನ್ನು ಕಾಣಲಿಯಿಂದ ಹಾರೈಸ್ತಾ ಈ ಕಂಬಳವನ್ನು ಆಯೋಜಿಸಿರುವಂಥ ಅವರಿಗೂ ಪೂರಕವಾಗಿ ಕೆಲಸ ಮಾಡುತ್ತಿರುವ ಎಲ್ಲರಿಗೂ ವಿಶೇಷ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ನನ್ನ ಶುಭ ಹಾರೈಕೆಯನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಧನ್ಯವಾದಗಳು ಶ್ರೀಯುತ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಅವರಿಗೆ. ಕಾರ್ಯಕ್ರಮಕ್ಕೂ ವೈದ್ಯನಚ್ಚಿನ ಶ್ರೀಯುತ Rajendra Kumar, traffic manager NMPA ಕಾರ್ಯಕ್ರಮಕ್ಕೂ ಎದುಕೊನೊಂದಿಲ್ಲ. ಶ್ರೀಯುತ ಚಿರಾಗ್ ನ್ಯಾಯಾಧೀಶರು ಮೆರೆಲ್ಲ ಎದುಕೊನೊಂದಿಲ್ಲ. ರೋಹಿತ್ ಹೆಗ್ಡೇರ್ನ ಮೊದಲನೇ ನಂಬರ್ದ ನಾರ್ದ ಎರ್ನಾಲ್ ರೋಹಿತ್ ಹೆಗ್ಡೇರ್ನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ ಒತ್ತೇರ್ಲು ಎರ್ಮಾಳ್. ಅಂಚನೆ ಮಂಗಳೂರು ಕಂಬಳನ್ನು ಉದ್ದೇಶಿಸಾದ ಶ್ರೀಯುತ ಅಜಯ್ ಪುರುಷೋತ್ತಮ್ ಶೆಟ್ರ್ ಒಂದು ಎರಡು ಪಾತ್ರನು ಪಾತ್ರಡು ಪನದೆಂಕಲು ಬೋಳಗುತ್ತು ಸತೀಶ್ ಶೆಟ್ರ್ನ ಮೊದಲನೇ ನಂಬರ್ದಲ್ಲೂ ರಾಮ ಕರೆಟ್, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲೂ ಲಕ್ಷ್ಮಣ ಕರೆಟ್. ಅಣ್ಣ ನಾವರದಲ್ಲಿ ಸಾಲಗಳು ಶ್ರೀಶಂಕರ ಮೂಡುಪೇರರ ಈಶ್ವರಗಟ್ಟೆ ಪ್ರೇರಣ ಪ್ರತಾಪ್ ರಡ ನಂಬರ್ಗೆಲ್ಲ ಉಡುಪಿರ ದೀಕ್ಷಿತ ಕುಮಾರಿ ಶಿವಪಾಣರನೆಲ್ಲ ಐತ ಪಡೀಲ್ಕ ಅಹಂ ಶೆಟ್ಟರ್ನೆಲ್ಲ ಹಿರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನೆಲ್ಲ ಎರ್ಮಾಳ ಪಿಚ್ಚಟ್ಟುಗೂಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೆಲ್ಲ ಪೇಜಾವರ ತೀರ್ಥ ಕಮಲಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ತಯಾರಿಪಡು. ಐತ ಬರಕ್ಕೆ ಎರ್ಮಾಳ ಪಿಚ್ಚಟ್ಟುಗೂಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಲ್ಲ ಮಂಗಲ್ಪಾಡಿ ಪೆಟ್ಟಿಮಾರ್ ಬಾಲಕೃಷ್ಣ ಎಂ ಶೆಟ್ಟರ್ನ ಎಲ್ಲ ತಯಾರಿಪಡು. ಉಡುಪಿ ಕರಂಗಪಾಡಿ ಪಡುಮನೆ ವೀರ ಕರುಣಾ ಪ್ರಭಾಕರ್ ರೆಡ್ಡಿ ಕಾಪು ಕಲೆಕ್ಟರ್ ಸೌರಭ್ ಸುರೇಶ್ ನಾವರದಲ್ಲಿ ಸಾಲದ ನಿಖಲ್ ತಡಮಾತಾಡಿ ನಾವರದ ಮಲ್ಲ ವಿಭಾಗದ ಸಾಲದ ಬರಕ್ಕೆ ನಿಖಲ್ ತಯಾರಿಪಡು. ಕೊಡೋರ ನಿಖಲ ಮಾತನೆಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ಶ್ರೀಯುತ ಅಜಯ್ ಪುರುಷೋತ್ತಮ್ ಎದುಕೊನೊಂದಿಲ್ಲ. ಕಂಬಳನ್ನು ಉದ್ದೇಶಿಸಾದೊಂಜಿ ರಡ್ಡು ಪಾತ್ರನ್ನು ಪಾತ್ರಡು ಪನ್ನದಕ್ಕೆ ಏನೊಂದಿಲ್ಲ. ಓಂ ಗ್ರಿಣಿ ಸೂರ್ಯಾಯ ನಮಃ. ರಾಮ ಕರಟೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮೂಜಿ ನಂಬರ್ದಲ್ಲೂ ಸೂರ್ಯಚಂದ್ರಗೆ ನಮಸ್ಕಾರ. ಸೂರ್ಯಚಂದ್ರ ತುಳುನಾಡು ಸೂರ್ಯಚಂದ್ರ ಏಪ ಮುಂಟ ಒಪ್ಪುಂಡು ಅದ ಮುಂಟ ತುಳುನಾಡು ತುಳುನಾಡು ಸತ್ಯದ ನಾಡು, ಧರ್ಮದ ನಾಡು, ಮೂಲ ನಮ್ಮ ಪ್ರಕೃತಿನ ಪೂಜೆ ಮಲ್ಪ. ಕಂಬಳ ತುಳುನಾಡದ ಅವಿಭಜಿತ ಸಂಸ್ಕೃತಿದ ಮೂಲು ಬಲ್ಪುನ ಏರಲು ಲೆಕ್ಕಡು ಪನ್ಪುನ ನಮನ ನಂಕ್ ತಿನರ ನುಪ್ಪು ಕೋರಿನೇಕ್ ಅಂಚೆನೆ ಬರ್ಸ ಕೋರಿನೇಕ್ ಧನ್ಯವಾದ ಪನ್ಪುನ ಒಂಜಿ ಸಮಯ. ಕಂಬಳ ಹಿಡ್ದು ನಮ್ಮ ಸಂಸ್ಕೃತಿದ ಅಭಿವೃದ್ಧಿ ಆಪನೊಟ್ಟಿಗೂ ಪೂರೆರ್ಲ ಒಟ್ಟು ಸೇರುವ ಒಂಜಿ ಭಕ್ತಿದಲ ಸಂಕೇತ. 9 ವರ್ಷ ಹಿಡ್ದಿಂಚಿ ಸತತವಾದ ಮಂಗಳೂರು ಕಂಬಳ ಬ್ರಿಜೇಶ್ ಚೌಟ ಕ್ಯಾಪ್ಟನ್ ಆವೊಂದುಂಡು. ಧನ್ಯವಾದ. ಅಂಚೆನೆ ಕಂಬಳ ನಮ್ಮ ಕದ್ರಿ ಮಂಜುನಾಥ ದೇವರೆಗ್ ಒಂಜಿ ಮಲ್ಪುನ ಸೇವೆ. ಕದ್ರಿ ಮಂಜುನಾಥ ಸ್ವಾಮಿ ಪೂರೆರೆಗ್ ಆಶೀರ್ವಾದ ಮಲ್ಪಡ್, ಪೂರೆರೆಗ್ ಲೆಡ್ಡಾಡ್ ಬರ್ಪುನ ವರ್ಷಲ ಮಂಗಳೂರು ಕಂಬಳ ಬಾರಿ ಪೊರ್ಲುಡಾಡು ಪಂದ್ಯನ ಪಾತ್ರದಲ್ಲಿ ಮುಗಿಪಾವೆ. ಓಂ ತತ್ಪುರುಷಾಯ ವಿದ್ಮಹೆ ಮಹಾದೇವಾಯ ಧೀಮಹಿ ತನ್ನೋ ರುದ್ರ ಪ್ರಚೋದಯಾತ್. ಸೊಲ್ಮೆಲು ಶ್ರೀಯುತ ಅಜಯ್ ಪುರುಷೋತ್ತಮ್ ಶೆಟ್ರೆಗ್. ನಾವಿರ್ದ ಎಲ್ಲಿ ಹಾಕಲು ಬರ್ತಾರಾ? ಅಚನೆ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಪುರುಷೋತ್ತಮ್ ಪೂಜಾರ್ಲು ಬೈದರು, ಫಿಸಿಕಲ್ ಡೈರೆಕ್ಟರ್ ಸ್ಕೂಲ್ ಅಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಬಡ್ಡಿ ಅಸೋಸಿಯೇಷನ್ ಶ್ರೀಶಂಕರ ಶ್ರೀಯುತ ಪುರುಷೋತ್ತಮ್ ಪೂಜಾರ್ಲು ಅಂಚನೆ ಮಂಗಳೂರು ವಕೀಲರ ಸಂಘದ ಕೋಶಾಧಿಕಾರಿ ಆಯ್ನಂಚಿನ ಶ್ರೀಯುತ ಗಿರೀಶ್ ಶೆಟ್ರಲ್ಲ ನಮ್ಮೊಟ್ಟಿಗೆ ಒಲ್ಲೇರು. ಗಿರೀಶ್ ಶೆಟ್ರಲ್ಲ ಇಂಕುಲು ಮೋಕೆಡ್ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದುಲ್ಲ. ಅಣ್ಣ ನಾವದಲ್ಲಿ ಸಲ್ಲ ಬಲೆ ಬಲೆ ಕರೆಕ್ ಬಲೆ. ಶ್ರೀಶಂಕರ ಮೂಡುಪೇರ ರಬ್ಬಿ ಉಡುಪೇರ ಬೆಟ್ಟು ಪಡೇಲ್ ಕಬತ್ತಾರ ಗೊತ್ತದಕ್ಕಲ್ಲ ಹಿರಬೆಟ್ಟ ಪತ್ಲದಾಗಲು ನಿಗಲ ಬರಡು ಪತ್ಲೆ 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 ಆ ಅಣ್ಣ ಶ್ರೀಯುತ ದಯಾನಂದ್ ಶೆಟ್ಟಿ ಉಜಿರೆಮಾರ್ ಕಾರ್ಯಕ್ರಮಕ್ಕೂ ಬೈದರು. ಇರೆಲ್ಲ ಇಂಕುಲು ಮೋಕೆಡ್ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದುಲ್ಲ. ಬಲೆ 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 ದೂರ ಬೈ ನಿಗಲ್ ಬಲೆ ದೂರ ಬೈರು. ಬಲೆ ಬಲೆ ಬಲೆ. ಡಾಕ್ಟರ್ ಅರುಣ್ ಕುಮಾರ್ ಶೆಟ್ಟಿ ಉಪನಿರ್ದೇಶಕರು ಪಶುಪಾಲನಾ ಮತ್ತು ಪಶು ವೈದ್ಯಕೀಯ ಸೇವಾ ಇಲಾಖೆ ದಕ್ಷಿಣ ಕನ್ನಡ ಮಂಗಳೂರು ನಮ್ಮೊಟ್ಟಿಗೆ ಇದ್ದಾರೆ. ನಿಮ್ಮೆಲ್ಲರ ಕೋಣಗಳು ಬರ್ತವೆ. ಚಪ್ಪಾಳೆಯ ಸ್ವಾಗತ ಡಾಕ್ಟರ್ ಅರುಣ್ ಕುಮಾರ್ ಶೆಟ್ಟಿ ಎನ್ನವರಿಗೆ. ನಿಮಗಾಗಿ ನಿಗದಿಪಡಿಸಿದ ಸ್ಥಳದಲ್ಲಿ ಕಂಬಳ ವೀಕ್ಷಣೆ ಮಾಡಬೇಕಂತ ವಿನಂತಿ ಮಾಡ್ತೀವಿ. ದಯವಿಟ್ಟು ಮಂಜೊಟ್ಟಿಯಲ್ಲಿ ಯಾರು ನಿಲ್ಬೇಡಿ. ಅಣ್ಣ ವಿಟ್ಲ ಕುಂಡಡ್ಕ ಮರವಾಳದಾಗಲು ಅಣ್ಣ ಬಲದ ಬಲ ವಿಭಾಗದ ಚಾನ್ಸ್ ಗಿಡವರ ನಿಗಲ್ ಬರೋಡು ಕೂಡಲೇ ಬರೋಡು. ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀಯುತ ನಾಗೇಶ್ ಬಿಜೆಪಿ ಉಪಾಧ್ಯಕ್ಷರು ಪುತ್ತೂರು ಮೋಖ್ಯದ ಸ್ವಾಗತ ನಿಂಕುಲು ಬಯಕೊಂದಿಲ್ಲ. ಅಂಚನೆ ಶ್ರೀಯುತ ವರುಣ್ ರೈಕುಲು ಲೋಟಸ್ ಪ್ರಾಪರ್ಟೀಸ್ ಉಲ್ಲೇರು ಇರೆಗ್ಲ ಮೋಖ್ಯದ ಸ್ವಾಗತ. ಬಾಬು ತನಿಪ್ಪ ಗೌಡರನ ರಡ್ಡನ ಮಧ್ಯಲು ರಾಮ ಕರೆಟುಲ್ಲ. ನನ್ನ ದುಂಬುದ ಕಾರ್ಯಕ್ರಮನು ಮನ್ಮಥ್ ಶೆಟ್ರ್ ನಿರೂಪಣೆ ಮಲ್ಪರೋಲೇರು. ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಗೌರವ ಅಧ್ಯಕ್ಷರು. ಬಾರಿ ವರ್ಷ ಉಪ್ಪಿನಂಗಡಿದ ಸುದೆಟ್ಟು ಪೊಯ್ಯೆಡೆ ಕರೆನ್ ಕಡ್ತದ್ದು ಕಮಲ ಆಯೋಜನೆ ಮಲ್ತನ ಅಂಚಿನಾರು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿ ಉಪ್ಪಿನಂಗಡಿ ಉಮೇಶ್ ಶ್ರೇಣಿ ಪುರ್ತುಡು ನಮ್ಮಡಪ್ಪ ಒರ್ಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ, ಮಂಗಳೂರು ಕಂಬಳ, ನಮ್ಮ ಕಂಬಳ ಮಂಗಳೂರು ಕಂಬಳೋತ್ಸವದ ವಿಶೇಷವಾಯಿನಂಚಿನ ವೇದಿಕೆ ದಿವಂಗತ ರತ್ನ ಮಾಧವ ಶೆಟ್ಟಿ ವೇದಿಕೆ ನಡಪುನಂಚಿನ ಬಯ್ಯದ ಸಭಾಲೇಸುಡಿ ನಮ್ಮೊಟ್ಟಿಗೂ ಕರ್ನಾಟಕ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾಯಿನಂಚಿನ ಭಾರತೀಯ ಬಿಜೆಪಿದ ಅಧ್ಯಕ್ಷ ಒಟ್ಟಿಗೂ ಮಲ್ಲ ಬಿನ್ನೇರ್ನ ಮಾತ ಪಾಲ್ಪಡೆ ಬೇರೆ ನೆಟ್ಲ ನಿಖಲ್ ಮಾತೆರ್ಲ ಪಾಲ್ಪಡೆ ಉಡು ಪಂಪಿನಂಚಿನ ವಿನಂತಿನ ಮಲ್ತೊಂದು. ಇನಿ ಜಗದೀಶ್ ಶೇಣವೀರೆಂಕಲ್ ನೊಟ್ಟುಗುಳ್ಳರು ಇರುವಿಕೆನೆ ಗುರುತಿಸಾದ ಗೌರವಿಸ ಒಂದು ಶುಭಾಶಯದ ರಡ್ಡು ಪಾತೆರ ಪಾತೆರಡು ಪಂತನಂಜಿನ ಅಂಗಳಪ್ಪಡು ಚಾವಡಿ ಇರೆ. ಅಡೆ ಉಂತಲೆ ಅಡೆ ಉಂತಲೆ ಹರಿ ಓಂ ಉಂತಲೆ ದುಮ್ಮು ಬತ್ತೊಂದು ಬೋದು ಉಂತಂಡಾಪುಜಿ. ಮಂಗಳೂರು ಕಂಬಳ 9ನೇ ವರ್ಷದ ಈ ಸಲದ ಕಂಬಳ. ನಾನು ಕನ್ನಡದಲ್ಲಿ ಯಾಕೆ ಮಾತಾಡ್ತೇನೆ ಅಂತ ಹೇಳಿದರೆ, ನಮ್ಮ ಅನೇಕ ನ್ಯಾಯಾಧೀಶರು ಇದ್ದಾರೆ, ಅವರಿಗೆ ನಮ್ಮ ಭಾಷೆ ಬರೋದಿಲ್ಲ ತುಳು, ಆದ್ದರಿಂದ ಕನ್ನಡದಲ್ಲಿ ಮಾತಾಡ್ತಿದ್ದೀನಿ. ಇದು 9ನೇ ವರ್ಷದ ಕಂಬಳ. ಇದೊಂದು ಸುಮಾರು 100 ಎಕರೆ ಜಾಗದಲ್ಲಿ ಗೋಲ್ಡ್ ಫಿಂಚ್ ಸಿಟಿ ಅಂತ ಇದೆ. RMG ಗ್ರೂಪ್ನ ಪ್ರಕಾಶ ಶೆಟ್ಟರ ಒಡೆತನದ ಈ ಜಾಗ. ಇದರಲ್ಲಿ 9 ವರ್ಷಗಳಿಂದ ಈ ಜಾಗದಲ್ಲಿ ನಮ್ಮ ಈಗಿನ ಸಂಸದರಾದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಅವರ ನೇತೃತ್ವದಲ್ಲಿ 9ನೇ ವರ್ಷ ಕಂಬಳ ನಡೀತದೆ. ತಾವು ಕಾಂತಾರ ಫಿಲ್ಮ್ನಲ್ಲಿ ಈ ಕಂಬಳದ್ದು ದೃಶ್ಯವನ್ನು ನೋಡಿರ್ಬೋದು. ಒಂದೊಂದು ಒಳ್ಳೆ ಜಾತಿಯ ಜೋಡಿಯ ಎತ್ತೆ ಕೋಣದ ಬೆಲೆ ಸುಮಾರು 30-35 ಲಕ್ಷ ಇದೆ. ಅಂದಾಜಿರ್ಲಿಕ್ಕಿಲ್ಲ ತಮಗೆಲ್ಲ. ಅದನ್ನು ವರ್ಷವಿಡೀ ಮಕ್ಕಳ ಹಾಗೆ ಸಾಕಿ ಈ ಸೀಸನ್ನಲ್ಲಿ ಶನಿವಾರ ಶನಿವಾರ ಪ್ರತಿ ಶನಿವಾರ ಕಂಬಳ ಇರ್ತದೆ. ಅದರಲ್ಲಿ ಆ ಕೋಣಗಳು ಪಾಲ್ಗೊಳ್ತವೆ. ಸುಮಾರು 3 ಜಿಲ್ಲೆಗಳಲ್ಲಿ, ಉಡುಪಿ, ದಕ್ಷಿಣ ಕನ್ನಡ ಹಾಗೂ ಕಾಸರಗೋಡು ಜಿಲ್ಲೆಗಳಲ್ಲಿ ಸುಮಾರು 200ಕ್ಕೂ ಮಿಕ್ಕಿ ಈ ಕೋಣಗಳ ಜೋಡಿಗಳಿವೆ. ಇದಕ್ಕೆ ಸುಮಾರು ಒಂದು ಕಂಬಳಕ್ಕೆ 30-40 ಲಕ್ಷ ರೂಪಾಯಿ ಖರ್ಚು ಆಗ್ತದೆ. ಈ ಏನು ಲಾಭ ಇಲ್ಲ, ಅದೊಂದು ಕಂಬಳದ ಕೋಣ ಸಾಕುದಂದ್ರೆ ಅದೊಂದು ಹುಚ್ಚು. ಒಮ್ಮೆ ಕಂಬಳಕ್ಕೆ ಕೋಣಗಳನ್ನು ಕೊಂಡೋಗಿ ತರಲಿಕ್ಕೆ ಸುಮಾರು 1 ಲಕ್ಷ ರೂಪಾಯಿ ಖರ್ಚಿದೆ. ವಾಹನ ಆಗಬೇಕು, 10-15 ಜನ ಆಗಬೇಕು, 2 ದಿನ. ಈಗ ಸುಮಾರು 1 ಲಕ್ಷ ರೂಪಾಯಿ ಒಂದು ಕೋಣ, ಒಂದು ಕಂಬಳಕ್ಕೆ ಕೋಣಗಳನ್ನು ಕೊಂಡೋಗಿ ತರಲಿಕ್ಕಿದೆ. ಮೆಡಲ್ ಸಿಕ್ಕುವುದು ಬೆರಳೆಣಿಕೆಯಷ್ಟು ಮೆಡಲ್, ಅದು ಸಹ 1 ಪವನ್, ಅರ್ಧ ಪವನ್. ಈಗಾದರೆ 1 ಪವನ್ಗೆ 1 ಲಕ್ಷ ಚಿಲ್ಲರೆ ಇದೆ. ಆದರೆ ಅದು ದುಡ್ಡಿಗಾಗಿ ಅಲ್ಲ, ಅದೊಂದು ಮರ್ಯಾದೆಕ್ಕಾಗಿ. ಈ ದಕ್ಷಿಣ ಕನ್ನಡ ಈ 3 ಜಿಲ್ಲೆಗಳಲ್ಲಿ ಇದರಲ್ಲಿ ಯಾವುದೇ ಒಂದು ಕೋಮು ಇಲ್ಲ. ಮುಸಲ್ಮಾನರಲ್ಲೂ ಕೋಣ ಇದೆ, ಹಿಂದೂಗಳಲ್ಲೂ ಇದೆ, ಕ್ರೈಸ್ತರಲ್ಲೂ ಇದೆ. ಎಲ್ಲ ಜಾತಿಯ ಜನರು ಹಾಗೂ ಎಲ್ಲ ಅದರಲ್ಲಿ ಹಿಂದೂಗಳವರು ಈ ಕೋಣಗಳನ್ನು ಸಾಕಿ ಓಡಿಸ್ತಾರೆ. ಇದು ಜಾನಪದ ಹಿಂದಿನ ಕಾಲದಲ್ಲಿ 24 ಗಂಟೆ ಏನಾದ್ರೂ ನೋಡ್ಕೊಂಡು ಕಾಲದಲ್ಲಿ ಗದ್ದೆಗೆ ದಿನಗಳಲ್ಲಿ ಈ ಅದು ಪುರುಸೊತ್ತಿರುವಾಗ ಹೀಗೆ ಕಂಬಳ ಮಾಡುದು. ಮುಂಚಿನ ಹಿಂದೆ ಒಂದು 50, 30, 40 ವರ್ಷಗಳ ಹಿಂದೆ ಈಗ ಜೋಡು ಕರೆ ಅಂತ ಇರಲಿಲ್ಲ, ಸಿಂಗಲ್ ಕರೆ. ಸನತ್ ಭಂಡಾರ್ನೆಲ್ಲು ಲಕ್ಷ್ಮಣ ಕರೆಕ್ಟ್, ಕಕ್ಕೆ ಬದಾವ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ ರಡ್ಡನ ಮಧ್ಯಲ್ಲೂ ರಾಮ ಕರೆಕ್ಟ್. ನೋಡಿ, ಇದು ಫೋಟೋ ಫಿನಿಶ್. ರಾಮ ಕರೆಕ್ಟ್ ಈ ಸಲ ರಾಮ ಕರೆಕ್ಟ್ ಅಂತ ಹೇಳಿದ್ರೆ ಕಕ್ಕೆ ಬದಾವ್ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ ರಡ್ಡನೇ ನಂಬರ್ 12:49 12:64 ಅಷ್ಟು ಅಕ್ಯೂರೇಟ್ ಆಗಿ ಹೇಳ್ತಾರೆ. ಇದರ ಒಬ್ಬ ಕೋಣದ ಸ್ಪೀಡ್ ಅಲ್ಲಿ ಓಡ್ತಾನೆ. ಓಡುದು ಅದರ ಬಲದಲ್ಲಿ ಅವನ ಬಲದಲ್ಲಿ ಗೊತ್ತಿಲ್ಲ ಅಂತೂ. ಶ್ರೀಶಂಕರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ರಡ ನಂಬರ್ ಲಕ್ಷ್ಮಣ ಕರೆಟ್, ಉಡುಪಿ ದೀಕ್ಷಿತ ಕುಮಾರಿ ಶೋಭಾ ಲಕ್ಷಗಟ್ಟಲೆ ಜನ ಸೇರ್ತಾರೆ. ಇನ್ನು ಇನ್ನು 6 ಗಂಟೆ ನಂತರ ಒಂದು ಸುಮಾರು 1 ಲಕ್ಷ ಜನ ಆಗ್ತಾರೆ. ಅತ್ಯಂತ ವೈಭವ ಒಂದು ನಮ್ಮ ತುಂಬಾ ಅದಕ್ಕೆ ರಾಜಕೀಯ ಇಲ್ಲ. ಇದನ್ನ ಈಗ ಬಿಜೆಪಿ ಅವರು ಮಾಡ್ತಾರೆ, ಆದ್ರೆ ಕಾಂಗ್ರೆಸ್ನ ಎಲ್ಲ ನಾಯಕರು ಬರ್ತಾರೆ ಇದಕ್ಕೆ. ಇದರಲ್ಲಿ ರಾಜಕೀಯವೂ ಇಲ್ಲ, ಜಾತಿನೂ ಇಲ್ಲ. ಅಂತ ಒಂದು ಸಂಸ್ಕೃತಿಯ, ಅಂತ ಒಂದು ಪರಂಪರೆಯ ಒಂದು ಕಲೆ ಇದು. ಇವತ್ತು ನಾವು ವಕೀಲರನವರು 2 ಕೋಣೆ ಓಡಿಸ್ತೇವೆ, 2 ಜೊತೆ, ಯಾರ್ದೋ ಬೇರೆಯವ್ರದ್ದು ನಮ್ಮ ಹೆಸರಲ್ಲಿ ಓಡಿಸ್ತೇವೆ, ಅದರ ಖರ್ಚೆಲ್ಲ ನಮಗೆ. ಅಂತ ಒಂದು ಒಳ್ಳೆಯ ಸಂಸ್ಕೃತಿ ಪರಂಪರೆ ಇರುವ ಒಂದು ಈ ಜಾನಪದ ಕ್ರೀಡೆಗೆ ಮಂಗಳೂರಲ್ಲಂತೂ ಅತ್ಯುತ್ತಮ ಪ್ರೋತ್ಸಾಹ ಸಿಗ್ತಾ ಇದೆ. ನೀವು ಬಂದು ಇದನ್ನು ಆನಂದಿಸಬೇಕು. ಎಲ್ಲರ ಪರವಾಗಿ ನಿಮಗೆ ಸ್ವಾಗತವನ್ನು ಕೊಡ್ತಾ ನನ್ನ ಭಾಷಣ ನಾನು ಮುಗಿಸ್ತೇನೆ. ಜೈ ಶ್ರೀರಾಮ್. ಸೊಲ್ಮೆಲು ಎರೆಗೆ ಎಂಕಲ್ನೊಟ್ಟಿಗೂ ಪಾಲ್ ಪಡಿತೀರಿ. ಹಲೋ ಪೆರ್ಮೆದ ವಕೀಲರಾದ ಶ್ರೀಧರ ಪುಳಿಂಚ, ಶ್ರೀಧರ ಪುಳಿಂಚ ಇರ್ನ ಇರುವಿಕೆಯನ್ನು ಗುರುತಿಸಾದೆ 1ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಮೋಕೆಡೆದುಕೊನು ಅಂಚನೆ ಪೂರ್ಣಿಮಾ ಬೊಕ್ಕ ಲೀಲಾ ಪ್ರಕಾಶ್ ಮಾಜಿ ಕಾರ್ಪೊರೇಟರ್ನ ಎಂಕಲ್ನೊಟ್ಟಿಗೂ ಉಳ್ಳರು ನಿಖಲ್ ಇರುವಿಕೆಯನ್ನ ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರಾಯನಂಚಿನ ಪೂರ್ಣಿಮಾ ಇರೆಲ್ಲ ಅತ್ಯಂತ ಗೌರವ ಹಿಂದೆ ಹೋಗಬೇಕು. ಉದ್ಯಮಿ ಲಾಯನಂಚಿನ ಜಗನ್ನಾಥ್ ಗಾಂಭೀರ್ ಎಂಕಲ್ನೊಟ್ಟಿಗೂ 1ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಪಾಲ್ಪಡಿತಾರೆ. ಅಂಚನೆ ಮನೋಹರ ಶೆಟ್ಟಿ ಬೊಕ್ಕ ಬಾಲಕೃಷ್ಣ ಶೆಟ್ಟಿ 1ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಮಂಗಳೂರು ಕಂಬಳ ಗೋಲ್ಡ್ ಪಿಂಚ್ ಸಿಟಿ ಬಂಗ್ರಕೋಳೂರು ನಡಪಣಂಚಿನ ಕಂಬಳೋತ್ಸವ ಪಾಲ್ಪಡಿತಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಮೋಕಡೆದುಕೊನುವ ಅಣ್ಣ ವಿಟ್ಲ ಕುಂಡಡ್ಕದಾಗಲು ಒಂಜಿ ಜೊತೆ ಚಾನ್ಸ್ ಬಾಕಿಂಡು ನಿಗುಲು ಗಿಡ ಹೊಡೈತೆ ಸುಮಾರು ಪೊರ್ತ ಅನ್ಬೋದು ನಿಗಲೆ. ಅಣ್ಣ ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸೇರ್ನೇರ್ಲು ಚಾನ್ಸ್ ಗಿಡವರ ಬಾಕಿಂಡು ಒಂಜಿ ಸಾಕಾರ ಕೊರೋಡ್ ನಿಗಲು. ಬಯ್ಯದ ಸಭಾ ಕಾರ್ಯಕ್ರಮ ನಡಪು ನಡೆದವರ ದದಿದೆ ನಮ್ಮೊಟ್ಟಿಗೂ ವೇದಿಕೆಡು ಪುನಕಲು ನಮ್ಮೊಟ್ಟಿಗೂ ಸಾಕಾರ ಕುರುಡು ಪಂತನಂಚಿನ ವಿನಂತಿನ ಮಲ್ತನ್ವ ಸಂಘಟಕ ಮಿತ್ರರು ನಿನ್ನ ಮಾತ ಎಂಕಲ್ನೊಟ್ಟಿಗೂ ಸಾಕಾರ ಕೊರಿಯರಂದಾಂಡ ಬಯ್ಯದ ಸಮಾರೋಪ ಸಭಾ ಕಾರ್ಯಕ್ರಮದ ಲೇಸಿನ ಪೊರ್ಲು ಮಲ್ಪೊಲಿ ಪಂತನಂಚಿನ ವಿನಂತಿನ ಮಲ್ತನ್ವ ವಿಶೇಷವಾದ ಇನಿತ ಬಯ್ಯದ ಮಲ್ಲ ಸಭಾ ಲೇಸಿಡು ಮಲ್ಲ ಮಲ್ಲ ಬಿನ್ನರ್ ನಕಲ್ ಮಾತ ಪಾಲ್ಪಡಿಪೇರು ವೇದಿಕೆಡು ಬೇತೆ ಬೇತೆ ಗಣ್ಯರ ನಕಲಿ ಉಳ್ಳರು ಅಕಲ್ನ ಇರುವಿಕೆ ತಂದೆ ಬೇತೆರ್ಲ ದಯದೀದಿ ವೇದಿಕೆ ಹಿಡಿದು ಎಂಗಲ್ನೊಟ್ಟಿಗೆ ಸಾಕಾರ ಕುರುಡು ಪಂತನ ವಿನಂತಿನ ಮಲ್ತಂದು ಡಿಸಿಪಿ ಕ್ರೈಮ್ ಮಂಗಳೂರದ ರವಿಶಂಕರ್ ಕೆ ಎಲ್ ಎಂಕಲ್ನೊಟ್ಟಿಗೂ ಉಳ್ಳರು ಇರ್ನ ಇರುವಿಕೆಯನ್ನು ಗುರುತಿಸದೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ಅಂಜನೆ ಮುಜ್ಜನ ಉದ್ಯಮಿಲುಳ್ಳರು ಜಗನ್ನಾಥ್ ಗಾಂಭೀರ್ ಮನೋಹರ್ ಶೆಟ್ಟಿ ಬಾಲಕೃಷ್ಣ ಶೆಟ್ಟಿ ಉದ್ಯಮಿಲು ಕಂಬಳೋತ್ಸವ ನಡುಗೆ ಪಾಲ್ಪಡ್ತೀರಿ. ಇದು ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಡೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ರನ್ ನಂಬರ್ ಲಕ್ಷ್ಮಣ ಕರೆಟೆ ಉಡುಪಿ ಹಿರೇಬೆಟ್ಟ ದೀಕ್ಷಿತ್ ಕುಮಾರ್ ಶಿವಪ್ಪ ರಾಮ ಕರೆಟೆ ಲಕ್ಷ್ಮಣ ಕರೆತ ಪೂರ್ಣಿಮಾ ರಾವ್ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಶ್ರೀ ಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಆತ್ಮೀಯವಾದ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಮಂಗಳೂರು ಕಂಬಳ ಕಂಬಳ ಪಂತನ ಶೀರ್ಷಿಕೆ ಅತ್ಯಂತ ಗೌರವಪೂರ್ವಕವಾದ ಲೈಟ್ಸ್ ಅಂಡ್ ಎಸ್ ಡಿ ಕೆ ಮೂಡಿಬಿದ್ರಿ ಉದ್ಯಮಿ ಲೈನಂಚಿನ ಗಿರೀಶ್ ಆಳ್ವಾ ಬಕ್ಕ ಸುಪ್ರೀತ್ ಆಳ್ವಾ ವರ್ಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಡೆ ಪಾಲ್ಪಡೆತಾರೆ. ಇರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಮೊಕ್ಕಡೆ ಎದುಕೊನುವ ಕಾಂಗ್ರೆಸ್ ಮುಖಂಡರಾಯನಂಚಿನ ಗಿರೀಶ್ ಆಳ್ವ ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಪಾಲ್ಪಡೆತಾರೆ. ಇರ್ನ ಇರುವಿಕೆನೆ ಗುರುತಿಸಾದಿ ಗೌರವಿಸ ಒಂದು ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಕಂಬಳೋತ್ಸವಕ್ಕೆ ಮೊಕ್ಕಡೆ ಎದುಕೊನುವ ಉದ್ಯಮಿ ಲೈನಂಚಿನ ಸುಪ್ರೀತ್ ರೈ ಎಂಕಲ್ನೊಟ್ಟಿಗೂ ವರ್ಮಣೆ ವರ್ಷದ ಕಂಬಳೋತ್ಸವ ಪಾಲ್ಪಡೆತಾರೆ. ಇವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳೋತ್ಸವದ ಎದುಕೊನುವ ಲಕ್ಷ್ಮಣ ಕರೆಕ್ಟ್ ನಾವೆರ್ದ ಮಲ್ಲ ಒತ್ತೇರ್ಲು ಲಕ್ಷ್ಮಣ ಕರೆಕ್ಟ್ ತಯಾರ ಒಂದಲ್ಲ ವೇದಿಕೆಡಿತನ ಸ್ವಯಂ ಸೇವಕ ಮಿತ್ರರ ವಿನಂತಿನ ಮಲ್ತನ್ವ ಬಯ್ಯದ ಮಲ್ಲ ಸವಾಲೆ ಸಹಿತ ನಡೆದಾರ ನಿಖಲ್ ಮಾತೆರ್ಲ ಎಂಕಲ್ನೊಟ್ಟಿಗೂ ಸಾಕಾರ ಕೊರಿಯರಂದಾಂಡ ಮಲ್ಲ ಬಿನ್ನೆರ್ನ ಉಪಸ್ಥಿತಿಡು ಸಭಾಲೇಸ ನಡಪನು ನಿಖಲ್ನ ಸಾಕಾರದ ಒಟ್ಟುಗು ಈ ಸಭಾಲೇಸ ನಡಪು ಅಲ್ಪ ನಿಖಲ್ನ ಸಾಕಾರ ಬೋಡು ಪಂತನಂಜಿನ ಅಂಗೆಲ್ಲ ಪುಡು ಬಯ್ಯದ ಸಭಾಲೇಸುಡು ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕದ ರಾಜ್ಯಾಧ್ಯಕ್ಷರಾಯನಂಚಿನ ಒಂಜಿ ಪೆರ್ಮೆದ ಶಾಸಕರೇ ಭಾರತೀಯ ಜನತಾ ಪಾರ್ಟಿನೇ ರಾಜ್ಯ ಮಟ್ಟದ ಓಡಾಟ ಮಲ್ತದೆ ಒಂದು ಯಶಸ್ವಿಯಾದ ಸಂಘಟನೆ ಮಲ್ತೊಂದು ಪುನಂಚಿನ ಗೌರವಾನ್ವಿತ ಬಿ ವೈ ವಿಜಯೇಂದ್ರ ಎಂಕಲ್ನೊಟ್ಟಿಗೂ ಕೆಲವೇ ಪೊರ್ತುಡು ಸೇರೊಂಡ್ರೊಳ್ಳಿರಿ ಆ ಸಭಾಲೇಸುಡೆ ಮಲ್ಲ ಮಲ್ಲ ಬಿನ್ನೆರ್ನಕಲ ಉಪಸ್ಥಿತಿಡೆ ಸಭಾಲೇಸು ನಡಪುಣ ಜಾದೆ ನಿಕ್ಲೇನೆ ಅತ್ಯಂತ ಗೌರವಪೂರ್ವಕವಾದ ಸಭಾಲೇಸದ ಚಾವಡಿನ ಎಂಕ್ಲೆಗೆ ಪೊರ್ಲು ಮಲ್ಪೆರ ಅವಕಾಶ ಕೊರಡು ಪಂತನಂಚಿನ ವಿನಂತಿನ ಮಲ್ತನು. ಇತ ಹೊರತು ಪೊರ್ಲುದ ನಿರೂಪಣೆ ಮಲ್ತಿನ ಶರ್ಮಿಲಾ ಅಮೀನ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತರುಳ್ಳರು. ಗೌರವದ ಸಂಸದರು ಅಧ್ಯಕ್ಷರು 11:52 ಪೆರುಂಗಾಲು ಬಾಬು ತನ್ನೆಪ್ಪಗೌಡರ ಮಂಜೊಟ್ಟಿದ ಉಲೈ ಏ ಉವೆ ಒಂಜಿ ಪೊಂಜೋನಕಲ್ ಅವಡ ಅಂಜೋನಕಲ್ ದೇದಿ ಪೋಚಿ ಅಲ್ಪ ಜೋಕ್ಲೆ ನಾವಡು ಬೇತೆ ಎರು ಪತ್ತು ಮಂಜೊಟ್ಟಿದ ಉಲೈಗೆ ಎರೆಲ್ನ ಬುಡೊಚ್ಚಿ ಎರು ಪತ್ತು ನಕಲ ತಂದೆ ಎರು ಪತ್ತು ನಕಲ್ನ ಅಕಲ್ನ ಡ್ರೆಸ್ ತೂನ ನಿಕ್ಲೆ ಗೊತ್ತಾಪುಂಡು ದಯದೀದಿ ಎರು ಪತ್ತು ನಕಲ ತಂದೆ ಏರೆಲ್ನ ನಿಕ್ಲೆ ಮಂಜೊಟ್ಟಿದ ಉಲೈ ಬುಡೊಚ್ಚಿ ಅಂಚನೆ ಆ ಬ್ಯಾರಿಕೇಡ್ ಪಾಡ್ದಿನಿ ನಿಕಲ್ನ ತೂಕ ತುಯರತ್ತಿ. ಅಣ್ಣ ಉಡುಪಿ ಕೊರಂಗಪ್ಪಾಡಿ ಕಾಪು ಕಲೆತೂರು ಬಲೆ. ಉಡುಪಿ ಕೊರಂಗಪ್ಪಾಡಿ ಪಡಮನೆ ತಕಲ ಕಾಪು ಕಲೆತೂರು ಗುರುಮ ತಕಲ ಬಲೆ. ದಯದೀದಿ ಆ ಬ್ಯಾರಿಕೇಡ್ ಏರ್ಲ ನೇಲೊಚ್ಚಿ ಪುಚ್ಚಟ್ಟು ಬಿಡಬಿ ಮಂಗಲ್ಪಾಡು ಬಿಟ್ಟು ಮಾರದಕಲ ಬರೋದು. ಆ ಬ್ಯಾರಿಕೇಡ್ ನಲ್ಲಿ ಯಾರು ಕೂಡ ನೇತಾಡಬಾರದು ಅಂತ ಹೇಳಿ ಬ್ಯಾರಿಕೇಡ್ ಹಾಕಿದ್ದಾರೆ ಎರಡು. ಮೂರನೇ ಸಾಲ್ ಪಡೀಲ್ ಕಬತ್ತರ ಗೊತ್ತದಕಲ್ಲ. ಹಾಕಬೇಡಿ. ಹಿರೇಪೇಟೆ ಪಟ್ಲ ವಾಸುದೇವ್ ಪಟ್ಲ. ಅಣ್ಣ ಎಸ್ ಡಿ ಕೆ ಮೂಡುಬಿದ್ರೆ ಒರಿ ಇಡಬಲ್ಲಣ್ಣ ಇದನ್ನ ಅಗತ್ಯ ಉಂಟು. ಎಸ್ ಡಿ ಕೆ ಮೂಡುಬಿದ್ರೆ ಎರೇಂಜರ್. ತಡೆಗೆ ಸರಿ ಸುತ್ತಲೇ. ನವೀನ್ ಚಂದ್ರ ಪೂಜಾರಿ ಆಮ್ ಆದ್ಮಿದ ರಾಜ್ಯದ ಜವಾಬ್ದಾರಿ ತಿನಂಚಿನ ನವೀನ್ ಚಂದ್ರ ಪೂಜಾರಿ ಗುರುತಿಸಾದ ಗೌರವಿಸ ಒಂದು ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಗೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕೆಡೆ ಎದುಕೊನುವ ಎಂಕಲ್ ನೊಟ್ಟುಗು ಕಂಬಳದ ತೀರ್ಪುಗಾರ ಮಿತ್ರರ ನಂಚಿನ ರಾಮಕರೆಟ್ ಗೊತ್ತನ ಪಡೀಲ್ ಕಬತ್ತಾರು ಗೊತ್ತು ದಿನಕರ ಅಹಂ ಶೆಟ್ನೆಲ್ಲೋ 11:45 12:69. ರಾಮಕರ ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ ನಾವಿರದಿಲ್ಲ ಎರಡನೇ ನಂಬರ್ದಲ್ಲಿಗೆ ಲಕ್ಷ್ಮಣಕರ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ. ಸಾಲಿಗೆ ಉಡುಪಿ ಕರಿಂಗಪ್ಪಾಡಿ ಪರಮಣ ವೀರ್ ಕರುಣಾ ಪ್ರಭಾಕರ ಹೆಗ್ಡೆರ್ನೆಲ್ಲ ಕಾಪು ಕಲೆಕ್ಟರ್ ಗುರುಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನೆಲ್ಲ ಕಾರ್ಯಪಾಡು. ಆಯ್ತು ಬೇರೆ ಕೇರಮಾಳ ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ಅರ್ಧ ನಂಬರ್ದಲ್ಲ ಮಂಗಲ್ಪಾಡಿ ಬೆಟ್ಟಿ ಮಾಡು ಬಾಲಕೃಷ್ಣ ಎಂ ಶೆಟ್ಟರ್ನೆಲ್ಲ ಕಾರ್ಯಪಾಡು. ಆಯ್ತು ಬೇರೆ ನಾರೇ ನಡಿಗೊತ್ತು ಗುಡ್ಡು ನಾಯಕರ್ನೆಲ್ಲ ಪೊನಲಿಬೇಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ನ ಭಜನೆ ನಂಬರ್ದಲ್ಲಿ ಕಾರ್ಯಪಾಡು. ಆಯ್ತು ಬೇರೆ ಉಡುಪಿ ಕಕ್ಕುಂದಿ ರಾಜ್ಯ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೆಲ್ಲ ಮೀರಾ ರೋಡ್ ಮುಂಬೈ ರಮನಾಥ್ ಶೆಟ್ಟರ್ನೆಲ್ಲ ಕಾರ್ಯಪಾಡು. ಗಿರಿಜಾ ರೋಡ್ ಲೈನ್ಸ್ ಕೋಟೆಗಾಡು ಕುಶ ಪೂಜಾರ್ನೆಲ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ್ನೆಲ್ಲ ಕಾರ್ಯಪಾಡು. ಬೆಳಗುಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲ ಉಡುಪಿ ಕರುಂಗಪಾಡಿ ಸತೀಶ್ ಕುಮಾರ್ ನೆಲ್ಲ ಕಾರ್ಯಪಾಡು. ಉಡುಪಾಡಿ ಪಿಲ್ಲರ್ಗಡು ಉದಯ ಶೆಟ್ಟರ್ನೆಲ್ಲ ಕಜೂರು ಪಾಣೆಲ ಭದ್ರ ಸಾಹೇಬರ್ನೆಲ್ಲ ಕಾರ್ಯಪಾಡು. ಮಂಗಳೂರು ಉತ್ತರದ ಒಂದು ಶಾಸಕರಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಚಿವರಾದ ಒಂದು ಯಶಸ್ವಿಯಾದ ದಕ್ಷಿಣ ಕನ್ನಡ ಕೆಲಸ ಮಲ್ದಿನಂಚಿನ ಪಕ್ಷದ ಒಟ್ಟುಗೂ ಸಂಘಟನಾತ್ಮಕ ಕೃಷ್ಣ ಪಾಲೆಮಾರ್ ಎಂಕಲ್ ಒಟ್ಟುಗುಳ್ಳರಿ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ವರ್ಮಣೆ ವರ್ಷದ ಕಂಬಳ ಸಂಸದರನ ಕಂಬಳ ಪಂತನಂಜಿನ ನಿಲೆಟು ಅತ್ಯಂತ ಗೌರವಪೂರ್ವಕವಾದ ಎದುಕೊನುವ ಗಟ್ಟಿ ಮಾಡಿ ಸುತ್ತಲ್ಲ ಅಡಿಗೆ. ಅಜ್ಜ ಆತ ತುಂಬ ಮಾತ್ರ ಮಾಡ ಇಬ್ಬರವಲ್ಲ ಇಬ್ಬರವಲ್ಲ ಜೋರು ಮತ್ತೆ ಬೇರೆ ಅಡೆ ఉంటారు ಅಡೆ ఉంటారు ಅಡೆಗೆ ಅಂತ ಅವಡು ರಾಡಿ ಬಾಲ್ ಅಡೆಗೆ ಅಂತ ಅವಡು ದೊಂಬು ಬಿರಾಮಲ್ ತಂದು ಪುನಃ ಬಿಟ್ರೆ ಬಿಟ್ರೆ ಬೇರೆ. ಎ ಡಬ್ಲ್ಯೂ ಅಶ್ವಿನ್ ಬೊಕ್ಕ ಪುನೀತ್ ಎಂಕಲ್ನೊಟ್ಟುಗು ಉಪಸ್ಥಿತಿ ಉಳ್ಳರು. ಎಂಕಲ್ನ ಇರುವಿಕೆನೆ ಗುರುತಿಸಾದೆ ಒರ್ಮನೆ ವರುಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕಂಬಳಗೆ ಮೊಕ್ಕಡೆದುಕೊನುವ ಪೇಜಾವರ್ತಿದ್ದೆ ಕಮ್ಮಲಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆಟ್ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನೆಲ್ಲು ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆಟ್ ಬತ್ತನ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲೋ 11:52 12:44. ಉಡುಪಿ ಕೊರಂಗಪ್ಪಾಡಿ ಪರಮಣ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೆರ್ನಲ್ಲೂ ರಾಮ ಕರೆಟ್, ಕಾಪು ಕಲತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆಟ್. ಅಶ್ವತ್ರೆ ಹಲೋ, ಈ ನಡುವೆ ಬಲ್ಲದ ಮಲ್ಲು ವಿಭಾಗದ ಒಂದು ಚಾನ್ಸ್ ಬಾಕಿ ಉಂಟು. ಬರ್ಪ ಬಂದು ಪೋಯರು ವಿದ್ಯಾವರೆ ಐತ ಬರ್ಪ ಬಂದು ಪೋಯರು. ಉಡುಪಿ ಕೊರಂಗರಪಾಡಿ ಪಡಮಣ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ ನೆಲ್ಲು ರಾಮ ಕರೆಟ್, ಕಾಪು ಕಲತರ್ ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟರ್ ನೆಲ್ಲು ಲಕ್ಷ್ಮಣ ಕರೆಟ್. ಹಲೋ ಹಲೋ, ಕೊಡ್ಬೇರ ಪುಟ್ರ ಪುಟ್ಟಣಿ ಹತ್ತು ಲೆತ್ತ ಬನ್ನೋಲಿ ಒಂಜಿ ಇಂದು ಇನ್ನೊಂದು ಸಾಲ ಬಿಡೋಣ. ಹಾವ್ ಆ ಬಿಡೋಣ ಬಿಡೋಣ. ಬಾರಿ ದುಂಬು ಇದ್ದಾರೆ ನನಗೆ. ಚೂರು ಬೇರೆ ಚೂರು ಬೇರೆ ಬಲೆ. ಹಾ ಆಡೆಂತಲೆ ಅಣ್ಣ ಮಂಗಲ್ಪಾಡಿ ಬೆಟ್ಟು ಮಾರು ತಗೊಂಡ್ಬರ್ತಾರ. ಮಂಗಲ್ಪಾಡಿ ಬೆಟ್ಟು ಮಾರು ಅಣ್ಣ ಕರೆಗೆ ಬಲೆ. ಮಂಗಲ್ಪಾಡಿ ಬೆಟ್ಟು ಮಾರು ತಗೊಳ್ಳಿ ಕರೆಗೆ ಬಲೆ. ಎತ್ತರ ಮಂಗಲ್ಪಾಡಿ ತಗಲ. ಹಾ ಹಾ ದಾದು ನಾರೇ ನಡುಗುತ್ತ ತಗಲ ಪನೋಳಿ ಬಯಲು ಭಂಡಾರದ ಮನೆಗೆ ಅಣ್ಣ ನಗಲ ಬರಡು. ನಾರೇ ನಡುಗುತ್ತು ಪನೋಳಿ ಬಯಲು ಭಂಡಾರದ ಮನೆಗೆ. ಉಡುಪಿ ಕಕ್ಕುಂಜಿ ರಾಧನಿಲಯ ಮೀರಾ ರೋಡ್ ಮುಂಬೈ ರಮನಾಥ್ ಶೆಟ್ರ್ ಅಣ್ಣ ಬರಡು. ಗಿರಿಜಾ ರೋಡ್ ಲೈನ್ಸ್ ಮಂಗಳೂರು ಅಶೋಕ್ ನಗರ ಬಳ್ಳೂರು ಮಠ ಉಡುಪಿ ಕರಂಗಪ್ಪಾಡಿ ಸತೀಶ್ ಕುಮಾರ್. ನಜೀರ್ ಎಂಕಲ್ನೊಟ್ಟುಗುಳ್ಳಾರು ಎಳಪಾಡಿ ಪುಲೋಡಿ ಬೇರೆ ಉದಯ್ ಶೆಟ್ರ್ ಪಜರಪಾನೆಲ್ಲ ಭದ್ರ ಸಾಹೇಬರು ಮಂಗಳೂರು ಯುವ ಬಾಂಧವರು ಮೊಡಗಚ್ಚೊಟ್ಟು ಫ್ಲೋರಾ ನಿವಾಸ ನಾಮದಲ್ಲಿ ಪಲ್ಲಗಳನ್ನ ತಡಮಲ್ ಪರಿಧಿ ಕೊಡ್ಲಿ ಬರಡು. ಉಡುಪಿ ಕೊರಂಗರ ಬಾರಿ ಬಡವನ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನೆಲ್ಲು ರಾಮ ಕರೆಕ್ಟ್, ಕಾಪು ಕಲತರ್ ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನೆಲ್ಲು ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆತ್ತೆ ಲಕ್ಷ್ಮಣ ಕರೆತ್ತೆ ಲಕ್ಷ್ಮಣ ಕರೆಕ್ಟ್ ಬತ್ತನ ಕಾಪು ಕಲತರ್ ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ಟನೆಲ್ಲು ಲಕ್ಷ್ಮಣ ಕರೆಕ್ಟ್ ಬತ್ತನ 11:99 12:90. ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ರಾಮ ಕರೆಕ್ಟ್. ಮಂಗಲ್ಪಾಡಿ ಬೆಟ್ಟು ಮಾರು ಬಾಲಕೃಷ್ಣ ಎಂ ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆಕ್ಟ್. ಲಕ್ಷ್ಮಣ ಕರೆ ಮಂಗಲ್ಪಾಡಿ ತಗಲಿಗೆ ರಾಮ ಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು. ಅಣ್ಣ ನಾರೇ ನಡುಗುತ್ತದಾಗಲ್ಲ ಪನೋಳಿ ವೇಲು ಭಂಡಾರದ ಮನೆ ತಗಬಲೆ. ನಾರೇ ನಡುಗುತ್ತದಾಗಲು ಪನೋಳಿ ವೇಲು ಭಂಡಾರದ ಮನೆ ತಗಲು ಬಲೆ ಬಲೆ ಕರೆಗೆ ಬಲೆ. ಹಲೋ ವರ್ಮಣ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ನಗರದ ಮಲ್ಲು ವಿಭಾಗದ 26 ಜಾತಿಯರು ಕೂಟದ ಪಾಲ್ ಪಡೆದರೆ 14 ಜಾತಿಯರು ಕೂಟದವರಿದ್ದಾರೆ. ನಗರದ ಮಲ್ಲರ ಕರೆ ನಿರ್ಣಯ ಮಾಡ್ತಾರ. ಅಂಚನೆ ಮಂಗಳೂರು ಮಾರ್ಕಡ ಬಾಯ್ಡೆ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಎರ್ ಪರವಾದ ಮಂಗಳೂರು ಮಾರ್ಕಡ ಬಾಯ್ಡೆ ಮನೆ ತಗಲೆ. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಎ ಬೊಕ್ಕ ಬಿ ಎರ್ ಪರವಾದ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 80 ಪಡಗೋಟ ಕಲ್ಲಪ್ಪಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರು ಕಕ್ಕೆಪದ ಪೆರಂಗಾಲು ಬಾಬು ತನೇಪ ಗೌಡ್ರನ ಎ ಬೊಕ್ಕ ಬಿ ಎರ್ ಪರವಾದ ಕಕ್ಕೆಪದ ಪೆರಂಗಾಲು ಬಾಬು ತನೇಪ ಗೌಡರೆ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರು ಕುಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ ಸಿ ಏರ್ಲೈನ್ ಪರವಾದ ಬೋಳದಗುತ್ತು ತಗಲೆ. ನಾರಾಯಣ ನಡುಗುತ್ತು ವೃದ್ಧಿ ನಾಯಕರೇ ಬಹಳ ಆನಂದ ನಿಲಯ ದಿನೇಶ್ ಶೆಟ್ರು ಅಲ್ಲಿಪಾದ ದೇವಸೇಪ ವಿಜಯ್ ವಿ ಕೋಟ್ಯಾಂಡ್ರು ವಿಟ್ಲ ಮೂಡಮೈಲು ಅರುಣ್ ಹರೀಶ್ ಭಂಡಾರು 14 ಜತೆರಣ ಯಜಮಾನರಾಗಲಿ ನಾವೇ ನಮ್ಮಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬಕ ಕರಣಿನ ಮಲ್ಪರ ಈ ತಾರೀಕು ಬರ್ತಾರ. ನಡುಗಂಟೆ ಪೃಥ್ವಿ. ಚೂರ್ ಒಂತೆ ಪಿರ ಒಂತಲೆ ಪಿರ ಹಾ ಪಿರಬಲೆ ಪಿರಬಲೆ ಅಂತೆ ರಾಮ ಕರೆಟ್ ಎರ್ಮಾಳ್ ಪುಚ್ಚೋಟ್ ಬೀಡದಕ್ಕೆ ಲಕ್ಷ್ಮಣ ಕರೆಟ್ ಮಂಗಲ್ ಪಾಡಿ ಬುಟ್ಟಿ ಮಾರದಕ್ಕಲೆ ಅಣ್ಣ ಪಡೋಳಿ ಬಯಲು ಬಂಡಾರದ ಮನೆ ತಗೊಳ್ತಾರ ಪಡೋಳಿ ಬಯಲು ಬಂಡಾರದ ಮನೆ ಏ ಅಣ್ಣ ನಿಗಬಲೆ ಕರೆಗಬಲೆ ಪಡೋಳಿ ಬಯಲು ಬಂಡಾರದ ಮನೆ ತಗಲು ಬಿಡು ಬಿಡೋಣ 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 ಹಾ ಹಲೋ ಓಪನ್ಲೆ ಮತ್ತೆ ಬರೀಕ್ಕೆ ಚಾನ್ಸ್ ಗಿಡ ಒಂದು ಬರ್ತಾರೆ ಅವೇ ಕರೆಕ್ಟ್ ಬರ್ತಾರೆ ಆಗಲು ಸುನಿಲ್ ಆಚಾರ್ ರಾಷ್ಟ್ರೀಯ ಸ್ವಯಂ ಸೇವಕ ಅಣ್ಣ ಪನೋಳಿ ಬಯಲು ಬಂಡಾರದ ಮನೆ ತಗಲು ಕರೆಕ್ ಬಲೆ ದಯತಡ ಮಲ್ಪೋರೆ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವವಾಗಿ ಅತ್ಯಂತ ಗೌರವಪೂರ್ವಕವಾದ ಎದುಕೊನುವ S D K Moodbidri lighting ಬೊಕ್ಕ ಶಾಮಿಯಾನದ ವ್ಯವಸ್ಥೆ ಅಣ್ಣ ಒರಿ ಬರೋಡ ತೀಡೆ ಬಾರಿ ಪೊತ್ತುಡು ಬೊಕ್ಕ ಲೆತ್ತು ಬನೊಂದುಲ ಮಂಜೆಟ್ಟೆದಡೆ ಬರೋಡಣ್ಣ ವಿಶೇಷವಾದ ರೆಫ್ರಿ ಕೌಂಟರ್ ಒಂದು ಬಲೆ ವರ್ಷದ ಎಸ್ ಡಿ ಕೆ ಕಂಬಳೋತ್ಸವ. ಮೂಡುಬಿದ್ರಿ ಎಂಗ್ಲೆಡ್ದ ಎಂಕಲ್ನ ಒಟ್ಟುಗು ಬಾಲಚಂದ್ರ ಲೋಕ ಶೆಟ್ಟನೆಲ್ಲ ರಾಮ ಕರೆಕ್ಟ್ ಮಂಗಲ್ಪಾಡಿ ಬುಟ್ಟಿಮಾರ್ ಬಾಲಕೃಷ್ಣ ಎಂ ಶೆಟ್ಟನೆಲ್ಲ ಲಕ್ಷ್ಮಣ ಕರೆಕ್ಟ್ ಎದುಕೊನುವ ರಾಮ ಕರೆತ್ತ ರಾಮ ಕರೆತ ರಾಮ ಕರೆಟ್ ಬತ್ತನ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟನ ರಡ್ನೇ ನಂಬರ್ದಲ್ಲೋ 11:64 14:74 ಹಲೋ ಓಪನ್ಲೆ ಇತ್ತ ಚಾನ್ಸ್ ಇರ್ಲು ನಿಶಾಂತ್ ದಾಸ್ ಮಲ್ಲ ಮಲ್ಲ ಚಾನ್ಸ್ ಇರ್ಲು ರಾಮ ಕರೆಕ್ಟ್ ಇತ್ತ ಸೆನ್ಸರ್ ಬೇಲೆ ಕೈ ರವಲ್ಲಿ ಯಾರು ತಯಾರುಳ್ಳ ಇರುತ್ತೆ ಹಾ ಕೆಲವು ಸರಿ ದಾನ ಮಲ್ಸುದು. ಮೋಜಿನ ಸತ್ತುಗ ಚಾನ್ಸ್ ಈತ ಬುದ್ಧಿ ತೆರಿನ ಮನುಷ್ಯ ಅಂತ ಕೆಲವು ಸರಿ ತಪ್ಪ ಅವನಿಗೆ ಅಂದ ಹಾ ಅಣ್ಣ ಪರವಾಗಿಲ್ಲ ಬೈಲ್ ಬಲೆ ಅಣ್ಣ ಉಡುಪಿಗೆ ಕೊಂಜ ರಾಜನಿಲಯ ತಗೊಲ್ಲ ಮೀರಾ ರೋಡ್ ಮುಂಬೈ ತಗಲು ನಿಗಲ ಸಾಲುದಾರ ಬಲೆ ಮುಂಬೈ ತಗಲ್ಲ ಉಡುಪಿ ಕಕ್ಕುಂಜ ತಗಲ್ಲ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡು ಕೂಸ ಬಜಾರ್ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಬಜಾರ್ ನಿಗಲ ಬಲೆ ಉಡುಪಿ ಕಕ್ಕುಂಜ ತಗಲು ಬತ್ತೀರಿ ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮುಂಬೈ ಮೇರಾ ರೋಡ್ ದಾಗ ಲಂಡನ್ ಬಲೆ. ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿಯುಳ್ಳರು ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮ ಚಾನ್ಸ್ ಇಲ್ಲ, ಕರೆಜ್, ಚಾನ್ಸ್ ಇಲ್ಲ, ಕರೆಜ್. ಅವಿನಾಶ್ ಅಡಪ ಇವರೆಲ್ಲ ಆತ್ಮೀಯವಾದ ಎದುಕೊನ್ವ ಅಂಜನೆ ಡಾಕ್ಟರ್ ಜಯಶಂಕರ್ ಮಾರ್ಲಾ ಇವರ ಇರುವಿಕೆಯನ್ನ ಗುರುತಿಸಾದ ಕಾರ್ಯಕ್ರಮಗ ಮಕ್ಕಳ ಎದುಕೊಂದು Swadesh Rai chartered accountant C A ಎಂಕಲ್ನೊಟ್ಟುಗುಳ್ಳರು ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಗ್ ಮಾತರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಅವು ಮಂಗಳೂರು ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವ ಹಲೋ. ಸಂಸದರ್ನ ಕಂಬಳ ಹಲೋ. ಪಂಪನಂಜನ ಹಲೋ. ಶೀರ್ಷಿಕೆ ನಾಗರ್ದು ಎಲ್ಲಿ ಇಲ್ಲ, ಅತ್ಯಂತ ಚಾನ್ಸ್ ಚೂರು ಗೌರವಪೂರ್ವಕವಾದ ಜಲ್ದಿ ಮಲ್ಕೊಡು, ಮೊಕ್ಕಡೆ ಕನಪಲ ಎಡ್ಡಬಲ ಇದಾಗಲಿ ಬರೋದಿಲ್ಲ ನಾನು ಸಾಲು ಒಬ್ಬ ಸಾಲು ಓರಿದ ಅಂದು ಬಿಡ್ಪಲೆ ಚಾನ್ಸ್ ತಡೆಜ್ಜಿ ವೇದಿಕೆದ ಮಿತ್ತಿ ಇತ್ತ ತಯಾರು ರೆಡಿ ಇಡು ಪೂರ ಆತ ಗಣ್ಯರ ನಿಗಲು ಬುಂಡಾನ್ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಒಂದು ಆ ವೇದಿಕೆದ ಪಿರಾವಡಿ ತಿನ್ನಕಲು ದಯದೀದಿ ಎಂಕಲ್ನೊಟ್ಟಿಗೂ ಸಹಕಾರ ಕೊರಡು ವಿಟ್ಲ ಕುಂಡರ್ಕ ಮರವಾಳ ನಿಶಾಂತ್ ದಾಸರ ಬಲವಲ ಚಾನ್ಸ್ ಇರ್ಲು ವಿಟ್ಲ ಕುಂಡರ್ಕ ಮರವಾಳ ಸಂಘಟಕ ನಿಶಾಂತ್ ಮಿತ್ರರ ದಾಸರ ಬಲದ ಚಾನ್ಸ್ ಇರ್ಲು ಉಪಸ್ಥಿತಿಡಿ ಅಕ್ರಮ ರಾಮ ಕರಡ್ ಸಹಕಾರ ಬರದಿಪ್ರ ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸರ್ನ 12.84 12.84 ಬಲೆ ಬಲೆ ಏರ್ ಬರ್ತೀರಿ ನಾರೇ ನಡಿಗೊತ್ತು ವೃದ್ಧ ನಾಯಕರ್ನೆರ್ಲು ಲಕ್ಷ್ಮಣ ಕರೆಟ್ ಪನಲು ಬಯಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ ಭಜನೆ ನಂಬರ್ದಲ್ಲಿ ರಾಮ ಕರೆಟ್ ರಾಮಕರ ಪನೋಲ್ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನೆಲೆಗೆ ಲಕ್ಷ್ಮಣಕರ ನಾರಾಯಣ ಅಡಿಗುತ್ತು ವೃದ್ಧಿ ನಾಯಕರ ನೆಲೆಗೆ ನೆತ್ತ ಬೇರೆ ಉಡುಪಿಗೆ ಕುಂಜರಾದ ಸಂತೋಷ್ ಶಿವರಾಜ್ ಫ್ಯೂಚರ್ ರೆಗ್ಲ ಮೀರಾ ರೋಡ್ ಮುಂಬೈ ರಮಣಾಥ್ ಶೆಟ್ ರೆಗ್ಲ ಆಯ್ತು ಬೇರೆ ಗಿರಿಜಾ ರೋಡ್ ಲೈನ್ ಕೋಟ್ ಕೋಟಗಾಡಿ ಕೂಸ ಪೂಜಾರಿಗಳ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿಗಳ ಸಹಕಾರ ಕೊರಡು ಬೇಗ ತಡೆಮಲ್ಪಂದೆ ಸಾಲು ಬಿಡ್ತಾವರು ಕರೆಕ್ಟ್ ಬರು ಸ್ವಯಂ ಸೇವಕ ಮಿತ್ರರೆಲ್ಲ ನಿಖಲೆ ವೇದಿಕೆ ಹಿಡಿದು ದಿಕ್ಕಲ್ನ ಜವಾಬ್ದಾರಿ ಮಲ್ಪೊಡು ಪಂತನ ಬಯ್ಯದ ಸಭಾಲೇಸುಡು ನಮ್ಮೊಟ್ಟಿಗೂ ಕೆಲವೇ ಪೊರ್ತುಡು ಬಿ ವೈ ವಿಜಯೇಂದ್ರ ಶಾಸಕರ ಶಿಕಾರಿಪುರ ಅಂಚನೆ ಕರ್ನಾಟಕ ಬಿಜೆಪಿದ ರಾಜ್ಯಾಧ್ಯಕ್ಷರ ನಮ್ಮೊಟ್ಟಿಗೂ ಪಾಲ್ಪಡೆಪೇರು ಒಟ್ಟಿಗೂ ಮಲ್ಲ ಬಿನ್ನೆರ್ನಕಲ್ನ ಉಪಸ್ಥಿತಿಡು ಬಯ್ಯದ ಸಭಾಲೇಸು ನಡಪುಡು ಅಂಚನೆ ಬಯ್ಯದ ಸಭಾಲೇಸುಡು ನಮ್ಮೊಟ್ಟಿಗೂ ಪಾಲ್ಪಡೆಪೇರು doctor K Prakash Shetty CMD MRG groups ಉಪಾಧ್ಯಕ್ಷರೇ sir ಗೌರವಾಧ್ಯಕ್ಷರೇ ಮಂಗಳೂರು ಕಂಬಳ ಸಮಿತಿ doctor K Prakash Shetty CMD MRG groups ನಮ್ಮ ಮಂಗಳೂರು ಕಂಬಳದ ಅವರಿಗೆ ಗೌರವಾಧ್ಯಕ್ಷರಾದ ವಿಶೇಷವಾದ ಈ ಜಾಗೆ ನಮಕ್ ವರ್ಷಡೆ ಯಶಸ್ವಿಯಾದ ಎಂಕ್ಲೆಗ್ ಒಂಜಿ ಕೊರತಿನಂಚಿನ ದಂಡ ಅವು ಡಾಕ್ಟರ್ ಕೆ ಪ್ರಕಾಶ್ ನಾರೇ ನಡಿ ಗೊತ್ತದಾಗಲೇ ಲಕ್ಷ್ಮಣ ಕರೆಕ್ಟ್ ಪನೋಲಿ ಬೈಲ್ ಭಂಡಾರ ಮನೆ ತಗಲ್ ರಾಮ ಕರೆಕ್ಟ್ ಅರಿಬೈಲ್ ಗೋಪಾಲ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಇರ್ತಾರೆ ಇರ್ನ ಇರುವಿಕೆನೆ ಗುರುತಿಸಾದ ಗೌರವಿಸ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ನಾರ್ಯ ನಡಿಗುತ್ತು ವೃದ್ಧಿ ನಾಯಕರನ್ನೆಲ್ಲ ಲಕ್ಷ್ಮಣ ಕರೆಟ್ ಬತ್ತನ 12:30 12:51. ಉಡುಪಿಗೆ ಕುಂಜೆ ರಾಧಾನಹಳ್ಳಿಯ ಸಂತೋಷ್ ಶಿವರಾಜ್ ಭೂಷಣರಲ್ಲಿ ಲಕ್ಷ್ಮಣ ಕರೆಟ್ ಮೀರಾ ರೋಡ್ ಮುಂಬೈ ರಾಮನಾಥ್ ಶೆಟ್ಟರ್ನಲ್ಲೂ ರಾಮ ಕರೆಟ್ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದಗಲಿಗೆ ಲಕ್ಷ್ಮಣ ಕರೆ ರಮನಾಥ್ ಶೆಟ್ಟಿ ಮಂಗಳೂರು ಅಶೋಕ್ ನಗರದಲ್ಲಿ ಬರ್ತಾರ ಅಣ್ಣ ಮಂಗಳೂರು ಅಶೋಕ್ ನಗರ ಬರ್ತಾರ ಮಂಗಳೂರು ಅಶೋಕ್ ನಗರದಾಗ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಮಂಗಳೂರು ಅಶೋಕ ನಗರ ಕರೆಕ್ಟ್ ಬಲೆ ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ ಅಣ್ಣ ಬಳ್ಳೂರು ಮಠ ತಗಲ್ಲ ಉಡುಪಿ ಕೊರಂಗ್ರಪಾಡಿ ಸತೀಶ್ ಕುಮಾರ್ ಅಣ್ಣ ನಿಗಲಗಲಿ ಇಲ್ಲಾರ ಬಲೆ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಬಳ್ಳೂರು ಮಠ ತಗಲ್ಲ ಉಡುಪಿ ಕೊರಂಗ್ರಪಾಡಿ ಸತೀಶ್ ಕುಮಾರ್ ಮೇಲು ಅಣ್ಣ ನಿಗಲ ಬರಡು ಹಲೋ ಹಲೋ ರದ್ದು ದಶಕೋಡ್ಲ ಜಾಸ್ತಿ ಕಂಬಳ ಕೂಟನು ವ್ಯವಸ್ಥೆ ಮಲ್ತದು ಹಾ ಬಲ್ಲದ ಮಲ್ಲು ಎಲ್ಲ ಬಂಗಾರದ ಗೊಂಚಿಲು ಪಡಿ ನಚ್ಚಿನ ಓಟಗಾರೆ ಇತ್ತೆ ಸದ್ರಿಯಾದ ಕಂಬಳಡ್ ಫ್ಲಾಗ್ ರೆಫ್ರಿ ಆದ ಕಾರ್ಯನಿರ್ವಹಣೆ ಮಲ್ಪುಣ ಚಿತ್ತ ಏದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿಗೆ ದೇವಿನ್ ರೈಕುಲು ಕಮಲದ ಶಾಲನ್ನು ಪಾಡದೆ ಈ ಕೂಟಗು ಮೋಕೆಡೆ ಎತ್ಕೊಂದುಲ್ಲೆ. ಬಲೆ ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ ನಿಗಲ ಅಡಗುಂತಲೆ ಅಣ್ಣ ನಿಗಲ ಲೆಪ್ಪಲೆ ಅಣ್ಣ ಅಗಲುಂತ ಅವರಿಗೆ ನಿಗಲ ಅವರಿಗೆ ಲೆಪ್ಪಲೆ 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 ಅಡೆ ಉಂಟಡು ಉಂತೋಳೆ ಉಂತಲೆ ಅಂಚ ಪತೊಂದು ಬೋಂಡ ಆಪುಂಡ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಗೆ ಸಹಕಾರ ಕೊರಡು ಬಂತ ಹಲೋ ಅರುಣ್ ಶೆಟ್ಟಿ ನಾವಿರದ ಸುಳ್ಯ ಭಾಗದ ಪ್ರಮುಖರು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಜವಾಬ್ದಾರಿಯಿಂದ ತಂದು ಪಾರ್ಟಿ ಸಂಘಟನೆ ಮಲ್ತೊಂದು ಪನಂಚನ ಉಪಸ್ಥಿತಿ ಉಳ್ಳ ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ಅಂಚನೆ ರಾಕೇಶ್ ರೈ ಕಡಂಜಿ ಇರೆಲ್ಲ ಆತ್ಮೀಯವಾದ ಎದುಕೊನುವ ಸುಬೋಧ್ ಶೆಟ್ಟಿ ಮೇನಾಲ ಬಕ್ಕ ಜಗನ್ನಾಥ್ ಅರಂಬೂರು ಸುಳ್ಯ ಇದೆಲ್ಲ ಇರುವಿಕೆ ಆತ್ಮೀಯವಾದ ಗುರುತಿಸ ಒಂದು ಗೌರವಿಸ ಒಂದು ವರ್ಮಣೆ ವರ್ಷದ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ್ನ ನೇತೃತ್ವದಲ್ಲಿ ಸಂಸದರ್ನ ಕಂಬಳ ಮಂಗಳೂರು ಯಶಸ್ವಿಯಾದ ನಡೆತಂದು ಪುನಃ ಕಂಬಳೋತ್ಸವಕ್ಕೆ ಅತ್ಯಂತ ಸಾಲು ತಡ ಒಂದು ಸಾಲು ಬಾರಿ ತಡ ಅಡಿಗೆ ಅಡಿಗೆ ಉಂಟಲೆ ಉಡುಪಿ ಕಾಕೋಜ ರಾಜಾ ಅನಿಲ ಸಂತೋಷ್ ಶಿವರಾಜ್ ಪೂಜಾರಿ ಲಕ್ಷ್ಮಣ ಕರೆಟೆ ಮೀರಾ ರೋಡ್ ಮುಂಬೈ ರಮಾನಾಥ್ ಶೆಟ್ ನೆಲ್ಲೂರು ರಾಮ ಕರೆಟೆ ಲಕ್ಷ್ಮಣ ಕರೆತ್ತೆ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆಟ್ ಬರ್ತನ ಉಡುಪಿ ಕಕ್ಕುಂಜ ರಾಜಾ ಅನಿಲ ಸಂತೋಷ್ ಶಿವರಾಜ್ ಪೂಜಾರಿ ನೆಲ್ಲು 1180 ದಂಪತಿ ಸಮೇತವಾದ ಕಂಬಳೋತ್ಸವ ಪಾಲ್ ಪಡೆಯುತ್ತಾರೆ. ಅತ್ಯಂತ ಗೌರವಪೂರ್ವಕವಾದ ಆತ್ಮೀಯವಾದ ಎದುಕೊನ್ವ ವಿಶೇಷವಾದ ಉಮೇಶ್ ಶೆಣೈ ಉಪ್ಪಿನಂಗಡಿ ಬಾಗಡೆ ಒಂಜಾತೆ ಕಾರ್ಯಕ್ರಮ ಎದುಕೊನ್ವ ದೇವಸ್ಥಾನದ ದೇವಸ್ಥಾನದ ಗೌರವಾನ್ವಿತ ರವಿಶಂಕರ ಶೆಟ್ಟಿ ಬಡಾಜೆ ಗುತ್ತು ಇರ್ನ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸವನ್ವ ಅಂಜನೆ ವಿಶೇಷವಾದ ಭಾರತೀಯ ಜನತಾ ಪಾರ್ಟಿದ ಹಿರಿಯರಿ ಒಟ್ಟುಗು ಒಂಜಾತ ವಿಮರ್ಶಕರು ಆಯ್ನಂಚಿನ ವಿಶ್ವೇಶ್ವರ ಭಟ್ ಬಂಗರಡ್ಕ ಇರ್ನ ಇರುವಿಕೆಯನ್ನ ಗುರುತಿಸಾದ ಗೌರವಿಸ ಒಂದು ವರಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವವಾಗಿ ಆತ್ಮೀಯವಾದ ಇರನೆದುಕೊನುವ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಗೌತಮ್ ಕೋಡಿಕಲ್ ಇರುವಿಕೆಯನ್ನು ಗುರುತಿಸಾದ ರಾಮ ಲಕ್ಷ್ಮಣ ಕಂಬಳೋತ್ಸವ ಹೊರಮನೆ ವರ್ಷದ ರಾಮ ಲಕ್ಷ್ಮಣ ಕಂಬಳೋತ್ಸವ ಅತ್ಯಂತ ಗೌರವಪೂರ್ವಕವಾದ ಮೂಲ್ಕಿ ಚಿತ್ರ ಪ್ರಸಾದದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ನಾಮದಲ್ಲಿ ಒತ್ತೇರ್ಲು. ಮೂಲ್ಕಿ ಚಿತ್ರ ಪ್ರಸಾದದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ನಗರದಲ್ಲಿ ಒತ್ತೇರ್ಲು. ಲಕ್ಷ್ಮಣ ಕರಟಿ ಪರಂದಿಪ್ರ ಮೂಲ್ಕಿ ಚಿತ್ರಾಪು 1170 ಪತ್ತಿ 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 1176. ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷರಾಯನಂಚಿನ ಜಯಶೀಲ ಅಡ್ಯಂತಾಯ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡು ಕೋಶ ಪೂಜಾರನಲ್ಲಿ ರಾಮ ಕರೆಟ್, ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನಲ್ಲಿ ಲಕ್ಷ್ಮಣ ಕರೆಟ್. ಲಕ್ಷ್ಮಣ ಕರೆ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗೆ ರಾಮ ಕರೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡು ಕೋಶ ಪೂಜಾರಿಗೆ ಮಾಜಿ ಶಾಸಕರಾಯನ ಸಂಜೀವ ಮಠಂದೂರು ಶುಭಾಶಯದ ಪಾತೆರಡು ಪಾತೆರಡು ಪಂತನಂಜಿನ ವಿಚಾರಗ ಚಾವಡಿ ಇರೇಗಿ. ಅಣ್ಣ ಪಜರ ಪಾನೆಲ ತಗಲ್ ಬಲಣ್ಣ ಉಳೆಪಾಡಿ ಪೊಲೋಡಿ ಬೇಡ್ದಕಲ್ಲ ಪಜರ ಪಾನೆಲ ತಗಲು ನಿಗಲ ಬಲೆ ಐತ ಬೇರೆ ಮಂಗಳೂರು ಯುವ ಬಾಂಧವೆಲ್ಲ ಮುಡರಚ್ಚೋಟು ಫ್ಲೋರಾ ನಿವಾಸ ತಗಲು ಬೈಲುಮನೆ ಸಂತೋಷ್ ಶೆಟ್ರು ಲೊರೆಟ್ಟ ಕುರಿಯಾಳ 9ನೇ ವರ್ಷದ ಬೈಲುಕೋಡೂರು ಕೋರಿಪಡಪ ಪದವು ಯಶಸ್ವಿ ಈ ಒಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇವರ ನೇತೃತ್ವದಲ್ಲಿ ನಡೆಯುತ್ತಿರುವಂತಹ ಈ ಒಂದು ಕಂಬಳೋತ್ಸವಕ್ಕೆ ಬಂದಂತ ಎಲ್ಲ ಬಂಧುಗಳಿಗೆ ಶುಭಾಶಯವನ್ನು ಸಲ್ಲಿಸ್ತಾ ಇವತ್ತು ಈ ಒಂದು ಕಂಬಳೋತ್ಸವದಲ್ಲಿ ನೇತೃತ್ವವನ್ನು ವಹಿಸಿಕೊಂಡು ಇಡೀ ಜಿಲ್ಲೆಗೆ ಇವತ್ತು ಕ್ಯಾಪ್ಟನ್ ಆಗಿ ನಮ್ಮ ನಾಯಕರಾಗಿರುವಂತ ಹಲೋ ಚೌಟ ಅವರೇ ನಾವೆರ್ದು ಎಲ್ಲೆಲ್ಲಿನ ಸಾಲದ ಬೆರಿಕ ಅಡ್ಡಪಲ್ಲ ಬಕ್ಕ ಕನಪಲ್ಲದ ಇರಲು ಕರೆಗೆ ಜಪ್ಪರಂದ ಪಂತ ಕನಪಲ್ಲ ಇದಾಗಲಿ ಪೂರ ತಯಾರಾದ ಬೋದೇರಿ ಬಾರಿ ಪುಲ್ಲದ ಸಹಕಾರ ಅಂಡ್ ಒಂಚೂರು ವೇದಿಕೆ ಪೋಪುನ ಆ ತಾದಿಡ್ ಇರ್ಲಿನ ಉತ್ತದ್ರು ಒಂಚೂರು ಬರೀಕ್ ಉತ್ತದ ಸಹಕಾರ ಕೊರಡು ದಯದಿದ್ದ ಅಡ್ಡಪಲ ಬಕ್ಕ ಕನಪಲ ಇದೆ ಇರ್ಲಿನ ಯಜಮಾನನಾಗಲಿ ಒಂಚೂರು ದೇಶದ ಒಂದು ಇತಿಹಾಸವನ್ನು ಇವತ್ತು ನಾವು ಇಲ್ಲಿ ಗೋಲ್ಡ್ ಪಿಂಚ್ ಸಿಟಿಯ ಈ ಒಂದು ಕಂಬಳದ ಅಣ್ಣ ಅಡ್ಡಪಲ್ಲ ಬಕ್ಕ ಕನಪಲ್ಲದ ಇರ್ಲಿನ ಯಜಮಾನರಾಗಲು ಆ ಲಕ್ಷ್ಮಣ ಕರೆತ ಆ ಬರೀಟ್ ಬಾರಿ ಪುಲ್ಲದ ವ್ಯವಸ್ಥೆ ಅಂಡು ಗಿರಿಜಾ ರೋಲೇಸ್ ಕೋಟಗಾಡಿ ಕೂಸು ಪೂಜಾರನೆಲ್ಲೂ ರಾಮ ಕರೆಟೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನೆಲ್ಲೂ ಲಕ್ಷ್ಮಣ ಕರೆಟೆ. ರಾಮ ಕರೆತ್ತ ರಾಮ ಕರೆತ್ತ ರಾಮ ಕರೆಟ್ ಬತ್ತನ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರನೆಲ್ಲೂ 12:49 12:61. ಅಂದ್ರೆ ಜೈ ಜವಾನ್ ಜೈ ಕಿಸಾನ್ ಎನ್ನುವ ಘೋಷಣೆಯ ಮುಖಾಂತರ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನಲ್ಲೂ ಲಕ್ಷ್ಮಣ ಕರೆ, ಉಡುಪಿ ಕೊರಂಗ್ರಪ್ಪಾಡಿ ಸತೀಶ್ ಕುಮಾರ್ ನೆಲ್ಲು ರಾಮಕರೆ, ರಾಮಕರೆ ಉಡುಪಿ ಕೊರಂಗ್ರಪಾಡಿಗೆ ಲಕ್ಷ್ಮಣ ಕರೆ ಬೆಳ್ಳೂರು ಮಠಕ್ಕೆ ಎತ್ತ ಬೆರಕೆ ಉಳೆಪಾಡಿ ಪೊಲೋಡಿ ಬೇರೆ ಉದಯ ಶೆಟ್ಟರ್ನೆಲ್ಲ ಪದರ ಪಾನೆಲ್ಲ ಭದ್ರ ಸಾಹೇಬರ್ನೆಲ್ಲ ಕಂಬಳೋತ್ಸವದಲ್ಲಿ ನಾವು ಕಾಣ್ತಾ ಇದ್ದೇವೆ. ಒಬ್ಬ ಸೈನಿಕ, ಒಬ್ಬ ಕೃಷಿಕನ ಬದುಕನ್ನು ಕಂಬಳದ ಮುಖಾಂತರ ಇವತ್ತು ಗುರುತಿಸುವಂತ ಕೆಲಸ ಬಹುಶಃ ಈ ಮಂಗಳೂರಿನ ಮಹಾನಗರದ ಈ ಒಂದು ಗೋಲ್ಡ್ ಪಿನ್ ಸಿಟಿಯಲ್ಲಿ ಆಗ್ತಾ ಇದೆ. ಇಂತಹ ಒಂದು ಕಂಬಳ ಮಂಗಳೂರು ಯುವ ಬಾಂಧವ್ಯರೇ ಮುಡಾವಚೇಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಅವ್ರನೇಲು ರೈತ ಮಂಗಳೂರು ಯುವ ಬಾಂಧವ್ಯರಲ್ಲೇ ಹಿಂದೆ ಮೋಡಾರ್ ಹಚ್ಚೋಟದಾಗ ಬರೋಡು ಮನರಂಜನೆಗೋಸ್ಕರ ಆಯ್ತು ಬರೀ ಪನೋಲ ಬಂಡಾರದ ಮನೆ ಕೊಡವರು ಕಂಬಳ ಕಟ್ಟದಾಗಲು ದಯವಿಟ್ಟು ಕುರಿಯಾಳದಕ್ಕಲು ಕುದುರೆಪುಟ ಬಂಡಾರದ ಮನೆ ತಗಲು ಬಯಲು ಕೌಡರು ಕೋರಿ ಪರಪದಕ್ಕಲು ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಕಂಬಳದ ಕೋನಗಳನ್ನು ತನ್ನ ಮಕ್ಕಳಾಗಿ ಯಾವ ರೀತಿಯಾಗಿ ಸಾಕ್ತಾ ಇದ್ರು ಎನ್ನುವುದಕ್ಕೆ ಬಹುಶಃ ಇವತ್ತು ನಮಗೆ ಸಾಕ್ಷಿಯಾಗಿ ಆ ಕೋಣದ ಕಂಬಳಗಳು ಕಂಬಳದಲ್ಲಿ ಓಟ ಮಾಡುವ ಮುಖಾಂತರ ಅವರ ಮಾಲೀಕರು ಆ ಒಂದು ಕೋಣವನ್ನು ಯಾವ ರೀತಿಯಾಗಿ ತಂದಿದ್ದಾರೆ ಅಂತ ಹೇಳುವಂತದ್ದು ಕೂಡ ವೇದ್ಯವಾಗ್ತದೆ. ಇಂತಹ ಒಂದು ಕಾರ್ಯಕ್ರಮ ಬಹುಶಃ ತುಳುನಾಡಿನ ಆ ಒಂದು ಇತಿಹಾಸದ ಜೊತೆಯಲ್ಲಿ ಯುವ ಪರಂಪರೆ ಮತ್ತೊಮ್ಮೆ ಕೃಷಿಯ ಕಡೆಗೆ ಗಮನ ಕೊಡಬೇಕೆನ್ನುವಂತ ಸಂದೇಶವನ್ನು ಕೂಡ ಕೊಡ್ತದೆ. ಅದರ ಒಟ್ಟಿಗೆ ತುಳುನಾಡಿನ ಜನ ಶೌರ್ಯವಂತರು ಎನ್ನುವುದನ್ನು ಕೂಡ ಈ ಕಂಬಳದ ಮುಖಾಂತರ ತೋರಿಸಿಕೊಡುವಂತ ಕೆಲಸವನ್ನು ಮಾಡ್ತಾ ಇದೆ. ಇವತ್ತು ಒಬ್ಬ ಕಂಬಳದ ಓಟಗಾರ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಕೂಡ ಬಹುಶಃ ಇವತ್ತು ನಮ್ಮ ತುಳುನಾಡಿನ ಜನ ತೋರಿಸಿಕೊಟ್ಟಿದ್ದಾರೆ. ಇಂಥದಕ್ಕೆ ಕಾರಣಕರ್ತರ ಅಂತ ಒಬ್ಬ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಒಬ್ಬ ಸಂಸದರಾಗಿ ಇವತ್ತು ಕೃಷಿಯ ಜೊತೆಯಲ್ಲಿ ಆ ಗ್ರಾಮೀಣ ಕ್ರೀಡೆಗಳನ್ನು ಕೂಡ ನಗರದ ಜನರಿಗೆ ಪರಿಚಯಿಸುವಂತ ಕೆಲಸ ಮಾಡಿದ್ದಾರೆ. ಅದಕ್ಕಾಗಿ ನಾನು ಅವರಿಗೆ ವಿಶೇಷವಾದಂತ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಈ 9ನೇ ವರ್ಷದ ಯಶಸ್ವಿ ಈ ಒಂದು ಕಂಬಳೋತ್ಸವ ಈ ಭಾಗದ ಜನರ ಒಂದು ಉತ್ಸವವಾಗಿ ಪರಿಣಮಿಸಲಿ. ಅದೇ ರೀತಿ 10ನೇ ವರ್ಷದ ದಶಮಾನೋತ್ಸವದ ಕಾರ್ಯಕ್ರಮ ಕೂಡ ಇಡೀ ಕರ್ನಾಟಕಕ್ಕೆ ಒಂದು ಮಾದರಿ ಕಾರ್ಯಕ್ರಮವಾಗಿ ಮುಂದಿನ ವರ್ಷ ಮೂಡಿ ಬರಲಿ ಅಂತೇಳಿ ಈ ಸಂದರ್ಭದಲ್ಲಿ ಶುಭ ಹಾರೈಕೆಯನ್ನು ಮಾಡ್ತಾ ನಾನು ಮಾತನಾಡಿದ್ದೇನೆ. ಜೈ ಹಿಂದ್. ಸುಲ್ಮೇಲು ಗೋಕರ್ಣನಾಥ್ ಸೊಸೈಟಿದ ಅಧ್ಯಕ್ಷರಾಯನಂಚಿನ ಚಂದ್ರಶೇಖರ್ ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಪುರುಷೋತ್ತಮ ಅಧ್ಯಕ್ಷರಾಯನ ಉಪಾಧ್ಯಕ್ಷರ ಇರುವಿಕೆಯನ್ನು ಗುರುತಿಸಾದೆ ಆತ್ಮೀಯವಾದ ಕೊನ್ವ ಮಾತಾ ಬಿಲ್ಡರ್ಸ್ದ ಸಂತೋಷ್ ಶೆಟ್ಟರ್ ಎಂಗಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಕೊನ್ವ ಅಂಜನೆ ವಿಶ್ವವಿದ್ಯಾನಿಲಯದ ಕುಲಸಚಿವರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನ್ವ ವಿಶ್ವ ಬಾಲಕೃಷ್ಣ ಬಾಲಕೃಷ್ಣ ಪ್ರಸಾದ್ ಶೆಟ್ಟರ್ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಇದಕ್ಕೊಂದು ವಿಶೇಷವಾದ ನಮ್ಮ ಹೊರಮನೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರ ಕಂಬಳೋತ್ಸವಕ್ಕೆ ಮೊಕ್ಕಡೆ ಎದುಕೊನುವ ಬುಡ್ಪುನ ಒಂಜಿ ಹಂತೊಡಿಪುನ ಒಂಚೂರು ಗಟ್ಟಿ ಮಲ್ತುತ್ತಾರೆ ಅಡೆಗೆ. ಎಲ್ ಡಿ ಬ್ಯಾಂಕ್ದ ಉಪಾಧ್ಯಕ್ಷರಾಯ ನಂಜಿನ ಚಂದ್ರಶೇಖರ ಬಾಯ್ಲ ಎಂಗಳೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆಯನ್ನು ಗುರುತಿಸುವುದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ. ನ್ಯೂಸ್ ಫಸ್ಟ್ ನನ್ನ ಪ್ರಮುಖ ಪ್ರವರ್ತಕರಾಯನಂಚಿನ ಕಿರಣ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಇರುವಿಕೆ ಹೊರಮನೆ ವರ್ಷದ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಚೂರು ಗಟ್ಟಿ ಮಾಲ್ ಉತ್ತಲೆ ಗಂತకు ಬಂದಾಗ ಮೋಕೆಡಿ ನಿಕ್ರೆ ಮಾತೆರೆಲ್ಲ ಎದುಕೊನ್ವ ವಿಶೇಷ 9ನೇ ವರ್ಷದ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವೇದಿಕೆಯನ್ನು ಹಂಚಿಕೊಂಡಿರುವಂಥ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಗಳಾಗಿರುವಂಥ ಆದರಣೀಯ ಧರ್ಮ ಪಿ ಎಲ್ ಅವರು ಕಂಬಳೋತ್ಸವಕ್ಕೆ ಶುಭ ಹಾರೈಸಬೇಕಾಗಿ ತಮ್ಮಲ್ಲಿ ವಿನಮ್ರವಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಬಿರವಲೆ ಬಿರವಲೆ ರೆಡ್ ಬಾಲ್ ಮೂಲೆ ಉಂಟಲೆ ದುಮ್ಮ ದುಮ್ಮ ಪತ್ತೊಂದು ಒಬ್ಬನಾತ ಮೂಲೆ ಉಂಟಲೆ. ಕ್ಯಾಮರಾದವರು ಸ್ವಲ್ಪ ಹಿಂದೆ ಹೋಗ್ಬೇಕು. ಹೌದಾ? ಬಾರಿ ಎದುರು ಬಂದಿದ್ದಾರಾ? ಸ್ವಲ್ಪ ಮುಂದೆ ಬಂದಿದ್ದಾರೆ. ಓ ಬ್ರಿಜೇಶ್ ಚೌಟ ಅವರೇ, ಈ ಭೂಮಿಯನ್ನ ಗ್ರಾಮೀಣ ಕ್ರೀಡೆ ಒಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ಲಕ್ಷ್ಮಣ ಕರೆಟುಲ್ಲ, ಉಡುಪಿ ಕೊರಂಗಪಾಡಿ ಸತೀಶ್ ಕುಮಾರ್ ನೆಲ್ಲು ರಾಮ ಕರೆಟುಲ್ಲ. ತಮ್ಮೆಲ್ಲರಿಗೂ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಈಗಾಗಲೇ ಸ್ಪರ್ಧೆ ನಡೀತಾ ಇದೆ. ಮಾತುಗಳನ್ನು ಕೇಳುವುದು ಲಕ್ಷ್ಮಣ ಕರಿತ ಬಹಳ ಲಕ್ಷ್ಮಣ ಕರಿತ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ 11:76 11:94 ನಾನು ಮಾಡಬೇಕಾಗಿದೆ. ದೇಶ ರಕ್ಷಣೆಯನ್ನ ಮಾಡಿ ಹೆಗ್ಗಳಿಕೆಯನ್ನ ಉಳಪಾಡಿ ಪುಲ್ಲೋಡಿ ಬಿಡಬೇಕಲ್ಲ ಪಜರ ಪಾಣೆಲ ಬಳೆ ಜನಸೇವೆಯನ್ನ ಮಾಡ್ತೇನೆ. ಉಳಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನೆಲ್ಲ ರಾಮ ಕರೆಟ್, ಪಜರ ಪಾಣೆಲ ಭದ್ರ ಸಾಹೇಬರ್ನೆಲ್ಲ ಲಕ್ಷ್ಮಣ ಕರೆಟ್. ನೆತ್ತ ಬರೀಕ ಮಂಗಳೂರು ಯುವ ಬಾಂಧವ್ಯರ್ಲ ಮೊಡಲ ಫ್ಲೋರಾ ನಿವಾಸದಾಗಲ ಐತ ಬರೀಕ ಪಣೋಲಿ ಬೈಲು ಬಂಡಾರದ ಮನೆ ತಕಲ್ಲ ಕೊಡಬರು ಕಂಬಳ ಕಟ್ಟದಾಗಲ ಲೊರಟ್ಟ ಕುರಿಯಾಲ ದಕ್ಕಲು ಕುದುರೆ ಪದವು ಬಂಡಾರದ ಮನೆ ತಕಲು ಬೈಲು ಕೌರವ ಕೋರಿ ಪರ್ಪ ಪದವು ಕರ್ನಾಟಕ ಮಾತ ಸಾಲಗಳ ಕರೆಗೆ ಬಲೆ ಕನಪಲ ಅಡ್ಡಪಲ್ದಾಗಲು ಬರ್ತದೇರು ಸಾಲೇನಂತ ಬೇಗ ಮುಗಿಪೋಡು. ನಮ್ಮ ಅಗ್ಲಿಗೆ ಪಂಚರ ಸಮಯ ಮೀರಿದ ಭೂಮಿಗೆ ಹತ್ತಿರ ಇರುವಂತ ಜನರು ಇದ್ದೀರಿ, ನಾವೇ ದಿಲ್ಲಿ ಭಾಗದ ಭೂಮಿಯನ್ನ ಪೂಜೆ ಮಾಡುವಂತ ಜನ ಇದ್ದೀರಿ. ಈ ಗ್ರಾಮೀಣ ಕ್ರೀಡೆಗಳನ್ನು ನೋಡ್ತಾ ಇರುವಾಗ ನನಗನ್ನಿಸಿದ ಒಂದು ಮಾತನ್ನ ಯಾರಿಗೂ ಅನ್ಯತಾ ಭಾವಿಸಬೇಡಿ ಅಂತೇಳಿ ನಾನು ನಿಮ್ಮ ಮುಂದೆ ಇದನ್ನ ಪ್ರಸ್ತುತಪಡಿಸ್ತಾ ಇದ್ದೇನೆ. ಗ್ರಾಮೀಣ ಕ್ರೀಡೆಗಳು ನಗರ ಪ್ರದೇಶಕ್ಕೆ ಬಂದಿರುವುದು ನೀವೆಲ್ಲರೂ ಗಮನಿಸ್ತಾ ಇದ್ದೀರಿ. ಆದರೆ ಗ್ರಾಮೀಣ ಕ್ರೀಡೆಗಳು ಗ್ರಾಮದಲ್ಲೇ ಇರಬೇಕು ಅನ್ನುವುದು ನಮ್ಮ ಊರಿನ ದೈವ ದೇವರ ಒಂದು ಕೃಪೆ. ಈ ಹಿನ್ನೆಲೆಯಲ್ಲಿ 87 ಊರಿನ ಎಲ್ಲ ಮಹನೀಯರು, ಕಾರ್ ತೆಗಿಬೇಕು ಅಲ್ಲಿಂದ, ಊರಿನ ಎಲ್ಲ ಗಣ್ಯರು ಗ್ರಾಮೀಣ ಕ್ರೀಡೆಗಳಿಗೆ ಪ್ರೋತ್ಸಾಹವಾಗುವ ಭೂಮಿಯನ್ನ ರಕ್ಷಣೆ ಮಾಡುವ ಕೆಲಸವನ್ನು ನೀವೆಲ್ಲ ಮಾಡಬೇಕಾಗಿದೆ. ಈ ಸಂದರ್ಭದಲ್ಲಿ ಒಂದು ಸಣ್ಣ ಕಿವಿ ಮಾತು, ಗದ್ದಲದಲ್ಲಿ ಇದನ್ನು ಯಾರು ಕೇಳ್ತಾ ಇದ್ದೀರಿ ಅನ್ನೋದು ನನಗೆ ಮುಖ್ಯ ಅಲ್ಲ, ನನ್ನ ಮನಸ್ಸಿನಲ್ಲಿ ಇರುವುದನ್ನು ನಿಮ್ಮ ಮುಂದೆ ನಾನು ಇಡ್ತಾ ಇದ್ದೇನೆ. ನಾವು ವರ್ಷಕ್ಕೊಮ್ಮೆ ನಾಗಪೂಜೆಯನ್ನು ಮಾಡ್ತೇವೆ. ನಾಗಬನಕ್ಕೆ ನಾವು ಎಲ್ಲ ಭಯ ಭಕ್ತಿಯಿಂದ ಪೂಜೆಯನ್ನು ಸಲ್ಲಿಸ್ತೇವೆ. ನಮ್ಮೂರಿನ ನಮ್ಮ ಊರಿನ ಎಲ್ಲ ನಾಗದೇವತೆಗಳು ಅತ್ಯಂತ ಆಕರ್ಷಣೀಯವಾದ ಒಂದು ಸ್ಪರ್ಧೆ ಇದು. ರಾಮಕರೆತ ಭೂಮಿಯಲ್ಲಿ ಮಣ್ಣಿನಲ್ಲಿ ಬದುಕ್ತಾವೆ ಹೊರತು ಕಾಂಕ್ರೀಟ್ ನೆಲದಲ್ಲಿ ಅಲ್ಲ. ಹಾಗಾಗಿ ವೇದಿಕೆಯಲ್ಲಿರುವ ಎಲ್ಲರಲ್ಲಿ ಲಕ್ಷ್ಮಣ ಕರೆಟ್, ರಂಜಿತ್ ಫೆರ್ನಾಂಡಿಸ್ ರಾಮ ಕರೆಟ್, ಗೌರವದಿಂದ ಅವರನ್ನ ಕರ್ಕೊಂಡು ಎಲ್ಲರ ಪರವಾಗಿ ನಾನು ಶ್ರೀಮತಿ ಮೇರಿ ಕೋಮ್ ಅವರಿಗೆ ಮಂಗಳೂರಿನ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಹೆಮ್ಮೆಯ ಸಂಸದರು, ಅಭಿವೃದ್ಧಿಯ ಹರಿಕಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡರ ಸಾರಥ್ಯದಲ್ಲಿ ನಡೆಯುವಂತಹ ಮಂಗಳೂರು ಕಂಬಳೋತ್ಸವಕ್ಕೆ ಇಂಟರ್ ನ್ಯಾಷನಲ್ ಬಾಕ್ಸರ್ ಆಗಿರತಕ್ಕಂತಹ ಮೇರಿ ಕೋಮ್ ಆಗಮಿಸಿದ್ದೀರಿ. ನಿಮ್ಮನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸೇರಿದ ಎಲ್ಲ ಸಜ್ಜನ ಬಂಧುಗಳ ಜೊತೆಗೆ ಕಂಬಳ ಅಭಿಮಾನಿಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತೇವೆ. ಜೋರಾದ ಒಂದು ಕೈಚಪ್ಪಾಳೆಯೊಂದಿಗೆ ಒಂದು ನಮ್ಮ ಭಾರತದ ಹೆಸರನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಗುರುತಿಸಿದಂತ ಕೀರ್ತಿ ಮೇರಿ ಕೋಮ್ ಇವರಿಗೆ ಸಲ್ಲದೆ. ಜೋರಾದ ಒಂದು ಕೈಚಪ್ಪಾಳೆಯನ್ನ ಒಂದು ಇವರಿಗೆ ನೀಡಬೇಕಾಗಿ ವಿನಂತಿಯನ್ನ ಮಾಡಿತ್ತೋಣ. Madam Mary Kom, you are such a wonderful person that India has produced. You have made us so proud. You have made entire Indian so proud, and we are very grateful to you, grateful to Captain Brijesh Chowta, our honorable MP, for getting us an opportunity to see you and be with you this evening. Entire Mangalore welcomes you. Kodavur Kambala ಘಾಟದಾಗಲು correct ಬಲೆ ನೆತ್ತ ಬೆರಕೆ ನೆಕ್ಲೆಕ್ ಸಾಲ್. ಸ್ನೇಹಿತರೆ, ಅತಿಥಿಗಳು ಮಧ್ಯದಲ್ಲಿ ನಿಲ್ಲಿಸಿದ್ದೇನೆ. ಮಂಗಳೂರು ಬಾಂಧವರು ಲಕ್ಷ್ಮಣ ಕರೆಕ್ಟ್, ಹಿರಿಯರು ಮತ್ತು ಈಗಾಗಲೇ ಭೂ ಒಡೆತನವನ್ನ ಪಡ್ಕೊಂಡಿರುವವರು ದಯವಿಟ್ಟು ಈ ಭೂಮಿಯನ್ನು ಉಳಿಸಿ. ಲಕ್ಷ್ಮಣ ಕ್ಯಾಪ್ಟನ್ ಅವರು ಲಕ್ಷ್ಮಣ ಕರೆತ್ತ ಮಂಗಳೂರು ಬಾಂಧವ್ಯರ ಲಕ್ಷ್ಮಣ ಕರೆತ್ತ 11:83 12:34 ಒಳ್ಳೆ ಕಾರ್ಯವನ್ನ ನಮ್ಮ ಕ್ಯಾಪ್ಟನ್ ಸರ್ ಅವರು ಮಾಡಿದ್ದಾರೆ. ಹಾಗಾಗಿ ಪ್ರತಿಯೊಬ್ಬರು ಕೂಡ ಬ್ಯಾಕ್ ಚಟುವಟಿಕೆ ಮಾಡ್ಲಿಕ್ಕೆ ಸಾಧ್ಯ ಇದೆಯೋ ಅದನ್ನ ಮಾಡಬೇಕು. This is one of those areas where you can try and you can organise ಮಾಡಿರುವ ಈ ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿರುವವರಿಗೆ ನಾನು ಧನ್ಯವಾದಗಳನ್ನು ಹೇಳಿ ನನ್ನ ಮಾತನ್ನು ಬರೋಡು ಅಂಚಪುರ ಮಲ್ಪರಜ್ಜಿ ಈ ಪುರ್ತತ್ತಾವು ದಾಯ ತಡೆ ಮಲ್ಪೇರಿ ಈ ಬರ್ತಗು ಅಣ್ಣ ಕೊಡವರು ಕಮಲಘಟ್ಟ ಕರ್ನಾಟಕ ರಾಜ್ಯೋತ್ಸವ ತಮ್ಮ ಉಪಸ್ಥಿತಿಯನ್ನು ಸೇರಿರುವಂತ ಎಲ್ಲ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಇವತ್ತು ವಿಶೇಷವಾಗಿ ಮ್ಯಾಗ್ನಿಫಿಸೆಂಟ್ ಮೇರಿ ಅಂತ ಕರೆಸಿಕೊಂಡಿರುವಂತಹ ಮೇರಿ ಕೋಮ್ ಅವರ ಉಪಸ್ಥಿತಿ ಇದೆ. 8 ಬಾರಿ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಅಲ್ಲಿ 6 ಬಂಗಾರ, 1 ಬೆಳ್ಳಿ, 1 ಕಂಚಿನ ಪದಕವನ್ನು ಪಡೆದ ಈ ದೇಶದ ಹೆಮ್ಮೆಯ ಮಗಳು. ಒಂದೇ ಮಾತರಂ ಗೀತೆಗೆ 150ರ ಸವಿ ನೆನಪಿನಲ್ಲಿ ದೇಶದಾದ್ಯಂತ ದೇಶೀಯತೆಯ ಗಟ್ಟಿತನ ಮರ್ಧನಿಸುವ ಹೊತ್ತಿನಲ್ಲಿ ದೂರದ ಮಣಿಪುರದಲ್ಲಿ ಹುಟ್ಟಿ ಅವಳು ಹೆಣ್ಣು ಮಗಳಾಗಿ ಕಷ್ಟವನ್ನು ಅನುಭವಿಸಿ ಬಾಕ್ಸಿಂಗ್ ಫೀಲ್ಡ್ಗೆ ಇಳಿದು ಮದುವೆಯ ನಂತರವೂ ಮಕ್ಕಳಾದ ಮೇಲೂ ಬಾಕ್ಸಿಂಗ್ ನಲ್ಲಿ ಭಾರತವನ್ನು ಪ್ರತಿನಿಧಿಸಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ 7 ಚಿನ್ನದ ಪದಕವನ್ನು ತಂದುಕೊಟ್ಟ ಮೇರಿ ನಮ್ಮ ಸಹೋದರಿ ಇವತ್ತು ವೇದಿಕೆಯಲ್ಲಿದ್ದಾರೆ. ದೂರದಲ್ಲಿರುವಂತಹ ಎಲ್ಲ ಬಂಧುಗಳು ಒಮ್ಮೆ ನಿಮ್ ಕೈಯಲ್ಲಿ ಮೊಬೈಲ್ ಇದ್ರೆ ಕಿಸೆಗೆ ಹೋಗ್ಲಿ. ಆ ತಾಯಿಯ ಉಪಸ್ಥಿತಿಗೆ ಮಂಗಳೂರು ಕಂಬಳದ ಪರವಾಗಿ ಅವರನ್ನು ಪ್ರೀತಿಯಿಂದ ಗೌರವದ ಚಪ್ಪಾಳೆಯೊಂದಿಗೆ ಗೌರವಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಓಂ ಶ್ರೀ ಮಠದ ಯತಿವರಿಯರು ನಮ್ಮ ಜೊತೆಗೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಸಾಷ್ಟಾಂಗ ಪ್ರಣಾಮವನ್ನು ಸಲ್ಲಿಸಿ 9ನೇ ವರ್ಷದ ರಾಮಲಕ್ಷ್ಮಣ ಕಂಬಳೋತ್ಸವಕ್ಕೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ತಮ್ಮನ್ನು ಸ್ವಾಗತಿಸಿಕೊಳ್ತೇವೆ. ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಭಾರತದ ಪಾರ್ಲಿಮೆಂಟಿನ ರಾಜ್ಯಸಭಾ ಸದಸ್ಯರು, ದೇಶವನ್ನು ಪ್ರತಿನಿಧಿಸಿದ ಹೆಮ್ಮೆಯ ಕ್ರೀಡಾಪಟು, ಭಾರತವನ್ನು ಜಗತ್ತಿನ ಮೂಲೆ ಮೂಲೆಗಳಿಗೆ ಪರಿಚಯಿಸಿದಂತ ಹೆಮ್ಮೆಯ ಬಾಕ್ಸರ್ ಮೇರಿ ಕೋಮ್ ಅವರಿಗೆ ಮಂಗಳೂರು ಕಂಬಳದ ಕಂಬಳೋತ್ಸವದ ಸವಿ ನೆನಪಿಗಾಗಿ ಕೋಣಗಳನ್ನು ಎಚ್ಚರಿಸುವ, ಬಡಿಯುವ ಅಲ್ಲ, ಕೋಣಗಳನ್ನು ಎಚ್ಚರಿಸುವ ಬೆತ್ತವನ್ನು ನೀಡುವ ಮುಖೇನವಾಗಿ ಈ ಕಂಬಳೋತ್ಸವದ ಗೌರವವನ್ನು ಆದರಣೀಯ ಸಂಸದರು, ಮಂಗಳೂರು ಕಂಬಳದ ಅಧ್ಯಕ್ಷರು ಆಗಿರುವಂತಹ ಬ್ರಿಜೇಶ್ ಜಿ ಅವರು ಹಸ್ತಾಂತರಿಸುವ ಮೂಲಕವಾಗಿ ಮಂಗಳೂರು ಜನತೆಯ ಗೌರವವನ್ನು ಮೇರಿ ಕೋಮ್ ಅವರಿಗೆ ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಗೂಗಲ್ ಸರ್ಚ್ ಮಾಡಿದಾಗ ನಿಮಗೆ ಮೇರಿ ಕೋಮ್ ಅಂತ ಸಿಕ್ಕಿದರೆ ಅವರ ನಿಕ್ ನೇಮ್ ಮ್ಯಾಗ್ನಿಫಿಸೆಂಟ್ ಮೇರಿ. ಈಗಾಗಲೇ ಅವರ ಆತ್ಮಚರಿತ್ರೆ ಅನ್ಬ್ರೇಕೇಬಲ್ ಜಗತ್ತಿನಾದ್ಯಂತ ತೆರೆಯನ್ನು ಕಂಡಿದೆ. ಹಳ್ಳಿಗಾಡಿಂದ ಹಿಡಿದು ಡೆಲ್ಲಿಯವರೆಗಿನ ಪ್ರತಿಯೊರ್ವ ಸಾಧಕ ಬಂಧುಗಳಿಗೆ ಮೇರಿಯವರ ಬದುಕು ಜೀವಂತ ಉದಾಹರಣೆ, ಜೀವಂತ ಪ್ರೇರಣೆ, ಜೀವಂತ ಚೈತನ್ಯ. ಉಂತಲೆ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಆದರಣೀಯ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಗಳಾಗಿರುವಂತಹ ಡಾಕ್ಟರ್ PL ಧರ್ಮ ಅವರು ವಿಶೇಷವಾಗಿ ಬ್ರಿಜೇಶನ್ನ ವಿಶ್ವವಿದ್ಯಾನಿಲಯದಿಂದ ವಿಶೇಷವಾಗಿ ಈ ಕಂಬಳದ ಅಧ್ಯಕ್ಷರಿಗೆ ವಿಶೇಷವಾಗಿ ಸ್ಮರಣಿಕೆ ಶಾಲನ್ನು ಹಸ್ತಾಂತರ ಮಾಡ್ತಾ ಇದ್ದಾರೆ. ಜೊತೆಗೆ ಮಣಿಪುರದಿಂದ ಬಂದು ಮಂಗಳೂರಿನ ಸವಿಯನ್ನು ಅನುಭವಿಸ್ತಾ ಮಂಗಳೂರಿನ ಕಂಬಳವನ್ನು ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮತ್ತೊಮ್ಮೆ ಧ್ಯಾನಿಸುವಂತ ವ್ಯಕ್ತಿತ್ವದ ಮಂಗಳೂರು ಗಂತನ್ ಮನ ಅವು ತೋಚನಿಕ್ಲೆಗ್ ಎರೆ ಬಂದ್ಬಿಡು ಸತ್ಯ ಸತ್ಯ ಪಣ್ಣಲ್ಲ ಅರ್ಥ ಆಯ್ತಿನ ಬಗ್ಗೆ ಅರ್ಥ ಆಪು ನಂಗೆ. ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಪ್ರೇಮಲ್ಪೆ, ಪ್ರೇಮಲ್ಪೆ ನಿಖಿಲ ಗಂತಿಗೆ ಅಂತಾನೆ. ಆತ್ಮೀಯವಾದ ಎದುಕೊನ್ವ. ಮನ್ಮಥಣ್ಣ ನಮ್ಮ ವೇದಿಕೆಡೆ ಸುಳ್ಯ ಕ್ಷೇತ್ರದ ಶಾಸಕರಾಯಿನಂಚಿನ ಭಗೀರಥಿ ಮುರುಳಿ ಮೇರಿನ ಉಪಸ್ಥಿತಿ ಉಂಡು. ಆರೆಗೆ ಮಾತೆರ್ನ ಪರವಾದ ಉಡಲ್ ದಿಂಜಿನ ಆರೆನ ಉಡಲ್ ದಿಂಜಿದ ಎದುಕೊಂದುಲ್ಲ ಈ ಕಾರ್ಯಕ್ರಮ. ವಿಶೇಷವಾದ ಎಂಕಲ್ನೊಟ್ಟಿಗೂ ಆಶಾ ತಿಮ್ಮಪ್ಪ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾದ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನು. ಆಶಾ ತಿಮ್ಮಪ್ಪರೇ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಲ್ಲಂದೆ. ವೇದಿಕೆ ವೇದಿಕೆಡೊಪ್ಪುನಂಚಿನ ಸ್ವಯಂ ಸೇವಕ ಮಿತ್ರಡ ಒಂಜಿ ವಿನಂತಿನ ಮಲ್ತನ್ವ. ಸಹಕಾರ ಕೊರಿಯರ್ನ ಕಂಬಳ ನಮ್ಮ ಕಂಬಳ ಪನೋಳಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ಅಡ್ಡ ನಂಬರ್ ಲಕ್ಷ್ಮಣ ಕರೆಕ್ಟ್. ಕೊಡವೂರು ಕಂಬಳಘಟ್ಟ ಬೈಲು ಮನೆ ಸಂತೋಷ್ ಶೆಟ್ಟರಲ್ಲೂ ರಾಮ ಕರೆಕ್ಟ್. ಸರಿಯಾದ ರೀತಿಯ ಸಾಕಾರ ಮಲ್ಪುಡು ಪಂತನಂಚಿನ ವ್ಯವಸ್ಥೆನ ದೀವೊಂದು ದೇದಿದಿ ರಾಮ ಕರೆತ್ತ ರಾಮ ಕರೆತ್ತ ಕೊಡವೂರು ಕಂಬಳಘಟ್ಟ ಬೈಲು ಮನೆ ಸಂತೋಷ್ ಶೆಟ್ಟರು ರಾಮ ಕರೆಕ್ಟ್ ಬತ್ತನ 11:83 12:11. ಲೊರೆಟ್ಟ ಕೂರಿಯಾಳ ಸ್ಟ್ಯಾನಿ ಬರ್ಬೋಜರ್ ನೇರ್ಲು ರಾಮ ಕರೆಟ್. ಲಕ್ಷ್ಮಣ ಕರೆ ಕುದ್ರಿಬದ ಭಂಡಾರ ಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣ ನೇರ್ಲು. ಬಲೆ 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 ಗಂತ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಲೊರೆಟ್ಟ ದಗ್ಲ ಕುದ್ರಿಬದ ದಗ್ಲ ಗೌರವಾನ್ವಿತ ಹಲೋ ಬಲ್ಲುದ ಮಲ್ಲ ವಿಭಾಗಗಳು ಇರುವ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿದೆ. ಸುರೂತ ಸುತ್ತದ ಸಾಲು 14 ಜೊತೆಯರ್ಲಿಗೆ ಒತ್ತೆ 2 ಸಾಲು ಒತ್ತೆ ಕುಳಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಒಂಜಿ ನಂಬರ್ ದರ್ಲೆಗೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂಜಿ ನಂಬರ್ ದರ್ಲೆಗೆ ವಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ ದರ್ಲೆಗೆ ಅತ್ತೂರು ಮನ್ಮಥ ಜೆ ಶೆಟ್ನ ಒಂಜಿ ನಂಬರ್ ದರ್ಲೆಗೆ ಅತ್ತೂರು ಮನ್ಮಥ ಜೆ ಶೆಟ್ನ 2 ನಂಬರ್ ದರ್ಲೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2 ನಂಬರ್ ದರ್ಲೆಗೆ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ ದರ್ಲೆಗೆ ಪಿತ್ರೋಡಿ ಕಲೈಬೈಲ್ ಶಿವನ್ ಸುವರ್ಣರಿಗೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ 2 ನಂಬರ್ ದರ್ಲೆಗೆ ವಿಟ್ಲ ಕುಂಡಡ್ಕ ಮರವಾಳ ನಿಶಾಂತ್ ದಾಸರಿಗೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶಂ ಶೆಟ್ರೆಗೆ ಮಂಗಳೂರು ಕೋಡಿಕಲ್ಲಕರು ಅಂಬಾ ಹೇಮ ಸುಧಾಕರ ಶೆಟ್ರೆಗೆ ಸಾಲು ಕೂರ್ನಾಡುಗುತ್ತು ಭಂಡಾರ ಮನೆ ಪ್ರಜ್ಞಾನ್ ಸೋಮನಾಥ ನಾಯ್ಕರೆಗಳ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ ದರ್ಲೆಗಳ ಇತ್ಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೇರ್ಗಡೆರೆಗಳ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲದ 4 ಜನ ಎರಡನೇ ಯಜಮಾನಗಳು ಕರಣೀರ್ ನೆಮ್ಮಲ್ ಪರಬರಡು ಕೂರ್ನಾಡು ಗುತ್ತುದಾಗುಲ್ಲ ಕುಳೂರು ಪಯ್ಯಲ್ದಾಗಲೇ ನಂದಳಿಕೆ ತಗಲ್ಲ ಇತ್ಲಂಗೋಡು ಗಡುಪಾಡು ಮನೆ ತಗಲು ಬಲೆ. ನಾವರದಲ್ಲಿ ಒತ್ತೇರು ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನ ಒತ್ತೇರ್ಲು. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರೇನ ಒತ್ತೇರ್ಲು. ಕನಪಲದ ಅಂಚನೆ ಅಡ್ಡಪಲದ ವಿಭಾಗದ ಇರಲಿ ನಂಜಮಾನಗಳು ಬಲೆನ ರಡ್ಡು ಸಾಲು ಮಾತ್ರ ನಾವಿರ್ದ ಎಲ್ಲೇ ವಿಭಾಗದ ಬಾಕಿಯಪ್ಪನು ಆಯ್ತಾ ಬೆರಿಕೆ ಅಡ್ಡಪಲದ ಅಂಚನೆ ಕನಪಲದ ವಿಭಾಗದ ಇರಲು 1ನೇ ವರ್ಷದ ಮಂಗಳೂರು ಕಂಬಳ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟಗೆ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಗೆ ಜಪ್ಪರೆ ಕನಪಲಾಯದ ಅಂಚನೆ ಅಡ್ಡಪಲಾಯದ ಇರಲಿ ನಗಲು ತಯಾರಾದುಲ್ಲರು ಬರೋಡು ಮಂಜುಟ್ಟಿಗೆ ಎಲ್ಲಿ ವಿಭಾಗದ ಅಂಚನೆ ನಿಶಾನಿದ ಅಲ್ಪ ನೀರು ತುಯ್ಯರೆ ಅರುಣ್ ಶೆಟ್ರು ಗಂಡಬಿಟ್ಟು ಗುತ್ತು, ಶರತ್ ಶೆಟ್ರು ಮಲ್ಲೂರ್, ಪ್ರವೀಣ್ ಕಿರೋಡಿ, ಕೀರ್ತನ್ ದೇವಾಡಿಗೇರಿ ಅಂಚನೆ ಮನ್ರಾಜ್ ಶೆಟ್ಟಿ ಮಗರು ಪಾಕಬೆಟ್ಟು ಈತ ಜನ ಒಂಜಿ ನಿಶಾನಿದಲ್ಪ ನೀರು ತುಯ್ಯರೆ ತಾರಾದಿಪ್ಪೊಡು ವಿಶೇಷವಾದ ಯುವಕರ್ನಗಲು ಕಂಬಳ ಕ್ಷೇತ್ರದ ಪಾದಾರ್ಪಣೆ ಮಲ್ತದೆ. ಆ ಕಂಬಳ ಮಿತ್ತದ ಉಮೇದಡು ಆ ಮಾತಾ ಕಂಬಳದ ವಿಚಾರವನ್ನೆಲ್ಲ ತೆರಿಯಂದ ನಕಲು ಒಂಜಿ ಯುವಕರನ ತಂಡ ಮುಲ್ಪದ ಕಂಬಳ ಕುಟ್ಟುಂಡು. ಇನಿ ನಿಶಾನಿದ ನೀರು ತೂವರ್ಲ ಗಂಡಬಿಟ್ಟು ಅರುಣ್ ಕುಮಾರ್ ಶೆಟ್ಟರ್ ನೇತೃತ್ವಡು ಒಂಜಿ 45 ಜನ ಜವಣೀರು ಸೇರೊಂದು ಈ ನಿರ್ಧಾರ ಮಲ್ಪರೆ ಅಲ್ಪ ಬರ್ಪೆರಿತೆ. ಕಂಬಳದ ಕನಪಲಾಯ್ದ ಸ್ಪರ್ಧೆ ಪ್ರಾರಂಭ ಅದು ಸ್ಪರ್ಧೆ ಮುಗ್ಗಿನ ಒಟ್ಟ ನಿಗುಲು ಮಾತ್ರ ಇಪ್ಪೋಡು ಗಡಿ ಗಡಿ ಲೆಪ್ಪರ ಇಪ್ಪರ ಇಜ್ಜಿ ಇರ್ಲು ಕರೆಕೆ ಬತ್ತಿ ಕೂಡ್ಲೆಗೆ ನೀರು ತುಪ್ಪನಗಳು ತಯಾರಾದ ಬರೋಡು. ಬರ್ತಾರೆ ಲೊರೆಟ್ಟೋ ಕುರಿಯಾಲ ಸ್ಟ್ಯಾನಿ ಬರ್ಬೋಜರ್ನೆಲ್ಲು ರಾಮ ಕರೆಟ್, ಕುದ್ರಿಪದ ಭಂಡಾರಮನೆ ಪ್ರವೀಣ್ ಪ್ರಶಾಂತ್ ಸುವರ್ಣರ್ನೆಲ್ಲು ಲಕ್ಷ್ಮಣ ಕರೆಟ್. ರಾಮ ಕರೆತ್ತ ರಾಮ ಕರೆತ್ತ ಲೊರೆಟ್ಟೋ ಕುರಿಯಾಲ ಸ್ಟ್ಯಾನಿ ಬರ್ಬೋಜರ್ನ 12:18 12:70. ಬಲೆ ಬಲೆ ಬೈಲು ಕೌಡೂರು ಕೋರಿಪರ್ಪು ಮುಂಡ ಪೂಜಾರಿ ನೆರ್ಲು ಲಕ್ಷ್ಮಣ ಕರೆಕ್ಟ್, ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜನ್ ಒಂದು ನಂಬರ್ ಇರ್ಲು ರಾಮ ಕರೆಕ್ಟ್. ಬಲೆ ಅಕೇರಿದ ಸಾಲ ಕನಪಲ ಇದಕ್ಲು ಅಡ್ಡಪಲ ಇದಕ್ಲು ತಯಾರ ಇರತ್ತಾ? ಹಾ ಬತ್ತೇರು ಬತ್ತೇರು. ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ್ನೇರು ಲಕ್ಷ್ಮಣ ಕರೆಟುಲ್ಲ, ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ನ ಒಂಜಿ ನಂಬರ್ದಿರ್ಲು ರಾಮ ಕರೆಟುಲ್ಲ. ನಾವಿರ್ದ ಎಲ್ಲೆ ವಿಭಾಗದ ಅಕೇರಿದ ಸಾಲು ದಯದೀದಿ ಮಂಜೊಟ್ಟಿಡು ಅಡ್ಡಪಲ ಇದೆ ಬೊಕ್ಕ ಕನಪಲ ಇದೆ ಎರ್ಲು ಜತ್ತೊಂದುಲ್ಲ. ಅಲ್ಲಿ ಎರ್ಲೇನು ಪತ್ತು ನಾಕಲ ತನ್ನ ಕರೆಕ್ಟ್ ಜಪ್ಪು ನಾಕಲ ತಂದೆ ಮಸ್ತ್ ಜನ ಉಂತೊಂದರ್. ಒಂಜಿ ಇಂಟರ್ನ್ಯಾಷನಲ್ ಬಾಕ್ಸರ್ ನಮ್ಮ ಕಂಬಳನ್ನು ವಿಡಿಯೋ ಮಲ್ತೊಂದುಲ್ಲೇರು. ದಯದೀದಿ ಅಲ್ಪಡ್ದು ಚೂರು ನಿಕ್ಲು ಒಂಚೂರು ಬರಿ ಕುಂತಿಯಾರನ್ನ ಎಡ್ಡೆತ್ತನೆ ಅಂಜನೆ ಬ್ಯಾರಿಕೇಡ್ಲ ನೇಲೊಂದುಲ್ಲಾರು. ದಯದೀದಿ ಬ್ಯಾರಿಕೇಡ್ ನೇಲರೆ ಪಾಡ್ದಿನ ಅತ್ತ ನಿಕ್ಲೆ ರವೀಂದ್ರಣ್ಣ ಕೋಡಿ ಮುಟ್ಟೆಲ್ಲ ನೇಲೊಂದುಳ್ಳೇರು ಅತ್ತ ಮಾತ ಬಲ್ಲಿ ನಾವು ಎಲ್ಲೆ ಬೊಲ್ಬು ಮುಟ್ಟ ಬೋರ್ಡ್ ಬೋರ್ಡು ಕಂಬಳ ಮುಗಿತಲೆ ಮುಟ್ಟ ಮಾತ ವ್ಯವಸ್ಥೆ ಎಲ್ಲ ಬೋರ್ಡು ಬ್ಯಾರಿಕೇಡ್ ತೂಕ ತೂಪಿನಂಚಿನ ಅತ್ತೆ ಅತ್ತು ಅವೊಂಜಿ ಎದುರು ಬರ್ರ ಬಲ್ಲಿಂದೊಂಜಿ ಬಲ್ಲಿ. ಅಡ್ಡ ಕಟ್ಟಿದ್ರೆ ಮಾತ್ರ ಬೇಲಿ ಅತ್ತವು ಮನುಷ್ಯಗೆ ಬೇಲಿ ಬಾಟ್ರೆ ಆತ್ಮೀಯ ಸಾಧ್ಯ ಬಂಧುಲೇ, ಇಜ್ಜಿ. ನಮ್ಮ ಇನಿ ಕಂಬಳಗು ವಿಶೇಷವಾದ ಇಡೀ ಜಗತ್ತಿಡೆ ನಮ್ಮ ಭಾರತ ದೇಶದ ಪುದರನ ಕನೈನ ಕಂಬಳ ಸಮಿತಿದಾಗಲು ಆರು ನಮ್ಮ ಈ ಎರ್ಲು ಕಾರ್ಯಕ್ರಮ ಕರೆಕೆ ಜಪ್ಪನಗ ಗೌರವ ಸಮರ್ಪಣೆ ಮಲ್ಪರೆ ಶಾಲ್ ಪಾಂಡ್ನಗುಲು ಸ್ವಾಗತ ಮಲ್ತೊಂದು ದಯದೀದಿ ಕಂಬಳ ಬಟ್ಟ ದಾದಾಂದ್ರ ಕಂಬಳ ರಡ್ಡ್ ಸಮಿತಿ ವಿಚಾರ ಪ್ರಮುಖರ್ನ ಪನೊಡೊಂದು ಗುಲಿಡೆ ಬರಡು ಉಲ್ಲ ಅಡ್ಡಪಲಾಯ್ದ ಕಾರ್ಯಕರ್ತೆರ್ನಗುಲ ಕರಪಲಾಯ್ದ ಎರ್ಲು ಕರೆಕೆ ಈ ಜಪ್ಪನಗ ಆಶೆ. ಮೇಡಮ್, ಕಂಬಳ ಸಮಿತ first of all, ಪ್ರಮುಖರ್ನಗುಲು we welcome you for this ಎರ್ಲ great ಯಜಮಾನರಂಗ್ಲ ಗೌರವಿಸುವರೆ which is ಬರಡು ಪಂಡ್ದು ವಿನಂತಿ coastal ಮಲ್ತೊಂದುಲ್ಲ. Karnataka, we call Tulu Nadu. This is created ಜೋಡು ಬೊಂಡೆ hundreds of years back. Memento Where ಕೊರ್ದು every ಶಾಲು village ಪಾರ್ದು this ಎರ್ಲ competition ಯಜಮಾನರಂಗ್ಲ will go. ಗೌರವಿಸುವ ಒಂಜಿ ಸಂಪ್ರದಾಯ ಉಂಡು. Especially it's called buffalo race. Normally we used to have 3-4 pairs. Kambala It has brought ಸಮಿತಿದ down to 1 pair. ಪ್ರಮುಖರ್ನಗುಲು Now we are having a 2 pairs. ಎರ್ಲು ಕರೆಕೆ ಜಪ್ಪನಗ ಬರಡು And a 2, ಅಂಚನೆ this thing band it will ದಗುಲು start ತಯಾರಿಪ್ಪೊಡು. the starting point, the reaching who is coming first and who is second. We are having number of more this thing buffalo race, buffaloes are there. So we make finally, as you said in the this thing, semi-final and final. So ultimately final will be the first prize and second prize. Normally we give gold medals for these final winners. As you see, there are 3-4 varieties of buffaloes are there. One is smaller in size, this thing is smaller, and another is a bigger. And also we got other varieties also. ಬೈಲು You see, Kaudur ಕೋರಿ ಪಡಪು ಮುಂಡಪ್ಪ ಪೂಜಾರ್ಲೆನ This is the last you can see. Lakshmana correct, ಪದವು ಕರ್ನಾಟಕ play ಡಿಸೋಜರ್ ಒಂಜಿ ನಂಬರ್ದಲ್ಲೂ ರಾಮ correct. Rama ಕರೆತ್ತ We call Rama this ಕರೆತ್ತ event as a ಪದವು Rama Karnataka play Lakshmana ಡಿಸೋಜರ್ನ ಒಂಜಿ ನಂಬರ್ದಲ್ಲೂ 12:26. Jodukare Kambala. One side we call as a Rama, another side we call as a Lakshman. Whoever comes first in the Rama, we'll call them Rama Kareta. Same way Lakshmana Kareta, we call them, first is Lakshmana Kare. So final will have a semi-final and final. All these 4 varieties will have the same. Another interesting part is, while coming in forward, you have seen that white cloth which has been marked at 6.5, 6 and 7. That is the meters from the ground. So whenever the buffalo runs, it will, the spring of the water will touch that white cloth. So whoever comes to 6.5, 6 or 7, they will get the first prize. That is a very interesting in this particular Kambala Utsav. As you know very well now, all the seniors Ramalakshmana Jodukare Kambala are semi-finals or whichever varieties are there. They are now going from this side to that end in the procession, and finally they start from that end. ಆಯೋಜನೆ ಮಾಡ್ತಿದ್ದಾರೆ. So this is one of the most ಶಿಸ್ತುಬದ್ಧ ಕಮಲಕೂಟ famous in this ಆಯೋಜನೆ ಮಾಡ್ತದೆ. coastal Vamanjoor Karnataka. ನಿರಂತರವಾದ ಕಮಲಕೂಟ And it has ಆಯೋಜನೆ become ಮಾಡ್ತಾರೆ. now ಎಲ್ಲ international ಯಜಮಾನರು. famous. As you know, Vamanjoor it is a good ತಿರುವೈಲ್ಗುತ್ತು name in India Abhishek also. Naveen Chandra So ಆಳ್ವೇರ್ನ it may reach up to the ಕನಕಲಾಯದ ಇರಲು ಕರೆಗೆ ಜತ್ತಿದ್ದಾರೆ. our Olympics Vamanjoor also, this ತಿರುವೈಲ್ಗುತ್ತು particular race, which has got a Abhishek very Naveen good Chandra name. The person who ಆಳ್ವೇರ್ನ is behind this buffalo ಕನಪಲಾಯದ is ವಿಭಾಗದ ಇರಲು completing ಕರೆಗೆ 200 ಜತ್ತಿದ್ದಾರೆ. meters or 300 meters in 9 seconds or 11 seconds. So the, 100 meters in 9 seconds to 11 seconds. So they ಅಣ್ಣ, are Kulur faster than ಪೈಯಲ್ದಾಗಲ the ಇತ್ತೆರಡು your Olympic ಗಡುಬಾಡು ಮನೆ race. ತಗಲು ಬರೋಡು ಬಲದ ಮಲ್ಲ ವಿಭಾಗದ. Olympic fellow will ಕಾರಣ complete ಏನು at ಬಾಕಿ 9 ತಗಲು to ಬರ್ತಾರೆ. 10. Here they are Vamanjoor also reaching in 9 ತಿರುವೈಲ್ಗುತ್ತು minutes from that end to Abhishek this end. Naveen Chandra ಆಳ್ವೇರ್ನ These are the speciality ಕನಪಲಾಯದ which you see ವಿಭಾಗದ ಇರಲು ಕರೆಗೆ more than the ಜತ್ತಿದ್ದಾರೆ. locals. As you ಒಂದು know very well, ಶಿಸ್ತುಬದ್ಧವಾದ our ಕಮಲಕೂಟನ್ honorable ಮಲ್ಪಾದೆ. Member of Parliament has started ಕಿರಿಯ this ವಿಭಾಗದ particular ಇರಲಿಲ್ಲ event ಕಮಲಕೂಟದ 9 years ಸ್ಪರ್ಧೆ ago. This year it is the ninth ಜಪಡಾದ event. ಬಹುಮಾನ ಪಡೆಯಲಾಗಲು And we are ವಿಶೇಷವಾದ aware ಕನಪಲಾಯದ that this ವಿಭಾಗಡು has given a ಎರ್ಲೆನ್ ಕಡೆಗೆ great ನಿಶಾನಿಗೆ ಒಂಜಿ in ಕಮಲದ and around ರಡ್ಡು Mangalore ಕಡೆಟ್ City Corporation. ರಡ್ಡು ನಿಶಾನಿಗಳ You can see on the either ನೀರು side ಪಾಡ್ದು and the Kamala total ಕ್ಷೇತ್ರದ more ಸಾಧನೆ than ಮಾಡ್ತಾರೆ. 2.5 lakh Vamanjoor people are watching ತಿರುವೈಲ್ಗುತ್ತು this, enjoying this Abhishek Naveen particular Chandra event. ಆಳ್ವೇರ್ನ So which ಎರ್ಲು is a ಕರೆಗೆ great ಜತ್ತಿದ್ದಾರೆ. event. As you know, like Rayi Olympics Sheetalagari, or your Asian Games, Roopa is also one of the important Rajesh game of this ಶೆಟ್ಟರ್ನ coastal Karnataka. ಕನಪಲಾಯದ All the owners of ವಿಭಾಗದಲ್ಲೂ the buffaloes, Rayi Sheetala along with Agari their Roopa Rajesh ಶೆಟ್ಟರ್ನ ಕಾರ್ಯಕರ್ತಾಸ್ and a person who is ಕನಪಲಾಯದ going along with the ವಿಭಾಗದ race. ಎರ್ಲು ಕರೆಗೆ They are all ಜತ್ತುಂದುಲ್ಲೆರ್. going from the other ಬಲದಮಲ್ಲ end ವಿಭಾಗದ and reaching ಎರ್ಲೆರ್ to the ಕಡೆದ other ಬಹುಮಾನ end to ಪಡೆಯಿನ go for the ಸಾಧನೆ ಮಲ್ತನ ಎರ್ಲೆನ starting the ಯಜಮಾನರು. race. Especially ಕನಪಲಾಯದ this is one ವಿಭಾಗದ of the ಎರ್ಲೆರ್ best ಕಡೆದ variety which you ನಿರಂತರ can see. ಕಮಲಕೂಟೋಡು It will ಪಾಲ್ಪಡೆದು take from today morning it ತಿನ್ನುಟ್ಟು started, ಕನಪಲಾಯದ it will ವಿಭಾಗದ end ಎರ್ಲು tomorrow morning. ಸ್ಪರ್ಧೆಗೆ ಜೊತೆ Normally Rayi it takes Sheetala 24 hours. Agari Now, from earlier- Roopa earlier days, Rajesh it is ಶೆಟ್ಟರ್ನ called God's ಕನಪಲಾಯದ ವಿಭಾಗದ ಎರ್ಲು Kambala, ಕರೆಗೆ ಜೊತೆ horse race. So where we used to start at 2 o'clock and complete by latest by 6 to 7 before sunset. Now it has gone up to 24 hours. We started in the morning. We'll end it in the tomorrow morning, which will get the final prizes of the final winner, who are first and second prize. Rayi will be given by Sheetalagari, our honorable Roopa Rajesh Member of ಶೆಟ್ಟರ್ನ Parliament, Captain Brijesh ಕನಪಲಾಯದ Chowtaji, ವಿಭಾಗದ which you are ಎರ್ಲು aware, you are ಕರೆಗೆ also Rajya Sabha member. Especially this type of events should be supported by the government of India as well as government of Karnataka. Government of Karnataka has already declared some subsidy for this such games. Barkur Same way we can fight with the Shantaram central ಶೆಟ್ಟರ್ನ government also ಕನಪಲಾಯದ to give ವಿಭಾಗದವರು. some subsidy or help Barkur Shantaram ಶೆಟ್ಟರ್ನ help to this such ಪ್ರಥಮ type of ಬಾರಿಗೆ events, which is a Karnataka huge cost Rajyotsava there, ಪ್ರಶಸ್ತಿ involvement ಪುರಸ್ಕರಿ ಕಂಬಳ expenditure is ಕ್ಷೇತ್ರದ there, ಸಾಧನೆಗೆ which can be supported ಪ್ರಥಮ by ಬಾರಿಗೆ government of India also. I once Karnataka again thank you, madam, to Rajyotsava coming from ಪ್ರಶಸ್ತಿ all ಪಡೆದ the way ನಂಜಿನ from Barkur Manipur to Shantaram Bangalore ಶೆಟ್ಟರ್ನ to see this ಕನಪಲಾಯದಲ್ಲೂ great ಕರೆಗೆ event. And I wish you ವಿಶೇಷವಾದ honored that you are ಜಿಲ್ಲಾ the Kambala ಸಮಿತಿ lady who ಅಧ್ಯಕ್ಷರಾದ took our ನಿರಂತರವಾದ India's name Kambala in the ಕೂಟೋಡು world ಪಾಲ್ಪಡೆಯೊಂದು as well as the regularly Kambala ಕೂಟಗೂ ಮಲ್ಲ performed ಕೊಡುಗೆಯನ್ನು 10 to 12 ಕೊರಿನಂಚಿನ times. And we should be Barkur happy and we should Shantaram congratulate ಶೆಟ್ಟರ್ನ and we also pray to God ಕನಪಲಾಯದಲ್ಲೂ to ಕರೆಗೆ give you ಜತ್ತಿರು. the best future in the even more in future, so that you will get a regular gold medal in all the events of the international and all Indian level. Thank you. Bye. Sandeep Shetty Ekkar Hekkur ಉದ್ಯಮಿಲು ಎಂಕಲ್ನಾಟಕ ಉಪಸ್ಥಿತಿ ಉಳ್ಳಾರೆ. ಇರ್ನ ಇರುವಿಕೆನೆ ಗುರುತಿಸಾದ ಕಾರ್ಯಕ್ರಮ ಆತ್ಮೀಯವಾದ ಸ್ವಾಗತಿಸುವ ಅಂಚನೆ ಉದ್ಯಮಿಲ ನಿಶಾನದ ನೀರು ತುಯರಂತುನ ಮೂಜಿ ಜವ ನೀರು. ಓ ಪಾಕಬೆಟ್ಟು ಮನುರಾಜ್ ಶೆಟ್ಟರ್, ಬತ್ತರ ಶರತ್ ಕುಮಾರ್ ಶೆಟ್ಟರ್ ಮಲ್ಲೂರು, ಹೊರಮನೆ ವರುಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಪ್ರವೀಣ್ ಕಿರೋಡಿಯನ್ ಬ್ರಿಜೇಶ್ ಚೌಟೇರ ನೇತೃತ್ವ ಮೂರು ಜನ ನಿಶಾನದ ನೀರು ತುಯರಂತಡ ಸ್ಪರ್ಧೆ ಮುಗ್ಗಿನೊಟ್ಟಲ್ಲ ಅವಳು ಇಪ್ಪೋಡು ಅನ್ನ ಹೊರ ಪೋಂಡಲ ಕೂಡ ಅಡೆಗೆ ಬರೋಡು. ಅವು ಮುಜ್ಜಿಲ ಓಡಲ ಬೋಪನತ್ತ ಜವಾಬ್ದಾರಿ ಇಪ್ಪುನವು. ಅದೇ ಮಾಮಲ್ಲ ಜವಾಬ್ದಾರಿ ಇಪ್ಪುನ. ಅಂದ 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 ಅಂದ. ಜಪ್ಪು ಕಂಬಳದ ಅಧ್ಯಕ್ಷರಾಯನಂಜಿನ ಅನಿಲ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎತ್ಕೊನು ಅನಿಲ್ ಶೆಟ್ಟಿ ಮನ್ಕುತೋಟ ಜಪ್ಪು ಕಂಬಳದ ಅಧ್ಯಕ್ಷರು. ಆರ್ ಕೆ ಟ್ರಾವೆಲ್ಸ್ the Madhava Nayak ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎತ್ಕೊನು Madhava Nayak R K travels the ಪ್ರವರ್ತಕರೇ ಇರ್ನ ಇರುವಿಕೆಯನ್ನು ಗುರುತಿಸೋದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನು. ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಬೆಳ್ತಂಗಡಿಯ ನಾಯಕರಾಗಿರುವಂತಹ ರಂಜನ್ ಗೌಡ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ನಾರ್ಯಗುತ್ತು ಕುವೆತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಆದರಣೀಯ ಅಡ್ಡಪಲಾದ ವಿಭಾಗದಲ್ಲೂ ಈ ವರ್ಷದ 4 ಕೂಟೋಡು ಪ್ರಥಮ ಬಹುಮಾನ ಪಡೆದು ಕರಿನ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟೋಡು ಅಡ್ಡಬಲಾದ ವಿಭಾಗದ ಸಮಾನ ಬಹುಮಾನವನ್ನು ಪಡೆಯಿನಾರು ನಾರ್ಯಗುತ್ತು ಕುವೆತ್ತಬೈಲ್ ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ ಅಡ್ಡಬಲಾದ ವಿಭಾಗದಲ್ಲೂ ಕರೆಗೆ ஒரு ರಾಜಕೀಯ ಮುಖಂಡರಾದ ಸಮಾಜ ಸೇವಕರಾದ ಪರ್ಯಾಪ್ತ ವರ್ಷ ಕಮಲ ಕ್ಷೇತ್ರ ಸಾಧನೆ ಮಲ್ತಿರಂಚಿನ ನಾರ್ಯಗುತ್ತು ಕುವೆತ್ತಬೈಲ್ ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಅಡ್ಡಪಲಾದ ವಿಭಾಗದ ಇರಲು ಕರೆಗೆ ಜತ್ತೇರಿ. ನಿಲ್ತೊಪ್ಪನಗಳು ಇಲ್ಲ ಒಂಜಿ ಕೈ ತೆರ್ಪಲಿ ಆ ಬಿಡ್ಬಲೆ. ಉದ್ಯಮಿಲು ಸಂದೀಪ್ ಅಂಬಳಮೊಗರು ಇರನ ಉಪಸ್ಥಿತಿಯನ್ನು ಗುರುತಿಸಾದವರ ಮನೆ ವೃಷದ ಕಂಬಳೋತ್ಸವ ಮೊಕ್ಕೇಡಿ ಎದುಕೊನ್ಮ. ನಾರ್ಯಗುತ್ತು ಕುವೆತ್ತಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಪಲಾಯ್ದ ವಿಭಾಗದ ಇರಲು ಈ ವರ್ಷದ ಕುಟುಲಡೆ ಅತಿ ಹೆಚ್ಚು ಬಹುಮಾನ ಪಡೆಯನಕಲೆ ಕರಿನ ಕಮಲದ ಸಮಾನ ಬಹುಮಾನದ ತೀರ್ಪುಕು ಬಾಜನ್ ರೈ ನಂಚಿನ ನಾರ್ಯಗುತ್ತು ಕುವೆತ್ತಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಪಲಾಯ್ದ ವಿಭಾಗದ ಇರಲು ಸ್ಪರ್ಧೆಗೆ ಜಾತ್ರೆ. ಮರೋಳಿ ಟ್ರಾವೆಲ್ಸ್ the ಪ್ರವರ್ತಕರೇ ಇವರ ಉಪಸ್ಥಿತಿಯನ್ನು ಗುರುತಿಸಾದಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡೊಂದು ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟರ್ನ ನೇತೃತ್ವ ನಡಪನಂಚಿನ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ರ್ ಗೌರವಾಧ್ಯಕ್ಷ ನಡಪನಂಚಿನ ಮಂಗಳೂರು ಕಂಬಳ ಅವು ನಮ್ಮ ಕಂಬಳ ಪಂತನಂಚಿನ ಶೀರ್ಷಿಕೆಡೆ ಕಂಬಳಡೆ ಅಡ್ಡಪ್ಪಲಾಯದ ಇರ್ಲು ಕರಕ ಜತ್ತದ ಹಿಡಿದು ಬಕ್ಕ ಕಣಪ್ಪಲಾಯದ ಎರ್ಲು ಕರಕ ಜಪ್ಪೆರುಳ್ಳ. ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು ಉದ್ಯಮಿಲು ಆಯನಂಚಿನ ಕರುಣಾಕರ್ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು. ಇರ್ನ ಇರುವಿಕೆಯನ್ನು ಗುರುತಿಸೋದು ಕಾರ್ಯಕ್ರಮ ಆತ್ಮೀಯವಾದ ಎದುಕೊನುವ ಬಂಧುಳೆ ದಯದೀದಿ ವೇದಿಕೆದ ಮಿತ್ತೊಪ್ಪನಂಚಿನ ಸ್ವಯಂ ಸೇವಕ ಮಿತ್ರರೆಡ ವಿನಂತಿನ ಮಲ್ದೊನ್ವ ಅತಿಥಿ ನಕ್ಲೆಗೆ ಬರ್ರೆ ಸಾಕಾರ ಕೊರ್ಲೆ ಅಲ್ಪ ಅತಿಥಿ ನಕ್ಲ ಬರ್ಪಿನಂಚಿನ ಜಾಗೆಡೆ ನಿಕಲೆ ದಯದೀದಿ ಏರ್ಲ ರಶ್ಮಲ್ ಬೇರೆ ಬಲ್ಲಿ ದಯದೀದಿ ಅಲ್ಪಾಡದ ನಿಕಲೆ ಇಂಗ್ಲಿಗೆ ಸಾಕಾರ. ಕೊಕ್ಕರ್ಣೆ ಒಡ್ಡಾಪಿ ಬಾಬಣ್ಣ ನಾಯ್ಕರ್ನ ಕನಪಲಾದ ವಿಭಾಗದ ಇರಲು ಕೊಕ್ಕರ್ಣೆ ಒಡ್ಡಾಪಿ ಬಾಬಣ್ಣ ನಾಯ್ಕರ್ನ ಕನಪಲಾದ ವಿಭಾಗದ ಇರಲು ಬಡಕಾಯ್ದ ಬಾಗೋಡು ಬಾರಿಯಾತು ಬಹುಮಾನ ಪಡೆಯನಕಲು ಈ ಬಾಗೋಡ್ಲ ನಿರಂತರವಾದ ಇರ್ಲೆನ ಕಟ್ಟದೆ ಕನಪಲದ ವಿಭಾಗಡು ಸಾಧನೆ ಮಲ್ತಿರಂಜನ ಕೊಕ್ಕರ್ಣೆ ಒಡ್ಡಾಪಿ ಬಾಬಣ್ಣ ನಾಯಕರ ಕೋಣಗಳು ಸ್ಪರ್ಧೆಗೆ ಇಳಿಯುತ್ತವೆ. ಗೊತ್ತು ಅಭಿಷೇಕ್ ಕಾರ್ಯಕ್ರಮಕ್ಕೆ ನಮ್ಮೊಂದಿಗೆ ಸಹಕಾರವನ್ನು ನೀಡಬೇಕು ಎನ್ನುವಂತ ವಾಮಂಜೂರು ತಿರುವಾಯಿಲ್ ಗುತ್ತು ಅಭಿಷೇಕ್ ಆಳ್ವೇರ್ನ ಆಸನಗಳನ್ನ ದಯವಿಟ್ಟು ನಮಗೆ ಮುಂದಿನ ಅತಿಥಿಗಳು ಬರುವವರೇ ಆದ ಕಾರಣ ದಯವಿಟ್ಟು ನಮಗೊಂದು ಸಹಕಾರವನ್ನು ಕೊಡಬೇಕು. ಇದು ನಮ್ಮ ಕಂಬಳ ಮಂಗಳೂರು ಕಂಬಳ, ಇದು ನಿಮ್ಮ ಕಂಬಳ ಮಂಗಳೂರು ಕಂಬಳ, ಇದು ನಮ್ಮ ಕಂಬಳ ಮಂಗಳೂರು ಕಂಬಳ. 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ವಿಶೇಷವಾಗಿ ಬೈಂದೂರು ಶಶಿತ್ಲು ವೆಂಕಟ ಪೂಜಾರಿ ಅವರ ಕನ್ನಾಳಿಗೆ ಕೋಣಗಳು ಸಂಖ್ಯೆಗಳು ನಮ್ಮೊಂದಿಗೆ ಬೈಂದೂರು ಶಶಿತ್ಲು ಸೇರಿಕೊಂಡಿದ್ದಾರೆ. ವೆಂಕಟ ಪೂಜಾರನ ಕನಪಲಾದ ವಿಭಾಗದಿರಲು ಬಡಕ ವಿಭಾಗದ ಕಮಲ ಕ್ಷೇತ್ರದ ಬಾಮಲ್ಲ ಪುದಾರ್ ಪಡೆಯಿನಾರು ವೆಂಕಟ ಪೂಜಾರರು ಈ ಕಮಲದ ನೇತೃತ್ವ ವಹಿಸಿದೆ. ಆ ಭಾಗಡು ಬಾರಿಯಾತ ಕಮಲ ಆಯೋಜನೆ ಮಾಡ್ತದೆ. ನಿರಂತರ ಬಹುಮಾನ ಪಡೆದ ಬತ್ನಾಗಲು ಈ ಭಾಗೋಡ್ಲ ಎರ್ಲೇನು ಕಟ್ಟಿದೆ ಕಮಲ ಕೂಟೋಡು ಪಾಲ್ಪಡೊಂದಿಪ್ಪುನ ಬೈಂದೂರು ಶಶಿತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದ ವಿಭಾಗದ ಸ್ಪರ್ಧೆಗೆ ಜಾತ್ರೆ. ಹಲೋ ಕನಪಲಾಯ್ದ ಎರ್ಲು ಜಾತ್ರೆ ನೇತ್ ಬರ್ತದೆ ಸಭಾ ಕಾರ್ಯಕ್ರಮಕ್ಕೆ ಅತಿಥಿಗಳು ಆಗಮಿಸುವರೆ. ಆರೂವರೆ. ಆರೂವರೆ ಹಿಡಿದು ಏಳು ಗಂಟೆ ಮುಟ್ಟ. ವಿನಂತಿಗಳಾದ ಸಹಕಾರ 9 ಗಂಟೆ ನೀಡಬೇಕು ಎನ್ನುವ ದಯವಿಟ್ಟು 9:30 ಮೂಜಿ ಗಂಟೆದ ಪೊರ್ತೋಡು. ಯಾರು ಕೂಡ ಸ್ವಯಂ ಸೇವಕರು ಅಲ್ಲಿ ಬಾರದು. ಹೋಗಿ ಬರುವಂತ ಅತಿಥಿಗಳಿಗೆ ನೀವು ದಾರಿಯನ್ನ ಮಾಡಿಕೊಡಬೇಕು, ಸಹಕಾರವನ್ನ ಕೊಡಬೇಕು ಎನ್ನುವಂತ ಮಾತನ್ನ ಉಲ್ಲೇಖ ಮಾಡ್ತೇವೆ. ದಾಯ್ ಬ್ಯಾಂಡ್ ಉಂತ ಇನ್ನಿಗಲು ಜತಾತಜಿ. ಭಾರತೀಯ ಜನತಾ ಪಾರ್ಟಿಯ ನಿಮ್ಮ ಇರುವಿಕೆಯನ್ನು ಗೌರವಿಸಿ ಕಾರ್ಯಕ್ರಮಕ್ಕೆ ಗಮನಿಸೋಡು. 6 ಗಂಟೆ ಗಣಪಲ ಜಾತದ 9 ಗಂಟೆ ದಬುಲಾಯಿ ಗಣಪಲದ ಸ್ಪರ್ಧೆಗಳು ಮುಗಿಯೋಡು. ದಯವಿಟ್ಟು ವಿನಾಯಿತಿ ಫೋಟೋಗೆ ವೇದಿಕೆಗೆ ಬರಬಾರದು, ದಯವಿಟ್ಟು ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತೇವೆ. ಫೋಟೋಗೆ ನೀವು ಯಾರೂ ಕೂಡ ವೇದಿಕೆಗೆ ಬರಬಾರದು. ಸೆಲ್ಫಿಯನ್ನ ಮೇರಿಕೋಮ್ ಜೊತೆ ಕೆಳಗಡೆ ನಿಮಗೆ ಅವಕಾಶಗಳಿದೆ. ವೇದಿಕೆಯಲ್ಲಿ ಯಾರು ಕೂಡ ಹಂಕರ್ಜಾಲ್ ದಯವಿಟ್ಟು ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ ದಯವಿಟ್ಟು ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನ ಇಲ್ಲಿ ಹತ್ತು ವರ್ಷ ಕಂಬಳ ಕ್ಷೇತ್ರ ಸಾಧನೆ ಮಾಡ್ತಾನೆ. ಅಟಪಲಾದ ನಿರಂತರ ಬಹುಮಾನ ಪಡೆದು ಸಾಧನೆ ಮಾಡ್ತಾನೆ ಇಲ್ಲದೆ ಇರಲು ಹಂಕರ್ಜಾಲು ಅವರು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನ ಕನಪಲಾದ ವಿಭಾಗದ ಇರಲು ಇಪ್ಪತ್ತು ಕರೆಗೆ ಜೊತೆ ದಯವಿಟ್ಟು ನಮ್ಮೊಟ್ಟಿಗೆ ಸಹಕಾರವನ್ನು ಕೊಡಬೇಕು. ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಕನಪಲಾದ ವಿಭಾಗದ ಇರಲು ಕರೆಕ್ಕೆ ಜೊತ್ತೊಂದುಲ್ಲೇರು. ವೇದಿಕೆಯ ಹಿಂಭಾಗದ 3 ಸರತಿ ಸಾಲಿನ ಆಸನವನ್ನು ನಮ್ಮ ಜೊತೆ ಅತಿಥಿಗಳು ಸೇರಿಕೊಳ್ಳುತ್ತಾರೆ. ದಯವಿಟ್ಟು ನೀವುಗಳು ತೆರವುಗೊಳಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತೇವೆ ಬಂಧುಗಳೇ. ವೇದಿಕೆ ಮಿತ್ತು ಕುಲ್ದಿನ ಪಿರಾವದ ಮೂಜಿ ಲೈಂದ ಬಂದುಳು ದಯದೀದೆ ನನಾತ್ ಮಲ್ಲ ಬಿನ್ನೆರ್ ನಕಲೆಂಗಲೊಟ್ಟಿಗೆ ಸೇರೋಳ್ಳೇರು ನಿಕಲೆಂಗಲೊಟ್ಟಿಗೆ ಸಾಕರ ಕೊರಿಯರ್ ನಂಡ ಬೊಕ್ಕದ ಸಭಾಲೇಸನ ಎಂಕಲ ಪೊರ್ಲು ಮಲ್ಪೋಲಿ ಪಂಪನಂಜಿನ ಪಾತ್ರನ ಪಣ್ಣೊಂದು ಕಂಬಳ ಉತ್ಸವಡು ನಿಖಲ್ನ ಸಾಕಾರ ಎಂಕಲಿಗೆ ಅತಿ ಮುಖ್ಯ. ಪದ್ಮನಾಭ ನಿಖಲ್ನ ಸಾಕಾರ ಸುಧೀರ್ ಪದ್ಮನಾಭ ರವಿಶಂಕರ್ ಬಹುಮಾನ ಉಪಸ್ಥಿತಿ ಉಳ್ಳರು ಸುಧೀರ್ ಪದ್ಮನಾಭ ಶೆಟ್ಟರನ್ನ ಗುರುತಿಸಾದ ಗೌರವಿಸುವ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುವ ದಯದೀದಿ ಮುಲ್ಪ ಸ್ವಯಂ ಸೇವಕ ಮಿತ್ರರ ವಿನಂತಿ ಮಲ್ತೊಂಡವನ್ನ ಕಿರಣ್ ರೇ ಆ ವೇದಿಕೆಗೆ ಬರ್ತನಲ್ಪ ದಯದೀದ ಆ ಸ್ಟೆಪ್ ದಲ್ಪ ಸ್ವಯಂ ಸೇವಕರ ಬರಿ ಕುಂತ ಒಟ್ಟಿಗೆ ದಯದೀದಿ ಉಪಸ್ಥಿತಿ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲ ಇದಿರ್ಲು ರಾಯಿ ಶೀತಲ ಕ್ಯಾಮರಾದಾರ ಚಂಡಿ ಇರ ಬ್ಯಾಗ್ ಚಂಡಿ ಆಂಡ್ ಈರ್ ಚಂಡಿ ಆತರ ಗೊತ್ತುಜಿ ದಯದೀದಿ ನನಾತ್ ಮಲ್ಲ ಬಿನ್ನೆರ್ ನಕಲು ಸೇರರುಳ್ಳರು ಅಲ್ಲೇ ವೇದಿಕೆದ ಎಂಟ್ರೆನ್ಸ್ ದಲ್ಪ ಮಸ್ತ್ ಸ್ವಯಂ ಸೇವಕರ ಒಂಜಿ ಚೈನ್ ಮಲ್ದದು ಉದ್ಯಾರ ನಿಕ್ಲೆ ಸಹಕಾರ ಕೊರ್ಲೆ ದಯದೀದಿ. ಓ ಅಡ್ಡಬಲಾಯ್ದ ಎರ್ಲಿನ ಜತ್ತಿನ ಗಿರ್ತದ ಆದು ಯಾಕಂದ್ರೆ ಚಾನ್ಸ್ ಮುಗಿದಾದು ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲು ಸುಧಣ್ಣ ಮೋಜಿ ಸಾಲು ಆನಂದ್ ಅವು ಮೋಜೇ ಸಾಲು ಇಪ್ಪನ ಐತ ಬೆರಿಕು ಆಯ್ತಾ ಬೆರಿಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲುಂಡ ಐನ್ ಪಂತ್ ಜರು ಆಯ್ತಾ ಒಂಚೂರು ಜಪಡ ಒಂದುಲ್ಲತ್ತಿ ಒಂದು ಆನಂದ್ ವೇದಿಕೆಯ ಮೇಲೆ ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದ ಗಮನಿಸೋಡು ಪ್ರವೇಶ ದ್ವಾರದ ಬಳಿ ತಾವುಗಳು ಸಹಕಾರವನ್ನು ನೀಡಬೇಕು. ಎರಡು ಬದಿಯಲ್ಲಿ ಒಂದು ಬಲ್ಲುದ ಚೈನ್ ರೀತಿಯಲ್ಲಿ ಮಾಡಿದ್ರೆ ಅತಿಥಿಗಳು ಬರ್ತಾರೆ. ದಯವಿಟ್ಟು ಅಲ್ಲಿಂದ ಯಾರು ದೊಡ್ಡ ಗುತ್ತು ಜಗದೀಶ್ ಸ್ವಯಂ ಸೇವಕರು ನಮ್ಮೊಂದಿಗೆ ಸಹಕರಿಸಿ ವಿಭಾಗದ ಜಗದೀಶ್ ವಿಭಾಗದ ಎರಡನೇ ನಂಬರ್ ಸ್ವಯಂ ಸೇವಕರು ಕಮ್ಮಳಡೆ ದಯವಿಟ್ಟು ಸಮಾನ ಬಹುಮಾನ ಪಡೆಯುವ ಮುಖಾಂತರ ತೀವ್ರವಾದ ಸ್ಪರ್ಧೆದೊಟ್ಟಿಗೂ ಈ ವರ್ಷದ ಅನೇಕ ಕೂಟಲಡು ದ್ವಿತೀಯ ಬಹುಮಾನಲ ಪ್ರಥಮ ಬಹುಮಾನ ಪಡೆಯನಗಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲಾಯ್ದ ಒಂಜಿನ ನಂಬರ್ದಿರಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲಾಯ್ದ ರಡ್ನೇ ನಂಬರ್ದ ಎರಲು. ಹೈಕೋರ್ಟ್ದ ವಕೀಲರಾದ ಕಮಲ ಕಸ್ಟಡಿಪ್ನ ಸಂದರ್ಭಡು ಕಾನೂನಾತ್ಮಕ ಹೋರಾಟೋಡು ನಮ್ಮನೊಟ್ಟು ಭಾಗಿಯಾದ ಕಮಲಗು ಸಹಕಾರ ಮಲ್ತಿನಕಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ದ ಅಡ್ಡಪಲಾಯ್ದಿರಲು ಕರಕ್ಕೆ ಜತ್ತೇರು. ಕರಿನ ಕಮಲಡೆ ಅಲ್ಲಿ ವೇದಿಕೆಗೆ ಬರುವಾಗ ನೀವು ಆದಷ್ಟು ಬೇಗ ಸಮಾನ ಬಹುಮಾನ ಮೇಲೆ ಬರಬೇಕು. ಅಲ್ಲಿ ಸ್ವಯಂ ಸೇವಕರು ನೀವು ಸಹಕಾರ ಈ ಭಾಗದ ಸಾಧನೆ ಮಲ್ತೊಂದು ಇಪ್ಪನ. ಇರುವೈಲ್ ದೊಡ್ಡ ಗುತ್ತು ಬ್ಯಾರಿಕೇಡ್ಗೆ ಹೊರಗಿದ್ದೀರಣ್ಣ. ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ಕರಕ್ಕೆ ಜತ್ತೇರು. ಫುಡ್ಲ್ಯಾಂಡ್ಸ್ ನ ಮಾಲಕರಾಗಿರತಕ್ಕಂಥ ಗಣೇಶ್ ಶೆಟ್ಟರ್ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಕೇಶವ ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವೇದಿಕೆಯನ್ನು ಹಂಚಿಕೊಂಡಿರುವಂತ ಮಣಿಪುರದ ಮಗಳು, ಭಾರತವನ್ನು ಪ್ರಪಂಚದಲ್ಲಿ ಪ್ರತಿನಿಧಿಸಿ ಶಾಂತಾರಾಮ್ ಮೊಟ್ಟ ಮೊದಲ ಬಾರಿಗೆ ಕಾಮನ್ವೆಲ್ತ್ ನಲ್ಲಿ ಭಾರತಕ್ಕೆ ಚಿನ್ನದ ಪದಕವನ್ನು ತಂದುಕೊಟ್ಟ ಶಾಂತಾರಾಮ ಶೆಟ್ಟರ್ನ ಏಷ್ಯನ್ ಕ್ರೀಡೆಯಲ್ಲಿ ಭಾರತಕ್ಕೆ ಮೊತ್ತ ಮೊದಲ ಚಿನ್ನವನ್ನು ತಂದುಕೊಟ್ಟ ಬಾಕ್ಸರ್, ಒಲಿಂಪಿಕ್ಸ್ ನಲ್ಲಿ ಬಾಕ್ಸಿಂಗ್ ಅನ್ನು ಪ್ರತಿನಿಧಿಸಿ ಮಹಿಳಾ ವಿಭಾಗದಲ್ಲಿ ಮೊತ್ತ ಮೊದಲ ಬಾರಿಗೆ ಒಲಿಂಪಿಕ್ಸ್ ನಲ್ಲಿ ಬಾಕ್ಸಿಂಗ್ ವಿಭಾಗದಲ್ಲಿ ಪದಕವನ್ನು ತಂದುಕೊಟ್ಟು 6 ಬಾರಿ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಅಲ್ಲಿ ಬಂಗಾರದ ಪದಕವನ್ನು ಪಡೆದು 1 ಬಾರಿ ಬೆಳ್ಳಿ, 1 ಬಾರಿ ಕಂಚು, ಒಟ್ಟು 8 ಬಾರಿ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಅಲ್ಲಿ ಬಾಕ್ಸಿಂಗ್ ವಿಭಾಗದಲ್ಲಿ ಪ್ರಶಸ್ತಿಯನ್ನು ಪಡೆದ ಭಾರತದ ಹೆಮ್ಮೆಯ ಮಗಳು, ತುಳುನಾಡಿನ ಕಂಬಳದ ವೀಕ್ಷಣೆಗೆ ನಮ್ಮ ಜೊತೆಗಿದ್ದಾರೆ. ಈ ಸಂದರ್ಭದಲ್ಲಿ ಮೇರಿ ಕೋಮ್ ಅವರು, ಮ್ಯಾಗ್ನಿಫಿಸೆಂಟ್ ಮೇರಿ ಅವರು ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಮಾತಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಮೇರಿ ಜಿ, ಆಪ್ಕೋ. ಅಣ್ಣ ಎರ್ಲೇನು ಮಿತ್ ಮಲ್ಪ ಗಾಡಿ ಉಂತದರ್ಗೆ ದಯದೀದ ಟೆಂಪೋಗು ಎರ್ಲೇನು ಮಿತ್ ಮಲ್ಪ ಗಾಡಿ ಅಡ್ಡದಿ ಓಡಿಸಿ ದಯದೀದ ಅಲ್ಪ ದೆಪ್ಪಲೆ ಎರೆಗಲ ಏರ್ಲ ತೊಂದರೆ ಗೊರ್ರೆ ಬಲ್ಲಿ ದಯದೀದ ಎರ್ಲೇನು ಟೆಂಪೋಗು ಮಿತ್ ಮಲ್ಪ ಗಾಡಿ ಅಡ್ಡದಿತ್ತರ್ಗೆ ಏರ್ ದೀತರಾಗುಲ್ಲ ಅಂತ ದೆಪ್ಪೋಡು. ಅಣ್ಣ ಕನಪ್ಪಲ ಇದಕ್ಕಲು ಎರು ಗಿಡೈನಕ್ಲು ಮತ್ತೆ ಒಂಚು ಬಾಯರು ಆಪಿದ ನೀರು ಬೋರ್ಡ್ ಒಂಚೂರು ಬನೋಡ್ ನಿಕ್ಕಲು ಎಂಕಲೆಗೆ. Thank you so much for having me, first of all. It's ಒಂತೆ great ಬೋರ್ಡ್ಗೆ ಆಮೇಲೆ ನೀರು to be a part of ಆಮೇಲೆ Buffalo race. I would like to thank Bridget, Captain Bridget. I heard about from P. Sethi. He is doing a such a good, you know, social work in Mangalore, and especially with this Dakshi Nagar, Kannada, Dakshi Kannada. So it's really touching. It's because I'm also, you know, live in a village. So such a beautiful festival, like, you know, hosting, it's I really appreciate it, and the contribution of previous Brijesh Sauta for you know, for your contribution is really appreciate. And I think this every year you have this it 90, 90, you know, 90 year. This is really amazing. It's connecting because I also belongs to you know, very very humble village in a small town in Manipur. So I come away to see this you know, festival, and I'm really glad. I'm glad and happy to be a part of. And I congratulate Bridges, Captain Bridges Chowta for a wonderful you know, event to host such unique, I should say it's such a unique, mostly other states of in our country, we don't have such a unique sport, you know, games. But here in Mangalore, I think this is such a very unique and you know, auspicious, I should say, for everyone. And everyone is enjoying, have fun. And I really thankful to all the owner of the Buffalo and whoever the participating for this event. Really appreciate and congratulations for such a wonderful event. Thank you so much. Jai Hind. ಪ್ರೀತಿ ಎಲ್ಲ ಬಂಧುಗಳೇ, ನಮ್ಮ ಜೊತೆಗೆ ಮೇರಿ ಕೋಮ್ ಅವರ ಉಪಸ್ಥಿತಿ ಇದೆ. ಏ ತಾಯಿ ನಿಮಗೆ ನಮಸ್ಕರಿಸ್ತೇನೆ ಅಂತ ಹೇಳಿದ ಹಾಡಿಗೆ ಒಂದೇ ಮಾತು ನಮಗೆ 150ರ ಸಂಭ್ರಮವಾದರೆ ಈ ಮಣ್ಣನ್ನು, ಈ ದೇಶವನ್ನು ನಾವು ತಾಯಿಯ ಸ್ವರೂಪದಲ್ಲಿ ನೋಡಿದವರು. ಅವಳು ತಾಯಿಯಾಗಿ 43 ವರ್ಷದ ಮೇರಿ ಕೋಮ್ ಅವರು 8 ಬಾರಿ ವರ್ಲ್ಡ್ ಚಾಂಪಿಯನ್ಶಿಪ್ ಅಲ್ಲಿ ನಮ್ಮ ದೇಶಕ್ಕೆ ಮೆಡಲ್ ತಂದವರು. ಕಾಮನ್ವೆಲ್ತ್ ನಲ್ಲಿ ಮೊಟ್ಟ ಮೊದಲ ಚಿನ್ನ, ಏಷ್ಯನ್ ಗೇಮ್ಸ್ ನಲ್ಲಿ ಮೊಟ್ಟ ಮೊದಲ ಚಿನ್ನವನ್ನು ತಂದ ಮಣಿಪುರದ ಸಾಮಾನ್ಯ ಹಳ್ಳಿಯ ಹೆಣ್ಣು ಮಗಳು ನಮ್ಮ ಜೊತೆಗಿದ್ದಾರೆ. ಅವರ ಅಪ್ಪಟವಾದಂತ ಆ ಕ್ರೀಡಾ ಸಾಧನೆಗೆ ಒಮ್ಮೆ ಜೋರಾಗಿ ಒಂದೇ ಮಾತರಂ ಬೆಳಿಗ್ಗೆ ಮಾರ್ಥನಿಸಿತು. ಈಗ ನಿಮ್ಮ ಕೊರಳ ಕಂಠದಿಂದ ಅತ್ತ ಇತ್ತ ಸುತ್ತಮುತ್ತ ನಿಂತವರು ಮೊಬೈಲ್ ಇದ್ದರೆ ಕಿಸೆಯಲ್ಲಿಟ್ಟು ಎರಡೂ ಕೈಯನ್ನು ಮೇಲೆ ಎತ್ತಿ ತಾಯಿ ಸ್ವರೂಪದಲ್ಲಿರುವ ಮೇರಿ ಕೋಮ್ ಅವರ ಸಾಧನೆಗೆ ಒಂದೇ ಮಾತರಮಿನ ಝೇಂಕಾರ ಗಟ್ಟಿ ದನಿಯಿಂದ ಭಾರತ್ ಮಾತಾ ಕಿ, ಭಾರತ್ ಮಾತಾ ಕಿ, ಭಾರತ್ ಮಾತಾ ಕಿ. ಧನ್ಯವಾದ. ನಮ್ಮೊಟ್ಟಿಗೂ ವಿಶೇಷವಾದ ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ವಿಶೇಷವಾದ ಈ ಕಂಬಳ ಮುಲ್ಪ ಆವೋಡೊಂದಾಂಡ ವರ್ಮ ವರ್ಷದಲ ಸ್ಥಳದಾನ ಮಲ್ತದೆ. ವಿಶೇಷವಾದ ಕಂಬಳಗ ಪ್ರೋತ್ಸಾಹ ಕೊರೊಂದು ಪುನಂಜಿನ ನಮ್ಮ ಕಂಬಳದ ಗೌರವಾಧ್ಯಕ್ಷರೇ MRG groups the CMD ಆಯ್ನಂಚಿನ doctor Prakash Shettar ಎಂಕಲೊಟ್ಟಿಗೆ ಉಪಸ್ಥಿತರುಳ್ಳರೆ. ಮಾತ ಕಂಬಳ ಅಭಿಮಾನಿಲು ಈ ವರ್ಮ ವರ್ಷದ ಕಂಬಳ ಆಯರ ಕಾರಣ, ಮುಖ್ಯವಾಯಿನ ಕಾರಣ ನಮ್ಮ ಪ್ರಕಾಶ್ ಶೆಟ್ಟರ್ ಆಯ್ನಿಡ್ದಾರ. ರಡ್ಡ ಕೈಲ ಜೋರಾದ ತಾಟಿ ಬಟ್ಟದು ಅದನ್ನ ಅತ್ಯಂತ ಗೌರವಪೂರ್ವಕವಾದ ಮೋಕೆಡಿ ಎದುಕೊನ್ಗ ದಯಕೆಂಡ ಒಂಜಿ ಕುಡ್ಲದ ಬಾಗಡೆ ಬೇತೆ ಬೇತೆ ಇನಿ ಹಳ್ಳಿದ ಬಾಗಡೆ ಕಂಬಳ ಹಾಪುಂಡು ಅಂಡ ಒಂಜಿ ಬಂಗಾರದ ಕ್ರಾಯ ಉಪ್ಪುನಂಚಿನ ಈ ಜಾಗೆ ಬಂಗಾರದ ಊರು ಪನ್ಪುನಂಚಿನ ಪುದರಡು gold Finch city ಪನ್ಪುನಂಚಿನ ಪುದರಡು ನಲ್ತೊಂದಿಪ್ಪುನಗ ಕಂಬಳ ಉಂತೆರೆ ಬಲ್ಲಿ ಕಂಬಳ ಆವೋಡು ಪನ್ಪುನಂಚಿನ ಯೋಚನೆಡು ಪೇಟಾದಕಲಿನ ವಿರೋಧ ಬಂದಾಗಲ ಕಂಬಳ ನಿಖಲ ಮಲ್ಪಲೆ ಪನ್ಪುನಂಚಿನ ಜವನೆರೆ ಐನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಮುತಾಲಿಕಿದ ಜವನೆರೆಗೆ ಜಾಗೆ ಯಾನು ಕೊರ್ಪೆ ಪಂತುನಂಜಿನ ವಿಶೇಷ ಪಾತ್ರನ ಪಣ್ಣೊಂದು ವರ್ಮ ವರ್ಷಲ ಯಶಸ್ವಿಯಾದ ಕಂಬಳ ಮಲ್ಪೆರೆ ಅವಕಾಶ ಕೊಡ್ತಿನಂಚಿನ ಪ್ರಕಾಶ್ ಶೆಟ್ಟರಿಗೆ ಒಂದು ಜೋರಾದ ತಾಟಿ ಬಟ್ಟುದು ಅಪ್ಪೆ ಮಂಗಳದೇವಿನ ಆಶೀರ್ವಾದಡೆ ನನಾತೆ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ಗುರುತಿಸವಣ್ಣಂಚನೆ ಅವಡೆ ಅವೆತ ಒಟ್ಟುಗು ಮುರಾಣಿ ಕೋಡೆದ ದಿನ ಒಂಜಿ 25 ತಾರೀಕು ದಾನಿ ಸುಮಾರು 9.5 ಕೋಟಿ ದಾತು ಒಂಜಿ ದಾನ ಮಲ್ತನಂಜಿನ ದಾನಶೂರ ಕರ್ಣೆ ನಮ್ಮ ತುಳುನಾಡದ ಕಲಿಯುಗದ ಕರ್ಣ ಕಾಮಧೇನು ಭವಿಷ್ಯದ ದುಂಬುಗು ಭಾರತ ರತ್ನ ಅರೆಗೆ ತಿಕ್ಕಡೆ ಪಣಪಣಂಜಿನ ಆಶಯದ ಒಟ್ಟುಗು ಒಂದ್ ಜೋರಾದ ಅರೆಗೆ ಕೈ ಚಪ್ಪಾಲೆನು ಕುರುಡು ಪಂತನಂಜಿನ ಅಂಗಲ್ ಪುನ್ ಮಲ್ತನು. ಅಂಚನೆ ಎಂಕುಲೊಟ್ಟುಗು ವಿಶೇಷವಾದ ಪಾಲ್ಪಡೆತರೆ ವಿಧಾನ ಪರಿಷತ್ದ ಶಾಸಕರಾಯನಂಚಿನ ಪ್ರತಾಪ್ ಸಿಂಹ ನಾಯಕರು ಇರನ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿ ಜಿಂಜಿದೆ ಮೋಕೆಡೆ ಇರನೆ ಎದುಕೊನುವ. ಅಂಚನೆ ಸೆನ್ಸಾರ್ ನ ಹತ್ರ ದಯವಿಟ್ಟು ಮಹಿಳೆಯರು ಆಗ್ಲಿ ಯಾರು ಇದ್ರೆ ಅಲ್ಲಿ ಮಕ್ಕಳೆಲ್ಲ ವಿಶೇಷವಾದ ಎಂಕುಲೊಟ್ಟುಗು ಅಲ್ಲಿ ನಿಲ್ಲಿಕ್ಕಿಲ್ಲ. ಪುಣೆ ಅದು ಬಂಟರ ಕಮಲ ಸಂಘದ ವಿಚಾರ ಅಲ್ಲ, ಅದು ಅಧ್ಯಕ್ಷರಾಯನಂಚಿನ ಅಲ್ಲಿ ಸೂಕ್ಷ್ಮ ಪ್ರದೇಶ ಅದು. ಸಂತೋಷ್ ಶೆಟ್ಟರ್ ಉಳ್ಳರೆ ಅಲ್ಲಿ ಸೆನ್ಸಾರ್ ಇರ್ನ ಇದೆ, ಇರುವಿಕೆಯನ್ನ ಕ್ಯಾಮೆರಾ ಇದೆ. ದಯವಿಟ್ಟು ಅತ್ಯಂತ ಅಲ್ಲಿ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸುವ ಒಂದು ಮೊಕ್ಕೆಡೆ ಎದುಕೊನುವ. ಅಂಚನೆ ಅಂಚನೆ ಎಂಕಲ್ನೊಟ್ಟಿಗೂ ಬೆಂಗಳೂರು ಸೆನ್ಸಾರ್ ಹತ್ತಿರ ನಿಂತಿದ್ದೀರಾ? ಬಂಟರ ಸಂಘದ ಮಾಜಿ ಅಲ್ಲಿ ಅಧ್ಯಕ್ಷ ನಿಲ್ಲುವ ಜಾಗ ಅಲ್ಲ ಅದು. ಮಾಜಿ ಬೇಕಾದಷ್ಟು ಅಧ್ಯಕ್ಷರಾಯನಂಚಿನ ಜಾಗದ ಉಪೇಂದ್ರ ವ್ಯವಸ್ಥೆ ಶೆಟ್ಟರ್ ಉಳ್ಳರೆ ಇರ್ನ ಇರುವಿಕೆಯನ್ನ ಅಲ್ಲಿಂದ ಗುರುತಿಸಾದ ಹೋಗಿ. ಆತ್ಮೀಯವಾದ ಹೋಗಿ. ಎದುಕೊನುವ. ಉಡುಪಿದ ಕನಕನ ಕಿಂಡಿಗೆ ಬಂಗಾರದ ಲೇಪನ ಕೊಡ್ತಿನಂಚಿನ ಪುಣ್ಯಾತ್ಮೆ ನಮ್ಮ ಪ್ರಮೋದ್ ಮಧ್ವರಾಜ್ ಉಳ್ಳರೇರನ ಅತ್ಯಂತ ಗೌರವಪೂರ್ವಕವಾದ ಇನ್ನಿತ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವ ನಡಪನಂಚಿನ ಕಂಬಳ, ಅಲ್ಲಿ ಡಾಕ್ಟರ್ ಆಗುದಿಲ್ಲ. ಪ್ರಕಾಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷ ನಡಪನಂಚಿನ ವರ್ಮಣೆ ವರ್ಷದ ನವಕಂಬಳಗೆ ಹಿರಣ್ಯ ಅತ್ಯಂತ ಗೌರವಪೂರ್ವಕವಾದ ಮಾತ ಅತಿಥಿಲೇನೆ ಮೋಕ್ಕೆಡೆ ತರಬಗ್ಗಾದೆ ಬೆರಿಬಗ್ಗಾದೆ ಮೊಕ್ಕೆಡೆ ಎದುಕೊನುವ. ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಜ ವಿಭಾಗದ ಒಂಜಿ ನಂಬರ್ದರ್ಲು, ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಜ ವಿಭಾಗದ ಎರಡನೇ ನಂಬರ್ದರ್ಲು ನರಿಂಗಾನಂದ ಕಂಬಳ ಜನವರಿ ರಾಧೇಶ್ಯಾಮ್ 10ನೇ ತಾರೀಕು. ಚೌರಸಿಯ ನರಿಂಗಾನಂದ ರಿಟೈರ್ಡ್ ಲವಕುಶ ಜೋಡುಕರೆ ಕಂಬಳದ ಮಾಮಲ್ಲ ಜವಾಬ್ದಾರಿ ಟ್ರೆಜರಿ ಗಿರೀಶ್ ಆಫೀಸರ್ ಆಳ್ವೇರ್. ಎಂಕಲೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ ನಾವೆಲ್ಲ ಇರುವಿಕೆಯನ್ನು ಮಲ್ಲ ವಿಭಾಗದ ಗುರುತಿಸಿ ಗೌರವಿಸುವ ಒಂದು ನಿರಂತರವಾದ ಕಾರ್ಯಕ್ರಮಕ್ಕೆ ಬಾಲ್ ಪಡೆದು ಆತ್ಮೀಯವಾದ ಕಮಲ ಕ್ಷೇತ್ರದ ಎದುರ್ಕೊಡುವ ಸಾಧನೆ ಮಲ್ತಿನ ಅಂಜನೆ ದಿನ. ಅಬ್ದುಲ್ ಅಜೀಜ್ ಕಮಲದ ಎಂಕಲೊಟ್ಟಿಗೆ ವಿಭಾಗದ ಉಪಸ್ಥಿತಿ ಬಹುಮಾನ ಉಳ್ಳರೆ ಇರ್ನ ಮಲ್ತಿನ ಇರುವಿಕೆಲ್ಲ ಎಲ್ಲರ ಗುರುತಿಸಬನ್ನುವ ಯಜಮಾನರು ಮೋರ್ಲಾ ಜಗನ್ನಾಥ್ ಶೆಟ್ಟಿ ಗಿರೀಶ್ ಮಣಕಾಡು ಆಳ್ವೇರ್ನ ಇರೆಲ್ಲ ಇರುವಿಕೆಲ್ಲ ಅಡ್ಡಪಲಾಜ ಆತ್ಮೀಯವಾದ ವಿಭಾಗದ ಒಂಜಿ ಗುರುತಿಸಬನ್ನುವ ನಂಬರ್ದ ಗುರುಪುರ ಮೋರ್ಲಾ ಭಟ್ಟರ ಗಿರೀಶ್ ಸಂಘದ ಆಳ್ವೇರ್ನ ಅಧ್ಯಕ್ಷರಾಯನಂಚಿನ ಅಡ್ಡಪಲಾಜ ವಿಭಾಗದ ಸಂತೋಷ್ ಶೆಟ್ಟರ್ ಎರಡನೇ ಉಳ್ಳರೆ ಇರ್ನ ನಂಬರ್ದ ಇರುವಿಕೆಯನ್ನು ಆತ್ಮೀಯವಾದ ಎರಡು ಗುರುತಿಸಬನ್ನುವ ಸ್ವಾತಂತ್ರ್ಯ ಕಾರ್ಯದರ್ಶಿ ಲೈನಂಜಿನ ದೀಪಕ್ ಶೆಟ್ಟರ್ ಉಳ್ಳರೆ ಇರ್ನ ಇರುವಿಕೆಲ್ಲ ಆತ್ಮೀಯವಾದ ಎದುಕೊನುವ. ಅಣ್ಣ ಅಲ್ಲಿ ಯಾರು ನಿಲ್ಲಿಕ್ಕಿಲ್ಲ, ಕ್ಯಾಮರಾ ಇದೆ, ಸೆನ್ಸಾರ್ ಇದೆ, ಜೇಮ್ಸ್ ಆ ಕೊಠಡಿಯೊಳಗೆ ಯಾರು ನಿಲ್ಲುವಂಗಿಲ್ಲ, ಕೊಂಡೋನ್ಸಾ ದಯವಿಟ್ಟು ದುಬೈದ ಗಮನಿಸಿ. ಉದ್ಯಮಿ ಎಂಕಲೊಟ್ಟಿಗೂ ಅದು ಉಪಸ್ಥಿತಿ ಫಲಿತಾಂಶ ಉಳ್ಳರೆ ಇರ್ನ ನೀಡುವಂತ ಇರುವಿಕೆಯನ್ನು ಕೊಠಡಿ. ಆತ್ಮೀಯವಾದ ದಯವಿಟ್ಟು ಮೊಗ್ಗಡೆ ಬೇಜಾರು ಮಾಡಬೇಡಿ. ಎದುಕೊನುವ. ಎಲ್ಲರೂ ತೆರಳಬೇಕು. ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕನಪಲಾಜರ್ಲು, ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟರ್ನ ಕನಪಲಾಜರ್ಲು, ಹಂಕರ್ಜಾಲ್ ನನ್ನ ನಡ್ಪತ್ತಡು ಬರ್ಪಣಗಳು ಒಂಚೂರು ನಡುದಂಡೆ ಬುಡ್ದು ಬಲೆ ಜತ್ತಿ ಇರ್ಲಿ ನೊಟ್ಟು ಬರ್ಪಣಗಳು ಒಂಚೂರು ನಡುದಂಡೆ ಬುಡು. ಮಂಜೊಟ್ಟಿ ಹಿಡಿತಿರಾಗ್ಲಾಗ ದೈದಿದು ಅಪ್ಪಗ ಅಪ್ಪಗ ಅವನನ್ಸು ಮಂತೊಂದುಂಡು ದೈದಿದು ಇರ್ಲೆನ ಪರಿಚಾರಿಕರು ಬುಡ್ದು ಅಲ್ಲಿ ಬೇರಾಂಡಲ್ಲಿ ಇತ್ತಿನ ದೈದಿದ್ದು ಬರಿಕ್ ಬರೋಡು ಕೆಲವು ವಿನಂತಿ ಮಲ್ತೊಂದುಲ್ಲ. ಡ್ರಾಯಿಂಗ್ ನಲ್ಲಿ ಕನಪಲಾಜ ವಿಭಾಗದ ಭಾಗವಹಿಸಿದಂತ ಸ್ಪರ್ಧೆ ವಿದ್ಯಾರ್ಥಿಗಳು 6 ಗಂಟೆಗೆ ಪ್ರಾರಂಭ ಆಗ್ತದೆ. ದಯವಿಟ್ಟು ಡ್ರಾಯಿಂಗ್ ನಲ್ಲಿ 9 ಗಂಟೆಗೆ ಭಾಗವಹಿಸಿದಂತ ಸರಿಯಾದ ವಿದ್ಯಾರ್ಥಿಗಳು ಮಾತಾ ವೇದಿಕೆಯ ಮುಂಭಾಗಕ್ಕೆ ಬರಬೇಕು. ಸ್ಪರ್ಧೆಯನ್ನು ಮುಗಿಯೋಡು. ಇದರ ಪಾತ್ರ ಪ್ರಶಸ್ತಿಯನ್ನು ಮುಗಿಪೋಡು. ವಿತರಣೆ ಮಾಡ್ತೀವಿ. ಮತ್ತೆ ಅದು ಎರಲ ಯಜಮಾನರಾಗಲು ಗಮನಿಸೋಡು. ಈ ವೇದಿಕೆಯಲ್ಲಿ ಅದೇ ವಿಶೇಷವಾಗಿ ನಿಶಾನಿದಲ್ಪ ಮಂಗಳೂರು ನೀರು ಕಂಬಳದ ಗಮನಿಸಿ. ಸಂಕೇತವನ್ನು ಉಳ್ಳಂತ ಆಂಡ್ರಾಯ್ಡ್ ಗೊತ್ತಲ್ಲ, ಈಗಿನ ಪಾಸ್ ಬ್ಯಾಗ್ ಮುಗಿಯೋಡು. ಒಂದನ್ನು ತಾಯಿಯೊಬ್ಬರು ಸಿದ್ಧಪಡಿಸಿದ್ದಾರೆ. ಆ ಬ್ಯಾಗ್ ಅನ್ನು MHO ಮೇರಿ ಕೋಮ್ ಅವರಿಗೆ ಎರಡು ಹಸ್ತಾಂತರ F ಮಾಡಬೇಕಾಗಿ J 41 28. ಆಶಾ ಭಟ್ ಅವರ ಹತ್ರ ವಿನಂತಿ ಮಾಡ್ತಾ ಕಾರು ಇದ್ದೀವಿ. ಅಲ್ಪೊರ್ತು ದೆತ್ತಜಾರನಾಂಡ ಎರ್ಲೆನ್ ಕೊನವರ ಕೊನವರ ಕಷ್ಟಾಪುಡು ಅಂಚ ಅದು ಅಡ್ಡದೀತರನ್ನ ಸ್ವಯಂ ಸೇವಕರು ದಯವಿಟ್ಟು ಎಫ್ ವಿನಂತಿ ಎಂ ಎಚ್ ಮಾಡ್ತಾ ಇದ್ದಾರೆ. ವೇದಿಕೆಯಿಂದ ಅಧ್ಯಕ್ಷರು, ಸೊನ್ನೆ ಎರಡು ಎಫ್ ಪ್ರಧಾನ ಕಾರ್ಯದರ್ಶಿಯವರು, ಜೆ ನಲವತ್ತೊಂದು ಸ್ವಯಂ ಇಪ್ಪತ್ತು. ಸೇವಕರು ಅಲ್ಲಿ ಅಗತ್ಯ ಇರುವವರನ್ನು ಹೊರತುಪಡಿಸಿ ಮಂಜೋಟಿಯಿಂದ ತೆರವು ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದಾರೆ ಎಲ್ಲರನ್ನು ಸ್ವಯಂ ಸೇವಕರು. ನಮ್ಮೊಟ್ಟಿಗೂ ಉಪಸ್ಥಿತರಿರುವವರು ಶಿವಪ್ರಕಾಶ್ ಜಿಲ್ಲಾ ವೈದ್ಯಾಧಿಕಾರಿ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡು ಅಂಚನೆ ವಿಶೇಷವಾದ ಡಿಎಚ್ಒ ಐನ ತಿಮ್ಮಯ್ಯ ಇವ್ರನ್ನ ಉಪಸ್ಥಿತಿಯನ್ನು ಗುರುತಿಸಾದ ಗೌರವಿಸುವ ಅಂಚನೆ ಕಾವ್ಯ ನಾವು ನಟರಾಜ್, ಜೂನ್ ತಿಂಗಳು ಸಂಗೀತ ಹಾಕ್ತಾರೆ ನಾಯಕ್, ಹಾಕು. ಸಂಧ್ಯಾ ನಾಯಕ್ ಕಾರ್ಪೊರೇಟರ್ ನ ಕ್ಲೆಂಕ್ಲೊಟ್ಟಿಗೆ ಉಪಸ್ಥಿತಿರುಳ್ಳರೆ ನಿಖಿಲ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಗೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಬಂಟರ ಸಂಘದ ಕನಕಲಾಲ ವಿಭಾಗದವರು ಅಜಿತ್ ಹೆಗಡೆ ಅವರು ಗೋಳಂಬಳ್ಳಿ ಉಪಸ್ಥಿತರಿದ್ದಾರೆ. ಶ್ರೀರಾಮ್ ಮಂಗಳೂರು ಕಂಬಳದ ಚೈತ್ರ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಪರಮೇಶ್ವರ ಅವರಿಗೆ ಭಟ್ಟನ ಶಾಲು ಹೊದಿಸಿ ಕನಕಲಾಲ ಕಂಬಳದ ವಿಭಾಗದವರು ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಕಡಕಾಯ್ದ ಅಜಿತ್ ಹೆಗಡೆ ವಿಭಾಗದ ಅವರಿಗೆ ಪಾಲ್ಪಡೆದು ಈ ಭಾಗದ ನಿರಂತರವಾದ ಕಂಬಳ ಕುಟ್ಟಲು ಪಾಲ್ಪಡೆದು ಕರಪಲದ ವಿಭಾಗದ ಎರ್ಲಿನ ಕಟ್ಟದ ವನಿತಾ ನಿರಂತರವಾದ ಪ್ರಸಾದ್ ಪಾಲ್ಪಡೆದು ಗಣೇಶ್ ಕುಲಾಲ್ ಅನೇಕ ಬಹುಮಾನ ಪಡೆದು ಕಂಬಳ ಕ್ಷೇತ್ರ ಸಾಧನೆ ಮಾಡಿದ ಬೋಳಂಬಳ್ಳಿ ಗೌರವಿಸಾದ ಶ್ರೀರಾಮ್ ಚೈತ್ರ ಆತ್ಮೀಯವಾದ ವರ್ಮನೆ ವರ್ಷದ ಪರಮೇಶ್ವರ ಜೋಡಿ ಭಟ್ಟನ ಕರಪಲದಲ್ಲೂ ಕರೆಕ್ಟ್ ಮೊಗ್ಗಡೆ ಎದುಕೊನುವ ಕಾಂತಾರ ಸಿನಿಮೊಡ್ಲ ಅವರ ಎರ್ಲಿನ ಉಪಸ್ಥಿತಿ ಇದ್ದದ್ದು ಅಲ್ಪ ಭಾಗವಹಿಸ ನಾನು ದರ್ಶನ ಉಲ್ಲ ನಿತ ಕುಟುಡು Bolamballi Shriram Chaitra Parameshwara ಭಟ್ಟನೇರ್ಲು ಸುನೀತಾ ರಾವ್. ಸ್ಪರ್ಧೆ. ಶಿವಪ್ರಸಾದ್ ಬೋಳಾರ್ ಭಾರತೀಯ ಜನತಾ ಪಾರ್ಟಿದ ನಿಟ್ಟೋಡಿಕ್ಕಾನ ಮಂಗಳೂರು ದಕ್ಷಿಣ ರಾಮ ಸುವರ್ಣರನ್ನ ಗುರುತಿಸಾದ ಗೌರವಿಸ ಕನಪಲದ ವಿಭಾಗದಲ್ಲಿ ಹೊರಮನೆ ವರ್ಷದ ರಾಮ ನಿಟ್ಟೋಡಿಕ್ಕಾನ ಲಕ್ಷ್ಮಣ ಕಂಬಳೋತ್ಸವ ರಾಮ ಗೌರವ ಸುವರ್ಣರನ್ನ ಕನಪಲದ ವಿಭಾಗದಲ್ಲೂ ನಾವಿರ್ದ ಮಲ್ಲ ವಿಭಾಗವುಳ್ಳ ನಾವಿರ್ದ ಎಲ್ಲಿ ವಿಭಾಗವುಳ್ಳ ಕಮಲಕೊಟ್ಟೋಡು ಪಾಲ್ಪಡೆದಿತ್ತಿನಾರು. ತದನಂತರ ದಿನಕುಲೆಡೆ ಕನಪಲದ ವಿಭಾಗದಲ್ಲಿ ಕಟ್ಟದೆ ನಿರಂತರವಾದ ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತನ ಕರಿನ ವರ್ಷಲ ಬಹುಮಾನ ಪಡೆದಿನ ಸರಣಿ ಶ್ರೇಷ್ಠ ತೀರ್ಪುಲ್ಲ ಪಡೆಯಿನಾರು ನಿಡ್ಡೋಡಿಕಾನ ರಾಮ ಸುವರ್ಣರನ್ನ ಕನಪಲಾಯ್ದ ವಿಭಾಗದ 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಬೈಂದೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಸರಳ ಸಜ್ಜನಿಕೆಯ ರಾಜಕಾರಣಿ ಗುರುರಾಜ್ ಗಂಟಿಹೊಳಿ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತಾ 9ನೇ ವರ್ಷದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ನೇತೃತ್ವದಲ್ಲಿ ನಡೆಯುವ ಗೌರವಾಧ್ಯಕ್ಷರಾದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರ ನೇತೃತ್ವದಲ್ಲಿ ನಡೆಯುವಂತಹ ಕಂಬಳಕ್ಕೆ ಆತ್ಮೀಯವಾಗಿ ಸ್ವಾಗತವನ್ನು ಬಯಸ್ತೇವೆ. ಕರುಣಾಕರ ಶೆಟ್ಟಿ ಪಡಪದ ಉದ್ಯಮಿಗಳು ತಮ್ಮನ್ನ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ಸಾರಥ್ಯದಲ್ಲಿ doctor K Prakash Shetty CMD MRG groups ಗೌರವಾಧ್ಯಕ್ಷರು ಮಂಗಳೂರು ಕಂಬಳ ಸಮಿತಿ ಇವರ ಮುಂದಾಳತ್ವದಲ್ಲಿ ಯಶಸ್ವಿಯಾಗಿ ಮಂಗಳೂರಿನ ಸಿಟಿಯಲ್ಲಿ ಮಂಗಳೂರು ಕಂಬಳ ಅದು ನಮ್ಮ ಕಂಬಳ ಎನ್ನುವ ಶೀರ್ಷಿಕೆಯಲ್ಲಿ ನಡೆಯುವಂತಹ ಕಂಬಳೋತ್ಸವಕ್ಕೆ ಬಂದಿರುವಂತಹ ಎಲ್ಲರನ್ನ ಪ್ರೀತಿಯಿಂದ ಅಭಿಮಾನದಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತೇವೆ. ಸ್ವಯಂ ಸೇವಕ ಮಿತ್ರರಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಅಲ್ಲಿ ಮಂಜೊಟ್ಟಿಯ ಒಳಗಡೆ ಕೋಣವನ್ನ ಹಿಡಿಯುವ ಪರಿಚಾರಕ ವರ್ಗದವರನ್ನು ಬಿಟ್ಟು ಬೇರೆ ಯಾರು ಕೂಡ ಅಲ್ಲಿ ನಿಲ್ಲುವಂತಿಲ್ಲ. ದಯವಿಟ್ಟು ಅವರನ್ನ ಹೊರಗೆ ಕಳಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳಿ. ನಮ್ಮ ಜೊತೆಗೆ ಬಿಜೆಪಿ ಪ್ರವೀಣ್ ಶೆಟ್ಟಿ ಅವರ ಉಪಸ್ಥಿತಿಯನ್ನು ಗೌರವಿಸುತ್ತಾರೆ. ಬಂಧುಗಳೇ, ಮಂಗಳೂರು ಕಂಬಳದ 9ನೇ ವರ್ಷದ ಸವಿ ನೆನಪಿಗಾಗಿ 9 ಆಯಾಮಗಳಲ್ಲಿ ಬೇರೆ ಬೇರೆ ರೀತಿಯ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದು, ಈ ಕಾರ್ಯಕ್ರಮದ ವಿಶೇಷತೆ ಚಿತ್ರಕಲಾ ಸ್ಪರ್ಧೆ. ಚಿತ್ರಕಲೆಯನ್ನು 4 ವಿಭಾಗದಲ್ಲಿ ನಡೆಸಿದ್ದು, ಆ 4 ವಿಭಾಗದ ವಿಜೇತರಿಗೆ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ನಮ್ಮೆಲ್ಲರ ಆದರಣೀಯ ಬಂಧು ಅತಿಥಿ ಶ್ರೀಮತಿ ಮೇರಿ ಕೋಮ್ ಅವರು ಪ್ರಶಸ್ತಿಯನ್ನು ವಿತರಣೆ ಮಾಡಿ ಗೌರವಿಸಲಿಕ್ಕಿದ್ದಾರೆ. ದಯವಿಟ್ಟು ಹೆಸರು ಕರೆದ ತಕ್ಷಣ ಸ್ಪರ್ಧಿಗಳು ವೇದಿಕೆಗೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ವಿ. ರಂಗದ ಕಿನ್ಯ ವಿಭಾಗದ ಮೂಜನೆ ಇನಾಮು ಜಾನ್ವಿ ಸಿ ಸುವರ್ಣ. ರಂಗದ ಕಿನ್ಯ ವಿಭಾಗದಲ್ಲಿ 3ನೇ ಬಹುಮಾನ ಪಡೆದವರು ಜಾನ್ವಿ ಸಿ ಸುವರ್ಣ. ಈ ಪ್ರಶಸ್ತಿಯನ್ನು ಮೇರಿ ಕೋಮ್ ಅವರು ಪುಟಾಣಿಗೆ ನೀಡಿ ಗೌರವಿಸ್ತಾ ಇದ್ದಾರೆ. ರಂಗದ ಕಿನ್ಯ ದ್ವಿತೀಯ ಬಹುಮಾನ ನಿಧಿ ಕೈರಂಗಳ ನಿಧಿ ಕೈರಂಗಳ. ಬಲೆ ಶ್ರೀರಾಮ ಅಭಿಮಾನಿ ಕೈರಂಗಳ ವಕೀಲರ ಪ್ರಥಮ ಬಹುಮಾನ ನಂಬರ್ದ ಅಡ್ಡಪಲಾಜ ವಿಭಾಗದಲ್ಲಿ ಇವ ಪ್ರತಿ ವರ್ಷ ಮಾತ ಒಟ್ಟಾದ್ರೆ ವಿಶ್ವಮಂಗಳ ಕಾನೂನು ನೆರವು ಕಂಬಳಗ ಬೋಡು ಅಂಚಾದ ಮಾತ ವಕೀಲರ ಒಟ್ಟಾದ ಅಡ್ಡಬಲದ ವಿಭಾಗದ ಒಂಜಿನ ಬೊಕ್ಕ ರಡ್ನೆ ನಮ್ಮದಲ್ಲಿ ಕಡದು ಮಂಗಳೂರು ಕಂಬಳ ಜಪುಂಡ ಒಂಜಿ ಸಂಪ್ರದಾಯ. ಕಂಬಳಮ್ಮಾನಿ ವಕೀಲರ ಬಂದ ಮಂಗಳೂರು ಒಂಜಿನ ನಂಬರ್ದ ಕಂಬಳ ಅಭಿಮಾನಿ ವಕೀಲರನ ವೃಂದದ ನಂಬರ್ದ ಅಡ್ಡಪಲಾದ ವಿಭಾಗದ ಎರ್ಲು ಕರೆಕ್ ಜತ್ತೀರು ನಾರವಿ ರಕ್ಷಿತ್ ಜೈಂಡರ್ ನೇತೃತ್ವಡು ಇನಿ ವಕೀಲರನಾಗಲ್ಲ ವೃಂದದಾಗಲು ಒಟ್ಟಾದ ಎ ಬೊಕ್ಕ ಬಿ ಎರ್ಲನ್ ಕಡೆ ರಂಗದ ಎಲ್ಲಿ ವಿಭಾಗದಲ್ಲಿ 3ನೇ ಬಹುಮಾನ ಕಮಲ ಪಾಲ್ಪಡೆನಂಚಿನ ಸಂದರ್ಭ ವಿಶೇಷವಾದ ಬೇತೆ ಬೇತೆ ಕೂಟೋಡು ಬೇತೆ ಬೇತೆ ಪುದಾರ ಬಾರಿಯಾತ ಬಹುಮಾನ ಪಡೆನಂಚಿನ ಎರ್ಲನ ಯಜಮಾನ 3ನೇ ಬಹುಮಾನ ಇನಿ ಕಂಬಳಮ್ಮಾನಿ ವಕೀಲರ ವೃಂದದ ಪುದಾರಡೆ ಎ ಬೊಕ್ಕ ಬಿ ಎರ್ಲನ್ ಜಪಡು ಸ್ಪರ್ಧೆ ಇಡುಲ್ಲೇರು. ದ್ವಿತೀಯ ಬಹುಮಾನ ನಿಧೀಶ್ ಜೆ ನಾಯ್ಕ್. ರಂಗದ ಎಲ್ಯ ವಿಭಾಗದಲ್ಲಿ ದ್ವಿತೀಯ ಬಹುಮಾನ ನಿಧೀಶ್ ಜೆ ನಾಯ್ಕ್. ರಂಗದ ಎಲ್ಯ ವಿಭಾಗದಲ್ಲಿ ಮೊದಲ ಬಹುಮಾನ ಸುರೂತ ಇನಾಮ್ Nihar JS Nihar JS ರಂಗದ ಎಲ್ಲಿ ವಿಭಾಗದಲ್ಲಿ ಮೊದಲ ಬಹುಮಾನ ನಿಹಾರ್ ಜೆಎಸ್. ನಿಹಾರ್ ರಂಗದ ಮಲ್ಲ ವಿಭಾಗ ರಂಗದ ಮಲ್ಲ ವಿಭಾಗ ಥರ್ಡ್ ಪ್ರೈಸ್ ಮೂಜನೆ ಇನಾಮು ಮೋಹನ್ ಸಂತೋಷ್ ದೇವಾಡಿಗ. ರಂಗದ ಮಲ್ಲ ವಿಭಾಗದಲ್ಲಿ ಮೂರನೇ ಬಹುಮಾನ ರಂಗದ ಮಲ್ಲ ವಿಭಾಗದಲ್ಲಿ ಅಡ್ಡಪಲಾಯದ ಮೊದಲ ಬಹುಮಾನ. ಏರಂಡಲ ಕರಕಿ ಜಪ್ಪರ ಬಾಕಿತ್ತನ ಕೂಡ್ಲೆ ಬರಡನ್ನ ನಿನಾದ್ ಕೈರಂಗಳ ರಂಗದ ಮಲ್ಲ ವಿಭಾಗದಲ್ಲಿ ಸುರೂತ ಬಹುಮಾನ ಸುರೂತ ಬಹುಮಾನ ನಿನಾದ್ ಕೈರಂಗಳ ರಂಗದ ಬಲ್ಲದ ಮಲ್ಲ ಎಲ್ಲ ವಿಭಾಗ. ವಿಭಾಗದ ಇರಲಿನ ಯಜಮಾನಗಳು ದಯವಿಟ್ಟು ಗಮನಿಸೋಡು. ಅಡ್ಡಬಲದ ವಿಭಾಗದ ಚಾನ್ಸ್ ಬೆರಿಕ್ ನಿಗಳಿಗೆ ಸಾಲುಂಡನ್ನ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ರಂಗದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಅಪ್ಪು ಸಾಹೇಬ್ ಹನ್ಸಿಕಾ. ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಸಿದಾಗ್ಲಿಗಳ ಜಲಂಪಾಡಿ ಎರಡನೇ ಬಹುಮಾನ ಮೈಲಾರ ಉಮೇಶ್ ಹನ್ಸಿಕಾ. ಗಣ್ಣೆರೆಗಳ. ರಂಗದ ಕೂಟ ರಂಗದ ಕೂಟದಲ್ಲಿ ಮೂಡುಬಿದಿರೆ ಹೊಸ ಮೂರನೇ ಬಹುಮಾನ ಚಂದ್ರಹಾಸ ನವೀನ್ ಕೋಡಿಕಲ್. ಸಾಧು ಸನ್ನಿರ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಮೂಜಿ ಸಾಲು ಅಡ್ಡಪಲಾದ ನವೀನ್ ವಿಭಾಗದ ಕೋಡಿಕಲ್. ಚಾನ್ಸ್ ಬೆರಿಕ್ ಆಯ್ತಾ ಬೆರಿಕ್ ರಂಗದ ಕೂಟ ಬಲ್ಲದ ಮಲ್ಲ ವಿಭಾಗದ ಮೂಜಿನೇ ಎರಡು ಇನಾಮ್. ಸಾಲು ಕೂರ್ನಾಡು ಗುತ್ತು ಭಂಡಾರ ನವೀನ್ ಮನೆ ಕೋಡಿಕಲ್. ಸೋಮನಾಥ ನಾಯ್ಕರಿಗಳ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟಿನವರ ಅಡ್ಡ ನಂಬರ್ ದಲ್ಲಿಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನವರ ಅಡ್ಡ ನಂಬರ್ ದಲ್ಲಿಗಳ ಇಟ್ಲಂಕೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡರಿಗೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ pre quarter final the ಸಾಲು. ರಂಗದ ಕೂಟದ ರಡ್ನೇ ಬಹುಮಾನ ಬ್ರಿಯಾನ್ ಡಿಸೋಜ. ರಂಗದ ಕೂಟ ರಡ್ನೇ ಬಹುಮಾನ. ಬಲ್ಲದ ಎಲ್ಲಿ ಇರ್ಲಿನ ಸಾಲದ ಬೆರಿಕೆ, ರಂಗದ ಬಲ್ಲದ ಕೂಟದಲ್ಲಿ ಮಲ್ಲ ಎರಡನೇ ಇರ್ಲಿನ ಬಹುಮಾನ ಬಲ್ಲದ ಮಲ್ಲ ಇರ್ಲಿನ ಸಾಲದ ಬೆರಿಕೆ. ಬ್ರಿಯಾನ್ ಡಿಸೋಜ. ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲ ಅಣ್ಣ, ನಾವಿರ್ದ ಮಲ್ಲಕಲ್ಲ ಬಲ್ಲದ ಎಲ್ಲಿ ಐಟು ಮೂಜಿ ಸಾಲು, ಬಲ್ಲದ ಮಲ್ಲ ಐಟು ರಡ್ಡು ಸಾಲು ಐತ ಬೆರಿಕೆ ನಾವಿರ್ದ ಮಲ್ಲ ಇರ್ಲಿಕ್ಕೆ ಸಾಲು. ಸುರೂತ ಸಾಲ್ಗೆ ಬೊಳದಗುತ್ತು ಸತೀಶ್ ಶೆಟ್ಟನಿಗಳ ಕಕ್ಕೆ ಪದವ ಪೆರ್ಗಲ್ ಬಾಬು ತಾನಿಪ್ಪ ಗೌಡ. ರಂಗದ ಕೂಟ ಪ್ರಥಮ ಬಹುಮಾನ ಜ್ಯೇಷ್ಠ ಬೆರಿಕೆ ಅಲ್ಲಿಪಾದ ವಿಜಯ ವಿ ಕೋಟಿ ಅಂಡಗಳ ನಾನೇ ನಡಿಗುತ್ತು ವೃತ್ತಿ ನಾಯಕ. ಜ್ಯೇಷ್ಠ ರಂಗದ ಕೂಟ ಪ್ರಥಮ ಬಹುಮಾನ. ಒಮ್ಮೆ ಚಪ್ಪಾಳೆ ವೀಕ್ಷಣೆ ಮಾಡ್ತಾ ಇದ್ದೀರಿ. ಮಂಗಳೂರು ಕಂಬಳದಲ್ಲಿ ವಿಶೇಷವಾಗಿ ರಾಣಿ ಅಬ್ಬಕ್ಕ ಅವರ ಬದುಕಿಗೆ 500 ವರ್ಷ ತುಂಬಿದ ಹಿನ್ನೆಲೆಯಲ್ಲಿ ಚಿತ್ರಕಲಾ ಸ್ಪರ್ಧೆ ವಿಜೇತರಿಗೆ ಅಭಿನಂದನೆಗಳು. ಪ್ರಶಸ್ತಿಯನ್ನು ವಿತರಣೆ ಮಾಡಿದ ಮೇರಿ ಕೋಮ್ ಅವರಿಗೆ ಪ್ರೀತಿಯ ವಂದನೆಗಳು. ಅಜೀಜ್ ಬೈ ಕಂಪಾಡಿ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತ. ಅಣ್ಣ, ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಮೇಲೆ ಪೂರಾನ್ ಯಶೋವರ್ಮ ಎಲೆಕ್ಟ್ರಿಷಿಯನ್ ಅವರ ತಮ್ಮ ಉಪಸ್ಥಿತಿಯನ್ನು ದಯವಿಟ್ಟು ಕೂಡ್ಲೇ ಗುರುತಿಸಿಕೊಂಡು ಬರೋಡಿ. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಮಂಜೂರು ಬರೋಡು. ಸ್ವಾಗತಿಸಿಕೊಳ್ತೇನೆ. ಪಿಂಕಿ ಎರೆಂಜಾರ್ಸ್ದವರು ಎಲೆಕ್ಟ್ರಿಷಿಯನ್ ತಕ್ಷಣ ಬರೋಡು, ತಡ ಪರಿಚಯ. K A 01 M E 8133 Swift car ವರ ದೆಪ್ಪಲೆ ಹೇಳ್ತೆ ದೆತ್ತಿಯಾರ್ನಾಂಡ ಅಲ್ಪ ಸುಮಾರು ಜನ ಜವಣಿರು ಒಟ್ಟಾತಿರಿ ಅಗುಲು ದೆರ್ತದ ಬರಿಕ ದೀಪೇರು ಅಲ್ಪ ಒಂಚೂರು ಸಮಸ್ಯೆ ಆತನಿಗೆ ನಿಗುಲು ಅಡ್ಡದಿದೆ. ಬಿಜೆಪಿಯ ಕೆ ಎ ಪ್ರಮುಖರಾದ ಸೊನ್ನೆ ಒಂದು ಎಂ ಇ ಪ್ರಸಾದ್ ಕುಮಾರ್ ಅವರ ಎಂಬತ್ತೊಂದು ಆಗಮನ ಆಗಿದೆ. ಮೂವತ್ಮೂರು. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ಬರಮಾಡಿಕೊಳ್ತಾ ಅವರನ್ನು ಸ್ವಾಗತಿಸ್ತಾ ಇರುವೈಲ್ ಇದ್ದೀವಿ. ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ ನಟಬಲ ಇದ್ದ ಒಂದನೇ ನಂಬರ್ ದೇರ್ಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪ್ಪಲ ಇದೆ ಎಲ್ಲು. ಬಂಧುಗಳೇ, ರಾಮಲಕ್ಷ್ಮಣ ಜೋಡುಕರೆಯ ನಾಮಧೇಯದೊಂದಿಗೆ ಆರಂಭವಾದ ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರು ಆದರಣೀಯ ಬಂಧು ಪ್ರಮೋದ್ ಮಧುರಾಜ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರು ನಮಗೆಲ್ಲ ಶುಭ ಹಾರೈಸಬೇಕಾಗಿ ಈ ವೇದಿಕೆಯಿಂದ ವಿನಂತಿ ಮಾಡ್ತಾ ಇದ್ವಿ. ನಮ್ಮ ನೆಚ್ಚಿನ ಲೋಕಸಭಾ ಸದಸ್ಯರ ಅಂಜಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಬಕ್ಕ ಕೊಡುಗೈ ದಾನಿ ಪ್ರಕಾಶ್ ಶೆಟ್ಟರ್ನ ನೇತೃತ್ವಡ್ ಸತತ 1ನೇ ವರ್ಷ ನಡಪನಂಚಿನ ಮಂಗಳೂರು ಕಂಬಳಡ್ ಭಾಗವಹಿಸುವನು ಮನಂಡ ಒಂಜಿ ಬಾರಿ ಹೆಮ್ಮೆದ ವರ್ಮ ಜೊತೆ ಕನಪಲದ ವಿಭಾಗಡು, 10 ಜೊತೆ ಅಡ್ಡಪಲದ ವಿಭಾಗಡು. ಹಿರಿಯರ್ ನಗಲ್ನ ತುಳುನಾಡಿಗೆ ಕೊಡ್ತೀನ ಭಾರಿ ಮಲ್ಲ ಒಂಜಿ ಆಸ್ತಿ ಕೃಷಿ ಆಧಾರಿತ ಸಂಬಂಧ ವಿಭಾಗಡು ಒಟ್ಟುಗು ಅಂಚನೆ ಧಾರ್ಮಿಕ ಸಂಬಂಧ ಒಪ್ಪುನಂಚಿನ ಒಂಜಿ ಎಲ್ಲೂ ಭಾಗವಹಿಸ ಕಲೆ, ಜಾನಪದ ಕಲೆ ಕಂಬಳ. 141 ಜೊತೆ ಒಟ್ಟು ಈ ಕಂಬಳನ್ನು ಒಂದ್ಸಲ ವರ್ಷದ ಬ್ಯಾನ್ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಅದಾಗ ನಾನು ಕ್ರೀಡಾ ಮಂತ್ರಿ ಆದಿತ್ತೆ. ವಿಧಾನ ಪರಿಷತ್ ಒಂದು ವಿಚಾರ ಚರ್ಚೆಗೆ ಬಂದಾಗ ನೇರವಾದ ಕಂಬಳಗೆ ಎಂಕುಲು ಅನುಮತಿ ಕೊರ್ಪ ಒಂದು ಮಂತ್ರಿ ಆದ ವಿಧಾನ ಪರಿಷತ್ ಪಂದೆ ಬುಡಿಗೆ ನಾವಿರ್ದ ಮಲ್ಲ ವಿಭಾಗ ಮಂತ್ರಿಗಳು on the floor of the house ಆಶ್ವಾಸನೆ ಕೊರ್ಪೇರ ಈಡೋರಡೆ. ಇನಿ ಆ ಸಂದರ್ಭಡ್ ನಮ್ಮ ಪಶುಸಂಗೋಪನಾ ಇಲಾಖೆದ ಪ್ರಧಾನ ಕಾರ್ಯದರ್ಶಿ ಉಮಾಶಂಕರ್ ಬಂದಿತ್ತಾರೆ. ಆರು ಮೀನುಗಾರಿಕಾ ಯಾನ್ ಮೀನುಗಾರಿಕಾ ಮಂತ್ರಿ ಎನ್ನೆಲ್ಲ ಕಾರ್ಯದರ್ಶಿ ಆದಿತ್ತಾರೆ. ಆರು ಕಂಬಳನ್ ರದ್ದು ಮಂತ್ರದ ಆದೇಶ ಕೊಡ್ತಿತ್ತಾರೆ. ಯಾನ್ ಬಕ್ಕ ಅವೇನು ಚೆಕ್ ಮಲ್ಪನಾಗ ಐಕ್ ಮಂತ್ರಿನೆಲ್ಲ ಅಪ್ರೂವಲ್ ಸಿಕ್ಕಂದೇನೆ ಯಾರು ಆರ್ಡರ್ ಮಲ್ದಿ. ಯಾನ್ ಪಂಡ ಮಂತ್ರಿನೆಲ್ಲ ಅಂತ ಪಂಡ ಯಾನ್ ಪಶುಸಂಗೋಪನಾ ಇಲಾಖೆದ ಮಂತ್ರಿಲಿತ್ತೇರು ಮಂಜು ಎ ಮಂಜು ಅರ್ನ ಅನುಮತಿ ದಾಂತೆ ಅಧಿಕಾರಿಯೇ ಏವೇನೋ ಆದೇಶ ಮಲ್ದಿನಿ. ಯಾರು ಪಂಡ ಒಂದು ಬಾರಿ ಮಲ್ಲ ಅನ್ಯಾಯ ಆಪುಂಡು, ಎಂಕುಲು ರಿಪೋರ್ಟ್ ಮಂತನ ತೊಂದರೆ ಆಪುಂಡು, ತಕ್ಷಣ ಆದೇಶನ ವಾಪಸ್ ದೆಪ್ಪುಲೆ ಬಂದು ಪನಿ ಕೂಡ್ಲೆ ಉಮಾಶಂಕರ್ ಆ ಕೊಡ್ತಿನಂಜಿ ರದ್ದು ಮಲ್ಪನಂಚಿನ ಆದೇಶ ವಾಪಸ್ ದೆತ್ತಿನ ಒಂಜಿ ಪರಿಣಾಮವಾದ ಕಂಬಳ ಬೊಕ್ಕ ಸರಾಗಾದ ನಡಪನಂಚಿನ ಒಂಜಿ ಅವಕಾಶ ಆಂಡ್ ಅಂಚಾದ ಈ ಕಂಬಳ ನಡಪರಿಗೆ ಎನ್ನಲ ಒಂಜಿ ಕಿಂಚಿತ್ ಕೊಡುಗೆ ಉಂಡು ಪನ್ಪಿನ ವಿಚಾರ ಈ ಸಂದರ್ಭ ಪನೊಂದು ಏಪ ಮುಟ ಸೂರ್ಯ ಚಂದ್ರ ಉಪ್ಪುಣ ಅದ ಮುಟ ನಮ್ಮ ತುಳುನಾಡು ಕಂಬಳ ಉಪ್ಪುಡು ಪನ್ಪಿನಂಚಿನ ವಿಚಾರ ಈ ಸಂದರ್ಭ ಪನೊಂದು ಒಂದು ಭಾಷಣ ಮಲ್ಪುನ ವೇದಿಕೆ ಎತ್ತು ಹೆಚ್ಚಿಗೆ ಪಾತೆರೆ ಪೋಂದೆ ಎರಡು ಪಾತೆರನ್ನು ಮುಗಿತದು. ನಮ್ಮ ಬ್ರಿಜೇಶ್ ಚೌಟರಿಗೆ ಉಜ್ವಲವಾಯಿನಂಚಿನ ರಾಜಕೀಯ ಭವಿಷ್ಯನ ಯಾನು ದೇವರ ನಟ್ಟೊಂದು ಏನಾರ ಪಾತೆರ ಮುಗಿಪುವೆ. ಜೈ ಹಿಂದ್. ನಮ್ಮ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ತಿನ ರಾಜ್ಯಾಧ್ಯಕ್ಷರಾಗಿರುವ ಕರ್ನಾಟಕ ದಕ್ಷಿಣ ಪ್ರಾಂತದ ಅಧ್ಯಕ್ಷರಾಗಿರುವ ಡಾಕ್ಟರ್ ರವಿ ಮಂಡ್ಯ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಮಂಗಳೂರು ಕಂಬಳದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಆದರಣೀಯ ಡಾಕ್ಟರ್ ರವಿ ಮಂಡ್ಯ ಅವರಿಗೆ. ಲೋಟಸ್ ಸಂಸ್ಥೆಯ ಸಂತೋಷ್ ಶೆಟ್ಟರು ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ, ಸಂಪತ್ ಶೆಟ್ಟಿ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ನಮ್ಮ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ತಮ್ಮನ್ನ ಸ್ವಾಗತಿಸಿಕೊಳ್ಳುತ್ತೇವೆ. ನಮ್ಮ ಜೊತೆಗೆ ವೇದಿಕೆಯನ್ನು ಹಂಚಿಕೊಂಡಿರುವ ಕರ್ನಾಟಕ ವಿಧಾನ ಪರಿಷತ್ ಸದಸ್ಯರಾಗಿರುವಂತಹ ಹಿರಿಯರು ಆಗಿರುವಂತಹ ಪ್ರತಾಪಣ್ಣ ಶುಭ ಹಾರೈಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ವಿ. ಹಲೋ ಅಣ್ಣ, ಕನಪಲ ಇದನ್ನ ನೀರು ತುಪ್ಪನಕ್ಕಳು ಉಳ್ಳಾರತ್ತ ಉಳ್ಳೇರು ಉಳ್ಳೇರು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ರೈಕಲ್ನ ಕಣಪಲ ಇದಿರ್ಲು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಕಣಪಲ ಇದಿರ್ಲು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ. ಸತತವಾಗಿ 9ನೇ ವರ್ಷ ಅತ್ಯಂತ ಸಂಭ್ರಮದಿಂದ ಆಚರಿಸಲ್ಪಡುವ ಚೌಟರ ಸಾರಥ್ಯದಲ್ಲಿ ವಿಶೇಷವಾಗಿ ಕೊಡುಗೈದಾನಿ ಪ್ರಕಾಶ್ ಬಹಳ ದೊಡ್ಡದಾದಂತಹ ಹೃದಯ ವೈಶಾಲ್ಯದ ಕಾರಣಕ್ಕೆ ನಡೆಯುವಂತಹ ಈ ಮಂಗಳೂರು ಕಂಬಳ ಇವತ್ತು ಇಲ್ಲಿಯ ಜನಜೀವನದ ಅವಿಭಾಜ್ಯ ಭಾಗವಾಗಿದೆ. ಈ ಕಂಬಳವನ್ನು ನಿರಂತರವಾಗಿ ನಾನು ಯಾವಾಗಲೂ ಹೇಳೋದುಂಟು, ಬೇರೆ ಎಲ್ಲದಕ್ಕೂ ತುಳುನಾಡಿನಲ್ಲಿ ಆಮಂತ್ರಣ ಕೊಟ್ಟು ಕರಿಬೇಕಾಗ್ತದೆ, ಆದರೆ ಕಂಬಳಕ್ಕೆ ಜನರು ಅದು ನಮ್ಮದು ಅಂತ ಹೇಳುವಂತಹ ಭಾವನೆಯಲ್ಲಿ ಇಲ್ಲಿ ಬರುವಂತಹ ನೋಡುವಾಗ, ಕಾರ್ಯಕ್ರಮದಲ್ಲಿ ಸಂಭ್ರಮ ನೋಡುವಾಗ ತುಳುನಾಡಿನ ಸಂಸ್ಕೃತಿಯ ಭಾಗವಾಗಿರುವಂತಹ ಈ ಕಂಬಳ ಸದಾ ನಡೀತಿರಲಿ. ವಿಧಾನ ಪರಿಷತ್ತಿನಲ್ಲಿಯೂ ಈಗ ತಾನೇ ಪ್ರಮೋದ್ ಮಧ್ವರು ಏನು ಹೇಳಿದರು, ಅದೇ ರೀತಿ ಕಳೆದ 2-3 ವರ್ಷಗಳಿಂದಲೂ ಕೂಡ ಸರ್ಕಾರದ ಕಡೆಯಿಂದ ಕಂಬಳ ನಡೆಯುವುದಕ್ಕೆ, ಈ ಕ್ರೀಡೆಗೆ ವಿಶೇಷವಾದಂತಹ ಪ್ರೋತ್ಸಾಹವನ್ನು ನೀಡಬೇಕು. ಜಿಲ್ಲೆಯಲ್ಲಿ ಎಲ್ಲೆಲ್ಲ ಕಂಬಳಗಳು ನಡೀತದೆ, ಎಲ್ಲ ಕಂಬಳಗಳಿಗೂ ಸಮಾನವಾದಂತಹ ರೀತಿಯಲ್ಲಿ ಸಹಕಾರವನ್ನು ನೀಡಬೇಕು. ಜನರ ಭಾವನೆಗಳ ಭಾಗವಾಗಿದೆ ಈ ಕಂಬಳ, ಹಾಗಾಗಿ ಇದಕ್ಕೆ ವಿಶೇಷ ಪ್ರೋತ್ಸಾಹ ನೀಡಬೇಕು ಎಂದು ಹೇಳುವಂತಹ ಪ್ರಯತ್ನ ಎಲ್ಲರಿಂದಲೂ ಆಗ್ತದೆ. ಈ ದೃಷ್ಟಿಯಲ್ಲಿ ಕಂಬಳಕ್ಕೆ ಶುಭವಾಗಲಿ. ಸದಾ ಈ ಜನರಿಗೆ ಸಂಭ್ರಮ ಸಂತೋಷ ಕೊಡುವ ಈ ಕಂಬಳ ಸದಾ ನಡೆಯುತ್ತಿರಲಿ ಅಂತ ಹೇಳಿ ಶುಭ ಹಾರೈಸ್ತೇನೆ. ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕಡಪಲಾದಿರಲು ರಾಮಕರೆಡ್ಡಿ ಬರಂದೊಬ್ಬನ ಬಾರ್ಕೋರು ಬಾರ್ಕೋರು ಕಂಬಳದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವಕೀಲರು ಆಗಿರುವಂತಹ, ಸಾಮಾಜಿಕ ಕಾರ್ಯಕರ್ತರು ಆಗಿರುವಂತಹ ಆದರಣೀಯ ರವಿಚಂದ್ರ ಪಿ ಎಂ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಮಂಗಳೂರು ಕಂಬಳದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ಮನ್ಮಥಣ್ಣ, ಕೂಳೂರು ಯೋಗೀಶ್ ಶೆಟ್ರು ಉದ್ಯಮಿಗಳು ತಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಗೆ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಅಗತ್ಯ ಜನ ಇತ್ತನಕಲು ಕಂಬಳದ ಬಗ್ಗೆ ದಾಲಾ ಗೊತ್ತಿ ಜನಕಲು ಒಂಚೂರು ಪಿರ ಒಂತೋಡ್ ನಿಕಲು. ಶಶಿಧರ್ ರೈ, ಭಾರತೀಯ ಜನತಾ ಪಾರ್ಟಿ ಕೋಲ್ನಾಡು ಕೇಂದ್ರದ ಪ್ರಮುಖರು ತಮ್ಮ ಉಪಸ್ಥಿತಿಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಪಾಲ್ಪಡೆದ 14 ಜೊತೆಯರಲ್ಲಿ ಕೂಟುವರಿದೆ. Pre quarter final ಕರೆ ನಿರ್ಣಯ ಮೇಲ್ಪಲೆ ಜೊತೆ ನಿರ್ಣಯ ಮಲ್ಪೆರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಬಿ ಎ ಇರಲಿನ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್, ಮೂಲ್ಕಿ ಚಿತ್ರ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ರು, ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರು, ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್, ಪಡೀಲ್ ಕಬತ್ತಾರ್ ಗುತ್ತು ದಿನಕರ್ ಅಹನ್ ಶೆಟ್ರು, ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರು, ನಾರಿಯ ನಡಿಗುತ್ತು ಪೃಥ್ವಿನಾಯ್ಕರು, ಉಡುಪಿ ಕಕ್ಕಿಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರು, ಗಿರಿಜಾ ಲೋಡೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರ್ರು, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರು, ಮಂಗಳೂರು ಯುವ ಬಾಂಧವ್ಯರು, ರಾಮಣ್ಣ ಮೆಸ್ಕಾಂ ಕೊಡವೂರು ಕಮ್ಮಳಕಟ್ಟ ಬೈಲುಮನೆ ಸಂತೋಷ್ ಶೆಟ್ರು, ಮಾಜಿ ನಿರ್ದೇಶಕರು ಕಲತೂರು ಗುರ್ಮೆ ಸೌರಭ್ ಸುರೇಶ್ ಶೆಟ್ರು, ಲೊರೆಟೋ ಕುರಿಯಾಳ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. 9ನೇ ಜೊತೆ ಯಜಮಾನರಾಗಲು ಜೊತೆ ದೆಪ್ಪೆರೆ ಕರೆದೆಪ್ಪೆರೆ ಕೂಡ್ಲೆ ಬರೋಣ. ಭಾರತೀಯ ಜನತಾ ಪಾರ್ಟಿಯ ಹಿರಿಯ ಕಾರ್ಯಕರ್ತರಾದ ರಾಮ ಅಮೀನ್ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಡ್ತೇವೆ. ದೇದಿದಿ ಬ್ಯಾರಿಕೇಡ್ ಏರ್ಲ ನೇರ್ಲರ ಬಲ್ಲಿ ಕುಳ್ಳೇರ್ಲ ಬಲ್ಲಿ ದೇದಿದಿ ಅಲ್ಲಿ ಬ್ಯಾರಿಕೇಡ್ ಪಾಡ್ದೀನಿ ನಿಖಿಲಿಗೆ ಖಾಲಿ ಬ್ಯಾರಿಕೇಡ್ ಏರ್ಲ ಕುಲ್ಲೆರ ಬಲ್ಲಿ ಬ್ಯಾರಿಕೇಡ್ ಏರ್ಲ ನೇಲೆರ್ಲ ಬಲ್ಲಿ. ಜಗದೀಶ್ ಎಂ ಶೆಟ್ಟರ್ನ ಎರಡನೇ ನಂಬರ್ ಡಬಲ್ ಐದೇರ್ಲು. ಲೋಕನಾಥ ಶೆಟ್ಟಿ ಭಾರತಿ ಬಿಲ್ಡರ್ಸ್ ತಮ್ಮ ಉಪಸ್ಥಿತಿಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಇರುವೈಲು ದೊಡ್ಡ ಗುತ್ತು. ಉಮಚರಣ ಆಳ್ವ ಉದ್ಯಮಿಗಳು ತಮ್ಮ ಉಪಸ್ಥಿತಿಯನ್ನು ಗುರುತಿಸಿಕೊಂಡು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಅಣ್ಣ ಕಣಪಲ್ ತಡಮಲ್ ಪೆರೆ ಜೋರ್ಮರಘಟ್ಟದಲ್ಲಿ ಸ್ಪರ್ಧೆ ಮುಗಿದಾವಡು. ಹಲೋ, ಯಾಕಂದ್ರೆ ಬೊಕ್ಕ ಭಾರಿ ಗಾಡಿ ಓಲಾ ಅಡ್ಡದಿಟ್ಟಿ ಮತ್ತೆ ದೀತೇರಿಗೆ K01 ME 8133 Swift ಗಾಡಿ KS01 ME 8133. ಅಣ್ಣ ಅಲ್ಪ ಗಾಡಿ ದೆಪ್ಪಡು ಇರ್ ಗೊತ್ತು ಜನ ಗಾಡಿ. 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಯಶಸ್ವಿ ಕಂಬಳದ ರೂವಾರಿ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪೆರ್ಮೆದ ಶಾಸಕರೇ ಧರ್ಮಾತ್ಮೆ ಗೌರವಾನ್ವಿತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನ್ವ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಸುದರ್ಶನ್ ಬಜಾ ಎಂಕುಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ. ಇರ್ನ ಇರುವಿಕೆಯನ್ನು ಆತ್ಮೀಯವಾದ ಕುಮಾರ್ ಆಳ್ವ ಉದ್ಯಮಿ ಇರ್ನ ಇರುವಿಕೆಯನ್ನ ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತನ್ವ. ಪೃಥ್ವಿರಾಜ್ ಶೆಟ್ಟಿ ಬೆಳ್ಳಾಡಿ ಭಾರತೀಯ ಜನತಾ ಪಾರ್ಟಿ ಉಡುಪಿ ಯುವ ಮೋರ್ಚಾದ ಅಧ್ಯಕ್ಷರೇ ಎಂಕುಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ. ವರ್ಮಣೆ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾದ ಎದುಕೊನ್ವ ದೇರೀದು ಸ್ವಯಂ ಸೇವಕ ಮಿತ್ರರು ವಿನಂತಿ ಮಲ್ತನ್ವನ್ನ ಲೆಕ್ಕದ ಸ್ವಯಂ ಸೇವಕರು ಯಾವ ಮೋರ್ಲ ಗಿರೀಶ್ ಆಳ್ವರ್ನ ಕನಪಲಾಯಿದೇರ್ಲು. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯದ ಒಂದನೇ ನಂಬರ್ ದೇರ್ಲು. ಇದೇ ಕಣಪಲ ಇಲ್ಲಕ್ಕೆ ತೋಜು ನಾವು. ಭವಾನಿ ಗ್ರೂಪ್ಸ್ ಆಫ್ ಮುಂಬೈ ಪ್ರವರ್ತಕರು ಕೆ ಡಿ ಶೆಟ್ಟಿ 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದ ಕ್ಯಾಪ್ಟನ್ ಬ್ರಜೇಶ್ ಚೌಡರ ನೇತೃತ್ವದಲ್ಲಿ ನಡೆಯುವ 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಜೊತೆಯಾಗಿದ್ದೀರಿ. ತಮ್ಮ ಇರುವಿಕೆಯನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಂಡು ಪ್ರೀತಿಯಿಂದ ಗುರುತಿಸಿಕೊಳ್ತೇವೆ. ಭಾರತೀಯ ಜನತಾ ಪಾರ್ಟಿಯ ಪ್ರಮುಖರಾಗಿರತಕ್ಕಂಥ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು 9ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡಕರೆ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ರಾಯ್ ಶೀತಲ ರಾಯ್ ರಾಯ್ ಸುರೇಖ ಹೆಗಡೆ ಮುಖಂಡರು ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಅಕ್ಷಯ್ ಅಲ್ವಾ ಭಾರತೀಯ ಜನತಾ ಪಾರ್ಟಿಯ ಸಾಮಾಜಿಕ ಜಾಲತಾಣದ ಪ್ರಮುಖರು ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. 9ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ICICI ಬ್ಯಾಂಕ್ನ ರೀಜನಲ್ ಹೆಡ್ ಯೋಗೀಶ್ ಸುವರ್ಣ 9ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡಕರ ಕಂಬಳೋತ್ಸವದಲ್ಲಿ ಜತೆಯಾಗಿದ್ದೀರಿ. ತಮ್ಮ ಇರುವಿಕೆಯನ್ನು ಗುರುತಿಸಿಕೊಂಡು ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಅದ ಅನಂತ ಹಿಡಿದ ಕರೆದೆ ಪರಿಚಿಡಿದ ಪೆರಬರಡು ಮಂಗಳೂರು ಯುವ ಬಾಂಧವ್ಯರು ಬರಡು. ಕೊಡವೂರು ಕಂಬಳ ಕಟ್ಟಿದಕ್ಲು. ಒರ್ಮನೆ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರ ನೇತೃತ್ವದ ಸಂಸದರ್ನ ಕಂಬಳ, ಅವು ನಮ್ಮ ಕಂಬಳ, ಮಂಗಳೂರು ಕಂಬಳ. ಮಂಗಳೂರು ಒಕ್ಕಲಿಗ ಯುವ ಘಟಕದ ಅಧ್ಯಕ್ಷರಾಯನಂಚಿನ ಕಿರಣ್ ಬುಡ್ಲೆಗೊತ್ತು ಎಂಕಲ್ನೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ. ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಒರ್ಮನೆ ವರ್ಷದ ರಾಮ ಕಂಬಳಾಭಿಮಾನಿ ವಕೀಲರ ಸಂಘ ಮಂಗಳೂರು ದಕ್ಕಲ್ನ ಅಡ್ಡಬಲ ಇದ್ದರು. ಕಂಬಳಾಭಿಮಾನಿ ವಕೀಲರ ಸಂಘದ ಬೆಳ್ತಂಗಡಿ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ಎಂಗಳೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರೆ. ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಮೋಕಡೆದುಕೊಂಡು ಬಣ್ಣ. ಸುಮಂಗಳರಾವ್ ಮಾರ್ಜಿ ಕಾರ್ಪೊರೇಟರ್ 500 ಸಸಿ ಇಟ್ಲು ವೆಂಕಟ ಪೂಜಾರಿ ಸಸಿ ಹಿತ್ಲತೆ ಹನ್ನೊಂದು ಸಸಿ ಹಿತ್ಲು ಸಸಿ ಹಿತ್ಲು ವೆಂಕಟ ಪೂಜಾರಿ ಅವರ ಕನಹಲಗೆಯ ಕೋಣಗಳು. ಕಾರ್ಯಕ್ರಮಕ್ಕೆ ಧನಲಕ್ಷ್ಮಿ ಗಟ್ಟಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ ಹಿರಿಯಂಗಳೊಟ್ಟುಕೊಳ್ಳಾರು. ಇರನ ಆತ್ಮೀಯವಾದ ಹಲೋ ಓ ರಡ್ನೇ ಸರ್ತಿ ಗಿಡ ಒಂದು ಪೋಯಿನ ಕಣಪಲ ಇದಗಳು ಮೂಜಿನ ಸರ್ತಿ ಗಿಡ ಬಲ್ಲದ ಎಲ್ಲೆಲ್ಲ ಮೂಜಿ ಸಾಲದ ಬೆರಿಕ್ ಮಾತ ಭಾರತೀಯ ಜನತಾ ಪಾರ್ಟಿದ ಕರ್ನಾಟಕದ ರಾಜ್ಯಾಧ್ಯಕ್ಷರು ಶಿಖರೀಪುರದ ಶಾಸಕರು ನೇರಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ರೈತ ನಾಯಕ ಹಿರಿಯ ಮುತ್ಸದ್ದಿ ನೇರಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ಅದ್ವಿತಿ ಆರ್ ಶೆಟ್ಟರ್ನ ಅಡ್ಡಪಲ ಇದ್ದಿರಲು. ಭಾರತೀಯ ಜನತಾ ಪಾರ್ಟಿಯನ್ನ ಕರ್ನಾಟಕದಲ್ಲಿ ಕಟ್ಟಿದ ಬಿ ಎಸ್ ಯಡಿಯೂರಪ್ಪರ ಪುತ್ರ ಪ್ರಸ್ತುತ ಕರ್ನಾಟಕ ರಾಜ್ಯದಲ್ಲಿ ಭಾರತೀಯ ಜನತಾ ಪಾರ್ಟಿಯನ್ನ ಕಟ್ಟಿ ಬೆಳೆಸುವಲ್ಲಿ ಸಂಘಟನಾತ್ಮಕವಾಗಿ ಅತ್ಯುತ್ತಮ ಕಾರ್ಯಚಟುವಟಿಕೆಗಳೊಂದಿಗೆ ಕಾರ್ಯಕರ್ತರ ಜೊತೆ ಬೆರೆಯುವಂತಹ ಕಾರ್ಯಕರ್ತರ ನಾಯಕ, ಜನಪ್ರಿಯ ಶಿಕಾರಿಪುರದ ಶಾಸಕ, ಹೆಮ್ಮೆಯ ದ್ಯೋತಕ, ಯುವ ನಾಯಕ ಡಿ.ವೈ. ವಿಜಯೇಂದ್ರ ಅವರು ಕೆಲವೇ ನಿಮಿಷದಲ್ಲಿ ನಮ್ಮ ಜೊತೆ ಸೇರಿಕೊಳ್ತಾರೆ. ವೇದಿಕೆಗೆ ಬರುವಂತಹ ದಾರಿಯನ್ನ ಸ್ವಲ್ಪ ಸರಿಸಿಕೊಂಡು ಅವರಿಗೆ ಅವಕಾಶವನ್ನ ಮಾಡಿಕೊಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಹಲೋ ಸುಧಾಕರ್ ಶೆಟ್ರೆ, ಅಕ್ಲೆಗೆ ಮೂಜಿ ಗಂಟೆದ ಕಂಡೀಷನ್ ಪುಣು ಅಂದು ಅಂಚಾದ ಸಾಲದ ಮಧ್ಯ ಬತ್ತೆರಡಲ್ಲ ಅಕ್ಲೆ ಅವಕಾಶ ಕೊರಡು. ಅಕ್ಲೆ ಬತ್ತೆರಡು ಉಂತಾದ್ದು ನಮ್ಮ ಮೂಜಿ ಗಂಟೆ ಮುಗಿ ಖಂಡಿತ. ಹಲೋ ಅಲ್ಪ ಎರು ಮಿತ್ತು ಮಲ್ಪುನ ಅಲ್ಪ ಗಾಡಿಲೇನು ಮತ್ತ ದೀತರಗೆ ಸುಮಾರು ಗಾಡಿ ಉಲ್ಲಗೆ ನಿಕ್ಲೆ ಗೊತ್ತಂತೆ ದೀದಿ ಪೆರೆ ಯಾರು ಅಂಡ್ ಅಲ್ಪ ಒಂದು ಜಾಗೆ ತುದು ಅಂತೆ ಸ್ವಯಂ ಸೇವಕರ ಅಲ್ಪ ಪೋತ್ ತೂವೋಡು ಒಂಚೂರು ಗಾಡಿ ಎರನಂಡ ಅಲ್ಪ ಒಂಜಿ ಉಂತಾವಡು ದಯಗೊಂಡು ಹಾಕಲಿ ಹೊಸದ್ ಬತ್ತೆ ನಕಲಿಗೆ ವೈಟೇ ಎರು ಮಿತ್ತು ಮಲ್ಪೇರು ನಕಲೆ ತಾನೆ ಗೊತ್ತು. ದಯವಿಟ್ಟು ಗಾಡಿ ನಿಕ್ಲ ಅಲ್ಪ ಉಂಡು ತೂಲೆ ಪೋದು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪಲಾಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪಲಾಯ್ತು ರಡ್ಡೆ ನಂಬರ್ ದಿರ್ಲು. ಲಕ್ಷ್ಮಣ ಕರೆಕ್ಟ್ ಬರಂದು ಪುನಃ ಬೋಳಾರ ಬೋಳಾರ ಬಿ. ಅಂಚನೆ ಅಡ್ಡಪಲಾಯ್ದಕ್ಕೂ ಚಾನ್ಸ್ ಗಿಡ ಬರೋಡು ಈ ತಾರೀಕು. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕನಪಲಾಯ್ದಾರಲು. ಅಂಕರ್ಜಾಲು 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 ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ನೇತೃತ್ವದಲ್ಲಿ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಸಂಸದರು ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳೋತ್ಸವದ ಅಧ್ಯಕ್ಷರ ರಾಮಲಕ್ಷ್ಮಣ ಕಂಬಳೋತ್ಸವಕ್ಕೆ ಪ್ರೀತಿಯ ಆಮಂತ್ರಣಕ್ಕೆ ಹೋಗೊಟ್ಟು ದಿವಂಗತ ಬಾಬಣ್ಣ ಬೆಂಗಳೂರಿನಿಂದ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ರೈತ ನಾಯಕ, ಹಿರಿಯ ಮುತ್ಸದ್ದಿ, ಭಾರತೀಯ ಜನತಾ ಪಾರ್ಟಿಯನ್ನ ಒಂದು ಸೀಟಿನಿಂದ ರಾಜ್ಯದಲ್ಲಿ ಬಹುಮತದಕ್ಕೆ ಕಲ್ಪಿಸಿದ, ದಕ್ಷಿಣ ಭಾರತದಲ್ಲಿ ಬಿಜೆಪಿಯ ಹೆಬ್ಬಾಗಿಲನ್ನು ತೆರೆದ ಬಿ.ಎಸ್. ಯಡಿಯೂರಪ್ಪರ ಮಗ, ಕರ್ನಾಟಕದಲ್ಲಿ ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರಾಗಿ ಪಾದರಸದಂತೆ ಪ್ರವಾಸವನ್ನ ಮಾಡಿ ರಾಜ್ಯದಲ್ಲಿ ಮತ್ತೆ ಭಾರತೀಯ ಜನತಾ ಪಾರ್ಟಿಯನ್ನ ಅಧಿಕಾರಕ್ಕೆ ತರುವ ನಿಟ್ಟಿನಲ್ಲಿ ರಾತ್ರಿ ಹಗಲು ಕಾಲಿಗೆ ಚಕ್ರ ಕಟ್ಟಿ ಓಡಾಡುತ್ತಿರುವ ಯುವ ನಾಯಕ, ಕಾರ್ಯಕರ್ತರ ದ್ಯೋತಕ, ಭಾರತೀಯ ಜನತಾ ಪಾರ್ಟಿಯ ಅಪ್ಪಟ ಸಂಘಟಕ, ಕರಾವಳಿಯ ಮೇಲೆ ಅತಿ ಅಭಿಮಾನ ಪ್ರೀತಿಯನ್ನ ಇಟ್ಟುಕೊಂಡು ಮತ್ತೆ ಕರ್ನಾಟಕ ರಾಜ್ಯದಲ್ಲಿ ಕೇಸರಿಯ ತಾವರೆಯನ್ನು ಅರಳಿಸುವ ಭಾರತೀಯ ಜನತಾ ಪಾರ್ಟಿಯ ಅಧ್ಯಕ್ಷರಾದ ಶಿಕಾರಿಪುರದ ಶಾಸಕ ರೈತ ನಾಯಕ ಬಿವೈ ವಿಜಯೇಂದ್ರರವರು ನಮ್ಮ ದಿವಂಗತ ರತ್ನ ಮಾಧವ ಶೆಟ್ಟಿ ವೇದಿಕೆಗೆ ಆಗಮಿಸಿದ್ದಾರೆ. ಇವರನ್ನ ಅತ್ಯಂತ ಪ್ರೀತಿ ಅಭಿಮಾನದಿಂದ ಎರಡೂ ಕೈಯನ್ನ ಮೇಲಕ್ಕೆತ್ತಿ ಚಪ್ಪಾಳೆಯೊಂದಿಗೆ ಪ್ರೀತಿಯಿಂದ ಮಂಗಳೂರಿಗೆ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ. ಮನ್ಮಥಣ್ಣ, ಸಾಧಕರಿಗೆ ಸನ್ಮಾನ. ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ ದಿವಂಗತ ರತ್ನ ಮಾಧವ ಶೆಟ್ಟಿ ವೇದಿಕೆಯಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ ಸಾರಥ್ಯದಲ್ಲಿ ನಡೆಯುವ ಮಂಗಳೂರು ಕಂಬಳೋತ್ಸವದ ಗೌರವಾಧ್ಯಕ್ಷರು ಡಾಕ್ಟರ್ ಪ್ರಕಾಶ್ ಶೆಟ್ರು, ಜೊತೆಗೆ ಬೆಳ್ತಂಗಡಿಯ ಶಾಸಕರಾದಂತಹ ಹರೀಶ್ ಪೂಂಜಾ ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ. ಅವರನ್ನ ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಳ್ಳುತ್ತೇವೆ. ಭಾರತೀಯ ಜನತಾ ಪಾರ್ಟಿಯ ವಿಧಾನ ಪರಿಷತ್ತಿನ ವಿರೋಧ ಪಕ್ಷದ ನಾಯಕ ಪ್ರಖರ ವಾಗ್ಮಿಗಳು ಛಲವಾದಿ ನಾರಾಯಣಸ್ವಾಮಿ ಕೂಡ ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ. ತಮ್ಮನ್ನು ಕೂಡ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ದಕ್ಷಿಣ ಕನ್ನಡ ಬಿಜೆಪಿಯ ಅಧ್ಯಕ್ಷರಾದ ಸತೀಶ್ ಕುಂಬಳ ನಮ್ಮ ಜೊತೆ ಉಪಸ್ಥಿತರಿದ್ದೀರಿ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತೇವೆ. ಮಂಗಳೂರು ಹರಿ ಓಂ. ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರಾಗಿರುವಂತಹ ಬಿ ವೈ ವಿಜಯೇಂದ್ರ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದರು, ಮಂಗಳೂರು ಕಂಬಳದ ಪರಿಕಲ್ಪನೆಯ ರೂವಾರಿಗಳು, ಅಧ್ಯಕ್ಷರು ಆಗಿರುವಂತಹ ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಶಾಲು ಒದಿಸುವ ಮುಖೇನವಾಗಿ ಮಂಗಳೂರು ಕಂಬಳದ ಗೌರವವನ್ನು ಸಲ್ಲಿಸಬೇಕಾಗಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಬಿ ವೈ ವಿಜಯೇಂದ್ರ ಅವರಿಗೆ ಮಂಗಳೂರು ಕಂಬಳದ 9ನೇ ವರ್ಷದ ಸವಿ ನೆನಪಿನ ಹಿನ್ನೆಲೆಯಲ್ಲಿ ಕಂಬಳದ ವತಿಯಿಂದ ಗೌರವ ಅರ್ಪಣೆ. ಕಂಬಳ ಸಮಿತಿಯ ಅಧ್ಯಕ್ಷರು, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸದರು ಆಗಿರುವ ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರಿಂದ. ಹಲೋ, ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ ಮಂಗಳೂರಿನ ಶಾಸಕರಾಗಿರತಕ್ಕಂತ ವೇದವ್ಯಾಸ್ ಕಾಮತ್. ತಮ್ಮ ಉಪಸ್ಥಿತಿಯನ್ನ ಬಂಧುಗಳೇ, ವಿಶೇಷವಾಗಿ ಮಂಗಳೂರು ಕಂಬಳಕ್ಕೆ 9 ವರ್ಷ ತುಂಬಿದ ಹಿನ್ನೆಲೆಯಲ್ಲಿ ವಿಶೇಷವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಮೊತ್ತ ಮೊದಲ ಬಾರಿಗೆ ಪ್ರತಿನಿಧಿಸಿ ಮಂಗಳೂರು ಲೋಕಸಭೆಯಲ್ಲಿ ಜಿಲ್ಲೆಯ ಧ್ವನಿಯನ್ನು ಎತ್ತಿ ಆ ಮುಖೇನವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಭಿವೃದ್ಧಿಯ ಚಿಂತನೆಯಲ್ಲಿ ತನ್ನನ್ನು ಅನಾವರಣ ಮಾಡಿಕೊಂಡಿರುವಂತಹ ಆದರಣೀಯ ಸಂಸದರು ಮಂಗಳೂರು ಕಂಬಳದ 9ನೇ ವರ್ಷದ ಈ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಬ್ಯಾಕ್ ಟು ಊರು ಅನ್ನುವಂತ ಅವರ ಪರಿಕಲ್ಪನೆ ಏನಿದೆಯೋ ಆದರಣೀಯ ಸಂಸದರ ಪರಿಕಲ್ಪನೆಗೆ ಬೆಲೆ ನೀಡಿ ಅವರ ಮಾತಿಗೆ ಮಾನ್ಯತೆ ನೀಡಿ ದೇಶದ ಉದ್ದಗಲಕ್ಕೂ ಉದ್ಯಮ ಸಾಮ್ರಾಜ್ಯಗಳನ್ನು ಸ್ಥಾಪಿಸಿಕೊಂಡ ಬಂಧುಗಳು ತಮ್ಮ ಜಿಲ್ಲೆಯಲ್ಲೂ ಉದ್ಯಮವನ್ನು ಸ್ಥಾಪಿಸ್ತಾ ಉದ್ಯಮಿಗಳಾಗ್ತಾ ಆ ಮುಖೇನವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ತನ್ನದೇ ಆದಂತಹ ಅಭಿವೃದ್ಧಿಗೆ ಕೊಡುಗೆ ನೀಡುತ್ತಿರುವಂತ 10 ಜನ ಬಂಧುಗಳನ್ನು ಈ ವೇದಿಕೆಯಲ್ಲಿ ಗೌರವಿಸುವ ಕಾರ್ಯಕ್ರಮ. ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ದಯವಿಟ್ಟು ಆ ಉದ್ಯಮ ಬಂಧುಗಳು ಮಂಗಳೂರು ಕಂಬಳದ ಈ ವೇದಿಕೆಗೆ ಬರಬೇಕಾಗಿ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೇವೆ. ಪ್ರೀತಿಯ ಸ್ವಯಂ ಸೇವಕರು ಆ ಎಲ್ಲ ಬಂಧುಗಳನ್ನು ವೇದಿಕೆಗೆ ಬರಮಾಡಿಕೊಳ್ಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಆನಂದ್ ಫೆರ್ನಾಂಡಿಸ್, ನಿತಿಕ್ ರತ್ನಾಕರ್, ಬುರ್ನೋ ಮಾರ್ಸೆಲ್, ಪ್ರಕಾಶ್ ಪಿರೇರಾ, ಚೆಪ್ ಶಿಯಾ ಶೆಟ್ಟಿ, ಅವಿನಾಶ್ ರಾವ್, ಸ್ಮಿತಾ ರಾವ್, ನಮಿತಾ ಪಿಪಿ, ನಮಿತ್ ಪಿಪಿ, ಸಂದೇಶ್ ಡಿ ಪೂಜಾರಿ, ಸುಧಾಕರ್ ಪೂಂಜಾ, ಅಸ್ಗರ್ ಅಲಿ, ಅನ್ಸರ್ ಅಲಿ. ದಯವಿಟ್ಟು ಎಲ್ಲ ಬಂಧುಗಳನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೀನಿ. ಆನಂದ್ ಪಿರೇರಾ, ಆನಂದ್ ಫೆರ್ನಾಂಡಿಸ್, ನಿತಿಕ್ ರತ್ನಾಕರ್, ಬುರ್ನಾ ಮಾರ್ಸಲ್, ಪ್ರಕಾಶ್ ಪಿರೇರಾ, ಚೆಪ್ ಶಿಯಾ ಶೆಟ್ಟಿ, ಅವಿನಾಶ್ ರಾವ್, ಸ್ಮಿತಾ ರಾವ್, ನಮಿತ್ ಪಿಪಿ, ಸಂದೇಶ್ ಡಿ ಪೂಜಾರಿ, ಸುಧಾಕರ್ ಪೂಂಜಾ, ರತ್ನಾಕರ್, ಅನ್ಸರ್ ಅಲಿ. ಒಮ್ಮೆ ಸೇರಿರುವಂತ ಎಲ್ಲ ಬಂಧುಗಳು ತುಂಬು ಚಪ್ಪಾಳಿಯೊಂದಿಗೆ ಈ ಉದ್ಯಮಿಗಳನ್ನು ಗೌರವಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಬಂಧುಗಳೇ, ಈ ಸನ್ಮಾನದ ಏಕಮಾತ್ರ ಉದ್ದೇಶ ಹುಟ್ಟಿದ ನೆಲ, ಬದುಕು ಕಟ್ಟಿಕೊಂಡ ನೆಲ ಒಂದು, ಕರ್ಮಭೂಮಿ ಇನ್ನೊಂದು ಜಾಗ. ಕರ್ಮಭೂಮಿಗೆ ಸೇವೆ ಸಲ್ಲಿಸ್ತಲೇ, ಉದ್ಯಮವನ್ನು ಮುನ್ನಡೆಸ್ತಲೇ ಹುಟ್ಟಿದ ನೆಲ, ಬದುಕು ನೀಡಿದ ನೆಲ ದಕ್ಷಿಣ ಕನ್ನಡ ಜಿಲ್ಲೆ. ಆ ಜಿಲ್ಲೆಗೂ ತಮ್ಮಿಂದ ಕೊಡುಗೆ ಕೊಡಬೇಕು ಅಂತ ಆದರಣೀಯ ಸಂಸದರು ಕೇಳಿಕೊಂಡಾಗ ಬ್ಯಾಕ್ ಟು ಊರ್ ಅನ್ನುವಂಥ ಅವರ ಪರಿಕಲ್ಪನೆ ಏನಿದೆಯೋ ಆ ಪರಿಕಲ್ಪನೆಗೆ ಮಾನ್ಯತೆ ನೀಡಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮತ್ತೆ ಬಂದು ಇಲ್ಲಿ ತನ್ನದೇ ಆದಂಥ ಕೊಡುಗೆಗಳನ್ನು ನೀಡಿದಂಥ 10 ಮಂದಿ ಸಾಧಕರು ನಿಮ್ಮ ಕಣ್ಮುಂದೆ ಇದ್ದಾರೆ. ಒಮ್ಮೆ ತುಂಬು ಚಪ್ಪಾಳೆಯೊಂದಿಗೆ ಅತ್ತ ಇತ್ತ ಸುತ್ತಮುತ್ತ ನಿಂತ ಎಲ್ಲ ಜನಗಳು ಒಮ್ಮೆ ಚಪ್ಪಾಳೆಯೊಂದಿಗೆ ಆ ಉದ್ಯಮಿಗಳನ್ನು ಚಪ್ಪಾಳೆಯೊಂದಿಗೆ ಗೌರವಿಸಬೇಕು ಅಂತ ವಿನಂತಿ ಮಾಡ್ದ ಅವರಿಗೆ ಸಂಬಂಧಪಟ್ಟ ವಿಡಿಯೋ ನಿಮ್ಮ ಕಣ್ಮುಂದೆ ಇದೆ, ದಯವಿಟ್ಟು ಆಸ್ವಾದಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಕಳೆದ 9 ವರ್ಷಗಳಿಂದ ನಗರದ ಹೃದಯದಲ್ಲೇ ನಮ್ಮ ಸಂಸ್ಕೃತಿಯನ್ನು ಜೀವಂತವಾಗಿಟ್ಟುಕೊಳ್ಳುವ ಪ್ರಯತ್ನವೇ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ನೇತೃತ್ವದ ಮಂಗಳೂರು ಕಂಬಳ. ತನ್ನ ಪ್ರತಿ ಯೋಚನೆ ಯೋಜನೆಯಲ್ಲೂ ಕೂಡ ನಮ್ಮ ಜಿಲ್ಲೆಯನ್ನು ಅಭಿವೃದ್ಧಿಯ ಪಥದಲ್ಲಿ ಕೊಂಡೊಯ್ಯಲು ಏನು ಮಾಡಬಹುದು ಅನ್ನುವುದನ್ನೇ ಆಲೋಚಿಸುವ ಮಾನ್ಯ ಸಂಸದರ ಒಂದು ಹೊಸ ಪರಿಕಲ್ಪನೆಯೇ ಬ್ಯಾಕ್ ಟು ಊರು. ನಮ್ಮ ಊರು ತನ್ನ ಹಕ್ಕಿನ ಸ್ಥಾನವನ್ನು ಪಡಿಬೇಕು ಎಂಬ ಕನಸು ಸಂಸದರದು. ನಮ್ಮ ಕರಾವಳಿ, ನಮ್ಮ ಜನ, ನಮ್ಮ ಸಂಸ್ಕೃತಿ ಮತ್ತು ತುಳುನಾಡಿನ ಶಕ್ತಿ ಅನನ್ಯವಾದದ್ದು, ವಿಶೇಷವಾದದ್ದು. ನಮ್ಮಲ್ಲಿನ ಅನೇಕರು ಅವಕಾಶಗಳಿಗಾಗಿ ಮಂಗಳೂರನ್ನು ಬಿಟ್ಟು ಹೋದರು. ಅಲ್ಲಿ ದುಡಿದು ಹೆಸರನ್ನು ಗಳಿಸಿ ಭಾರತದಲ್ಲೂ ಜಗತ್ತಿನಲ್ಲೂ ಗೌರವವನ್ನು ಗಳಿಸಿದ್ದಾರೆ. ಈಗ ಆ ಪ್ರಯಾಣವನ್ನು ಮನೆಯ ಕಡೆಗೆ ತಿರುಗಿಸಬಹುದಾ ಎನ್ನುವ ಆಲೋಚನೆ, ಅದೇ ಬ್ಯಾಕ್ ಟು ಊರು. ಇದು ಒಂದು ಯೋಜನೆಯಲ್ಲ, ಇದು ಒಂದು ಚಳವಳಿ. ನಮ್ಮ ಊರಿನ ಬೆಳವಣಿಗೆಯ ಕತೆಗೆ ಜಗತ್ತಿನಲ್ಲಿ ಸಾಧನೆ ಮಾಡಿದ ನಮ್ಮ ಮಕ್ಕಳನ್ನು ಮತ್ತೆ ಸೇರಿಸುವ ಪ್ರಯತ್ನ. ಈಗ ಮಂಗಳೂರು ಒಂದು ಮಹತ್ವದ ತಿರುವಿನಲ್ಲಿದೆ. ಇದು ಸುರಕ್ಷಿತ, ಶಾಂತ ಮತ್ತು ಭರವಸೆಯಿಂದ ಕೂಡಿದೆ. ಎಲ್ಲ ರೀತಿಯ ಸೌಕರ್ಯಗಳೂ ಇಲ್ಲಿದೆ. ಅಂತಾರಾಷ್ಟ್ರೀಯ ಬಂದರು, SEZ, ಉತ್ತಮ ಶಿಕ್ಷಣ ಸಂಸ್ಥೆಗಳು, ಪ್ರತಿಭಾವಂತ ಯುವಕರು, ಇಲ್ಲಿ ಎಲ್ಲವೂ ಇದೆ. ಇಂದು ಮಂಗಳೂರಿನಲ್ಲಿ ಸುಮಾರು 25,000 ತಂತ್ರಜ್ಞಾನ ಉದ್ಯೋಗಿಗಳು ಕೆಲಸ ಮಾಡ್ತಿದ್ದಾರೆ. 250ಕ್ಕೂ ಹೆಚ್ಚು ಟೆಕ್ ಮತ್ತು IT ಸಂಸ್ಥೆಗಳು ಇಲ್ಲಿವೆ. 2025ರ ಜಾಗತಿಕ ಸುರಕ್ಷಾ ಪಟ್ಟಿಯಲ್ಲಿ ಮಂಗಳೂರು ಭಾರತದಲ್ಲಿ ಮೊದಲ ಸ್ಥಾನವನ್ನು ಪಡೆದಿದೆ. ಹೀಗಿರುವಾಗ ಇಲ್ಲಿ ಈಗ ಬೇಕಾಗಿರುವುದು ಅನುಭವ, ಮಾರ್ಗದರ್ಶನ ಮತ್ತು ಹೂಡಿಕೆ. ಈ ಊರನ್ನು ಬಿಟ್ಟು ಬೇರೆ ಊರಿಗೆ ಹೋಗಿ ಅಲ್ಲಿ ಉದ್ಯಮಗಳನ್ನು ಕಟ್ಟಿದವರು, ದೊಡ್ಡ ಕನಸುಗಳನ್ನು ಹೇಗೆ ಕಟ್ಟಬೇಕು ಎಂದು ತಿಳಿದವರು. ಆ ಅನುಭವದ ಒಂದು ಭಾಗ ನಮ್ಮ ಊರಿಗೂ ಬಂದರೆ ನಮ್ಮ ಜಿಲ್ಲೆಯ ಮುಂದಿನ ಪೀಳಿಗೆಯ ಭವಿಷ್ಯ. ಈ ಎಲ್ಲ ಕಾರಣಗಳನ್ನು ಮುಂದಿಟ್ಟುಕೊಂಡು ಮಂಗಳೂರಿನಲ್ಲಿ ಹೂಡಿಕೆ ಮತ್ತು ವಿಸ್ತರಣೆ, ಯುವ ಉದ್ಯಮಿಗಳಿಗೆ ಮಾರ್ಗದರ್ಶನ, Green energy, ತಂತ್ರಜ್ಞಾನ, ಲಾಜಿಸ್ಟಿಕ್, ಆರೋಗ್ಯ, ಪ್ರವಾಸೋದ್ಯಮವನ್ನು ಬೆಂಬಲಿಸುವುದು, ಒಂದಾದರೂ ಶಾಶ್ವತ ಯೋಜನೆಯ ನಾಯಕತ್ವವನ್ನು ವಹಿಸುವುದು, ಬ್ಯಾಕ್ ಟು ಊರು ಪರಿಕಲ್ಪನೆಗೆ ಜೊತೆಯಾಗುವುದು. ಇವತ್ತಿನ ಈ ಹೊತ್ತು 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಬ್ಯಾಕ್ ಟು ಊರು ಎಂಬ ಪರಿಕಲ್ಪನೆಗೆ ಜೊತೆಯಾದವರು, ತನ್ನ ತಾಯ್ನಾಡಿಗೆ ಕೊಡುಗೆಯನ್ನು ನೀಡುತ್ತಿರುವ ಹಲವರನ್ನು ಈ ವೇದಿಕೆಯ ಮೂಲಕ ಗುರುತಿಸುವಂತಹ, ಗೌರವಿಸುವಂತಹ ಸಮಯ. ಆನಂದ್ ಫೆರ್ನಾಂಡಿಸ್ ಜಾಗತಿಕ IT ಕ್ಷೇತ್ರದಲ್ಲಿ ದೊಡ್ಡ ತಂಡ ಹಾಗೂ ತಂತ್ರಜ್ಞಾನ ಕಾರ್ಯಾಚರಣೆಯನ್ನು ಯಶಸ್ವಿಯಾಗಿ ಮುನ್ನಡೆಸಿದವರು. 2019ರಲ್ಲಿ ಇಜಿ ಸಂಸ್ಥೆಯ ಭಾರತದ ಕಾರ್ಯಾಚರಣೆಯನ್ನು ಮಂಗಳೂರಿಗೆ ತರಿಸಿ 850ಕ್ಕೂ ಹೆಚ್ಚು ಉದ್ಯೋಗಿಗಳನ್ನು ಹೊಂದಿರುವ ಸಂಸ್ಥೆಯನ್ನು ನಿರ್ಮಿಸಿ ಮಂಗಳೂರಿನ ತಂತ್ರಜ್ಞಾನ ವಿಕಾಸಕ್ಕೆ ಸಹಕರಿಸಿದವರು. ನಿತಿಕ್ ರತ್ನಾಕರ್ ಎಂಐಆರ್ ಗ್ರೂಪ್ನ ಕಾರ್ಯನಿರ್ವಾಹಕ ನಿರ್ದೇಶಕರಾಗಿ ಶಕ್ತಿ ಸಂರಕ್ಷಣೆ ಮತ್ತು ನೆಟ್ ಝೀರೋ ವಾಸ್ತುಶಿಲ್ಪದಲ್ಲಿ ಜಾಗತಿಕ ಮಟ್ಟದ ಮಾನದಂಡಗಳನ್ನು ರೂಪಿಸಿದವರು. ಎಂಐಆರ್ ಗ್ರೂಪ್ನ ಭಾರತ ವಿಸ್ತರಣೆ ಮತ್ತು ಮಂಗಳೂರು ಎಸ್ಸಿಝೆಡ್ನಲ್ಲಿ ಸ್ಥಿರ ಕಟ್ಟಡ ಸಾಮಗ್ರಿ ಘಟಕ ಸ್ಥಾಪನೆಯ ಮೂಲಕ ಹಸಿರು ತಂತ್ರಜ್ಞಾನವನ್ನ ಮಂಗಳೂರಿಗೆ ತಂದವರು. Bruno Marcel Prakash Pereira E tag energy technique private limited ಈ ಸಂಸ್ಥೆಯ ವ್ಯವಸ್ಥಾಪಕ ನಿರ್ದೇಶಕರಾದ Bruno Pereira European ತಂತ್ರಜ್ಞಾನ ಹಾಗೂ ಸ್ಥಳೀಯ ಮೌಲ್ಯಗಳೊಂದಿಗೆ ಕಂಪನಿಯನ್ನ ಮುನ್ನಡೆಸುತ್ತಿರುವವರು. ಮಂಗಳೂರು ಎಸ್ಸಿಝೆಡ್ನಲ್ಲಿ ಹೊಸ ತಯಾರಿಕಾ ಘಟಕ ಸ್ಥಾಪಿಸುವ ಮೂಲಕ ಉದ್ಯೋಗ ಸೃಷ್ಟಿ ಹಾಗೂ ಕೈಗಾರಿಕಾ ಅಭಿವೃದ್ಧಿಗೆ ಕೊಡುಗೆ ನೀಡಿದ್ದಾರೆ. ಶೆಫ್ ಶ್ರೇಯಾ ಶೆಟ್ಟಿ ಜಾಗತಿಕ ಪಾಕತಜ್ಞೆಯಾಗಿ ಅನುಭವ ಪಡೆದ ನಂತರ ಮಂಗಳೂರಿಗೆ ಮರಳಿ ಸ್ಥಳೀಯ ಆಹಾರ ಪರಂಪರೆಯನ್ನು ಹೊಸ ರೂಪದಲ್ಲಿ ಪರಿಚಯಿಸಿದವರು. ಶೆಫ್, ಉದ್ಯಮಿ ಮತ್ತು ಮಾರ್ಗದರ್ಶಿಯಾಗಿ ಅವರು ಮಂಗಳೂರು ಹಾಗೂ ಕರ್ನಾಟಕದ ಅಡುಗೆ ಸಂಸ್ಕೃತಿಯನ್ನು ಉಳಿಸಿ ಮುಂದಿನ ಪೀಳಿಗೆಗೆ ಪ್ರೇರಣೆ ನೀಡಿದ್ದಾರೆ. ಅವಿನಾಶ್ ರಾವ್ ಜಾಗತಿಕ ತಯಾರಿಕಾ ಅನುಭವವನ್ನು ಗ್ರಾಮೀಣ ಕರ್ನಾಟಕಕ್ಕೆ ತಂದು ಅಗ್ರಿ ಲೀಫ್ ಎಂಬ ಎಐ ಆಧಾರಿತ ಸ್ಥಿರ ಉತ್ಪಾದನಾ ಸಂಸ್ಥೆಯನ್ನು ನಿರ್ಮಿಸಿದ್ದಾರೆ. ರೈತರ ಸಬಲೀಕರಣ, ಉದ್ಯೋಗ ಸೃಷ್ಟಿ ಮತ್ತು ಪ್ಲಾಸ್ಟಿಕ್ ಪರ್ಯಾಯಗಳ ಮೂಲಕ ಸಮುದಾಯ ಪರಿವರ್ತನೆಗೆ ಕಾರಣರಾಗಿದ್ದಾರೆ. ಸ್ಮಿತಾ ರಾವ್ ಕೈಗಾರಿಕಾ ಸ್ವಯಂಚಾಲನೆ ಮತ್ತು ಡಿಜಿಟಲ್ ತಂತ್ರಜ್ಞಾನಗಳಿಂದ 20ಕ್ಕೂ ಹೆಚ್ಚು ವರ್ಷಗಳ ಜಾಗತಿಕ ಅನುಭವ ಹೊಂದಿದ್ದಾರೆ. ತನ್ನ ಉದ್ಯಮ ಮತ್ತು ತಂತ್ರಜ್ಞಾನ ಕ್ಷೇತ್ರದ ಮೂಲಕ ಅವರು ಮಂಗಳೂರನ್ನ ಡೀಪ್ ಟೆಕ್ ಹಾಗೂ ನಾಯಕತ್ವ ಕೇಂದ್ರವಾಗಿ ಬೆಳೆಸುತ್ತಿದ್ದಾರೆ. ನಮಿತ್ ಪಿಪಿ ಜಾಗತಿಕ ತಂತ್ರಜ್ಞಾನ ಸಂಸ್ಥೆಗಳಲ್ಲಿ ಇಂಜಿನಿಯರಿಂಗ್ ನಾಯಕತ್ವ ವಹಿಸಿದ್ದಾರೆ. ಮಂಗಳೂರಿನಲ್ಲಿ ಬೋಸ್ professional boss professional ಸಂಸ್ಥೆಯ ಭಾರತ R&D ಕೇಂದ್ರ ಸ್ಥಾಪಿಸಿ ಉನ್ನತ ಮಟ್ಟದ ತಂತ್ರಜ್ಞಾನ ತಂಡಗಳನ್ನು ನಿರ್ಮಿಸಿದ್ದಾರೆ. ಸಂದೇಶ್ ಡಿ ಪೂಜಾರಿ ಹೈದರಾಬಾದ್ನ ಬಹುರಾಷ್ಟ್ರೀಯ ಸಂಸ್ಥೆಯಲ್ಲಿ ಕೆಲಸ ಮಾಡಿದ ನಂತರ ಮಂಗಳೂರಿಗೆ ಮರಳಿ ಡಿನೆಟ್ ಸರ್ವೀಸಸ್ ಅನ್ನ ಮಂಗಳೂರಿನಲ್ಲಿ ಸ್ಥಾಪಿಸಿ ಗುಣಮಟ್ಟದ ಇಂಟರ್ನೆಟ್ ಸೇವೆ ಮತ್ತು ಸ್ಥಳೀಯ ಉದ್ಯೋಗ ಸೃಷ್ಟಿಗೆ ಕಾರಣರಾಗಿದ್ದಾರೆ. ಸುಧಾಕರ್ ಪೂಂಜಾ ಮುಂಬೈನಲ್ಲಿ ಹೋಟೆಲ್ ಉದ್ಯಮದಲ್ಲಿ ಅನುಭವವನ್ನು ಗಳಿಸಿ ಕರಿವೋಕ್, ಕದ್ರಿ park walking street ಯೋಜನೆಗಳ ಮೂಲಕ ಮಂಗಳೂರಿನ ಆಹಾರ ಮತ್ತು ನಗರ ಸಂಸ್ಕೃತಿಗೆ ಕೊಡುಗೆ ನೀಡಿದ್ದಾರೆ. ಅನ್ಸಾರ್ ಆಲಿ ಸೌದಿ ಅರೇಬಿಯಾದಲ್ಲಿ ದೊಡ್ಡ ಕೈಗಾರಿಕಾ ಯೋಜನೆಗಳನ್ನು ಮುನ್ನಡೆಸಿ ಅದೇ ಕಾರ್ಯಾಚರಣೆಯನ್ನು ಮಂಗಳೂರಿನಲ್ಲಿ ಸ್ಥಾಪಿಸುವ ಮೂಲಕ ಸ್ಥಳೀಯ ಉದ್ಯೋಗ, ಕೈಗಾರಿಕೆ ಮತ್ತು ಲಾಜಿಸ್ಟಿಕ್ಸ್ ಅಭಿವೃದ್ಧಿಗೆ ಸಹಾಯ ಮಾಡಿದ್ದಾರೆ. ಹೀಗೆ ಬ್ಯಾಕ್ ಟು ಊರು ಎಂಬ ಪರಿಕಲ್ಪನೆಗೆ ಒಂದು ಸುಂದರವಾದ ಮುನ್ನುಡಿಯನ್ನು ಬರೆದ ಈ ಎಲ್ಲ ಸಾಧಕರಿಗೂ ಕೂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ನೇತೃತ್ವದ 9ನೇ ವರ್ಷದ ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಗುರುತಿಸಲು, ಗೌರವಿಸಲು ನಾವು ಹರ್ಷಪಡುತ್ತೇವೆ. ಈ ಅಭಿಯಾನ ಹೀಗೆ ಮುಂದುವರಿಯಲಿ. ಮಂಗಳೂರಿನ ಅಭಿವೃದ್ಧಿಗೆ ಸಹಸ್ರ ಸಹಸ್ರ ಸಂಖ್ಯೆಯಲ್ಲಿ ಉದ್ಯೋಗದಾತರು ಮುಂದಾಗಲಿ ಅನ್ನೋದೇ ನಮ್ಮ ಆಶಯ. ಬ್ಯಾಕ್ ಟು ಊರು ಅನ್ನುವಂಥ ಪರಿಕಲ್ಪನೆಯನ್ನು ಇಟ್ಕೊಂಡು ಇವತ್ತು ತಾನು ಪ್ರತಿನಿಧಿಸುತ್ತಿರುವಂತಹ ದಕ್ಷಿಣ ಕನ್ನಡ ಜಿಲ್ಲೆ ಮುಂದಿನ ದಿನದಲ್ಲಿ ಅಭಿವೃದ್ಧಿಯನ್ನು ಕಾಣಬೇಕು. ಆ ಮುಖೇನವಾಗಿ ಇಲ್ಲಿ ಹುಟ್ಟಿ ಬೆಳೆದು ಪಕ್ಕದ ಊರಿಗೆ ಹೋಗಿ ಉದ್ಯಮವನ್ನು ಕಟ್ಟಿಕೊಂಡ ಬಂಧುಗಳು ಮತ್ತೆ ತನ್ನ ಊರಿಗೆ ಬಂದು ಇಲ್ಲಿರುವ ಉದ್ಯಮ ಸಾಮ್ರಾಜ್ಯವನ್ನು ವಿಸ್ತರಿಸಬೇಕು. ಅದು ಕೈಗಾರಿಕೆ ಇರ್ಬೋದು, ಹೋಟೆಲ್ ಉದ್ಯಮ ಇರ್ಬೋದು, ಕೃಷಿ ಆಧಾರಿತ ಚಟುವಟಿಕೆ ಇರ್ಬೋದು, ಎಲ್ಲ ಕ್ಷೇತ್ರಗಳಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವಿಶೇಷವಾದಂಥ ಕಾಣಿಕೆಯನ್ನು ಕೊಡಬೇಕು ಅಂತ ಉದ್ಯಮಿಗಳ ಹತ್ರ ವಿನಂತಿ ಮಾಡಿದಾಗ ಸಂಸದರ ಬ್ಯಾಕ್ ಟು ಊರು ಅನ್ನುವಂಥ ಪರಿಕಲ್ಪನೆಗೆ ಹೋಗೊಟ್ಟು ತಮ್ಮ ಜಿಲ್ಲೆಗೆ ಆಗಮಿಸಿ ಈ ವೇದಿಕೆಯಲ್ಲಿ ನಮ್ಮ ಮುಂದಿರುವಂತಹ 10 ಬಂಧುಗಳು Anand Fernandes, Nitik Ratnakar, Bruno Marcel, Prakash Pereira, Shriya Shetty, Avinash Rao, Smita Rao, Namit PP, Sandesh D Poojary, Sudhakar Poonja, Ansar Ali, ಈ 10 ಮಂದಿ ಉದ್ಯಮಿಗಳು ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಾವಿರಾರು ಯುವಕರಿಗೆ ಉದ್ಯೋಗವನ್ನು ಕೊಡುತ್ತಲೇ ಆ ಮುಖೇನವಾಗಿ ಸಂಸದರ ಪರಿಕಲ್ಪನೆಗೆ ಗಟ್ಟಿತನವನ್ನು ಕೊಡುತ್ತಿರುವಂತಹ ಆ 10 ಮಂದಿ ಉದ್ಯಮಿಗಳಿಗೆ ಈ ಮಂಗಳೂರು ಕಂಬಳೋತ್ಸವದಲ್ಲಿ ಭಾಗಿಯಾಗಿರುವಂತಹ ಎಲ್ಲ ಬಂಧುಗಳು ತುಂಬು ಚಪ್ಪಾಳೆಯೊಂದಿಗೆ ಗೌರವದ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಅದೇ ರೀತಿ ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂತಹ ಶಾಸಕ ಬಂಧುಗಳು ದಯವಿಟ್ಟು ಈ ಗೌರವಾರ್ಪಣೆಯ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಭರತ್ ಶೆಟ್ಟಿ ಅವರು, ಶ್ರೀ ವೇದವ್ಯಾಸ್ ಕಾಮತ್ ಅವರು, ಭಗೀರಥಿ ಮುರುಳಿ ಅವರು, ಹರೀಶ್ ಪೂಂಜಾ ಅವರು, ರಾಜೇಶ್ ನಾಯ್ಕ್ ಅವರು, ಗುರುರಾಜ್ ಕಂಟಿಹೊಳಿ ಅವರು, ರಾಜ್ಯಾಧ್ಯಕ್ಷರಾಗಿರುವಂತಹ ಬಿ ವೈ ರಾಜೇಂದ್ರ ಅವರು, ವಿಜಯೇಂದ್ರ ಅವರು, ವೇದಿಕೆಯಲ್ಲಿರುವಂತಹ ಉದ್ಯಮಿಗಳನ್ನು ಉದ್ಯಮಿಗಳು ಅನ್ನುವಂಥ ಕಾರಣಕ್ಕಾಗಿ ಅಲ್ಲ, ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಅನ್ನುವಂಥ ಸನಾತನ ಭಾರತೀಯ ಸಂಸ್ಕೃತಿ, ಹಿಂದೂ ಸಮಾಜದ ಚಿಂತನೆಗಳಿಗೆ ಮೂರ್ತ ರೂಪವಾಗಿರುವ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ, ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಅನ್ನುವಂಥ ಈ ನೆಲದ ಚಿಂತನೆಗೆ ಅನುಗುಣವಾಗಿ ದೂರ ದೂರಿನಲ್ಲಿ ಉದ್ಯಮಿಗಳಾಗಿದ್ದುಕೊಂಡು ಇವತ್ತು ತಾವು ಹುಟ್ಟಿ ಬೆಳೆದ ಊರಿಗೆ ಮತ್ತೆ ಬಂದು ಇಲ್ಲಿಯೂ ಉದ್ಯಮಗಳನ್ನು ಮುನ್ನಡೆಸಿ ಈ ಜಿಲ್ಲೆಯ ಸಾವಿರಾರು ಯುವ ಬಂಧುಗಳಿಗೆ ಉದ್ಯೋಗ ಅವಕಾಶವನ್ನು ಕಲ್ಪಿಸಿಕೊಟ್ಟ 10 ಮಂದಿ ಉದ್ಯಮಿಗಳಿಗೆ ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಗೌರವಾರ್ಪಣೆ. ಆದರಣೀಯ ಶಶಿಧರ್ ಶೆಟ್ಟಿ ಬರೋಡ ಉದ್ಯಮಿಗಳು ಜೊತೆ ಸೇರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಪ್ರಮೋದ್ ಜಿ ಅವರು, ಪ್ರಕಾಶ್ ಅಣ್ಣ ಈಗಾಗಲೇ ನಮ್ಮ ಜೊತೆ ಸೇರ್ಕೊಂಡಿದ್ದಾರೆ. ಆದರಣೀಯ ವಿಧಾನ ಪರಿಷತ್ ಸದಸ್ಯರಾಗಿರುವಂತಹ ಕಿಶೋರ್ ಬಟ್ಯಾಡಿ ಅವರು, ಸಂತೋಷ್ ಜಿ ಅವರು ದಯವಿಟ್ಟು ಜೊತೆ ಸೇರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ವಿಧಾನ ಪರಿಷತ್ತಿನ ವಿರೋಧ ಪಕ್ಷದ ನಾಯಕರಾಗಿರುವಂತಹ ಛಲವಾದಿ ನಾರಾಯಣ ಸ್ವಾಮಿ ಅವರು ಜೊತೆ ಸೇರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಹಾಗೆ ನಮ್ಮ ಜೊತೆಗೆ ಉಪೇಂದ್ರ ಶೆಟ್ಟಿ ಅವರಿದ್ದಾರೆ, ದಯವಿಟ್ಟು ತಾವು ಬರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ನವೀನ್ ಡಿಸೋಜ್ ಅವರಿದ್ದಾರೆ, ದಯವಿಟ್ಟು ತಾವು ಸೇರಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಬಂಧುಗಳೇ, ಸ್ವದೇಶಿ ಪರಿಕಲ್ಪನೆಯ ಹಿನ್ನೆಲೆಯಲ್ಲಿ ತುಳುನಾಡಿನ ಅಂತಸತ್ವ, ಮಣ್ಣಿನ ಸತ್ವ, ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆಗೆ ಪೆಟ್ಟು ಬಿದ್ದಾಗ ಕಂಬಳವನ್ನು ಬರೇ ಒಂದು ಕ್ರೀಡೆ ಅಂತ ಭಾವಿಸಿಕೊಂಡು ಕ್ರೀಡೆಯಲ್ಲಿ ಕೋಣಗಳಿಗೆ ಪೆಟ್ಟಿನ ಮೂಲಕವಾಗಿ ಹಿಂಸೆ ಕೊಡ್ತಾರೆ ಅನ್ನುವಂಥ ಕಾರಣಕ್ಕಾಗಿ ಪೇಟ ಕೋರ್ಟಿಗೆ ಹೋಗಿ ಕಂಬಳಕ್ಕೆ ನಿಷೇಧ ತಂದಾಗ ಕಂಬಳ ಅನ್ನುವಂಥದ್ದು ಬರೇ ಕ್ರೀಡೆಯಲ್ಲ, ಕಂಬಳ ಅನ್ನುವಂಥದ್ದು ಬರೇ ಜನಪದ ಕ್ರೀಡೆಯಲ್ಲ, ಅದು ಈ ನೆಲದ ಭಾವ, ನಮ್ಮ ಪರಂಪರೆಯ ಭಾಗ, ಸಾಂಸ್ಕೃತಿಕ ಅಸ್ಮಿತತೆ, ಅದು ಜೀವಂತವಾಗಿರಬೇಕು, ಮುಂದಿನ ತಲೆಮಾರಿಗೂ ತಲುಪಬೇಕು ಅನ್ನುವಂಥ ಹಿನ್ನೆಲೆಯಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವದಲ್ಲಿ ಜಿಲ್ಲೆಯ ಯುವಕರು ಒಕ್ಕರಳ ಧ್ವನಿಯಿಂದ ಹೋರಾಟ ಮಾಡಿದ್ದು ನೆನಪು. ಆ ನೆನಪಿಗೆ 9ನೇ ವರ್ಷದ ಸಂಭ್ರಮ ಬಂಧುಗಳೇ. ಭಾತೃತ್ವದ ಕಲ್ಪನೆಗಳನ್ನು ಇಡೀ ಪ್ರಪಂಚಕ್ಕೆ ನೀಡಿದ ಶ್ರೀರಾಮ ಮತ್ತು ಲಕ್ಷ್ಮಣ ಅವರ ಹೆಸರನ್ನೇ ಇಟ್ಕೊಂಡು ಈ ಕರೆ ನಡೀತಾ ಇತ್ತು. ಮಂಗಳೂರು ನಗರದ ಹೃದಯ ಭಾಗದಲ್ಲಿ ನೂರಾರು ಯುವಕರ ಜೊತೆ ಸೇರಿಸುವಿಕೆಯೊಂದಿಗೆ ನಗರದ ವಿವಿಧ ಆಯಾಮಗಳಲ್ಲಿ ತೊಡಗಿರುವಂತಹ ಎಲ್ಲ ಬಂಧುಗಳನ್ನು ಜೊತೆಯಲ್ಲಿರಿಸಿಕೊಂಡು ಮಂಗಳೂರು ಕಂಬಳ ಕಳೆದ 8 ವರ್ಷಗಳಿಂದ ಅತ್ಯಂತ ಉಲ್ಲಾಸದಾಯಕವಾಗಿ ಅತ್ಯಂತ ಔನ್ನತ್ಯವನ್ನು ಕಂಡ ಈ ಕಂಬಳ 9ನೇ ವರ್ಷದ ಸಂಭ್ರಮೋತ್ಸವದಲ್ಲಿದೆ. ಇದು ಬರೇ ಕಂಬಳ ಅಲ್ಲ, ಕಂಬಳೋತ್ಸವ. ಈ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಈ ದಿನ ವಿಶೇಷವಾಗಿ ಒಂದೇ ಮಾತರಮಿಗೆ, ಒಂದೇ ಮಾತರಂ ರಣಗೀತೆಗೆ, ಅಮರ ಗೀತೆಗೆ 150 ತುಂಬಿದ ಹಿನ್ನೆಲೆಯಲ್ಲಿ ಇವತ್ತು ಮಂಗಳೂರು ಕಂಬಳದ ಆರಂಭೋತ್ಸವ ಕೂಡ ಒಂದೇ ಮಾತರಂ ಗೀತೆಯ ಜೊತೆಗೆ ಆರಂಭ ಆಗಿದೆ ಅನ್ನುವುದನ್ನು ನೆನಪಾಡ್ತಾ, ಈ ಮಣ್ಣಿನ ವೀರಮಣಿ ಮುಗುಡಮಣಿ ಭಾರತದ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಅಬ್ಬಕ್ಕ ಅವರ ಕಲಾಕೃತಿಗೆ ಮೆರುಗು ನೀಡುವ ಹಿನ್ನೆಲೆಯಲ್ಲಿ ಈ ದಿನ ಕಂಬಳೋತ್ಸವ ಪ್ರಾರಂಭ ಆಗಿದ್ದು ಒಂದು ಭಾಗ. ಆದರೆ ವಿಶೇಷವಾಗಿ ಪರ್ಯಾವರಣ ಪ್ರಕೃತಿಯನ್ನು ದೃಷ್ಟಿಯಲ್ಲಿರಿಸಿಕೊಂಡು ಪ್ರಕೃತಿಯನ್ನು ಆರಾಧಿಸಬೇಕು ಅನ್ನುವಂತ ನಮ್ಮ ಕಲ್ಪನೆಯ ಭಾಗವಾಗಿ ಇವತ್ತು ಗಿಡವೊಂದರ ಜೊತೆಗೆ ಸೆಲ್ಫಿ ತಕೊಂಡು ಆ ಗಿಡವನ್ನು ತನ್ನ ತಾಯಿಯೋ ತಂದೆಯೋ ತನ್ನ ಹಿರಿಯರ ಹೆಸರಿನಲ್ಲಿ ನೆಟ್ಟು ಬೆಳೆಸಬೇಕು ಅನ್ನುವಂಥ ಪರಿಕಲ್ಪನೆಯನ್ನು ಹೊತ್ತ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ 10 ಜನ ಉದ್ಯಮಿಗಳು ಬ್ಯಾಕ್ ಟು ಊರ್, ತನ್ನ ತಾಯಿನಾಡಿಗೆ ಬಂದು ಮತ್ತೆ ತಾಯಿನಾಡಿನ ಸೇವೆಗೆ ಟೊಂಕ ಕಟ್ಟಿ ನಿಂತ ಈ ನೆಲೆಯಲ್ಲಿ ಅವರನ್ನು ಗೌರವಿಸುವ ಅಭಿನಂದನೆ ಈ ಕಾರ್ಯಕ್ರಮದಲ್ಲಿ ಪ್ರಾಸ್ತಾವಿಕವಾಗಿ ವಿಚಾರವನ್ನು ತಮ್ಮ ಮುಂದೆ ಇಡ್ತಾ ಇದ್ದಾರೆ. ಮಂಗಳೂರು ಕಂಬಳದ ಪರಿಕಲ್ಪನೆಯ ರೂವಾರಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಆದರಣೀಯ ಸಂಸದರು ಆಗಿರುವಂತಹ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1 ನಂಬರ್ದ ಚಾನ್ಸರ್ಲು. ರಾಮಕೃಷ್ಣ ಬರಂದೀಪ್ನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಡಬ್ಬಲ್ 1ನೇ ನಂಬರ್ದ ಚಾನ್ಸರ್ಲು. ಬೋಳಾರ ಬೋಳಾರ ಎ 13-02. ಸುಲ್ಮನೆ ಸಂದಾಯ ತಮ್ಮಂತೊಂದು ಎಲ್ರಿಗೂ ನಮಸ್ಕಾರ. ಮಂಗಳೂರು ಕಂಬಳದ 9ನೇ ವರ್ಷದ ಈ ಸಾಯಂಕಾಲದ ಕಾರ್ಯಕ್ರಮದಲ್ಲಿ 9ನೇ ವರ್ಷ, ನವವರ್ಷ, ನವವಿಧ ಅನ್ನುವ ರೀತಿಯಲ್ಲಿ ನಾವು ಈ ಕಾರ್ಯಕ್ರಮವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ಇನ್ನಷ್ಟು ಮೆರುಗನ್ನ, ಶಕ್ತಿಯನ್ನ, ತುಳುನಾಡಿನ ಅಸ್ಮಿತೆ, ನಂಬಿಕೆ, ನಮ್ಮೆಲ್ಲರ ಸಂಸ್ಕೃತಿಗೆ ಇನ್ನಷ್ಟು ಶಕ್ತಿಯನ್ನು ತುಂಬಿಸಲಿಕ್ಕೆ ನಮ್ಮ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರು, ನಮ್ಮೆಲ್ಲರ ನಾಯಕರು ಆದಂಥ ಸನ್ಮಾನ್ಯ ಬಿ ವೈ ವಿಜಯೇಂದ್ರ ಅವರು ಇವತ್ತು ವೇದಿಕೆಯಲ್ಲಿ ಇರುವಂಥದ್ದು ನಮಗೆಲ್ಲರಿಗೂ ಅತ್ಯಂತ ಸಂತೋಷ ಕೊಡುವಂಥ ಸಂಗತಿ. ನಾವು ಈ ವರ್ಷದ ಕಂಬಳವನ್ನು 8 ವರ್ಷದ ಹಿಂದೆ ಪ್ರಾರಂಭವಾದಂಥ ಈ ಒಂದು ತುಳುನಾಡಿನ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸುವಂಥ, ತುಳುನಾಡಿನ ಅಸ್ಮಿತೆಯನ್ನು ಕಾಪಾಡುವಂಥ, ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆಯನ್ನು ನಮ್ಮ ಮುಂದಿನ ಪೀಳಿಗೆಗೂ ಪರಿಚಯಿಸುವಂಥ ಒಂದು ಅಪರೂಪದ ಪ್ರಯತ್ನ 8 ವರ್ಷದ ಹಿಂದೆ ಪ್ರಾರಂಭ ಆದದ್ದು ಇವತ್ತು 9ನೇ ವರ್ಷಕ್ಕೆ ಅತ್ಯಂತ ಯಶಸ್ವಿಯಾಗಿ ನಮ್ಮ ಗೌರವಾಧ್ಯಕ್ಷ ಪ್ರಕಾಶ್ ಶೆಟ್ಟರ್ ಮತ್ತು ನಮ್ಮ ಸಮಿತಿಯ ಎಲ್ಲ ಸದಸ್ಯರ ಸಹಕಾರದೊಂದಿಗೆ, ತುಳುನಾಡಿನ ಎಲ್ಲ ಬಂಧುಗಳ ಸಹಕಾರದೊಂದಿಗೆ, ಮಾಧ್ಯಮದ ಸ್ನೇಹಿತರ ಸಹಕಾರದೊಂದಿಗೆ, ಎಲ್ಲ ಧಾರ್ಮಿಕ, ರಾಜಕೀಯ ಮತ್ತು ಸಮಾಜದ ಎಲ್ಲ ಮುಖಂಡರ ಸಹಕಾರದೊಂದಿಗೆ ಅತ್ಯಂತ ಯಶಸ್ವಿಯಾಗಿ ನಡೆಸಿಕೊಂಡು ಬಂದಿರುವುದು ತಮ್ಮೆಲ್ಲರ ಗಮನಕ್ಕೂ ಬಂದಿರಬಹುದು. ಬಂಧುಗಳೇ, ವೇದಿಕೆಯಲ್ಲಿರುವಂತಹ ಎಲ್ಲ ನಾವು ಈ ಕಂಬಳವನ್ನ ಪ್ರಾರಂಭ ಮಾಡಿದ್ದು ತುಳುನಾಡಿನ ಈ ಸಾಂಸ್ಕೃತಿಕ ಹಿರಿಮೆಯ ಪರಿಚಯ, ತುಳುನಾಡಿನ ಕೇಂದ್ರ ಸ್ಥಾನವಾಗಿರುವಂತಹ ಮಂಗಳೂರಿನಲ್ಲಿ ನೆಲೆಸಿರುವ ದಕ್ಷಿಣ ಕನ್ನಡದ ಮಾತ್ರ ಅಲ್ಲ, ಪ್ರತಿಯೊಬ್ಬರಿಗೂ ಈ ಪರಿಚಯ ಆಗಬೇಕು, ಅವರಿಗೆ ಹತ್ತಿರದಿಂದ ಕಂಬಳವನ್ನು ನೋಡುವಂತ ಒಂದು ಅನುಭವ ಸಿಗಬೇಕು ಅನ್ನುವ ಕಾರಣಕ್ಕೆ ಈ ಕಂಬಳವನ್ನು ಪ್ರಾರಂಭ ಮಾಡಿದ್ದು. ಅಂತ ಒಂದು ಕಂಬಳ ಆಲ್ ಇನ್ಕ್ಲೂಸಿವ್ ಆಗಬೇಕು, ಎಲ್ಲರನ್ನ ಜೋಡಿಸಿಕೊಂಡು ಮಾಡಬೇಕು ಅನ್ನುವಂಥ ಉದ್ದೇಶದಿಂದ ನಾವು ಪ್ರತಿ ವರ್ಷವೂ ಬೇರೆ ಬೇರೆ ಚಟುವಟಿಕೆಗಳನ್ನು ಜೋಡಿಸಿಕೊಂಡು ಬಂದಿದ್ದೇವೆ. ಈ ವರ್ಷ 9ನೇ ವರ್ಷದ 9 ಕಾರ್ಯಕ್ರಮಗಳನ್ನು ಇಟ್ಟುಕೊಂಡು ಮಾಡಿದ್ದೇವೆ. ನಮ್ಮೆಲ್ಲರ ಹೆಮ್ಮೆಯ ಪ್ರಧಾನಮಂತ್ರಿ ಆದಂತಹ ನರೇಂದ್ರ ಮೋದಿ ಅವರು 2 ವಿಶೇಷ ಅಭಿಯಾನವನ್ನು ನಮಗೆ ಕರೆಯಿದ್ದಾರೆ. ಒಂದು, ಈ ವರ್ಷ ಒಂದೇ ಮಾತರಂನ 150ನೇ ವರ್ಷ. ಆ 150ನೇ ವರ್ಷವನ್ನ ನಾವು ಈ ಬಾರಿಯ ಕಂಬಳದಲ್ಲಿ 150 ವಿದ್ಯಾರ್ಥಿನಿಯರ ಜೊತೆಗೆ ಒಂದು ಸಾಮೂಹಿಕ ಒಂದೇ ಮಾತರಂನ ಗೀತೆಯನ್ನು ಹಾಡುವುದರೊಂದಿಗೆ ಮಾಡಿದ್ದೇವೆ ಅನ್ನುವಂಥದ್ದನ್ನು ಅತ್ಯಂತ ಸಂತೋಷದಿಂದ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ಏಕ್ ಪೇಡ್ ಮಾಕಿ ನಾಮ್ ಅನ್ನುವಂಥ ಅಭಿಯಾನವನ್ನು ಈ ಕಂಬಳದಲ್ಲಿ ಜೋಡಿಸಿಕೊಂಡಿದ್ದೇವೆ. Painting, photography, reels ಮತ್ತು ಎಐ ಕ್ರಿಯೇಟಿವ್ನ ಸ್ಪರ್ಧೆಗಳನ್ನು ಕೂಡ ಈ ಕಂಬಳದಲ್ಲಿ ಜೋಡಿಸಿದ್ದೇವೆ. ಆದರೆ ನಮಗೆ ಹತ್ತಿರ, ತುಂಬ ಹತ್ತಿರವಾದಂಥ 2 ಕಾರ್ಯಕ್ರಮಗಳನ್ನು ಈ ಕಂಬಳದಲ್ಲಿ ನಾವು ಜೋಡಿಸಿಕೊಂಡಿದ್ದೇವೆ. ಒಂದು, ನಾನು ಚುನಾವಣೆಯ ಸಂದರ್ಭದಲ್ಲಿ ತುಂಬ ವೃದ್ಧಾಶ್ರಮಗಳಿಗೆ ಹೋಗಿದ್ದೆ. ಆ ವೃದ್ಧಾಶ್ರಮದಲ್ಲಿ ಹಿರಿಯರೊಂದಿಗೆ ಆಶೀರ್ವಾದವನ್ನು ಮಾಡಿ ನಂತರವೂ ಹೋಗಿದ್ದೆ. ಅವರೆಲ್ಲರನ್ನ ತಂದು ಈ ಕಂಬಳವನ್ನ ಅವರಿಗೆ ನೋಡುವಂತ ಒಂದು ಅವಕಾಶವನ್ನು ಮಾಡಿಕೊಡ್ಬೇಕು ಅನ್ನುವಂತ ಒಂದು ಪ್ರಯತ್ನವನ್ನ ಈ ಕಂಬಳದಲ್ಲಿ ನಾವು ಅತ್ಯಂತ ಯಶಸ್ವಿಯಾಗಿ ಮಾಡಿದ್ದೇವೆ ಅನ್ನುವಂಥದ್ದನ್ನು ಕೂಡ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಎರಡನೇದು, ನಾನು ಸಂಸದನಾದ ನಂತರ ಪ್ರಾರಂಭ ಮಾಡಿದಂತ ಒಂದು ಅಭಿಯಾನ ಬ್ಯಾಕ್ ಟು ಊರು. ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಕರಾವಳಿ, ಇದೊಂದು ಸಾಧ್ಯತೆಗಳ ಸಾಗರ, it's an ocean of possibilities ಅನ್ನುವಂಥದ್ದನ್ನು ನಂಬಿಕೊಂಡಿರುವಂಥ ವ್ಯಕ್ತಿ ನಾನು. ಈ ಜಿಲ್ಲೆಗೆ, ಈ ಜಿಲ್ಲೆಯ ಜನರಿಗೆ ಒಂದು ವಿಶೇಷವಾದ ಸಾಮರ್ಥ್ಯ ಇದೆ. ಆದರೆ ಒಂದು ಸಂದರ್ಭದಲ್ಲಿ ಇಲ್ಲಿ ಅವಕಾಶಗಳ ಕೊರತೆಯ ಕಾರಣಕ್ಕೆ, ಸರ್ಕಾರವು ಪೂರಕ ಇಲ್ಲದಿರುವಂತಹ ಕಾರಣಕ್ಕೆ ನಮ್ಮ ಜನರು ಬೇರೆ ಬೇರೆ ಕಡೆಗೆ ಹೋದರು, ಬೇರೆ ಬೇರೆ ಕಡೆಗಳಲ್ಲಿ ತಮ್ಮ ಉದ್ಯಮವನ್ನು ಸ್ಥಾಪನೆ ಮಾಡಿದರು, ಉದ್ಯೋಗವನ್ನು ಅವಲಂಬಿಸಿಕೊಂಡು ಹೋದರು. ಆದರೆ ಇವತ್ತು ಪರಿಸ್ಥಿತಿ ಆ ರೀತಿ ಇಲ್ಲ. ಇದೊಂದು ವಿಕಸಿತ ಭಾರತದ ಕಡೆಗೆ ದಾಪುಗಾಲ ಹಾಕ್ತಾ ಇರುವಂಥ ಭಾರತ, ಅಂಥದ್ದೇ ಒಂದು ಮಂಗಳೂರು. ಈ ಮಂಗಳೂರು ಇವತ್ತು ರಾಜ್ಯದಲ್ಲಿ 8ನೇ, ದೇಶದಲ್ಲಿ 8ನೇ ಸೇಫೆಸ್ಟ್ ಸಿಟಿ ಆಗಿದೆ, 10ನೇ ಕ್ಲೀನೆಸ್ಟ್ ಸಿಟಿ ಆಗಿದೆ. ದೇಶದ 50 ದೊಡ್ಡ ಆರ್ಥಿಕ ಕೇಂದ್ರಗಳಲ್ಲಿ ಮಂಗಳೂರು ಒಂದು ಕೇಂದ್ರ ಅನ್ನುವಂಥದ್ದನ್ನು ಅತ್ಯಂತ ಹೆಮ್ಮೆಯಿಂದ ನಾವೆಲ್ಲ ಅರ್ಥ ಮಾಡಿಕೊಳ್ಳಬೇಕು. ಆ ಕಾರಣಕ್ಕೆ ಈ ಊರನ್ನು ಮತ್ತೆ ಕಟ್ಟಿ ಬೆಳೆಸಬೇಕಾದ್ರೆ ನಮ್ಮೂರಿನ ಯಶಸ್ವಿ ಉದ್ಯಮಿಗಳು ಬೇರೆ ಬೇರೆ ಸಂಸ್ಥೆಯಲ್ಲಿ ಉದ್ಯೋಗದಲ್ಲಿ ದೊಡ್ಡ ದೊಡ್ಡ ಸಾಧನೆಯನ್ನ ಮಾಡಿರುವ ಅವರು ಬಂದು ಈ ಊರಿನ ಬಗ್ಗೆ ಯೋಚನೆ ಮಾಡಬೇಕು, ಈ ಊರಿನ ಯುವಕರ ಬಗ್ಗೆ ಬೆಂಬಲ ಕೊಡಬೇಕು, ಹೊಸ ಯೋಜನೆಗಳನ್ನು ಹಾಕಿಕೊಂಡಿರುವ ಯುವಕರಿಗೆ ಬೆಂಬಲವನ್ನು ಕೊಡಬೇಕು ಅನ್ನುವಂತ ದೃಷ್ಟಿಯಿಂದ ಬ್ಯಾಕ್ ಟು ಪರಿಕಲ್ಪನೆಯನ್ನು ಮಾಡಿದ್ದಾರೆ. ಇವತ್ತೊಂದು ಸಣ್ಣ ಪ್ರಯತ್ನ ನಮ್ದು. 9 ಜನ ಯಶಸ್ವಿ ಉದ್ಯಮಿಗಳು ಯಾರಿದ್ದಾರೆ, ಬೇರೆ ಬೇರೆ ಕಡೆ ಹೋಗಿ ಯಶಸ್ವಿ ಆದವರು, ಆದರೆ ಅವರ ಸಂಸ್ಥೆಗಳನ್ನು ವಾಪಸ್ ತಂದು ಮಂಗಳೂರಿನಲ್ಲಿ ಕಟ್ಟುವಂಥ ಕೆಲಸ, ಅವರು ಒಂದು ಉದ್ಯಮವನ್ನು ಮತ್ತೆ ಮಂಗಳೂರಿನಲ್ಲಿ ಪ್ರಾರಂಭ ಮಾಡುವಂಥ ಒಂದು ಕೆಲಸವನ್ನು ಅವರು ಮಾಡಿದ್ದಾರೆ. ಹಾಗಾಗಿ ಈ ವೇದಿಕೆಯ ಮುಖಾಂತರ, ಮಂಗಳೂರು ಕಂಬಳ ಸಮಿತಿಯ ಮುಖಾಂತರ, ವೇದಿಕೆಯಲ್ಲಿರುವಂಥ ನಮ್ಮ ಹೆಮ್ಮೆಯ ನಾಯಕರಾದಂಥ ಬಿ ವೈ ವಿಜಯೇಂದ್ರ ಅವರ ಸಮ್ಮುಖದಲ್ಲಿ ಅವರಿಗೆ thank you for coming back to ಊರು ಅನ್ನುವಂಥ ಒಂದು ಸಣ್ಣ ಪ್ರಯತ್ನವನ್ನು ಇವತ್ತು ಈ ವೇದಿಕೆಯಲ್ಲಿ ಮಾಡಿದ್ದೇವೆ ಅನ್ನುವಂಥದ್ದನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ನಾನು ಹೆಚ್ಚಿಗೆ ಏನು ಮಾತನಾಡಲಿಕ್ಕೆ ಹೋಗೋದಿಲ್ಲ. ನಮ್ಮ ರಾಜ್ಯ ಅಧ್ಯಕ್ಷರು ಇನ್ನೂ ಈ ರಾಜ್ಯದ ಒಂದು ಅಪರೂಪದ ನಾಯಕ, ಯುವ ನಾಯಕ, ನಾವೆಲ್ಲರೂ ಆದರ್ಶವಾಗಿ ಇಟ್ಕೊಂಡಂತ ನಮ್ಮೆಲ್ಲರ ಮಾರ್ಗದರ್ಶಕರಾಗಿರುವಂತಹ ಬಿ ಎಸ್ ಯಡಿಯೂರಪ್ಪನವರ ಪುತ್ರ ಕಳೆದ 2 ವರ್ಷದಿಂದ ಈ ರಾಜ್ಯದಲ್ಲಿ ಭಾರತೀಯ ಜನತಾ ಪಾರ್ಟಿಯನ್ನ ಸಂಘಟಿಸ್ತಾ ಯುವಕರಿಗೆ ಒಂದು ರೀತಿಯಲ್ಲಿ ಪ್ರೇರಣಾ ಶಕ್ತಿಯಾಗಿರುವಂತ ನಮ್ಮೆಲ್ಲ ಕಾರ್ಯಕರ್ತರಿಗೆ ಧೈರ್ಯವನ್ನ ಕೊಡ್ತಾ ಈ ರಾಜ್ಯದಲ್ಲಿ ಮತ್ತೊಮ್ಮೆ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ನೇತೃತ್ವದ ಅವರ ಮಾರ್ಗದರ್ಶನದ ಅವರ ಸಂಕಲ್ಪದ ವಿಕಸಿತ ಭಾರತಕ್ಕೆ ಪೂರಕವಾದಂತಹ ಒಂದು ವಿಕಸಿತ ಕರ್ನಾಟಕವನ್ನ ನಿರ್ಮಾಣ ಮಾಡುವಂತಹ ಒಂದು ಸಂಕಲ್ಪ ಶಕ್ತಿ ಇರುವಂತಹ ಆ ರೀತಿಯಾದಂತಹ ಒಂದು ಧೈರ್ಯ ಸ್ಥೈರ್ಯ ಮತ್ತು ನಮ್ಮೆಲ್ಲ ಕಾರ್ಯಕರ್ತರಿಗೆ ಪ್ರೇರಣೆ ಕೊಡಬಲ್ಲಂತಹ ಒಂದು ನಾಯಕರಾಗಿರುವಂತಹ ನಮ್ಮ ರಾಜ್ಯಾಧ್ಯಕ್ಷರಾಗಿರುವಂತಹ ಬಿ ವೈ ವಿಜಯೇಂದ್ರ ಅವರಿಗೆ ನಾನು ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ, ಮಂಗಳೂರು ಕಂಬಳ ಸಮಿತಿಯ ಪರವಾಗಿ, ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿಗಳ ಪರವಾಗಿ ವಿಶೇಷವಾದ ಪ್ರೀತಿಯ ಆತ್ಮೀಯ ಸ್ವಾಗತವನ್ನ ಕೋರ್ತಾ ಇದ್ದೇನೆ. ವೇದಿಕೆಯಲ್ಲಿರುವಂತಹ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರಾದಂತಹ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ವಿರೋಧ ಪಕ್ಷದ ವಿಧಾನ ಪರಿಷತ್ತಿನ ವಿರೋಧ ಪಕ್ಷದ ಛಲವಾದಿ ನಾರಾಯಣ ಸ್ವಾಮಿ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ನಮ್ಮ ಉಡುಪಿ ಚಿಕ್ಕಮಗಳೂರು ಕ್ಷೇತ್ರದ ಸಂಸದರು, ಆತ್ಮೀಯರು, ನನಗೆ ಲೋಕಸಭೆಯಲ್ಲಿ ಮಾರ್ಗದರ್ಶನವನ್ನು ಕೂಡ ಮಾಡ್ತಾ ಇರುವಂತ ನಮ್ಮ ರಾಜ್ಯದ ಅತ್ಯಂತ ಹಿರಿಯ ನಾಯಕರಾಗಿರುವಂತಹ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರಿದ್ದಾರೆ, ಅವರಿಗೂ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಈ ವೇದಿಕೆಯಲ್ಲಿ ನಮ್ಮ ಜಿಲ್ಲೆಯ ಶಾಸಕರುಗಳಾಗಿರುವಂಥ ವೇದವ್ಯಾಸ್ ಕಾಮತ್ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಡಾಕ್ಟರ್ ಭರತ್ ಶೆಟ್ಟಿ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಭಾಗೀರಥಿ ಮುರಳಿ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತ. ಅದೇ ರೀತಿ ನಮ್ಮ ಆತ್ಮೀಯರು ಬೆಳ್ತಂಗಡಿಯ ಶಾಸಕರಾಗಿರುವಂಥ ಹರೀಶ್ ಪೂಂಜಾ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೇನೆ. ನನ್ನ ಆತ್ಮೀಯ ಮಿತ್ರರು ವಿಧಾನ ಪರಿಷತ್ನ ಸದಸ್ಯರು ಆಗಿರುವಂಥ ಕಿಶೋರ್ ಕುಮಾರ್ ಬೊಟ್ಯಾಡಿ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತ. ಬೈಂದೂರಿನ ಶಾಸಕರು ನಮ್ಮೆಲ್ಲರ ಆತ್ಮೀಯರಾಗಿರುವಂಥ ಗುರುರಾಜ್ ಗಂಟಿಹೊಳೆ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೇನೆ. ಮಾಜಿ ಸಚಿವರಾದಂಥ ಪ್ರಮೋದ್ ಮಧ್ವರಾಜ್ ಅವರಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೇನೆ. ನಮ್ಮ ಆತ್ಮೀಯರು ಶಶಿಧರ್ ಶೆಟ್ಟಿ ಬರೋಡ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅದೇ ರೀತಿ ಸಂತೋಷ್ ಶೆಟ್ಟಿ ಬಣ್ಸಂಗ ಪುಣೆ ಇವರಿಗೂ ಪ್ರೀತಿಯ ಸ್ವಾಗತ. ಉಪೇಂದ್ರ ಶೆಟ್ಟರ್ ಅವರಿಗೂ ಸ್ವಾಗತ. ಆಚಾರ್ ಅವರಿಗೆ, ರವಿರಾಜ್, ಸುವ್ರತ್ ಕುಮಾರ್ ಅವರಿಗೆ ಎಲ್ಲರಿಗೂ ಪ್ರೀತಿಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೇನೆ. ವಿಶೇಷವಾಗಿ ನಮ್ಮ ಪಾರ್ಟಿಯ ಜಿಲ್ಲಾ ಅಧ್ಯಕ್ಷರು, ನಮ್ಮೆಲ್ಲರ ನಾಯಕರು, ವಿಶೇಷವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಭಾರತೀಯ ಜನತಾ ಪಾರ್ಟಿಯನ್ನ ಸನ್ಮಾನ್ಯ ವಿಜೇಂದ್ರ ಅವರ ಸಂಕಲ್ಪದ ರೀತಿಯಲ್ಲಿ ಅವರ ಮಾರ್ಗದರ್ಶನದ ಜೊತೆಗೆ ಈ ಜಿಲ್ಲೆಯನ್ನ ಹಿಂದುತ್ವದ ಭದ್ರಕೋಟೆಯಾಗಿ ಭಾರತೀಯ ಜನತಾ ಪಾರ್ಟಿ ಒಂದು ಶಕ್ತಿ ಕೇಂದ್ರವಾಗಿ ಬೆಳೆಸ್ತಾ ಇರುವಂತ ನಮ್ಮ ಆತ್ಮೀಯರಾಗಿರುವಂತಹ ಸತೀಶ್ ಕುಂಪಲ ಅವರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ವೇದಿಕೆಯಲ್ಲಿರುವಂತ ಎಲ್ಲ ಅತಿಥಿಗಳಿಗೆ ಪ್ರೀತಿಯ ಸ್ವಾಗತ. ನಾನು ಮತ್ತೆ ಎಲ್ಲರ ಹೆಸರನ್ನು ತೆಗಿಲಿಕ್ಕೆ ಬಯಸೋದಿಲ್ಲ, ಯಾಕೆಂದ್ರೆ ನಮ್ಮ ರಾಜ್ಯಾಧ್ಯಕ್ಷರು ಮಾತನಾಡಬೇಕು, ಅವರು ಮಾತನಾಡಿ ಇಲ್ಲಿಂದ ಮತ್ತೊಂದು ಕಾರ್ಯಕ್ರಮಕ್ಕೆ ತೆರಳಬೇಕು ಅನ್ನುವ ಕಾರಣಕ್ಕೆ ಮತ್ತೊಮ್ಮೆ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ನಾನು ಸೇರಿರುವಂತ ಎಲ್ಲ ಬಂಧುಗಳಲ್ಲಿ, ಇದನ್ನ ನೇರ ಪ್ರಸಾರದಲ್ಲಿ ವೀಕ್ಷಿಸುತ್ತಿರುವಂತ ಎಲ್ಲ ಬಂಧುಗಳಲ್ಲಿ ವಿನಂತಿಯನ್ನು ಮಾಡೋದು, ಬ್ಯಾಕ್ ಟು ಊರು ಅನ್ನುವಂಥದ್ದು ಅತ್ಯಂತ ನನ್ನ ಹೃದಯಕ್ಕೆ ಅತ್ಯಂತ ಹತ್ತಿರವಾದಂಥ ಒಂದು ಕಲ್ಪನೆ. ಈ ಬ್ಯಾಕ್ ಟು ಊರು ಅಭಿಯಾನ ಯಶಸ್ವಿ ಆಗಬೇಕಾದ್ರೆ ತಮ್ಮೆಲ್ಲರ ಸಹಕಾರ ಬೇಕು. ಊರ ಪರವೂರ ನಮ್ಮ ಬಂಧುಗಳು ಯಾರು ಪರವೂರಲ್ಲಿ ಹೋಗಿ ನೆಲೆಸಿದಾರ ಅವರು ಎಲ್ಲರೂ ಬ್ಯಾಕ್ ಟು ಊರು ಬರಬೇಕು ಅನ್ನೋಂಥ ಕಲ್ಪನೆ ಅಲ್ಲ ಸಂತೋಷಣ್ಣ. ಆದರೆ ಯಾರ್ಯಾರು ಇಲ್ಲಿ ಉದ್ಯಮವನ್ನು ಸ್ಥಾಪಿಸ್ಬೋದಾ ಅವರು ಬರಬೇಕು, ಯಾರ್ಯಾರು ಇಲ್ಲಿ ಯುವಕರಿಗೆ ಬೆಂಬಲವನ್ನು ಕೊಡಬಹುದಾ ಅವರು ಬೆಂಬಲವನ್ನು ಕೊಡಬೇಕು. ಯಾವ ಯುವಕ ಹೊಸ ಯೋಚನೆ ಬೆನ್ನಿಗೆ ತಾವು ನಿಮ್ಮ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪರ್ಟೀಸ್ ಅನ್ನು ಇಲ್ಲಿ ಪರಿಚಯಿಸಬೇಕು. ನೀವು ಪೂನಾದಲ್ಲಿದ್ರೆ, ದುಬೈಯಲ್ಲಿದ್ರೆ, ಬೆಂಗಳೂರಿನಲ್ಲಿದ್ರೆ, ಬೊಂಬಾಯಲ್ಲಿದ್ರೆ ಅಲ್ಲಿ ಸುತ್ತಮುತ್ತಲಿನ ಜನರಿಗೆ ನಮ್ಮೂರಿನ ಕಟೀಲಿನ ಬಗ್ಗೆ, ಕುಕ್ಕೆಯ ಬಗ್ಗೆ, ಮಂಗಳಾದೇವಿಯ ಬಗ್ಗೆ, ಸೋಮನಾಥ ಕ್ಷೇತ್ರದ ಬಗ್ಗೆ ನೀವು ತಿಳಿ ಹೇಳಬೇಕು, ಇಲ್ಲಿಯ ತಿಂಡಿ ತಿನಿಸಿನ ಬಗ್ಗೆ ಹೇಳಬೇಕು, ಇಲ್ಲಿಯ ಪ್ರೇಕ್ಷಣೀಯ ಸ್ಥಳದ ಬಗ್ಗೆ ಹೇಳಬೇಕು, ನಮ್ಮೂರಿನ ಸಂಸ್ಕೃತಿಯ ಬಗ್ಗೆ ಹೇಳಬೇಕು. ಹಾಗಾಗಿ ಮಂಗಳೂರಿನ ನಿಜವಾದ ಬ್ರ್ಯಾಂಡ್ ಅಂಬಾಸಿಡರ್ಸ್ಗಳು ಯಾರಂದರೆ ನಮ್ಮೂರಿಂದ ಹೊರಗೆ ಹೋಗಿರುವವರು. ಹಾಗಾಗಿ ನೀವು ಈ ಊರನ್ನು ಬೆಳೆಸುವಲ್ಲಿ ನಮಗೆ ಸಹಕಾರವನ್ನು ನೀಡಬೇಕು ಅನ್ನುವಂಥ ವಿನಂತಿಯನ್ನು ಮಾಡ್ತಾ ಇವತ್ತು ಸನ್ಮಾನವನ್ನು ಸ್ವೀಕರಿಸಿದಂಥ 10 ಜನರಿಗೂ ಮತ್ತೊಮ್ಮೆ thank you for coming back to ಊರು ಅಂತ ಹೇಳ್ತಾ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಮಂಗಳೂರು ಕಂಬಳದ 9ನೇ ವರ್ಷದ ಸಂಭ್ರಮೋತ್ಸವದಲ್ಲಿ ಭಾಗಿಯಾಗಿ ಬ್ಯಾಕ್ ಟು ಊರು ಅನ್ನುವಂಥ ಪರಿಕಲ್ಪನೆ ಹಿನ್ನೆಲೆಯಲ್ಲಿ ಭಾಗಿಯಾದಂಥ ಉದ್ಯಮಿಗಳನ್ನು ಗೌರವಿಸಿ ಈ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವಿರಾಜಮಾನರಾಗಿರುವಂತಹ ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರು, ಯುವ ನಾಯಕರು ಆಗಿರುವಂತಹ ಬಿ ವೈ ವಿಜಯೇಂದ್ರ ಅವರು ಮಂಗಳೂರು ಕಂಬಳೋತ್ಸವವನ್ನು ಉದ್ದೇಶಿಸಿ ಮಾತಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ನನ್ನ ಲೈಟಿಂಗ್ ವ್ಯವಸ್ಥೆದಾಗಲೂ ಸ್ಟೇಜ್ ಇದೆ, ಬೆತ್ತಡಿ ಲೈಟಿಂಗ್ ಚೂರು ಸಮಸ್ಯೆ ಉಂಟು, ದಯದಿದ್ದು ಗಮನಿಸೋಳು. ತುಳುನಾಡಿನಲ್ಲಿ ಕ್ಷೇತ್ರದ ಜನಪ್ರಿಯ ಸಂಸದರಾಗಿರುವಂತಹ ಆತ್ಮೀಯರಾಗಿರ್ತಕ್ಕಂಥ ಬ್ರಿಜೇಶ್ ಚೌಟಾರ್ ಅವರ ನೇತೃತ್ವದಲ್ಲಿ ಗೌರವಾಧ್ಯಕ್ಷರಾಗಿರುವಂತಹ ಪ್ರಕಾಶ್ ಶೆಟ್ಟಿ ಅವರ ಸಹಕಾರದಿಂದ ಬಹಳ ಅದ್ಧೂರಿಯಾಗಿ ಮಂಗಳೂರು ಕಂಬಳವನ್ನು ಸತತವಾಗಿ 8 ವರ್ಷಗಳ ಪೂರೈಸಿ 9ನೇ ವರ್ಷದ ಈ ಕಂಬಳವನ್ನು ಬಹಳ ಅರ್ಥಪೂರ್ಣವಾಗಿ ಅದ್ಧೂರಿಯಾಗಿ ಇವತ್ತು ಆಯೋಜನೆ ಆಗಿದೆ. ಈ ಸಂದರ್ಭದಲ್ಲಿ ಕಂಬಳವನ್ನು ನೋಡಬೇಕು, ಆಸ್ವಾದಿಸಬೇಕು ಅಂಥೇಳಿ ಬೆಂಗಳೂರಿನಿಂದ ಬಂದಿರತಕ್ಕಂಥ ನಮ್ಮ ಹೆಮ್ಮೆಯ ವಿರೋಧ ಪಕ್ಷದ ನಾಯಕರಾಗಿರುವಂತಹ ಚಲವಾದಿ ನಾರಾಯಣ ಸ್ವಾಮಿ ಅವರೇ, ಶಾಸಕ ಮಿತ್ರರಾಗಿರ್ತಕ್ಕಂಥ ಹರೀಶ್ ಪೂಂಜಾ ಅವರೇ, ಭರತ್ ಶೆಟ್ಟಿ ಅವರೇ, ಕಾಮತ್ ಅವರೇ, ಗುರುರಾಜ್ ಗಂಟೇವಳಿ ಅವರೇ, ಮತ್ತೋರ್ವ ಜನಪ್ರಿಯ ಸಂಸದರಾಗಿರ್ತಕ್ಕಂಥ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರೇ, ಭಾಗೀರಥಿ ಮರುಳಯ್ಯ ಅವರೇ, ರಾಜೇಶ್ ನಾಯಕ್ರೇ, ನಮ್ಮ ಜಿಲ್ಲೆಯ ಅಧ್ಯಕ್ಷ ಆಗಿರ್ತಕ್ಕಂಥ ಸತೀಶ್ ಕುಂಪಾಲ ಅವರೇ, ಕಿಶೋರ್ ಪುತ್ತೂರ್ ಅವರೇ, ಮಾಜಿ ಸಚಿವರಾಗಿರ್ತಕ್ಕಂಥ ಪ್ರಮೋದ್ ಮಧ್ವರಾಜ್ ಅವರೇ, ಶಶಿಧರ್ ಶೆಟ್ಟಿ ಅವರೇ, ವೇದಿಕೆ ಮೇಲೆ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯರೇ, ಸಾವಿರಾರು ಸಂಖ್ಯೆಯಲ್ಲಿ ಇಲ್ಲಿ ಆಗಮಿಸಿರ್ತಕ್ಕಂಥ ಕರಾವಳಿ ಭಾಗದ ಎಲ್ಲ ಕಂಬಳ ಪ್ರಿಯರೇ, ಪತ್ರಿಕಾ ಹಾಗೂ ಮಾಧ್ಯಮದ ಸ್ನೇಹಿತರೇ, ಶ್ರದ್ಧೆಯ ತಾಯಂದಿರೇ, ಸಂಸದರಾಗಿರ್ತಕ್ಕಂಥ ಬ್ರಿಜೇಶ್ ಚೌಟ ಅವರು ಏನು ಗ್ರಾಮೀಣ ಪ್ರದೇಶಕ್ಕೆ ಸೀಮಿತ ಆಗಿರ್ತಕ್ಕಂಥ ಕಂಬಳವನ್ನ ನಗರದ ಜನತೆಗೂ ಕೂಡ ಪರಿಚಯಿಸಬೇಕು. ನಗರದ ಜನರು ಕೂಡ ಈ ಕಂಬಳವನ್ನ ಸಂತೋಷದಿಂದ ಪಾಲ್ಗೊಳ್ಳಬೇಕು ಅನ್ನೋ ಸದುದ್ದೇಶ ಇಟ್ಕೊಂಡು ಕಳೆದ 8 ವರ್ಷಗಳಿಂದ ಸತತವಾಗಿ ಬಹಳ ಯಶಸ್ವಿಯಾಗಿ ಕಂಬಳವನ್ನು ಆಚರಣೆ ಮಾಡಿಕೊಂಡು ಬಂದಿದ್ದಾರೆ. ಇದರ ಜೊತೆಗೆ ಬ್ಯಾಕ್ ಟು ಊರು ಎಂಬ ಪರಿಕಲ್ಪನೆಯಲ್ಲಿ ಏನು ಕರಾವಳಿ ಭಾಗದ ಉದ್ಯಮಿಗಳು ಕರ್ನಾಟಕ ರಾಜ್ಯ ಅಷ್ಟೇ ಅಲ್ಲ, ದೇಶದ ಮೂಲೆ ಮೂಲೆಗಳಲ್ಲಿ ಜಗತ್ತಿನಾದ್ಯಂತ ಸಾಧನೆ ಮಾಡಿರುವಂತಹ ಯುವ ಉದ್ಯಮಿಗಳನ್ನು ಕೂಡ ಇಲ್ಲಿ ಕರೆಸಿರುವ ಸ್ವಾಗತ, ಅವರಿಗೆ ಸನ್ಮಾನವನ್ನು ಮಾಡಿ ತಮಗೆ ಜನ್ಮ ಕೊಟ್ಟಿರ್ತಕ್ಕಂಥ ಈ ತುಳುನಾಡಿಗೆ ವಾಪಸ್ ಅವರು ಕೊಡುಗೆಯನ್ನು ನೀಡಬೇಕು ಅನ್ನೋ ಒಂದು ಸದುದ್ದೇಶ ಇಟ್ಕೊಂಡು ಅವ್ರಿಗೂ ಕೂಡ ಸನ್ಮಾನಿಸಿರ್ತಕ್ಕಂಥದ್ದು ತುಂಬ ಸಂತೋಷ ತರುವಂಥ ವಿಚಾರ. ಕರಾವಳಿ ಅಂತ ಹೇಳಿದ್ರೆ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿಗಳು, ರೈತ ನಾಯಕರು ಬಿ ಎಸ್ ಯಡಿಯೂರಪ್ಪನವರಿಗೆ, ಬಿ B S ಯಡಿಯೂರಪ್ಪನವರು ಕರಾವಳಿ ಭಾಗಕ್ಕೆ ಒಂದು ಅವಿನಾಭಾವ ಸಂಬಂಧ ಇರುವಂಥದ್ದು. ಆ ಕಾರಣದಿಂದಲೇ ಸನ್ಮಾನ್ಯ ಬಿ ಎಸ್ ಯಡಿಯೂರಪ್ಪನವರು ನಾಡಿನ ಮುಖ್ಯಮಂತ್ರಿಗಳು ಇದ್ದಾಗ ಕಂಬಳಕ್ಕೆ ಪ್ರೋತ್ಸಾಹವನ್ನು ಕೊಡಬೇಕು, ಬೆಂಬಲವನ್ನು ನೀಡಬೇಕು ಅನ್ನುವ ಇಚ್ಛಾಶಕ್ತಿಯನ್ನು ಇಟ್ಕೊಂಡು ಬಿಜೆಪಿ ಸರ್ಕಾರ ಇದ್ದಾಗ, ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಇದ್ದಾಗ ಕರಾವಳಿ ಭಾಗದಲ್ಲಿ ಎಲ್ಲೇ ಕಂಬಳ ನಡೆದರೂ ಸಹ 5 ಲಕ್ಷ ರೂಪಾಯಿ ಸಹಾಯಧನವನ್ನ ಕೊಡುವಂತ ಒಂದು ಪುಣ್ಯದ ಕೆಲಸ ಸನ್ಮಾನ್ಯ ಯಡಿಯೂರಪ್ಪನವರು ಮಾಡಿದ್ರು. ಆದ್ರೆ ದುರಂತ ಅಂತ ಹೇಳಿದ್ರೆ ಇವತ್ತಿನ ರಾಜಕೀಯ ವ್ಯವಸ್ಥೆನಲ್ಲಿ ಕಂಬಳಕ್ಕೂ ಕೂಡ ರಾಜಕೀಯವನ್ನ ತುಳುಕು ಹಾಕುವಂತ ಕೆಲಸ ವ್ಯವಸ್ಥೆಗಳು ಮಾಡಿರ್ತಕ್ಕಂಥದ್ದು ದುರ್ದೈವ. ನಾನು ವೇದಿಕೆ ಮೂಲಕ ಈ ಸರ್ಕಾರಕ್ಕೆ ಒತ್ತಾಯ ಮಾಡ್ತಾನೆ, ಆಗ್ರಹ ಮಾಡ್ತಾನೆ. ಇವತ್ತು ಕಂಬಳ ಅಂತಕ್ಕಂಥದ್ದು ಕೇವಲ ಒಂದು ಗ್ರಾಮೀಣ ಕ್ರೀಡೆ ಅಲ್ಲ, ಕಂಬಳ ತುಳುನಾಡಿನ ಅಸ್ಮಿತೆ ಅನ್ನೋದನ್ನ ಅರ್ಥ ಮಾಡಿಕೊಂಡು ರಾಜಕೀಯವನ್ನ ಬೆರೆಸ್ತೇನೆ. ಕಂಬಳ ಕೇವಲ ಕರಾವಳಿ ಭಾಗದಲ್ಲ, ರಾಜ್ಯದ ಯಾವುದೇ ಮೂಲೆಯಲ್ಲಿ ನಡೆದರೂ ಸಹ ಈ ಒಂದು ಜಾನಪದ ಕ್ರೀಡೆಗೆ, ಕಂಬಳಕ್ಕೆ ಇವತ್ತು ಧನ ಸಹಾಯವನ್ನ ನೀಡೋದ್ರ ಮುಖೇನ ಕಂಬಳಕ್ಕೆ ಪ್ರೋತ್ಸಾಹವನ್ನು ನೀಡಬೇಕು ಅನ್ನುವ ಒಂದು ಆಗ್ರಹವನ್ನ ನಾನು ವೇದಿಕೆ ಮೂಲಕ ರಾಜ್ಯ ಸರ್ಕಾರಕ್ಕೆ ಆಗ್ರಹ ಪಡಿಸೋಕೆ ಇಚ್ಛೆ ಪಡ್ತೇನೆ. ತುಂಬ ಸಂತೋಷ ಆಗಿದೆ. ನಾನು ಕೂಡ ಈ ಕಾರ್ಯಕ್ರಮ ಮುಗಿಸ್ಕೊಂಡು ಕಾಪುನಲ್ಲೂ ಕೂಡ ಮಾಜಿ ಪ್ರಧಾನಮಂತ್ರಿಗಳು, ದೇಶ ಕಂಡಂತ ಹೆಮ್ಮೆಯ ನಾಯಕ, ಈ ದೇಶದ ಸುಪುತ್ರ, ಅಪ್ಪಟ ದೇಶ ಪ್ರೇಮಿ ಮಾಜಿ ಪ್ರಧಾನಮಂತ್ರಿಗಳು ಅಟಲ್ ಬಿಹಾರಿ ವಾಜಪೇಯಿ ಅವರ ಜನ್ಮದಿನದ ಸ್ಮರಣಾರ್ಥ ಕಾಪುವಿನಲ್ಲೂ ಕೂಡ ಅಲ್ಲಿ ಕಾರ್ಯಕ್ರಮಗಳು ಆಯೋಜನೆ ಆಗಿದೆ. ಕಾರ್ಯಕ್ರಮಕ್ಕೆ ತೆರಳಬೇಕಾಗಿದೆ. ನನಗೂ ಕೂಡ ಇವತ್ತು ಈ ಕಾರ್ಯಕ್ರಮಕ್ಕೆ, ಈ ಒಂದು ಕಂಬಳಕ್ಕೆ ನನ್ನನ್ನು ಕೂಡ ಕರೆದು, ಪ್ರೀತಿ ವಿಶ್ವಾಸದಿಂದ ಕರೆದು ನನಗೆ ಪ್ರಕಾಶ್ ಶೆಟ್ಟರು, ನಮ್ಮ ಬ್ರಿಜೇಶ್ ಚೌಟ್ ಅವರು, ನಮ್ಮೆಲ್ಲ ಶಾಸಕ ಮಿತ್ರರು ನನಗೂ ಕೂಡ ಇಲ್ಲಿ 4 ಮಾತನಾಡೋದಕ್ಕೆ ಅವಕಾಶವನ್ನು ಮಾಡಿಕೊಟ್ಟಿರ್ತಕ್ಕಂಥ ಎಲ್ಲ ಕಂಬಳದ ಪ್ರಾಯೋಜಕರಿಗೆಲ್ಲರೂ ಕೂಡ ಈ ಸಂದರ್ಭದಲ್ಲಿ ನನ್ನ ಅಭಿನಂದನೆ ಸಲ್ಲಿಸ್ತಾ, ವಿಶೇಷವಾಗಿ ನಮ್ಮ ಕರಾವಳಿ ಭಾಗದ ಎಲ್ಲ ತಂದೆ ತಾಯಂದ್ರಿಗೆ, ಯುವ ಮಿತ್ರರಿಗೆ ತಮ್ಮೆಲ್ಲರೂ ಕೂಡ ಶುಭ ಆಗಲಿ, ತಮ್ಮೆಲ್ಲರಿಗೂ ಕೂಡ ಒಳ್ಳೇದಾಗಲಿ ಅಂತೇಳಿ ಹಾರೈಸ್ತಾ, ಕಂಬಳವನ್ನು ತಾವೆಲ್ಲರೂ ಕೂಡ ಸಂತೋಷದಿಂದ ನೋಡಿ ಆನಂದ ಪಡಿ ಅಂತೇಳಿ ತಿಳಿಸ್ತಾ ತಮ್ಮೆಲ್ಲರೂ ಕೂಡ ವಂದಿಸಿ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ, ವಂದನೆಗಳು. ಮಂಗಳೂರಿನ ಗೋಲ್ಡ್ ಪಿಂಚ್ ಸಿಟಿಯಲ್ಲಿ ನಡೀತಾ ಇರುವಂತ ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಭಾಗಿಯಾಗಿ ನಮಗೆಲ್ಲ ಶುಭ ಹಾರೈಸಿದಂತ ಯುವ ನಾಯಕರು, ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರಾಗಿರುವಂತಹ ವಿಜಯೇಂದ್ರ ಅವರಿಗೆ ಸೇರಿರುವಂತ ಎಲ್ಲ ಮಂಗಳೂರಿಗರ ಪರವಾಗಿ, ತುಳುನಾಡಿನ ಪರವಾಗಿ ಪ್ರೀತಿಪೂರ್ವಕವಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಬಂಧುಗಳೇ, ಮಂಗಳೂರು ನಗರದ ಹೃದಯ ಭಾಗದಲ್ಲಿ ರಾಮ ಲಕ್ಷ್ಮಣ ಅನ್ನುವ ಹೆಸರಿನ ಹಿನ್ನೆಲೆಯನ್ನು ಇರಿಸಿಕೊಂಡು ಭಾರತದ ಸಾಂಸ್ಕೃತಿಕ ಮೌಲ್ಯವಾಗಿರುವಂತಹ ರಾಮನ ಚಿಂತನೆಗಳನ್ನು ಅನಾವರಣ ಮಾಡುತ್ತಲೇ ವರ್ತಮಾನದ ಭಾರತದ ತಲ್ಲಣಗಳಿಗೆ ಉತ್ತರ ಕೊಡಬಲ್ಲ ದೇಶದ ಅಗಾಧತೆ, ಸಾರ್ವಭೌಮತೆ, ಏಕತೆಯನ್ನು ಪ್ರತಿಬಿಂಬಿಸಬಲ್ಲ ತಾಯಿ ನಿನಗೆ ವಂದಿಸ್ತೇನೆ, ನಮಸ್ಕರಿಸ್ತೇನೆ ಅನ್ನುವಂತಹ ಗೀತೆಗೆ 150 ವರ್ಷ ತುಂಬಿದ ಹೊತ್ತಿನಲ್ಲಿ ಒಂದೇ ಮಾತರಂ ಗೀತೆಯನ್ನು ಕೂಡ ತುಳುನಾಡಿನ ಮನೆ ಮನೆಗಳಲ್ಲಿ ಮಾರ್ಧನಿಸುವ ಕೆಲಸ ಮಾಡಬೇಕು. ಅದಕ್ಕೆ ಚಾಲನೆ ಕೊಡುವ ದೃಷ್ಟಿಯಲ್ಲಿ ಈ ದಿನದ ಕಂಬಳೋತ್ಸವ ಒಂದೇ ಮಾತರಂ ಗೀತೆಯ ಝೇಂಕಾರದೊಂದಿಗೆ ಆರಂಭಗೊಂಡಿದ್ದು, ತುಳುನಾಡಿನ ವೀರ ಪರಂಪರೆ, ಕ್ಷತ್ರ ಪರಂಪರೆಯ ಹೆಮ್ಮೆಯ ತಾಯಿ, ಭಾರತದ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ರಾಣಿ ಅಬ್ಬಕ್ಕ ಅವರ ಜನ್ಮ ಹಿನ್ನೆಲೆಗೆ ಸುಮಾರು 500 ವರ್ಷ ತುಂಬುವ ಹೊತ್ತಿನಲ್ಲಿ ಅಬ್ಬಕ್ಕ ವಿಚಾರಧಾರೆಗಳು ನಾಡಿನಾದ್ಯಂತ ವ್ಯಾಪಿಸಬೇಕು, ದೇಶದ ಉದ್ದಗಲಕ್ಕೂ ತಲುಪಬೇಕು. ಆ ಮುಖೇನವಾಗಿ ಅಬ್ಬಕ್ಕ ಅಂದ್ರೆ ಬರೀ ತುಳುನಾಡಿನ ರಾಣಿ ಅಲ್ಲ, ಅಬ್ಬಕ್ಕ ಅಂದ್ರೆ ಬರೀ ಉಳ್ಳಾಲದ ರಾಣಿ ಅಲ್ಲ, ಆಕೆ ಈ ದೇಶದ ಹೆಮ್ಮೆಯ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಅನ್ನುವಂತ ವಿಚಾರವನ್ನು ದೇಶದ ಮೂಲೆ ಮೂಲೆಗಳಿಗೆ ತಲುಪಿಸಬೇಕು ಅನ್ನುವಂತ ಹಿನ್ನೆಲೆಯಲ್ಲಿ ಕಂಬಳೋತ್ಸವದ 9ನೇ ವರ್ಷದಲ್ಲಿ ರಾಣಿ ಅಬ್ಬಕ್ಕ ಅವರ ಕಲಾಕೃತಿಗೆ ಮೆರುಗು ನೀಡುವಂತ ಚಿತ್ರಕಲಾ ಸ್ಪರ್ಧೆ ಒಂದ್ ಕಡೆ ನಡೀತಾ ಇದ್ರೆ, ಭಾರತೀಯ ಪರಂಪರೆಯಲ್ಲಿ ಪ್ರಕೃತಿಯ ಆರಾಧನೆಯನ್ನು ಮಾಡ್ತೇವೆ. ಆ ಆರಾಧನೆಯಲ್ಲಿ ನಮಗೆ ಕಣ್ಮುಂದೆ ಕಾಣಿಸಿಕೊಳ್ಳುವಂತದ್ದು ಮರಗಿಡಗಳು, ಅದೇನು ಮಡಿಲು, ಅಂತ ಪ್ರಕೃತಿಯನ್ನು ಆರಾಧಿಸುವ ವರ್ತಮಾನದ ಹೊತ್ತಿನಲ್ಲಿ ಗಿಡವೊಂದರ ಮುಂದೆ ನಿಂತು ಭಾವಚಿತ್ರಕ್ಕೆ ಮುಖ ಕೊಡುವುದು ಒಂದ್ ಕಡೆ ಆದ್ರೆ, ಆ ಗಿಡವನ್ನು ಪಡೆದುಕೊಂಡು ಮನೆಗೆ ತಲುಪಿ ತನ್ನ ತಾಯಿಯೋ ತನ್ನ ಅಜ್ಜಿಯೋ ತನ್ನ ತಂದೆಯೋ ಗತಿಸುವುದ ಹಿರಿಯರು ಅಥವಾ ಸಮಾಜದ ಧೀಮಂತ ಬಂಧುಗಳ ಹೆಸರಿನಲ್ಲಿ ಆ ಗಿಡವನ್ನು ಬೆಳೆಸ್ತಾ ತನ್ಮೂಲಕ ಪರಿಸರಕ್ಕೂ ಅನನ್ಯ ಕಾಣಿಕೆಯನ್ನು ಕೊಡಬೇಕು ಅನ್ನುವಂತ ಸದುದ್ದೇಶದಿಂದ ಮಂಗಳೂರು ಕಂಬಳದ 9ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಈ ಗಿಡ ವಿತರಣೆಯ ಜೊತೆಗೆ ಗಿಡದೊಂದಿಗೆ ಸೆಲ್ಫಿ, ಬರೇ ಸೆಲ್ಫಿ ಮಾತ್ರ ಅಲ್ಲ, ಆ ಗಿಡ ಮುಂದಿನ ದಿನದಲ್ಲಿ ಪ್ರಕೃತಿಯಲ್ಲಿ ನಳನಲಿಸಬೇಕು, ತನ್ಮೂಲಕವಾಗಿ ನಮಗೆ ಚೈತನ್ಯ ನೀಡಬೇಕು ಅನ್ನುವಂತ ಪರಿಕಲ್ಪನೆಯ ಭಾಗವಾಗಿಯೂ ಕಾರ್ಯಕ್ರಮ ನಡೀತಾ ಇದೆ. ಬಂಧುಗಳೇ, ಮಂಗಳೂರು ಕಂಬಳ ಅನ್ನುವಂಥದ್ದು ಬರೇ 24 ಗಂಟೆಯ ಕಾಲ ನಡೆಯುವ ಕಂಬಳವಾಗಬಾರದು. ಈ ಕಂಬಳ ಅನ್ನುವಂಥದ್ದು ನಮ್ಮ ನೆಲದ ಅಸ್ಮಿತತೆಯನ್ನು, ಈ ನೆಲದ ಪರಂಪರೆಯನ್ನು, ಭಾರತೀಯ ಪರಂಪರೆಯ ವರ್ತಮಾನದ ಅನನ್ಯತೆಯನ್ನು ನಾಡು ಮಾತ್ರ ಅಲ್ಲ, ದೇಶ ಮಾತ್ರ ಅಲ್ಲ, ವಿದೇಶದಲ್ಲೂ ಕಂಗೊಳಿಸಬೇಕು ಅನ್ನುವಂತ ಕಲ್ಪನೆಯ ಮೂರ್ತ ರೂಪವಾಗಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವದಲ್ಲಿ ರೂಪುಗೊಂಡ ಕಂಬಳ ಅದು ಮಂಗಳೂರು ಕಂಬಳ. ಮಂಗಳೂರು ಕಂಬಳ ನನ್ನ ದುಂಬುಲ ಅನ್ನುವಂತ ಧ್ಯೇಯವಾಕ್ಯದೊಂದಿಗೆ ಕಳೆದ 8 ವರ್ಷಗಳಿಂದ ವಿದ್ಯುಕ್ತವಾಗಿ, ಸಾಂಗವಾಗಿ, ವಿಜೃಂಭಣೆಯಿಂದ ಸಾವಿರಾರು ಯುವ ಸಮ್ಮುಖದಲ್ಲಿ ನಡೆದಂತ ಈ ಕಂಬಳ 9ನೇ ವರ್ಷದ ಕಂಬಳೋತ್ಸವದ ಅವಸರದಲ್ಲಿದೆ. ಈಗಾಗಲೇ ಅರ್ಧ ಭಾಗ ಕಂಬಳ ಮುಗೀತಾ ಬಂದಿದೆ. ಮುಂದಿನ ಅರ್ಧ ಭಾಗ ಕಂಬಳ ನಮ್ಮ ಕಣ್ಮುಂದೆ ನಳನಲಿಸಲಿಕ್ಕಿದೆ. ಹತ್ತ ಇತ್ತ ಸುತ್ತಮುತ್ತ ಬೇರೆ ಬೇರೆ ಊರುಗಳಿಂದ ಈ ಕಂಬಳ ವೀಕ್ಷಣೆಗೆ ಆಗಮಿಸಿರುವಂತ ಎಲ್ಲ ಬಂಧುಗಳಿಗೆ ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಅತ್ಯಂತ ಪ್ರೀತಿಪೂರ್ವಕವಾದಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಭಾಗಿಯಾಗಿರುವಂತ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆಯ ವಿವಿಧ ಕ್ಷೇತ್ರಗಳಿಂದ ಆಗಮಿಸಿರುವಂತಹ ಎಲ್ಲ ಶಾಸಕ ಬಂಧುಗಳಿಗೆ, ಸಂಸದರುಗಳಿಗೆ, ವಿಧಾನ ಪರಿಷತ್ತಿನ ಸದಸ್ಯರುಗಳಿಗೆ, ಭಾರತೀಯ ಜನತಾ ಪಾರ್ಟಿಯ ಬೇರೆ ಬೇರೆ ಆಯಾಮಗಳನ್ನು ಪ್ರತಿನಿಧಿಸುವಂತಹ ನಾಯಕರುಗಳಿಗೆ, ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿರುವಂತಹ ಎಲ್ಲ ಬಂಧುಗಳಿಗೆ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಿಂದ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಸುರುತ ಸಾಲ್ಗ ಶಕ್ತಿಂಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ಬೆಂಗಳೂರು ಅಡ್ಯಾರು ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬರ್ಲ ಐತ ಬೇರೆಗೆ ಶ್ರೀ ಸ್ವಾಮಿ ದಮೋಳಕಟ್ಟು ಕುಂಬಾಸಿದಕಲ ಜಲಂತಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ಲ ಕಕ್ಕೆಮದ ಮರಂಪೋಡಿ ಗುರುಪ್ರಸಾದ್ ಪೂಜಾರ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೇರು ಐತ ಬೆರಿಕೆ ಬಲ್ಲದ ಮಲ್ಲ ಈ ಭಾಗದ ಸಾಲ್ದೇರ್ಲು ಪೋಡೋಣ ಕೂರ್ನಾಡುಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ್ಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟಿನ ರಡ್ಡೆ ನಂಬರ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ಡೆ ನಂಬರ್ ದೇರ್ಲುಲ ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಕಡೆರಿ ಸಾಲ್ದೇರ್ಲು ಕೂಡಲಿ ತಯಾರಾದ ಪೋರಡು. ಮಂಗಳೂರು ಕಂಬಳದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ದಕ್ಷಿಣ ಕನ್ನಡ ಕೂಳೂರು ಚರ್ಚಿನ ಗುರುಗಳಾಗಿರುವಂತಹ ಉತ್ಪಾದಕರ ವಿಕ್ಟರ್ ವಿಜಯ್ ಲೋಬ್ ಅವರ ಉಪಸ್ಥಿತಿ ಇದೆ. ಉಪಾಧ್ಯಕ್ಷರು ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಪುರಂಜನ ಉದಯ ಕೋಟೆ, ಮಂಗಳೂರು ಮಹಾನಗರದ ಮಾಜಿ ಮೇಯರ್ ಆಗಿರುವಂತಹ ಹೆಮ್ಮೆಯ ಕ್ರೀಡಾಪಟು ಆಗಿರುವಂತಹ ಶ್ರೀಮತಿ ಕವಿತಾ ಸನಿಲ್ ಅವರ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಮಾತ ಕಂಬಳ ಈ ಕೂಟೋಗಿ ಎತ್ಕೊಂಡೊಂದಿಲ್ಲ. ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಕಾರ್ಪೊರೇಟರ್ ಆಗಿರುವಂತಹ ಶ್ರೀಮತಿ ವೀಣಾ ಮಂಗಳ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀನಿ. ಹಲೋ ಓ ಓ ಕರೆಗಾಲಿ ವಿಭಾಗದ ಸಾಲದವ್ರ ಸುಮಾರು 1 ಗಂಟೆ ಹಿಡಿದು ಮುನಿಗ್ಲಿ ಸಾಲಂದು ಬಂತಣ್ಣ. ಅಡ್ಡಬಲದ ವಿಭಾಗದ ಚಾನ್ಸ್ ಬೇರೆ ಸಾಲಂದು ಬಂತ. ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲದೇರ್ಲೆ ಕೂಡಲೇ ಬರಡು. ಸುರೂತ ಸಾಲ್ಗೆ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ಒಂದ ಮಂಗಳೂರು ದಕ್ಕಲ್ಲ ಅಡ್ಯಾರು ಬಿರ್ಪುಗುಡ್ಡೆ ಅಸ್ರಾಪ್ ಅಪ್ಪು ಸಾಹೇಬೇರು ಐತ ಬೆರಿಕ್ ಶ್ರೀ ಸ್ವಾಮಿದ ಮೊಳಕಟ್ಟು ಕುಂಬಾಚಿದ ಗುಲ್ಲ ದೇಲಂಪಾಡಿ ಮಯ್ಯಲ ಉಮೇಶ್ ಸುವರ್ಣೇರು ಕಕ್ಕೆಬದ ಮುರಂಪ್ರೋಡಿ ಗುರುಪ್ರಸಾದ್ ಪೂಜಾರ್ಲ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲೇರು ಇತ್ ಮಾತ ಪೊರ್ಬುದು ಇತ್ ಮಾತ ಪ್ರಯತ್ನ ಮಲ್ತದೆ ಈ ಪೊರ್ತುಗೊಂಜಿ ಹಂತು ಕಂಬಳ ಬರ್ನಾಗ ಕರೆಕಾಲು ದೀಪನಂಚಿನ ಕಾರ್ಯಕ್ರಮ ಅಂಡ. ನಮ್ಮ ಜೊತೆಗೆ ಬಾರ್ಕೂರು ಮಹಾಸಂಸ್ಥಾನದ ವಿದ್ಯಾ ವಾಚಸ್ಪತಿ ಸಂತೋಷ್ ಭಾರತಿ ಸ್ವಾಮೀಜಿ ಅವರ ಉಪಸ್ಥಿತಿ ಇದೆ. ಮಂಗಳೂರು ಕಂಬಳೋತ್ಸವದ ವತಿಯಿಂದ ಆದರಣೀಯ ಸ್ವಾಮೀಜಿ ಪ್ರೀತಿಯಿಂದ ಮಾಡಿಕೊಳ್ತಾ ಇದ್ದೇವೆ. ಅವರು ವೇದಿಕೆಗೆ ಆಗಮಿಸುತ್ತಾರೆ. ಎಲ್ಲರ ಪರವಾಗಿ ಅವರು ಮಂಗಳೂರು ಕಂಬಳಾಭಿಮಾನಿ ವಕೀಲ ವೃಂದದ ನಂಬರ್ ರಾಮ ಕರೆಕ್ಟ್. ಅಣ್ಣ ಬಲ್ಲುದೆಲ್ಲ ವಿಭಾಗದ ಸಾಲದೆಲ್ಲ ನಗಲು ಗೇಟ್ ತಲ್ಪ ಬತ್ತಿಜರಿಗೆ ಕೂಡ್ಲೆ ಪೋಡು ಒಂಜಿ ಬಾಲ್ದಗಳು ಬತ್ತಿಜರಿಗೆ ಬತ್ತಾರ ಒಂಜಿ ಬಾಲ್ದಗಳು ಉಳ್ಳ ಬಂದು ಒಂಜಿ ಬಾಲ ಒಂದು ಐತ ಸಾಲದಗಳು ಬತ್ತಂಡವು ಅತ್ತೆ ಬತ್ತೇರಿ ಏರು ಬರ್ರೆ ಬಾಕಿ ಏರ ಪಂಪೆ. ಹಾ ನಮ್ಮ ಜೊತೆಗೆ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರಾಗಿರುವಂತಹ ಸುನೀಲ್ ಆಳ್ವ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಈ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಸುನೀಲ್ ಆಳ್ವೆರೇನು ಅಂದ ಕಕ್ಕೆ ಬದಗಳು ಬರೋಡು ಬರೋಡು ಸುರುತ ಸಾಲದಾಗಲು ಬತ್ತಿಜರ ಶಕ್ತನಗರದಗುಲ್ಲ ಅಡ್ಡಾರ್ ಬೋರ್ಡ್ದಗುಲ್ಲ ಬರೋಡು ಬರೋಡು ಬಲ್ಲುದ ಎಲ್ಲಿರ್ಲೇನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ರಡ್ಡು ಸಾಲದ ಬೆರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿ ಅಂತ ಬಂಡಾಗಲು ಎಲ್ಲೆ ಬಲ್ಲು ಮಲ್ಲ ಬಲ್ಲು ಇನ್ನಕ ಬಾರಿ ಸಾಲು ಇಜ್ಜಿ ಐನ್ ಸಾಲು ಮಾತ್ರ ಇಪ್ಪಣ ಐತ ಬೆರಿಕ್ ಬಲ್ಲುದ ಕಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಬೋಳೆ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ ಇರ್ಲಿಲ್ಲ ಕಕ್ಕೆಪದ ಪೆಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ ರಡ್ಡ ನಂಬರ್ ಇರ್ಲಿಲ್ಲ ಅಲ್ಲಿಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ್ರೆಗಲ ನಾರ್ಯ ನಡಿಗುತ್ತು ವೃದ್ಧಿ ನಾಯ್ಕರೆಗಲ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ರಡ್ಡ ನಂಬರ್ ಇರ್ಲಿಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರೆಗಲ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ ಇರ್ಲಿಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟರೆಗಲ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ರಡ್ಡ ನಂಬರ್ ಇರ್ಲಿಲ್ಲ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರೆಗಲ ವಿಟ್ಲ ಮುಡಂಬೈಲು ಅರುಣ ಹರೀಶ್ ಭಂಡಾರ್ ರೇಗಲ ಕಕ್ಕೆಬದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ. ಫಿಶರೀಸ್ ಕಾಲೇಜಿನ ಡೀನ್ ಆಗಿರುವಂತಹ ಡಾಕ್ಟರ್ ಶಿವಕುಮಾರ್ ಮಗದ ಅವರ ಉಪಸ್ಥಿತಿ ಇದೆ ವೇದಿಕೆಯಲ್ಲಿ. ಅವರಿಗೆ ಕಂಬಳೋತ್ಸವದ ವತಿಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ನಮ್ಮ ಜೊತೆಗೆ ನಿಕಟಪೂರ್ವ ಕಾರ್ಪೊರೇಟರ್ ಆಗಿರುವಂತಹ ಗಾಯತ್ರಿ ರಾವ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ಮಂಗಳೂರು ಕಮಲಾಭಿಮಾನಿ ವಕೀಲ ವೃಂದದ ಕಲ್ನ ರಡ್ಡ ನಂಬರ್ದ ಚಾನ್ಸ್ದರ್ಲು ಮಂಗಳೂರು ಕಮಲಾಭಿಮಾನಿ ವಕೀಲ ವೃಂದದ ರಡ್ಡ ನಂಬರ್ದ ಅಡ್ಡಪಲ ಚಾನ್ಸ್ ಇರಲು ಮಂಗಳೂರು ಕಂಬಳ ಅಭಿಮಾನಿ ಬಳಗ 13-09. ಮಹಾನಗರ ಪಾಲಿಕೆಯ ನಿಕಟಪೂರ್ವ ಸದಸ್ಯರಾಗಿರುವಂತಹ ಗಣೇಶ್ ಕುಲಾಲ್ ಅವರ ಉಪಸ್ಥಿತಿ ನಮ್ಮ ಜೊತೆಗಿದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ವಿ. ನಗರದ ದಕ್ಷಿಣ ಮಂಡಲದ ಬಿಜೆಪಿಯ ಅಧ್ಯಕ್ಷರಾಗಿರುವಂತಹ Ramesh ಕಂಡೆಟ್ಟು ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರಿಗೆ ಕಂಬಳೋತ್ಸವದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಅಣ್ಣ ಬಲ್ಲದಲ್ಲಿ ಶಕ್ತಿನಗರ ಕಾಸರಗೋಡಿನ ಬಿಜೆಪಿ ನಾಯಕರಾಗಿರುವಂತಹ ವಿಜಯ್ ರೈ ಅವರ ಪ್ರೀತಿಯ ಸ್ವಾಗತ. ಮಂಜೇಶ್ವರ ಮಂಡಲದ ಅಧ್ಯಕ್ಷರಾಗಿರುವಂತಹ ಆದರ್ಶ್ ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ನಮ್ಮ ಜೊತೆಗೆ ಕಾರ್ತಿಕ್ ಅವರು ಇದ್ದಾರೆ, ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೇವೆ. ಚಂದ್ರಾಸ್ ಉಳ್ಳಾಲ್ ಅವರು, ಚಂದ್ರಾಸ್ ಪಂಡಿತ್ ಹೌಸ್ ನಾಯಕರುಗಳು ವೇದಿಕೆಯಲ್ಲಿದ್ದಾರೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಯಿಂದ ಗುರುತಿಸ್ತಾ ಇದ್ದೇವೆ. ಯಾದವ್ ಕೋಟೆನವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಕಮಲೋತ್ಸವದ ವೇದಿಕೆಯಿಂದ ಗುರುತಿಸ್ತಾ ಇದ್ವಿ. ಒಂಬತ್ತು ಗಂಟೆಗೆ ಸರಿಯಾಗಿ ಎಸ್ಟೇಟ್ ಆಫೀಸರ್ ಆಗಿರುವಂತಹ ಬಾಲಕೃಷ್ಣ ಪ್ರಭು ಅವರ ಉಪಸ್ಥಿತಿ ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಯಿಂದ ಗುರುತಿಸ್ತಾ ಇದೆ. ಮುಲ್ಕಿ ಮೂಡುಬಿದಿರೆ ಮಂಡಲದ ಅಧ್ಯಕ್ಷರಾಗಿರುವಂತಹ ದಿನೇಶ್ ಪುತ್ರನ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಯಲ್ಲಿ ಗುರುತಿಸ್ತಾ ಇದ್ದೀವಿ. ಬಿಜೆಪಿ ನಾಯಕರಾಗಿರುವಂತಹ ಹರಿಪ್ರಸಾದ್ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಸುರೇಶ್ ಶೆಟ್ಟಿ ಕುಂಜತ್ತೂರ್ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೀವಿ. ಮುಲ್ಕಿ ಮೂಡುಬಿದಿರೆಯ ಪ್ರಧಾನ ಕಾರ್ಯದರ್ಶಿಯಾಗಿರುವಂತಹ ರಂಜಿತ್ ಪೂಜಾರಿ ಅವರ ಉಪಸ್ಥಿತಿ ನಮ್ಮ ಜೊತೆಗಿದೆ. ಆದರಣೀಯರನ್ನು ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೀವಿ. ದೀಕ್ಷಿತ್ ಕಾಪಿಕಾಡ್ ಅವರ ಉಪಸ್ಥಿತಿ ಇದೆ. ಯುವ ಮೂರ್ತಿಯ ಪ್ರಧಾನ ಕಾರ್ಯದರ್ಶಿಗಳು. ಹಲೋ ಸುಧಣ್ಣ ಎಸ್ಟಿ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರಾಗಿರುವಂತಹ ಹರೀಶ್ ಬಿಜಾದ್ರೆ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತೀವಿ. 2 ನಿಮಿಷ ಕಾಪು ಖಂಡಿತ ಕಾಪು ಜಮೂಲು ಗಮನಿಸಲಿ ಖಂಡಿತವಾದ್ಲ ಸಮಯ ಬುಡ್ತಾತ್ ಕುರ್ತಾ ಬೇಗ ನಮ್ಮ ಪಂತ ಅದು ಸಾಲ್ಗೆ ತಾರ ಅದು ಬರಡು. ಭಾರತೀಯ ಮಹಿಳಾ ಕ್ರಿಕೆಟ್ ತಂಡದ ವರ್ತಮಾನದ ಮಿನುಗುತ್ತಾರೆ. ಭಾರತಕ್ಕೆ ಮಹಿಳಾ 20 ವಿಶ್ವಕಪ್ ಗೆಲ್ಲುವಲ್ಲಿ ನಿರ್ಣಾಯಕ ಪಾತ್ರವನ್ನು ವಹಿಸಿದಂತ ಜೆಮಿಮಾ ರೋಡ್ರಿಗಸ್ ನಮಗೆಲ್ಲ ಗೊತ್ತು. ಅವಳು ಮಂಗಳೂರಿನ ಮಗಳು. ಅವರ ತಂದೆ ತಾಯಿಗಳು ಐವನ್ ಮತ್ತು ಲವಿತಾ ರೋಡ್ರಿಗಸ್ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ನಿಮ್ಮ ತುಂಬು ಚಪ್ಪಾಳೆಯೊಂದಿಗೆ ವೇದಿಕೆಯಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಆದರಣೀಯ ಐವನ್ ಮತ್ತು ಲವಿತಾ ರೋಡ್ರಿಗಸ್ ಅವರು, ಜೆಮಿಯಾ ರೋಡ್ರಿಗಸ್ ಅವರ ತಂದೆ ತಾಯಿಗಳು ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಕಮಲೋತ್ಸವ ವೇದಿಕೆಯಲ್ಲಿ ಗುರುತಿಸ್ತಾ ಇದ್ದೀವಿ. ಮಂಗಳೂರು ಕಂಬಳದ ಕಲ್ಲರ್ಕೂಟ ವರ್ಣಚಿತ್ರ ಸ್ಪರ್ಧೆಯಲ್ಲಿ ಪಾಲ್ಗೊಂಡು ರಂಗದ ಮಲ್ಲ ವಿಭಾಗದಲ್ಲಿ 3ನೇ ಬಹುಮಾನ ಪಡೆದಂತ ಮೋಹಲ್ ಸಂತೋಷ್ ದೇವಾಡಿಗ ದಯವಿಟ್ಟು ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಆದರಣೀಯ ಸಂಸದರು ಪ್ರಶಸ್ತಿಯನ್ನು ವಿತರಣೆ ಮಾಡ್ತಾ ಇದ್ದಾರೆ. ಅದೇ ರೀತಿ Mangaluru ಕಂಬಳದ ಕಲ್ಲರ್ಕೂಟ ವರ್ಣಚಿತ್ರ ಸ್ಪರ್ಧೆಯಲ್ಲಿ ಪಾಲ್ಗೊಂಡು ರಂಗದ ಎಲ್ಯ ವಿಭಾಗದಲ್ಲಿ 3ನೇ ಬಹುಮಾನ ಪಡೆದಂತ ಕನಿಷ್ಕ, ದಯವಿಟ್ಟು ತಾವು ವೇದಿಕೆ ಬಂದು ಪ್ರಶಸ್ತಿಯನ್ನು ಸ್ವೀಕಾರ ಮಾಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡ್ತಾ ಇದ್ದೀವಿ. ಪುತ್ತೂರು ಕಂಬಳದ ಅಧ್ಯಕ್ಷರಾಗಿರುವಂತಹ ಚಂದ್ರಾಜ್ ಶೆಟ್ಟಿ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಕಂಬಳೋತ್ಸವ ವೇದಿಕೆಯಲ್ಲಿ ಗುರುತಿಸ್ತಾ ಇದ್ವಿ. ಬೋಳಂಬಳ್ಳಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ ಬೋಳಂಬಳ್ಳಿ ಇವರ ಉಪಸ್ಥಿತಿ ಇದೆ. ಜೊತೆಗೆ ಉದಯ ಕೋಟ್ಯನ್ ಅವರ ಉಪಸ್ಥಿತಿಯು ನಮ್ಮ ಜೊತೆಗಿದೆ. ಆದರಣೀಯರನ್ನು ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೀವಿ. ಮಂಗಳೂರು ವಕೀಲರ ಸಂಘದ ಅಧ್ಯಕ್ಷರಾದಂತಹ ಎಚ್ ವಿ ರಾಘವೇಂದ್ರ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಕಂಬಳೋತ್ಸವದ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ವಿ. ಮೊನ್ನೆ ಮೊನ್ನೆ ತಾನೇ ಕಿನ್ನಿಗೋಳಿ ಪಟ್ಟಣ ಪಂಚಾಯತ್ನಲ್ಲಿ ಚುನಾವಣೆ ನಡೆದು ಆ ಚುನಾವಣೆಯಲ್ಲಿ ಐತಿಹಾಸಿಕ ಗೆಲುವನ್ನು ಸಾಧಿಸಿದಂತ ಪ್ರಣೀತ್ ಕಿನ್ನಿಗೋಳಿ ಅವರು ವೇದಿಕೆಯಲ್ಲಿದ್ದಾರೆ. ಆದರಣೀಯರನ್ನು ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಿಂದ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗುರುತಿಸ್ತೀವಿ. ಹಲೋ ಚೂರ್ ಜಾರ್ದನ ಪೊಯ್ಯ ಮಿಚ್ಚ ಮಾಡು ಭಾವಿ ಮಲ್ಲ ರಿಪೇರಿದಲ್ಲ ಜೀಕರೆ ಪಂಡನ್ಲೆ ಮಾತ್ರ ಪಂಡದೆ ಪಂಡದೆ. ಪುತ್ತೂರು ಬಿಜೆಪಿ ಪ್ರಮುಖರಾದಂತಹ ಹರಿಪ್ರಸಾದ್ ಯಾದವ್ ಅವರು, ವಿದ್ಯಾಧರ್ ಜೈನ್ ಅವರು, ವೇದಿಕೆಯಲ್ಲಿ ಪ್ರೀತಿಯಿಂದ ಗುರುತಿಸ್ತೀವಿ. ಯತೀಂದ್ರ ಅವರ ಉಪಸ್ಥಿತಿಯು ನಮ್ಮ ಜೊತೆಗಿದೆ. ವೇದಿಕೆಯಲ್ಲಿ ಅಭಿಲಾಷ್ ಶೆಟ್ಟಿ ಕಟೀಲು, ನವೀನ್ ಇವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತೀವಿ. ಸರಿ, ಕರೆ ರಿಪೇರಿಗೆ ಒಂದು ಜವಣಿ ಉಳ್ಳಿ ಸತೀಶ್ ಶಾರದಾ ವಿದ್ಯಾಸಂಸ್ಥೆಯ ಅಧ್ಯಕ್ಷರು ಹಿರಿಯರು ಆಗಿರುವಂತಹ ಎಂ ಬಿ ಪುರಾಣಿಕ್ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೇವೆ. ಜೊತೆಗೆ ಶಾರದಾ ವಿದ್ಯಾಸಂಸ್ಥೆಯ ಆಡಳಿತ ಮಂಡಳಿಯ ಸದಸ್ಯರಾಗಿರುವಂತಹ ಶಮೀರ್ ಪುರಾಣಿಕ್ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಯಿಂದ ಗುರುತಿಸ್ತಾ ಇದ್ದೀವಿ. ಅಖಿಲ ಭಾರತ ಮುಂಡ ಯುವ ವೇದಿಕೆ ಅಧ್ಯಕ್ಷರಾಗಿರುವಂತಹ ಪ್ರದೀಪ್ ಕಾಪಿಕಾಡ್ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಕಂಬಳೋತ್ಸವದ ವೇದಿಕೆಯಿಂದ ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೀವಿ. ತುಮಕೂರಿನ ಉದ್ಯಮಿಗಳಾಗಿರುವಂತಹ ಬಶೀರ್ ಕುಂಜಾರ್ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ದೀವಿ. ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ಬಂದದ ಮಂಗಳೂರು ದಕುಲ್ ರಾಮ ಕರೆಟುಲ್ಲಿರು ಅಡ್ಯಾರ್ ಬಿರ್ಪುಗುಡ್ಡೆ ಅಶ್ರಫ್ ಅಪ್ಪು ಸಾಹೇಬ್ ನೆಲ್ಲು ಲಕ್ಷ್ಮಣ ಕರೆಟುಲ್ಲ. ಹಾ ಸುಧಣ್ಣ, ಹಲೋ. ಜೊತೆಗೆ ಬಾರ್ಕೂರು ಮಹಾಸಂಸ್ಥಾನದ ಸಾಧುಗಳಾಗಿರುವಂತಹ ಸಂತೋಷ್ ಗುರೂಜಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯ ಗುರೂಜಿ ಅವರು ಮಂಗಳೂರು ಕಂಬಳೋತ್ಸವಕ್ಕೆ ಶುಭ ಹಾರೈಸಬೇಕಾಗಿ ಅವರಲ್ಲಿ ಅತ್ಯಂತ ವಿನಮ್ರವಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ದಯವಿಟ್ಟು ಕಾರ್ಯಕರ್ತರು, ವೇದಿಕೆಯಲ್ಲಿರುವಂತಹ ಬಂಧುಗಳು, ಆದರಣೀಯ ಸಾಧುಗಳು ನಮ್ಮ ಜೊತೆಗಿದ್ದಾರೆ, ನಮಗೆ ಶುಭಾಶೀರ್ವಾದದ ನುಡಿಗಳನ್ನು ಹಂಚಿಕೊಳ್ತಾ ಇದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಗೆ ಬರಮಾಡಿಕೊಳ್ತಾ ತಮ್ಮೆಲ್ಲರ ಪರವಾಗಿ ಅವರಿಗೆ ಕಂಬಳೋತ್ಸವದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಓಂ ನಮೋ ನಾರಾಯಣ. ಬಹಳ ವರ್ಷಗಳಿಂದ ಮಂಗಳೂರು ಕಂಬಳದ ಬಗ್ಗೆ ಕೇಳಿದ್ವಿ. ಇತ್ತೀಚಿನ ದಿನಗಳಲ್ಲಂತೂ ಅದರ ಮೆರುಗೇ ಬೇರೆ ಆಗಿ ಹೋಗಿದೆ. ಅದರ ಮಧ್ಯದಲ್ಲಿ ನಮ್ಮ ಸಂಸದರ ಒಂದು ಆಮಂತ್ರಣ ಬಂದ ಮೇಲೆ ಬಂದು ಹೋಗಲೇಬೇಕು ಅಂತ ಹೇಳಿ ನಾವು ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರ ಒಂದದಕ್ಕೂ ಮಂಗಳೂರು ವಿಜೇಂದ್ರ ಅವರು ಒಟ್ಟಿಗೆ ಅಶ್ರಾಫ್ ಅಪ್ಪು ಸಾಹೇಬ್ ಲಕ್ಷ್ಮಣ. ಅದರೊಳಗೂ ಕೂಡ 1 ಗಂಟೆ ಫ್ಲೈಟ್ ಡಿಲೇ ಆಯಿತು ನಮಗೆ. ಇಲ್ಲಿ ಬಂದು ನೋಡುವಾಗ ಇನ್ನೊಂದು ಲೋಕವೇ ಲಕ್ಷ್ಮಣ ತೆರೆದುಕೊಂಡಿದೆ ಇಲ್ಲಿ. ಲಕ್ಷ್ಮಣ ಕರೆತ್ತೆ ಬಹಳ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಒಂದು ಆರಾಧನಾ ಒಂದು ಆಟ ಈ ತುಳುನಾಡಿನಲ್ಲಿ ಇರ್ತಕ್ಕಂಥ 4 ಆರಾಧನಾ ಕಲೆಗಳಲ್ಲಿಯೂ ಈ ಕಂಬಳವೂ ಕೂಡ ಒಂದು. ಅದು ಬಾರ್ಕೂರು ಸಂಸ್ಥಾನದಿಂದ ನಾವಿವತ್ತು ಬಂದಿದ್ದು. ಈ ಕಂಬಳ ಹುಟ್ಟಿದ ಜಾಗವೇ ಬಾರ್ಕೂರು. ಕ್ರಿಸ್ತಶಕ 7ನೇ ಶತಮಾನದಲ್ಲಿ ಪುಲಿಕೇಶಿಯ ದಾಳಿ ಬಾರ್ಕೂರಿನ ಸಂಸ್ಥಾನದ ಮೇಲೆ ಆದಾಗ ಅಳುಪರ ಎಲ್ಲ ಸೇನೆ ಅವರಿಗೆ ಸರೆಂಡರ್ ಆಗ್ತದೆ. ಪುಲಿಕೇಶಿ ಈ ಅಳುಪರ ಎಲ್ಲ ಸೇನೆಯನ್ನು ಮತ್ತೆ ಕ್ರೋಢೀಕರಿಸಿ ನೌಕಾಪಡೆಯನ್ನು ಮಾಡ್ತಾನೆ. ಇವತ್ತಿಗೂ ಪ್ರಪಂಚದಲ್ಲಿ ಮೊಟ್ಟ ಮೊದಲ ನೌಕಾಪಡೆಯನ್ನು ಆಯೋಜಿಸಿದ ಕೀರ್ತಿ ಪುಲಿಕೇಶಿಗೆ ಬಂದಿದ್ರೂ ಕೂಡ ಅದರ ನೌಕಾಪಡೆಯ ಮುಖ್ಯಸ್ಥರಾಗಿದ್ದದ್ದು ತುಳುನಾಡಿನವರು. ಆ ಸಂದರ್ಭದಲ್ಲೇ ಈ ಅಳುಪರ ಅರಸರ ಸಂತಾನವನ್ನು ಮತ್ತೆ ಗಟ್ಟಿ ಮಾಡಿಕೊಳ್ಳಿಕ್ಕೋಸ್ಕರ ಆಗಿನ ಕಾಲದ ತುಂಗಮ್ಮ ಹೆಗ್ಗಡ್ತಿ ಅನ್ನುವಂತಹ ರಾಣಿ ಮೈಸಂದಾಯನ ಆರಾಧನೆ ಮಾಡಲಿಕ್ಕೋಸ್ಕರ ಒಂದು ರಾತ್ರಿ ಹನಿಯಲ್ಲಿ ಕುಳಿತು ಆರಾಧನೆಯನ್ನು ಮಾಡಿ ಎರಡನೇ ದಿವಸ ಕೋಣಗಳನ್ನು ಗದ್ದೆನಲ್ಲಿ ಓಡಿಸಿ, ಕೆಸರು ಎಲ್ಲಿವರೆಗೆ ಓಡಿಸಬೇಕು ಕೋಣಗಳನ್ನು ಅಂತಂದರೆ ಮಣ್ಣು ಕೆಸರಾಗಬೇಕು, ಕೆಸರು ಗಂಧವಾಗಬೇಕು ಅಂಥೇಳಿ ದೈವಗಳ ಆದೇಶ ಆಯ್ತಂತೆ. ಹಾಗೆ ಕಂಪ ಅಂದರೆ ಕೆಸರು, ಆ ಕಂಪ ಬುಳ್ಳನ್ ಪೋಡು ಅಂತ, ಬುಳ್ಳ ಅಂತಂದ್ರೆ ಪ್ರವಾಹ, ಫ್ಲಡ್. ಇದೇ ಕಂಪ ಹೋಗಿದ್ದೆ ಕಂಪ ಬುಳ್ಳ, ಕಂಪ ಬುಳ್ಳ ಅಂತ ಹೇಳಿ ಅದು ಕಂಬುಳ್ಳ ಆಯ್ತು. ಬಹಳಷ್ಟು ಇತಿಹಾಸಗಳು ಆನಂತರ ಏನೇನೋ ಆಗೋಯ್ತು. ತುಳುನಾಡಿನಲ್ಲೇ ಬಹಳಷ್ಟು ಜನರಿಗೆ ಕಂಬಳದ ಹುಟ್ಟಿನ ಇತಿಹಾಸವೇ ಗೊತ್ತಿಲ್ಲದೆ ಇರುವ ಹಾಗೆ ಮರೆಮಾಚಿ ಹೋಗಿದೆ. ಇತಿ ಹ ಅಸ ಅಂತ ಇದ್ದದ್ದು ಇದೇ ರೀತಿಯಾಗಿ ನಡೆದ ಘಟನೆ ಎನ್ನುವಂಥದ್ದೇ ಇತಿಹಾಸ. ಈ ಅರಸರು 4ನೇ ಆರಾಧನಾ ಪದ್ಧತಿಯಾಗಿ ಈ ಕಂಬಳವನ್ನು ಆರಿಸಿಕೊಂಡರು. ಅಲ್ಲಿಂದ ಇಲ್ಲಿಯವರೆಗೆ ಭಾಳಷ್ಟು ಬೀಡಿನಲ್ಲಿ, ಅರಸು ಮನೆತನದಲ್ಲಿ, ಗುತ್ತು ಮನೆತನದಲ್ಲಿ, ಗ್ರಾಮಸ್ಥರಲ್ಲಿ ಈ ಹಬ್ಬವಾಗಿ ಬರ್ತಾ ಬರ್ತಾ ಇವತ್ತು ಕಂಬಳ ಸುಧೀರ್ ಮಂಗಳೂರಿನ ಕಂಬಳ ನೋಡಲೇಬೇಕು ಅಂತ ಹೇಳಿ ನಾವು ಬಯಸಿ ಬಂದ್ವಿ. ಇಲ್ಲಿ ಬಂದು ನೋಡುವಾಗ ಈ ಜನರ ಉತ್ಸಾಹ, ಜಾತ್ರೆ ನೋಡಿದಾಗ ಸಂತೋಷ ಆಗತ್ತೆ. ಅದು ಆಯೋಜನೆಗೆ ಒಳಪಟ್ಟಿರ್ತಕ್ಕಂಥ ಎಲ್ಲ ಯುವಕರುಗಳು ಸಂಪ್ರದಾಯದ ತುಳುನಾಡಿನ ಪಂಚೆ ಉಟ್ಟು, ಆ ಪಂಚೆ ಡ್ರೆಸ್ ನಲ್ಲಿ ಇರೋದೇ ಒಂದು ಶೋಭೆ ತರ ಕಾಣ್ತಾ ಇದೆ. ತುಳುನಾಡಿನ ಹೆಮ್ಮೆಯ ಯುವಕರುಗಳನ್ನ ಸಂಘಟಿತಗೊಳಿಸಲಿಕ್ಕೆ ಕಂಬಳ ಬಹಳಷ್ಟು ಒಂದು ಹೆಸರಾಗ್ತಾ ಇದೆ. ಎಲ್ಲ ಕಂಬಳಕ್ಕೆ ಬಂದಿರತಕ್ಕಂಥ, ಕೋಣಗಳನ್ನು ಬಂದಿರತಕ್ಕಂಥ ಎಲ್ಲ ಆ ಕ್ರೀಡಾಪಟುಗಳಿಗೆ ಶುಭವನ್ನ ಹಾರೈಸ್ತೇವೆ. ಹಾಗೆ ಈ ಆಯೋಜನೆ ಮಾಡಿರ್ತಕ್ಕಂತಹ ನಮ್ಮ ಸಂಸದರಾಗಿರ್ತಕ್ಕಂಥ ಕ್ಯಾಪ್ಟನ್ ಬ್ರಿಜೇಶ್ ಅವರು ಹಾಗೂ ನಮ್ಮ ಪ್ರಕಾಶ್ ಶೆಟ್ಟಿಯವರಿಗೂ ಸಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಅವರ ಸಂಪೂರ್ಣ ಟೀಮಿಗೂ ಸಹ ಯಶಸ್ಸನ್ನು ಭಗವಂತ ಕೊಡಲಿ ಅಂತ ಆಶಿಸಿ ನಮ್ಮ ಎರಡು ಮಾತುಗಳನ್ನು ಸ್ವಾಮಿಯ ಪಾದಕ್ಕೆ. ಓ ರಾಜೀವ್ ಶೆಟ್ಟಿ ಮಂಗಳೂರು 9ನೇ ವರ್ಷದ ಕಂಬಳ ಉತ್ಸವದ ವೇದಿಕೆಯಲ್ಲಿ ನಮ್ಮೆಲ್ಲರ ಮಾರ್ಗದರ್ಶಕರು ಆಗಿರುವಂತಹ ಮೋಹನ್ ಆಳ್ವ ಅವರು ನಮ್ಮ ಜೊತೆಗಿದ್ದಾರೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಆದರಣೀಯ ಮೋಹನ್ ಆಳ್ವ ಅವರಿಗೆ ನಮ್ಮ ಜೊತೆಗೆ ಕಿನ್ನಿಗೋಳಿ ಪಟ್ಟಣ ಪಂಚಾಯತ್ನಲ್ಲಿ ಚುನಾವಣೆಯಲ್ಲಿ ವಿಜೇತರಾಗಿ ನಗರಸಭಾ ಸದಸ್ಯರಾಗಿರುವಂತಹ ಶೈಲೇಶ್ ಅಂಚನ್ ಮತ್ತು ಧನುಷ್ ಶೆಟ್ಟಿಗಾರ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರನ್ನು ಪ್ರೀತಿಯಿಂದ ಗುರುತಿಸ್ತೀವಿ. ಸುರೇಶ್ ಆಳ್ವ ಸಂತ್ಯಗುತ್ತು ನಮ್ಮ ಜೊತೆಗಿದ್ದಾರೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕುಮಾರ್ ಪ್ರಸಾದ್ ಪುರುಷೋತ್ತಮ ಕ್ಷೇತ್ರದ ಬಿಜೆಪಿ ನಾಯಕರು ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತೇವೆ. ನಮ್ಮ ಜೊತೆಗೆ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ಕಾರ್ಪೊರೇಟರ್ ಆಗಿರುವಂತಹ ಲೋಕೇಶ್ ಬೊಳ್ಳಾಜಿ ಅವರು, ವಿನಯ್ ಮುಳುಗಾಡ್ ಅವರು, ದುರ್ಗಾದಾಸ್ ಮಾವಂತೂರ್ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತೀವಿ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗುಲ್ ದಯವಿಟ್ಟು ಗಮನಿಸೋರು. ಯುವ ಮೋರ್ಚಾದ ಆಖೇರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಬಂದ ಬಲ್ಲದ ಎಲ್ಲೇ ವಿಭಾಗ ಅಧ್ಯಕ್ಷರಾಗಿರುವಂತಹ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ ಕೂಳೂರು P R sector ರಡ್ಡೆ number Nandalike Srikanth ಭಟ್ಟನ ರಡ್ಡೆ ನಂಬರ್ ಇಜಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಫೆರ್ಗಡಿರ್ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲದ ಎರಡನೇ ಯಜಮಾನರಾಗುಲ್ ದಯವಿಟ್ಟು ಗಮನಿಸೋಡು. ಸಾಲ್ದೆರ್ಲೆ ಮತ್ತು ಕೂಡಲೇ 6 ತಾರೀಕು ಪೋಡು. ಸೇರಿರುವಂಥ ಎಲ್ಲ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಇವತ್ತು ನಾವು ಈ ಕಂಬಳದಲ್ಲಿ ವಂದೇ ಮಾತರಂ 150 ಅಭಿಯಾನವನ್ನು ನಡೆಸ್ತಾ ಇದ್ದೇವೆ. ಈ ಕಂಬಳದ ಮಂಜೊಟ್ಟಿಯ ಪಕ್ಕದಲ್ಲಿರುವಂಥ ಒಂದು ಬೂತ್ನಲ್ಲಿ ಎಡಪಾರ್ಶ್ವದಲ್ಲಿ ದ್ವಾರದ ಸಮೀಪ ಒಂದು ಅಲ್ಲಿ ವಂದೇ ಮಾತರಮನ್ನ ಹಾಡಿ ಅದನ್ನು ರೆಕಾರ್ಡ್ ಮಾಡಿ ಪ್ರಧಾನಮಂತ್ರಿಗಳಿಗೆ ಟ್ಯಾಗ್ ಮಾಡುವಂಥ ಒಂದು ಅಪರೂಪದ ಅವಕಾಶ ಇದೆ. ಇವತ್ತು ನಾನು ತಮ್ಮೆಲ್ಲರ ಗಮನಕ್ಕೆ ಹೇಳಬೇಕು, ಇವತ್ತು ಬೆಳಿಗ್ಗೆ ಕಂಬಳವನ್ನು ನಾವು 150 ವಿದ್ಯಾರ್ಥಿನಿಯರು ವಂದೇ ಮಾತರಮನ್ನ ಸಾಮೂಹಿಕವಾಗಿ ಹಾಡುವ ಮುಖಾಂತರ ಪ್ರಾರಂಭ ಮಾಡಿದ್ದೇವೆ. ಇವತ್ತು ಈ ಹೊತ್ತಿನವರೆಗೆ 600ಕ್ಕಿಂತಲೂ ಹೆಚ್ಚಿನ ಜನ ಪೂರ್ತಿ ವಂದೇ ಮಾತರಮನ್ನ ಬೂತ್ನಲ್ಲಿ ಹೋಗಿ ಹಾಡಿ ಅದನ್ನು ರೆಕಾರ್ಡ್ ಮಾಡಿ ಸರ್ಟಿಫಿಕೇಟನ್ನು ಪಡ್ಕೊಂಡು ಅದನ್ನು ಪ್ರಧಾನಮಂತ್ರಿಗಳಿಗೆ ಟ್ಯಾಗ್ ಮಾಡುವಂಥ ಕೆಲಸವನ್ನು ಕೂಡ ಮಾಡಿದ್ದಾರೆ. ಹಾಗಾಗಿ ಇಲ್ಲಿ ಸೇರಿರುವಂಥ ಎಲ್ಲರಲ್ಲಿ ನಾನು ವಿನಂತಿಯನ್ನು ಮಾಡೋದು, ಈ ದೇಶವನ್ನು ಬಡಿದೆಬ್ಬಿಸಿರುವಂಥ ಗೀತೆ ವಂದೇ ಮಾತರಂ ಇವತ್ತು ಮತ್ತೊಮ್ಮೆ ನಮ್ಮೆಲ್ಲರ ಸ್ವಾಭಿಮಾನವನ್ನು ಬಡಿದೆಬ್ಬಿಸಬೇಕಾಗಿದೆ. ವಿಕಸಿತ ಭಾರತವನ್ನು ನಿರ್ಮಾಣ ಮಾಡಬೇಕಾದ್ರೆ ಆ ಹಾಡಿಗೆ ಆ ಭಾವ ಇದೆ. ಆ ರೀತಿಯಾದಂಥ ಭಾವನೆಯನ್ನು ಹೊಂದಿರುವಂಥ ಹಾಡದು. ಅದನ್ನು ತಾವೆಲ್ಲ ಬೂತ್ಗೆ ಹೋಗಿ ಹಾಡಬೇಕು, ರೆಕಾರ್ಡ್ ಮಾಡಬೇಕು, ಮನಸ್ಸಿನೊಳಗೆ ಆ ಭಾವನೆಯನ್ನು ಜಾಗೃತಗೊಳಿಸಬೇಕು, ರಾಷ್ಟ್ರಭಕ್ತಿಯ ಭಾವನೆಯನ್ನು ಮತ್ತೊಮ್ಮೆ ಜಾಗೃತಗೊಳಿಸಬೇಕು. ಈ ನೆಲವನ್ನು ಮತ್ತೊಮ್ಮೆ ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಅನ್ನುವಂಥ ಯಾವ ರೀತಿಯಲ್ಲಿ ಬಂಕಿಂ ಚಂದ್ರರು ಅದನ್ನು ವರ್ಣಿಸಿದ್ದಾರೆ ಅದನ್ನ ತಾವು ಮಾಡಬೇಕು ಅನ್ನುವಂಥ ವಿನಂತಿಯನ್ನ ತಮ್ಮೆಲ್ಲರಲ್ಲೂ ನಾನು ಮಾಡ್ತಾ ಇದ್ದೇನೆ. ಜಲಂಪಾಡಿ ಮಯ್ಯಲ ಉಮೇಶ್ ಸುವರ್ಣ ಲಕ್ಷ್ಮಣ ಕರೆಕ್ಟ್. ರಾಮಕರೆತ್ತ ರಾಮಕರೆತ್ತ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸಿದಾಗಲ 13:37 14:35. ನಮ್ಮ ಜೊತೆಗೆ ಫೆಲಿಕ್ಸ್ ಡಿಸೋಜಾ ಮುಂಬೈ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ. ಪುತ್ತೂರು ಕಂಬಳದ ಅಧ್ಯಕ್ಷರಾಗಿರುವಂತಹ ಚಂದ್ರರಾಜ್ ಶೆಟ್ಟಿ ಅವರ ಉಪಸ್ಥಿತಿಯನ್ನು ಗುರುತಿಸ್ತಾ ಇದ್ದೀವಿ. ಅದೇ ರೀತಿ ನಮ್ಮ ಜೊತೆಗೆ ಅಜಿತ್ ಕುಮಾರ್ ಶೆಟ್ಟಿ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಗುರುತಿಸ್ತಾ ಇದ್ದೀವಿ. ಜೆಡಿಎಸ್ ನಾಯಕರಾಗಿರುವಂತಹ ಅಕ್ಷಿತ್ ಸುವರ್ಣ ಅವರ ಉಪಸ್ಥಿತಿ ವೇದಿಕೆಯಲ್ಲಿ ಇದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತಾ ಇದ್ವಿ. ಬರೋಡಿ ಐಸಿಸಿ ಬ್ಯಾಂಕಿನ ಝೋನಲ್ ಹೆಡ್ ಆಗಿರುವಂತಹ ಶಶಿಕುಮಾರ್ ಅವರ ಉಪಸ್ಥಿತಿ ಇದೆ. ಅತ್ಯಂತ ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ವಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡನ ಮಧ್ಯಲ್ಲ ಇಚ್ಲಂಗೋಡು ಗಡುಪಾಡು ಮನೆ ಐಸಿಸಿ ಬ್ಯಾಂಕಿನ ರೀಜನಲ್ ಹೆಡ್ ಆಗಿರುವಂತಹ ಪ್ರಶಾಂತ್ ಕಿಣಿ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗುರುತಿಸ್ತೀವಿ. ನಮ್ಮ ಜೊತೆಗೆ ಸಿಎ ಬ್ಯಾಂಕ್ ಕಡಬ ಇಲ್ಲಿ ಅಧ್ಯಕ್ಷರಾಗಿರುವಂತಹ ರಮೇಶ್ ಅವರ ಉಪಸ್ಥಿತಿ ಇದೆ. ಆದರಣೀಯರನ್ನು ಅತ್ಯಂತ ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ದೇವೆ ವೇದಿಕೆಗೆ. ಬಂಧುಗಳೇ, ಭಾರತದ ಸ್ವಾತಂತ್ರ್ಯ ಹೋರಾಟಕ್ಕೆ ಹೊಸ ದಿಕ್ಕನ್ನು ನೀಡಿ ಲಕ್ಷಾಂತರ ಕ್ರಾಂತಿಕಾರಿಗಳಿಗೆ ಪ್ರೇರಣಾ ದೀಕ್ಷಾ ಗೀತೆಯಾಗಿ ಭಾರತದ ಮೂಲೆ ಮೂಲೆಗಳಲ್ಲಿ ಸ್ವಾಭಿಮಾನದ ಕಿಚ್ಚನ್ನು ಬಡಿದೆಬ್ಬಿಸಿದ ಬಕಿಂ ಚಂದ್ರರಿಂದ 1875 ನವೆಂಬರ್ 7ರಂದು ಅಧಿಕೃತವಾಗಿ ಪ್ರಕಟಗೊಂಡ 1892ರಿಂದ ಭಾರತದ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ಭಾಗಿಯಾದಂತ ರಾಷ್ಟ್ರೀಯ ಕಾಂಗ್ರೆಸ್ಗೆ ಸತ್ಪ್ರೇರಣೆಯನ್ನು ನೀಡಿದ 1905ರಲ್ಲಿ ಬಂಗಾಳ ವಿಭಜನೆಯ ತುತ್ತ ತುದಿಗೆ ಹೋದಾಗ ಬಂಗಾಳ ನಮ್ಮ ಅಸ್ಮಿತತೆ, ಭಾರತ ನಮ್ಮ ಮಣ್ಣು ಮಾತ್ರ ಅಲ್ಲ, ಅವಳು ತಾಯಿ ಅನ್ನುವಂಥ ಭಾವವನ್ನು ದೇಶದ ಉದ್ದಗಲಕ್ಕೂ ಬಡಿದೆಬ್ಬಿಸಿದ ರಣಗೀತೆ, ಅಮರ ಗೀತೆ ವಂದೇ ಮಾತರಮನ್ನು 1950 ಜನವರಿ 24ರಂದು ದೇಶದ ಪ್ರಥಮ ಪ್ರಜೆ ಬಾಬು ರಾಜೇಂದ್ರ ಪ್ರಸಾದ್ ಅವರು ಜನಗಣ ಮಾತ್ರವಲ್ಲ ಜನಮನ ಜೊತೆಗೆ ವಂದೇ ಮಾತರಂ ಕೂಡ ಈ ದೇಶದ ರಾಷ್ಟ್ರಗೀತೆ ಅನ್ನುವಂಥ ಅಭಿದಾನವನ್ನು ಕೊಟ್ಟ, ಭಾರತದ ವರ್ತಮಾನದ ತಲ್ಲಣಗಳಿಗೆ ಶಕ್ತಿ ಕೊಡಬಲ್ಲ, ಭಾರತದ ಸಾರ್ವಭೌಮತೆ, ಭಾರತದ ಏಕತೆ, ಭಾರತದ ಸಮಗ್ರತೆಗೆ ತನ್ನನ್ನು ತಾನು ಅರ್ಪಿಸಿಕೊಳ್ಳಬಲ್ಲ, ಭಾರತೀಯನಿಗೆ ಹೃದಯ ಗೌವರದಲ್ಲಿ ಪ್ರೇರಣೆ ಕೊಡಬಲ್ಲ, ಚೈತನ್ಯ ನೀಡಬಲ್ಲ, ಸ್ಫೂರ್ತಿಯ ಹೊಳೆಯನ್ನು ಸ್ಫುರಿಸಬಲ್ಲ ರಣಗೀತೆ ಒಂದೇ ಮಾತರಮಿಗೆ 150ರ ಸಂಭ್ರಮವಾದರೆ ಆ ಒಂದೇ ಮಾತರಂ ಗೀತೆ ತುಳುನಾಡಿನ ಮನೆ ಮನೆಗಳಿಗೆ ತಲುಪಬೇಕು, ಮನೆ ಮನಗಳನ್ನು ಜಾಗೃತ ಮಾಡಬೇಕು. ಆ ಮುಖೇನವಾಗಿ ರಾಷ್ಟ್ರವಾಹಿನಿಯಲ್ಲಿ ಈ ನೆಲದ ಬಂಧುಗಳು ಸೇರ್ಕೊಳ್ತಾ ರಾಷ್ಟ್ರ ಪುನರ್ ನಿರ್ಮಾಣಕ್ಕೆ ಅನನ್ಯ ಕೋಡಿ ಕಾಣಿಕೆಯನ್ನು ಕೊಡಬೇಕು ಅನ್ನುವಂತ ಪರಿಕಲ್ಪನೆಯಲ್ಲಿ ಮಂಗಳೂರು ಕಂಬಳ ಇವತ್ತು ಆರಂಭಗೊಂಡದ್ದು ಒಂದೇ ಮಾತರಂ ಗೀತೆಯ ಜೊತೆಗೆ. ತಾಯಿಯಾಗಿ ನೋಡಿ, ಆಕೆಯನ್ನು ದುರ್ಗೆಯಾಗಿ ನೋಡಿ, ಆಕೆಯನ್ನು ಲಕ್ಷ್ಮಿಯಾಗಿ ನೋಡಿ, ಅವಳು ವಿದ್ಯೆ ಜ್ಞಾನದ ಶಕ್ತಿಯಾಗಿರುವಂತ ಸರಸ್ವತಿಯಾಗಿ ಅವಳನ್ನು ನೋಡುತ್ತಲೇ ಅವಳು ಅವಲೆಯಲ್ಲ, ಅವಳು ಸಬಲೆ, ಅವಳು ಶಕ್ತಿ ಕೊಡುವವಳು ಅವಲೆ. ನಮ್ಮನ್ನು ಅಶಕ್ತಿಯನ್ನು ನಿರ್ವೀರ್ಯರಿಗೆ ಶಕ್ತಿಯನ್ನು ಕೊಡುತ್ತಲೇ ದುಷ್ಟ ಶಕ್ತಿಗಳನ್ನು ಸಂಹಾರ ಮಾಡಲಿಕ್ಕಾಗಿ ಅವಳ ಕೈಯಲ್ಲಿ 10 ಆಯುಧಗಳಿದ್ದು ಆ ಮುಖೇನವಾಗಿ ಅವಳು ದುರ್ಗೆಯಾಗಿ ಕಾಣಿಸಿಕೊಳ್ತಾಳೆ ಅನ್ನುವಂಥ ಚಿಂತನೆಯನ್ನು ಈ ಧರೆಗೆ ಕೊಟ್ಟ ಬಕಿಂ ಬಾಬು ಅವರ ಒಂದೇ ಮಾತರಂ ಗೀತೆಗೆ 150ರ ಸಂಭ್ರಮದ ಹೊತ್ತಿನಲ್ಲಿ ಕಂಬಳ ಗದ್ದೆಯ ಒಂದು ಪಾರ್ಶ್ವದಲ್ಲಿ ಒಂದೇ ಮಾತರಂ ಗೀತೆಯ ಗಾನಕ್ಕೆ ಅವಕಾಶ ಇದ್ದು ಅದನ್ನು ತುಳುನಾಡಿನ ಬಂಧುಗಳು, ಕಂಬಳಕ್ಕೆ ಆಗಮಿಸಿದಂತ ಎಲ್ಲ ಬಂಧುಗಳು ಆ ಒಂದೇ ಮಾತರಂ ಗೀತೆಯ ಗಾಯನದ ಝೇಂಕಾರಕ್ಕೆ ನಿಮ್ಮನ್ನು ಅರ್ಪಿಸಿಕೊಳ್ಳಿ ಅಂತ ಹೇಳ್ಕೊಳ್ತಾ ಬಂಧುಗಳೇ, ಮಂಗಳೂರು ಕಂಬಳದ 9ನೇ ವರ್ಷದ ಈ ಸಂಭ್ರಮೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ವೇದಿಕೆಯನ್ನು ಹಂಚಿಕೊಂಡವರು ಹಿರಿಯರು, ಅಧ್ಯಕ್ಷರು ಆಗಿರುವಂತಹ ಎಂ ಬಿ ಪುರಾಣಿಕ್ ಅವರು. ಹಿರಿಯರು ತಮ್ಮ ಶುಭ ಹಾರೈಕೆಯನ್ನು ವೇದಿಕೆಯಲ್ಲಿ ಸಲ್ಲಿಸಬೇಕಾಗಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೀನಿ. ಕಂಬಳದ ಆತ್ಮೀಯ ಅಭಿಮಾನಿಗಳಿಗೆ ಮಾತರೆಲ್ಲ ನಮಸ್ಕಾರ ತಂದು 1ನೇ ವರ್ಷದ ಮಂಗಳೂರು ಕಂಬಳದ ಸಂಭ್ರಮೋಡು ಮಾತ ನಮ್ಮವುಲ್ಲ ಆರಂಭಡು ಒಂಜಿ ಎಲ್ಲೇ ರೀತಿ ಆರಂಭ ಆಯಿನ ಈ ಒಂಜಿ ಕಂಬಳ ಇನ್ನು ಈತ ವೃಜ್ಜಂಬ ನಡತೊಂದುಂಡು. ಸಾವಿರಾರು ಜನ ಈ ನೆತ್ತ ಸಂಭ್ರಮನ ಅನುಭವಿಸ್ತಾ ಒಂದುಲ್ಲರೆ ಮಾತ್ರತ್ತೆ ಹೆಚ್ಚಿನ ಸಂಖ್ಯೆಡೆ ಏರುಕುಲ್ನ ಒಂಜಿ ಓಡಾಟ ನಮ್ಮ ತೂವೊಂದುಂಡು. ಯಾನು ಹೆಚ್ಚಿಗೆ ಪಾತ್ರರಿಂದ ಬ್ರಿಜೇಶ್ ಚೌಟೇರ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ನೇತೃತ್ವಡು ಆರಂಭ ಉಚ್ಚಲ ಸಹಕಾರ ಇಟ್ಟು ಶುಭ ಹಾರೈಸಾದ ಪಾತ್ರ ಉಂತಾವೆ. ಕಂಬಳೋತ್ಸವದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಕಾವಳ ಮೂಡೂರು ಗ್ರಾಮ ಪಂಚಾಯತ್ನ ಅಧ್ಯಕ್ಷರಾಗಿರುವಂತಹ ಅಜಿತ್ ಶೆಟ್ಟಿ ಕಾರಿಂಜ ಅವರ ಉಪಸ್ಥಿತಿ ಇದೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸ್ತೇವೆ. ಯುವ ಮೋರ್ಚಾ ಪುತ್ತೂರು ಇದರ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಆದರ್ಶ್ ಶೆಟ್ಟಿ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಯಿಂದ ಗೌರವಿಸ್ತಾ ಬಂಧುಗಳೇ, ನಮ್ಮ ಜೊತೆಗೆ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ವೇದಿಕೆಯನ್ನು ಹಂಚಿಕೊಂಡವರು ನಾಡಿನ ಸಾಂಸ್ಕೃತಿಕ ರಾಯಭಾರಿ ವಿದ್ಯಾಕಾಶಿ ಮೂಡುಬಿದ್ರೆಯ ಆಳ್ವಾಸ್ ವಿದ್ಯಾಸಂಸ್ಥೆಯ ಅಧ್ಯಕ್ಷರಾಗಿರುವಂತಹ ಆದರಣೀಯ ಮೋಹನ ಆಳ್ವ ಅವರು. ಅವರು